ತಗೊಲ್ಲ ಏರ್ಲ ಇಲ್ಲ ಪೂರ್ತಿ ಡ್ರೆಸ್ ಚೇಂಜ್ ಮಲ್ದಲೆಕ್ಕ ತೋಜ್ಜಿ ಇಲ್ಲಗ ತಗೊಲ್ ಕೆಲವು ಸಾರಿ ತಗಲಿ ರೂಮ್ ಉಲಿಪುವ ಕೆಲವು ಕಡೆ ಕಂಬ್ಲಾಡು ಕಜೆಕ್ಕರಲ್ಲ ಮೂಲಿನಿ ಕುಲೊಂದೇರು ಮಾವಿರ ಅಣ್ಣ ಉಳ್ಳೇರು ಅದೇ ಮಾವಿರ ಜೈನರು ಕಜೆಕ್ಕಾರರು ಬೊಕ್ಕ ಈಗಲ ಈ ಕತ್ತರಿಟ್ಟು ಏರು ಬುಡ್ಪುನ ಕುಲಾಂಚನೆ ರೆಫ್ರಿ ಕ್ರೌಂಡ್ ಟುಡೇ ಒಂತೆ ಬರೀಕ್ ಮೂರ್ದೇರ ಆತೆ ಸುದೀಶ್ ಸೇರಿ ತೆಲ್ಪೇರು ತೆರ್ನಲ್ಲ ಪೊರ್ಲುದ ಸಾಕಾರ ಉಂಡು ಬುಡ್ಪೇರಿತ್ತ ಶಿರ್ಲಾಲ್ ನಡಿಬಿಟ್ಟು ಪದ್ಮರಾಜ ಹೆಗ್ಡೆ ನೆಲ್ಲುಲ ಅವ ಕರೆಕ್ಟಲ್ಲ ಕುಶ ಕರೆಕ್ಟ್ ಕಾರ್ಕಳ ಬಂಡಿಮಠ ಸಿದ್ನಾಯಕನ ಬಿಟ್ಟು ಕೋಡಿಮನೆ ಅಧ್ಯಕ್ಷ ನೆಲ್ಲುಲ ಶಿರ್ಲಾಲ್ ದಗುಲ್ಲವ ಕರೆಕ್ಟ್ ಕುಶ ಕರೆಕ್ಟ್ ಕಾರ್ಕಳ ಬಂಡಿಮಠ ಸಿದ್ನಾಯಕ ಬಿಟ್ಟು ಕೋಡಿಮನೆ ತಗಲು ಲವಕರೆತ್ತ ಶಿರ್ಲಾಲ್ ನಡಿಬಿಟ್ಟು ಪದ್ಮರಾಜ್ ಹೆಗ್ಡೆರ್ನ ಲವಕರೆಟ್ ಬತ್ತನ 1284 1299 ಅಣ್ಣ ನಕ್ರೆ ಕೊರಪಲ ಗಟ್ಟೆದಾಗ ಬರೋಡು ನಕ್ರೆ ಕೊರಪಲ ಗಟ್ಟೆದಾಗ ಬರೋಡು ಅಣ್ಣ ನಕ್ರೆ ಕೊರಪಲ್ ಗಟ್ಟೆ ಟ್ವಿನ್ಸ್ ಯುವ ಸಹೋದರನೆರ್ಲು ಅಲ್ಲಿ ಬಾದಾಕ್ಲ ಕರೆಕ್ಟ್ ಉಳ್ಳಿರಿ ಅವ ಬರೋಡು ಬರೋಡು ತಡಮಲ್ ಪೊಡ್ಚಿ ಅಣ್ಣ ನಾವೆರ್ದ ಮಲ್ಲ ವಿಭಾಗದ ಏರ್ಲೆ ಯಜಮಾನರಾಗಲು ಸುಮಾರು ಸರ್ಲೆತ್ತ ಸೆಮಿಫೈನಲ್ ಪ್ರವೇಶ ಮಲ್ದಂಗುಲ ನನಗಳು ಈತ ಜನ ಉಲ್ಲಾರು ಏರಣ್ಣ ಕರಂಡೀರ್ ನೆಮಲ್ಪರ ಬರೋಡು ಕೆಲವು ಏರ್ಲೇನ ಯಜಮಾನರಾಗಲ ಉಮೇದೆನ್ చెప్పను ಬಂಡೆ ಇಂಗು ಲೆಪ್ಪೊಡು ದುಂಬತ್ತ ಮುಲುಂದು ದಿಪ್ಪಿರು ಕೆಲವರು ಲೆತ್ತಿಂದಲ್ಲ ಬರ್ಪುಜೇರು ಒಂದು ಆನಮನಿಂದ ಉದಾಸೀನ ಅಂತ ನೋಡು ನನ್ನ ಮಾತಿರ್ಲ ಏರು ಪುರ ಎರ್ಲೆನ ಕುಲಿಪ್ಪರೆಯಾವು ಏರು ಪತ್ತನ ಕುಲಿಪ್ಪರೆಯಾವು ಗಿಡವನ ಕುಲಿ ಎರೆಲ್ನ ಲೆಪ್ಪು ಲೆಕ್ಕ ಅವರ ಬಲ್ಲಿ ಮಾತಿರ್ಲ ಮುಲ್ ರೆಡಿ ಅದು ಉಂಟೋಡು ಅದೇ ಅದು ನಾನು ಎದಗ ಎರೆಗು ಸಾಲು ದಾದ ಕತೆ ಅಂದು ಒಂಜರ ಗಂಟೆ ಹಿಡಿದು ಪನ್ಪನಮ ಅಂದ ಐಕ್ ಪೂರ ಒಂದು ಸಾಕಾರ ಕೊಡು ಐಕ್ ಸ್ಪಂದನ ಇಪ್ಪೋಡು ಐಕ್ ಕಂಬಳ ಅಂತ ಪನ್ಪಿನಿ ಸರಿ ಸರಿ ಓಲ ಒಂಜಿ ಶಿಸ್ತಿತ್ತಿನ ಮಾತ್ರ ಅವು ಕಂಟಿನ್ಯೂ ಆದ ನಡಪರ ಸಾಧ್ಯ ಆಪುಂಡು ಅದ ಇಂಚಿನ ಒಂಜಿ ಅಣ್ಣ ಲವಕರೆ ತಗಲು ನಕ್ರೆ ತಗಲು ಬರೋಡಣ್ಣ ವ್ಯಕ್ತಿಗೊಂಜಿ ಗೌರವ ಬರೋಣ ಜೀವನಂತ ಶಿಸ್ತು ಅಳವಡಿಕೆ ಮಲ್ಪೊಡಪ್ಪ ಆ ಶಿಸ್ತು ಪಂಡ ಸಮಯ ಪಾಲನೆ ಎಲ್ಲ ಆಯ್ತು ಸೇರು ನಾರಿ ಗುತ್ತು ತಗಲು ಬರೋಡಿರಿ ಒಂದು ಗಟ್ಟಿ ಮಾಲ್ ಪ್ಲೇಯರ್ಲೇ ನಮ್ಮ ಅಂದು ನಾರೇ ತಗೊಳ್ಳೋದು ಗಟ್ಟಿ ಮಾಲ್ ಪಡೆಯರ್ಲೇ ಅಡಿಗೆ ಉಂತಲೆ ಇಂಥದ್ದು ಫಲ ಇದ್ದಿಲ್ಲ ಸರಿ ಮತ್ತೆ ಫಲ ಇದ್ದಿಲ್ಲ ಇತ ನಕ್ರೆದಾಗುಲ ಹಳ್ಳಿಪಾದದಾಗುಲ ಆತ ಹೊಸಮಾರ್ದಾಕಲ್ಲ ಬತ್ತರ ಹೊಸ್ಮಾರ್ ಸೂರಶ್ರೀ ಜ್ಯೋತಿ ಸುರೇಶ್ ಕುಮಾರ್ ಸೆಟ್ನ ಒಂಜಿ ನಂಬರ್ದಲ್ಲೂ ಕುಸ ಕರೆಕ್ಟುಲ್ಲ ಲವ ಕರೆಕ್ಟ್ ನಾರೇ ಗೊತ್ತು ಕುವೆತ್ತ ಬೈಲು ಸಂತೋಷ್ ರೈ ಬೋಳಿಯಾರ್ನ ಇರಲಿಲ್ಲ ಅಂದ ಐತ ಬರಿಕೆ ನಕ್ರೆ ಕೊರಪಲ್ ಗಟ್ಟೆ ತಕಲ್ಲ ಅಲ್ಲಿ ಪಾದ ಕೆಳಗಿನ ಮನೆ ತಕಲ್ಲ ರಿಪ್ಪುಡಗಳು ಐತ ಬರಿಕೆ ಲೆಂಜಾರ ಸಾನದ ಬಾಕ್ಯರ್ ತಕಲ್ಲ ಹೊಸ್ಮಾರ್ ಬಿ ನಕ್ರೆ ತಕಲ್ ಬರೋಡಣ್ಣ ತಡ ಮಲ್ಪರ ಬಲ್ಲಿ ಬಲ್ದ ಮಲ್ಲಕಲನ್ನ ರಡ್ಡು ಸಾಲ್ ಮಾತ್ರ ಅಡ್ಡಪಲ ದೊಯ್ಪಾಗುಡಿಪ್ಪುನು ಬಲ್ದ ಮಲ್ಲ ವಿಭಾಗದ ಏರ್ಲಿನ ಯಜಮಾನರಾಗಲೇ ಶ್ರೂತ ಸಾಲ್ಗ ನಂದಲಿಕೆ ಬಿ ಕೊಳಕ್ಕೆ 20 ಬಿ ಬಿರೀತ ಸಾಲ್ಗ ಮಿಜಾರ್ ಪ್ರಸಾದ್ ನಿಲಯ ಮಾಳಾನಂದ ನಿಲಯ ಬಿ ಮಿಜಾರ್ ಪ್ರಸಾದ್ ನಿಲಯ ಬಿ ಐತ ಬೇರೆ ನಂದಲ್ಕೆ ಶ್ರೀಕಾಂತ್ ಭಟ್ರೆ ನಮ್ಮ ಒಂಜ ನಂಬರ್ದಿಲ್ಲ ಕುತ್ತಾರ್ ಗುತ್ತಾಕಲ್ಲ ಅಂದ್ ಮಿಜಾರ್ ಪ್ರಸಾದ್ ನಿಲಯ ಏಲ ಕಾಂತ ಅವರ ಬಾರಾಡ್ ಬೀಡ್ದಕ್ಕಲ್ಲ ತಯಾರಾದಿಪ್ಪೋಡು ತಯಾರಾದ ಬರೋಡು ಅಡ್ಡಪಲ ಸಾಲದ ಬರಿಕೆ ಮಲ್ಲದ ಮಲ್ಲರಿನ ಸಾಲು ತಯಾರಾದಿಪ್ಪೋಡು ಅಡ್ಡಪಲ ನಾನು ರಡ್ಡು ಸಾಲು ಇಪ್ಪನೈತೆ ಬರಿಕೆ ಬಲ್ಲದಕ್ಕಲ್ಲ ತಯಾರಾದಿಪ್ಪೋಡು
ಉಂತಾವ್ರ ಪಂಡೆಲ್ಪ ಉಂತ ಹೊಡಿಯರ್ಲ ವಾಯ್ ಲೆತ್ತೇನೆ ಪಲಾಡಿ ಉಂತು ಬಲೆ ಮಲ್ಲ ಲೆಪ್ಪಿ ಲೆತ್ತೇನೆ ಗಟ್ಟಿ ಬತ್ತಲ್ಲೇ ಐತಲ್ಲ ಹೊಸ್ಮಾರ್ ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಕುಮಾರ್ ಶೆಟ್ರ ಒಂಜಿ ನಂಬದಲ್ಲೂ ಕುಚ ಕರೆಕ್ಟ್ ನಾರೆ ಗುತ್ತುಕು ಎತ್ತ ಬೇಲ್ ಸಂತೋಷ್ ರಾಯ್ ಬೋಳರ್ನಲ್ಲೂ ಲವ ಕರೆಕ್ಟ್ ಅಡ್ಡಬಲದ ವಿಭಾಗದಲ್ಲಿನ ಸ್ಪರ್ಧೆ ಲವ ಕರೆತ್ತ ನಾರ್ಯ ಗುತ್ತುಕು ಎತ್ತ ಬಯಲು ಸಂತೋಷ್ ರಾಯ್ ಬೋಳಿಯಾರನ ಲವ ಕರೆಕ್ಟ್ ಬತ್ತನ 12:38 13:99 ನಕ್ರ ಕೊರಪಲ್ಗಟ್ಟ ಟ್ವಿನ್ಸ್ ಯುವ ಸಹೋದರನಲ್ಲೂ ಲವ ಕರೆಕ್ಟ್ ಖುಷ ಕರೆಕ್ಟ್ ಅಲ್ಲಿಪಾದ ಕೆಳಗಿನ ವಿನ್ಸೆಂಟ್ ಪಿಂಟರ್ನಲ್ಲೂ ನೆತ್ತಬೇರಿಕೆ ರೆಂಜಾಳ ಸಾನದ ಬೇಕಾರು ನಿಮಿಷ್ ಮಹೇಶ್ ಪೂಜಾರಲ್ಲ ಹೊಸ್ಮಾರ್ ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಕುಮಾರ್ ಶೆಟ್ಟಿ ಅಡ್ಡ ನಂಬರ್ದಲ್ಲ ತಯಾರೋಡು ನೆತ್ತಬೇರಿಕೆ ಬಲ್ಲದ ಮಲ್ಲ ವಿಭಾಗದ ಯಜಮಾನ ಕಣ್ಣ ಅಡ್ಡ ಪಲಾಡಿ ரெண்டு சாலு ಐತಬೇರಿಕೆ ನಿಖಲ ಸಾಲು ನಂದಳಿಕೆ ಬಿ ಕೊಳಕೆ ವೃತ್ತೂರು ಬಿ ಮಿಜಾರು ಪ್ರಸಾದಿ ನಿಲಯ ಬಿ ಮಾಳಾನಂದ ನಿಲಯ ಬಿ ಓ ನಾವಿರ್ದ ಎಲ್ಲಿಯ ವಿಭಾಗಗಳು 129 ಜೊತೆಯಲ್ಲೂ ಕೂಟೋಡು ಪಾಲ್ಪಡೈತೀರಿ 14 ಜೊತೆಯಲ್ಲೂ ಕೂಟೋಡುವರಿದ್ದೀರಿ ಪ್ರೀ ಕ್ವಾರ್ಟರ್ ಫೈನಲ್ ದ ಕರ ನಿರ್ಣಯ ಮಲ್ಪರೆ ಜತ ನಿರ್ಣಯ ಮಲ್ಪರೆ ಪದವು ಕಾನಡಕ ಪ್ಲೇ ಡಿಸೋಜಿರ್ ಮಿಜಾರು ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶೆಟ್ರು ಬೊಮ್ಮರಬೆಟ್ಟು ಜಂಗೊಟ್ಟು ದಿವಂಗತ ಕಾಳು ಶೆಟ್ಟನ ಇಲ್ಲದ ಎರಲನ ಪರವಾದ ಬೊಮ್ಮರಬೆಟ್ಟು ತಗಳು ಪೇತ್ರಿ ಕಣ್ಣಾರ ಮಹಬಾಲ್ ನಾಯ್ಕೇರಿ ಮುನಿಯಾಲ ಉದಯ್ ಕುಮಾರ್ ಶೆಟ್ಟನ ಒಂಜಿ ನಂಬರ್ ಪರವಾದ ಮುನಿಯಾಲ್ ದಕಲು ಮಿಯಾರ್ ಬೋರ್ಕಟ್ಟ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ಟನ 2 ನಂಬರ್ ಪರವಾದ ಮಿಯಾರ್ ದಕಲು ಕುಕ್ಕುಂದೂರು ಬಸ್ರಿ ಗಾನ್ವಿ ಲಾಸ್ಯ ಪ್ರಕಾಶ್ ಶೆಟ್ಟನ 2 ನಂಬರ್ ಪರವಾದ ಕುಕ್ಕುಂದೂರು ದಕಲು ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರು ಶಿಬರೂರು ಮುಟ್ಟಿಗಾಲ್ ಕೀರ್ತನ್ ರಾಜೇಶ್ ಫಾಣೇರ್ ಮುಡಾರು ಹಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ 2 ನಂಬರ್ ಪರವಾದ ಮುಡಾರು ದಕಲು ಮುಡಾರು ಮೈಲೊಟ್ಟು ವಿಶ್ರಾಂತ್ ಬಿ ಕೋಟ್ಯಾಂಟನ 2 ನಂಬರ್ ಪರವಾದ ಮುಡಾರು ದಕಲು ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ರು ರಂಜಾಳ ಕುದ್ರಾಡಿ ಶಿವಕೃಪ ವಿದ್ಯಾನಂದ ಹೆಗ್ಡೇರ್ ಶ್ರೀ ಶಂಕರ ಮೂಡುಪೇರರ ಈಶ್ವರಕಟ್ಟೆ ಪ್ರೇರಣ ಪ್ರತಾಪ್ ಭಂಡಾರ್ರೆ ಎಲ್ಲಾರ ದಿಲೀಪ್ ಕುಮಾರ್ ಶಿರ್ಲಾಲ್ ನಡಿಬೆಟ್ಟು ಪದ್ಮರಾಜ್ ಹೆಗ್ಡೇರ್ ದಯದಿ ಬರ್ಪಾರ ಅನ್ನತ್ತೆ ಬಿಡ್ತ ಸಾಲಾಗ್ಲೆ ರಂಜಾಳ ಸ್ಥಾನದ ಬೇಕಿರ್ದಕ್ಲ ಹೊಸ್ಮಾರ ಸೂರ್ಯ ಸಿರಿತಾಕ್ಲ ಬರೋಡು ಕರೆತ ಉಲೈ ಬೆಲೆನ ಕರೆಕ್ಟ್ ಜಾಗುಂಡು ಬೋಡ್ತನ ಜಾಗುಂಡು ಬೆಲೆ ಎಲ್ಲ ಪತ್ತಂ ಬೆಲೆ ಕರೆತ ಉಲೈ ಬೆಲೆ ತಡ ಮಲ್ಪೊಡ್ಚಿ ರಂಜಾಳ ಸ್ಥಾನದ ಬಾಕ್ಯಾರಲ್ಲ ಹೊಸ್ಮಾರ ಸೂರ್ಯ ಸಿರಿತಾಕ್ಲ ಕರೆತ ಉಲೈ ಬರೋಡು ಮಿತ್ತುನ್ ತುರುಮಡ್ಚಿ ಬೆಲೆ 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 ಅನ್ನ ನೆತ್ತ ಬೆರಿತ ಅಡ್ಡ ಬಲ ಸಾಲದಕ್ಕಲ್ಲ ಬಲೆ ಕರೆತ ಉಲೈ ಬಲೆ ರಂಜಾಳ ಸಾಲದ ವಾಕ್ಯಾರ್ದಕ್ಕಲ್ಲ ಹೊಸಬಾರ್ದಕ್ಕಲ್ಲ ಬಲೆ
ಅಣ್ಣ ನಾವಿರ್ದ ಎಲ್ಲೆ ವಿಭಾಗದ 14 ಜೊತೆ ಏರ್ಲೈನ್ ಯಜಮಾನಗಳು ಕೂಡಲೇ ಬರೋಡು ತಡಮಲ್ಪಡುತ್ತಿದ್ದೆ ಐದು ನಾವಿರ್ದ ಎಲ್ಲೆ ವಿಭಾಗದಕ್ಕೂ ಬರೋಡು ಕರ ನಿರ್ಣಯ ಓಡು ಚೂರು ತಡಮಲ್ಪಡೆದು ಐದು ಬಲೆ ಪುದರ್ಲಿತ್ತು ಬಂತ ನಾವಿರ್ದ ಎಲ್ಲೆ ವಿಭಾಗದ ಏರ್ಲೈನ್ ಯಜಮಾನಗಳು ಕೂಟೋಡುವರಿಂದ 14 ಜೊತೆ ಏರ್ಲೈನ್ ಯಜಮಾನಗಳು ಕೂಡಲೇ ಈ ತಾರೀಕು ಬರೋಡು ಬಲೆ ದಿಲೆ ಗಂತಕ್ಕೆ ಬಲೆ ಲೆತ್ತೇನೆ ರಂಜಾಳ ದಾಖಲು ಬರ್ತೀರಿ ಹೊಸ್ಮಾರ್ ದಾಖಲು ಬಲೆ ಅಣ್ಣ ಕರೆತ ಉಳೆ ಬೆಲೆ ಅಡ್ಡಬಲದ ಬರಿಕೆ ಬಲ್ಲದ ಮಲ್ಲ ವಿಭಾಗದ ಯಜಮಾನಗಳು ಗಮನ ಸರಿ ನಿಖಿಲ್ನ ಸಾಲು ನಂದಳಿಕೆ ಶ್ರೀಕಾಂತ ಭಟ್ನ ರಡ್ಡ ನಂಬರ್ ತಲೆಗಿಲ್ಲ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರನ್ನ ರಡ್ಡ ನಂಬರ್ ತಲೆಗಿಲ್ಲ ಮಿಜಾರು ಪ್ರಸಾದ್ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ನ ರಡ್ಡ ನಂಬರ್ ತಲೆಗಿಲ್ಲ ಮಾಳ ಆನಂದಿಲ್ಲ ಶೇಖರ ಶೆಟ್ನ ರಡ್ಡ ನಂಬರ್ ತಲೆಗಿಲ್ಲ ತಯಾರದಿ ಪೋಡು ಅಡ್ಡ ಫಲ ಹಿಡಿದ ನನ್ನ ಒಂಜೆ ಸಾಲಿ ಪ್ರಯತ್ನ ಬೇಕು ನಿಖಿಲ್ನ ಸಾಲು ಅಣ್ಣೊಂದು ಬಾರಿ ಬರ್ತಾನೆ ಅಣ್ಣ ತಡಾಲ್ ಬರಲಿ ಎತ್ತನು ಒಂಚೂರು ನಾವಿರ್ದ ಎಲ್ಲಿ ಹಾಕಲು ಸಾಕಾರ ಕೊರಡು ಅಂತ ಜಲ್ದಿ ಮಲ್ತು ಬರೋಡು ನಾವಿರ್ದ ಇಲ್ಲಿ ವಿಭಾಗದ 14 ಜೊತೆ ಏರ್ಲೈನ್ ಯಜಮಾನಗಳು ಹೊರ ಬತ್ತಾರನಂಡ ಒಂಚೂರು ನಿಗಲಿನ ಸಾಕಾರ ಬೋಡ ಪುಣಿತ್ತೆ ಬೋಲ್ಪುಡ್ ಬೊಕ್ಕ ಕೂಡ ಬಾರಿ ಪುರ್ಲದ ಸಾಕಾರ ಕೊಡ್ತೇನೆ ನಾವಿರ್ದ ಎಲ್ಲಿ ಹಾಕಲು ರಡ್ಡ ಪಾಲ್ದಾಗಲ ಜಾಗ್ರತ ಮಲ್ತೋಡು ದುಮ್ಮು ಪಿರ ಪ್ರಶ್ನೆನೇ ಇಜ್ಜಿ ಬಲೆ ಅಣ್ಣ ಮೆಜಾರ್ ದಾಖಲು ಏರಾಂಡ ಒರಿ ನಾವಿರ್ದ ಎಲ್ಲಿಯ ಕರ ನಿರ್ಣಯ ಮಲ್ಪರ ಬರಡು ಪೇತ್ರಿ ಕಣ್ಣಾರ್ ದಾಖಲು ಬರಡು ಕುಕ್ಕುಂದೂರು ದಾಖಲು ಶಿಬರೂರು ಮುಟ್ಟಿಕಲ್ ಮುಡಾರು ಹಚ್ಚೊಟ್ಟು ದಾಖಲ ಬತ್ತ ಜಾರಿಗೆ ಮುಡಾರು ಮೈಲೊಟ್ಟು ಮುಡಾರು ಕಮಲಘಟ್ಟದಾಗ ಅಣ್ಣ ನಾವಿರ್ದ ಎಲ್ಲೇ ವಿಭಾಗ ದಾಖಲೆ ಒಂಚೂರು ಅಗತ್ಯ ಉಂಟು ಅಂತ ಅರ್ಜೆಂಟ್ ಅದು ಬರೋದು ನಿಗಳು 14 ಜೊತೆ ಇರ್ಲಿನ ಯಜಮಾನಗಳು ಕರ ನಿರ್ಣಯ ಮಲ್ಪರ ಒಂಚೂರು ಬರೋಡು ಒಂದು ಪ್ರೀತಿಪೂರ್ವಕವಾದ ವಿನಂತಿ ಉಂಟು ನಿಗಳ್ದ ಇದ್ರ ಬಲ್ಲಿ ಆಕಲು ಉಂತಾದಿರ ಅವಳು ಲೆತ್ತೇನೆ ಆಕಲು ಉಂತಾದಿರ ಮತ್ತೆ ಗಟ್ಟಿ ಮಲ್ಪೊಲ್ಲೆ ಹಾಕೊಡ್ಸಿ ಸರಿ ಮಲ್ಪೆ ಲೆತ್ತಿ ಬಮ್ಮಂತ ಲೆತ್ತೋನಿ ಅಣ್ಣ ಕುಕ್ಕುಂದೂರು ದಾಖಲು ಬತ್ತ ಜಾರಿಗೆ ಬಚ್ಚೆಡತೆ ಯಾನೆ ದೆಪ್ಪೆ
ಅಲ್ಲಿಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟೋರ್ ನೆಲ್ಲು ಕುಶಕರಟುಲ್ಲ ಲವಕರೆಟ್ ನಕ್ಕರೆ ಕೊರಪಲ್ ಕಟ್ಟೆ ಟ್ವಿನ್ಸ್ ಯುವ ಸಹೋದರ ನೆಲ್ಲು ಓ ಓ ಓ ಬಿಡ್ತೀರಿ ನಕ್ಕರೆ ಕೊರಪಲ್ ಕಟ್ಟೆ ಟ್ವಿನ್ಸ್ ಯುವ ಸಹೋದರರು ಲವಕರೆಟ್ ಅಲ್ಲಿಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟೋರ್ ನೆಲ್ಲು ಕುಶಕರೆಟ್ ಕುಶಕರೆತ ಅಲ್ಲಿಪಾದ ಕೆಳಗೆ ಮನೆ ವಿನ್ಸೆಂಟ್ ಪಿಂಟರ್ನ ಕುಶಕರೆಟ್ ಬತ್ತನ 1261 1346 ರಂಜಾಳ ಸ್ಥಾನದ ಬಾಕ್ಯಾರು ನಿಮಿಷ್ ಮಹೇಶ್ ಪೂಜಾರ್ನರ್ಲು ಲವಕರೆಟ್ ಕುಶಕರೆಟ್ ಹೊಸ್ಮಾರ್ ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಕುಮಾರ್ ಶೆಟ್ಟರ್ ರಡ್ಡೆ ನಂಬರ್ ದೇರ್ಲು ಅಣ್ಣನತ್ತೆ ಬೇರಿಕೆ ಬಲ್ಲದ ಮಲ್ಲ ಸಾಲೆ ಬಲ್ಲದ ಮಲ್ಲ ವಿಭಾಗದ ಜಮಂಡ ಗಮನ ಸಾಲೆ ಅಡ್ಡ ಫಲ ಇದೆ ಒಂಜೊಂದು ಸಾಲು ಬಾಕಿ ಇಪ್ಪನೈತೆ ಬೆರಿಕಿತ್ತೆ ನಿಖಿಲ್ ನನಿ ಸಾಲು ಬರೋಡು ಎರಲೆ 11 ಬರೋಡು ಕರೆ ತೊಲೆ ಬರೋಡು ಅನ್ನ ಗೇಟ್ ಎರಲೆ ಬುಡರ್ಚಿ ಮತ್ತ ಕರೆ ತೊಲೆ ಬಲೆ ಗಂತು ಬಲೆ ರಟ್ಟು ಬಲ್ದಾಗ ಫಲ ಇದ್ದಿದ್ದು ಬಿಟ್ರಾಗಿ ರಂಜಾಳ ಸ್ಥಾನದ ಬಾಕ್ಯದ ಲವಕರೆಟ್ ಕುಶಕರೆಟ್ ಹೊಸ್ಮಾರ್ ಸೂರ್ಯಶ್ರೀ ತರಡ್ಡೆ ನಂಬರ್ ತೆರಳು ನತ್ತೆ ಬೇರಿಗೆ ಬಲ್ಲದ ಮಲ್ಲ ಸಾಲು ಅಂದು ಬಲ್ಲದ ಮಲ್ಲ ವಿಭಾಗದ ಇಡ್ತೇವೆ ಮನಕ್ಲ ಅನ್ನ ಬಲೆ ಕರೆತ ಉಲೈ ಬಲೆ ನಂದಳಿಕೆ ಶ್ರೀಕಾಂತ ಭಟ್ನ ರಡ್ಡೆ ನಂಬರ್ ತೆಲೆಗ್ಲ ಕೊಳಕೇರುತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರನ ರಡ್ಡೆ ನಂಬರ್ ತೆಲೆಗ್ಲ ಬರೋಡು ಕರೆತ ಉಲಾಯ್ ಬರೋಡು ನಿಕ್ಲ ರಡ್ಡು ಪಾಲ್ ದಕ್ಲ ತಡಮಲ್ ಪರಬಲ್ಲಿ ಎರಲೆ 11 ಬಲೆ ನಂದಳಿಕೆ ದಕ್ಲ ಬತ್ತೀರಿ ಕರೆಕ್ಕೆ ಕೊಳಕೆ ಇರುತ್ತೂರು ದಕ್ಲ ಬರೋಡು ಗಂತರಿಂದು ಫಲಾಡಂತಿಲ್ಲ ರಡ್ಡು ಬಾಲ್ ದಕ್ಲ ಬುಟ್ರಾಗಿ ಪಿರಬಾರಜ್ಜಿ ರಡ್ಡು ಬಾಲ್ ದಕ್ಲ ರಂಜಾಳ ಸ್ಥಾನದ ಬಾಕ್ಯಾರು ನಿಮಿಷ್ ಮಹೇಶ್ ಪೂಜಾರ್ ನೆಲ್ಲವ ಕರೆಟುಲ್ಲ ಕುಶಕರೆಟ್ ಹೊಸ್ಮಾರ ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಕುಮಾರ್ ಶೆಟ್ಟನ ರಡ್ಡೆ ನಂಬರ್ ದೇರ್ಲುಲ್ಲ ಅಂದ ಐತ ಬೇರಿಕೆ ಬಲ್ಲದಕ್ಲ ಸಾಲು ಓ ಬಲ್ಲದ ಮಲ್ಲ ಸಾಲು ಅಂದೆ ನಂದಳಿಕೆ ದಕ್ಲ ಬತ್ತಿದೇರು ಮತ್ತೆರಾ ಬತ್ತೀರಿ ಕೊಳಕೆ ದಕ್ಲ ಬತ್ತಿದ್ದೀರಿ ಬಾರೋಡು
ಓಡ್ತೇರೆ ರಂಜಾನ ಸ್ಥಾನದ ಬಕ್ಯಾರ್ ನಿಮಿಷ್ ಮಹೇಶ್ ಪೂಜಾರ ಲವ ಕರೆಕ್ಟ್ ಹೊಸ್ಮಾರ್ ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಕುಮಾರ್ ಶೆಟ್ಟರನ 2 ನಂಬರ್ ತೆರಲು ಕುಶ ಕರೆಕ್ಟ್ ಲವ ಕರೆತ್ತ ರಂಜಾನ ಸ್ಥಾನದ ಬಕ್ಯಾರು ನಿಮಿಷ್ ಮಹೇಶ್ ಪೂಜಾರನ ಲವ ಕರೆಕ್ಟ್ ಬತ್ತನ 13-18 14-77 ಅಣ್ಣ ನಾಳೆ ಸಾಲೆ ಪರದ ಮುಲು ಉಂಚುದಿರತ್ತಾ ಹಲೋ ಬುಡ್ಪೂಜಾರಿ ಒಂಚೂರು ನೆಟ್ ಕಟ್ಟೊಂದಿಲ್ಲ ಅವೇ ಓ ಸ್ಕೈ ವ್ಯೂ ರತ್ನಾಕರನ ಒಂಚೂರು ನಿರೇಲ್ದ ವ್ಯವಸ್ಥೆ ಅವನುಂಡು ಅಂದ ಇದೇ ತೋಜುನತ ಎಂಚಿನ ನೀರಿಯಲ್ಲಿ ಮಾರ್ರೆ ತೂ ಅನ್ಲೆ ಅದು ಕೆಲವು ಸಾರಿ ಬತ್ತಿ ಗುಡ್ಲಿ ರಪಕ್ಕ ಬಿಡ್ಪುನೊಂದು ಓ ಅಂತ ಬಿಡ್ತಿತ್ತೆ ಒಂಚೂರು ಪನ್ಪ ಮುಲ್ಲೊಂಚೂರು ಮತ್ತ ಬುಲ್ಪ ಅದು ದುಂಬು ಅತ ಅದು ಆನಾಗ ದಾದ ಮಾತ ವ್ಯವಸ್ಥೆ ಬೋಡೈಕ್ ಉದಯ್ ಸತೀಶ್ ರತ್ನಾಕರೆ ಪೂರ ಸೇರಿದ ಅದನ್ನು ವ್ಯವಸ್ಥೆ ಮಾಡ್ತಾವಲ್ಲ 11 ವರ್ಷದ ಆಂಟುಂಡು ಈ ಸೆನ್ಸಾರದ ವ್ಯವಸ್ಥೆ ಪ್ರಾರಂಭ ಅದು ಕಂಬಳ ಕುಟ್ಟೊಡೊಂಜಿ ಕಾಂತಾವರ ಬೇಲಾಡ ಡಾಕ್ಟರ್ ಪ್ರಜೋತ್ ಶೆಟ್ಟನ ಅಡ್ಡಪಲಯದ ಒತ್ತೇರಲು ಕುಶಕರೆಟ್ಟೊಲೇರು ಹಾ ಪಕ್ಕ ಬಿಡ್ಬೋದು ಒಂಜಿ ನಿಖರವಾಯಿನ ಫಲಿತಾಂಶ ಕೊರಡಿಂಪುರ ನೆಲೆಟ್ಟು ತರಬೇತಿ ಅಕಾಡೆಮಿದ ಮುಖಾಂತರ ಪ್ರಾಯೋಗಿಕ ಕಂಬಳಡು ಪ್ರಾರಂಭ ಮಲ್ತಿನ ಸ್ಕೈಯೂ ರತ್ನಾಕರ್ನ ಸೆನ್ಸಾರ್ದ ಫಲಿತಾಂಶದ ವ್ಯವಸ್ಥೆ ಈ ಬಾರಿ ಆತ ಅನುಕೂಲ ಆತಂದು ನಿಖರವಾಯಿನ ಒಂದು ಸ್ಪಷ್ಟವಾಯಿನ ಅಂತ ಸೂಕ್ಷ್ಮವಾಯಿನ ಫಲಿತಾಂಶ ಹಲೋ ಓ ನಟ್ಟ ಕಟ್ಟುಂಡ ಕಟ್ಟುನು ಬಕೈನ ಇತ್ಯಾವನತ್ತು ಅಡ್ಡಬಲ ಬಿಡೋಲೇತ ಬರ್ತೀವಿ ಒಂಚೂರು ಅಂತಲಿ ಪನ್ಪ 2 ನಿಮಿಷಡು ಕೆಲಸ ಆಪಂಡು 2 ಜನ ಮಿತ್ತುಲ್ಲೇರು ಮೈನ್ ಮೇಸ್ತಿರ್ಲು ತಿರ್ತುಲ್ಲೇರು ಇತ್ತ ಅಡ್ಡಬಲಾಯಿ ಬಿಡ್ಪೋಲಿಗೆ ಏರ್ ಅಡ್ಡ ಹೆಜ್ಜೇರಿ ಕಾಂತಾವರ ಬೇಲಾಡಿ ಬಾವ ಡಾಕ್ಟರ್ ಪ್ರಜೋತ್ ಶೆಟ್ಟನ ಅಡ್ಡಬಲಯದ ಒತ್ತೇರ್ಲು ಕಾಂತಾವರ ಬೇಲಾಡಿ ಬಾವ ಡಾಕ್ಟರ್ ಪ್ರಜೋತ್ ಶೆಟ್ಟನ ಅಡ್ಡಪಲಾಯದ ವಿಭಾಗದ ಒತ್ತೇರ್ಲು ನಂದಲಿಕೆ ಶ್ರೀಕಾಂತ ಭಟ್ರನ 2ನೇ ನಂಬರ್ ದಿರ್ಲು ಕುಶಕರೆಟ್ ಕೊಳಕರತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂಡ್ರನ 2ನೇ ನಂಬರ್ ದಿರ್ಲು ಲವ ಕರೆಟ್ ಲಡ್ಡು ಬಾಜ್ ದಕ್ಕಲ ಬಲ್ಲ ಬಗರ್ಲಿ ಬಲ್ಲು ಕೊರ್ಲಿ ನತೆ ಬರೀಕ ಮಿಜಾರ್ ಪ್ರಸಾದ್ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ನ 2ನೇ ನಂಬರ್ ದಿರಲ್ಲ ಮಾಲಾ ಆನಂದ ಶೇಖರೇ ಶೆಟ್ನ 2ನೇ ನಂಬರ್ ದಿರಲ್ಲ ಆಗೋ ಜಾಗರ್ಚಿ
ಅನ ಗಂತು ಬತ್ತಿ ಕಾಕರೆಜ್ಜಿ ವ್ಯವಸ್ಥಾಪಕರು ಪನ್ನೊಂದುಳ್ಳೇರು ರಡ್ಡು ಪಾಲ್ದಕ್ಕಲ್ಲ ಬಲ್ಕೊಲ್ಲ ಬಲಿ ಪಿರಬಲಿ ರಡ್ಡು ಪಾಲ್ದಕ್ಕಲ್ಲ ಪಿರಬಲಿ ಗಂತಿಗೆ ಬಲಿ ಬುಡ್ಡಣ್ಣೆ ಬಲಿ ಕುಶಕರೆಟ್ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ರಡ್ಡ ನಂಬರ್ ದೆಲ್ಲುಲ್ಲ ಅವಕರೆಟ್ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂಡ ರಡ್ಡ ನಂಬರ್ ದೆಲ್ಲುಲ್ಲ అయితే ಬೆರಿಕೆ ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಸತ್ಯಪ್ರಸಾದ್ ಶೆಟ್ಟಿನ ರಡ್ಡ ನಂಬರ್ ದೆಲ್ಲುಲ್ಲ ಮಾಳ ಆನಂದ ನಿಲಯ ಶೇಖರಿಯ ಶೆಟ್ಟಿನ ರಡ್ಡ ನಂಬರ್ ದೆಲ್ಲು ಹಲೋ ಓ ಬಲ್ಲುದ ಮಲ್ಲ ವಿಭಾಗದ ರಡ್ಡು ಸಾಲದ ಬೆರಿಕೆ ನಾವಿದ್ದ ಎಲ್ಲೇ ವಿಭಾಗದ ಕರ ನಿರ್ಣಯ ಮಲ್ತಿರುತ್ತೆ 4 ಸಾಲದಾಗಲು ಬರ್ಪೇರು 5 ಸಾಲದಾಗಲು ಬರ್ಪೇರು ಹಲೋ ನಾಯರ್ದೆಲ್ಯ 5 ಸಾಲು ಬಲ್ಲುದ ಮಲ್ಲ ವಿಭಾಗದ ರಡ್ಡು ಸಾಲ ಆಯ್ನ ಬೆರಿಕೆ ಬರ್ಪೇರು ಎಕಡಾಗ್ಲಿ ಪಂತಂದು ಅಕ್ಲೆಗೆಲ್ಲ ಪಂತನ ಇತ್ತ ಮೊಕ್ಲೆಗೆಲ್ಲ ಪಂತನ್ ಬಲ್ಲದ ಮಲ್ಲ ಆದತೆ ರಡ್ಡು ಸಾಲ ಅದು ಅಗ್ಲ ಬರ್ಪೇರತ ಬರ್ಪೇರು ಅಗ್ಲ ಬಲ್ ಪಂತ ಇತ್ತ ಪಿದಾಡಿಯರ್ ಅವೇ ಏಕಡೆ ಬಲ್ಲದ ಅಕ್ಕಳೆಲ್ಲ ಪಂತಂಡು ರಡ್ಡು ಸಾಲ ಆಯ್ಕೆ ಕೊಡ್ಲಿಕ್ಕೆ ಈ ಡೇಟ್ ಎಂಕ್ಲು ನಾವಿರ್ದ ಎಲ್ಲ ವಿಭಾಗದ ಸಾಲ ಮಲ್ಪ ಒಂದು ಪಂತ ಇತ್ತ ನಾವಿರ್ದ ಎಲ್ಲ ವಿಭಾಗದ ವಿಶೇಷವಾದ ವಿನಂತಿ ಮಲ್ತ ಆಗ್ಲು ಒಪ್ಪಂದರು ಬರ್ಪೇರು ಸಹಕಾರ ಕೊರ್ಪೇರು ಬಲಿ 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 ಅಲ್ಲ ಕುಕ್ಕುಂದೂರದಾಗಲೂ ಇತ್ತೇನೆ ಪಿದಾಡಿಯರು ಆ ತರಕ್ಕೆ ಲವಕರಟಿ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂಡ ರಡ್ಡ ನಂಬರ್ ದೆಲ್ಲ ಕುಶಕರಟಿ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ರಡ್ಡ ನಂಬರ್ ದೆಲ್ಲ ಬಲ್ಲುದ ಮಲ್ಲ ವಿಭಾಗದ ಎಲ್ಲೆಡೆ ಇರುವ ಜೊತೆಯಲ್ಲೂ ಭಾಗವಹಿಸಿತ್ತು ಸೆಮಿಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಡುಲ್ಲೇರಿ ಲವಕರಟಿ ಕೊಳಕೆ 20 ರಡ್ಡ ನಂಬರ್ ದೆಲ್ಲು ಕುಶಕರಟಿ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ರಡ್ಡ ನಂಬರ್ ದೆಲ್ಲು ಅಡ್ಡಪಲಾಯ್ದ ಈ ಬ್ಯಾಗಡಿ 7 ಜೊತೆಯಲ್ಲೂ ಕುಟ್ಟುಡು ಪಾಲ್ಪಡಿದ್ದೀರಿ 4 ಜೊತೆಯಲ್ಲೂ ಕುಟ್ಟುಡು ಒರಿದಿರಿ ಸೆಮಿಫೈನಲ್ದ ಕರ ನಿರ್ಣಯ ಸಾಲ ನಿರ್ಣಯ ಮಲ್ಪರೆ ಕಾಂತವರ ಬೇಲಾಡಿ ಬಾವ ಡಾಕ್ಟರ್ ಪ್ರಜ್ಯೋತ್ ಶೆಟ್ಟಿ ನಿರ್ಲನ ಪರವಾದ ನಾರ್ಯಗುತ್ತು ಕುವೆತ್ತ ಬೈಲು ಸಂತೋಷ್ ರೈ ಬೋಳಿಯಾರ್ನ ಪರವಾದ ಅಲ್ಲಿಪಾದ ಕೆಳಗೆ ಮನೆ ವಿನ್ಸೆಂಟ್ ಪಿಂಟೇರು ರೆಂಜಾಲ ಸ್ಥಾನದ ಬಾಕ್ಯಾರು ನಿಮಿಷ್ ಮಹೇಶ್ ಪೂಜಾರು ಅಡ್ಡಪಲಾದ ವಿಭಾಗದ ಇರ್ಲಿನ ಸೆಮಿಫೈನಲ್ದ ಬನ್ಪುರು ಅಡ್ಡಪಲಾಯ್ದಾಗ ಬರ್ಬಿಡ್ತಾ ಬರೋಂದುಳ್ಳೇರಿ ಕರೆದೆಪ್ಪರೆ ಬರೋಡು ಅಡ್ಡಪಲಾಯ್ದ ವಿಭಾಗದ 4 ಜೊತೆ ಇರಲಿ ಮಂಟದು
ಲವಕರೆಟ್ಟು ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂಡ ರಡ್ಡನ ಮಧ್ಯಲ್ಲ ಕುಶಕರೆಟ್ಟು ನಂದಳಿಕೆ ಶ್ರೀಕಾಂತ್ ಭಟ್ನ ರಡ್ಡನ ಮಧ್ಯಲ್ಲ ಕಮಲ ಈ ಪುರ್ತುಡುವ ಹಂತೊಡು ಪುನ ವಿಶೇಷ ಕಾಳಜಿ ದೊಟ್ಟು ಕಮಲದ ಗೌರವಾನ್ವಿತ ಅಧ್ಯಕ್ಷರು ಕ್ಷೇತ್ರದ ಶಾಸಕರು ಮಾನ್ಯ ವಿ ಸುನಿಲ್ ಕುಮಾರ್ ಈ ಪುರ್ತುಡು ನಮ್ಮಡಪ್ಪ ಭಾಗವಹಿಸುವಂದಿಲ್ಲರೂ ಕೂಡ ಕಮಲ ವಾಹಂತೋಡುಂಡು ದಾದ ಕತೆ ಈತ್ ಪುರ್ತು ಮುಗಿಪೋರಿಂಪನ ವಿಚಾರದ ಒಟ್ಟು ಕಾರ್ಯಾಧ್ಯಕ್ಷರು ನಿರಂತರವಾದ ನಮ್ಮ ಸಹಕಾರ ಕೊರೊಂದುಲ್ಲೇರು ದಿನಾಂಕ ಬದಲಾವಣೆ ಮಾಡೋದು ತಿಂಗಳು ಬದಲಾವಣೆ ಕಂಬಳ ಪುನರ ಪ್ರಾರಂಭ ಆವಡಿ ಪುರ್ಲುಡು ಪ್ರಾರಂಭ ಆತಂದ್ರೆ ಕಂಬಳ ಯಶಸ್ವಿಯಾಗಿ ನಡತೊಂದುಂಡು ಈ ಪೊರ್ತುಗು ಸರಿಯಾದ ಮುಗಿಪಿನಲ್ಪ ಮಾತೇರ್ನ ಸಾಕಾರ ಬೋಡು ಸಾಣೂರು ವಿಶ್ವನಾಥ್ ಶೆಟ್ರು ಕೋಡಿಡಿಂಚಿ ನಿರಂತರ ಆರು ಬೊಕ್ಕಾರ್ನ ತಂಡ ಉದಯ ಕೋಟ್ಯಾನ್ರು ಬೊಕ್ಕ ಆತರಿಡಿತನ ಮಾತ ನಮನ ಜವಾಬ್ದಾರಿಗೆ ತೊನ್ನೆಂಚಿನ ಪದಾಧಿಕಾರಿಗಳು ನಿರಂತರ ಪ್ರಯತ್ನದೊಟ್ಟು ಈ ಹಂತಕ್ಕೆ ಬರ್ತದನ್ನು ಕುಶಕರೆಟ್ಟು ನಂದಳಿಕೆ ಶ್ರೀಕಾಂತ್ ಭಟ್ನ ರಡ್ಡ ನಂಬರ್ದಲ್ಲ ಲವಕರೆಟ್ಟು ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ ರಡ್ಡಮ್ಮಳದಲ್ಲ ಬಲುದಮಲ್ಲ ಈ ಭಾಗದಿರಲಿನ ಸೆಮಿಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆ ಪುನರ್ಲು ಅಣ್ಣ ಅಲ್ಲಿಪಾದ್ಯದಾಗಲು ಬರೋಡು ಅಡ್ಡಪಲ ಇದು ಭಾಗದ ಕರ ನಿರ್ಣಯ ಮಲ್ಪರ ಅಲ್ಲಿಪಾದ್ಯದಾಗಲು ರೆಂಜಾಳ ದಾಖಲು ಬಲೆ ರೆಂಜಾಳ ಸ್ಥಾನದ ಬಾಕಿ ದಾಖಲು ಅಡ್ಡಪಲ ಈ ಭಾಗದ ಬಾಕಿ ದಾಖಲು ಬರ್ತೀರು ಓ అవుండే ಅತ పొసత్తత్ ಈ ರೇಖಾಡ ಅಡ್ಡಪಲ ಲೆಪ್ಪರ ಬುಡ್ಜರ್ ಬುಡಿಯ ಬಂಡರ್ ಕುಡೊಂಜಿ ಓದರ ಉಂಡು ಇರ್ ಪಂಡಡ್ಡೆತ್ತ ಓದುವ ಇಜ್ಜಿಡೆಜ್ಜಿ ಒಂದನೇ ವರ್ಷದ ಕುಟುಂಬ 232 ಜೊತೆಯಲ್ಲೂ ಭಾಗವಹಿಸಾಡು ಕೋಡಿಂಚಿ ಸ್ಪರ್ಧೆ ಯಶಸ್ವಿಯಾದ ನಡತೊಂದುಂಡು ಬಲುದಮಲ್ಲ ವಿಭಾಗದ ಇರಲಿನ ಸೆಮಿಫೈನಲ್ ಪ್ರವೇಶ ಮಲ್ಪನ ಸುರೂತ ಸ್ಪರ್ಧೆ ನಂದಳಿಕೆ ದಗುಲ ಕೊಳಕೆ 20 ದಾಖಲವಲ್ಲೇರು
ಅಣ್ಣ ರೆಂಜಾಳ ದಕ್ಕಲು ಬತ್ತಿಜಾರಿಗೆ ಅಡ್ಡಬಲದ ವಿಭಾಗದ ಕರಣಿರ್ರೆ ಮಲ್ಪರೆ ಸಾನದ ಬಕ್ಕೆರ್ ಈತ ಕೈತಲ್ದ ಊರು ರೆಂಜಾಳದ ಊರಿಗೆ ಕೇನು ಇಂಕೊಲ್ ಪನ್ಯ ಬತ್ತಿಜಾರ ರೆಂಜಾಳದ ಲಂಚ ಮಲ್ಪನಾಗ್ಲ ಹತ್ತು ಅನ್ನ ಸಾನದ ಬಾಕಿ ಅರ್ಧಗ್ಲು ಅವರ ಬಲಿ ಬಾಕಿದಾಗ್ಲು ಕಾತೊಂದುಲ್ಲೇರನ್ನ ನಿರ್ಣಯ ಮಲ್ಪುನಲ ಪ್ರಾಮುಖ್ಯ ಪುರ್ತುಗು ಸರಿಯಾದ ಕರೆಕ್ಕೆ ಬರ್ಪುನಲ ಪ್ರಾಮುಖ್ಯ ಮಾತ ಹಂತೊಡ್ಲ ಮಾತ ಪುರ್ಲುದ ಸಾಕಾರ ಕುರಿಯರ್ನಂಡ ಕಮ್ಳ ಪುರ್ಲುಡು ಪುರ್ತುಗು ಸರಿಯಾದ ಮುಗಿಪರಾಪುಂಡು ಅಡ್ಡಪಲಾಯ್ದ ವಿಭಾಗದ ಸೆಮಿಫೈನಲ್ದ ಕರಣಿರ್ರೆ ಮಲ್ಪರೆ ಎಂಜಾಳ ಸ್ಥಾನದ ಬಾಕಿ ಅರ್ಧಾರು ಇದ್ದಾನೆ ತಡೆ ಮಲ್ತಾರೆ ಕೊಳಕ್ಕೆ ಇರುವತ್ತೂರ್ದಗಳು ಲವ ಕರೆಟ್ ಕುಶಕರೆಟ್ ನಂದಳಿಕೆದಗಳು ಭಾರಿ ಪುರ್ತು ಮಲ್ಪರಜ್ಜಿ ಒಂತೆ ಪುರ್ತ ಆತನಿತ್ತೆ ಹಲೋ ಒಂದು ಮಿನಿಟ್ ಬರ್ಜೆ ಓ ತಾತೇಂದು ಒಂಜಿ ಸೆಕೆಂಡ್ ಅವಕಾಶ ಕೊರ್ಪುಜರತ್ತ ಅತಿಥ್ಯ ಅವು ಇರ್ಲೇನು ಪತ್ತೊಂದಾಗಲು ಮಾತ್ರ ಅತ್ತ ಬಾಕಿ ಅಲ್ಪ ಉಂತದಾಗಲ್ಲ ಬೊಬ್ಬೆ ಆಡಿರ ಭಾರಿ ಮಲ್ಲ ಬೊಬ್ಬೆಗೆಂಡು ಬೆರಿತ ಸಾಲ್ಗೆ ಮಿಜಾರು ಪ್ರಸಾದ್ ನಿಲಯದಗುಲ ಮಾಳ ಆನಂದ ನಿಲಯದಗುಲ ತಾರಿಪೋಡು ಆಯ್ತಾ ಬೆರಿಕೆ ನಾವೇರ್ದ ಎಲ್ಲೇ ವಿಭಾಗದ ಆಯಿನ ಸಾಲ ಅಕುಲ ತಯಾರಿಪೋಡು
ಬಲ್ಲುದ ಮಲ್ಲ ವಿಭಾಗದ 2 ಸಾಲದ ಬೇರಿಕೆ ನಾವೇರ್ದ ಎಲ್ಲಿ ವಿಭಾಗದ 5 ಸಾಲು ಐತ ಬೇರಿಕೆ ಬಲ್ಲುದ ಮಲ್ಲ ವಿಭಾಗದ ಒರಿಜಿನ 2 ಸಾಲು ಐತ ಬೇರಿಕೆ ಬಲ್ಲುದ ಎಲ್ಲೇ ವಿಭಾಗದ ಇರ್ಲಿಕ್ಕೆ ಸಾಲು రెడ్ పాలు తగ్గల బుడ్ర దాదా బుడ్ర ఉండే ఇజ్ಜಾ ಪಲ್ಲೆ ಅಣ್ಣ ಕರೆಕ್ಟ್ ಮತ್ತೆ ಬಾರಿ ಬರ್ತಾಂಡು ಗಡ್ಡ ಬಾಲ್ದಾಗಲೊಂದು ಜಾಗ್ರತೆ ಮಾಡ್ಬೋಡಿತ್ತೆ ನೆಕದಲ್ಲ ವ್ಯವಸ್ಥೆ ಜನಕ್ಕೆ ಹಲೋ ಓ ಓ ಉದಯಕೋಟೆ ಅಂಟಗಳು ಉಳ್ಳೇರ ತವಲು ಉಳ್ಳೇರು ಉಳ್ಳೇರು ಹೋಗಿ ಕರೆಕ್ಟ್ ಮತ್ತೆ ಬರ್ತಾ ತಾಣಿತ್ತೆ ಊರೊಂಜಿ ನಾಡಗಿದ್ದದು ಓ ಈತ ಜನ ಕಾತೊಂದುಳ್ಳೇರು ಲವ ಕರೆಟ್ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂಡಿನ 2 ನಂಬರ್ದಲ್ಲ ಕುಶಕರೆಟ್ ನಂದಳಿಕೆ ಶ್ರೀಕಾಂತ್ ಭಟ್ನ 2 ನಂಬರ್ದಲ್ಲ ಅಣ್ಣ 2 ಬಾಲ್ದಾಗಲ್ಲ ಜಾಗ್ರತೆ ಮಾಡ್ಕೊಡು ಇತ್ತ ಬಿಡೋಡಿತ್ತೆ
ಅರ್ಧ ಗಂಟೆ ಕರೆಂಟ್ ಕರೆಕ್ಕೆ ಬತ್ತ ನಿಗಳು ಸಮಯ ಪಾಲನೆ ಶಿಸ್ತು ಪಾಲನೆ ಉಂಟ ಮಾತಾ ವಿಭಾಗದ ಒಂಜಿ ಲವಕರಟಿ ಕೊಳಕೆ ಇರುತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂಟಿನ 2 ನಂಬರ್ದಲ್ಲೂ ಕುಶಕರಟಿ ನಂದಳಿಕೆ ಶ್ರೀಕಾಂತ್ ಭಟ್ಟ 2 ನಂಬರ್ದಲ್ಲೂ ಸೆಮಿಫೈನಲ್ ಪ್ರವೇಶ ಮಲ್ಪರೆ ಬಲ್ಲುದ ಮಲ್ಲ ವಿಭಾಗದಿರಲು ಸ್ಪರ್ಧೆಡುಲ್ಲ ಹಲೋ ಓ ಓ ದಾದಂದ್ ಮನ್ಪುನು ಈ ಪಡ್ಡಾಯ್ದ ಬರಿತ ಆತ ಜನ ಆ ಕರ್ಬ ಬತ್ತೊಂದು ನಗಲು ಏತು ಬೆಚ್ಚೋಡುಲು ಎರುಗುತ್ತುಂಡ ಅಂಡಲ ಕಬ್ಬಳದ ಬಿತ್ತು ಒಂಜ ಅಭಿಮಾನ ಬುಡ್ಪಾರ ಐತೆ ಪುಟ್ರಾಣಿ ಪುಟ್ರಾಣಿ ಮಾತ ವಿಭಾಗದ ಏರ್ಲೆನಗಲು ಸಾಕಾರ ಕುರ್ಪಿರಿಂಪರಿನಲ್ಲಿಟ್ಟು ಗೌರವಣಿತ ಶಾಸಕರಂಜ ಅಪೇಕ್ಷಿತ ಮಿತ್ತು ಪೂರ್ಣ ಪ್ರಮಾಣದ ಮಾತಾ ಏರ್ಲೆನಲ್ಲ ಅವಕಾಶ ಕುರಿದು ಕಂಬಳ ಮಲ್ಪುಗಾನ್ ಪಡ ನಿರ್ಣಯ ಬತ್ತ ಆಹ್ವಾನ ಕ್ರೀಡಾಕೂಟ ಮಲ್ಪುಗಂದು ಸುರುಕು ನಿರ್ಧಾರ ಮಲ್ತಂಡಲ ದಿನಾಂಕಗೂ ಬೇತೆ ಕಂಬಳ ಇಜ್ಜಿಂದಾಂಡ ಮಾತಾ ವಿಭಾಗದ ಮಾತಾ ಏರ್ಲೆನ ಯಜಮಾನಗಳಿಂದ ಅವಕಾಶ ಕೊರ್ಕಂದು ಈ ದಿನಾಂಕಗೂ ಕೋಡದ ದಿನಾಂಕವು ಕಂಬಳ ನಿರ್ಧಾರ ಮಲ್ತೀನಿ ಎರ್ಲನ ಯಜಮಾನರಾಗಲು ಸಹಕಾರ ಕೊರ್ದು ಪೊರ್ತುಗೂ ಸರಿಯಾದ ಕಂಬಳ ಮುಗಿಡ್ತು ಪಿರಾದ ಸಾಲನ ಬಿಡ್ಕೋಬೇಕು ಓ ಒಂದು ಆಪುಜಿ ಅಪಜ ಈ ಬಾಗೋಡು ಎರ್ಲೆನಗಲ ಸಂಖ್ಯೆ ಜಾಸ್ತಿ ಉಂಡು ಯಜಮಾನರುಗಳಿಗೆ ಪರಿ ಪ್ರಾಮುಖ್ಯವನ್ನು ಕಂಬಳ ಕೂಟನಿಟ್ಟು ಈ ಬೇಸಿಗೆದ ಕಾಲಡು ಮಾರ್ಚ್ ತಿಂಗಳು ದಾಂಡ್ಲ ಐಕ್ ಬೋಡಪ್ಪನ ಪೂರಕ ವ್ಯವಸ್ಥೆಯನ್ನು ಮಲ್ತದ ಪುರ್ಲದ ಕಂಬಳ ಕೂಟ ಮಲ್ಪನ ಪ್ರಯತ್ನ ಎರ್ಲೆನ ಯಜಮಾನರಂಗಲ ಸಾಕಾರ ಬೋಡು
ಕುಶಕರಟ್ ನಂದಳಿಕೆ ಶ್ರೀಕಾಂತ್ ಭಟ್ನ 2 ನಂಬರ್ ದಿಲ್ಲ ಕಳವಕರಟ್ ಕೊಳಕೇರಿ ಒತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡೆನ 2 ನಂಬರ್ ದಿಲ್ಲ ಆಯ್ತಾ ಬೆರೀತ ಸಾಲ ಮಿಜಾರು ಪ್ರಸಾದ್ ನಿಲಯದಾಗಲ್ಲ ಮಾಳ ಆನಂದ ನಿಲಯದಾಗಲು ದೂರದ ಊರುಡು ಕಂಬಳ ತುಪ್ಪನಗಳು ಎತ್ತೋ ಜನ ಅಲ್ಲಿರಿ ಬೇತೆ ಬೇತೆ ಚಾನಲ್ದ ಮುಖಾಂತರ ಆಗ್ಲೇಗಳ ಒಂಜಿ ಅಂದಾಜಾವಡು ಯದಾಬಹುದ್ನಾಗಲು ಅಕ್ಲೆ ಉಲ್ಲೇರಾತು ಬೇತೆ ಅಕ್ಲೆ ಬತ್ತೇರ ಅಂದ್ ಆ ನೆನಪುಗೋಸ್ಕರ ಎಂಕಲು ಪುದಾರ ಮನ್ಪುನು ಕಂಬಳ ಏರಿಡ್ದು ತಡ ಹಾಪುಂಡು ದಾಯಿ ತಡ ಹಾಪುಂಡು ಇಂಪು ನೈಕ್ಲ ಉತ್ತರ ಕರೆಕ್ ಬತ್ ಎತ್ತು ಪೊರ್ತ ಆನಂದ್ ಇರ್ಲೇನ ಯಜಮಾನರಾಗಲ್ಲ ಇರ್ಲೋಡು ಇತ್ನಾಗಲ್ಲ ಆಲೋಚನೆ ಮಲ್ಪಡು ಅಲ್ಲೇ ನಂದಳಿಕೆ ಶ್ರೀಕಾಂತ್ ಭಟ್ರ 2 ನಂಬರ್ದಲ್ಲೂ ಕುಚ ಕರೆಕ್ಟ್ ಕೊಳಕೇರಿ ಒತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡನ 2 ನಂಬರ್ದಲ್ಲೂ ಲವ ಕರೆಕ್ಟ್ ಲವ ಕರೆತ್ತ ಕೊಳಕೇರಿ ಒತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡನ 2 ನಂಬರ್ದಲ್ಲೂ 11:87 12:27 ಮಿಜಾರ್ ಪ್ರಸಾದ್ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟಿ 2 ನಂಬರ್ದಲ್ಲಿ ಕುಶ ಕರೆಕ್ಟ್ ಮಾಲ ಆನಂದ ಶೇಖರೇಶ್ 2 ನಂಬರ್ದಲ್ಲಿ ಅವ ಕರೆಕ್ಟ್ ಪಲ್ಲೇನ ವಿಭಾಗದರ್ಲೆನ ಕ್ವಾರ್ಟರ್ ಫೈನಲ್ ದ ಕರ ನಿರ್ಣಯ ಮಲ್ತೇರೆ ಈ ಸಾಲ್ದ ಬೆರಿಕೆ ಆಗಲ 5 ಸಾಲು ಪದವು ಕರ್ನಾಟಕ ಪ್ಲೇ ಡಿಸೋಜರಿಗಳ ಕೊಡವರು ಕಂಬಳಕಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ರಿಕ್ ಮುಡಾರು ಮೈಲೊಟ್ಟು ವಿಶ್ರಾಂತ ವಿ ಕೋಟೆ ಅಂಟಿನ 2 ನಂಬರ್ದಲ್ಲಿಗಳ ರೆಂಜಾಲ ಕುದ್ರಾಡಿ ಶಿವಕೃಪ ವಿದ್ಯಾನಂದ ಹೆಗ್ಡೆರೆಗೆ ಪೇತ್ರಿಕಣ್ಣಾರು ಮಹಾಬಲ ನಾಯ್ಕರಿಗಳ ಸಿರ್ಲಾಲು ನಡಿಬಿಟ್ಟು ಪದ್ಮರಾಜ ಹೆಗ್ಡೆರೆಗೆ ಕುಕ್ಕುಂದೂರು ಬಸರಿ ಗಾನ್ವಿ ಲಾಸ್ಯ ಪ್ರಕಾಶ್ ಶೆಟ್ಟಿನ 2 ನಂಬರ್ದಲ್ಲಿಗಳ ಶಿಬರೂರು ಮುಟ್ಟಿಗಳು ಕೀರ್ತನ್ ರಾಜೇಶ್ ಪಾಂಡಾರಿಗೆ ಮುಡಾರು ಹಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ರಿಗೆ ಈ 5 ಸಾಲು ಈ ಸಾಲದ ಬೆರಿಕೆ ಬರಡು ಮುನಿಯಾಲ ಉದಯ್ ಕುಮಾರ್ ಶೆಟ್ಟಿನ 1 ನಂಬರ್ದಲ್ಲಿಗಳ ಬೊಮ್ಮರಬೆಟ್ಟು ಜಂಗೋಟಿ ದಿವಂಗತ ಕಾಳು ಶೆಟ್ಟಿನ 1 ನಂಬರ್ದಲ್ಲಿಗೆ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ಟಿನ 2 ನಂಬರ್ದಲ್ಲಿಗಳ ಎಲ್ಲಾರೆ ದಿಲೀಪ್ ಕುಮಾರ್ಗೆ ಮಿಜಾರು ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶೆಟ್ಟಿನ ಇರ್ಲೆಗಳ ಶ್ರೀಶಂಕರ ಮುಡುಪೆರರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರಿಗೆ ಭಾಗದ ಗಮನಿಸಲೇ ಈ ಬಲ್ಲದ ಮಳೆ ಕರೆಕ್ಟ್ ಇತ್ತಿನ ಸಾಲದ ಬೆರಿಕ್ 5 ಸಾಲು ಕುಡರಡ್ಡು ಬಲ್ಲದ ಮಲ್ಲ ಈ ಭಾಗದ ಸಾಲ ಐನ ಬೆರಿಕೆ ನಾವೇದೆಲ್ಲ ಮೂಜಿ ಸಾಲು ಆಯ್ತಾ ಬೆರಿಕೆ ಬಲ್ಲದ ಎಲ್ಲ ಈ ಭಾಗದ ಇರ್ಲೆಗೆ ಸಾಲು ಈ ಸಾಲದ ಬೆರಿಕೆ ಬಲಿ ಅಂದ್ ಪದವು ಕರ್ನಾಟಕ ಪ್ರೈವೇಟ್ ಡಿಸೋಜರ್ನ ಇರ್ಲೆಗಳ ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬೈಲ್ಮನೆ ಸಂತೋಷ್ ಶೆಟ್ಟರ್ನಿರ್ಲ ಮುಡಾರ್ ಮಾಯಲೋಟು ವಿಶ್ರಾಂತ ವಿ ಕೋಟೆ 2 ನಂಬರ್ದಲ್ಲಿಗಳ ರಂಜಾಲ ಕುದ್ರಾಡಿ ಶಿವಕೃಪಾ ವಿದ್ಯಾನಂದ ಹೆಗ್ಡೆರೆಗಳ ಅಂದ್ ಪ್ರೇತಿ ಕಣ್ಣಾರು ಮಾಬಾಲ್ ನಾಯಕರ್ನಿರ್ಲೆಗಳ ಸಿರ್ಲಾಲ್ ನಡಿಬಿಟ್ಟು ಪದ್ಮರಾಜ ಹೆಗ್ಡೆರ್ನಿರ್ಲೆಗಳ ಕುಕ್ಕುಂದೂರು ಬಸ್ರಿ ಗಾನ್ವಿ ಲಾಸ್ಯ ಪ್ರಕಾಶ್ ಶೆಟ್ಟರ್ನ 2 ನಂಬರ್ದಲ್ಲಿಗಳ ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಂಡರ್ನಿರ್ಲೆಗಳ ಮುಡಾರ್ ಹಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ನ 2 ನಂಬರ್ದಲ್ಲಿಗಳ ಮಿಜಾರ ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ್ನಿರ್ಲೆಗಳ 5 ಸಾಲದಿರ್ಲೆ ನಕಲು ಬರಡು 5 ಸಾಲದ 10 ಜೊತೆ ಇರ್ಲು ಬರೋಡು ಆಯ್ತಾ ಬೆರಿಕೆ ಬಲ್ಲದ ಮಲ್ಲ ವಿಭಾಗದ 2 ಸಾಲು ಆಯ್ತಾ ಬೆರಿಕೆ ನಾವಿರ್ದ ಎಲ್ಲ ವಿಭಾಗದ ಮೂಜಿ ವರಿದನ ಸಾಲು ಆಯ್ತಾ ಬೆರಿಕೆ ಬಲ್ಲದ ಎಲ್ಲ ವಿಭಾಗದ ಸಾಲು ನಾಯರ್ದ ಮಲ್ಲ ನಾಯರ್ದಲ್ಲಿ ವಿಭಾಗದ 5 ಸಾಲದ ಬೆರಿಕೆ ಬಲ್ಲದ ಮಲ್ಲ ವಿಭಾಗದ 2 ಸಾಲು ಅಂದ್ ನಂದಲಿಕೆ ಶ್ರೀಕಾಂತ ಭಟ್ರನ 1 ನಂಬರ್ದಲ್ಲಿಗಳ ಕುತ್ತಾರು ಗುತ್ತು ವಿಪುಲ್ ರಾಜ್ ಭಂಡಾರಿಗಳ ಮಿಜಾರ್ ಪ್ರಸಾದ್ ನಿಲ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ನ 1 ನಂಬರ್ದಲ್ಲಿಗಳ ಕಾಂತವರ ಬಾರಾಡಬೇಡು ನಿಹಾಲ್ ಜೇ ಬಲ್ಲಾಲ್ ರೆಗಳ అయితే బిరికే నాయర్ దెల్య మూజి సాలు మునియాలు ఉదయ్ కుమార్ శెట్న 1 ನಂಬರ್ದಲ್ಲಿಗಳ ಬೊಮ್ಮರಬೆಟ್ಟು ಜಂಗೊಟ್ಟು ದಿವಂಗತ ಕಾಳು ಶೆಟ್ನ 1 ನಂಬರ್ದಲ್ಲಿಗಳ ಮಿಯಾರ್ ಬೋರ್ಕಟ್ಟ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ನ 2 ನಂಬರ್ದಲ್ಲಿಗಳ ಎಲ್ಲಾರ ದಿಲೀಪ್ ಕುಮಾರ್ ನಿರ್ಲೆಗಳ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶೆಟ್ರೆಗಳ ಶ್ರೀಶಂಕರ ಮೂಡುಪೆರಾರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರ ನಿರ್ಲೆಗಳ
ತಯಾರಾವಟ್ ನಿಕ್ಲು ಲವಕರಟೆ ಮಾಳ ಆನಂದ ನಿಲಯ ಶೇಖರೇಶ್ ಶೆಟ್ನ ರಡ್ಡ ನಂಬರ್ ದೆಲ್ಲ ಕುಶಕರಟೆ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ ಶಕ್ತಿ ಪ್ರಸಾದ್ ಶೆಟ್ನ ರಡ್ಡ ನಂಬರ್ ದೆಲ್ಲ ಅಣ್ಣ ನಾಯಿರ್ದ 5 ಸಾಲ ದಾಖಲೆ ಬಲೆ ನಿತ ಬೆರಿಕ್ ಹಲೋ ಓ ಬಲ್ ಬಿಚ್ಚದ ಕೊರಿಯರ ಅಲ್ಲಿ ಬಿಚ್ಚದ ಗೊರ ಬುಡ್ರಾಣಿ ಅಂದ ನಂಬೋಲಿ ಏರೇನು ಏನಂದ ನಮ್ಮನು ಗೊತ್ತಾ ಅದು ಇರ್ ಪನ್ಯ ನಂಬೋಲಿ ಅಂದು ಅವಳು ನಮ್ಮನ್ನ ನಂಬೋಲಿ ನಂಬಿದ್ರೆ ಅಮ್ಮೆ ಬಿಟ್ರೆ ಬಿಡಿಯಾ ಅಂದು ಓಹೋ ಮಿಜಾರ್ ಪ್ರಸಾದ್ ಪ್ರಖ್ಯಾತ ಶಕ್ತಿ ಪ್ರಸಾದ್ ಶೆಟ್ನ ರೆಡ್ಡ ನಂಬರ್ ದೆಲ್ಲ ಕುಶ ಕರೆಕ್ಟ್ ಮಾಳ ಆನಂದನೆಯ ಶೇಖರೇಶ್ ಶೆಟ್ನ ರೆಡ್ಡ ನಂಬರ್ ದೆಲ್ಲ ಲೋಬ ಕರೆಕ್ಟ್ ಅಂದಿ ಚಟ್ಟಪಾಲ್ ತಕ್ಕಲ ಬುಡ್ರಾಣಿ ಬರೋದಿಲ್ಲ ಬತ್ತನ್ನ ಬಾರಿ ಅಡ್ಡೆ ಸಂತಸದ ವಿಷಯ అయితే ಬೆರಿಕೆ ನಾಯರ್ ಸಾಲ ದಾಖಲೆ ಬರಡು ಎಕಡೆ ಅಂತ ತಡ ಆತಂಡು ಈತ ಇರ ಲವ ಕರೆತ ಬರಟ್ಟು ತೂಲಕ್ಕೆ ಆತ ಜನ ಇತ್ತಿರತ್ತ ತಡ ಆನಂದ್ ಬಾರಿ ಬೆಚ್ಚಾಣಾಗ್ಲಿ ನಿಗಲ ವಹಿವಾಟ ಅವನಂದು ಹೊರ ಒಂಚು ಪೋಯಿರಾಗಲು ಆತ ಸುಮಾರು ಜನ ಇತ್ತೀರ್ ಅವ್ರು ಒರಿಯುಲ್ಲೇರು ಅರೆಗೆ ಒಲ್ಪ ಒಲ್ಲಂದೇ ಗೊತ್ತಿಜ್ಜಿ ಮಾತ್ರ ಹಲೋ ನಾವೆಲ್ಲ ಎಲ್ಲಿ ಭಾಗದ ಶ್ರೀಶಂಕರ ಮೂಡುಪೆರದ ಈಶ್ವರ ಕಟ್ಟಡ ಬರೋಡು ಕುಂಜಿಗಲ್ಗಿರಿ ಬತ್ತು ಶ್ರೀಶಂಕರ ಮೂಡುಪೆರದ ಈಶ್ವರ ಕಟ್ಟಡ ಪ್ರತಾಪ್ ಬಂಡರ್ನ ಪರವಾದ ஒரு பேரோட
ನಾವಿದ್ದಲ್ಲಿ ಇದು ಬರೋದು ಯಾವ ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ ಶಕ್ತಿ ಪ್ರಸಾದ್ ಸೆಟ್ನ ರಡ್ಡ ನಂಬರ್ದಲ್ಲೂ ಕುಶಕರಿಟುಲ್ಲ ಲವಕರಿಟು ಮಾಳ ಆನಂದ ನಿಲಯ ಶೇಖರ್ ಸೆಟ್ನ ರಡ್ಡ ನಂಬರ್ದಲ್ಲೂ ಶ್ರೀಶಂಕರ ಮೂಡುಪೆರರ ಈಶ್ವರ ಕಟ್ಟೆ ತಗಲು ಅಣ್ಣ ನಾವೇರ್ದಲ್ಲಿ ವಿಭಾಗದ ಶ್ರೀಶಂಕರ ಮೂಡುಪೆರರ ಈಶ್ವರ ಕಟ್ಟೆ ತಗಲು ಎರಾಂಡವರಿ ದದೀದು ಬರುಡು ಚೂರು ಅಗತ್ಯ ಉಂಟು ನಿಖಲ ಶ್ರೀಶಂಕರ ಮೂಡುಪೆರರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರ್ನ ಎರ್ಲೆನ ಪರವಾದ ಒರಿ ಬರುಡು ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ ಶಕ್ತಿ ಪ್ರಸಾದ್ ಸೆಟ್ರ ರಡ್ಡ ನಂಬರ್ದಲ್ಲೂ ಕುಶ ಕರೆಟ್ ಮಾಳ ಆನಂದ ನಿಲಯ ಶೇಖರ್ಯ ಸೆಟ್ರ ರಡ್ಡ ನಂಬರ್ದಲ್ಲೂ ಲವ ಕರೆಟ್ ಬಲ್ಲಮಲ್ಲ ವಿಭಾಗದಲ್ಲಿ ಸ್ಪರ್ಧೆ ಲವ ಕರೆತ್ತ ಮಾಳ ಆನಂದ ನಿಲಯ ಶೇಖರ್ಯ ಸೆಟ್ನ ರಡ್ಡ ನಂಬರ್ದಲ್ಲೂ 1180 1201 ಮಾಳ ಆನಂದ ನಿಲಯ ಶೇಖರ್ ಸೆಟ್ನ ರಡ್ಡನೇ ನಂಬರ್ದಲ್ಲೂ ನಾಯಕದಲ್ಲಿ ಬಾಧಕ ಬಲಿ ಪದವು ಕರ್ನಾಟಕ ಪ್ರೈವೇಟ್ ಸೋಜನೆಲ್ಲ ಕೊಡವರು ಕಂಬಲಕಟ್ಟ ಪಂಚರತ್ನ ಬಯಲುಮನೆ ತಗಲಿ ಮುಡಾರು ಮಾಯಲೊಟ್ಟು ರಂಜಾಲ ಕುದ್ರಾಡಿ ಪೇತ್ರಿ ಕಣ್ಣಾರು ಸಿರ್ಲಾಲ್ ನಡಿಬೆಟ್ಟು ಕುಕ್ಕೊಂದು ಬಸ್ರೆ ಶಿಬರವರು ಮುಟ್ಟಿಕಲ್ಲು ಮುಡಾರ ಚೊಟ್ಟು ಪ್ಲೋರ ನಿವಾಸ ಮಿಜಾರು ಅರಿಮೀನಾಕ್ಷಿ ದೊಡ್ಡ ತಗಲಿ ಬಲಿ ಬರ್ತಾರೆ ಎಲ್ಲಿ ಹಾಕಲ ಬತ್ತೇರಿ ಪದವು ಕರ್ನಾಟಕ ಪ್ಲೇವಿಡಿ ಸೋಜರಿಗಳ ಕೊಡವೂರು ಕಂಬಳಕಟ್ಟೆ ಪಂಚರತ್ನ ಬಯಲುಮನೆ ಸಂತೋಷ್ ಶೆಟ್ಟಿಗಳ ಅಣ್ಣ ಬಲೆ ಪದವು ಕರ್ನಾಟಕದಾಗಲಿ ಕುಶಕರ ಲವಕರೆ ಕೊಡವೂರು ಕಂಬಳಕಟ್ಟದಾಗಲಿ ಮುಂದವ್ಯೆ ಹಲೋ ಓ ನಾವಿರ್ದಲ್ಲಿ ಐನ ಜೊತೆ ಇರ್ಲೇನಕ್ಳು ಬರ್ಪೇರಾಡ್ತಾರೆ ಐನ ಸಾಲದಾಗ್ಲೆಲ್ಲ ಬಿಡ್ಪಾವಡು ಓ ಮತ್ತೆ ಅಂದು ಅಂದು ಬನ್ನಿ ಅಲ್ಲ ಅಂದ ಆಯ್ತಾ ನಡುಟ್ಟು ಓ ಬನ್ನಿ ಕುಡೊಂಜಿ ಎಲ್ಲಿ ಅಡ್ಜಸ್ಟ್ಮೆಂಟ್ಗೆ ಮುಳ್ಳು ರಡ್ಡು ಪಾಲ್ದಾಗಲ್ಲ ಇದ್ದ
ಅವು ಸಂಧಾನ ಸೂತ್ರದಲ್ಲ ಸಫಲತೆ ಆನಂದಂಡ ಹಾ ಕುಡೊಂಜಿ ಸಾಲ್ ಬಿಡೋಡ ಅಲ್ಪ ಅಂದ ಆನಂದ ಇರಡ ಸುರುಕು ಪನೋಡತ್ತ ಮಾರ್ರೆ ಒಂದು ಕೊಡವರತ್ತ ಬೊಕ ಈ ರೀತಿ ಬಂಡ ಆಪುನ ಅಂತ ಕೇಂದ್ರ ಡೌಲ ಕಷ್ಟ ಅಲ್ಲಜ್ಜಪ್ಪ ಪದವ ಕರ್ನಾಟಕ ಪ್ರೈವೇಟ್ ಯೋಜನೆಯಲ್ಲಿ ಕುಶಕರೆಟ್ಟುಳ್ಳೇರು ಲವಕರೆಟ್ಟುಳ್ಳೇರು ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬೈಲುಮನೆ ಸಂತೋಷ್ ಶೆಟ್ಟನೇರ್ಲು ನೆತ್ತ ಮೇರೆಗೆ ಮುಡಾರು ಮೈಲೋಟು ವಿಶ್ರಾಂತಿ ಕೋಟೆ ಅಂದ್ರೆ 2 ನಂಬರ್ ತರಲಿಲ್ಲ ರೆಂಜಾಳ ಕುದ್ರ ಶಿವಕೃಪ ವಿದ್ಯಾನಂದ ಹೆಗ್ಡೆರೆಗಿಲ್ಲ ಅನ್ನ ನಿಗಲ ಕರೆತೊಲೆ ಬರಡು ಐತವರಿಗೆ ಪೇತ್ರಿ ಕಣ್ಣಾರ್ ಮಹಾಬಲ್ ನಾಯ್ಕರಿಗಿಲ್ಲ ಸಿರ್ಲಾಲ್ ನಡಿಬಿಟ್ಟು ಪದ್ಮರಾಜ್ ಹೆಗ್ಡೆರೆಗಿಲ್ಲ ಕುಕ್ಕುಂದೂರು ಬಸ್ರಿ ಗಾನ್ವಿ ಲಾಸ್ಯ ಪ್ರಕಾಶ್ ಶೆಟ್ಟರ್ನ 2 ನಂಬರ್ ತರಲಿಲ್ಲ ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ ರಾಜೇಶ್ ಪಾಣರೆಗಿಲ್ಲ ಮುಡಾರು ಅಚ್ಚಟ್ಟು ಪೂರ್ವ ನಿವಾಸ ರೋಹನ್ ರಂಜಿತ್ ಪರ್ನಾಡ್ಸನ್ನ 2 ನಂಬರ್ದಲ್ಲ ಮಿಜಾರು ಹರಿಮೀನಾಕ್ಷಿ ದೋಟ ಹರಿಯಪ್ಪ ಸೆಟ್ರೆಗ್ಲ ಬೇರೆ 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 ಏರ್ಲಿ ಒಂಜಿ ಸಾಲ ಬಿಡ್ತಾನೆ ಬೊಕ್ಕನ್ ಸಾಲದಾಗಲು ಕರೆತೊಲೆ ಬರಡು ಹಿನಪ್ಪಾಡಿ ಬ್ರಿಜೇಶ್ ಹೊರ ಇಡೆ ಬರಡು ಬ್ರಿಜೇಶ್ ಹಿನಪ್ಪಾಡಿ ಸಂಪತ್ ಗಟ್ಟ್ಯಾಲ್ ಈರನ್ ಕಾಂತ ಆಡದಾಗ್ಲಿ ಕೇಂದ್ರದವರಿಗೆ ಅನ್ನ ಗಂತದ ಎಡೆಬರೋಡಿಗೆ ಅನ್ನ ನಾಯರ್ದಲ್ಲೇ ಸಾಲದಾಗ್ಲಿ ಒಂಜಿ ಸಾಲ ಬಿಡ್ತಾ ಅಡಿ ಬೊಕ್ಕನ್ ಸಾಲದಾಗ್ಲಿ ರೆಡಿ ಪೋಡು ರೆಂಜಾಡದಾಗ್ಲಿ ಉಳ್ಳೇರಿ ಮುಡಾರ್ ಮೈಲೋಡ್ ತಗ್ಲು ಬರಡು ಮುಡಾರ್ ಮೈಲೋಡ್ ತಗ್ಲು ಬರಡು ಪಾಡಿ ಬ್ರಜೇಶ್ ಅಣ್ಣವರ ಇಡೆ ಬರಡು ಪದವು ಕರ್ನಾಟಕ ಪ್ಲೇವಿಡಿ ಸೋಜರ್ನೆರ್ಲು ಕುಶಕರೆಟ್ಟುಲ್ಲ ಲವ ಕರೆಟ್ಟು ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬೈಲುಮನೆ ಸಂತೋಷ್ ಶೆಟ್ಟನೇರ್ಲು ಅಂದ್ ಆಯ್ತಾ ಬೆರಿಕೆ ಮುಡಾರ್ದಾಕಲ್ಲ ರಂಜಾಳ ಕುದ್ರಾಡ್ದಾಗಲು ತಯಾರಿಲ್ಲರತಾ ರೆಂಜಾಳ ಕುದ್ರಾಡದಾಗ್ಲಿ ಕರೆತ ಉಲ ಇಲ್ಲೇರಿ ಮುಡಾರ್ ಮೈಲೋಟದಾಗ್ಲು ಬರಡು ಪೇತ್ರಿ ಕಣ್ಣಾರ್ದಾಗಲು ಸಿಲ್ಲಾರ್ ನಡಿಬೇಟಿದಾಗಲು ಹಾ ಹುಕ್ಕುಂದೂರು ಬಸರಿದಾಗಲು ಶಿಬರೂರು ಮುಟ್ಟಿಗಲ್ದಾಗಲು ಹಾ ಮುಡಾರ್ ಮುಡಾರ್ ಹಚ್ಚೊಟ್ಟಿದಾಗಲು ಮಿಜಾರು ಹರಿಮಿನಾಕಿ ತೋಟದಾಗಲು ಬರಡು ಒಂಜಿ ಸಾಲ ಬಿಟ್ಟು ಬೊಕ್ಕೊಂದ್ ಸಾಲದಾಗ್ಲು ಕರೆಕ್ಟ್ ಇಪ್ಪೇರಿ ಐತ ಬೆರಿ ಕುಡನ್ ಸಾಲದಾಗ್ಲು ತಯಾರಾದ್ ಬರಡು ಆಯ್ತಾ ಹಾ ಅಂದ ಒಂಜಿ ಸಾಲದಾಗ್ಲು ಗಂತ ಇಪ್ಪನಾಗ ಐತ ಬೆರಿತ ಸಾಲದಾಗ್ಲು ಕರೆಕ್ಟ್ ಇಪ್ಪೋಡು ಅಂದೆ ಅಕ್ಲು ಗಂತಗೆ ಮನ್ನಾಗ ಐತ ಬೆರಿತ ಸಾಲದಾಗ್ಲು ರೆಡಿ ಇಪ್ಪೋಡು ಐಕೆ ಸಾಲ ತೆಂಗಳು 4 ಸರ್ತಿ ಎತ್ತೋದ್ನಲ್ಲ ಮುಡಾರು ಮೈಲೋಡ್ದಾಗಲು ಬರ್ತಾರ ಕರೆತವಲೆ ಬಲೆ ಅಣ್ಣ ನಾಯರ್ ಪಗರ ತಡ ಮಲ್ಪೊಡ್ಚಿ ಅಣ್ಣ ಮುಡಾರ್ ಮೈಲೋಡ್ದಾಗ್ಲು ಬೋಲ್ಲರ್ ಬಲೆ ಅಣ್ಣ ನಾವೆರ್ದ ಎಲ್ಲೇ ವಿಭಾಗದಾಗಲು ಅದೇ ಪರ್ಲದ ಸಹಕಾರ ಕೊಡ್ತಾರೆ ಏತ್ ಲೆಪ್ಪುನ ಸಾಲಿಗೆ ಪೊರ್ತುಗು ಸರಿಯಾದ ಬರೋಡು ಸಹಕಾರ ಕೊರಡಿತನಿಗಳೇ ಬಲ್ಲುದ ಮಲ್ಲ ವಿಭಾಗದ ಸಾಲದ ಮಧ್ಯ 5 ಸಾಲಿಂದ ನಿಗಳಿಗೆ ಪಂತ ಸುರುತ ಸಾಲದಾಗಲು ಬತ್ತದೇರು ಬಿಡ್ಪ ಅವು ಅಣ್ಣ ಮುಡಾರು ಮೈಲೋಟದಾಗ್ಲು ಪದವು ಕರ್ನಾಟಕದಾಗಲು ಕುಚ ಕರೆಟುಳ್ಳೇರು ಲವ ಕರೆಟು ಕೊಡವರು ಕಂಬಳಕಟ್ಟದಾಗಲೇರು
ಪದವು ಕಾರಣಕ ಪ್ಲೇವಿ ಡಿಸೋಜರ್ನೆಲ್ಲ ಕುಶ ಕರೆಟು ಲವ ಕರೆಟಿ ಕೊಡವೂರು ಕಂಬಳಕಟ್ಟ ತಗಲ್ವ ಪಂಚರತ್ನ ಬೈಲು ಮನೆ ಸಂತೋಷ ಇಟ್ನೆಲ್ಲ ಮುಡಾರ್ ಜಗಳ ರಂಜಾಳ ಕುದ್ದಾಡಿ ಜಗಳ ಉಳ್ಳೇರತಾ ಮಾವ್ರೆ ಬಿಡ್ತೀರಿ ಪದವು ಕಾರಣಕ ಪ್ಲೇವಿ ಡಿಸೋಜರ್ನೆಲ್ಲ ಕುಶ ಕರೆಟ್ ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ ಇಟ್ನೆಲ್ಲ ಲವ ಕರೆಟ್ ಲವ ಕರೆತ್ತ 1207 12:50 ಅಜಿಲ ಮಗರು ಗಣೇಶ್ ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ಟನ್ನ ಲವ ಕರೆಟ್ ಬತ್ತನ 12:07 12:52 ಅಜಿಲ ಮಗರು ಗಣೇಶ್ ಅಣ್ಣ ಬಲೆ ಈರಿನ ಅಗತ್ಯ ಉಂಡು ಅವೇ ಗಣೇಶ್ ಅಣ್ಣ ಅಜಿಲ ಮಗರು ಗಣೇಶ್ ಈರಿನ ಭಾರಿ ಅಗತ್ಯ ಉಂಡು ಬಲೆ ಮುಡಾರ್ ಮೈಲೋಟು ವಿಶ್ರಾಂತ್ ಬಿ ಕೋಟೆ ಅಂಡ್ರ ಅಡ್ಡ ನಂಬರ್ ಲವ ಕರೆಟ್ ಕುಶ ಕರೆಟುಲ್ಲ ರೆಂಜಾಳ ಕುದ್ರ ಶಿವಕೃಪ ವಿದ್ಯಾನಂದ ಹೆಗಡೆರ್ನೇರ್ಲು ನೆತ್ತವರಿಗೆ ಪೇತ್ರಿ ಕಣ್ಣಾರ್ ಮಹಾಬಲ್ ನಾಯ್ಕರ್ಲ ಸಿಲ್ಲಾಲ್ ನಣಿಬಿಟ್ಟು ಪದ್ಮರಾಜ್ ಹೆಗಡೆರ್ಲ ಅಣ್ಣ ಇರಲು ಕಾಯ್ತವಳೆ ಬರಡು ಹಲೋ ಪ್ರೀತಿ ಕಣ್ಣಾಡ್ದಾಗಲ್ಲ ಸಿಲ್ಲಾಲ್ ನಡಿಬಿಡ್ದಾಗಲ್ಲ ಕರೆತವಳೆ ಬಲೆ ಹಲೋ ಹಲೋ ಮಾವ್ರೆ ಓ ಪನ್ಲೆ ಇದು ಸಾಲ ಅವನುಂಡತ್ತ ನಾವಿರ್ದ ಎಲ್ಯ ಹಾ ಹಾ ಅವಳು ಆಜಿನ ನಂಬರ್ ಬರುತ್ತನತೆ ಮುನಿಯಾಲ ಬೊಮ್ಮರ್ ಬಿಟ್ಟು ಅಂದೆ ಅಡೆ ಎಡಮನೆ ನಂಬರ್ ಅಂದ್ ಮಲ್ಪಳಿ ಆಗ್ಲಿ ಎತ್ತು ಪಾತೆರ್ದ ಎತ್ತಿನ ಸಾಲಿಗೆ ಏನ್ ಮನೆ ಮುನಿಯಾಲು ಬಕ್ಕ ಬೊಮ್ಮರ್ ಬಿಟ್ಟು ಉಂಡತೆ ಅವನೇ ಎಡಮ ಅನ್ ಮಲ್ಪಳಿ ನಂಬರ ಎಡಮ ನಂಬರ ಮಿಜಾರು ಪ್ರಸಾದ್ ನಿಲಯ ಶ್ರೀ ಶಂಕರ ಮುಡುಪರಲ್ಲ ಆಜಿ ನಂಬರ್ ಮಲ್ಪಳಿ 8 ಮಲ್ಪಳಿ ಆತೆ ಸರಿ ಹಾ ಆತ ಅವು ಬೊಕ್ಕ ಸಾಲ ಇತ್ತ ಇತ್ತ 5 ಸಾಲ ಮಲ್ಪಳಿ ಆ ವಿಷಯ ಇಂಚಿನ ಗೊತ್ತ ನೀರು ಪನ್ನಾಗ ಹಾ ಮುಲ್ಪ ಕೈತನ ಮತ್ತೆ ಕೆಲವು ಕುಳು ಬಾರಿ ಕತೆ ಅನ್ಕೊಂಡ ಪಾತೆರ್ನ ಮತ್ತೆ ಇರ್ಲೇನೆ ಅವು ಮಲ್ಲೆ ಅಂಚಿದ ಇರ್ಲೇನ ಬತ್ತ ಅಂಚಿದ ಮುಕಲ್ನ ಬತ್ತ ಅವರ ಇತ್ತನೆ ಅವು ಕಂಬಳತಿ ಕಂಬಳ ನಮಕ್ ಇರ್ ಎಂಕ್ಲ ಅರ್ಥ ಅವಡತ್ತ ಮುಲು ಕಂಬಳಡ ಬರ ಕತೆ ಇತ್ತು ನಾನೇ ದಾಲಜ್ಜಿ ಅನ್ ಪಣ್ಯ ವಿಷಯ ಇತ್ತೆ ಒಂದು ನಾವೇರ್ದಲ್ಲಿ 5 ಸಾಲ ಬೇರಿಕೆ ಬಲ್ಲದ ಮಲ್ಲ ವಿಭಾಗದ 2 ಸಾಲು ಅಂದೆ ಬಲ್ಲದ ಮಲ್ಲ ವಿಭಾಗದ 2 ಸಾಲ ಕರಿಗೆ ಒರಿದು ನಮ್ಮ ನಾವೇರ್ದಲ್ಲಿ ವಿಭಾಗದ 3 ಸಾಲು ಅಂದೆ ಆಯ್ತಾ ಬೇರಿಕೆ ಬಲ್ಲದ ಎಲ್ಲೆ ವಿಭಾಗದ ಸಾಲು ಸಾಲ್ ಹಾ ಸಾಲೇ ಸಾಲ್ ಅಂದಂದು ಅಣ್ಣ ಸಿಲ್ಲಲ್ ನಡಿಬಿಟ್ಟು ಬಲೆ ಕರಿತಾವಲೆ ಪೇತ್ರಿ ಕಣ್ಣಾಡ್ದಾಗ್ಲ ಕೆರೆತವಳ ಇಲ್ಲ ನನ್ನ ಸಿಲ್ಲ ನಡ್ಬಿಡ್ದಾಗ್ಲ ಬರೋಡು ಆಯ್ತು ಬರೀ ಕುಕ್ಕುಂದೂರ್ದಾಗ್ಲ ಶಿಬರ್ ಉರ್ದಾಗ್ಲ ಬರೋಡು ಆಯ್ತು ಬರೀ ಮುಡೋರ್ ಹಚ್ಚೋಡ್ದಾಗ್ಲ ಮಿಜಾರ್ದಾಗ್ಲ ಬರೋಡು ಹಲೋ ತಡಮಲ್ಪ ಬೆಲೆ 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 ಓ ಶಿರ್ಲಾಲ್ ನಡಿಬಿಟ್ಟಿದ್ದಾಗಲೇ ತಡಮಲ್ಪರ ನಿಜ್ಜಿ ಒಂತೆ ಗೊಬ್ಬೆ ಪಾಡಿಡ್ತ ಅಣ್ಣ ಪನ್ಲೆ ಇಂತಲ್ಲಿ ಮುಡಾರು ಬೈಲೊಟ್ಟು ವಿಶ್ರಾಂತಿ ವಿ ಕೋಟೆ ಅಂಡ್ರ 2 ನಂಬರ್ದಲ್ಲಿ ಲವ ಕರೆಕ್ಟ್ ರೆಂಜಾಲ ಕುದುರಾಡಿ ಶಿವಕೃಪ ವಿದ್ಯಾನಂದ ಹೆಗ್ಡೆನೆಲ್ಲ ಕುಶ ಕರೆಕ್ಟ್ నీళ్ళు రడ్డు బల్ల గొబ్బె బన్న తెరలే ఉంతలే సరి మల్తుంది ఓడే పత్నం ಮುಂತಾರ ಜನಗಳಿಗೆ ಇರ್ಲೇನು ರಡ್ಡು ಬಲ್ದಕ್ಕಲ್ಲ ತಾತೆ ಒಂದು ಪಕ್ಕಡ ಜನ ಬೊಬ್ಬೆ ಮಣ್ಣ ಎರ್ಲಿ ಉಂತವನ ಬರ್ದು ಬೊಬ್ಬೆ ಬಾರಿ ಬಾರಿ ಪೊರ್ಲುಡು
దానండి మావిర హలో ಓ ಓ దానండి ಕತೆ ಅದು ಪಂಡದ ಸುಕ್ಕಜ್ಜಿ ಹೌದಾನೆ ಪಂಡ್ರನ ಒಂದಿನ ಕತೆ ಅನ್ಪುಣ ಎಂಚ ಅಡೆ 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 ಉಂಟಲ್ಲಿ నల్ల దుమ్ము పోలే రెండు పళ్ళకల్లా నీకులే బోడుతున్నాడు పచ్చని పోలే అల్పోతే ఆపండి ఉంది మని దాదా పక్కంది ఎంచిన కొంచెం కంజీర మూలు ఉంటారా బుజ్జిమని దాదా నీకున్నా ಮುಡಾರು ಮೈಲೊಟ್ಟು ವಿಶ್ರಾಂತಿ ವಿ ಕೋಟೆ ಅಂಡ್ರನ 2 ನಂಬರ್ದಲ್ಲಿ ಅವ ಕರೆಕ್ಟ್ ರೆಂಜಾಲ ಕುದ್ರಾಡೆ ಶಿವಕೃಪಾ ವಿದ್ಯಾನಂದ ಹೆಗ್ಡೆ ನೆರಳು ಕುಶ ಕರೆಕ್ಟ್ ಕುಶ ಕರೆತ್ತ ರೆಂಜಾಲ ಕುದ್ರಾಡಿ ಶಿವಕೃಪಾ ವಿದ್ಯಾನಂದ ಹೆಗ್ಡೆ ನೆರಳು ರೆಂಜಾಲ ಕುದ್ರಾಡಿ ಶಿವಕೃಪಾ ವಿದ್ಯಾನಂದ ಹೆಗ್ಡೆರ್ನ 12.26 12.56 ಲವಕರೆತ್ పేత్రి కన్నారు మహాబల నాయకర్నేలు కుషకరెట్ లవకరెట్ సిర్లాల్ నడిబెట్టు పద్మరాజ హెగ్డెర్నేర్లు అన్న నెత్తవరి కుక్కుందూరు బస్రి గాన్వి లాస్య ప్రకాశ్ రెడ్డి 2 ನಂಬರ್ ದೆಲ್ಲ ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ ರಾಜೇಶ್ ಪಾಂಡರ್ಲ ಬಲೆ ಕರೆತ್ತ ಉಲಾಯ್ ಬಲೆ ಅಣ್ಣ ಕುಕ್ಕುಂದೂರು ಬಸ್ರಿ ದಾಖಲ ಶಿಬರೂರು ದಾಖಲ ಕುಕ್ಕುಂದೂರು ಬಸ್ರಿ ಶಿಬರೂರು ಬಲೆ ಕರೆತ ಬಲೆ ಬಲೆ ಈ ಸಾಲದ ಬೇಕು ನಿಖಿಲ ಸಾಲು ಹೆಚ್ಚೆ ಲೆಪ್ಪಿಲೆ ಕಮಲ್ ಪೋಡ್ಚಿ ದಲ್ಲ 10 ಸತ್ತು ಲೆತ್ತದಾಂಡೆ ಎರ್ಲೆ 10 ಬಲೆ ಕರೆತ ಬಲೆ ತಡ ಮಲ್ ಪೋಡ್ಚಿ ಹಲೋ ಓ 21ನೇ ವರ್ಷದ ಮಿಯಾರುದ ಲವಕುಶ ಜೋಡಕರೆ ಕಂಬಳಕೋಟಾಗಿ ಈ ಪೊರ್ತು ನಮ್ಮಡಪ್ಪ ವೇದಿಕೆಗೆ ಉಪಸ್ಥಿತರಾವುದುಲ್ಲೆರೆ ಕೊಳಕೆರೆ ಬತ್ತೂರು ಪವನ್ ಕೋಟ್ಯಾನ್ರಿ ಯುವಕಿರಣವರಿ ಮೋಕೆದಾರಾದೆ ಯುವ ಸಂಘಟನೆ ಕಟ್ಟೊಂದು ಆ ಭಾಗಡೆ ಸಮಾಜ ಸೇವೆಯನ್ನು ಮಲ್ತೊಂದು ಬರೋದು ಇಪ್ಪನಾರು ಗೌರವಾನ್ವಿತ ಪವನ್ ಕೋಟ್ಯಾನ್ರಿ ಈ ಪೊರ್ತೂರು ವೇದಿಕೆಗೆ ಉಪಸ್ಥಿತರಾದುಲ್ಲೆರೆ ಅರೇನು ಸೇರಿದ ಸಮಸ್ತ ಕಂಬಳ ಅಭಿಮಾನಗಳ ಪರವಾದೆ ಕಂಬಳಕೋಟದ ವ್ಯವಸ್ಥಾಪಕನ ಪರವಾದೆ ಆತ್ಮೀಯವಾದೆ ಸ್ವಾಗತ ಮಲ್ತೊಂದುಲ್ಲ ಬಲದ ಮಲ್ಲ ವಿಭಾಗದ ಮನೆತನದಾರೆ ಕೊಳಕೆರೆ ಬತ್ತೂರು ಪವನ್ ಕೋಟ್ಯಾನ್ರಿನ್ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ ಆ ಭಾಗಡೆ ಒಬ್ಬೇ ಒಂಜೆ ಕಾರ್ಯಕ್ರಮ ಆಪುಣಂದ ಐಕೆ ಪೂರ್ಣ ರೀತಿಯ ಸಹಕಾರ ಮಲ್ಪುಣಂಚಿನ ಮಲ್ಲ ಮನಸ್ತಾರೆ ಪವನ್ ಕೋಟ್ಯಾನ್ರಿ ಅರೆಗೆ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯ ಸ್ವಾಗತ ಅನ್ನೆತ್ತ ಬೆಳಿತ ಸಾಲದಾಗ್ಲ ಓಡಾರು ಕುಕ್ಕುಂದೂರು ಬಸ್ರಿ ಶಿಬರನ ಮುಟ್ಟಿಕಲ್ಲು ಬಲೆ ಕರೆತ ಉಲಾಯ್ ಬಲೆ ಅಂಚನೆ ಅವ್ರನ್ನ ಜೊತೆಟ್ಟೆ ಈ ಕಾರ್ಯಕ್ರಮದ ವೇದಿಕೆಗೆ ಉಪಸ್ಥಿತರಾದ ಗೌರವಾನ್ವಿತ ಜಯಕರ್ ಅರೆಲ್ಲ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ 22 ಜಯಕರೆಲ್ಲ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಕಂಬಳಕೋಟದ ವ್ಯವಸ್ಥಾಪಕನ ಪರವಾದ ಆದರಾತಿಥ್ಯಡೆ ಈ ಕಾರ್ಯಕ್ರಮಕ್ಕೆ ಮೋಕೆ ಹಿಡಿದುಕೊಂಡುಲ್ಲ ಹಲೋ ಪೇತ್ರಿಕನ್ನಾರ್ಲ ಶಿರ್ಲಲ್ಲತೆ ಮಾವೀರ ಅನ್ನ ಮುಂಚಿನ ಸಾಲ ಹಾ ಪೇತ್ರಿಕನ್ನಾರು ಮಹಾಬಲ ನಾಯಕರನ್ನೆಲ್ಲ ಕುಶಕರೆಟ್ ಶಿರ್ಲಾ ನಡಿಬಿಟ್ಟು ಪದ್ಮರಾಜ್ ಹೆಗ್ಡೆ ನೆರಳು ಲಬಕರೆಟ್ ಸತ್ಯರ ಓಬೋ
ಇದು ಎತ್ತು ಜೋರು ಗೊಬ್ಬೆ ಪಾಡ್ದು ಪಂಡನ್ನಲ್ಲ ಹಾ ಮುಲ್ಪ ಈ ಕೆಲವುದಕ್ಕೆ ಕತ್ತೆಟ್ಟು ಏತು ಏತು ಏತಿಂದ ಅವು ಎತ್ತು ಒಂದು ಎತ್ತು ಇರುವಡು ಪತ್ತ ಅಕ್ಕಲನಿ ಗೊಬ್ಬೆ ಮೂಳು ಎಂಕ್ಲಿಗೆ ಅರ್ಥನೇ ಆಪು ಜೋಲು ಆ ವ್ಯವಹಾರ ಎಂಚಿನ ಅಯ್ಯೋ ದೇವರೇ ನೆಟ್ಟ ಅವಸ್ಥೆನೆ ಏತ್ ಗೊಬ್ಬೆ ಜೋರು ಪಂಡನ್ನಲ್ಲ ಎಂಕ್ಲಿಗೆ ಏನು ಹೆಚ್ಚಾತ್ರ ನನ್ನ ಕೊಡ್ದು ಬಾರವಲ್ಲಿ ಖರ್ಚಿಗಾಬನ್ ಅಣ್ಣ ಇವ್ರು ಗಟ್ಟಿ ಮಾಡ್ಕೊಡು ನಿಗ್ಲೆ ಗಟ್ಟಿ ಮಾಡ್ಕೊಡು ಅಣ್ಣ ಶಿಬರ್ ಹುಡ್ದಾಕ್ಲೆ ಬೆಲೆ ಖರೇತ ಉಲಾಯ್ ಬೆಲೆ ಶಿಬರ್ ಹುಡ್ದಾಕ್ಲೆ ಅಣ್ಣ ಕುಕ್ಕುಂದ್ರ ಬಸ್ರಿ ದಾಖಲೆ ಉಳ್ಳೇರಿ ಶಿಬರ್ ಹುಡ್ದಾಕ್ಲೆ ಬರಡು ಖರೇತ ಉಲಾಯ್ ಬರಡು పేత్రికన్నారు మహాబల్ నాయకర్ నెలలో కుషకరెట్ షిర్లా నడిబెట్టు పద్మరాజ్ హెక్టర్ నెలలో లవకరెట్ పేత్రికన్నారు మహాబల్ నాయకర్ నెలలో కుషకరెట్ షిర్లా నడిబెట్టు పద్మరాజ్ హెక్టర్ నెలలో లవకరెట్ ಕುಶಕರೆತ್ತ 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 ಪೇತ್ರಿಕನ್ನಾರು ಮಹಾಬಲ್ ನಾಯ್ಕರ್ನ ಪೇತ್ರಿಕನ್ನಾರು ಮಹಾಬಲ್ ನಾಯ್ಕರ್ನ 11.95 12.80 ಲವಕರೆತ್ತ ಅಣ್ಣ ಶಿಬರೂರು ಮುಟ್ಟಿಗಲ್ ದಖಲೆ ದಾದೆ ಅರ್ಧ ಗಂಟೆ ಏತ್ ಲೆಪ್ಪುನ 10 ಸರ್ತಿ ಲೆತ್ತ ಹಣ ಒಂದು ಸಾಲ್ ಬಣ್ಣ ಆಯ್ತು ಬೇಕಿನ ಕರೆಕ್ಟ್ ಬಲ್ಲ ಎದುರು ತಗಲೇರು ಶಿಬರೂರು ಮುಟ್ಟಿಗಲ್ ದಖಲೆ ಈ ಬರ್ತು ಮತ್ತೆ ಇಂಚ ಮಾಲ್ ಪ್ರಾಣಿಕಲೆ ಏಪ ಲೆತ್ತ ಬಂತಾರೆ ಅಣ್ಣ ಎರಲೆ ಪತ್ತಂ ಬಲ್ಲೆಂದು ಹಲೋ ಓ ಕುಕ್ಕುಂದೂರು ಬಸ್ರಿ ಗಾನ್ವಿ ಲಾಸ್ಯ ಪ್ರಕಾಶ್ ಶೆಟ್ಟರ್ ರಡ್ಡ ನಂಬರ್ದಲ್ಲೂ ಕುಶಕರೆಟ್ ಹಾ ಲವಕರೆಟ್ ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ ರಾಜೇಶ್ ಪಾಂಡ್ಯರ್ ನೆರ್ಲು ನೆತ್ತ ಬೆರಿ ಸಾಲಿಗೆ ಮುಡಾರು ಹಚ್ಚೊಟ್ಟು ಫ್ಲೋರ ನಿವಾಸವ ರೋಹನ್ ರಂಜಿತ್ ಪೆರ್ನಾಡ್ ಸೇನ ರಡ್ಡ ನಂಬರ್ದಲ್ಲಿ ಮಿಜಾರ್ ಹೊರಿಮ್ನಾಗ್ ಸಿದೋಟ ಹರಿಯಪ್ಪ ಸೆಟ್ರಿಗ್ಲ అయితే బెరిక బలదమలి తయారవడు నందలిక శ్రీకాంత్ భట్రన ಒಂಜೆ ನಂಬರ್ದಿಲ್ಲಲ್ಲ ಪುತ್ತಾರು ಗೊತ್ತು ವಿಪುಲ್ ರಾಜ್ ಭಂಡಾರ್ಲ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟಿನ ಒಂಜೆ ನಂಬರ್ದಿಲ್ಲಲ್ಲ ಕಾಂತಾವರ ಬಾರಾಡಿ ಬೇಡು ನಿಹಾಲ್ ಜೆ ಬಲ್ಲಾಲ್ರ ನೆರಳು ತಯಾರವಡನ ನಾ ಬಿಡ್ದಿಲ್ಲ ನನ್ನ ಒಂಜಿ ಸಾಲದ ಬೆರಿಕೆ ನಿಗಲಿ ತಯಾರಾದ ఇప్పుడు
ಕುಕ್ಕುಂದೂರು ಬಶ್ರೀ ಗಾನ್ವಿ ಲಾಸ್ಯ ಪ್ರಕಾಶ್ ಶೆಟ್ಟನ 2 ನಂಬರ್ದಲ್ಲೂ ಕುಶ ಕರೆಕ್ಟ್. ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾನಾರನೆರ್ಲು ಲವ ಕರೆಕ್ಟ್. ಐತ ಬೆರಿಕೆ ಮುಂಡರ ಹಚ್ಚೋಡ್ದಾಗಲ್ಲ ಮಿಜಾರು ಹರಿ ಮೀನಾಕ್ಷಿದಾಗಲ್ಲ ಐತ ಬೆರಿಕೆ ಬಲದ ಮಲ್ಲ ಸಾಲ್ದಾಗ್ಲಿ ತಯಾರಾವಡು ಅಂದ್ ಐತ ಬೆರಿಕೆ ನಾಯಿರ್ದ ಬಲ್ಲುದ ಮಲ್ಲ ಸಾಲ್ ನಾಯಿರ್ದ ಇಲ್ಲಿ ವಿಭಾಗಗಳು ಒಂದ್ ಸಾಲ್ ಮಾತ್ರ ಬಾಕಿ ಅನ್ನೈತೇವೆ. ಐತ ಬೆರಿಕೆ ಬಲ್ಲದ ಮಲ್ಲ ಇಲ್ಲಿನ ಸಾಲು ಬಲ್ಲದ ಮಲ್ಲ ವಿಭಾಗದ ಇರ್ತೇಜ ಗಮ್ಮನ್ ಸಾಲೆ ಇರಲಿ ಪತ್ತೊಂದು ಬಲೆ ನಂದಳಿಕೆ ಏ ಕುತ್ತಾರು ಗುತ್ತು ಮಿಜಾರು ಏ ಕಾಂತಾವರ ಹಲೋ ಓ ಮಾವಿರ್ರೆ ಓ ಓ ನಾನೇ ತಡ ಅಡಿಗೆ ಅಡಿ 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 ಅಡಿಗೆ ಉಂತಲೆ ಉಂತಲೆ ಬುರ್ತಾರೆ ಕುಕ್ಕುಂದೂರು ಬಶ್ರೀ ಗಾನ್ವಿ ಲಾಸ್ಯ ಪ್ರಕಾಶ್ ಶೆಟ್ಟನ 2 ನಂಬರ್ದಲ್ಲೂ ಕುಶ ಕರೆಕ್ಟ್. ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾನಾರ್ನೆರ್ಲು ಲವ ಕರೆಕ್ಟ್. ಕುಶ ಕರೆತ್ತ ಕುಕ್ಕುಂದೂರು ಬಶ್ರೀ ಗಾನ್ವಿ ಲಾಸ್ಯ ಪ್ರಕಾಶ್ ಶೆಟ್ಟನ 2ನೇ ನಂಬರ್ದಲ್ಲೂ ಕುಕ್ಕುಂದೂರು ಬಶ್ರೀ ಗಾನ್ವಿ ಲಾಸ್ಯ ಪ್ರಕಾಶ್ ಶೆಟ್ಟನ 2ನೇ ನಂಬರ್ದ 11.95 12.62 ಲವ ಕರೆತ್ತ. ಮುಡರ್ ಹಚ್ಚೊಟ್ಟು ಫ್ಲೋರ ನಿವಾಸ ರೋಹನ್ ರಂಜಿತ್ ಫರ್ನಾಂಡಿಸ್ 2 ನಂಬರ್ದಲ್ಲೂ ಲವ ಕರೆಕ್ಟ್ ಕುಶ ಕರೆಕ್ಟ್ ಮಿಜಾರು ಹರಿ ಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಸೆಟಣೆರ್ಲು ಅಣ್ಣ ಈ ಸಾಲದ ಬರಿಕೆ ಬಲ್ಲದ ಮಲ್ಲ ಸಾಲು ಬಲ್ಲದ ಮಲ್ಲ ವಿಭಾಗದ ಇರ್ತದೆ ಗಮನ ಸಾಲ ಇರ್ಲೇನು ಪತ್ತೊಂದು ಬಲೆ ನಂದಳಿಕೆ ಶ್ರೀಕಾಂತ ಪಟ್ಟಣ 1 ನಂಬರ್ ಕುತ್ತಾರ್ ಗುತ್ತು ವಿಪುಲ್ ರಾಜ್ ಭಂಡಾರಿಗಳ ಮಿಜಾರು ಪ್ರಸಾದ್ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಸೆಟ್ನ 1 ನಂಬರ್ ಕಾಂತಾವರ ಬಾರಾಡಿಬೀಡು ನಿಹಾಲ್ ಜಬಲ್ ಆಡ್ರೇಗಳ ಮುಡರ್ ಶಂಕರ ಅಣ್ಣ ನೀನ್ ಇಲ್ಲಿಗೆ ಬರಬೇಕು. ಮುಡಾರು ಹಚ್ಚೊಟ್ಟು ಫ್ಲೋರೋ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ 2 ನಂಬರ್ದಲ್ಲೂ ಲವ ಕರೆಕ್ಟ್. ಮಿಜಾರು ಹರಿ ಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟನೆರ್ಲು ಕುಶ ಕರೆಕ್ಟ್. ಅಣ್ಣ ನೇರ ಪಗಲೆ ತಡ ಬರಲ್ಲ ನೇರ ಪಗರಡು ಜಲ್ದಿ ಮಲ್ಪಡು ಆಯ್ ಜಾಯ್ ಸಾರಿ ಸಾಲಾಗ್ಲಿ ತಯಾರಾವಡು ನಂದಲ್ಕ ಶ್ರೀಕಾಂತ್ ಭಟ್ರನ 1 ನಂಬರ್ದಲ್ಲೂ ಉತ್ತರ ಗೊತ್ತು ವಿಪುಲ್ ರಾಜ್ ಭಂಡಾರ್ಲ ಮಿಜಾರು ಪ್ರಸಾದ್ ನಿಲೆ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ 1 ನಂಬರ್ದಲ್ಲೂ ಕಾಂತಾವರ ಬಾರಾಡಿಬೀಡು ನಿಹಾಲ್ ಜೆ ಬಲ್ಲಾಲ್ರಿ ನೆರಳು ತಯಾರಾವಡು. ನೇರ ಪಗರ್ಲೆ ಅಣ್ಣ ನೇರ ಪಗರ್ಲೆ ರಡ್ಡಿ ಫಲ್ದಕ್ಲ ಗಂತರು ಉಂತು ಅವ್ರ ಮನೇಲಿ ಬಂತು ಅವಳು ಆಪುಜಿನ ಮನ್ರಜ್ಜಿ ಸರಿ ಮಲ್ತು ಉಂತು ಅವನ ಕೆಲಸ ನಿಗ್ಲೇನು ಆಯ್ನ ಅದು ಜಲ್ದಿ ಬಿಡೋಡಿತ್ತೆ ಈ ತೋರ್ತ ಸಮಯ ಪೂರ ಸರಿ ಮಲ್ತು
ಹಲೋ ಹಲೋ ಮಾವೀರ್ರೆ ಪಲ್ಲೆ ಬರ್ಪಿನ ಎಡಮ 4/2025 ತಾರೀಕು ಹಿಡಿದು 17/4/2025 ತಾರೀಕು ಮುಟ್ಟ ಶ್ರೀ ವಿಷ್ಣುಮೂರ್ತಿ ಬೊಕ್ಕ ಶ್ರೀ ಗೋಪಾಲಕೃಷ್ಣ ದೇವಸ್ಥಾನ ಹಳೆಪಳ್ಳಿ ಮಾಳಡಿ ಮಾಳ ಶ್ರೀ ವಿಷ್ಣುಮೂರ್ತಿ ಬ್ರಹ್ಮಕಲಶೋತ್ಸವದ ಕಾರ್ಯಕ್ರಮ ನಡಪರ ಉಂಡು. ಈ ಭಾಗದ ಶಾಸಕರ ಸನ್ಮಾನ್ಯ ವಿ ಸುನಿಲ್ ಕುಮಾರನ ಗೌರವ ಅಧ್ಯಕ್ಷತೆ ಕಂಬಳ ಕ್ಷೇತ್ರದ ಇರುತ್ತು ಯಜಮಾನ್ರೆ ದಿನೇಶ್ ಶೆಟ್ಟರ್ ಮಾಳ ಆನಂದ ನಿಲಯ ದಿನೇಶ್ ಶೆಟ್ಟರ್ನ ಅಧ್ಯಕ್ಷತೆ ಮಾಳ ಆನಂದ ನಿಲಯದ ಮಾತ ಇಲ್ಲದಗ್ಲ ಒಟ್ಟು ಸೇರಿಗೆಡು ಊರ್ದ ಮಾತ ಬಂಧುನ ಸಹಕಾರ ನಡಪುನಂಚಿನ ಬ್ರಹ್ಮಕಲಶೋತ್ಸವದ ಕಾರ್ಯಕ್ರಮ ಧಾರ್ಮಿಕ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಮುಖಾಂತರವಾದ 2/4/2025 ತಾರೀಕು ಹಿಡಿದು 17/4/2025 ತಾರೀಕು ಮುಟ್ಟ ಜೀರ್ಣೋದ್ಧಾರ ಆದ ಬ್ರಹ್ಮಕಲಶೋತ್ಸವದ ಕಾರ್ಯಕ್ರಮ ನಡಪರಮುಂಡು. ಅಣ್ಣ ದುಮ್ಮ ಬೇರೆ ಉಂಡ ಒಂದು ದುಮ್ಮ ಬೇರೆ ಜಾತ ಅಶ್ವತೆರೆ ಓಪಲ್ಲ ಈ ಉತ್ಸವದ ಪ್ರತಿ ವರಿ ಭಕ್ತಾಭಿಮಾನಿ ಬಂಧುಲು ಭಾಗವಹಿಸೋಡು ದೇವರ ಅನುಗ್ರಹ ಪಡೆಯೋಡು ಪಣದೆ ಸಮಿತಿದಾಗಲೇ ಮೋಕೆಡೆದುಕೊಂದುಲೆ ಆತ ಅಣ್ಣ ಒಂದು ದುಮ್ಮ ಬೇರೆ ಮಾಲ್ ಪರಜೆ ಬಲೆ ಉಂತಲೆ ಗಂತು ಉಂತಲೆ ಬಲೆ ರಡ್ಡ ಬಾಲ್ದಕಲ್ಲ ಮುಡಾರಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫರ್ನಾಂಡಿಸ್ ಸರ್ನ 2 ನಂಬರ್ದಲ್ಲೋ ಲವಕರೆಟ್ ಕುಶಕರೆಟ್ ಮಿಜಾರ್ ಹರಿ ಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ್ನೆಲ್ಲೋ ಅಣ್ಣ ಬಲದ ಮಲ ಸಾಲದಾಗಲ್ಲ ಬತ್ತರ ನನ್ನಲಿಕ್ಕೆ ತಗಲ ಬಲೆ ಕುತ್ತಾರ ಗುತ್ತಾಗಲ ಬತ್ತರ ಬಲೆ ಬಲೆ ಕರೆಕ್ ಬಲೆ ಒಂದು ಬಿಡ್ಬಿಣೆ ಎತ್ತ ಬರೀಕ್ ನಿಗ್ಲೆ ಸಾಲ್ ಅಣ್ಣ ನಿಗಲ ಕರೆಕ್ ಬಲೆ ರಡ್ಡ ಬಾಲ್ದಗಲ ಕರೆಕ್ ಬಲೆ ಬಲದ ಮಲ ಬಲೆ ಬಲೆ ಕರೆಕ್ ಬಲೆ ಅಣ್ಣ ದಾದು ನಡಪ ಒಂದು ಪೋಪನ ಉಂತವರ ಬನ್ನಡ ಉಂತಲ್ಲ ರಡ್ಡ ಕರೆತಕಲ್ಲ ಉಂತಲದು ಕಡೆಗೆ ದಾಯ ತಡ ಮಲ್ಪೋರೆ ಪುರ ಮಲ್ಪಡ್ಚು ಉಂತಲ್ಲ ಎಡೆಗೆ ಉಂತಲೆ ಮುಡಾರ ಹಚ್ಚೊಟ್ಟು ಫ್ಲೋರ ನಿವಾಸ ರೋಹನ್ ರಂಜಿತ್ ಫರ್ನಾಂಡಿಸ್ 2 ನಂಬರ್ದಲ್ಲಿ ಲವಕರೆಟೆ ಮಿಜಾರು ಹರಿ ಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ್ನೆಲ್ಲ ಕುಶಕರೆಟ್ ಉಂತಲೆ ಅಡೆಗೆ ಅಡೆಗೆ ಉಂತಲೆ ಮುಡಾರ ಹಚ್ಚೊಟ್ಟು ಫ್ಲೋರ ನಿವಾಸ ರೋಹನ್ ರಂಜಿತ್ ಫರ್ನಾಂಡಿಸ್ 2 ನಂಬರ್ದಲ್ಲಿ ಲವಕರೆಟ್ ಮಿಜಾರು ಹರಿ ಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ್ನೆಲ್ಲ ಕುಶಕರೆಟ್ ಕುಶಕರೆತ್ತ ಕುಶಕರೆತ್ತ ನಿಗ್ಲೆ ಪತ್ತಾರ ಜನ ಕುಶಕರೆತ್ತ ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ನೆರ್ಲು ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟಣ 12.37 12.47 ಲವಕರೆತ್ತ ನನ್ನಳಿಕೆ ಶ್ರೀಕಾಂತ್ ಭಟ್ನ 1 ನಂಬರ್ ಲವಕರೆಟ್ ಕುತ್ತಾರ್ ಗುತ್ತು ವಿಪುಲ್ ರಾಜ್ ಭಂಡಾರನೆಲ್ಲ ಕುಶಕರೆಟ್ ಕುಶಕರೆ ಕುತ್ತಾರ್ ಗುತ್ತು ವಿಪುಲ್ ರಾಜ್ ಭಂಡಾರಿಗೆ ಲವಕರೆ ನಂಗಳಿಕೆ ಶ್ರೀಕಾಂತ್ ಭಟ್ನ 1 ನಂಬರ್ ನೆತ್ತ ಬರೀಕ್ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 1 ನಂಬರ್ ಕಾಂತಾವರ ಬಾರಾಡಿ ಬಿಡು ನಿಹಾಲ್ ಜೆ ಬಲಾಳ್ರಗಳ ಅನಾ ನಿಖಲ ತಯಾರಿಪಡು ಅಣ್ಣ ಗೇಟ್ ಬಂದ್ ಮಾಡ್ಬೇಡ ಗೇಟ್ದಾಗಲು ಸಾಲ್ದ ಇರ್ಲು ಮಾತ್ರ ಬರಾಡು ಗೇಟ್ದ ಜವಾಬ್ದಾರಿ ದಕ್ಲನ ಸಾಲ್ದ ಇರ್ಲು ಮಾತ್ರ ಉಲಾಯ್ ಬಿಡ್ಲಿ ಅಣ್ಣ ನತ್ತ ಬರೀಕ್ ಬಲದ ಬಲ ಒಂಜಿ ಸಾಲ ಆಯ್ತು ಬರೀಕ್ ನಾವರ್ದಿಲ್ಲ ಸಾಲ್ದಾಗಲ್ ತಯಾರದ ಬಲೆ ನಂದಲ್ಕೆ ಶ್ರೀಕಾಂತ್ ಭಟ್ರನ 1 ನಂಬರ್ದಲ್ಲೋ ಲವಕರೆಟ್
ಕುತ್ತಾರುಗುತ್ತು ವಿಫುಲ್ರಾಜ್ ಭಂಡಾರ ನೆರಳು ಕುಶಕರೆಟ್ ನೆತ ಬಿರಿಸ್ ಸಾಲಗೆ ಮಿಜಾರು ಪ್ರಸಾದ್ ನಿಲೆ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ ವಜನ ನಂಬರ್ದಿಲ್ಲ ಕಾಂತಾವರ ಬಾರಾಡಿ ಬೇಡು ನಿಹಾಲ್ ಜೆ ಬಲ್ಲಾಳ್ರಿ ನೆರಳು ತಯಾರವಡು ಐತ ಬರೀಕ ನಾವರದಲ್ಲಿ ಸಾಲದಕ್ಲನ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶೆಟ್ಟರ್ನೆಲ್ಲ ಶ್ರೀಶಂಕರ ಮೂಡುಪೆರರ ಈಶ್ವರ ಕಟ್ಟೆ ಪ್ರೇರಣ ಪ್ರತಾಪ್ ಭಂಡಾರ್ ಐತ ಬರೀಕ ಮೇಯರ್ ಬುರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ಟರ್ನ ರಡ ನಂಬರ್ದಿಲ್ಲ ಎಲ್ಲಾರ ದಿಲೀಪ್ ಕುಮಾರ್ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನ ವಜಿನ ನಂಬರ್ದಿಲ್ಲ ಬೊಮ್ಮರ ಬೆಟ್ಟು ಜಂಗೊಟ್ಟು ದಿವಂಗತ ಕಾಲು ಶೆಟ್ಟರ್ನ ವಜಿನ ನಂಬರ್ದಿಲ್ಲ ನಿಖಲ ತಯಾರಿಪಡೋಣ ನಾವರದಲ್ಲಿ ಸಾಲದಗಳು ನಾವರದಲ್ಲಿ ಸಾಲದ ಬರೀಕ ಬಲ್ಲುದ ಎಲ್ಲಿ ಎಲ್ಲಣ ಸಾಲ್ ಅಣ್ಣ ಬೈಂದೂರು ಮಂಜುನಾಥ್ ಗೌಡ್ರು ಹೊರಬರಡು ಕೂಡ್ಲ ಬಲ್ಲಣ್ಣ ಬೈಂದೂರು ಮಂಜುನಾಥ್ ಗೌಡ್ರು ಹಲೋ ಅಲ್ಲೇ ಬಲ್ಲುಗಿ ಚತಕೊರಿಗೆರೆ ನನ್ನ ಕೊರೋಡಾತಿ ಅಣ್ಣ ಬೈಂದೂರು ಮಂಜುನಾಥ್ ಗೌಡ್ರು ಅಣ್ಣ ಬರೋಡು ಅಣ್ಣ ಬರ್ತೀರಾ ಹಲೋ ಓ ಆ ತರ ಹಿಡ್ದೊಂಜಿ ಬೈಂದೂರು ಮಂಜುನಾಥ್ ಗೌಡ್ರಣ್ಣ ನೆಲಪ್ಲೆಗೆ ಅಣ್ಣ ಬೈಂದೂರು ಮಂಜುನಾಥ ಗೌಡ್ರು ಬರ್ಚಾ? ಏನ್ ಅಗತ್ಯ ಉಂಡು ಈರಿ ಕೂಡ್ಲೆ ಕರೆಕ್ ಬರೋಡು ಅಣ್ಣ ಸಾಲದೇರ್ಲು ಕರೆಕ್ ಬನ್ನ ಗಿಡವನ್ನಕಲ್ಲ ಐತೊಟ್ಟಿಗೆ ಬರೋಡು ಲೆಪ್ಪುನ ಕಾರ್ಯಕ್ರಮ ಇಪ್ಪರ ಬಲ್ಲಿ ಸಾಲದೇರ್ಲು ಕರೆಕ್ ಬನ್ನ ಒಟ್ಟಿಗೆ ಇಪ್ಪಡು ಅವು ಕ್ರಮನೇ ಅಂಚೆನತ್ತೆ ಪಾತ ನಮ್ಮ ಪನ್ಪುಜಾನ ಐತ ಈತ ಮೈಕ ಕೇನುಜ ಸುತ್ತ ಮೈಕ ಮಾತ ಗೊತ್ತಾಬ್ಜ ಸಾಲದೇರ್ಲು ಬನ್ನಾಗ ಏರ್ಲು ಕರೆಕ್ಟ್ ತಯಾರಿ ಇಪ್ಪಡು ಹೋಗು. ಹಾಕಲ್ಲ. ಪ್ರತಿ ಸರ್ತಿ ಪನೊಂದು ಪುನತ್ತೊಂದು ನಿಖಲ್ ತಯಾರಿಪ್ಪಡು ಬಲ್ ಬಿಚ್ಚ ಕೊರ್ಲಣ್ಣ ರೆಡ್ ಬಾಲ್ ತಕ್ಲ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ವಂಜನ ನಂಬರ್ತಿರಲ್ಲ ಒಕ್ಕರೆಟ್ ಕುತ್ತಾರು ಗೊತ್ತು ವಿಪುಲ್ರಾಜ್ ಭಂಡಾರನೆಲ್ಲ ಕುಶಕರೆಟ್ ನೆತ್ತ ಬರೀಕ್ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ವಂಜನ ನಂಬರ್ತಿರ್ಲಗ್ಲ ಕಾಂತಾವರ ಬಾರಾಡಿ ಬೇಡು ನಿಹಾಲ್ ಜೆ ಬಲಾಳ್ರಗ್ಲ ನಿಕಲ ತಯಾರಿಪಡೋಣ ಆಯ್ತು ಬರೀಕ್ ನಾವರದಲ್ಲಿ ವರಿದಿನ ಸಾಲದಕ್ಕೂ ತಯಾರದ ಬಲೆ ಹಲೋ ನಾವರದಲ್ಲಿ ಸಾಲ ಬರೀಕ್ ಬಲ್ಲುದ ಎಲ್ಲಿ ಅರಣ ಸಾಲ್ ಹಲೋ ಪಲ್ಲೆ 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 ಕರೆ ರಿಪೇರಿ ಮಲ್ತೋನ್ ಬಾಬೆ ಅವು ಇರುವತ್ತೊಂಜಿನ ವರ್ಷದ ಮೀಯಾರುದ ಲವಕುಶ ಜೋಡುಕರೆ ಕಂಬಳ ಕೊಟ್ಟಾಗ ಇದು ಗ್ರಾಮ ಪಂಚಾಯತಿದ ಪ್ರಥಮ ಪ್ರಜೆ ಇದು ಗ್ರಾಮ ಪಂಚಾಯತಿದ ಅಧ್ಯಕ್ಷರಾದಿ ಪುಣಂಚಿನ ಸದಾನಂದ ಪೂಜಾರ್ರೆ ಈ ಕಂಬಳಗ ಆಗಮಿಸಿದರೆ ರೆನ್ಸೆಡ್ದನ ಸಮಸ್ತ ಕಂಬಳ ಅಭಿಮಾನಗಳ ಪರವಾದೆ ಕಂಬಳ ಕುರಿತ ವ್ಯವಸ್ಥಾಪಕನ ಪರವಾದೆ ಆತ್ಮೀಯವಾದ ಸ್ವಾಗತ ಮಲ್ತುಂದಲ್ಲ ಕರಿ ರಿಪೇರಿ ಲಾಭೆ ಅವು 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 ಮೇರೆ ಬತ್ತಾರ ಗಿಡವನವ್ರು ಬತ್ತಾರ ಬತ್ತರ್ ಬತ್ತರ್ ಬಲ್ಲು ಬಿಚ್ಚ ಬತ್ತ ಕೊಡ್ದಾನ್ರಿ ರೆಡ್ ಬಾಲಕ್ಲ ನಿಖಲ್ನ ಪಕ್ಕ ಉಡ್ ನಾನು ಎಗಳ ರಬಕ್ ಕಾಬಂಡು ಅವು ಆಯಿ ಪೇಟೆಗೆ ಪಟಕ್ಕ ಬಡಿಯಾರ ನಾನು ಅಣ್ಣ ನಿಖಲರ ಪಿರಮಾಲ್ ಪ್ಲೇ
ಹಲೋ ಓ ಅಣ್ಣ ಜಾತಿ ಜಾತಿ ಬನ್ಪ ಬನ್ಪ नेते बरीच साल लागली तयार तुले रे ते हॅलो ಪಲ್ಲೆ नेते बरीच साल लागली तयार तुले रे ते ನೆತ್ತ ಬರುತ್ತೆ ಸಾಲಕ್ಕಲು ಗಿಡದಲ್ಲಿ ಪುಳ್ಳೇರನ್ అయితే బెరీక్ నారదీల సాల్లాగ్ల తయారవడు ఓరిన నారదల సాలకులు తయారెప్పుడు విజయవాడ ప్రసాదినిలే ప్రసిద్ధ శెట్ల శ్రీ శంకర మూడుపేరార ఈశ్వర కಟ್ಟೆ ಪ್ರೇರಣ ಪ್ರತಾಪ್ ಭಂಡಾರ್ಲ అయితే బెరీక్ మియార్ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ಟನ 2 ನಂಬರ್ ದೆಲ್ಲುಲ ಎಳ್ಳಾರ ದಿಲೀಪ್ ಕುಮಾರ್ಲ ಮುನಿಯಾಲ ಉದಯ್ ಕುಮಾರ್ ಶೆಟ್ಟನ 1 ನಂಬರ್ ದೆಲ್ಲುಲ ಬೊಮ್ಮರ್ ಬೆಟ್ಟು ಜಂಗೊಟ್ಟು ಜಿಮಗತ ಕಾಳು ಶೆಟ್ಟನ 1 ನಂಬರ್ ದೆಲ್ಲುಲ ತಯಾರವಡು అయితే బెరీక్ ಬಳುದೆಲ್ಲಿ ಸಾಲ್ಲಾಗ್ಲ ತಯಾರವಡು ಬಳುದೆಲ್ಲಿ ಸಾಲಕುಲನ ನಿಕಲ ತಯಾರವಡು ನಲ್ಲೂರು ಬಜಗೋಳಿ ಮಿಯಾರು ಹಿಣಪಾಡಿ ಬಿ ಮಾಳಕಲ್ಲೇರಿ ಹಿರೇಬೆಟ್ಟು ಶ್ರೀ ಮಂಜುನಾಥ ಕೃಪ ಮಾತಿಬೆಟ್ಟು ಪಡುಕುಡೂರು ಬೊಮ್ಮರಬೆಟ್ಟು ಮೊಗರುಗುತ್ತು ಎ ಮಿಯಾರು ಹಿನಪಾಡಿ ಎ అయితే ಬರೀಕು ಕೂಡ ನಾವಿಡ ಮಲ್ಲ ವಿಭಾಗದ ಸೆಮಿಫೈನಲ್ ಸ್ಪರ್ಧೆ ಪ್ರಾರಂಭ ಬಲೆ ಹಲೋ ರೆಡಿ ಬಲಣ್ಣ ಬಲೆ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ವಂಜನ ಬರ್ತಿರಲ್ಲ ಕರೆಕ್ಟ್ ಕುತ್ತಾರ ಗೊತ್ತು ವಿಪುಲರಾಜ್ ಭಂಡಾರನೆಲ್ಲ ಕುಶ ಕರೆಕ್ಟ್ ರಡ್ಡು ಪಾಲಕುಲ ಬಿಡ್ರಾನೆ ಬೆಲೆ ತಡಮಲ್ ಪ್ರಜೆ ರಡ್ಡು ಪಾಲಕು ಬಿಡ್ರಾನೆ ಬಲೆ ನಿಗಲು ಉಂತವರ ಅಡಿಗೆ ಅಕಲು ಅಂತ ಉಂತವರ ನಂದಲಿಕೆ ಶ್ರೀಕಾಂತ್ ಭಟ್ರನ ವಂಜನ ಬರ್ತಿರಲ್ಲ ಕರೆಕ್ಟ್ ಕುತ್ತಾರು ಗುತ್ತು ವಿಪುಲರಾಜ್ ಭಂಡಾರನೆಲ್ಲ ಕುಶ ಕರೆಕ್ಟ್ ಬಲೆ ಲೆಪ್ಲೆ ಲೆಪ್ಲೆ ಬಲೆ ತುಂತಲೆ ನಡಪ ಒಂದು ಹೊರಜ್ಜಿ ಉಂತವರಪ್ಪ ನಡೆ ಉಂತವರು ಅಡೆ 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 ಉಂತಲೆ ಅಡಿಗೆ ಬುಡ್ರ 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 ಬುಡ್ರನೆ ಜೋರ್ ಸಾರಿ ಮಲ್ಪಡೆಗೆ ಉಂತಲೆ ಅಡೆಗೆ ಉಂತಲೆ ಅಡೆಗೆ ಉಂತಲೆ ನಡಪ್ಪ ವರ್ಷ ಉಂತಲೆ ತುಕ ಹಲೋ ಓಪೋ ಟ್ಯಾಂಕಿಗೆ ನೀರು ಪಾಡೋ ಜವಾಬ್ದಾರಿ ತಗಲಿ ಆ ಟ್ಯಾಂಕಿದಂದು ನೀರು ಪಾರೋಡು ಓ ಟ್ಯಾಂಕಿಗೆ ನೀರು ಕಮ್ಮಿಂಡಿಗೆ ನೀರು ಪಾರೋಡು ಅಣ್ಣ ಈ ತರ ಬಾಲ್ ಬಿಡ್ರಾಣೆ ಬಲೆ ಪಿರಬಲೆ ನಿಕಲ ಪಿರಮಲ್ ಪೋರ ಪಿರಬಲೆ ಪಿರಮಲ್ ಪ್ಲಾಡಿ నేను దుమ్ము వేరే జిరాట పాలకుల ఇర్లని ఉంతవర పన్నెడు ఉంత కొరడు బుడ్ర బుడ్ర బుడ్రనే అడిగి ఉంతవరా ఉంతలే అన్న నీకు లెత్తు ఉంతవడు ఉంతవర పన్నెడు ఉంతవడు అడగు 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 ఉంతలే
ಉಂತಲ್ಲ ಒಂಚೂರು ಸರಿ ಮೇಲೆ ಸುತ್ತಲ್ಲ ಎಡೆಗೆ. ನಂದಲಿಕೆ ಶ್ರೀಕಾಂತ್ ಪಟ್ಟಣ ಮುಂಜಿನ ನಂಬರ್ ಇದರಲು ಲವ ಕರೆಕ್ಟ್. ಕುತ್ತಾರು ಗುತ್ತು ವಿಪುಲ್ ರಾಜ್ ಭಂಡಾರ ನೆರಲು ಕುಶ ಕರೆಕ್ಟ್. ಅಣ್ಣ ನಿಖಲ್ ಓಡೆ ಬೋರ್ಡ್ ಅಡಗಿ ಪತ್ತೊಂದು ಬೋರ್ಡ್ ಆತ ಎಂಗ್ಲ ಕರೆ ರಿಪೇರಿ ಅದು ಸುಮಾರು ಬರ್ತಾನ್ರಿ. ಒಂದು ಬೊಕ್ಕ ಅಡೆ ಮುಟ್ಟ ಪತ್ತೊಂದು ಬೋದ ನಡು ಕಾಂಡು ಬರಿ ಕಾಂಡು ಬಂದ ಆಪಣ ಓಡೆ ಬೋರ್ಡ್ ಅಡಗಿ ಪತ್ತೊಂದು ಬಲೆ ಸುರುಕಿ ಒಂಚೂರು ರಡ್ಡು ಪಾಲಕ್ಲು ಅಂತ ಸಾಕಾರ ಕೊರ್ಲೆ ಇರ್ಲೇನು ಉಂತವ್ರ ಪನ್ನಡು ಉಂತಲೆ ದಾಯ ತಡಮಲ್ ಬಿಡ್ರಾನೆ. ಬಲೆ ಓಡೆ ಬೋರ್ಡ್ ಅಡಗಿ ಪತ್ತೊಂದು ಬಲೆ ಒಂಚೂರು ಸರಿ ಮೇಲೆ ಸುತ್ತಲ್ಲ ಅಡೆಗೆ. ನಂದಲಿಕೆ ತಗಲಿ ಲವ ಕರೆಕ್ಟ್. ಕುತ್ತಾರು ಗುತ್ತು ತಗಲಿ ಕುಶ ಕರೆಕ್ಟ್. ಹಲೋ ಓ ಪೊರ್ತಾನು ಒಂಚೂರು ಜಲ್ದಿ ಆವಡು ಬರ್ತಾನು ಅಂತ ಬರ್ತಾನೊಂದು ಅಡೆಗೆ ಉಂತವರ ನಿಖಲ್ ಒಂಚೂರು ಉಂತದ ಗೊರಲ್ಲ ಗಟ್ಟಿ ಒಂದು ಚೂರು ಗಟ್ಟಿ ಮೇಲೆ ಸುತ್ತಲೆ ಕಂತಕ್ಕೆ ಬನ್ನವಂತ ಗಟ್ಟಿ ಮೇಲೆ ಸುತ್ತಲೆ. ಇರುವತ್ತೊಂದನೇ ವರ್ಷದ ಮಿಯಾರುದ ಲವಕುಶ ಜೋಡುಕರ ಕಂಬಳಕೂಟಗೆ ಈ ಕಂಬಳಕೂಟದ ಮಹಾಪೋಷಕರಾದ ಪುಣಂಚಿನ ಹುಕ್ರಟ್ಟೆ ಗಣೇಶ್ ಪೂಜಾರಿ ವೇದಿಕೆಗೆ ಉಪಸ್ಥಿತರಾದುಲ್ಲೇರ ಅರಿನ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಕಂಬಳಕೂಟದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತುಲ್ಲ. ಬಿಡ್ರಾನೆ ಎರಡು ಬಾಲ್ದಕುಲ ಯಾಕಲು ಉಂತಾದಿರಿ ನಿಖಲ್ ಓಡೆ ಬೋಡಾಡೆ ಕಂತ ಉಂತಾವಡು ನಿಖಲ್ ದುಂಬ ದುಂಬ ಬದೊಂದು ಬಂಡ ಆಪಜಿಂದು ಗಂತಡು ಉಂತಲೆ ಎರಡು ಬಾಲ್ದಕಲು ಗಂತಡು ಉಂತಲೆ ಮುಂತಲೆ ಅಡಿಗೆ ಶಾ ನಂದಲಿಕ ಶ್ರೀಕಾಂತ್ ಭಟ್ರನ ಮುಂಜಾನೆ ನಂಬರ್ದಲ್ಲ ಕರೆಕ್ಟ್. ಕುತ್ತಾರು ಗುತ್ತು ವಿಪುಲ್ ರಾಜ್ ಭಂಡಾರನೆಲ್ಲ ಖುಷ ಕರೆಕ್ಟ್.
ಲವಕರೆತ ನೊಂದಳಿಕೆ ಶ್ರೀಕಾಂತ್ ಪಟ್ಟಣ ಮುಂಜಾನೆ ನಂಬರ್ದರ್ಲು ನೊಂದಳಿಕೆ ಶ್ರೀಕಾಂತ್ ಪಟ್ಟಣ ಮುಂಜಾನೆ ನಂಬರ್ದ 11.79 12.83 ಕುಶಕರೆತ ಅಣ್ಣ ನಾವರದಲ್ಲ ಸಾಲ ಬಲೆ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶೆಟ್ರ್ ನಿರ್ಲೋಳ ಶ್ರೀಶಂಕರ ಮೂಳು ಪೇರಾಡದಕಲ್ ತಯಾರಿಪ್ಪಳು ಮಿಯಾರ್ ಬೋರ್ಕಟ್ಟೆ ಬಿ ಎಳ್ಳಾರೆ ಮುನಿಯಾಲು ಎ ಬೊಮ್ಮರಬೆಟ್ಟು ಜಂಗೊಟ್ಟು ಎ ಅಣ್ಣ ನಿಖಿಲ್ ತಯಾರದ ಬಲೆ ನಾವರದಲ್ಲ ಸಾಲ ಬಲೆ ಐತೆ ಬರೀಕ ಬಲ್ಲುದೆಲ್ಲ ಎಲ್ಲಿ ಎರಡನೇ ಸಾಲ್ ಬಲ್ಲುದೆಲ್ಲ ಸಾಲ ನಿಖಿಲ್ ತಯಾರಿಪ್ಪಡು ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಭಜನಾ ನಂಬರ್ದಲ್ಲ ಕುಶ ಕರೆಟ್ ಕಾಂತಾವರ ಬಾರಾಡಿ ಬೇಡು ನಿಹಾಲ್ ಜಬಲಾಲ್ ನಿರ್ಲವ ಕರೆಟ್ ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಮುಂಜಾನೆ ನಂಬರ್ದಲ್ಲಿ ಕುಶ ಕರೆಕ್ಟ್ ಕಾಂತಾವರ ಬಾರಾಡಿ ಬೇಡು ನಿಹಾಲ್ ಜೈ ಬಲ್ಲಾಲ್ರ ನೆರಳು ಲವ ಕರೆಕ್ಟ್ ಹಲೋ ಓ ನೆತ್ತ ಬೆರಿಕೆ ಮಿಜಾರು ಪ್ರಸಾದ ನಿಲಯ ಪ್ರಸಿದ್ಧ ಶೆಟ್ಟರ್ಲ ಶ್ರೀ ಶಂಕರ ಮೂಡುಪೆರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರ ನೆರಳು ನಾವೇರ್ದಲ್ಲಿ ವಿಭಾಗದ ಸಾಲಿಗೆ ತಯಾರವಡು ಐತೆ ಬೆರಿಕೆ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ ಪ್ರಭಾಕರ್ ಶೆಟ್ಟರ್ನ ಎರಡನೇ ನಂಬರ್ದಲ್ಲ ಎಳ್ಳಾರ ದಿಲೀಪ್ ಕುಮಾರ್ಲ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನ ಮುಂಜಾನೆ ನಂಬರ್ದಲ್ಲ ಬೊಮ್ಮರಬೆಟ್ಟು ಜಂಗೊಟ್ಟು ದಿವಂಗತ ಕಾಲು ಶೆಟ್ಟರ್ನ ಮುಂಜಾನೆ ನಂಬರ್ದಲ್ಲ ತಯಾರವಡು ಮೂಡುಗೆರೆತ ಉದ್ಯಮಿ ರಘು ಶೆಟ್ರು ನಮ್ಮನ ಕಮಲ ಕೂಟೋಡು ಪಾಲ್ಬೈದರು ಅರೆಗೆ ಸಮಿತಿದ ಪರವಾದ ಹಾರ್ದಿಕ ಸ್ವಾಗತವನ್ನು ಬಯಸಿದ ಆರು ವೇದಿಕೆಗೆ ಲೆತ್ತೊಂದಿಲ್ಲ ಅರೇನು ಸಾಲ್ ಪಾಡ್ದು ಶ್ಯಾಮ್ ಶೆಟ್ರು ಗೌರವ ಹೊಡೆದು ಕೇನೊಂದಿಲ್ಲ ಅಣ್ಣ ರಡ್ಡ ಬಲ್ಲ ಬಿಚ್ಚಿಕೊಲ್ಲ ಅನ್ನ ತವರಿಕ ನಾಡದಲ್ಲಿ ಸಾಲಕಲ್ ಬಲೆ ಕರಕ ಬಲೆ ಶ್ರೀ ಶಂಕರ ಮೂಡು ಪೇರಾಡದಕಲ್ಲ ಮಿಜಾರ್ ಪ್ರಸಾದ್ ನಿಲಯದಕಲ್ ಬಲೆ ನಾವರದಲ್ಲಿ ಸಾಲಕಲು ಐತ ಬರಿಕ ಮಿಯಾರ್ ಬೋರ್ಕಟ್ಟೆ ಬಿ ಎಳ್ಳಾರೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ರನ ಎ ಬೊಮ್ಮರಬೆಟ್ಟು ಜಂಗೊಟ್ಟು ದಿವಂಗತ ಕಾಲು ಶೆಟ್ರನ ಎ ನಾವರದಲ್ಲಿ ಸಾಲದ ಬರಿಕ ಬಲ್ಲುದ ಇಲ್ಲೇ ಸಾಲದಕಲನ್ನ ನಿಖಲ ತಯಾರಾವಡು ನಲ್ಲೂರು ಬದಿಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ ನಿರ್ಲಗಲ ಮಿಯಾರ್ ಹೆನಪಾಡಿ ಬ್ರಿಜೇಶ್ ಪಡಿವಾಲ್ರನ್ನ ರಡ ನಮರದಲ್ಲಗಲ ಮಾಳಕಲೇರಿ ಭರತ್ ಶೆಟ್ರಗ್ಲ ಹಿರಬೆಟ್ಟು ಶ್ರೀ ಮಂಜುನಾಥ ಕೃಪ ಚೇತನ್ ಕುಮಾರ್ಗ್ಲ ಮಾತಿಬೆಟ್ಟು ಪಡುಕೂರೂರು ಪಟೇಲರ ಮನೆ ಬಾರವಿ ಶೆಟ್ರಗ್ಲ ಬೊಮ್ಮರಬೆಟ್ಟು ಯುವ ಬಾಂಧವರಗ್ಲ ಮೊಗರಗುತ್ತು ನಿತಿನ್ ದಿವಿನ್ ರೈಕ್ಲ ವಂಜನಾ ನಂಬರ್ದಲ್ಲಗಲ ಮಿಯಾರ್ ಹಿನಪಾಡಿ ಬ್ರಿಜೇಶ್ ಪಡಿವಾಲ್ರನ್ನ ವಂಜನೆ ನಂಬರ್ದಲ್ಲಗಲ ಹಲೋ ಹಲೋ ಓ ಬಲುಗಿಚ್ಚದ ಕೊರಿಯರೆ ಆನಂದ್
ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ ಭಜನೆ ನಂಬರ್ದಲ್ಲಿ ಕುಶ ಕರೆಕ್ಟ್ ಕಾಂತಾವರ ಬಾರ ಅಡಿಬೀಡು ನಿಹಾಲ್ ಜೆ ಬಲ್ಲಾಳ್ರ ನೆರಳು ಲವ ಕರೆಕ್ಟ್ ಬಲೆ ಬಿಡ್ರಣ್ಣ ಬಲೆ ಅಣ್ಣ ನೆತ್ತ ಬೆಳಿತ ನಾವ್ರದಲ್ಲಿ ಸಾಲದಗಳು ಬಲೆ ಕರೆಕ್ಟ್ ಬಲೆ ಶ್ರೀಶಂಕರ ಮೂಡುಪೇರರ ಈಶ್ವರ ಕಟ್ಟಿದಕ್ಕಲ್ಲ ಮಿಜಾರ್ ಪ್ರಸಾದ್ ನಿಲಯದಕ್ಕಲ್ಲ ಅಂಚನೆ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರತಾಪ್ ಪ್ರಭಾಕರ್ ಶೆಟ್ಟರ್ನ ರಡ ನಂಬರ್ದಿರೋಳ ಎಲ್ಲಾರ ದಿಲೀಪ್ ಕುಮಾರ್ ನಿರ್ಲವ್ ಅಣ್ಣಿಕಲ ಬಲಣ್ಣ ಮಿಯಾರ್ ಬೋರ್ಕಟ್ಟೆ ತಕ್ಕಲ್ಲ ಎಲ್ಲಾರ ದಿಲೀಪ್ ಕುಮಾರ್ ನಿರ್ಲವ್ ಬಲೆ ಕರೆಕ್ಟ್ ಬಲೆ ಬಲೆ ಲೆಪ್ಪಲ ಬಲೆ ಬಿಡ್ರಣ ಬಲೆ ಮಿಜಾರು ಪ್ರಸಾದ ನಿಲಯದಾಗಲಿ ಕುಶ ಕರೆಕ್ಟ್ ಕಾಂತಾಪುರ ಬಾರಾಡಿ ಬಿಡದಾಗಲಿ ಲವ ಕರೆಕ್ಟ್ ಅಡೆಗೆ ಉಂಟಲೆ ಅಡೆಗೆ ಉಂಟಲೆ ನಡಪವರ ಜಡೆಗೆ ಉಂಟಲೆ ಆಲೋಡ್ತಾರೆ ಮಿಜಾರ್ ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ ಭಜನೆ ನಂಬರ್ದಲ್ಲಿ ಕುಶ ಕರೆಕ್ಟ್ ಕಾಂತಾವರ ಬಾರಾಡಿ ಬಿಡು ನಿಹಾಲ್ ಜೆ ಬಲ್ಲಾಳ್ರ ನೆರಳು ಲವ ಕರೆಕ್ಟ್ ಕುಶ ಕರೆತ್ತ ಯಾವ ಕುಶ ಕರೆತ್ತ ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ ಭಜನೆ ನಂಬರ್ದರು ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ ಭಜನೆ ನಂಬರ್ದ 11.95 13.29 ಲವ ಕರೆತ್ತ ಅಣ್ಣ ಶ್ರೀಶಂಕರ ಮೂಡುಪೇರದಕ್ಕಲ್ಲ ಬಲೆ ಕರೆಕ್ ಬಲೆ ತಾಯಿ ತಡ ಮಲ್ಪೋರ ಕರೆಕ್ ಬನ್ನಗ ಶ್ರೀಶಂಕರ ಮೂಡುಪೇರರ ಈಶ್ವರ ಕಟ್ಟೆ ಪ್ರೇರಣ ಪ್ರತಾಪ್ ಭಂಡಾರ ನೆರಳು ಅಣ್ಣ ನಿಗಲು ಸಾಲ ಪತ್ತೋರ್ದ ಕೂಡ್ಲೆ ಕರೆಕ್ ಬರೋಡು ಇದು ಬರಿಕ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ಟರ್ನ ರಡ ನಂಬರ್ದಲ್ಲ ಎಲ್ಲಾರೆ ದಿಲೀಪ್ ಕುಮಾರ್ ನೆರಳು ನಿಖಲ ಬಲೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನ ಭಜನೆ ನಂಬರ್ದಲ್ಲ ಬೊಮ್ಮರಬೆಟ್ಟು ಜಂಗಟ್ಟು ದಿವಂಗತ ಕಾಲು ಶೆಟ್ಟರ್ನ ಭಜನೆ ನಂಬರ್ದಲ್ಲ ನಿಖಲ ಬಲೆ ಇದು ಬರಿಕ ಬಲದಲ್ಲಿ ಸಾಲ ಕೊಲ ನಿಖಲ್ ತಯಾರ ಬಲೆ ನಲೂರು ಬದಿಗೋಡಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ ನೆರಳ ಮಿಯಾರು ಹೆನಪಾಡಿ ಬ್ರಿಜೇಶ್ ಪಡಿವಾಳ್ರನ್ನ ರಡನೆ ನಂಬರ್ದೆಲ್ಲವು ನಿಖಲ ತಯಾರಪ್ಲೆ ಅಣ್ಣ ಶ್ರೀಶಂಕರ ಮೂಡುಪೇರದಕ್ಕಲ್ಲ ಕರೆಕ್ ಬಲೆ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶೆಟ್ಟರ್ನೆಲ್ಲ ಕುಶ ಕರೆಕ್ಟ್ ಶ್ರೀಶಂಕರ ಮೂಡುಪೇರರ ಈಶ್ವರ ಕಟ್ಟೆ ಪ್ರೇರಣ ಪ್ರತಾಪ್ ಭಂಡಾರನೆಲ್ಲವ ಕರೆಕ್ಟ್ ಆಯ್ತು ಬರಿಕೆ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ಟರ್ನ ರಡನೆ ನಂಬರ್ದಿರಲ್ಲ ಎಲ್ಲಾರೆ ದಿಲೀಪ್ ಕುಮಾರ್ ನಿರ್ಲ ಅನ್ನ ನಿಖಲ ಕರೆಕ್ ಬಲೆ ಕೂಡಲ ಬಲೆ ನೆತ್ತ ಬರಿಕ್ ನಿಕ್ಲಿಕ್ ಸಾಲ್ ಆಯ್ತು ಬರಿಕೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನ ಭಜನೆ ನಂಬರ್ದಿರಲ್ಲ ಬೊಮ್ಮರಬೆಟ್ಟು ಜಂಗಟ್ಟು ದಿವಂಗತ ಕಾಲು ಶೆಟ್ಟರ್ನ ಭಜನೆ ನಂಬರ್ದಿರಲ್ಲ ನಿಖಲ ಬಲೆ ಆಯ್ತು ಬರಿಕೆ ಬಲ್ಲದ ಎಲ್ಲಿಯರನ ಸಾಲ್ ದಕ್ಕಲನ್ನ ನಿಖಲ್ ತಯಾರಾದ ಬಲೆ ನಲೂರು ಬದಿಗೋಳಿದಕ್ಕಲು ಮಿಯಾರು ಹೆನಪಾಡಿದಕ್ಕಲು ಮಾಳ ಕಲ್ಲೇರ್ದಕ್ಕಲು ಹಿರಬೆಟ್ಟು ಶ್ರೀ ಮಂಜುನಾಥ ಕೃಪದಕ್ಕಲು ಮಾತು ಬೆಟ್ಟು ಪಡುಕುಡೋರ್ದಕ್ಕಲು ಬೊಮ್ಮರ ಬೆಟ್ಟದಕ್ಕಲು ಮೊಗರ ಗುತ್ತದಕ್ಕಲು ಮಿಯಾರ್ ಹಿನಪಾಡಿ ಎ ಬಲ್ಲುದೆಲೆ ಸಾಲದಕ್ಕಲನ್ನ ನಿಖಲು ತಯಾರಿ ಪೂಡ ಆಯ್ತು ಬರೀಕ್
ಬಲ್ಲುದೆಲ್ಲ ಸಾಲದ ಬಳಿಕ ನಾವರದ ಮಲ ವಿಭಾಗದ ಸೆಮಿಫೈನಲ್ದ ಸುರೂತ ಸಾಲದಿರ್ಲಣ ನಿಖಲ ತಯಾರಿ ಪಡು. ಹಲೋ ಅಲ್ಲೇ ಬಳ್ಳದ ಮಲ ವಿಭಾಗದ ಇನ್ನಿತ ಕೊಟ್ಟು ಇರುವ ಜಾತಿಗಳು ಭಾಗವಹಿಸದಿದ್ದೀರಿ 4 ಜಾತಿಗಳು ಕೊಟ್ಟು ಬರಿದಿರಿ. ಆ ಬಳ್ಳದ ಮಲ ವಿಭಾಗದ ಸೆಮಿಫೈನಲ್ ಕರೆದ ಪರ ಕೊಳಕೆರವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರನ ಬಿಎರ್ಲನ ಪರವಾದ ಕೊಳಕೆರವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ನ ಬಿಎರ್ಲನ ಪರವಾದ ಮಾಳ ಆನಂದ ನಿಲಯ ಶೇಖರ ಎ ಶೆಟ್ರ್ ನಂದಲಿಕ ಶ್ರೀಕಾಂತ್ ಭಟ್ರನ ಏರ್ಲನ ಪರವಾದ ನಂದಲಿಕ ಶ್ರೀಕಾಂತ್ ಭಟ್ರ್ ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಏರ್ಲನ ಪರವಾದೆ ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ಬರೋಣ. ಅಣ್ಣ ಎಲ್ಲಾರ ತಗಲ ಬಲಣ್ಣ ಕರೆಕ್ ಬಲೆ ಎಲ್ಲಾರ ದಿಲೀಪ್ ಕುಮಾರ್ ನೆರಳು ನಿಗಲ ಬಲೆ ಇತ ಮಿಜಾರ್ ತಗಲ ಮೂಡು ಪೆರಾರ ತಗಲತೆ ಮಿಜಾರು ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶೆಟ್ಟರ್ ನೆರಳು ಕುಶಕರೆಟ್ಟೆ ಶ್ರೀ ಶಂಕರ ಮೂಡುಪೆರಾರ ಈಶ್ವರ ಕಟ್ಟೆ ಪ್ರೇರಣ ಪ್ರತಾಪ್ ಭಂಡಾರ ನೆರಳು ಲವಕರೆಟ್ ಮಿಯಾರ್ ಬೋರ್ಕಟ್ಟ ತಗಲು ಬತ್ತೇರು ಎಲ್ಲಾರ ತಗಲು ಕೂಡ್ಲೆ ಬರಡು ಎಲ್ಲಾರೇ ದಿಲೀಪ್ ಕುಮಾರ್ ನೆರಳು ಆಯ್ತು ಬರೀಕ್ ಮುನಿಯಾಲ್ ತಕಲ್ಲ ಬೊಮ್ಮರ ಬಿಟ್ಟು ಜಂಗೋಡ ತಕಲ್ ಬಲೆ ಆಯ್ತು ಬರೀಕ್ ಬಲ್ಲುದಲ್ಲಿ ಸಾಲ ತಗೊಳ್ತಾ ಇರಪಡು. ಅಡೇಗೆ ಬಲೆ ಬಿಡ್ರಾನೆ ಬುಡಮನ ಅಂತ ಬರ್ತಾರೆ ಬಿಡ್ರಾನೆ ಅಣ್ಣ ಅವ್ಳು ಗೇಡ್ದವಲ್ಲ ಪಿದೆ ಬಿಡು ಅಣ್ಣ ಮುನಿಯಾಲ್ ದಕ್ಕಲ್ಲ ಬೊಮ್ಮರ ಬಿಟ್ಟು ಜಂಗೋಟಿ ದಕ್ಕಲ್ ಬರ್ತಾರ ಮುನಿಯಾಲ್ ಬೊಮ್ಮರ ಬಿಟ್ಟು ಜಂಗೋಟಿ ಬಲೆ ರೆಡ್ ಬಾಲ್ ದಕ್ಕಲ್ ಬಿಡ್ರಾನೆ ಬಲೆ ಅಡೆ ಉಂತಲೆ ನಡಪ್ಪ ಒಂದು ಪೋರ್ಚು ಉಂತಲೆ ವಿಜಾರ ಪ್ರಸಾದ ನಿಲಯ ಪ್ರಸಿದ್ಧ ಶೆಟ್ಟರ್ ನೆರಳು ಕುಶಕರೆಟ್ಟೆ ಶ್ರೀ ಶಂಕರ ಮೂಡುಪೆರಾರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರ ನೆರಳು ಲವಕರೆಟ್ಟೆ ಕುಶಕರೆತ್ತ
ಕುಶಕರೆತ್ತ ಮಿಜಾರು ಪ್ರಸಾದ ನಿಲಯ ಪ್ರಸಿದ್ಧ ಶೆಟ್ಟನೆರ್ಲು ಮಿಜಾರು ಪ್ರಸಾದ ನಿಲಯ ಪ್ರಸಿದ್ಧ ಶೆಟ್ಟಣ 11.95 12.16 ಲವಕರೆತ್ತ ಮಿಯಾರ್ ಬೋರ್ಕಟ್ಟ ಅನುಗ್ರಹ ಪ್ರಥಮ ಪ್ರಭಾಕರ್ ಶೆಟ್ಟರ್ನ ರಡ ನಂಬರ್ ಲವಕರೆಟ್ ಎಳಾರೆ ದಿಲೀಪ್ ಕುಮಾರ್ ಕುಶಕರೆಟ್ ನೆತ ಬ್ರೇಕ್ ಮುಣಿಯಾಲ ಉದಯ್ ಕುಮಾರ್ ಶೆಟ್ಟರ್ನ ಒಂಜಿನ ನಂಬರ್ ದೆಲಗಲ ಬೊಮ್ಮರಬೆಟ್ಟು ಜಂಗೋಟು ದಿವಂಗತ ಕಾಲು ಶೆಟ್ಟರ್ನ ಒಂಜಿನ ನಂಬರ್ ದೆಲಗಲ ಆಯ್ತು ಬ್ರೇಕ್ ಬಲ್ಲುದ ಎಲ್ಲ ಸಾಲದಗಳನ್ನ ಏಕಾಡದ ಬಕಲ್ ಎತ್ತ ಪನ್ನೊಂದು ನಿಗುಲ್ ತಯಾರದ ಬಲೆ ನಲ್ಲೂರ ಬೆಳಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ ನೆರಲಗಲ ಮಿಯಾರು ಹೆನಪಾಡಿ ಬ್ರಿಜೇಶ್ ಪಡಿವಾಳ್ರನ್ನ ರಡನೇ ನಂಬರ್ ದೆಲು ಸುರೂತ ಸಲಗ ಬಲ್ಲುದ ಎಲ್ಲಿಯ ಸುರೂತ ಸಲಗ ನಿಗುಲ್ ತಯಾರದ ಬಲೆ ಆಯ್ತು ಬ್ರೇಕ್ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ಗಲ ಹಿರಬೆಟ್ಟು ಶ್ರೀ ಮಂಜುನಾಥ ಕೃಪ ಚೇತನ್ ಕುಮಾರ್ ನೆರಲು ನಿಗುಲ ತಯಾರಿಪ್ಪಡು ಹಲೋ ಬಲ್ಲೆ 21ನೇ ವರ್ಷದ ಈ ಕಂಬಳ ಕೂಟಾಗ ಅಂಡಾರದವರಿ ಪೆರ್ಮೆದ ಉದ್ಯಮಿಯಾದಿ ಪುಣಂಚನ ಗೌರವಾನ್ವಿತ ಅಂಡಾರು ಮಹಾವೀರ ಹೆಗ್ಡೆರೆ ಈ ಕಂಬಳ ಕೂಟಗ ಆಗಮಿಸಿದ್ದಾರೆ ಅರೆನಿಸಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದು ವಿ ಸುನಿಲ್ ಕುಮಾರ್ ಅರೆ ಗೌರವದ ಶಾಲನ್ನು ಪಾಡದೆ ಈ ಕಂಬಳ ಕೂಟಗ ಮೋಕೆ ಹಿಡಿದುಕೊಂದುಲೇರು ಅಂಚನೆ ಗೌರವಾನ್ವಿತ ಮೋಹನ್ ಪಡಿವಾಳ್ ಆರ್ಲ ಈ ಕಾರ್ಯಕ್ರಮ ಜೊತೆ ಹತ್ತಿರ ಅರೆನ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ ಅಂಚನೆ ಪ್ರಭಾತ್ ಕುಮಾರ್ ಅರೆಗ್ಲ ಸೇರಿದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯವಾದ ನೆಚ್ಚಿನ ಸ್ವಾಗತ ಹಲೋ ಓ ಬೋ ಬಲ್ಲುದೆಲ್ಲ ಸಾಲದಕ್ಕೂ ತಯಾರಾವಡು ಅಂದಾಗ್ಲಿ ಬರೋಡು ಬರೋಡು ಅಕ್ಲ ಒಂಜಿ ಪಲ್ಲೆ ಅಣ್ಣ ಬಳುದೆಲ್ಲ ಸಾಲದಾಗ್ಲಿ ಈ ಸಾಲ ಹತ್ತಂದ ಒಂಜಿ ಸಾಲ ಮಾತ್ರ ಬಾಕಿ ಪುನಃ ಇತ್ತು ಬೇರೆ ನಿಗಲೆ ಸಾಲೆ ನಿಗಲಿ ತಯಾರವ್ರು ಬಲೆ ಬಿಡ್ರಣ ಬಲೆ ಎರಡು ಬಾಸ್ಕ ಬಿಡ್ರಣ ಬಲೆ ಲೆಪ್ಪಲೆ ಬಲೆ ಬಲೆ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ಲವಕರೆಟ್ಟೆ ಎಳ್ಳಾರೆ ದಿಲೀಪ್ ಕುಮಾರ್ ನೆಲ್ಲ ಕುಶಕರೆಟ್ಟು ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ಲವಕರೆಟ್ಟೆ ಎಳ್ಳಾರೆ ದಿಲೀಪ್ ಕುಮಾರ್ ನೆಲ್ಲ ಕುಶಕರೆಟ್ಟು ಲವಕರೆತ್ತ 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 ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ಟರ್ನ ರಡನೇ ನಂಬರ್ದಲ್ಲೂ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ಟರ್ನ ರಡನೇ ನಂಬರ್ದ 12.07 12.70 ಕುಶಕರೆತ್ತ ಮುಣಿಯಾಲ ಉದಯ್ ಕುಮಾರ್ ಶೆಟ್ಟರ್ನ ಒಂಜಿನ ನಂಬರ್ದಲ್ಲಿ ಲವಕರೆಟ್ ಬೊಮ್ಮರಬೆಟ್ಟು ಜಂಗೋಟು ದಿವಂಗತ ಕಾಲು ಶೆಟ್ಟರ್ನ ಒಂಜಿನ ನಂಬರ್ದಲ್ಲಿ ಕುಶಕರೆಟ್ ಮತ್ತು ಬರೀಕ ಬಲದಲ್ಲಿ ಸಾಲದಕ್ಕಳಣ್ಣ ಬಲೆ ನಲ್ಲೂರು ಬಜಗೋಡಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ ನರಳ ಮಿಯಾರ್ ಹಿನಪಾಡಿ ಬ್ರಿಜೇಶ್ ಪಡಿವಾಳ್ರನ್ನ ರಡನೇ ನಂಬರ್ದಲ್ಲೂ ಅಣ್ಣ ಬಲೆ ಕರೆಕ್ ಬಲೆ ನೆತ್ತ ಬರೀಕ ನೆಗ್ಲಿಕ್ಕೆ ಸಾಲ್ ಬಲ್ಲುದಲ್ಲಿ ಸಾಲದಕ್ಕಳಣ್ಣ ಕೂಡ್ಲ ಬಲೆ ಅಣ್ಣ ನಕ್ರ ಹರೀಶರ್ ಈ ತರಕ್ಕೆ ಬಲೆ ನಕ್ರ ಹರೀಶರ್ ಅಣ್ಣ ಬಲ್ಲುದಲ್ಲಿ ಸಾಲದಾಗಲು ಬಲಣ್ಣ ಬಲ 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 ನೆತ್ತ ಬರೀಕ್ ನಿಗ್ಲಕ್ ಸಾಲು ನಲ್ಲೂರು ಬಜಗೋಳಿದಾಗಲು ಮಿಯಾರ್ ಹೆನಪಾಡದಾಗಲು ಬಲೆ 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 ಕರೆಕ್ ಬಲೆ
ಮುನಿಯಾಳ ಉದಯ ಕುಮಾರ್ ಶೆಟ್ಟನ ಭಂಜನ ನಂಬರ್ದೆಲ್ಲೋ ಲಭ ಕರೆಕ್ಟ್. ಬೊಮ್ಮರಬೆಟ್ಟು ಜಂಗೊಟ್ಟು ದಿವಂಗತ ಕಾಳು ಶೆಟ್ಟನ ಭಂಜನ ನಂಬರ್ದೆಲ್ಲೋ ಕುಶ ಕರೆಕ್ಟ್. ಅಣ್ಣ ನಕ್ರ ಹರೀಶರ್ ಈ ತರಕ್ಕೆ ಬರಡು. ನಾರ್ ಬಗರ್ಲೆ ಅಣ್ಣ ನಕ್ರ ಹರೀಶರ್ ಹಲೋ ಓ ಬಲ್ಲದ ಬಲ ವಿಭಾಗದ ಸೆಮಿಫೈನಲ್ ದ ಸಾಲ್ ಎಂಚ ಕೊಳಕಿರ್ಬತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರನ ರಡ ನಂಬರ್ದಲ್ಲಿಗಳ ಮಾಳಾನಂದ ಲೀಲೆ ಶೇಖರೇಶ್ ಶೆಟ್ಟನ ರಡನೇ ನಂಬರ್ದಲ್ಲಿಗಳ ಆ ಕುಶಕರೆ ಮಾಳದಗ್ಲಿಗೆ ಲಬಕರೆ ಕೊಳಕಿರ್ಬತ್ತೂರ್ದಗ್ಲಿಗೆ ಆ ನಂದಲಿಕ ಶ್ರೀಕಾಂತ್ ಪಟ್ಟಣ ಒಂಜೇ ನಂಬರ್ದಲ್ಲಿಗಳ ವಿಜಾವರ ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ ಒಂಜನೇ ನಂಬರ್ದಲ್ಲಿಗಳ ಆ ಲಬಕರೆ ನಂದಲಿಕೆ ದಗ್ಲಿಗೆ ಕುಶಕರೆ ಮಿಜಾವರ ಪ್ರಸಾದ ನಿಲಯ ದಗ್ಲಿಗೆ ಆ ಬಲ್ಲುದಿಲ್ಲ ಸಾಲದ ಬಿರಿಕೆ ನಾಯರ್ದ ಮಲ್ಲ ವಿಭಾಗದ ಸಾಲು. ಹಲೋ ಓ ಓ ಬಲ್ಲುದ ಎಲ್ಲಿ ವಿಭಾಗದ ಸಾಲದ ಬೆರಿಕೆ ನಾಯರ್ದ ಮಲ್ಲ ವಿಭಾಗದ ಸೆಮಿಫೈನಲ್ ದ ಸಾಲು. ಆ ಐತ ಬೆರಿಕೆ ಅಡ್ಡಪಳಯದ ಸೆಮಿಫೈನಲ್ ದ ಸಾಲು. ಆ ಐತ ಬೆರಿಕೆ ಬಲ್ಲದ ಮಲ್ಲ ವಿಭಾಗದ ಸೆಮಿಫೈನಲ್ ದ ಸಾಲು. ಆ ಅಣ್ಣ ಬಲ್ಲುದಲ್ಲಿ ಸಾಲದಕ್ಕಲು ಬಲೆ ಕರೆಕ್ ಬತ್ತಿಯಾರ ನಿಕಲ್ ಒಂಜಿ ಪಾಲ್ದಕ್ಕಲ್ಲ ನಲ್ಲೂರು ಭಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ ನೆರಳ ಮಿಯಾರ ಹಿನಪಾಡಿ ಬ್ರಿಜೇಶ್ ಪಡಿವಾಳ್ ರಡನ ಮಾಡಿದಲ್ಲ ಅಣ್ಣ ನೆತ್ತ ಬರೀಕ್ ನಿಗಲಿಗೆ ಸಾಲು ನಿಗಲ್ ಬತ್ತಿಯಾರ ನನ್ನ ಕರೆ ಖಾಲಿ ಆಪಡು ಕೂಡ್ಲೆ ಬಲೆ ನೆತ್ತಾರದ್ ಬಲೆ ಬುಡ್ಮನ ಅಂತಕ್ಕೆ ಬರ್ತೀರಿ ಬಿಡ್ರ ಬಿಡ್ರಾಣೆ ಮುನಿಯಾಳ ಉದಯ ಕುಮಾರ್ ಶೆಟ್ಟನ ಒಂಜೇ ನಂಬರ್ದಲ್ಲ ಲಭ ಕರೆಕ್ಟ್. ಬೊಮ್ಮರಬೆಟ್ಟು ಜಂಗೊಟ್ಟು ದಿವಂಗತ ಕಾಳು ಶೆಟ್ಟನ ಒಂಜೇ ನಂಬರ್ದಲ್ಲೋ ಕುಶ ಕರೆಕ್ಟ್. ಹಲೋ ಓ ಬಲ್ಲುದಲ್ಲಿ ಸಾಲದಕ್ಕಲು ಬತ್ತಿಜಾರತ್ತೆ ನಾನಲ್ಲ ಹೌದಾನೆ ಬರ್ತಿದ್ದೀರಿ ದಾದಂದು ಪನ್ಪುಣ ಎಕ್ಕಾಡದ ಬಕ್ಕಲ್ ಎತ್ತ ಮಾಡೋದು ಒಂಜಿ ಪಾಲ್ದಕ್ಕಲು ಬರ್ಪುಣ ಸಾಲಾಗಲಿ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ್ಲ ಮಿಯಾರು ಹಿನೆಪಾಡಿ ಬ್ರಿಜೇಶ್ ಪಡಿವಾಳ್ರನ್ನ ರಡ ನಂಬರ್ದಲ್ಲ ತಯಾರಾದ ಮಾಡೋಣ ಐತ ಬೆರಿಕೆ ಮಾಳ ಕಲ್ಲೇರಿ ಭರತ್ ಶರತ್ ಶೆಟ್ರಲ ಹಿರೇಬೆಟ್ಟು ಶ್ರೀ ಮಂಜುನಾಥ ಕೃಪ ಚೇತನ್ ಕುಮಾರ್ಲ ಮಾತಿಬೆಟ್ಟು ಪಡುಕುಡೂರು ಪಟೇಲರ ಮನೆ ಭಾರವಿ ಶೆಟ್ರಲ ಬೊಮ್ಮರಬೆಟ್ಟು ಯುವ ಬಾಂಧವರ್ಲ ಮೊಗರುಗುತ್ತು ನಿತಿನ್ ದಿವಿನ್ ರೈಕಲ್ ಮಂಜನ ನಂಬರ್ದಲ್ಲ ಮಿಯಾರು ಹಿಣೆಪಾಡಿ ಬ್ರಿಜೇಶ್ ಪಡಿವಾಳ್ರನ್ನ ಮಂಜನ ನಂಬರ್ದಲ್ಲ దానండి
ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟನ ಮುಂಜೆ ನನ್ನ ಬರ್ದಿರಲ್ಲ ಲವ ಕರೆಕ್ಟ್. ಬೊಮ್ಮರಬೆಟ್ಟು ಜಂಗೊಟ್ಟು ದಿವಂಗತ ಕಾಳು ಶೆಟ್ಟನ ಮುಂಜೆ ನನ್ನ ಬರ್ದಿರಲ್ಲ ಕುಶ ಕರೆಕ್ಟ್. ನಡೆಗೆ ಉಂತಲೆ ನಡಪ ಅವ್ರ ಉಂತಲೆ ಮುನಿಯಾಲು ಉದಯ ಕುಮಾರ್ ಶೆಟ್ಟನ ಮುಂಜೆ ನನ್ನ ಬರ್ದಿರಲ್ಲ ಲವ ಕರೆಕ್ಟ್. ಬೊಮ್ಮರಬೆಟ್ಟು ಜಂಗೊಟ್ಟು ದಿವಂಗತ ಕಾಳು ಶೆಟ್ಟನ ಮುಂಜೆ ನನ್ನ ಬರ್ದಿರಲ್ಲ ಕುಶ ಕರೆಕ್ಟ್. ಲವ ಕರೆತ್ತ ಮುನಿಯಾಲು ಉದಯ ಕುಮಾರ್ ಶೆಟ್ಟನ ಮುಂಜೆ ನನ್ನ ಬರ್ದಿರಲು ಮುನಿಯಾಲು ಉದಯ ಕುಮಾರ್ ಶೆಟ್ಟನ ಮುಂಜೆ ನನ್ನ ಬರ್ದ 11.68 11.74. ಹಲೋ ಓ ಕರೆಕಾಲಿ ಅತ್ತ ದಾದೆ ಕತೆ ಒಂದು ಏಕಾರದ ಬೇಕಲ್ಲ ಎತ್ತ ಮಾಡೋದು ಭಾರಿ ಆತ ಪಡ್ತೋದು ತುಂಬ ಹಣ ಬಲ್ಲುದೆಲ್ಲ ಸಾಲ ಅಂದು ಒಂಜಿ ಪಾಲದಗಳ ಬರ್ಪುಜಾರದ ಮಣ ದಾದ ಕತೆ ಒಂದು ನೇ ಎಕಡೆ ನಾವಿಡದಲ್ಲಿ ಸಾಲದ ಮಧ್ಯಡು ಬಲ್ಲದ ಮಲ್ಲ ವಿಭಾಗದಲ್ಲಿ ಲೆಪ್ಪುನಾಗ ಅಗಲ ತಯಾರಾದ ಬತ್ತಿದ್ದೀರಿ ಆತ ಇದು ಬಲ್ಲದಲ್ಲಿ ಅಗಲ ತಡ ಮಲ್ಪುನು ದಾದ ಒಂದು ಪನ್ಪುಣು ನಂಜಿ ಬಲ್ಲುದು ಎಲ್ಲ ಮಲ್ಲಗಳಿಗೆ ಕರಿಗಟ್ಟರಂತ ತೊಂದರೆ ಆಗ್ಬಿಡು ಬಂದ ಐತ ಮಧ್ಯಡು ನಮ್ಮ ನಾವಿಡದಲ್ಲಿ ವಿಭಾಗದ ಸಾಲ ಮಾತಮಲ್ದ ಆತ ಭಾರಿ ಆತ ಸಮಯ ಅವಕಾಶ ಹಾಕ್ಲಾಗ ಇತ್ತಂಡು ನನ್ನ ಒಂಜಿ ಕಡತಾ ಇರೋದು ಬರ್ಪುಜಾರದ ಮಣ ದಾದನ್ ಪನ್ಪುಣ್ಣಕ್ಕೆ ಉದಯನ ದಾದ ಪನ್ನೊಂದುಲ್ಲೇರಿ ಉದಯ ನೆಜ್ಜೇರು ಮಲ್ಪ ಒಂಜಿ ಪಾಲದಕ್ಕಲು ಬತ್ತೇರು ಹಾ ಏರ್ ಬತ್ತೇರಿ ಮುಯ್ಯಾರ ಹಿನಪಾಡದಕ್ಕಲು ಬತ್ತೇರು ಏರ್ ಬರೋಡು ನಲ್ಲೂರು ಬಜೆಗೋಲ್ದಕ್ಕಲು ಕೂಡ್ಲೆ ಬರಡು ಅಣ್ಣ ನಲ್ಲೂರು ಬಜ್ಜೆಗೊಳ್ದಾಗ್ಲಿ ಬರೋದುಲ್ಲೇರಿಗೆ ಕೂಡ್ಲೆ ಬಲ್ಲೆ ಬರೋದುಲ್ಲೇರಿಗೆ ಕೂಡ್ಲೆ ಬರಡು ಆಯ್ತು ಬರೀ ಮಾಳ ಕಲ್ಲೇರದಕ್ಕಲ್ಲ ಹಿರಬೆಟ್ಟು ಶ್ರೀ ಮಂಜುನಾಥ ಕೃಪಾದಕ್ಕಲು ನಿಗಲ ತಯಾರದ್ದು ಬರಡು ತಡ ಮಲ್ಪನಾಗ್ಲ ಅತ್ತ ಅಂಡ ದಾಯಿ ತಡ ಅನ್ನೊಂದು ಗೊತ್ತುಜಿ. ಹಲೋ ಅಲ್ಲೇ ನಾಯಡದಲ್ಲಿ ವಿಭಾಗಡೆ ಇಂತ ಕೊಟ್ಟೋಡು 120 ವರ್ಮ ಜೊತೆಯರು ಭಾಗವಹಿಸುತ್ತೀರಿ. ಆ ನಾವಿಡದಲ್ಲಿ ವಿಭಾಗಡೆ ಇರ್ಮ ಜೊತೆಲು ಕೊಟ್ಟೋಡು ಬರಿದ ಆ ಕ್ವಾರ್ಟರ್ ಫೈನಲ್ ದ ಸಾಲು ಬೊಕ್ಕ ಕರಣಿನೇ ಮಲ್ಪರ ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ರಿ ಆ ರೆಂಜಾಲ ಕುದ್ರಾಡಿ ಶಿವಕೃಪಾ ವಿದ್ಯಾನಂದ ಹೆಗ್ಡೆರಿ ಆ ಪೇತ್ರಿಕನ್ನಾರಿ ಮಹಾಬಲ್ ನಾಯ್ಕರಿ ಕುಕ್ಕುಂದೂರು ಬಶ್ರೀ ಗಾನ್ವಿ ಲಾಸ್ಯ ಪ್ರಕಾಶ್ ಶೆಟ್ಟನ ಬಿಎಲ್ಎನ ಪರವಾದ ಕುಕ್ಕುಂದೂರು ಬಶ್ರೀದಾರಿ ಆ ಮುನಿಯಾಲು ಉದಯ ಕುಮಾರ್ ಶೆಟ್ಟನ ಏರ್ಲೆನ ಪರವಾದ ಮುನಿಯಾಲು ಉದಯ ಕುಮಾರ್ ಶೆಟ್ರಿ ಆ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ರಿ ಮಿಜಾರು ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ರಿ ಆ ಮಿಜಾರು ಪ್ರಸಾದ ನಿಲಯ ಪ್ರಸಿದ್ಧ ಶೆಟ್ರಿ ಆ ಎಡ್ಮ ಜೊತೆ ಇರಲಿ ನಿಜಮಾನರಂಗ್ ಬರೋಡನ್ನ ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬೈಲು ಮನೆ ರೆಂಜಾಲ ಕುದ್ರಾಡಿ ಪೇತ್ರಿಕನ್ನಾರು ಕುಕ್ಕುಂದೂರು ಬಸ್ರಿ ಮುನಿಯಾಲು ಮಿಯಾರ್ ಬೋರ್ಕಟ್ಟೆ ಬಿ ಮಿಜಾರು ಹರಿಮೀನಾಕ್ಷಿ ತೋಟ ಮಿಜಾರು ಪ್ರಸಾದ ನಿಲಯ ಬರ್ಪರೇ ಅಣ್ಣ ಬಲೆ ಕೆಳಗೆ ಬಲೆ ಎತ್ತ ಬೃತ್ತ ಸಾಧಕಲ ಬಲೆ ಮಾಳ ಕಲ್ಲೇರದಕಲ್ಲ ಹಿರಬೆಟ್ಟ ಶ್ರೀ ಮಂಜುನಾಥ ಕೃಪದಕಲ ಆಯ್ತು ಬರೀಕ ಮಾತಿ ಬೆಟ್ಟು ಫಡೋ ಕೊಡೋದಕ್ಕಲ್ಲ ಬೊಮ್ಮರ ಬೆಟ್ಟದಕಲ ಮೊಗರ ಗೊತ್ತು ಎ ಮೇಯಾರು ಹಿನಪಾಡಿ ಎ ಆಯ್ತು ಬರೀಕ ನಾವರ್ದ ಮಲ್ಲ ಸೆಮಿಫೈನಲ್ ಸಾಲದಕಲನ ಹೊಸ್ಮಾರು ಸೂರ್ಯ ಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನಲ್ಲ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ರಡನೆ ನಂಬರ್ದಲ್ಲಾಗ ಮಗಳು ಬತ್ತೇರಾ ಬತ್ತೇರು ಬರೋದಿಲ್ಲ ಯಜಮಾನ ಕೊಡ್ತೊರಕಿನ ಲತಾ ಪ್ರಸಾದ್ ಶೆಟ್ಟರ್ಗಳ ಬಂಗಾಡಿ ಪರಮೇರು ನಾರಾಯಣ ಮಲೆ ಕುಡಿಯರ್ನೆಲ್ಲು ಬಲ್ಲು ದೇಲೆ ಸಾಲು ಬೇರೆ ನೆಗೆಲ್ಲ ತಯಾರಿಪಡು ಬಲೆ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ ಲವ ಕರೆಟ್ ಮೇಯಾರು ಹಿರಂಪಾಡಿ ಬ್ರಿಜೇಶ್ ಪಡಿವಾಳ್ರನ್ನ ರಡನೆ ನಂಬರ್ದೆಲ್ಲ ಕುಶ ಕರೆಟ್ ಆಯ್ತಾ ಬರೀಕ ಮಾಲಕಲ್ಲೇರಿ ಭರತ್ ಶೆಟ್ಟರ್ನೆಲ್ಲ ಹಿರಬೆಟ್ಟ ಶ್ರೀ ಮಂಜುನಾಥ ಕೃಪ ಚೇತನ್ ಕುಮಾರನೆಲ್ಲ ನಿಖಲ ತಯಾರದ್ ಬರಡು
ಬಲೆ ಗಂತು ಬಲೆ ಹಿರಬೆಟ್ಟ ಆಕಾಶ್ ಈ ತರಕ್ಕೆ ಬರೋಡು. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲೆ ದಿನೇಶ್ ಭಂಡಾರನೆರಲು ಲವ ಕರೆಟ್ ಮಿಯಾರು ಹಿಣಪಾಡಿ ಬ್ರಿಜೇಶ್ ಪಡಿವಾಲ್ರನ ರಡ ನಂಬರ್ದಲ್ಲೂ ಕುಶ ಕರೆಟ್. ಹಲೋ ಬಲ್ಲೆ ಬಲ್ಲುಗಿ ಚದು ಕೊಡ್ತೀರಿ ಆನಂದ್ ಅಣ್ಣ ಹಿರಬೆಟ್ಟ ತಗೋ ಬಲಣ್ಣ. ಹಿರಬೆಟ್ಟು ಶ್ರೀ ಮಂಜುನಾಥ ಕೃಪಚೇತನ್ ಕುಮಾರ್ ನೆರಳು ಬಲೆ ಕರೆಗೆ ಬಲೆ. ಅಣ್ಣ ಕುಕ್ಕುಂದೂರು ಬಸ್ರಿ ಧಾರವಾಡ ಮಿಜಾರು ಪ್ರಸಾದ ನಿಲಯ ಧಾರವಾಡನ ಹಲೋ ಬಲೆ ಬಲೆ ಇದು ಎಕ್ಕಡೋರ ಪಂಡ ನಮ್ಮ ನಾರ್ದ ಮಲ್ಲ ಸಾಲದ ಬೇರೆ ಅಡ್ಡಪಲಯ ಐತ ಬೇರೆ ಬಲ್ಲದ ಮಲ್ಲ ಅನ್ಪಂಡ ಇಟ್ಟು ಒಂಜಿ ಬದಲಾವಣೆ ಅವೇ ಏನ್ಚಾ ಬಲ್ಲದ ಮಲ್ಲ ವಿಭಾಗದಲ್ಲಿ ಗಮನಿಸಲೆ ನಾಯರ್ದ ಮಲ್ಲ ವಿಭಾಗದ ಸಾಲದ ಬೇರೆ ಅಡ್ಡಪಲಯದ ಸಾಲು ಅಡ್ಡಪಲಯದ ಸಾಲದ ಬೇರೆ ನಾಯರ್ದ ಇಲ್ಲಿ ವಿಭಾಗದ ಸಾಲು ಮಲ್ ಪೊಡ ಅವು ಕ್ವಾರ್ಟರ್ ಫೈನಲ್ ಸಾಲು ಬಾಕಿ ಬರೀದಿಂಡೆ ಅಂಚ ಅಡ್ಡಪಲಯದ ಸಾಲದ ಬೇರೆ ನಾಯರ್ದ ಇಲ್ಲಿ ವಿಭಾಗದ ಸಾಲು ಐತ ಬೇರೆ ಬಲ್ಲದ ಮಲ್ಲ ವಿಭಾಗದ ರಡ್ಡು ಸಾಲು. రెండు బాలకుల ఎర్లని ఉంతవర 12 ఉంతది కొరడు బుడనే బలే బలే నల్లూరు ఉపజగోడి ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನೆರಲು ಲವ ಕರೆಕ್ಟ್ ಮಿಯಾಡಿ ಹಿನಪಾಡಿ ಬ್ರಿಜೇಶ್ ಪಡಿವಾಲ್ರನ ರಡ ನಂಬರ್ದಲ್ಲೂ ಕುಶ ಕರೆಕ್ಟ್.
ನಮ್ಮ ಈ ಕಮಲಕುಟಗೂ ಸಾಣೂರು ಬಲೆ ಲೆಪ್ಪಲೆ ಬಲೆ ಗ್ರಾಮ ಉಂತಾರ ಪನ್ನಡ ಪಂಚಾಯತ್ ಉಂತಾಲೆ ರಡ್ಡು ಕರ್ತಕಲ್ಲ ಯುವರಾಜ್ ಜೈನ್ರು ಆಗಮಿಸಿದ್ದಾರೆ. ಮೇರೆಗೆ ನಮ್ಮ ಗಿರೀಶ ಮಿಂಡ್ರು ಸಾಲ್ಪಾರ್ದು ಎತ್ಕೊಂಡು ಬಂದಕ್ಕೆ ಏನೊಂದಿಲ್ಲ. ಸ್ಟೇಜಿಲ್ ಎಪ್ಪಡ ಅಂಚೆನೆ ನಮ್ಮನ 21ನೇ ವರ್ಷದ ಮಿಯರ್ ಲವಕುಶ ಜೋಡ್ಕರೆ ಕಮಲಗುಟ್ಟಗು ಉದ್ಯಮಿ ಲೈನಂಚಿನ ಪವನ್ ಜೈನ್ ನಲ್ಲೂರು ಬೊಕ್ಕ ಜಿನೇಶ್ ಜೈನ್ ನಲ್ಲೂರು ವೈದ್ಯರು ಮಕ್ಕಳು ವೇದಿಕೆಗೆ ಬರೋಡು ಬಂದು ಕೇನೊಂದಿಲ್ಲ. ಅಣ್ಣ ನಕ್ರ ಹರೀಶರ್ ಬಜಗೋಳಿ ಸಂತೋಷರ್ ಬರೋಡು. ಮೇರೆಗೆ ನಮ್ಮನ ಕಂಬಳದ ಅಧ್ಯಕ್ಷರು ಅಂಚೆನೆ ಮಾನ್ಯ ಶಾಸಕರೇನ ವಿ ಸುನೀಲ್ ಕುಮಾರ್ ಎದುರುಕೊಂಡಂತವ್ರ ಬಲೆ ಅಕಲ್ ಓಡೆ ಉಂತಾದ್ರೆ ಅಡೇಗಿ ಕಂತುಂತಾವ್ರು ನಿಕಲ್ ಬಲೆ ಲೆಪ್ಪಲೆ ಬಲೆ ಅಣ್ಣ ಅಕಲ್ ಉಂತಾದ್ರೆ ಅಡೇಗಿ ಅಂತ ಉಂತಾವ್ರು ನಿಕಲ್ ಎದುರುಕೊಂದು ಉಂತಾವ್ರಜ್ಜಿ ಅಡೇಗೆ ಉಂತಲೆ ಉಂತಲೆ ನಡಪವರಜ್ಜಿ ಉಂತಲೆ ಅಡೇಗೆ ಉಂತಾವ್ರು ಪಾರೆಜ್ಜಿ ಉಂತಲೆ ನಡಪವನ್ನು ಪಾರೆಜ್ಜಿ ಉಂತಲೆ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲೆ ದಿನೇಶ್ ಭಂಡಾರ್ ನೆಲ ಲವಕರಿಟ್ಟೆ ಮಿಯಾರು ಹಿಣೆಪಾಡಿ ಬ್ರಿಜೇಶ್ ಪಡಿವಾಳ್ರನ್ನ ರಡ್ಡ ನಂಬರ್ ದಿರ್ಲು ಅಂಚ ನಡಪ ಒಂದು ಪೊಂಡ ಆಪುಂಡ ರಡ್ಡು ಕರ್ತಕಲ ಅಂಚ ನಡಪ ಒಂದು ಪೊಂಡ ಆಪುಂಡ ಇದೆಲ್ಲ ಉಂತವಡು ನಮ್ಮ ಈ ಕಮಲಕೂಟಗೂ ಕಂಬಳದ ಪೋಷಕರೇನಂಚಿನ ಸುಧಾಕರ್ ಶೆಟ್ಟಿ ದುರ್ಗಾ ಕೃಪಾ ಕುಕ್ಕುಂದೂರು ಮೇರು ವೈದ್ಯರು ಮೇರೆಲ್ಲ ಈ ಕಂಬಳಕೂಟಗೂ ಸ್ವಾಗತ ಮಲ್ತೊಂದುಲ್ಲ. ಅಂಚ ನಡಪ ಒಂದು ಪೊಂಡ ಆಪುಂಡ ಉಂತವರ ಪನ್ನಡ ಉಂತವಡ ತನಕಲೆ హలో హలో ఓ ఓ ఓ దానే అండి పలే పలే లెప్పలే అందే అక్కడ ఉంటుంది అడేకి అంత ఉండాలి నీకు ఎదుర్కొనేది ఉంటా నాపజಿ అక్కడ ఓలు ఉంటుంది అడేకి అంత ఉండాలి పలే ನಡಪ ಒಂದು ಹೊರಜಿ ರಡ್ಡು ಕರೆತಕಲ್ಲ ನಡಪ ಒಂದು ಪೊಂಡ ಅಪ್ಪಿ ಉಂತಲ್ಲ ಎಡೆಗೆ
ಗಂತ ಬಣ್ಣ ಒಂತೆ ಕಟ್ಟಿ ಮಲ್ತೊಂಡು ನಲ್ಲೂರು ಬಲೆ, ಬಲೆ. ಬಲೆ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ ನೆರಳು ಲಭ ಕರೆಟ್ಟಿ ಮಿಯಾರು ಹಿನ್ನಪಾಡಿ ಬ್ರಿಜೇಶ್ ಪಡಿವಾಲ್ರನ್ನ ರೆಡ್ಡ ನಂಬರ್ದಲ್ಲಿ ಖುಷ ಕರೆಕ್ಟ್ ಹಲೋ ಕರೆಕ್ಟ್ ಕೊಡ್ತಾನೆ ಒಂಚೂರು ಜಲ್ದಿ ಮಲ್ಪಡು ನಂದು ಒಂಚೂರು ಉಂತಾರಕ್ಕೆ ಬಲೆ ಬಲೆ ಉಂತಲೆ ಬಲೆ ಅಣ್ಣ ಆಗಲು ಉಂತವ್ರೆ ಅಡೆಗೆ ಅಂತ ಉಂತಲ್ಲ ನಿಗಲು ಎದುರುಕೊಂಡದು ಉಂಟ ನಾಯ್ಜಿ ಬಲೆ ಅಡೆ ಅಡೆ ಉಂಟಾಡು ಅಡೆ ಬಲೆ ಅಣ್ಣ ಅಡೆಗೆ ಗಂತ ಉಂತಲೆ ಎದುರುಕೊಂಡು ಉಂತ ಹೊಡ್ಸಿ ಬಲೆ ಚೂರು ಗಂತ ಬಣ್ಣ ಗಟ್ಟಿ ಮಲ್ತು ಉಂತಲೆ ಅಡೆಗೆ ಉಂತಲೆ ಅಡೆಗೆ ಉಂತಲೆ ಮಾಡ್ತಾರೆ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ಎರಲು ಲಭ ಕರೆಕ್ಟ್ ಮಿಯಾರು ಹಿನ್ನಪಾಡಿ ಬ್ರಿಜೇಶ್ ಪಡಿವಾಲ್ರನ್ನ ರೆಡ್ಡ ನಂಬರ್ದಲ್ಲಿ ಖುಷ ಕರೆಕ್ಟ್ ಲಭ ಕರೆತ್ತ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ ನೆರಳು ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ 11.64 12.19 ಖುಷ ಕರೆತ್ತ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ನೆಲ್ಲ ಖುಷ ಕರೆಕ್ಟ್ ಹಿರಬೆಟ್ಟು ಶ್ರೀ ಮಂಜುನಾಥ ಕೃಪಾ ಚೇತನ್ ಕುಮಾರ್ ನಿರ್ಲಭ ಕರೆಕ್ಟ್ ಎತ್ತ ಬರೀಕ ಮಾತಿ ಬೆಟ್ಟು ಪಡಕೊಡೂರು ಪಟೇಲರ ಮನೆ ಬಾರಾವಿ ಶೆಟ್ಟರ್ನೆಲ್ಲ ಬೊಮ್ಮರ ಬೆಟ್ಟು ಯುವ ಬಾಂಧವರನ್ನೆಲ್ಲ ಬಲೆ ಕರೆಕ ಬಲೆ ನಿಖಿಲ್ ನೆತ್ತ ಬರೀಕ್ ನಿಖಿಲ್ ಸಾಲ್ ಮಾತು ಬೆಟ್ಟು ಪಡಕೊಡೂರದಕ್ಕೆಲ್ಲ ಬೊಮ್ಮರ ಬೆಟ್ಟು ಯುವ ಬಾಂಧವರಿ ಬಲೆ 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 ಆಯ್ತು ಬರೀಕ್ ಮೊಗರ ಗುತ್ತು ನಿತಿನ್ ದಿವಿನ್ ರೈಕಲ್ನ ವಂಜನ ನಂಬರ್ ತಿಲ್ಲ ಮಿಯಾರ್ ಹಿರಪಾಡಿ ಬ್ರಿಜೇಶ್ ಪಡಿವಾಲ್ರನ್ನ ವಂಜನ ನಂಬರ್ ತಿಲ್ತಾ ಇರ್ಪಡು ಆಯ್ತು ಬರೀಕ್ ನಾವರದ ಮನ ಸಾಲದಕ್ಕಲನ ಹೊಸ್ಮಾರ ಸೂರ್ಯ ಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನೆಲ್ಲ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ರಡನಿ ನಂಬರ್ ತಿಲ್ಲು ನಿಖಲತಾ ಇರ್ಪಡು ಜೀವಂದರ್ ಜೇಂಡ್ರು ದೊಲ್ಲೊಟ್ಟು ಜೀವಂದರ್ ಜೇಂಡ್ರು ಬರ ಮಂಜರ್ದಾರ ಬರೋಡನ ನಮನಿ 21 ವರ್ಷದ ಮಿಯರು ಲವಕುಶ ಜೋಡುಕರೆ ಕಂಬಳ ಕೊಟ್ಟುಡು ಕೋಡೆಡ್ದು ಇನಿಮುಟ ಆರೋಗ್ಯದ ಸೇವೆ ಪ್ರಾಥಮಿಕ ಆರೋಗ್ಯ ಕೇಂದ್ರ 22 ದಕ್ಕಲು ನಮ್ಮಟ್ಟು ಸಹಕಾರ ಮಲ್ದಿರು ಮಕ್ಕಳನ್ನು ಗೌರವಿಸುವ ನಮ್ಮನ ಕರ್ತವ್ಯ ಅಂಚದು ಪ್ರಾಥಮಿಕ ಆರೋಗ್ಯ ಸುರಕ್ಷಾಧಿಕಾರಿಯಾಗಿ ಆದಿಪುನಚಿನ ಶ್ಯಾಮಲ ಮೇಡಮ್ ಅಂಚನೆ ಆಂಬುಲೆನ್ಸ್ ಚಾಲಕರಾಗಿ ಆದಿಪುನ ಪುರುಷೋತ್ತಮ್ ಅಂಚನೆ ಗ್ರೂಪ್ ಡಿ ನೌಕರರಾದಿಪುನ ಗೀತಾ ಮೇಡಮ್ ಮಕ್ಕಳೇನು ನಮ್ಮನ ಕಂಬಳದ ಅಧ್ಯಕ್ಷರು ಅಂಚಿನ ಮಾನ್ಯ ಶಾಸಕರು ಸುನಿಲ್ ವಿಕುಮಾರ್ ಸರ್ ಶಾಲ್ ಪಾಡ್ದು ಮನದಿಗೆ ಮಲ್ಪಟ್ಟು ಬಂದಕ್ಕೆ ಏನೊಂದಿಲ್ಲ ಅಣ್ಣ ನಾವರದ ಮಲ ವಿಭಾಗದಗಲು ಬಲ್ಲುದ ಎಲ್ಲ ಸಾಲಡ ಈ ಸಾಲ ಬಿಡ್ತು 2 ಸಾಲ ಮಾತ್ರ ಬಾಕಿ ಪಣವು ಆಯ್ತಾ ಬರೀಕೆ ನೆಗಲಿಕ್ಕೆ ಸಾಲ ನಾವರದ ಮಲ ಸಾಲದಕ್ಕಲ್ಲ ನಿಖಲ್ ತಯಾರಾವಡು ಹೊಸ್ಮಾರ ಸೂರ್ಯಶ್ರೀ ದಕ್ಕಲ್ಲ ಬೋಳದ ಗೊತ್ತು ಬೈ ಕಟೀಲು ಕೊಡತ್ತೂರು ಕಿನ್ನಚ್ಚಲ್ದಕ್ಕಲ್ಲ ಬಂಗಾಡಿ ಪರಮೇರದಕ್ಕಲ್ಲ ನಾವರದ ಮಲ ಸಾಲದಕ್ಕಲ್ಲ ತಯಾರಾವಡಣ ಆಯ್ತು ಬರೀಕೆ ನಾವರದ ಮಲ ಸಾಲದ ಬರೀಕೆ ಅಡ್ಡಪಲ ಇದು ವಿಭಾಗದ ಸೆಮಿಫೈನಲ್ ಸಾಲ್
ಹಲೋ ಓ ನ್ಯಾಯದಲ್ಲಿ ವಿಭಾಗದ 121 ಜೊತೆಗಳು ಭಾಗವಹಿಸಿದ ಎಡಮ ಜೊತೆಗಳು ಕೂಟಡು ಬರಿದ ಆ ನ್ಯಾಯದಲ್ಲಿ ವಿಭಾಗದ ಕ್ವಾರ್ಟರ್ ಫೈನಲ್ ದ ಸಾಲ್ ಎಂಚ ಕುಕ್ಕುಂದೂರು ಬಸ್ರಿ ಗಾನ್ವಿ ಲಾಸ್ಯ ಪ್ರಕಾಶ್ ಶೆಟ್ಟರ್ನ ರಡನಂಬರದಲ್ಲಿಗಳ ಕೊಡವೂರು ಕಮಲಕಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ಟರ್ಗಳ ಆ ರಿಂಜಾಲ ಕುತ್ರಾಡೆ ಶಿವಕೃಪಾ ವಿದ್ಯಾನಂದ ಹೆಗ್ಡೆರೆಗಳ ಪೇತ್ರಿಕಣ್ಣಾರು ಮಹಾಬಲ್ ನಾಯ್ಕೆರೆಗಳ ಆ ಮಿಜಾರಾರಿ ಮೀನಾಕ್ಷ ದೊಡ್ಡ ಹರಿಯಪ್ಪ ಶೆಟ್ಟರ್ಗಳ ಮುನಿಯಾಲ ಉದಯ ಕುಮಾರ್ ಶೆಟ್ಟರ್ನ ಮುಂಜಿನ ನಂಬರದಲ್ಲಿಗಳ ಆ ವಿಜಾರ ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶೆಟ್ಟರ್ಗಳ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ಟರ್ನ ರಡನೆ ನಂಬರದಲ್ಲಿಗಳ ಆ ಲವಕರೆ ಫಿರವಲೆ. ಕೊಡಬೂರು ಕುಶಕರೆ ಕೊಕ್ಕುಂದೂರ್ದಾಗ್ಲಿಗೆ ಆ. ಲವಕರೆ ಪೇತ್ರಿಕಣ್ಣಾರ್ದಾಗ್ಲಿಗೆ ಕುಶಕರೆ ರೆಂಜಾಲ ಕುತ್ರಾಡ್ದಾಗ್ಲಿಗೆ ಆ. ಲವಕರೆ ಮುನಿಯಾಲದಾಗ್ಲಿಗೆ ಕುಶಕರೆ ಮಿಜಾರು ಹರಿಮೀನಾಕ್ಷಿ ತೋಟದಾಗ್ಲಿಗೆ ಆ ಲವಕರೆ ಮಿಯಾರ್ ಬೋರ್ಕಟ್ಟೆದಾಗ್ಲಿಗೆ ಕುಶಕರೆ ಮಿಜಾರು ಪ್ರಸಾದ ನಿಲಯದಾಗ್ಲಿಗೆ ಹಲೋ ಓ ಓ ಓ ಯಾಕಡೆ ಬದಲಾವಣೆ ನಮ್ಮ ಪಂಡ ನಾಡ್ದಮಲ್ಲ ವಿಭಾಗದ ಸಾಲದ ಬೆರಿಕೆ ಆ ಅಡ್ಡಪಲಾಯದ ಒಂಜಿ ಸಾಲು ಅಡ್ಡಪಾಲಯದ ಒಂಜಿ ಸಾಲದ ಬೆರಿಕೆ ನಾಡ್ದ ಎಲ್ಲಿ ವಿಭಾಗದ ರಡ್ಡು ಸಾಲು ಕುಕ್ಕುಂದೂರ್ದಾಗಲ್ಲ ಕೊಡವೂರು ಕಮಲಕಟ್ಟ ರೆಂಜಾಲ ಕುತ್ರಾಡಿ ಪೇತ್ರಿಕಣ್ಣಾರು ಆ ಐತ ಬೆರಿಕೆ ಕೊಡೊಂಜಿ ಅಡ್ಡಪಾಲಯದ ಸಾಲು ಆ ಐತ ಬೆರಿಕೆ ನಾಡ್ದಲ್ಲಿ ವಿಭಾಗದ ಕೊಡೊಂಜಿ ರಡ್ಡು ಸಾಲು ಆ ನಾಡ್ದಲ್ಲಿ ವಿಭಾಗದ ಸಾಲದ ಬೆರಿಕೆ ಕೂಡ ಬಳ್ಳದಮಲ ವಿಭಾಗದ ಸೆಮಿಫೈನಲ್ ದ ಸಾಲು ಆ ಅವೆ ನಾಡ್ದಮಲ ಸೆಮಿಫೈನಲ್ ದ ಸಾಲದ ಬೆರಿಕೆ ಅಡ್ಡಪಾಲಯದ ಒಂಜಿ ಸೆಮಿಫೈನಲ್ ದ ಸಾಲು ಐತ ಬೆರಿಕೆ ನಾಡ್ದಲ್ಲಿ ವಿಭಾಗದ ರಡ್ಡು ಕ್ವಾರ್ಟರ್ ಫೈನಲ್ ದ ಸಾಲು ಐತ ಬೆರಿಕೆ ಕೊಡೊಂಜಿ ಅಡ್ಡಪಾಲಯದ ಸೆಮಿಫೈನಲ್ ದ ಸಾಲು ಐತ ಬೆರಿಕೆ ನಾಡ್ದ ಇಲ್ಲಿ ವಿಭಾಗದ ಕೊಡೊಂಜಿ ಕ್ವಾರ್ಟರ್ ಫೈನಲ್ ದ ಸಾಲು ಐತ ಬೆರಿಕೆ ಬಳ್ಳದಮಲ ವಿಭಾಗದ ಸೆಮಿಫೈನಲ್ ದ ಸಾಲು ಆ ಬಿಡ್ರಣ ಬಲೆ ಮಾಳಕಲ್ಲೇರಿ ಬೊಟ್ಟು ಬಲೆ ಬಿಡ್ರಣ ರಡ ಬಲ ಭರತ್ ಶರತ್ ಶೆಟ್ಟನೆಲ್ಲೋ ಕುಶಕರೆಟ್ ಹಿರೇಬೆಟ್ಟು ಶ್ರೀ ಮಂಜುನಾಥ ಕೃಪಾ ಚೇತನ್ ಕುಮಾರ್ ನೆಲ್ಲೋ ಲಬಕರೆಟ್ ಕುಶಕರೆ ಮಾಳಕಲ್ಲೇರಿದಾಗ್ಲಿಗೆ ಲಬಕರೆ ಹಿರೇಬೆಟ್ಟು ಶ್ರೀ ಮಂಜುನಾಥ ಕೃಪಾ ಚೇತನ್ ಕುಮಾರ್ ನೆಲ್ಲೆ ಉಂಟಲ್ಲ ಚೂರು ಗಟ್ಟಿ ಮಾಡಿ ಸುತ್ತಾರೆ ಎಡೆಗೆ ಮತ್ತೆ ಪತ್ತೊಂದು ಬಂಡ ಆಪಣ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟಿ ನೆಲ್ಲು ಕುಶಕರೆಟ್ಟಿ ಹಿರೇಬೆಟ್ಟು ಶ್ರೀ ಮಂಜುನಾಥ ಕೃಪಾ ಚೇತನ್ ಕುಮಾರ್ ನೆಲ್ಲು ಲಬಕರೆಟ್ ಗಂತಕ್ಕೆ ಬರ್ತೀರಿ ಹಲೋ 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 ಗಂತಕ್ಕೆ ಬರ್ತೀರಾ ಬುಡ್ರ ಬರ್ತೀರಾ ಬಿಡ್ರಣ
ಜೋರು ಗಟ್ಟಿ ಮೇಲೆ ತುತ್ತಲ್ಲ ಗಂತಕ್ಕೆ ಬನ್ನಗ ಕುಶಕ್ಕರೆ ಮಾಳಕಲ್ಲಿರಿ ಭರತ್ ಶರತ್ ಶೆಟ್ಟರಿಗೆ ಲವಕರ ಹಿರೇಬೆಟ್ಟು ಶ್ರೀ ಮಂಜುನಾಥ್ ಕೃಪಾ ಚೇತನ್ ಕುಮಾರ್ರಿಗೆ ಕುಶಕ್ಕರೆ ಮಾಳಕಲ್ಲಿರಿ ಭರತ್ ಶರತ್ ಶೆಟ್ಟರಿಗೆ ಲವಕರ ಹಿರೇಬೆಟ್ಟು ಶ್ರೀ ಮಂಜುನಾಥ್ ಕೃಪಾ ಚೇತನ್ ಕುಮಾರ್ ನೆರಲೆಗೆ ಕುಶಕರತ್ತ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟನ 1199 1241 ಮಾತಿ ಬಿಟ್ಟು ಪಡ್ಕೊಡೋರು ಪಟೇಲರ ಮನೆ ಪಾರವಿಶೇಟನೆಲ್ಲ ಕುಶಕ್ಕರೆಟ್ ಬೊಮ್ಮರ ಬಿಟ್ಟು ಯೋಬ ಅಂತ ಬರ್ನೆಲ್ಲ ಅವಕರೆಟ್ ಮತ್ತೆ ಬರೀಕ ಮಗರ ಗೊತ್ತು ನಿತಿನ್ ದೇವೇಂದ್ರ ರಾಯ್ಕಲ್ನ ವಜಿನ ನಂಬರ್ ತೆಲಗಲ ಮೇಯಾರು ಹಿನಪಾಡಿ ಬ್ರಿಜೇಶ್ ಪಡಿವಾಲ್ರನ ವಜಿನ ನಂಬರ್ ತೆಲಗಲ ಇದು ಬರೀಕ ನಾವರ್ದ ಮಾಡ ಸೆಮಿಫೈನಲ್ ಸಾಲದಕ್ಕಲನ್ನ ನಿಖಿಲ್ ತಯಾರವ್ರು ಹಲೋ ಓ ಇತ್ತ ಬತ್ತನ ಸಮಯ ಪಲ್ಲೆಗೆ 1199 ಓ 1199 1199 ಬೊರಪಂಡೆ ಕುಶಕರೆ ಮಾತಿ ಬಿಟ್ಟು ಪಡ್ಕುಡೂರು ಪಟೇಲರ ಮನೆ ಬರವಿಶೇಟರ ನೆರಲಿಗೆ ಲವಕರೆ ಬೊಮ್ಮರ ಬಿಟ್ಟು ಬಾಂಧವರ ನೆರಲೆ ಬೆರಿಕೆ ಮುಗರಗುತ್ತು ನಿತಿನ್ ದಿವಿನ್ ರೈಕಲ್ನ ಒಂಜನೇ ನಂಬರ್ದಿರಲ್ಲ ಮಿಯಾರ್ ಹಿನಪಡಿ ಬ್ರಿಜೇಶ್ ಪಡಿವಾಳ್ರ ನೆರಲುಲ ತಯಾರಾವಡ್ ಐನ ಬೆರಿಕೆ ನಾವರ್ದ ಮಲ್ಲ ಸೆಮಿಫೈನಲ್ ಸಾಲ್ದಾಗ್ಲೆ ಅದೇ ನಂದು ಹಾ ತಯಾರಿ ಪಡೋಣ ಕುಶಕರೆ ಮಾತಿ ಬಿಟ್ಟು ಪಡ್ಗುಡೂರು ಪಟೇಲರ ಮನೆ ಬಾರವಿಶೇಟರ ನೆರಲಿಗೆ ಲವಕರೆ ಬೊಮ್ಮರ ಬಿಟ್ಟು ಯುವ ಅಂದ ಬೇರೆ ನೆರಲಿಗೆ ಹಲೋ ಓ ಇತ್ತ ಬಲ್ಲುದೆಲ್ಲ ಸಾಲ ಒಂದುಂಡು ಅಂದೆ ಬಲ್ಲುದೆಲ್ಲ ಸಾಲ 2 ಸಾಲ ಬಾಕಿ ಉಂಡು ಅಂದೆ ಐತ ಬರೀಕ ನಾವರ್ದ ಮಲ್ಲ 2 ಸಾಲು ಅಂದೆ ಐತ ಬರೀಕ ಅಡ್ಡ ಪಲದ ಒಂಜಿ ಸಾಲು ಹಾ ಐತ ಬರೀಕ ನಾವರ್ದ ಇಲ್ಲ ವಿಭಾಗ 2 ಸಾಲು ಹಾ ಐತ ಬರೀಕ ಪಿರ ಒಂಜಿ ಅಡ್ಡ ಪಲದ ಒಂಜಿ ಸಾಲು ಸರ್ ಐತ ಬರೀಕ ಪಿರ ನಾವರ್ದಿಲ್ಲ 2 ಸಾಲು ಹಾ ಐತ ಬರೀಕ ಬಲ್ಲುದ ಮಲ್ಲ 2 ಸೆಮಿಫೈನಲ್ ಸಾಲ್ ಹಾ ಅಂಚಿನ ಪರಮೋಂದಿಪ್ಲೆ ಅಗಲಿ ಇಜಿಂದ ಎಚ್ಚರಿಕೆ ಡಿಪ್ಪಿದ್ದಾರೆ ಮಾತಿ ಬಿಟ್ಟು ಪಡ್ಕೊಡೋರು ಪಟೇಲರ ಮನೆ ಬಾರವಿಶೇಟನೆಲ್ಲ ಕುಶಕರೆಟ್ ಬೊಮ್ಮರ ಬಿಟ್ಟು ಯೋಬ ಅಂತ ಬರ್ನೆಲ್ಲ ಅವಕರೆಟ್ ನೆತ್ತ ಬರೀಕ ಮೊಗರ ಗೊತ್ತದಕ್ಕಲ್ಲ ಮಿಯಾರ್ ಹಿನಪಾಡಿಯೇ ಮೊಗರ ಗೊತ್ತಾಗಲು ಬೈದೇರು ಮಿಯಾರ್ ಹಿನಪಾಡಿ ಬ್ರಿಜೇಶ್ ಪಡಿವಾಳ್ರನ ವೈಜಿನ ನಂಬರ್ ತೆಲ್ಲ ನಿಖಿಲ್ ಕರೆಕ್ ಬಲೆ ಐತ ಬರೀಕ ನವರ್ದ ಮನ ಸಾಲದಕ್ಕಲು ಕರೆಕ್ ಬಲೆ ಹೊಸ್ಮಾರ ಸೂರ್ಯ ಶ್ರೀರತ್ನ ಸದಾಶಿವ ಶೆಟ್ಟರ್ನೆಲ್ಲ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ 2ನೇ ನಂಬರ್ ತೆಲ್ಲವು ಐತ ಬರೀಕ ಕಟೀಲು ಕೋಟೆ ತುರ್ಕಿ ನೆಚ್ಚ ಲತಾ ಪ್ರಸಾದ್ ಶೆಟ್ಟರ್ನೆಲ್ಲ ಬಂಗಾಡಿ ಪರಂಬೇರು ನಾರಾಯಣ ಮಲಿಕುಡಿಯರ್ನೆಲ್ಲೋ ನಿಖಿಲ ತಯಾರದ ಬಲೆ ಸರಿ ಕುಶಕರೆ ಮಾತಿ ಬಿಟ್ಟು ಪಡ್ಕುಡೂರು ಪಟೇಲರ ಮನೆ ಬಾರವಿಶೇಟರ ನೆರಲಿಗೆ ಲವಕರೆ ಬೊಮ್ಮರ ಬಿಟ್ಟು ಯುವ ಬಾಂಧವರ ನೆರಲಿಗೆ ನೇರ ಪ್ರಸಾರ ಒಂಚೂರು ವಾಲ್ಯೂಮ್ ಕಮ್ಮಿ ಬರೋದು ಗೇಣ ನೇರ ಪ್ರಸಾರ ನಮ್ಮ ಕೊಡ್ಲದಾಗಲಿ ವಾಯ್ಸ್ ದನ್ನ ಬರೋದು ಇಜ್ಜಿ ಎಂದು ಬಂದೆ ಬಲ್ಲದೇಲಿ ಸಾಲದ ಬರೀ ನಾವಿರ್ದ ಮಲ್ಲರನ್ನ ಸಾಲಣ್ಣ ನಾವಿರ್ದ ಮಲ್ಲರನಲ್ಲಿ ಸೆಮಿಫೈನಲ್ ಸಾಲದಾಗ ತಯಾರಿಪ್ಪಡು ಕುಶಕರೆ ಮಾತಿ ಬಿಟ್ಟುಗೊಲ್ಲ ಬಕ್ಕರೆ ಬೊಮ್ಮರ ಬೆಟ್ಟದಾಗಲಿಗೆ ಬಲಣ ಬಲೆ ಬಿಡಣ ಬಲೆ 2 ಬಾಲಕ ಬಿಡಣ ಬಲೆ
ಮಾತಿ ಬೆಟ್ಟು ಪಡಗೂಡು ತಕಲು ಕುಶ ಕರೆಕ್ಟ್ ಬೊಮ್ಮರ ಬಿಟ್ಟು ಯೋಮಾಂದು ಬೆರ್ಲವ ಕರೆಕ್ಟ್ ಪುರಾಣ ಬಲೆ ಕುಶಕ್ಕರೆ ಮಾತಿ ಬಿಟ್ಟು ಪಡುಗೂಡೂರು ಪಟೇಲರ ಮನೆ ಭರವಿಶ್ವರ ನೆರಳಿಗೆ ಲವಕರೆ ಬೊಮ್ಮರ ಬಿಟ್ಟು ಬಾಂಧವರ ನೆರಳಿಗೆ ಮಾತಿ ಬಿಟ್ಟು ಪಡುಕುಡೂರು ಪಟೇಲರ ಮನೆ ಬಾರವಿಶ್ರೀ ಕುಶಕ್ಕರೆ ಬೊಮ್ಮರ ಬಿಟ್ಟು ಬಾಂಧವರಿಗೆ ಲವಕರೆ ಹಲೋ ಅಣ್ಣ ಬಲ್ಲುದೆಲ್ಲ ವಿಭಾಗದ ಈ ಸಾಲ ಬಡ್ದು ಒಂಜಿ ಸಾಲ ಮಾತ್ರ ಬಾಕಿ ಪುನಃ ನಾವೃತ ಮಲ ವಿಭಾಗದ ಸಾಲ ದಾಖಲು ನೆತ್ತ ಬರೇಕ್ ನೆಗ್ಲಿಗೆ ಸಾಲು ಹೊಸ್ಮಾರು ಸೂರ್ಯಶ್ರೀ ತಕೊಲ್ಲ ಬೋಳದ ಗುತ್ತಕಲ್ ತಯಾರಿಪ್ಪಡು ಐತ ಬರೇಕ್ ಕಡೀಲ್ ಕೊಡ್ತವ್ರು ಕಿಂದ ಚೆಲ್ ತಕೊಲ್ಲ ಬಂಗಾಡಿ ಪರಮೇರ್ ತಕಲ್ ತಯಾರಿಪ್ಪಡು ನಾವೃತ ಮಲ ಸಾಲದ ಬರೇಕ್ ಅಡ್ಡ ಪಲದ ಸುರೂತ ಸಾಲ ತಕಲ್ ತಯಾರಾದ ಬಲೆ ಕಾಂತವರ ಬೈಲಾಡಿ ಭಾವ ತಕಲ್ಲ ರಂಜಳ ಸಾಣದ ಬಾಕಿ ಅರ್ದಾಗಲು ಐತ ಬರೇಕ್ ನಾವೃತ ಇಲ್ಲಿ ಎರಡು ಸಾಲ್ ಐತ ಬರೇಕ್ ಅಡ್ಡ ಪಲದ ಪಿರ ಒಂಜಿ ಸಾಲು ಐತ ಬರೇಕ್ ನಾವರದಲ್ಲಿ ಎರಡು ಸಾಲ್ ಬಿಡ್ರಾನೆ ಬಲೆ ಪುರ್ತಾಣ ಅಂದದೆ ನಾನು ಪುರ್ತಾಣ ರಡ್ಡು ಗರ ತಗೊಳ್ಳ ಉಂಟವ್ರ ಹನ್ನೆರಡು ಉಂಟಲೆ ಕುಶಕರೆ ಮಾತಿ ಬಿಟ್ಟು ಲವಕರೆ ಬೊಮ್ಮರ ಬಿಟ್ಟು ತಗಲಿಗೆ ಅವಂತ ಗಟ್ಟಿ ಮಾಲ್ ತುತ್ತಲೆ ಗಂತಕ್ಕೆ ಬನ್ನಾಗ ಪ್ರತಿ ಸಾರಿ ತಿಂತೇನ ಪತ್ಲೆ ಪತ್ತಲೆ ಅಡಿಗೆ ಪತ್ತೊಂದು ಬಲೆ ಪತ್ಲೆ ಪತ್ತೇರ್ ಒಂಜಿ ಪೊರ್ತು ಮುಟ್ಟ ಇರ್ಲುಕೇನುವ ಒಂಜಿ ಪೊರ್ತು ಮುಟ್ಟ ಅಂತೆ ಪೊರ್ತು ಮುಟ್ಟ ಕೇನುವ ಇರ್ಲು ಅಂದಂದು ಬೊಕ್ಕ ಬಾರಿ ಪೊರ್ತಣ್ಣದಾಯ ಪತ್ತೊಂದು ಇರನ್ ಪೊನ್ನಂಚಿನ ಗರ್ ಹುಡುಕೆಲ್ಲದು ತುಂಬ ರಸರು ಅನುಭವ
ಕೂಡೆ ಹಲೋ ಓ ಅಲ್ಪ ಆಮೇಟ್ ಗುವೆಲ್ದ ಅಲ್ಪ ಟ್ಯಾಂಕರ್ ಹೊರ ಜಾಗಿಜ್ಜಿಗೆ ಪೂರ ಗಾಡಿ ಅಡ್ಡದೈತೆ ಅಲ್ಪ ಹಾ ಅಲ್ಪ ಗಾಡಿ ದಿತ್ತನಕ್ಲು ಒಂಜಿ ಕೂಟ ತೆಪ್ಪಡ ಅಲ್ಪ ಪೋದು ಟ್ಯಾಂಕರ್ ಹೊರ ಜಾಗಿಜ್ಜಿಗೆ ನೀರ್ಗೆ ಕೆರತ್ತಲ್ಪ ಕೆಲವು ಗಾಡಿಲಿ ನಡದ ಈ ತರನ ಇನಿ ಕೂಡ ನಿದ್ರೆ ಕಜ್ಜಿರ್ನಲ್ಲಿ ಕೂಡ ಕೊಣ ತುತ್ತದನತ್ ಇನಿ ಬತ್ತನಗ್ಲಿತನ ಹನ್ನೊಂದು ಆ ಗಾಡಿನ ತೆರ ಮೊಲ್ಪಡಲ್ಪಡ್ದು ಪಾರ್ಕಿಂಗ್ ಬೋಡಿತನಂತ ಜಾಗದ ವ್ಯವಸ್ಥೆ ಉಂಟು ಕೆರತ್ತ ಬರಿಟಿತನ ಗಾಡಿಲೇ ನಲ್ಪಡ್ದಿದೆ ಪೋಡ್ನಿಗ್ಲೆ ಕುಶಕರುಡರು ಮಾತಿ ಬಿಟ್ಟು ಪಡುಕುಡೂರು ಪಟೇಲರ ಮನೆ ಬಾರವಿಶೇಟನ ಬಲ್ಲದ ಇಲ್ಲಿರಲು ಲಬಕಟುಲರಿ ಬೊಮ್ಮರ ಬಿಟ್ಟಿಯ ಬಾಂಧವರನ್ನ ಬಲ್ಲದ ಎಲ್ಲಿರಲು ಬಲೆ ಚೂರು ಗಟ್ಟಿ ಮಲ್ತುತ್ತಲ್ಲ ಗಂತು ಬನ್ನಾಗ ಮಾತಿ ಬಿಟ್ಟು ಪಡುಕುಡೂರು ಪಟೇಲರ ಮನೆ ಬಾರವಿಶೇಟ್ರೆ ಕುಶಕರೆ ಬೊಮ್ಮರ ಬಿಟ್ಟಿಯ ಬಾಂಧವರನ್ನ ಲೆಗಿಲ ಬಕ್ಕರೆ ಬಲ್ಲುದ ಇಲ್ಲಿರ್ಲಿನ ಕ್ವಾರ್ಟರ್ ಫೈನಲ್ ಸಾಲ ಲವಕರತ್ತ ಬೊಮ್ಮರ ಬಿಟ್ಟು ಯುವಾಂಧವರನೆರಲು 12:38 12:71 ಮೊಗರು ಗುತ್ತ ನಿತಿನ್ ದಿವಿನ್ ರೈಕ್ಲನ ವಜನ ನಂಬರ್ದಲ್ಲ ವಕರೆಟ್ ಮೇಯಾರ್ ಹಿನಪಾಡೆ ಬ್ರಿಜೇಶ್ ಪಡಿವಾಲ್ರನ ವಜನ ನಂಬರ್ದಲ್ಲ ಕುಶಕರೆಟ್ ಎತ್ತ ಬರೀಕ್ ನಾವರ್ದ ಮಲ್ಲ ಸೆಮಿಫೈನಲ್ ಸಾಲ್ದಾಗಲ್ ಬಲೆ ಈ ಸಾಲದ ಬರೀಕ ನಾವಿರದ ಮಲ್ಲರನ್ನ ಸೆಮಿಫೈನಲ್ ಸಾಲ್ ಅಣ್ಣ ಉಸ್ಮಾರ್ ಸೂರೇಶ್ ದಗಲ್ ಬರ್ತಾರೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ರಡನ ನಂಬರ್ದಲ್ಲೋ ಅನ್ನನಿಗಲ್ ಬಲನ ಬೋಳದ ಗೊತ್ತಗಲ್ ಬಲೆ ಉಸ್ಮಾರ್ ಸೂರೇಶ್ ದಗಲ್ ಕರೆಕ್ಟ್ ಬತ್ತಾನ್ ಅಣ್ಣ ಬಲ್ಲ ಬಿಚ್ಚಗೋರ್ಲೆ ಮೊಗರು ಗುತ್ತು ನಿತಿನ್ ದಿವಿನ್ ರೈಕಲ್ನ ವಜನ ನಂಬರ್ದಿರಲು ಅವ ಕರೆಕ್ಟ್ ಮಿಯಾರು ಹಿನಪಾಡಿ ಬ್ರಿಜೇಶ್ ಪಡಿವಾಳರ ವಜನ ನಂಬರ್ದಿರಲು ಕುಶ ಕರೆಕ್ಟ್ ಕುಶಕರ ಮಿಯಾರು ಹಿನಪಾಡಿ ಬ್ರಿಜೇಶ್ ಪಡಿವಾಳರ ವಜನ ನಂಬರ್ದಿರಲಿಕ್ಕೆ ಅವಕರೆ ಮೊಗರು ಗುತ್ತು ನಿತಿನ್ ದಿವಿನ್ ರೈಕಲ್ನ ವಜನೆ ನಂಬರ್ದಿರಲಿ ಮತ್ತೆ ಬರೀತಾಗಿ ಬರ್ತಾರೆ ನಾರ್ದ ಮಲ್ಲರ ಹೊಸ್ಮಾರು ಸುರೇಶಿ ರತ್ನ ಸದಾಶಿವ ಶೆಟ್ಟರ್ಲ ಬೋಳದ ಗುತ್ತು
ಸತೀಶ್ ಶೆಟ್ಟರ್ ಡನ್ ನಂಬರ್ದಲ್ಲ ತಯಾರವಡಣ ಇತ್ತ ಬೆರಿಕ್ ಕಟೀಲ್ ಕೊಡತೂರು ಕಿನ್ನಚ್ಚು ಲತಾ ಪ್ರಸಾದ್ ಶೆಟ್ಲ ಬಂಗಾಡಿ ಪರಂಬೇರು ನಾರಾಯಣ ಮಲಕುಡಿಯರ್ಲ ಬಲೆ ಬಿಡ್ರಣ ಬಲೆ ರೆಡ್ ಬಾಲ್ ತಗೊಂಡು ಬಿಡ್ರಣ ಬಲೆ ಬಿಡ್ರಗೆ ಅಣ್ಣ ನಿಕಲು ಮೊಕಲು ಉಂಟದ್ರು ನಿಕಲು ಅಡೇ ಕಂದು ಉಂಟಲ್ಲ ಬಲೆ ಬಲೆ ಲೆಪ್ಪಲೆ ಮುಗರ್ಗುತ್ತು ನಿತಿನ್ ದೀವಿನ್ ರೈಕಲ್ ಮುಂಜಾನೆ ನಂಬರ್ದರ್ಲೆ ಕುಶಕರೆ ಮಿಯಾರು ಹಿನಪ್ಪಾಡಿ ಬ್ರಿಜೇಶ್ ಪಡಿವಾಳರ್ನ ಒಂಜನೇ ನಂಬರ್ದರ್ಲೆ ಅಣ್ಣ ಕೆಲವು ಗಾಡಿಲಿ ಅಡ್ಡಲ್ಲ ಗಾಡಿದ ನಂಬರ್ ಕೊರಿಯರಾ ಹಲೋ ಓ ಬಲೆ ಉಂತಲೆ ಬಲೆ ಅಡೆಗೆ ಉಂತಲೆ ನಡಪ ಒಂದು ಪಾರಜ್ಜಿ ಎರಲ ಉಂತವರ ಪನ್ನಡು ಉಂತಲೆ KA 20 MC 7008 7008 ನನಂಜಿ KA 20C 4920 ಓಮಿನಿ ಗಾಡಿ ಪನ್ನೆ ಉಂತಲೆ ಅಡೆಗೆ ಉಂತಲೆ ನಡಪ ಹೊಡ್ಚು ಉಂತಲೆ KA 09 MB 0194 ಅಲ್ಪಡ್ದು ಈ ಕಾಡ್ಲೆಂದು ಎಪ್ಪಡಣ್ಣ ಪನ್ಯ ನಂಬರ್ದಾಗಲು ನಿಗಿಲಿಂಗಿನ ಕಾರ್ದ ಕೀ ಪತ್ತೊಂಬೋದು ಅಲ್ಪಡ್ದಿತ್ತು ಬೇತ ಕಡೆ ಹಿಡಿದು ಓಡು ಕೆರೆಕ್ ಹಾಂ ಮತ್ತೊಂದು ಪಾರಜ್ಜಿ ಉಂತಲೆ ಅಡೆಗೆ 0194 ಓಮ್ನಿ ಗಾಡಿ ಅರ್ಜೆಂಟ್ ಅಲ್ಪಡ್ದೆ ಪಡು ಈ ಪುರ್ತುಡು ನೀರ್ದ ವ್ಯವಸ್ಥೆ ಬಾರಿ ಬೋಡಾಬಂಡು ಇದೊಂಬುದ ಅವಡೆ ತಗು ಇರ್ಲಿಕ್ಕೆ ಪಾಡ್ನ ನೀರ್ದ ವ್ಯವಸ್ಥೆಗೆ ಅವ್ಲಿ ಕೆರೆತಲ್ಪ ಟ್ಯಾಂಕರ್ ಬರ್ರ ಬಂಗ ಅವನೊಂದಿಗೆ ಅಣ್ಣ ಅಂದ್ರೆ ಕಂತಡು ಉಂತಲೆ ಬಲೆ ನಿಕಲ್ ಕಂತಡು ಉಂತಲೆ ದುಂಬು ದುಂಬು ದಾಯ ಪತ್ತೊಂದು ಬೋಬನು ಹಲೋ ಓ ಗಾಡಿ ದೆತ್ತಿಜರ್ಗೆ ವಿಜಯಣ್ಣ ದೆತ್ತಿಜರ ಹೆಜ್ಜಿ ಒಂಜಿ ವೇಳೆ ಕೆರೆತಲ್ಪ ಕೆರೆತಲ್ಪದ ಗಾಡಿ ದೆತ್ತಿಜರ ತಗೊಂಡ ಗ್ಲಾಸ್ ಓಪನ್ ಮಲ್ತದೆ ನೀಟ್ರೋಲ್ ಮಲ್ತು ಬೇತೆ ಗಾಡಿಗೆ ದೀಪ ದಯಮಲ್ತದ ಗಮನಿಸವಡಣ್ಣ ಕಂಬಳ ತೂವರ ಬತ್ತದನಾಗ ನಿಗಿಲಿಗಿಲ್ಲ ಗಾಡಿ ಆರಾಮೋಡಿ ಪುಡನ ಗಾಡಿದೆ ಪುಡಲ್ಪಡ್ದು ನಮ್ಮ ಟ್ಯಾಂಕರ್ ಪೊರ ಬಾರಿ ಬಂಗ ಒಂದುಂಡಿಗೆ ಅಲ್ಪ ಟ್ಯಾಂಕರ್ ಬರ್ನಾಗ ಗಾಡಿಗಿದೆಲ್ಲ ತಾಗಂಡ ನಮ್ಮ ಹೊಣೆ ಎತ್ತು ಟ್ಯಾಂಕರ್ ಗಟ್ಟಿ ಉಂಡು ಕಾರ್ದ ತಗಡ ಆತ ಗಟ್ಟಿಜ್ಜಿ ಎಂಚಾದ ನಿಗಿಲಲ್ಪಡ್ದ ಇನ್ನು ತೆರವು ಮಲ್ಪನೆ ಎಡ್ಡೆ ನಮ್ಮಕ್ಲೆ ಕಂಬಳ ಸುಧಾರಣೆಗಳೇ ಎಡ್ಡೆ ಕಂಬಳಕ್ಕೆ ಬುಡಿತನ ನೀರದ ಅವಶ್ಯಕತೆ ಗಂಜಿ ಪೂರಕವಾಯಿನ ಸಹಾಯ ನಿಗಲಾಡು ದದನ ದೀತರಲ್ಪಲ್ ಪಡೆದೇಪಲೆ ಲವಕರೆ ಮೊಗರುಗುತ್ತು ನಿತಿನ್ ದಿವಿನ್ ರೈಕಲ್ನ ವಜಿನ ನಂಬರ್ದಲ್ಲಿ ಕುಶಕರ ಮಿಯಾರಿನ ಪಾಡಿ ಬ್ರಿಜೇಶ್ ಪಡಿವಾಳರ್ನ ವಜಿನ ನಂಬರ್ದಲ್ಲಿ ಉಂತಲ ಅಡೆಗೆ ನಡಪ ಹೊರ್ಚು ಉಂತಲ ಅಡೆಗೆ ದಾಯ ನಡಪ ಒಂದು ಬಾಬರ್ ಉಂತಲ ಅಡೆ ಅಡೆಗೆ ಉಂತಲೆ ಲವಕ್ಕರೆ ಮೊಗರುಗುತ್ತು ನಿತಿನ್ ದಿವಿನ್ ರೈಕಲ್ ಮುಂಜಿನ ನಂಬರ್ದಲ್ಲಿ ಕುಶಕರ ಮಿಯಾರಿನ ಪಾಡಿ ಬ್ರಿಜೇಶ್ ಪಡಿವಾಳರ್ನ ಮುಂಜಿನ ನಂಬರ್ದಲ್ಲಿ ಕುಶಕರತ್ತ ಮಿಯಾರು ಹಿನಪ್ಪಾಡಿ ಬ್ರಿಜೇಶ್ ಪಡಿವಾಳರ್ನ ಮುಂಜಿನ ನಂಬರ್ದಲ್ಲೂ 1241 1281 ಹಲೋ
ನವರದ ಮಲ್ಲ ವಿಭಾಗಗಳು ಭಾಗವಹಿಸಿದ 22 ಮಂದಿ ತಯಾರಲಾಡಿ ಸೆಮಿಫೈನಲ್ ಪ್ರವೇಶ ಪಡೆದು ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಕರೆಕ್ಟ್ ತಯಾರ ಹೊಸ್ಮಾರ್ ಸೂರ್ಯ ಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ ನಿರ್ಲವ ಕರೆಕ್ಟ್ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಎರಡನೇ ನಂಬರ್ದಲ್ಲ ಕುಶ ಕರೆಕ್ಟ್ ಬಮ್ರಾನ ಬೈಲು ವಂದಿತ್ ಶೆಟ್ಟರ್ ಹೊಸ್ಮಾರ್ ಸೂರ್ಯ ಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ ನವರದ ಮಲ್ಲ ವಿಭಾಗದಲ್ಲಿ ಗಿಡವರೆ ಬಾರಾಡಿ ನತೇಶರೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಎರಡನೇ ನಂಬರ್ದಲ್ಲಿ ಗಿಡವರೆ ಸರಿ ಲವಕರ ಹೊಸ್ಮಾರ್ ಸೂರ್ಯ ಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ ನವರದ ಮಲ್ಲ ವಿಭಾಗದಲ್ಲಿಗೆ ಕುಶಕರೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಎರಡನೇ ನಂಬರ್ದಲ್ಲಿ ನೆತ್ತ ಬರಿತ ಸಾಲಗೆ ಕಟೀಲ್ ಗೋಡೆ ತುರ್ಕಿನ್ನ ಚೆಲ್ದಕ್ಕಲ ಬಂಗಾಡಿ ಪರಮೇರದಕ್ಕಲನ ನಿಖಲ ಕರೆಕ ಬಲೆ ಬಲ್ಲದ ಇಲ್ಲಿ ವಿಭಾಗದ 21ನೇ ವರ್ಷದ ಮಿಯಾರು ಲವಕುಶ ಜೋಡುಕರೆ ಕಂಬಳ ಗುಟ್ಟಡ 30 ಕರೆತೊಲೆ ಪ್ರತಿಭಕ ಆ ಕರೆಜಿ ಇರಲ್ಲ ಕರೆತೊಲೆ ಪ್ರತಿಭಕ ಆ ಕರೆಜಿ 32 ಜೊತೆಗಳು ಪಾಲ್ಪಡೆಯವನಿತ್ತರಣ 4 ಜೊತೆಗಳು ಕೂಟೋಡೋರಿದ್ದಾರೆ ಬಲ್ಲದ ಇಲ್ಲಿ ಸೆಮಿಫೈನಲ್ ದಕ್ಕರದೆ ಪರ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ್ರೆ ಮೊಳಕಲ್ಲೇರಿ ಭರತ್ ಶರತ್ ಶೆಟ್ರೆ ಬೊಮ್ಮರಬೆಟ್ಟು ಯುವಬಾಂಧವರೇ ಮಿಯಾರು ಹಿನಪ್ಪಾಡಿ ಬ್ರಿಜೇಶ್ ಪಡಿವಾಳ್ರ ಬಲ್ಲುದ ಇಲ್ಲಿರನ ಸೆಮಿಫೈನಲ್ ದಕ್ಕರದೆ ಪರ ಬರಡು ಲವಕ್ಕರೆ ವಸ್ಮಾರು ಸುರೇಶಿ ರತ್ನ ಸದಾಶಿವ ಶೆಟ್ಟಿ ಕುಶಕರೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ ಎರಡನೇ ನಂಬರ್ದಲ್ಲಿ ಒಸ್ಮಾರ್ ಸೂರ್ಯಶಿ ತಕ್ಕಲ ಲವಕರೆಟ್ ಬೋಳದ ಗೊತ್ತು ತಕ್ಕಲ ಕುಶ ಕರೆಕ್ಟ್ ನಾಯರದ ಮಲ್ಲ ವಿಭಾಗದ ಸುರೂತ ಸೆಮಿಫೈನಲ್ ಸ್ಪರ್ಧೆ ಒಸ್ಮಾರ್ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟಿ ಲವಕರೆಟ್ಟುಲ್ಲ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ ಎರಡನೇ ನಂಬರ್ದಲ್ಲಿ ಕುಶ ಕರೆಕ್ಟುಲ್ಲ ಬಮ್ರಾಣ ಬಯಲು ವಂದಿತ್ ಶೆಟ್ಟಿ ಒಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ದ ನಾಯರದ ಮಲ್ಲ ಗಿಡಬೇರೆ ಬಾರಾಡಿ ನತೇಶರಿ ಬೋಳದ ಗೊತ್ತು ಸತೀಶ್ ಶೆಟ್ನ ನಾಯರದ ಮಲ್ಲ ಎರಡನೇ ನಂಬರ್ದ ಇರ್ಲಿ ಎಂಗಡ ಬೇರೆ ಆಯ್ತಾ ಬೇರೆ ಕಟೀಲಿ ಕೊಡ್ತೂರು ಕಿನ್ನ ಚಿಲ್ದಕ್ಕಲ್ಲ ಬಂಗಾಡಿ ಪರಂಬೇರದಕ್ಕಲ್ಲ ಹೊರಡು ಬತ್ತಾರ ಆಯ್ತಾ ಬೆರಿಕ ಅಡ್ಡ ಫಲದ ಒಂಜಿ ಸಾಲು ಸಾಲೆ ಕಾಂತಾವರ ಬೇಲಾಡಿ ಭಾವದಕ್ಕಲ್ಲ ರೆಂಜಾಲ ಸಾಣದ ಬಾಕಿರ್ದಕ್ಕಲ್ಲ ಆಯ್ತಾ ಬೆರಿಕ ನಾಯರ್ ದೆರಿಯ ಭಾಗದ ಸಾಲು ಕುಕ್ಕುಂದೂರು ಬಸ್ ದಕ್ಕಲ್ಲ ಕೊಡಗೂರು ಕಮಲ ಕಟ್ಟದಕ್ಕಲ್ಲ ರೆಂಜಾಲ ಕುದ್ರಾಡಿ ದಕ್ಕಲು ಪೇತ್ರಿ ಕಣ್ಣಾರ ದಕ್ಕಲು ಆಯ್ತಾ ಬೆರಿಕ ಪಿರ ಅಡ್ಡ ಫಲದ ಒಂಜಿ ಸಾಲು ನಾರೆ ಗೊತ್ತು ಕುವೇತ ಬೇಲ್ ದಕ್ಕಲು ಅಲ್ಲಿ ಪದ ಕೆಳಗಡೆ ಮಣ್ಣ ತಕ್ಕಲು అయితే బెరిక్ నాయర్ తెలియబోత బిరాడ్ సాల్ మిజారు అరిమీనాక్షి దొరదకలు మునియాలు ఏ మిజారు ప్రసాద్ నిలయ మియార్ ಬೋರ್ ಕಟ್ಟದಕಲು అయితే బెరిక్ ಬಲ್ಲದ ಮಲ್ಲ ವಿಭಾಗದ ಸೆಮಿಫೈನಲ್ ಸ್ಪರ್ಧೆ ಸರಿ ಒಂಜಿ ಕಂಬಳ SS ಅವರನ್ನ ಮಾತೇರ್ನ ಪುರ್ಲದ ಸಹಕಾರಿತನ ಮಾತ್ರ ಒಂಜಿ ಪುರ್ಲದ ಕಂಬಳನೆ ಆಯೋಜನೆ ಮಲ್ಪರ ಸಾಧ್ಯ 21ನೇ ವರ್ಷದ ಮಿಯಾರು ಲವಕುಶ ಜೋಡುಕರೆ ಕಂಬಳ ಉತ್ಸವದ ಸೆಮಿಫೈನಲ್ ಹಂತದ ಸ್ಪರ್ಧೆಯಲ್ಲಿ ಪ್ರಾರಂಭ ಹೊಂದಿಲ್ಲ ನಾವರದ ಮಲ್ಲ ವಿಭಾಗದ ಸುರೂತ ಸೆಮಿಫೈನಲ್ ಡೇ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ ಲವ ಕರೆಕ್ಟ್ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ ಎರಡನೇ ನಂಬರ್ದಿರಲು ಕುಶ ಕರೆಕ್ಟ್ ಬಾರಾಡಿ ನತೇಶ್ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ ಎರಡನೇ ನಂಬರ್ದಲ್ಲಿ ಗಿಡ ಬೇರೆ ಬಮರಾಡ ಮೈಲು ವಂದಿತ್ ಶೆಟ್ರ್ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ ಗಿಡ ಬೇರೆ ನೇರ ಬೇಕಲ್ಲೇನಾ ಒಂಜಿ ಬಾಲ್ ದಕ್ಕಲಿ 21ನೇ ವರ್ಷದ ಲವಕುಶ ಜೋಡುಕರೆ ಕಂಬಳ ಕೊಟ್ಟಗು ಕಂಬಳದ ಮಹಾಪೋಷಕರ ನೆಚ್ಚಿನ ರಘುನಾಥ್ ಶೆಟ್ಟಿ ಪಡ್ಡಲ ಮೇರೆ ಆಗಮಿಸಿದರು ಮೇರೆಗೆ ಯುವರಾಜ್ ಸರ್ ಶಾಲ್ ಪಾಡ್ದು ಎತ್ಕೊಂಡು ಬಂದಿಗೆ ಅನ್ನೋದಿಲ್ಲ ಅಂಚನೆ ಮುಂಡಾರು ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರಾಯನಂಚಿನ ಶ್ರೀ ಅಧಿಕಾರಿ ಮೇರು ಆಗಮಿಸಿದರು ಮೆರೆಗಲ ಕಂಬಳ ಕೊಟ್ಟಗು ಶಾಲ್ ಪಾಡದು ಎತ್ಕೊಂಡು ಬಂದಕ್ಕೆ ಅನ್ನೋದಿಲ್ಲ ನಲ್ಲೂರು ಶ್ರೀಧರ್ ಈ ತಾರೀಕು ಬರೋಡಣ್ಣ ಏನೇ ನಲ್ಲೂರು ಶ್ರೀಧರ್ ನಲ್ಲೂರು ಶ್ರೀಧರ ಎಂತದಡೆ ಬೋಡು ಇರ್ ಗಿಡ್ ಪರತ್ತ ಇತ್ತ ಬೋಡು ಗಿಡ್ ಪುನರ್ ಬರೀ ಕಾರ್ ಬೋಡು ಬರೀ ಟುತ್ತರ ಬೋಡ ಪೇರಾರ
ಬಲಿ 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 ಒಸ್ಮಾರ್ ಸುರೇಶಿ ರತ್ನ ಸದಾಶಿವ ಶೆಟ್ಟಿ ನೆರಳವ ಕರೆಕ್ಟ್ ಬೋಳದ ಗುತ್ತು ಸತೀಶ್ ಶೆಟ್ನ ಎರಡನೇ ನಂಬರ್ದಲ್ಲಿ ಕುಶ ಕರೆಕ್ಟ್ ನಾಯರದ ಮಲ್ಲ ವಿಭಾಗದ ಸುರೂತ ಸೆಮಿಫೈನಲ್ ಸ್ಪರ್ಧೆ ಫೈನಲ್ ಪ್ರವೇಶವನ್ ಪರ ಸೆಮಿಫೈನಲ್ ಸ್ಪರ್ಧೆ ಉಳ್ಳಿರು ಒಸ್ಮಾರು ಸೂರಸಿ ತಗಲವ ಕರೆಕ್ಟ್ ಕುಶ ಕರೆಕ್ಟ್ ಬೋಳದ ಗುತ್ತು ಬಿ ಬಂಬರಾಣ ಬಯಲು ಒಂದಿತ್ ಶೆಟ್ರು ಒಸ್ಮಾರು ಸೂರಸಿ ತೇರ್ಲಿಂಗಿಡ ಬೇರೆ ಬಾರಾಡಿನ ತೇಸಿರು ಬೋಳದ ಗುತ್ತುದ ನಾಯರದ ಮಲ್ಲ ವಿಭಾಗದ ಎರಡನೇ ನಂಬರ್ದಲ್ಲಿ ಗಿಡ ಬೇರೆ ಗಿಡ ಬೇರೆ ಒಂದು ಸಂದರ್ಭ ಇರ್ಲಿನ ಗಿಡ ಒಂದಿತ್ತನಾರ ಎಣ್ಣೆವಳೆ ಭಾಸ್ಕರ್ ಶೆಟ್ರ್ ಮಿಯಾರ್ದ ಕಂಬಳಡ್ಲ ಸೆಮಿಫೈನಲ್ದ ಪರಾಜಿತರು ಥರ್ಡ್ ಬುಕ್ ಫೋರ್ತ್ಗೂ ಒಂದು ಗೌರವದ ಶೀಲ್ಡನ್ ಕೊರಡು ಅಗಲಿಗಲ ಮೂಜನೇ ನಾಲ್ನೇ ಬಹುಮಾನಗಳ ಒಂದು ಪ್ರೋತ್ಸಾಹ ಕೋರ್ತನಾರ ಕಂಬಳ ಅನ್ಪಂಡಂಚ ಕಂಬಳ ನಮ್ಮ ಇಪ್ಪೋಡು ಕಂಬಳ ನಮ್ಮನ್ನ ನೆನಪೋಡು ಕಂಬಳದಗಳಿಗೆ ಸಾಕಾರ ಕೂರ್ನಂಚಿನ ಮಲ್ಲ ಮನಸ್ಸು ತುಳುನಾಡದ ಕಂಬಳದಗಳಿಡ ಉಂಡು ಹಲೋ ಓ ಬೋಳದ ಗುತ್ತು ಸತೀಶ್ ಶೆಟ್ನ ಎರಡು ನಂಬರ್ದಲ್ಲಿ ಗಿಡವನಾರು ಬೈಂದೂರು ವಿಶ್ವನಾಥ್ ದೇವಾಡಿಗಿರಿ ಬೋಳದ ಗುತ್ತು ಸತೀಶ್ ಎರಡು ನಂಬರ್ದಲ್ಲಿ ಗಿಡ ಬೇರೆ ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ ಲವಕರತ್ತ ಒಸ್ಮಾರು ಸುರೇಶಿ ರತ್ನ ಸದಾಶಿವ ಶೆಟ್ಟರ್ನಲ್ಲಿ ಗಿಡ ಬೇರೆ ಬಂಬ್ರಾಣ ಬೈಲು ಒಂದಿತ್ ಶೆಟ್ರ್ ದೊಡ್ಡ ಬದಕಲ ಬುಡ್ರನೆ ಬರು ಜಾಗ್ರತೆ ಮುಂತಲ್ಲಿ ಬಲಿ ಉಡುಪಿ ಜಿಲ್ಲಾ ಪಂಚಾಯತ್ನ ಮಾಜಿ ಹಿನಪ್ಪಾಡಿದಾಗಲೇ ಬಲಿ ಬಲಿ ದೊಡ್ಡ ಬದಕಲ ಬಲಿ ಬುಡ್ರನೆ ಬಲಿ ಮಾತಾ ಸಮಿತಿದ ಪರವಾದ ಸ್ವಾಗತ ಮಲ್ತೊಂದುಲ್ಲ ರಮೇಶ್ ಹೆಗ್ಡೆರೇ ಸಾಲು ಪಾಡದ ಗೌರವಿಸ ಬಲಿ ರಘುನಾಥ್ ಶೆಟ್ಟಿ ಆಯ್ತು ಮಾರ್ಚ್ 30ನೇ ತಾರೀಕು ಯುಗಾದಿ ಪಾಡ್ಯ ಬರ್ಕೊಂಡು ಅನಂತರ ಏಪ್ರಿಲ್ 8ನೇ ತಾರೀಕು ಹಿಡಿದು 11ನೇ ತಾರೀಕು ಮುಟ್ಟ ಮಾಳದ ವಿಷ್ಣುಮೂರ್ತಿ ದೇವಸ್ಥಾನದ ಬ್ರಹ್ಮಕಲಶೋತ್ಸವ ಉಂಡು ನಮ್ಮ ಕಂಬಳದ ಓರ್ವ ರೂವಾರಿ ಆಯ್ನಂಚಿನ ಆ ದೇವಸ್ಥಾನದ ಜೀರ್ಣೋದ್ಧಾರದ ಅಧ್ಯಕ್ಷರಾದ ಪಂಚಿನ ದಿನೇಶ್ ಶೆಟ್ರ್ ಮಾಳ ನಮ್ಮಡ ಪೊಲ್ಲೆರು ಈ ಕಂಬಳಗೆ ಏತ್ ಮಾತ ಶ್ರಮ ಮಲ್ದರ ಅಂಚಿನ ಪುರ್ಲುದ ದೇವರನ ದೇವಸ್ಥಾನಲ್ಲ ಬರಿಯಾತ ಜನ ಕೈ ಜೋಡಿಸದ್ನಗಲೇರೆ ಮಾತೆರಿಗಿಲ್ಲ ದೇವರನ ಅನುಗ್ರಹ ಬೋಡು ಈ ಬ್ರಹ್ಮಕಲಶೋತ್ಸವ ನಿಗಲೆ ಮಾಂತೆರ್ಲ ಪಾಲ್ಪಡೆ ಓಡು ವಿನಂತಿ ಬಂತವನೇರು ಬಲಿ ದೊಡ್ಡ ಬದಕಲ ಬುಡ್ರನೆ ಒಂದು ಸೆಕೆಂಡ್ ಲವಕರೆ ಒಸ್ಮಾರು ಸುರೇಶಿ ರತ್ನ ಸದಾಶಿವ ಶೆಟ್ರ್ ನೆರ್ಲಿಕ್ ಕುಶಕ್ಕರೆ ಬೋಳದ ಗುತ್ತು ಸತೀಶ್ ಶೆಟ್ರ್ ಎರಡನೇ ನಂಬರ್ ನೆರ್ಲಿಕ್ ಬೈಂದೂರು ವಿಶ್ವನಾಥ್ ದೇವಾಡಿಗೆರೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನಲ್ಲಿ ಗಿಡ ಬೇರೆ ಬಂಬ್ರಾಣ ಬೈಲು ಒಂದಿ ಶೆಟ್ರು ಒಸ್ಮಾರು ಸುರೇಶಿ ರತ್ನ ಸದಾಶಿವ ಶೆಟ್ಟರ್ನಲ್ಲಿ ಗಿಡ ಬೇರೆ ಹಲೋ ಓ ಓ ಬಿಡ್ಪೇರಾ ಬುಡ್ರನೆ ಬರೋನುಲ್ಲೇರು ಅಂದ ಆಯ್ಜಿ ಅಜ್ಜ ಭಾಗವಹಿಸಿನ 32 ಜೊತೆ ಬಲ್ಲುದ ಇಲ್ಲಿ 4 ಜೊತೆ ಇರ್ಲಿ ಕೊಟ್ಟೋಡರಿದಾರೆನಾ ಸೆಮಿಫೈನಲ್ ದ ಸಾಲೆ ಎಂಚ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲ ದಿನೇಶ್ ಭಂಡಾರ್ರೆಗಿಲ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ರೆಗಿಲ ಲವಕರೆ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ರೆಗೆ ಕುಶಕರೆ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲ ದಿನೇಶ್ ಭಂಡಾರನೆರ್ಲೆಗೆ ಬೊಮ್ಮರಬೆಟ್ಟು ಬಾಂಧವರಿಗಿಲ ಮಿಯಾರು ಇನಪ್ಪಾಡಿ ಬ್ರಿಜೇಶ್ ಪಡಿವಾಳರನ್ನ 1ನೇ ನಂಬರ್ ಇರಲಿಲ್ಲ ಲವಕರೆ ಬೊಮ್ಮರಬೆಟ್ಟು ಬಾಂಧವರಿಗೆ ಕುಶಕರೆ ಮಿಯಾರು ಇನಪ್ಪಾಡಿ ಬ್ರಿಜೇಶ್ ಪಡಿವಾಳರನ್ನ 1ನೇ ನಂಬರ್ ಇರಲಿಕ್ಕೆ ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲ ದಿನೇಶ್ ಭಂಡಾರನೆರ್ಲೆ ಗಿಡ ಬೇರೆ ಬಜಗೋಳಿ ಜೋಗಿಬೆಟ್ಟು ನಿಶಾಂತ್ ಶೆಟ್ರ್ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ರನೆರ್ಲೆ ಗಿಡ ಬೇರೆ ಕೊಳಕಿರುವತ್ತೂರು ಆನಂದರ ಬೊಮ್ಮರಬೆಟ್ಟು ಬಾಂಧವರನೆರ್ಲೆ ಗಿಡ ಬೇರೆ ಮಾಳ ಆದಿಶ್ ಪೂಜಾರರು ಮಿಯಾರ್ ಇನಪ್ಪಾಡಿ ಬ್ರಿಜೇಶ್ ಪಡಿವಾಳರನ್ನ 1ನೇ ನಂಬರ್ ಗಿಡ ಬೇರೆ ಬಲ್ಲುದ ಮಲ್ಲರ್ಲಿನ ಸೆಮಿಫೈನಲ್ ಸಾಲ್ದ ಬೆರಿಕ್ ಬಲ್ಲುದ ಎಲ್ಲಿರ್ಲಿನ ಸೆಮಿಫೈನಲ್ ದ ಸಾಲ್ ಬಲೆ ಎರಡು ಬಾದಕ್ಲ ಬುಡ್ರಾನೆ ಬಲೆ ದಾತೆಗ ಮಾರ್ನು
ಉಂತಲೇ ಒಸ್ಮಾರು ಸುರೇಶ್ ರತ್ನ ಸದಾಶಿವ ಶೆಟ್ಟರಿಗೆ ಲಬಕರೆ ಬೋಳದ ಗುತ್ತು ಸತೀಶ್ ರಡ್ಡ ನಂಬರ್ದಲ್ಲಿ ಕುಶಕರೆ ನಾಯರ್ದ ಮಲ್ಲರ್ಲಿನ ಸೆಮಿಫೈನಲ್ದ ಸಾಲ್ ಸೂತ ಸಾಲ್ದಾಗ ತಯಾರ ಒಂದೊಳ್ಳೆರು ಹಲೋ ಓ ಬುಡ್ರಾಣಿ ಬರೋದೊಳ್ಳೆರ ಬುಡ್ರಾಣಿ ಬರ್ತೀರೆ ಬೊಕ್ಕದ ಆನೆಗೆ ಆಯ್ಜಿಗೆತ್ತ ಅದೇ ಆಯ್ಜಿ ಪನರ ರಡ್ಡು ಸರ್ತಿಗೆ ಮಾತ್ರ ಅವಕಾಶ ಇತ್ತ ರಡ್ಡು ಬಾದಕಲ ಬುಡ್ರಾಣಿ ಬರೋಡು ಮೂಜನೇ ಸರ್ತಿಗೆ ಅವ ಇಟ್ಲಕ್ಕನಿ ಬರೋಡು ಅಂದು ಅದಾ ಪನ್ಪುಜಿನ ಬಂಡಿಗಳು ಎರಲು ಬಾರ್ ಬರಲು ಅಂತ ಬಾ ಭಾರಿ ಪೊರ್ಲು ಪನ್ಪುಡು ದಾನಾಗ ರೆಡಿ ಜನಲ್ಲ ಗಡಿಬಿಡಿ ಯಾವಂದೇ ಪೇರು ಲವಕರೆ ವಸ್ಮಾರು ಸುರೇಶಿ ರತ್ನ ಸದಾಶಿವ ಶೆಟ್ರಿಗೆ ಕುಶಕರೆ ಬೋಳ ಗೊತ್ತು ಸತೀಶ್ ಶೆಟ್ರ ಅಡ್ಡ ನಂಬರ್ದರ್ಲಿಗೆ ನಾವರ್ದ ಮಲ್ಲರನ್ನ ಸೆಮಿಫೈನಲ್ ಸಾಲ ಲವಕರತ್ತ ವಸ್ಮಾರು ಸುರೇಶಿ ರತ್ನ ಸದಾಶಿವ ಶೆಟ್ರ ನೆರಲು ಭಾಗವಹಿಸಿನ 22 ಜತೆ ಇರಲೆಡೆ ನಾವರ್ದ ಮಲ್ಲ ವಿಭಾಗದ 21ನೇ ವರ್ಷದ ಲವಕುಶ ಜೋಡುಕರೆ ಕಂಬಳಕೂಟದ ಫೈನಲ್ ಪ್ರವೇಶ ಮಾಡಿದರೆ 11:68 11:74.06 ಭಾರಿ ಪುರ್ಲದ ಸ್ಪರ್ಧೆ ಸೆಮಿಫೈನಲ್ದ ಸ್ಪರ್ಧೆ 0.06 ಡಿಫರೆನ್ಸ್ 10 ಇಂಚಿನ ಸ್ಪರ್ಧೆ ಫೈನಲ್ ಪ್ರವೇಶ ಮಲ್ದನ ಒಸ್ಮಾರು ಸುರೇಶಿ ರತ್ನ ಸದಾಶಿವ ಶೆಟ್ರ ನೇರ್ಲಿನೆ ಗಿಡೈನಾರೆ ಬೊಮ್ಮರಾದ ಬೈಲು ವಂದಿತ್ ಶೆಟ್ರ ಕರೆಕ್ಟ್ ತಯಾರಂದುಳ್ಳರು ನಾಯರ್ದ ಮಲ್ಲ ವಿಭಾಗದ ಕುಡೊಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮನ್ಪರ ಸ್ಪರ್ಧೆಡುಳ್ಳರು ಕಟೀಲ್ ಕೊಡೆತ್ತಿರು ಕಿನ್ನಚ್ಚಲು ಲತಾ ಪ್ರಸಾದ್ ಶೆಟ್ರ ನೇರ್ಲು ಲವಕರೆಟ್ ಬಂಗಾಡಿ ಪರಂಬೇರು ನಾರಾಯಣ ಮಲೆ ಕುಡಿಯರ ನೇರ್ಲು ಕುಶಕರೆಟ್ ಲವಕ್ಕರೆ ಕಟೀಲ್ ಕೊಡೆತ್ತಿರು ಕಿನ್ನಚ್ಚಲ್ದಿರ್ಲಿಗೆ ಕುಶಕರೆ ಬಂಗಾಡಿ ಪರಂಬೇರು ಲವಕಾಟಿಪ್ಪಣ ಕಟೀಲ್ ಕೊಡೆತ್ತಿರು ಕಿನ್ನಚ್ಚಲು ಲತಾ ಪ್ರಸಾದ್ ಶೆಟ್ರ ನಾಯರ್ದ ಮಲ್ಲೆರ ಗಿಡವನಾರು ವಿಟ್ಲ ಕುಂಡರ್ಕ ಕಿಶೋರ್ ಪೂಜಾರ್ ಕುಶಕಾಡಿಪ್ಪಣ ಬಂಗಾಡಿ ಪರಂಬೇರು ನಾರಾಯಣ ಮಲೆ ಕುಡಿಯರನ ನಾಯರ್ದ ಮಲ್ಲೆರ ಗಿಡವನಾರು ಕಕ್ಕೆಪದ ಉಪ್ಪೆರ್ಗಾಲ್ ಕೃತಿಕ್ ಗೌಡರ್ ಕಟೀಲ್ ಕೊಡತ್ತೂರು ಕಿನ್ನಚ್ಚು ಲತಾ ಪ್ರಸಾದ್ ಶೆಟ್ರ ನಿರ್ಲಿಗೆ ಲವಕರೆ ಬಂಗಾಡಿ ಪರಂಬೇರು ನಾರಾಯಣ ಮಲೆ ಕುಡಿಯರ ನಿರ್ಲಿಗೆ ಕುಶಕರೆ ಕಕ್ಕೆಪದ ಪೆರಂಗಾಲ್ ಕೃತಿಕ್ ಗೌಡರು ಬಂಗಾಡಿ ಪರಮೇಲು ನಾರಾಯಣ ಮಲೆ ಕುಡಿಯರ ನಿರ್ಲಿಗೆ ಇಡಬೇರೆ ವಿಟ್ಲ ಕುಂಡಡ್ಕ ಕಿಶೋರ್ ಪೂಜಾರ್ ಕಟೀಲ್ ಕೊಡತ್ತೂರು ಕಿನ್ನಚ್ಚು ಲತಾ ಪ್ರಸಾದ್ ಶೆಟ್ರ ನಿರ್ಲಿಗೆ ಇಡಬೇರೆ ಅಣ್ಣ ಲವಕರೆ ತಮ್ಮಿತ್ತದು ಟಿವಿದಾಗಲಿ ಇಪ್ಪನ ಅಲ್ಪನ ಗ್ಯಾಲರಿಗೆ ಆಗಲಿಗೆ ಬುಂಡ ಬೇತೇರಿಗಳ ಪ್ರವೇಶ ಜೋಕುಲು ಅಲ್ಪಡ್ ತಿರ್ತು ಬರಡು ನಿಖಿಲ್ ಸ್ಟೇಜ್ ಇಟ್ಕೊರ್ಕ ಜಾಗ ಬೋಡಿತನ ಆತುಂಡು ಸಾಲು ಬಲೆ ಜೋಕುಲು ತಿರ್ತು ಬಲೆ
ಅವ್ಲು ಎದ್ರದ್ದು ನಿಗ್ಲಿಕ್ಕೆ ಸ್ಟೇಜ್ ಕೊರ್ಕ ಜಾಕ್ ಬೋಡುತ್ತಲೆಕ್ಕ ದಯದೀದ್ ಬೇಜಾರು ಮಲ್ ಪೊಡ್ಚಿ ಹಲೋ ಹಾ ಈ ಸಾಲದ ಬೇರೆಕ್ಕನ ಅಡ್ಡಬಳದ ಒಂಜಿ ಸಾಲು ಹಾ ಕಾಂತಾವರ ಬೇರಾಡಿ ಬಾವ ಡಾಕ್ಟರ್ ಪ್ರಜೋತ್ ಶೆಟ್ಟಿ ನಿರ್ಲೆಗ್ಲ ರೆಂಜಾಲ ಸಾಣದ ಬಾಕ್ಯಾರು ನಿಮಿಷ್ ಮಹೇಶ್ ಪೂಜಾರಲ ಸರಿ ಐತ ಬೆರಿಕ್ ನಾಯರ್ ದಲಿ ವಿಭಾಗದ ಅಡ್ಡ ಸಾಲು ಅಲ್ಪ ಏರ್ಲ ಇಪ್ಪರ ಆಪುಜಿ ನಿಗಲ್ ದಯದೀದ್ ಬೇಜಾರು ಮಲ್ ಪೊಡ್ಚಿ ಕೊಕ್ಕುಂದೂರು ಬಸ್ರಿ ಕೊಡೂರು ಕಂಬಲಕಟ್ಟ ರೆಂಜಾಲ ಕುದ್ರಾಡಿ ಪೇತ್ರಿ ಕಣ್ಣಾರು ಐತ ಬೆರಿಕ್ ಅಡ್ಡಬಳದ ಒಂಜಿ ಸಾಲು ನಾರೆ ಗೊತ್ತು ಕುವೆತ್ತ ಬೈಲು ಅಲ್ಲಿ ಪಾದ ಕೆಳಗಡೆ ಮನೆ ಐತ ಬೆರಿಕ್ ನಾಯರ್ ದಲಿ ಎರಡು ಸಾಲು ನಿಜಾರ್ ಅರಿಮೀನಾಕ್ಷಿ ತೋಟ ಮುನಿಯಾಲು ಎ ನಿಜಾರು ಪ್ರಸಾದ ನಿಲಯ ಮಿಯಾರ್ ಬೋರ್ಕಟ್ಟೆ ಬಿ ಲಕ್ಕ ಇருந்து ಬೇಜಾರು ಮಲ್ ಪೊಡ್ಚಣ್ಣ ದಯನಂದ ಸಮಸ್ಯೆಯಲ್ಲಿ ಬರ್ಪಣ ಕೆಲವು ಸರಿ 21ನೇ ವರ್ಷದ ಮಿಯಾರು ಲವಕುಶ ಜೋಡುಕರೆ ಕಂಬಳ ಕುಟ್ಟುಗು ಮುಡೂರು ಗ್ರಾಮ ಪಂಚಾಯತ್ ಮಾಜಿ ಸದಸ್ಯರಾದ ಶರತ್ ಶೆಟ್ಟಿ ಕೊಟ್ರಾಡಿ ಮೇರೆ ಆಗಮಿಸಿದರು ಮೇರೆಗೆ ಕಂಬಳ ಕುಟ್ಟದ ಪರವಾದ ಮೋಕೆಡೆ ಎತ್ಕೊಂಡೊಂದುಲ್ಲ ಲವಕ್ಕರೆ ಕಟೀಲ್ ಕೊಡತೂರು ಕಿನ್ನಚ್ಚಲ್ ಲತಾ ಪ್ರಸಾದ್ ಶೆಟ್ಟನ ಇರ್ಲೆಗೆ ಕುಶಕರೆ ಬಂಗಾಡಿ ಪರಮೇರು ನಾರಾಯಣ ಮಲೆಕುಡಿಯರ್ ನೆರ್ಲೆಗ್ ವಿಟ್ಲ ಕುಂಡಡ್ಕ ಕಿಶೋರ್ ಪೂಜಾರು ಕಟೀಲ್ ಕೊಡತೂರು ಕಿನ್ನಚ್ಚಲ್ ಲತಾ ಪ್ರಸಾದ್ ಶೆಟ್ಟನ ಇರ್ಲೆಗಿಡ ಬೇರೆ ಕಕ್ಕಿಬದ ಪೆರಿಂಗಾಲ್ ಕೃತಿಕ್ ಗೌಡರು ಬಂಗಾಡಿ ಪರಮೇರು ನಾರಾಯಣ ಮಲೆಕುಡಿಯರ್ನ ಇರ್ಲೆಗಿಡ ಬೇರೆ ಉಳ್ಳಾಲ್ತಿ ಉಳ್ಳಾಕ್ಲು ಕೊಡಮಣಿತಾಯ ಹಾಗೂ ಪರಿವಾರ ದೇವಸ್ಥಾನ ಮುಲ್ಕಾಶ ಮಾಡೆ ದೇವಸ್ಯ ಮುಡೂರು ಮಣಿನಾಲ್ಕೋರು ಅಂಚನೆ ನಮನ ಪುನರ್ ಪ್ರತಿಷ್ಠೆ ಬ್ರಹ್ಮಕಲೋತ್ಸವ 28/3/2025 ಆಗಮಿಸಿದರು ಕಂಬಳ ಕೂಟದ ಪರವಾದ 33/2025 ಯುಗಾದಿ ಪಾಡ್ಯದಾನಿ ಬ್ರಹ್ಮಕಲೋತ್ಸವದ ಪುನರ್ ಪ್ರತಿಷ್ಠೆ ಅವರು 21ನೇ ವರ್ಷದ ಉಳ್ಳಾಕ್ಲು ಕೊಡಮಣಿತಾಯ ಹಾಗೂ ಪರಿವಾರ ದೈವಗಳು ಒಂಜಿ ಬಾಗಡ್ ಒಂಜಿ ಪುದರ್ಲಿಪ್ಪುಡು ಇಂಜಿ ಪಡ್ಡಾಯಿಗೆ ಬೋಂಡದ ಉಮಾವತಿಯಿಂದ ಬನ್ಪ ಇಂಜಿ ಪೆರಿಂಜದಂಚಿ ಬತ್ತನ ಕೊಡಮಣಿತಾಯನ್ ಮನ್ಪ ಅಂಚನಿ ಕೊಡಂಜದಂಚಿ ಬತ್ತನ ಕುಕ್ಕಿನಂತಾಯನ್ ಮನ್ಪ ಮಾತ ದೈವಲ್ಲ ರಾಜನ್ ದೈವಲು ಊರ್ದಗಲಿ ಮಾತ ಆರಾಧನೆ ಮಲ್ತೊಂದು ಬರ್ಪುರಂಚಿನ ಆ ದೈವದ ಪುದರ್ಲು ಪುದರ್ ಬೇತೆ ಅಂತಲ್ಲ ಬೇತೆ ಇತ್ತಂದಲ್ಲ ನಂಬಿಕೆ ಆರಾಧನೆ ಕಂಬಳ ಕುಟಗು ಕೋಡೇಡ್ ದಿನಿ ಮುಟ್ಟ ಆರೋಗ್ಯ ಸೇವೆയുടെ ಸಹಾಯ ಮಲ್ತೊಂದು ಪುನಚಿನ ಸಮುದಾಯ ಆರೋಗ್ಯ ಅಧಿಕಾರಿ ಅಂಚಿನ ಮೇತ ಮೇರಾಗಮಿಸಿದ್ದರು ಮೇರೆಗೆ ಗೌರವ ಸನ್ಮಾನ ಕಟೀಲ್ ಕೊಡತಿರ್ಕಿನ್ನಚ್ಚಲ್ ಲತಾ ಪ್ರಸಾದ್ ಶೆಟ್ಟನೆಲ್ಲ ಲವಕರೆ ಶ್ರೀತಿಡಿ ಅಧಿಕಾರಿ ಬಂಗಾಳಿ ಪರಮೇರು ನಾರಾಯಣ ಮಲೆಕುಡಿಯರ್ನೆಲ್ಲ ಕುಶಕರೆಟ್ ನಾಯರ್ದ ಮಲ್ಲ ವಿಭಾಗದ ಕೊಡೊಂಜಿ ಸೆಮಿಫೈನಲ್ ಸ್ಪರ್ಧೆ ಫೈನಲ್ ಪ್ರವೇಶ ಸ್ಪರ್ಧೆ ಕಟೀಲ್ ಕೊಡತಿರ್ಕಿನ್ನಚ್ಚಲ್ ಲತಾ ಪ್ರಸಾದ್ ಶೆಟ್ಟನೆಲ್ಲ ಲವಕರೆಟ್ ಬಂಗಾಳಿ ಪರಂಬೇರು ನಾರಾಯಣ ಮಲೆಕುಡಿಯರ್ನೆಲ್ಲ ಕುಶಕರೆಟ್ ವಿಟ್ಲ ಕುಂಡಡ್ಕ ಕಿಶೋರ್ ಪೂಜಾರ್ ಕಟೀಲ್ ಕೊಡತಿರ್ಕಿನ್ನಚ್ಚಲ್ ಲತಾ ಪ್ರಸಾದ್ ಶೆಟ್ಟನ ನಾಯರ್ದ ಮಲ್ಲ ಬೇರೆ ಕಕ್ಕೆಬದ ಉಪ್ಪೆಂಗಾಳ್ ಕೃತಿಕ್ ಗೌಡರು ಬಂಗಾಳಿ ಪರಂಬೇರು ನಾರಾಯಣ ಮಲೆಕುಡಿಯರ್ನ ನಾಯರ್ದ ಮಲ್ಲ ಲಿಂಗಡ ಬೇರೆ ಬೇಗ ಬಿಡ್ಪೇರ ಇಂದ್ರ ಪುರ್ತುಂಡ ನಾಯರ್ ಪಗರ್ದಾತನ್ ಪಗರ್ದ ಮತ್ತೆ ಬಿರ್ತ ಅಡ್ಡಬಲದಾಗ ಬರ್ತಾರಲ್ಲ ಅಡ್ಡಬಲದಕ್ಕಲು ಕಾಂತಾರ ಬೇಲಾಡಿ ಬಾದಕ್ಕಲು ರಂಜಾಲ ಸಾನದ ಬಾಕ್ಯರ್ ದಕ್ಕಲು ಬರಡು ರೆಂಜಾಳ ಸ್ಥಾನದ ಬಾಕ್ಯರು ನಿಮಿಷ್ ಮಹೇಶ್ ಪೂಜಾರ ನಿರ್ಲಣ ಜಲ್ದಿ ಬರಡು ಕಾಂತಾವರ ಬೇಲಾಡಿ ಬಾಬಾ ಡಾಕ್ಟರ್ ಪ್ರಜೋತ್ ಶೆಟ್ಟಿ ನಿರ್ಲು ಕರೆಕ್ಟ್ ನಿಗಿಲ್ ಬರಡು ಸೆಮಿಫೈನಲ್ ಪ್ರವೇಶ ಮೊದಲ ಮಾತ ಇರ್ಲಿನಾಗೆಲ್ಲ ತಯಾರಾದಿ ಪುಡಣ ಕೆಲವು ಸಲ ಒಂಜಿ ಸ್ಪರ್ಧೆ ಬದಲಾವಣೆಗೆಲ್ಲ ಬರ್ಪುಂಡು ಆ ಪುರ್ತುಂಡು ನಮ್ಮ ತಯಾರಾದಿ ಪುಡು ನನ್ನ ತಡಮಲ್ಪಂದೆ ಮಾತ ಇರ್ಲಿನಾಗೆಲ್ಲ ತಯಾರಾಡು ಎಡ್ ಬೊಕ್ಕ ಅಡ್ಡಪಲ ಇದು ಒಂಜಿ ಸಾಲದ ಬಿರಿಕ್ ಅಡ್ಡಪಲದ ಒಂಜಿ ಸಾಲದ ಬಿರಿಕ್ ನಾಯರ್ದ ಇಲ್ಲ ಎರಡು ಸಾಲು ಕೊಕ್ಕೂಂದೂರು ಬಸ್ರಿ ದಕ್ಕಲ್ಲ ಕೊಡವೂರು ಕಮ್ಮಲಕಟ್ಟ ದಕ್ಕಲ್ಲ ಸರಿ ರಂಜಾಲ ಕುದ್ರಾಡ್ ದಕ್ಕಲ್ಲ ಪೇತ್ರಿ ಕಣ್ಣಾಡ್ ದಕ್ಕಲ್ಲ ಐತ ಬೇರಿಕೆ ಫಿರೋಜ್ ಅಡ್ಡಪಲದ ಸಾಲು ನಾರೆ ಗೊತ್ತು ಕುವೆತ್ತ ಬೇಲ್ ದಕ್ಕಲ್ಲ ಅಲ್ಲಿ ಪಾದ ಕೆಳಗೆ ಮಾಡತಕ್ಕಲ್ಲ ಬರಡು ಐತ ಬೇರಿಕೆ ನಾಯರ್ದ ಇಲ್ಲ ಎರಡು ಸಾಲು ಮಿಜಾರ್ ಮೀನಾಕ್ಷಿ ದೋಟ ದಕ್ಕಲ್ಲ ಮುನಿಯಾಲು ಎ ಮಿಜಾರ್ ಪ್ರಸಾದ್ ನಿಲಯ ಮಿಯಾರ್ ಬೋರ್ಕಟ್ಟೆ ಬಿ ಐತ ಬಿರಿಕ್ ಬಲ್ಲದ ಮಲ್ಲ ಎರಡು ಸಾಲು ಐತ ಬಿರಿಕ್ ನಾಯರ್ದ ಎಲ್ಲಿನ ಸೆಮಿಫೈನಲ್ ಸಾಲು ಅದೇ ಅಂದ
ಬಲೆ ಬಲೆ ರಡ್ಡ ಪದಕಲ ಬಿಟ್ರಾಣಿ ಬಲೆ ಲವಕ್ಕರೆ ಕಟೀಲ್ ಕೊಡ್ತಿರು ಕಿನ್ನಚ್ಚು ಲತಾ ಪ್ರಸಾದ್ ಶೆಟ್ರಿಗೆ ಬಿಟ್ರಾಣಿ ಬಿಡ್ರಾಣಿ ಬಲೆ ಕುಶಕರೆ ಬಂಗಾಡಿ ಪರಬೇರು ನಾರಾಯಣ ಮಲಕುಡಿಯರ್ನೆರ್ಲೆಗೆ ನಾಯರದ ಮಲ್ಲರ್ಲಿನ ಬಕ್ಕೊಂಜಿ ಸೆಮಿಫೈನಲ್ ಸಾಲ ಅಲ್ಲೇ ಕಡೀಲ್ ಕೊಡತ್ರ ಕಿನ್ನಚ್ಚು ಲತಾ ಪ್ರಸಾದ್ ಶೆಟ್ಟರ್ ಲವಕರೆ ಬಂಗಾಡಿ ಪರಮೇರು ನಾರಾಯಣ ಮಲಕುಡಿಯರ್ನೆರ್ಲೆಗೆ ಕುಶಕರೆ ನಾವರದ ಮಲ್ಲರ್ಲಿನ ಸೆಮಿಫೈನಲ್ ಸಾಲ ಲವಕರೆತ್ತ ಕಟೀಲ್ ಕೊಡತ್ತರು ಕಿನ್ನಚ್ಚಲು ಲತಾ ಪ್ರಸಾದ್ ಶೆಟ್ಟರ್ನೆರ್ಲು ಭಾಗವಹಿಸ್ತಾಯಿನ 22 ಜೊತೆ ನಾವರದ ಮಲ್ಲರ್ಲೆಡೆ ನನಂಜಿ ಸೆಮಿಫೈನಲ್ ಡೇ ಫೈನಲ್ ಪ್ರವೇಶ ಮಲ್ದೇರೆ 11:68 11:83 ಫೈನಲ್ ಪ್ರವೇಶ ಮಲ್ದನ ಕಟೀಲ್ ಕೊಡತ್ತರು ಕಿನ್ನಚ್ಚಲು ಲತಾ ಪ್ರಸಾದ್ ಶೆಟ್ಟರ್ ಎರಲನ ಗಿಡ ಏನಾರೆ ವಿಟ್ಲ ಕುಂಡಡ್ಕ ಕಿಶೋರ್ ಪೂಜಾರ್ ಸುರೂತಾದ ಫೈನಲ್ ಪ್ರವೇಶಾರ್ನ ವಿಟ್ಲ ಕುಂಡಡ್ಕ ಕಿಶೋರ್ ಪೂಜಾರ್ ನಾವರದ ಮಲ್ಲ ವಿಭಾಗಡು ಫೈನಲ್ ಪ್ರವೇಶ ಮಲ್ದನ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ರಲ ಕಟೀಲ್ ಕೊಡತ್ತೂರು ಕಿನ್ನಚ್ಚಲು ಲತಾ ಪ್ರಸಾದ್ ಶೆಟ್ರಲ ಫೈನಲ್ ದ ಕರೆದೆಪ್ಪರ ಬರಡು ಅಣ್ಣ ರೆಂಜಾಲ ಸಾಣದ ಬಾಕ್ಯಾರ ದಕ್ಕಲು ರೆಂಜಾಲ ಸಾಣದ ಬಾಕ್ಯಾರ ದಕ್ಕಲು ಬಲಿ ಅಡ್ಡ ಬಲೆ ದಕ್ಕಲು ಬಲೆ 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 ನೇ ವರ್ಷದ ಅಡ್ಡಫಲ ವಿಭಾಗದ ಸೆಮಿಫೈನಲ್ ಸ್ಪರ್ಧೆ ಫೈನಲ್ ಪ್ರವೇಶವನ್ನು ಪರ ಸೆಮಿಫೈನಲ್ ಸ್ಪರ್ಧೆಗಳು ಕಾಂತಾವರ ಬೇಲಾಡಿ ಬಾವ ಡಾಕ್ಟರ್ ಪ್ರಜ್ಯೋತ್ ಶೆಟ್ಟಿ ನೆರಳು ಕುಶಕರೆಟ್ ರೆಂಜಾಲ ಸ್ಥಾನದ ಬಾಕ್ಯಾರು ನಿಮೀಶ್ ಮಹೇಶ್ ಪೂಜಾರಿ ನೆರಳು ಲವಕ್ಕರೆಟ್ ಇಪ್ಪನ ರೆಂಜಾಲ ಸ್ಥಾನದ ಬಾಕ್ಯಾರು ನಿಮೀಶ್ ಮಹೇಶ್ ಪೂಜಾರಿನ ಏರ್ಲಿನ ಅಡ್ಡಪಲ ಇಡ ಗಿಡವನಾರು ಭಟ್ಕಳ ಪಾಂಡು ಭಟ್ಕಳ ಹರೀಶ್ ಕಾಂತಾವರ ಬೇಲಾಡಿ ಬಾವ ಡಾಕ್ಟರ್ ಪ್ರದೋಷ್ ಶೆಟ್ಟರ್ನ ಎರಲೇನು ಗಿಡ ಬೇರೆ ದಿನ 7 ಜೊತೆ ಎರಲೇಡಿ 4 ಜೊತೆ ಎರಲು ಸೆಮಿಫೈನಲ್ ಪ್ರವೇಶ ಬೆರೀಕೆ ಕುಕ್ಕುಂದೂರು ಬರ್ಸಿದಕ್ಕಲ್ಲ ಕೊಡವೂರು ಕಮ್ಮಲ ಕಟ್ಟದಕ್ಕಲ್ಲ ನಾಯರ್ದಲ್ಲಿ ಸಾಲದಕ್ಕಲ್ಲ ಬರಡು ಐತ ಬೆರಿಕೆ ರೆಂಜಾಲ ಕುದ್ರಾಡಿದಕ್ಕಲ್ಲ ಪೇತ್ರಿ ಕಣ್ಣಾಡ್ದಕ್ಕಲ್ಲ ಬರಡು ಐತ ಬೆರೀಕೆ ಅಡ್ಡಪಾಲಯದ ಪಿರೋಜಿ ಸಾಲದಕ್ಕಲ್ಲ ಬರಡು ನಾರ್ಯ ಗೊತ್ತು ಕುವತ್ತ ಬೈದಕ್ಕಲ್ಲ ಅಲ್ಲಿ ಪದ ಕೆಳಗೆ ತಕ್ಕಲ ಬರಡು ಐತ ಬೆರೀಕೆ
ಮಿಜಾರು ಅರಿಮೀನಾಕ್ಷಿ ತೋಟದಕ್ಕಲ ಮುನಿಯಾಳು ಎ, ಮಿಜಾರು ಪ್ರಸಾದ ನಿಲಯ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಬಿ. ಐನ ಬೆರಿಕೆ ಬಲದ ಮಲ್ಲ ಆಯ್ತಾ ಬೆರಿಕ್ ಬಲ್ಲದ ಮಲ್ಲ ವಿಭಾಗದ ಸಾಲು ಕೊಳಕ್ಕೆ ಎತ್ತರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಎರಡ ನಂಬರ್ ದೆಲ್ಲೆಗಳ ಮಾವಾಳದ ಶೇಖರ ಶೆಟ್ಟನ ಎರಡ ನಂಬರ್ ದೆಲ್ಲೆಗಳ ನಂದಲಿಕ ಶ್ರೀಕಾಂತ ಭಟ್ನ 1ನೇ ನಂಬರ್ ದೆಲ್ಲೆಗಳ ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ನ 1ನೇ ನಂಬರ್ ದೆಲ್ಲೆಗಳ ಆಯ್ತಾ ಬೆರಿಕ್ ನಾಯರ್ ದೆಲ್ಲೆ ವಿಭಾಗದ ಸಾಲು ಅವು ಬರೋಡಾತ್ರಿ ಇತ್ತ ಬತ್ತನ ಬರಡು ಬಲ್ಲುದೇ ಇಲ್ಲ ನಾಯರ್ ದೆಲ್ಲೆ ವಿಭಾಗದ ಸಾಲದ ಬೆರಿಕ ಬಲ್ಲ ದೆಲ್ಲೆ ವಿಭಾಗದ ಸಾಲು. ಬಲೆ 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 ಹಲೋ ಓ ಏತು ಮುಟ್ಟ ನಂಬರ್ ಪಾಡ್ದು ಕೊಡ್ತಾನ ಆತ ಮಾತ್ರ ಹೋದಲೆ ಅಂದ ಬಲ್ಲುದ ಮಲ್ಲ ಆಯ್ನ ಹಿಡಿದು ಬೊಕ್ಕ ಬಲ್ಲುದೇ ಇಲ್ಲ ಬಲ್ಲದ ಮಲ್ಲ ಆಯಿ ಬೊಕ್ಕ ಅವಿ ನಾಯರ್ದ ಇಲ್ಲಿ ಅಂದ್ರೆ ಪಂತಿರಲ್ಪ ಮೂಲು ಬರದ್ದು ಎಚ್ಚಿಟ್ಟು ಇರೇ ಆಯ್ನ ಪಂಡತೆ ನಂಬರ್ ಪ್ರಕಾರ ನಿಗಲೆ ಪಾಡ್ದು ಕೊಡ್ತಾನೆ ಮಾತ್ರ ಓದ್ಲಿ ಅಂತ ಬನ್ನಿ ಸರಿ. ಮೂಲು ಪೂರ ಉಂಡಿಯೇ ಆತ ನಂಬರ್ ಪಾಡ್ದೇರು ಕರೆಕ್ಟ್ ನಿಗಲ್ ಪಾಡ್ದು ಕೊಡ್ತಾರೆ ಅರೆ ಹಾಜಿರ್ಲೆ ಪರ ಪಂತನು ಲವ ಕರೆಕ್ಟ್ ರೆಂಜಾಳ ಸ್ಥಾನದ ಬಾಕ್ಯಾರು ನಿಮಿಷ್ ಮಹೇಶ್ ಪೂಜಾರನಿರಲಿಲ್ಲ ಭಟ್ಕಳ ಪಾಂಡು ಪಲಾಡಿಗೆಟ್ಟಿನಾರು ಕುಶಕೆರೆ ಕಾಂತ ಅವರ ಬೆಲಾಡಿ ಬಾವ ಡಾಕ್ಟರ್ ಪ್ರಜೋತ್ ಶೆಟ್ಟನಿರ್ಲಿಕ್ಕೆ ಭಟ್ಕಳ ಹರೀಶರು ಇರ್ಲವ್ವೆ ಜನಕ್ಕುಲ್ಲಾಗಲೇ ಪುದಾರ್ ಬೇತೆ ಒರಿ ಹೈಕೋರ್ಟ್ದ ವಕೀಲರು ಬೊಕ್ಕೊರಿ ಸರ್ಜನ್ ಎಂಡಿದಾರು ಆಗಲ ಆತ್ಮೀಯರಾದ ಪ್ರಾರಂಭ ದಿನೊಟ್ಟು ಒಟ್ಟಿಗೂ ಇರಲೇನು ಕಟ್ಟದನಾಗಲ್ಲ ಒಂದು ದಿನ ಐದು ಬೊಕ್ಕ ಬೆತೆ ಬೇತೆ ಇರಲೇನು ಕಟ್ಟಂಡಲ್ಲ ಕಣೆಪಲ ಐಡಿ ಬೇಲಾಡಿ ಭಾವದ ಪುದಾರ್ ಬಾರಿ ಮಲ್ಲ ಬೆಡವಾಯಿ ತಿಮ್ಮಪ್ಪ ಶೆಟ್ಟರ್ನ ಮಾರ್ಗದರ್ಶನಡು ಆನಂದ ದಿನಕ್ಕುಲೆಡು ಅರ್ನ ಪುಳ್ಳಿ ಮೇರೆ ಡಾಕ್ಟರ್ ಪ್ರಜೋತ್ ಶೆಟ್ಟು ಕಾಸರಗೋಡು ಮಲ್ಲ ಕುಕ್ಕುಂದೂರು ಬಸ್ ದಕ್ಕಲ ಕೊಡವರು ಕಂಬಳ ಕಟ್ಟ ದಕ್ಕಲ ಬರೋಡು ಇನಿ ರೆಂಜಾಲ ಕುದುರಾಡ ದಕ್ಕಲ ಪೇತೆ ಕನ್ನಾಡ ದಕ್ಕಲ ಬರೋಡು ಬಲೆ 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 ರಕ್ಷಿತ್ ನಾರಾಬಿ ಯುವರಾಜ್ ಜೈನರನ ಸುಪುತ್ರ ಹೈಕೋರ್ಟ್ದ ವಕೀಲರು ನೆನೆಪ್ ಮಲ್ಪೊಡಾಪನು ಕಂಬಳಕ್ಕೆ ಸಮಸ್ಯೆ ಬತ್ತನದಾಗ ಡೆಲ್ಲಿ ಮುಟ್ಟಲ ಕಂಬಳದ ಫೈಲಿನ ಪತನ್ ಪೋದು ಅಲ್ಪದ ವಕೀಲರ ನಗಲಿಗೆ ಮಾಹಿತಿ ಕೊಡ್ತುನಾರು ರಕ್ಷಿತ್ ನಾರಾವಿ ಯುವರಾಜ್ ಜೈನರನ ಸುಪುತ್ರೆ ಈ ವರ್ಷದ ಕಂಬಳ ಕೂಟಲಿಡು ಹೆಚ್ಚಿನ ಕಂಬಳಲಿಡು ಪಲಾಯ್ದ ವಿಭಾಗಗಳು ಪ್ರಥಮ ಬಹುಮಾನ ಪಡೆದ ನಂಚಿನ ಕಾಂತ ಅವರ ಬೇಲಾಡಿ ಬಾವ ಡಾಕ್ಟರ್ ಪ್ರಜೋತ್ ಶೆಟ್ಟರ್ನ ಪುದಾರ್ಡೆ ಕುಶ ಕರಿಟ್ಟಾರ ಅವನುಲ್ಲಿರಿ ಅಂಚಿನ ರೆಂಜಾಳ ಬನ್ನಗ ಭಾರಿ ಜತೆ ಇರಲಿತ್ತನ ಐಡ್ಲ ಮುಖ್ಯವಾದ ರೆಂಜಾಳ ಅಂಚಾರ ಭುಜಬಲಿ ಕಡಂಬೆ ಆ ದಿನಕ್ಕೂ ಎಡ್ಲ ಇರ್ಲೇನು ಕಟ್ಟದು ಮಸ್ತ್ ಬಹುಮಾನ ಪಡೆದು ನಿರಂತರವಾದ ಗಿರ್ತೊಂದಿತ್ತನಾಗಲಿ ರೆಂಜಾಳಡು ಮಸ್ತ್ ಜತೆ ಇರಲಿಲ್ಲ ಸ್ನೇಹ ಕೂಟಲ್ಲ ಮಲ್ಪದ್ನಾರು ರೆಂಜಾಳ ಸ್ಥಾನದ ಬಾಕ್ಯಾರು ನಿಮಿಷ್ ಮಹೇಶ್ ಪೂಜಾರು ಕಂಬಳ ಕ್ಷೇತ್ರಡು ಸಹ ಅನುಭವ ಇತ್ತನಾರು ಬಹುಮಾನ ಪಡೆದಿನಾರು ನಾವೆರದೆಯಲ್ಲಿ ವಿಭಾಗಡು ಇರುಕಟ್ಟದ ಬಹುಮಾನ ಪಡೆದಿನಾರು ಅಂಚನೆ ಮುಲ್ಪ ಒಂಜಿ ಸ್ನೇಹ ಕೂಟಲ ಆರ್ನ ಒಂಜಿ ಹಿರಿತನಟ್ಟು 21 ವರ್ಷದ ಮಿಯಾರು ಲವಕುಶ ಜೋಡುಕರ ಕಂಬಳ ಕೊಟ್ಟುಗು ಸರಿ ಕಡಾರಿ ರೇಷ್ಮೆ ನಿವಾಸ ಸೀತಾರಾಮ್ ಶೆಟ್ಟರು ಆಗಮಿಸಿದ್ದಾರೆ ಮೇರೆಗೆ ಕಂಬಳ ಕೂಟದ ಶಾಲ್ಪಾಡದ ದಯಬಂಡ ಸಂದರ್ಭ ಶಾಶ್ವತವಾಯಿನ ಒಂದು ನಿರೇಲ್ದ ವ್ಯವಸ್ಥೆ ಈನ ಮನಿದ ಇಪ್ಪನು ಮಿಯಾರ್ದ ಕಂಬಳ ಮಾತ್ರ ಅವು ಮರಿಯಲ್ಲದ ಬರ್ಷ ಅವಡ ಅರಗೆಲದ ದೊಂಬ ಅವಡ ரெண்டு பாதங்கள ஒட்டிக்க பலத்தி ಎಂಕಲ್ ಪಾತೆರ್ನ ಉತ್ತವಡಂಡ ಪನ್ಲೆ ಬುಟ್ರಾಣಿ ಬುಟ್ರಾಣಿನಾ ಹಾ
ಲವಕರೆ ರೆಂಜಾಳ ಕುಶಕರೆ ಕಾಂತಾವರ ಸೆಮಿಫೈನಲ್ ಹಿಡಿದು ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ. ಹಲೋ ನಿನ್ನ ಬೆರಿತಕ್ಕೆಲ್ಲ ಕುಕ್ಕುಂದೂರು ಬಸ್ರಿದಾಗೆಲ್ಲ ಕೊಡವೂರು ಕಂಬಳ ಕಟ್ಟದಾಗೆಲ್ಲ ಗೇಟ್ದಲ್ಲ ಬತ್ತೀರ ನೆನೆ ಬೆರಿ ಅಲ್ಲ ಕುಕ್ಕುಂದೂರು ಬಸ್ರಿದಾಗೆಲ್ಲ ಕೊಡವೂರು ಕಂಬಳ ಕಟ್ಟದಾಗೆಲ್ಲ ಕುಕ್ಕುಂದೂರು ಬಸ್ರಿದಾಗಲ್ಲಾರ ಬತ್ತೀರ ಗೇಟ್ದಲ್ಲ ಆಯ್ತು ಅಕ್ಕಲು ಉಳ್ಳೇರಿ ಗೇಟ್ದಲ್ ಪುಳ್ಳೇರಿ. ಓ ಹಾ ಹಾ ಕೊಡವೂರು ಕಂಬಳ ಕಟ್ಟ ಹಾ ಉಳ್ಳಾರ ವಿಶೇಷವಾದ 1970 ಇಸ್ವಿಡ್ ಬಜಗೂಳಿದ ಕಂಬಳ ಪ್ರಾರಂಭ ಆನಾಗ ಈ ಅಡ್ಡಪಲಾಯಿ ಬೊಕ್ಕ ನಾವೆರದ ವಿಭಾಗವನ್ನು ಕಂಬಳದ ಈ ಸ್ಪರ್ಧೆಗೆ ಸೇರ್ಸಾಯಿನಿ. ಆ ದಿನಕ್ಕೊರಡು ಬಜಗೂಳಿ ಕಂಬಳದ ವ್ಯವಸ್ಥಾಪಕರೇನೆ ಎನ್ ಗುಣಪಾಲ್ ಜೈನಿಯರ್ ಧರ್ಮರಾಜ್ ಜೈನಿಯರ್ನಾಗಲಿ ಅದ ಮುಟ್ಟ ಗಣಪಲಾಯಿಲ ಬಲ್ಲದ ವಿಭಾಗದ ಸ್ಪರ್ಧೆ ಮಾತ್ರ ನಡತ್ತೊಂದು ಈತನ ದಿನಕ್ಕುಲವು ಕಂಬಳ ಕೃಷಿಗೆ ಬೋಡಾಪನ ಮುಖ್ಯವಾದ ನಾವೇರ್ಲ ಫಲ ಇಲ್ಲ ಅವೇನು ಬುಡ್ದು ಕಂಬಳ ಎಂಚ ಅನ್ಪಂದಾಗಲ್ನ ಚಿಂತನೆಗೆ ಬರ್ತದೆ. ಅಡ್ಡಪಲಾಯಿ ಬೊಕ್ಕ ನಾವೆರದ ವಿಭಾಗವನ್ನು ಸೇರ್ಸಾದ ನಿರಂತರ 30 ವರ್ಷ ಟಿಕೆಟ್ದ ಕಂಬಳಗೆ ಮಸ್ತ್ ಸುಧಾರಣೆ ಕೊಣತ್ತನಂಚಿನ ಇನ್ನು ಏತು ಕಂಬಳ ಅಂಡಲ ಆ ಕಂಬಳಳು 1970 ಇಸ್ವಿ ಫೆಬ್ರವರಿ 3ನೇ ತಾರೀಕು ದಾನಿ ಸುರೂತ ಬಜಗೋಳಿದ ಕಂಬಳ ಅಡ್ಡಪಲಾಯಿಡು 16 ಜತೆ ಎರಲು ಮುಟ್ಟ ಇತ್ತನು ಕಣಪಲಾಯಿಡು 3-4 ಜತೆ ಮಾತ್ರ ಇತ್ತನು ಇವಡೊಂಜಿ ಕಂಬಳಡು 16 ಜತೆ ಕಣಪಲಾಯದ ಇರ್ಲಿತ್ತ ಅಡ್ಡಪಲಾಯದ ಇರ್ಲಿನ ಸಂಖ್ಯೆ ಕಡಿಮೆ ಓ ಹಲೋ ಇರ್ಲಿ ಸರಿವಂತ ಉಂಟಾರ ಜನಕ್ಕೆ ಮಾತು ಉಳ್ಳೇರಲ್ಪ ಉದಯಕೋಟೆ ಅಂದ್ರ ನಗಲು ಈ ಪುಡಿತ ನಗಲು ಪುರ ಉಳ್ಳೇರತ್ತೆ ಅಡ್ಡಂತ ದಾನೆ ಬನ್ಪರಿ ಬಗ್ಗೆ ಅಡ್ಡಂತಾರ ಪಣಂದುಳ್ಳರೆ ಬೇಗ ಬುಡ್ಲೆ ಬೇಗ ಉಂತಲೆ ಎಂದು ಬಂದದ್ದು. ಜನಕ್ಕುಲ್ಡ ಒಂಜಿ ಪ್ರಶ್ನೆ ಉಂಡು ಏತು ಪುರತು ಕಂಬಳ ಮುಗ್ಗ್ಯೋ ಒಂದು ಎಂಗಿಲ್ ಕಂಬಳ ಮುಗಿಪ ಅಂದೆ ಪೋಪುಜ ಸ್ಟೇಜ್ ರೀತಿನಾಗೆಲ್ಲ ಪೂರ ಕಂಬಳ ವ್ಯವಸ್ಥಾಪಕ ಮಂಡಳಿದಾಗಲೇ ಹೆಚ್ಚಾದಿಪ್ಪುನು ನಿಗಿಲ್ಲ ಪೋರ ಬಲ್ಯಣ್ಣ ದ್ವಾರಕಾ ನಿರಂಜನರು ಕಂಬಳ ಸುರಾಯನೆ ಹಿಡಿದ ಬೊಕ್ಕ ಇನಿಮುಟ್ಟಲ್ಲ 6ನೇ ಕೆಮರಡು ಬಜಗೊಳಿದ ಮೀಯಾರ್ದ ಕಂಬಳ ಬಾರಿಪುರ್ಲದ ನೇರ ಪ್ರಸಾರದ ನಮ್ಮ ಕುಡ್ಲದ ನೇರ ಪ್ರಸಾರ ಅಂಚೆ ನಮ್ಮ ಕಾರ್ಲದಗಲ ನೇರ ಪ್ರಸಾರ ಉಂಡಿಗೆ ಅಲ್ಪ ಏರೆಗಳ ಕುಲ್ಲರ ಬಲ್ಲಿಯಿಂದ ಕುಲುದು ನಗಲೆಂದು ತಿರ್ತುಕಡ ಲವ ಕರೆಕ್ಟ್ ರಂಜಾಳ ಸ್ಥಾನದ ಬಾಕಿ ಅರ್ಧಗಲು ಕುಚ್ಚ ಕರೆಕ್ಟ್ ಕಾಂತಾವರ ಬೇಲಾಡಿ ಭಾವದಗಲು ಕುಶಕರೆತ್ತ 11:56 13:39 ಕುಶಕರೆತ್ತ ಕಾಂತಾವರ ಬೇಲಾಡಿ ಬಾವ ಡಾಕ್ಟರ್ ಪ್ರಜೋತ್ ಶೆಟ್ರನ ಅಡ್ಡಪಲಾಯದಿರಲು 21ನೇ ವರ್ಷದ ಕಂಬಳಕೋಟಡು ಪಾಲು ಪಡೆದಿನ 7 ಜತೆ ಅಡ್ಡಪಲಾಯದಿರಲೇಡಿ ಸುರೂತ ಸೆಮಿಫೈನಲ್ ಡೇ ಫೈನಲ್ ಪ್ರವೇಶ ಮಲ್ತೇರಿ ಇವರ ಚಪ್ಪಾಳೆ ತಟ್ಟುನಂಚಿನ ಕ್ರಮ ಉಂಡು. ಫೈನಲ್ ಪ್ರವೇಶ ಮಲ್ತನ ಕಾಂತಾವರ ಬೇಲಾಡಿ ಬಾಬಾ ಡಾಕ್ಟರ್ ಪ್ರಜೋತ್ ಶೆಟ್ರನ ಏರ್ಲೇನು ಪಲಾಡಿಗಿಡ್ತಿನಾರು ಭಟ್ಕಳ ಹರೀಶರ್ ಮೇರೆ ಚಪ್ಪಾಳಜ್ಜ ಬಲೆ ಬಲೆ ಕುಕ್ಕುಂದೂರು ಬರ್ಸಿ ಗಾನ್ವಿ ಲಾಸ್ಯ ಪ್ರಕಾಶ್ ಶೆಟ್ರನ 2 ನಂಬರ್ ಎಲ್ಲೋ ಕುಶ ಕರೆಕ್ಟ್ ಕೊಡವೂರು ಕಮ್ಮಳಕಟ್ಟ ಪಂಚರತ್ನ ಬಯಲು ಮನೆ ಸಂತೋಷ್ ಶೆಟ್ರನ ಎಲ್ಲೋ ಲವ ಕರೆಕ್ಟ್ ನಿಖಿಲ್ನ ಪಟ್ಟಿಡು ನೆನ್ನ ಬೆರಿತು ಸಾಲ ಓಪನ್ಲೆ ಆಗ್ಲೆಪ್ಪಿ ಗೆದ್ದಲೆ ಬರೋಡಾಗಲಿ ಪೊರ್ತರು ಬಲೆ ಬಲೆ ಮತ್ತೆ ಬೆರಿಕೆ ರಂಜಾಲ ಕುದ್ರಾಡಿ ಶಿವಕೃಪ ವಿದ್ಯಾನಂದ ಹೆಗ್ಡೆ ನೆಲೆಗ್ಲ ಪೇತ್ರಿ ಕಣ್ಣಾರ್ ಮಾಬಾಲ್ ನಾಯಕರೆಗ್ಲ ಕಂಬಳಕುಟದ ಆಯ್ತು ಬೆರಿಕೆ ಅಡ್ಡ ಫಲದ ಇಂಜಿನಿಯರ್ ಸೆಮಿಫೈನಲ್ ವಿಭಾಗದ ಸಾಲದಾಕಲು ತಯಾರಾಡು ನಾರೆ ಗೊತ್ತು ಕುವೆತ್ತ ಬಯಲು ಸಂತೋಷ್ ರಾಯ್ ಬೋಲಿಯರ್ದ ಅಡ್ಡ ಫಲದೇರುಲ್ಲ ಅಲ್ಲಿ ಪದ ಕೆಳಗೆ ಮನೆ ವಿನ್ಸೆಂಟ್ ಪಿಂಟರ್ಲ ಹಲೋ ಕಟೀಲ್ ಕೊಡತ್ತೂರು ಕಿನ್ನಚ್ಚಿಲ್ ಲತಾ ಪ್ರಸಾದ್ ಶೆಟ್ರನ ಇರ್ಲೆನ್ನಕ್ಲಿ ಸೆಮಿಫೈನಲ್ ಶ್ರೀಮತಿ ಆಯ್ನ ಜ್ಯೋತಿ ಪ್ರಮಾಣ ಗಮನಿಸಿದರು ಕೂಟದ ಪರವಾದ ಅಡ್ಡಪಲಾಯದ ಫೈನಲ್ ದ ಕರೆದೆಪ್ಪರ ಫೈನಲ್ ದ ಕರೆದೆಪ್ಪರ ಬರಡು ಬೇತೆ ಇಲ್ಲ ಕಟೀಲ್ ಕೊಡತ್ತೂರು ಕಿನ್ನಚ್ಚಿಲ್ ದಕಲು ಪೋಡು ಹಲೋ
ಒಂಜಿ ಅಡ್ಡಪಲಾಯಿಡು ಫೈನಲ್ ಪ್ರವೇಶ ಮಲ್ತಾರೆ ಕಾಂತ ಅವರ ಬೇಲಾಡಿ ಭಾವದಾಗಲತೆ ಅಡ್ಡಪಲಾಯಿಡು ಇನಿ ಮಲ್ಲಪುದಾರ್ ஒரு ಜನ ಮಾತ್ರ ಜನಕ್ಕುಲ್ಲ ಅಡ್ಡಪಲಾಯಿಡು ಒಂಜತೆ ರಡ್ಜತೆಯರು ಕಟ್ಟಂಡಲ್ಲ ನಿರಂತರವಾದ ಅಡ್ಡಪಲಾಯಿಡೇ 25 ವರ್ಷ ಇರಲೇನು ಕಟ್ಟಿದು ಬೆಳ್ಳಿ ಹಬ್ಬ ಆಚರಿಸೋದನಾರು ನೆಲ್ಲಿಕಾರ್ ಕುಂಟಡ್ಕ ಜಿನರಾಜ್ ಶೆಟ್ರು ಹೊರ ಆರೋಗ್ಯ ಈ ಪುರ್ತು ನಾನು ಒಂದು ಚಪ್ಪಾಳ ಇಪ್ಪಣ್ಣ ಮನ 25 ವರ್ಷ ಅಡ್ಡಪಲಾಯದ ಇರಲೇನು ಕಟ್ಟಿದು ಬೆಳ್ಳಿ ಹಬ್ಬ ಆಚರಿಸೋದನಾರು ನೆಲ್ಲಿಕಾರ್ ಕುಂಟಡ್ಕ ಜಿನರಾಜ್ ಶೆಟ್ರು ಮಸ್ತ್ ಜನ ಈ ಬಿ ಕಟ್ದಿರ ಬೊಕ್ಕ ಕೆಲವು ವರ್ಷ ಕಟ್ದಿರಿ ಬಲ್ಲುದಾಗ್ಲಿ ಕಟ್ದಿರಿ ನಾವೆರ್ದಾಗ್ಲಿ ಕಟ್ದಿರಿ ಪೂರ ಕಟ್ಟದಂಡಲ್ಲ ಅವೇ ವಿಭಾಗಗಳು ಒಕ್ಕೂರಿ ಪೋಷಕರಂಚಿನ ರಾಜಣ್ಣ ಶೆಟ್ಟಿ ಬೋರ್ಕಟ್ಟೆ ಮೇರು ರಾಜಣ್ಣ ಶೆಟ್ಟಿ ಬೋರ್ಕಟ್ಟೆ ಮೇರೆ ಆಗಮಿಸಿದರೆ ಮೆರುಗಲ ಕಂಬಳಗೂಟದ ಪರವಾದ ಮೋಕೆಡೆತ್ಕೊನೋದಿಲ್ಲ. ಹಲೋ ಓ ಕುಕ್ಕುಂದೂರು ಬಸ್ರಿ ಅದೇ ಬಲಿ ಬಿಟ್ರನೆ ಅಣ್ಣ ರಂಜಾಲ ಕುದುರಾರ್ದಕ್ಲ ಪ್ರೀತಿ ಕರ್ನಾಟಕಲ್ಲ ಬಲೆ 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 ಕಟೀಲು ಕೊಡೆತ್ತೂರು ಕಿನ್ನಚ್ಚಿಲ್ಲಗಳನ್ನ ನಾವರ್ದ ಮಳ ವಿಭಾಗದ ಫೈನಲ್ ಕರೆದ ಪರಬರೋಡು ಹೊಸಪಾಡದಾಗಲು ಬತ್ತೇರಿ ಕುಕ್ಕುಂದೂರು ಬಸ್ರಿ ಕುಕ್ಕುಂದೂರು ಬಸ್ರಿ ಗಾನ್ವಿ ಲಾಸ್ಯ ಪ್ರಕಾಶ್ ಶೆಟ್ಟಡ 2 ನಂಬರ್ದಲ್ಲಿ ಕುಶಕರೆಟ್ಟೆ ಕೊಡಬೂರು ಕಮಲಕಟ್ಟ ಪಂಚರತ್ನ ಬೈಲುಮನೆ ಸಂತೋಷ್ ಶೆಟ್ಟಿನೆರಲು ಲವಕರೆಟ್ ಹಲೋ ಓ ಎಂತ ಬೇರೆ ಕಡ್ಡಬಲದ ಒಂಜಿ ಸಾಲ್ ರೆಂಜಾಲ ಕುತ್ರಾಡಿಲ ಪೇತ್ರಿ ಕನ್ನಾರುಲ ಕರೆತ್ತವಲೆ ಬತ್ತ ಆತಂದು ಐತೆ ಬೇರೆ ಕಡ್ಡಬಲದ ಸಾಲ್ದಾಗಲ ತಯಾರವಡು ಬರೋಡು ಬೆಲ್ದಾಗಲ್ಲ ಅಲ್ಲಿ ಪದ ಕೆಳಗಿನ ಮನೆ ತಗಲ ತಯಾರವಡು అయితే బెరిక నాయర్ద 2 సార్లు మిజార్ అరిమీనాక్షి తోట దక్కల మునియాల దక్కల మిజార్ ప్రసాద్ నిలయ మియార్ ಬೋರ್ ಕಟ್ಟೆ ಕುಕ್ಕುಂದೂರು ಬರ್ಸಿ ಗಾನ್ವಿ ಲಾಸ್ಯ ಪ್ರಸಾದ್ ಶೆಟ್ಟನ್ನ 2 ನಂಬರ್ದಲ್ಲಿ ಕುಸಕರೆಟ್ ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬಯಲು ಮನೆ ಸಂತೋಷ್ ಶೆಟ್ಟನ್ ನೆರಳು ಲವಕರೆಟ್ ರಟ ಪದಕಲ ಬುಡ್ರ ಜಾಗ್ರತೆ ಮಂತಲ್ಲಿ ಬಲಿ ಬುಡಮನ ಅಂತಕ್ಕೆ ಬರ್ತೀರಿ ಪುಟ್ರಾಣಿ గొబ్బె వాడినత్తు ఎరు ఉంటాడు దాదావు సర్తి సత్తిలో గొబ్బె వాడిన ఆపండా ఏరో బొబ్బె వాడిను ఎరు ఉడుపునాచి తెరు ఉదర జన్న అన్నాక ಕುಕ್ಕುಂದೂರು ಬಸ್ರಿ ಲಾಸ್ಯ ಗಾನ್ವಿ ಲಾಸ್ಯ ಪ್ರಕಾಶ್ ಶೆಟ್ಟನ 2 ನಂಬರ್ದಲ್ಲಿ ಕುಶಕರೆಟ್ ಕೊಡವೂರು ಕಮಲಕಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ಟನೆರಲು ಲಬಕರೆಟ್ ಏರುಳ್ಳೇರು ಫ್ಲಾಗ್ ಇಡೆ ಇದು ಪಡ್ಯಾರ ಮನೆ ಅಜಿತ್ ಕುಮಾರ್ ಜೈನ್ ಅಜಿತಣ್ಣ ಅಂತ ಜಲ್ದಿ ಹೋಗು ಕಟೀಲು ಕೊಡೆತ್ತೂರು ಕಿನ್ನಚ್ಚಿಲ್ ಲತಾ ಪ್ರಸಾದ್ ಶೆಟ್ರಿ ನಾಡದಮಲ ವಿಭಾಗದ ಫೈನಲ್ ಕರೆದ ಪರಬೌಡನ್ನ ನನ್ನ ವೈದ್ಯರ ಅಣ್ಣ ಕಟೀಲು ಕೊಡೆತ್ತೂರು ಕಿನ್ನಚ್ಚಿಲ್ ದಕ್ಕಲು ನಾಯರ್ದ ಮಲ್ಲ ವಿಭಾಗದ ಫೈನಲ್ ಕರೆದ ಪರ ಫೋಲ್ಡರ್ ನಾನಿಕಲು ಬಲಿ ದೊಡ್ಡ ಬದಕಲ ಬಲಿ ಬುಡನೆ ಬಲಿ
ಹಲೋ ಓ ಈತ್ ಅರಗ್ಯಲ್ ಉಡ್ಲ ನೀರಿದ್ದ ಸಮಸ್ಯೆ ಬತ್ತನದಾಗ ನ್ಯಾಷನಲ್ ರೋಡ್ ಕಾಂಟ್ರಾಕ್ಟ್ ದಾಖಲಾಗಿ ಬಜಗುಡ್ದ ರೋಡ್ ಕಾಂಟ್ರಾಕ್ಟರ್ಸ್ ಎಂಚಿನೇ ಆ ಕಂಜಿಲೇನು ಈತ ಜನ ನಿಖಿಲ ಆತ ಆ ಮೇಕ್ ಈ ಮೇಕ್ ಬರ ಪತ್ತದ ಬಾಳಂದುಳ್ಳಾರತ್ತ ನಿಖಿಲ ಕೆಲವು ಟ್ಯಾಂಕರ್ ನೀರು ಕೊರ್ದು ನಮಗೆ ಸಹಕಾರ ಮಲ್ದೇರು ಆಗಲಿ ವಿಶೇಷವಾದ ಈ ಪೊರ್ತುಡ ಅಭಿನಂದನೆಯನ್ನು ಸಲ್ಲಿಸೋರು ದಾದ ಆತ ಮಲ್ಲ ಶಬ್ದ ಉಲ್ಕೇನು ಶಬ್ದ ಕಂಜಿಲಿ ಅಲ್ಲ ಶಬ್ದ ಮಲ್ಲ ಕಂಜಿಲು ಶಬ್ದ ಮಲ್ಪನೋತ್ತದಿ ಶಬ್ದ ಪಂಡ ಒಂಜಿ ಈ ಮೇಟ್ ಒಂಜಿ ಶಬ್ದ ಕೇಂಡು ಅವು ಈರು ಪಾತಿರ್ನಲ್ಲ ಕೇಂಜಿ ಆಹೋ ಲವಕರೆತ್ತ ಬರಿಟ್ಟು ಹಲೋ ಓ ಈತೆ ಸುತ್ತ ಬಿಟ್ರಾನೆ ಪುಟ್ರನ್ ಹುಕ್ಕುಂದು ಬಸ್ ದಾಖಲೆ ಕೊಸ ಕರೆಕ್ಟ್ ಕೊಡಗೂರು ಕಮ್ಮಲ ಕಟ್ಟ ದಾಖಲೆ ಲವ ಕರೆಕ್ಟ್ ಅಡೆ ಉಂತಲೆ ಗೊಬ್ಬೆ ಪಾಡೊಚ್ಚು ಮಾರೆ ಎರ್ಲೆಲ್ಲ ಉಂತಲೆ ಗೊಬ್ಬೆ ಬಾನ್ ಓಡೆ ಗಡೆ ಮಾರ್ಗದ ವರಿಕೆಯನ್ನು ಬಾರಿ ಒಂಜಿ ತೆಲಿಕ್ಕೆ ಮೋನೆಡ್ ಬರೋದುಂಡು ಅವು ಬೇನೆಡ್ದು ಬೊಕ್ಕ ಬರ್ಪುನ ತೆಲಿಕೆ ಉಂಡತೆ ಈಗ ಬಾರಿ ಬಿಲೆ ಸಮಾಧಾನ ಮಲ್ತೊಂಡು ಆ ಕಂಜಿನ ನೀ ನಮ್ಮ ನಲಿಪ ಬರ್ತಾನಿಕಲು ಹಲೋ ಓ ತಾನೇ ಅಕ್ಲನೇ ಪನ್ನೆ ಟೈಮ್ ಬಿಡ್ಬಿಡ್ಪಣ ನಿಕ್ಲ ನಿಕ್ಲ ಎರ್ಲೇನು ಒಟ್ಟಾದ್ಕೋ ರೈಚಣ್ಣ ನಾನಿಕ್ಲೆ ಬುಟ್ರಾನಿ ಎಲ್ಲಿ ಏರ್ಲು ನಾವೆರ್ದು ಬುಟ್ರಾನಿ ಬರಂದುಲ್ಲ ಹಾ ಬಲಿ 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 ಬೊಕ್ಕ ಬಿಟ್ರೆ ಬತ್ರ ಬಲಿ ರಾಮ ಏತು ಗೊಬ್ಬೆ ಬಂಡಲ ಆತಿ ಆ ಇಲ್ಲಿ ಮೈಕ್ ಬಂದ್ ಮಲ್ತ್ಕುಲ್ಲ ಅಂಚಂಡ ನನ್ನ ಮೈಕ ಬಂದಿ ಅತ್ತ ಮೈಕ್ ಬಂದ್ ಮಲ್ಪುಲ್ಲ ಎಂದ ಇನ್ನು ಏತು ಬೊಬ್ಬೆ ಪಾಂಡ್ಲ ಆ ಪೆಂಡ್ ದಾಯ ಬೊಬ್ಬೆ ಪಾಂಡ್ ಬರೀರಿ ಅಡೆ ಉಂತಲೆ ಕುಕ್ಕುಂದೂರು ಬರ್ಸಿ ಗಾಣಿ ರಾಷ್ಟ್ರ ಪ್ರಸಾದ್ ಶೆಟ್ಟನೆಲ್ಲು ಕುಶ ಕರೆಕ್ಟ್ ಕೊಡಗೂರು ಕಮ್ಮಲಕಟ್ಟ ಪಂಚರತ್ನ ಬಯಲು ಮನೆ ಸಂತೋಷ್ ಶೆಟ್ಟನೆಲ್ಲು ಲವ ಕರೆಕ್ಟ್ ಐದು ಬೇಗ ನೇರದ ಮಲ್ಲ ವಿಭಾಗದಾಗಲೇ ಬಿಡ್ತೀರಿ ಹಲೋ ಗೊತ್ತಾವ ಮಾರೆ ದುಮ್ಮ ಪಿರಾನೆ ಪೌಂದಿ ಪುನತ್ತೆ ಒಂಜಿ ಬುಡುಮನ ಅಂತಕ್ಕೆ ಬರೋಡು ಆ ನಾಯರದ ಮಲ್ಲ ವಿಭಾಗದಾಗಲೇ ಬೇಗ ಬಿಡ್ತೀರಿ ನಿಕ್ಲಿರ್ದು ಇತ್ತ ಉದಯಸ್ಕೋಟೆ ಅಂದ್ರೆ ಬರ್ಪಿರಾಡೆಗೆ ಹಾ ಹಲೋ ಓ ಓ ಆ ಎಕರದ ಬೊಕ್ಕ ನಾವಡದ ಮಲ್ಲ ವಿಭಾಗದ ಫೈನಲ್ ಕರೆದ ಪರ ಲೆತ್ತೊಂದುಲ್ಲ ದಾದೆ ಹಾಕಲು ಬರ್ಪು ಜರಕ್ಕೆ ಹೊರ ಹಿರಿಯರ ಫಲ್ನೆ ಗಾಮೇಟಿ ಕಟೀಲ್ ಕೊಡೆತ್ತೂರು ಕಿನ್ನ ಚಿಲ್ ಲತಾ ಪ್ರಸಾದ್ ಶೆಟ್ಟರ್ ಅನ್ನ ನಾವೆಡ್ದ ಮಲ್ಲ ವಿಭಾಗದ ಫೈನಲ್ ಕರೆದ ಪರ ಬರೋಡು ಹೊಸ್ಮಾರ್ದಾಗ್ಲಿ ಬತ್ತಿದ್ದ ಎಕರದೊಕ್ಕ ಕಾತೊಂದುಲ್ಲೇರು ನಿಗಲೇನು ಅನ್ನ ಕಟೀಲ್ ಕೊಡೆತ್ತೂರು ಕಿನ್ನ ಚಿಲ್ಲು ಲತಾ ಪ್ರಸಾದ್ ಶೆಟ್ಟರ್ನ ನಾಯರ್ದ ಮಲ್ಲ ವಿಭಾಗದ ಇರ್ಲು ಇರ್ಲೇನೆ ಯಜಮಾನ್ರು ಯಜಮಾನ್ರು ಹಾ ನಿಕಲು ಫೈನಲ್ ದ ಕರೆದೆ ಪರ ಫೋಡಿಗೆನ್ನ ಉಸ್ಮಾನ್ ಸುರೋಸಿ ತಕಲು ಕಾತೊಂದುಲ್ಲೇರು ಅಡೆ ಉಂತಲಿ ಕುಕ್ಕುಂದೂರು ಬಸ್ ಶ್ರೀಗಾನ್ ಮೇಲೆ ಹಾಸ್ಯ ಪ್ರಕಾಶ್ ಶೆಟ್ಟರ್ ರಡ ನಂಬರ್ದಲ್ಲೂ ಕುಶ ಕರೆಕ್ಟ್ ಕೊಡಗೂರು ಕಮಲಕಟ್ಟ ಪಂಚರತ್ನ ಬಯಲು ಮನೆ ಸಂತೋಷ್ ಶೆಟ್ಟರ್ನಲ್ಲೂ ಲವ ಕರೆಕ್ಟ್
ಸಮ ಸಮ ಆ ತಾಂಡ ಇತ್ತೆ ಬತ್ತನ ಸಮ ಸಮ 12.26. ರೆಂಜಾಲ ಕುದ್ರಾಡಿ ಶಿವಕೃಪ ವಿದ್ಯಾನಂದ ಹೆಗ್ಡೆ ಕುಶ ಕರೆಕ್ಟ್ ಪೇತ್ರಿ ಕಣ್ಣಾರು ಮಾಬಾಳ್ ನಾಯ್ಕರ ಲವ ಕರೆಕ್ಟ್ ಬಲೆ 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 ಬರಲಿ. ಹಲೋ ಓ ನನ್ನೊಂದು ನಾಡ್ದಲ್ಲಿ ಸಾಲ ಆದ ಅಡ್ಡಪಾಳ್ಯದ ಒಂಜಿ ಸಾಲ ಆದ ನಾಡ್ದಲ್ಲಿ 2 ಸಾಲ ಆದ ಮಕ್ಕಳು ತಯಾರೋಡು ಸಮ ಸಮಾಯನಕ್ಕೆ ಬರೋಡು ಅಣ್ಣ ಅಣ್ಣ ಸಮ ಸಮಾಯನಕಲ್ ಕುಕ್ಕುಂದೂರು ಬಸ್ ದಕ್ಕಲ ಕೊಡವೂರು ಕಮಲ ಕಟ್ಟದಕ್ಕಲ್ಲ ಇತ ಒಂಜಿ ನಾಯದಲ್ಲಿ ಸಾಲ ಹಾಪುಂಡು 5 ಒಕ್ಕ ಅಡ್ಡಪಾಳ್ಯದ ಒಂಜಿ ಸಾಲ ಹಾಪುಂಡು 5 ಒಕ್ಕ ನಾಯರ್ ದೆರಿಯ ವಿಭಾಗದ 2 ಸಾಲುಂಡು ಆಯ್ತ ಬಿರೀಕನಿಗೆ ಸಮ ಸಮಾಯನಕಲ್ ಬರೋಡು ಬಲಿ ಅಲ್ಲಿಪಾದ ಕೆಳಗೆ ನಮ್ಮ ತಕಲೆ ಉಳ್ಳೇರು ನಾರೇ ಗೊತ್ತು ಕುವೆತ್ತ ಬೈದಕ್ಕಲೆ ಬರೋಡು ರೆಂಜಾಲ ತಗಲ ಪೇತ್ರಿ ಕಣ್ಣಾರ್ ತಗಲತೆ ಅಂದ ರೆಂಜಾಲ ಕುದ್ರಾಡಿ ಶಿವಕೃಪ ವಿದ್ಯಾನಂದ ಹೆಗ್ಡರ್ನೆರಲು ಕುಶ ಕರೆಕ್ಟ್ ಪೇತ್ರಿ ಕಣ್ಣಾರು ಮಹಾಬಾಳ್ ನಾಯ್ಕರ್ನೆರಲು ಲವ ಕರೆಕ್ಟ್ ಲವಕರೆ ಪೇತ್ರಿ ಕನ್ನಡದಾಗ್ಲಿಗೆ ಕುಶಕರೆ ರೆಂಜಾಳ ಕುದ್ರಾಡಿದಾಗ್ಲಿಗೆ ಅಣ್ಣ ಸಮ ಸಮ ಏನಾಗ್ಲಿ ನಾವಿಡದಲ್ಲಿ ಭಾಗದ ಒಂಜಿ ಸಾಲ ಬೇರೆಕ್ಕೆ ನಾಡ್ದಲ್ಲಿ ಭಾಗದ 2 ಸಾಲ ಉಂಡು ಐತೆ ಬೇರೆಕ್ಕೆ ನಿಗಲಿ ತಯಾರಾವಡು ಕಲ್ಲೇ ಕಲ್ಲೇ ದಿಲೀಪೇರು ಹಾ ಬರೋಡು ಹಲೋ ಓ ಈ ಎರ್ಲೆನ ಮಾದದೂರ್ನಾಗ್ಲಿ ಎರ್ಲೆನೊಟ್ಟು ಬರ್ಬನಾಗ್ಲಿ ಎರ್ಲೆನ ಗಿಡವನಾಗ್ಲಿ ಎರಲು ಕರೆಕ್ ಬರ್ನಾಗ್ಲಿ ಬರೋಡು ನಮ್ಮ ಎರ್ಲೆನ ಬುಧಾರ್ ಬಂದ್ಬು ಜನ ಕರೆಕ್ ಬತ್ತಿ ಬಿಟ್ಟಿಗೆ ಆಗಲ್ಲ ಅಪ್ಪಾಗ ತಯಾರದಿ ಪಡುತ್ತಾ ಮುಲ್ಪ ಉಪ್ಪೇರು ಮಾರ ಓಡೆ ಭೂಪೇರಿಂದೇ ಗೊತ್ತಾಬಚ್ಚಿ ನಾರೇ ಗೊತ್ತು ಕುವೆತ್ತ ಬೈದಕ್ಕಲು ಅಣ್ಣ ರೆಫ್ರಿ ಸ್ಟ್ಯಾಂಡ್ ಮಿತ್ತಿತ್ತನಾಗಿಲ್ಲ ಪೂರ ಜನಲ್ಲ ತಿರ್ಜಪಡೋಡ ನಿಕ್ಲೇನ್ ಅಲ್ಪಡ್ದು ನೀರು ಗುಚ್ಚು ಬರೆ ಬಾಟ್ಲಿ ದಕ್ಕ ಬರೆ ನಿಗ್ಲಗೆ ಮಿತ್ತುಪಾರ ಬುಡ್ತುನೇ ತಪ್ಪು ಅನ್ನೋ ತೀರ್ಮಾನ ಬತ್ತದಿತ್ತೆ ನಿಗ್ಲೇನ್ ಪೂರ ಜನಲ್ಲ ತಿರ್ತಿಕಡ ಬಿಡೋಡಾಪಣು ಧೈರ್ಯದ ಗಮನಿಸಲೆ ಅಲ್ಪ ವಾಲಂಟಿಯರ್ಸ್ ಪೋಲೆ ಆಗ್ಲೇನ್ ಪೂರ ತಿರ್ತಿಕಡ ಬಿಡ್ಲೆ ಪೂರ ಜನಕ್ಕಲೇನ ಹಲೋ ಹಲೋ ಓ ಓ ಪ್ರಕಾಶ್ ಅವರೇ ಪಲ್ಲೆ ಪಲ್ಲೆ ಅಡ್ಡಪಾಳ್ಯದ ಸಾಲದ ಬೆರಿಕೆ ನಾಯರದ ಎಳ್ಳಿ ವಿಭಾಗದ 2 ಸಾಲತೆ ಅಂದು 2 ಸಾಲದ ಬೆರಿಕೆ ಬಲ್ಲದ ಮಲ್ಲ ವಿಭಾಗದ 2 ಸೆಮಿಫೈನಲ್ ಸಾಲ 5 ಬೊಕ್ಕ ವಿತ್ ಸಮ ಸಮಯನಗಳು ತಯಾರಾದ ಬಾಡು ಮತ್ತೆ ಹನ್ನೊಂದು ದಯ ಗೊತ್ತುಂಡೆ ಅವು ನಾಯರದಿಲ್ಲ ಗಿಡ ಅವನಾರು ಒಂಜಿ ಬಲ್ಲದ ಮಲ್ಲ ವಿಭಾಗದ ಒಂಜಿ ತಿರುಗಿಡಿ ಅವರು ಉಂಡಾರಿಗೆ ಐಕೋಸ್ಕರ ಇತ್ತ ಸಮ ಸಮ ಬತ್ತನೈಟು ಗಿಡ ಅವನಾರಿಗೆ ಬಲ್ಲದ ಮಲ್ಲ ವಿಭಾಗದ ಸೆಮಿಫೈನಲ್ ಸಾಲದ ಬೇರೆಕ್ಕೆ ಬಲ್ಲದ ಎಲ್ಲಿಯ ವಿಭಾಗದ ಸೆಮಿಫೈನಲ್ ಸಾಲತ್ತೆ ಬಲ್ಲುದೆಯ ಮಲ್ಲ ವಿಭಾಗದ ಸೆಮಿಫೈನಲ್ ಸಾಲದ ಬೇರೆಕ್ಕೆ ಇತ್ತವೆ ಸಮ ಸಮ ಬತ್ತನಗಳು ತಯಾರವು ಅವೇ ಐನಲ್ಪ ಬರೆಯವನ್ಲಣ್ಣ ದಯಪಂಡ ಗಿಡ್ಯಾವನಾರು ಈತ ಗಿಡ್ಯಾವನ್ ಬತ್ನಾರಿ ಅರೆಗೆ ಸಮಸ್ಯೆ ಅವರ ಬಲ್ಲಿನ ಉದ್ದೇಶೋಡು ಬಲ್ಲದ ಮಲ್ಲ ವಿಭಾಗದ್ದು ಬೊಕ್ಕ ಇತ್ತ ಸಮ ಸಮ ಬತ್ತನಾಗ್ಲೇನು ಗಿಡಪರ ಅಂತ ಪನ್ನಿ 5 ಬೊಕ್ಕ ಬಲ್ಲುದ ಇಲ್ಲಿಯ ವಿಷಯ ಹಲೋ
ಹಲೋ ನಾವರ್ದ ಮಲ್ಲ ವಿಭಾಗಡೆ ಹೊಸ್ಮಾರು ಸುರೇಶ್ ಶ್ರೀರತ್ನ ಸದಾಶಿವ ಶೆಟ್ಟಿ ನಿರ್ಲೋಲ ಕಟೀಲ್ ಕೊಡೆತ್ತೂರು ಕಿನ್ನಚ್ಚಿಲ್ ಲತಾ ಪ್ರಸಾದ್ ಶೆಟ್ಟಿ ನಿರ್ಲೋ ಫೈನಲ್ ಪ್ರವೇಶ ಮಲ್ದೇರಿ ಆಯ್ತು ಹೊಸ್ಮಾರ್ದಾಗ್ಲಿ ಕರೆದೆ ಪರ ಬತ್ತಿದೇರಿ ಕಟೀಲ್ ಕೊಡೆತ್ತೂರ್ದಾಗ್ಲಿ ನಲ್ಲ ಬೈದ್ಯರಿ ಅಣ್ಣ 2 ನಿಮಿಷ ಕಾಪ ಬತ್ತಿ ಜನದನ್ನ ಕರೆದೆಪ್ಪು ದಾದ ಕತೆ ಮಾರ್ರಾಕ್ಲ ತುಳು ಅರ್ಥ ಆಗ್ಬೇಕಲಿ ಬತ್ತೇರಿ ಬತ್ತೇರಿ ಗಂಜಾಲ ಕುತ್ರಾಡಿ ಶಿವಕೃಪಾ ವಿದ್ಯಾನಂದ ಹೆಗ್ಡೆ ನೆರಳು ಕುಶಕರೆಡ್ ಪೇತ್ರಿ ಕಣ್ಣಾರು ಮಹಾಬಲ್ ನಾಯ್ಕರ್ ನೆರಳು ಲವಕರೆಡ್ ಲವಕರೆ ಏರಗೆ ಕಟೀಲ್ ಕಿನ್ಯಚ್ಚಿಲ್ ದಗ್ಲಿಗೆ ಲವಕರೆ ಹೊಸ್ಮಾರು ಸೂರ್ಯಶ್ರೀ ದಗ್ಲಿಗೆ ಕುಶಕರೆ ಹಲೋ ಬುಟ್ಪ ಎಂಚಿನಿ ಎರುದಾರಾತಜಿ ಮಾತೆಲ್ಲ ಗೊಬ್ಬ ನಾತಿ ಎಂಚಿನ ನಾಡು ಕಾರ್ಕಳ ಬಿಲ್ಲವ ಸಂಘದ ತಾಲೂಕು ಬಿಲ್ಲವ ಸಂಘದ ಅಧ್ಯಕ್ಷರು ನೂತನ ಅಧ್ಯಕ್ಷರು ಪ್ರಮಲ್ ಕುಮಾರ್ ವಿಶೇಷವಾದ ನಿರಂತರವಾದ ನಮ್ಮನ ಮಿಯಾರ್ದ ಕಂಬಳ ಕುಟ್ಟಗೂ ನಿರಂತರವಾದ ಮಹಾಪೋಷಕರ ನಮ್ಮನ ಈ ಕಂಬಳ ಕುಟ್ಟನ್ನು ನಡಪನ ಅಲ್ಪ ಸಹಕಾರ ಕೊರ್ಪುನಾರೆ ಈ ಪೊರ್ತುಡು ನಮ್ಮಡಪ್ಪ ಪ್ರಮಲ್ ಕುಮಾರ್ ರಂಜಾಲ ಕುತ್ರಾಡೆ ಶಿವಕೃಪಾ ವಿದ್ಯಾನಂದ ಹೆಗ್ಡೆ ನೆರಳು ಕುಶಕರೆಟ್ಟೆ ಪೇತ್ರಿ ಕಣ್ಣಾರು ಮಹಾಬಲ್ ನಾಯ್ಕರ್ ನೆರಳು ಲವಕರೆಟ್ ಲವಕರೆತ್ತ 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 ಪೇತ್ರಿಕಣ್ಣಾರು ಮಹಾಬಲ್ ನಾಯ್ಕರ್ನ ಪೇತ್ರಿಕಣ್ಣಾರು ಮಹಾಬಲ್ ನಾಯ್ಕರ್ನ 11.99 12.51 ಕುಶಕರೆತ್ತ ಅಣ್ಣ ನಾರೇ ಗೊತ್ತು ಕುವೆತ್ತ ಮೇಲ್ದಾಕಲ್ಲ ನಿಖಲ ಕತ್ತೆ ಹಂಚಿನೇ ನಿಖಲ ಅಡ್ಡಬಲ ವಿಭಾಗದ ಸಾಲದಾಕಲೆ ಅಲ್ಲಿ ಪದ ಕೆಳಗೆ ಕರೆಕ್ಟ್ ಒಳ್ಳೆಯರು ಪ್ರಮಲ್ ಕುಮಾರ್ ಕೋಡೆ ಬರುಡಿತ್ತೇನೆ ಬರ್ತಿದ್ದಾರೆ ಕೋಡೆ ನಾರೇ ಗೊತ್ತು ಕುವೆತ್ತ ಮೇಲ್ದಾಕಲೆ ಕಾರ್ಯನಿಮಿತ್ತ ಒತ್ತಡ ಬೇತೆ ಕಾರ್ಯಕ್ರಮ ಹಿಡಿತಾರೆ ನಿಂಗೆ ಫೋನ್ ಮಲ್ದಾರಿರು ಇನ್ನಿತ ದಿನೊಟ್ಟು ಕಂಬಳದ ಅಭಿಮಾನದ ಮಿತ್ತಿ ಬತ್ತ ನಮ್ಮಡಪ್ಪ ಒಳ್ಳೆರು ஒரு ವಿಶೇಷವಾಯಿನ ವಿನ್ಯಾಸಗಾರ ಅಂಚನೆ ವಾಸ್ತುತಜ್ಞ ಅದು ಕಾರ್ಲದ ಊರು ಗೊಂಜಿ ಪುದಾರ ಕಣತ್ತನಾರ್ ಇನಿ ನಮ್ಮನ ಕಂಬಳಗುಲ ನಿರಂತರ ಪ್ರೋತ್ಸಾಹ ಕೊರ್ಪುನ ಪ್ರಮಲ್ ಕುಮಾರ್ಗೆ ಈ ಪೊರ್ತುಡು ನಮ್ಮ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ ವಿಶೇಷವಾದ ಮೂಡುಬಿದ್ರೆಡೆ ಒಂಜಿ ಕಂಬಳ ಲೋಕ ಪನ್ಪಿನ ಮ್ಯೂಸಿಯಂ ದುಮುದ ದಿನಕ್ಲೆಡ್ ಆವರ ಉಂಡು ಆ ಮ್ಯೂಸಿಯಂದ ಆರ್ಕಿಟೆಕ್ಟ್ಲ ಪ್ರಮಲ್ ಕುಮಾರ್ ರೇ ಕಂಬಳಗಳ ಪ್ರಮಲರಿಗಳ ಬಾರಿ ಆತ್ಮೀಯ ಸಂಬಂಧ ಉಂಟು ಈ ಪೊರ್ತುಡು ಅರಣ್ಯ ಉಡಲ್ ದಿಂಜಿದ್ದು ಎತ್ಕೊಂಡೊಂದುಲ್ಲ ಬತ್ತೀರಾ ಬತ್ತೀರಿ ನಾರೇ ಗೊತ್ತು ಕುವೆತ್ತ ಬಯಲು ಸಂತೋಷ್ ರಾಯ್ ಬೋಲಿಯರ್ನೆಲ್ಲ ಕುಶ ಕರೆಕ್ಟ್ ಅಲ್ಲಿ ಬದ ಕೆಲಕ್ರಮಣ ವಿನ್ಸೆಂಟ್ ಪೀಟರ್ನೆಲ್ಲ ಲವ ಕರೆಕ್ಟ್ ಅಡ್ಡಬಲದ ವಿಭಾಗದ ಕುಡಂಜಿ ಸೆಮಿಫೈನಲ್ ಸ್ಪರ್ಧೆ ಫೈನಲ್ ಪ್ರವೇಶ ಪರ ಸ್ಪರ್ಧೆಡುಳ್ಳರು ಅಲ್ಲಿ ಪದ ಕೆಲಕ್ರಮಣ ವಿನ್ಸೆಂಟ್ ಪಿಂಟರ್ನ ಅಡ್ಡಬಲದೆಲ್ಲ ಲವ ಕರೆಕ್ಟ್ ನಾರೇ ಗೊತ್ತು ಕುವೆತ್ತ ಬಯಲು ಸಂತೋಷ್ ರಾಯ್ ಬೋಲಿಯರ್ನ ಕುಶ ಕರೆಕ್ಟ್ ಲವ ಕರೆಕ್ಟ್ ಅಲ್ಲಿಪಾದ ಕೆಳಗಡೆ ವಿನ್ಸೆಂಟ್ ಪಿಂಟರ್ನ ಅಡ್ಡಪಾದೆಲ್ಲೇನು ಪಲೆಯಡಿ ಗಿಡ್ಪುನಾರು ಮಂದಾರ್ತಿ ಮುದ್ದು ಮನೆ ಭರತ್ ನಾಯ್ಕೇರಿ ಕುಶಕ ಡಿಪ್ಪಣ ನಾರೆ ಗೊತ್ತು ಕುವೆತ್ತ ಬಯಲು ಸಂತೋಷ್ ರಾಯ್ ಬೋಲಿಯಾರೇನ ಅಡ್ಡಪಾದೆಲ್ಲೇನು ಪಲೆಯಡಿ ಗಿಡಪುನಾರು ಭಟ್ಕಳ ಪಾಂಡು ನಾರ್ಯ ಗೊತ್ತು ಕುವೆತ್ತ ಬಯಲು
ಸಂತೋಷ್ ರೈ ಬೋಳಿಯಾರ ನೆರಳು ಕುಶಕರೆಟ್ಟು ಅಲ್ಲಿಪಾದೆ ಕೆಳಗಿನ ಮನೆ ವಿಸೆಂಟ್ ಪಿಂಟರ್ ನೆರಳು ಲವಕರೆಟ್ಟು ಭಾಗವಹಿಸನ ಅಡ್ಡಪಾಲದ ವಿಭಾಗದ 7 ಜತೆಯಲ್ಲಿಡೆ ಸೆಮಿಫೈನಲ್ ಪ್ರವೇಶ ಮಲ್ತದ ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆ ಕರೆಕ್ಟ್ ತಯಾರಾವೊಂದು ಲೇರೆ ಕುಶಕರೆಟ್ಟು ನಾರೆಗುತ್ತು ಕೊಯ್ತೆ ಬೈಲ್ದಾಗ್ಲೆ ಲವಕರೆಟ್ಟು ಅಲ್ಲಿಪಾದೆ ಕೆಳಗಿನ ಮನೆ ತಗ್ಲೆ ಬಡ್ಕಲ ಪಾಂಡು ನಾರೆಗುತ್ತು ಕೊಯ್ತೆ ಬೈಲು ಸಂತೋಷ್ ರೈ ಬೋಳಿಯಾರ ನೆರಳಿಂಗಿಡ ಬೇರೆ ಮಂದಾರ್ತಿ ಮುದ್ದು ಮನೆ ಭರತ್ ನಾಯ್ಕೆರೆ ಅಲ್ಲಿಪಾದೆ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟೋರಡ ಅಡ್ಡಪಲದಿರಲಿನ ಪಲೈಡ್ ಮುಟ್ಟುನಾರ್ ನೆತ್ತ ಬೆರೀಕೆ ನಾವೇರ್ದಲ್ಲಿ ಸಾಲದಾಗಲಿ ತಯಾರಾವಡನ್ನ ಮಿಜಾರು ಹರಿ ಮೀನಾಕ್ಷಿ ತೊಟ್ಟ ಹರಿಯಪ್ಪ ಶೆಟ್ರಲ ಮುನಿಯಾಲ ಉದಯ್ ಕುಮಾರ್ ಶೆಟ್ಟನ ಬಂಜನ ಬರೆದಿರಲಿಲ್ಲ ಮಿಜಾರು ಪ್ರಸಾದ್ ನಿಲೆ ಪ್ರಸಿದ್ಧ ಶೆಟ್ರಲ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ಟನ ರಡ್ಡ ನಂಬರ್ದಿರಲಿಲ್ಲ ತಯಾರಾವಡು ಸೆಮಿಫೈನಲ್ ಪ್ರವೇಶ ಮಲ್ತದೆ ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆ ಕರೆಕ್ಟ್ ತಯಾರಾವಂದಿಪ್ಪ ನಗಲೆ ನಾರೇ ಗೊತ್ತು ತಗಲ ಅಲ್ಲಿಪಾದೆ ಕೆಳಗಿನ ಮನೆ ತಗಲ ವರಿ ರಾಜಕೀಯ ವ್ಯಕ್ತಿಯಾದ MLA ಅಭ್ಯರ್ಥಿಯಾದ ಸ್ಪರ್ಧೆ ಮಲ್ದಿನಾರ್ ಆಯ್ತು ಜೊತೆಗೆ ಅನೇಕ ಧಾರ್ಮಿಕ ವಿಚಾರಧಾರದ ಬಗ್ಗೆ ಅನುಭವ ಇತ್ತು ಅಲ್ಪ ಸೇವೆ ಮಲ್ಪನಂಚನ ಮಲ್ಲ ಮನಸ್ತಾರೆ ನಾರೇ ಗೊತ್ತು ಕುವೆತ್ತ ಬೈಲು ಸಂತೋಷ್ ರೈ ಬೋಳ್ಯಾರ್ ನಾವೆಡ್ದ ಮಲ್ಲ ವಿಭಾಗದ ಸ್ಪರ್ಧೆ ಮಲ್ತಿದ್ದ ಬಹುಮಾನ ಪಡೆ ನಿಂಚಿನ ಇರುತ್ತೆ ಯಜಮಾನ್ರು ಅಡ್ಡಪಲದ ವಿಭಾಗಲ್ಲ ಸ್ಪರ್ಧೆ ಮಲ್ತಿದೆ ಬಹುಮಾನ ಪಡೆ ನಿಂಚಿನ ವರಿ ಇರುತ್ತೆ ಯಜಮಾನ್ರು ಏತ್ ಗರ್ವದ ಎರುಕು ಇತ್ತನ್ನಲ್ಲ ಅವನ ಪಳಗಿಸದೆ ಐನೆ ಹತೋಟಿಕೊಂಡಪ್ಪನ ಅಂಚಿನ ವರಿ ಸಾಮರ್ಥ್ಯ ವ್ಯಕ್ತಿಯೇ ಕೆಂಡ ಅಲ್ಲಿಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟು ಅರ್ನ ಎರಲು ಈ ಪುರ್ತುಡು ಸೆಮಿಫೈನಲ್ ಪ್ರವೇಶ ಮಲ್ತದೆ ಸ್ಪರ್ಧೆ ಕರೆಕ್ಟ್ ತಯಾರಾವುದಿಲ್ಲ ಲವಕರೆ ಅಲ್ಲಿಪಾದ ಕೆಳಗಿನ ಮನೆ ತಗಲಿ ಕುಶಕರೆ ನಾರೆ ಗೊತ್ತು ಕುವೆತ್ತ ಬಯಲ್ದಾಗ್ಲಿ ಶುದ್ಧಿತ್ತಂಡೆ ನಾರ್ಯ ಗೊತ್ತುದಾರು ಈ ವರ್ಷನೇ ಒಂಜಿ ಕಂಬಳಲ ಬೋಳ್ಯಾರ್ದಾರು ಮಲ್ಪ ಬೇರೆ ಒಂದು ಸುದ್ದಿಲ ಇತ್ತಂಡೆ ಒಲ್ಪನ ಒಂಜಿ ಕಡೆಟ್ ಪ್ರಕಟಣೆ ಎಲ್ಲ ಆತಂಡೆ ಪಲೈಡ್ ಊತದ ಗಂತಕ್ಕೆ ಬತ್ತೇರೆ ಓ ಪಲೈಡ್ ಊತದ ಗಂತಕ್ಕೆ ಪಲೈಡ್ ಉಂತದ ಬರ್ರಣ ಇತ್ತೆ ಹಾ ಏರ್ ಬರ್ರ ಉಂಡು ಒಂಜಿ ಪಾಲ್ದಕ್ಕ ಸಂದರ್ಭ ಇತ್ತೇರು ಹಾ ಹಾ ಇತ್ತೆ ರೆಡ್ ಪಾಲ್ದಕ್ಕಲ ಪಲೈಡ್ ಉಂತು ಬರ್ರ ಬರ್ರ ಪಲೈಡ್ ಉಂತು ಬಲಿ ರೆಡ್ ಪಾಲ್ದಕ್ಕಲ ಅಣ್ಣ ಮಿಜಾರ್ ಅರಿಮೀನಾಕ್ಷಿ ದೊಡ್ಡದಕ್ಕಲ್ಲ ಮುನಿಯಾಲ್ ದಕ್ಕಲ್ಲ ಬಲೆ ಮಿಜಾರ್ ಪ್ರಸಾದ್ ದಕ್ಕಲ್ಲ ಮಿಯಾರ್ ಬೋರ್ಕಟ್ಟ ದಕ್ಕಲ್ಲ ರಡ್ಡು ಬದ್ದಕ್ಕಲ್ಲ ಪಲ್ಲಾಯ್ಡು ಅಂತ ಬರೋಡು ಬುಡ್ಡನೆ ಬರೋಡು ಪೊರ್ತು ಪಂಪರಜ್ಜಿ ರಡ್ಡು ಬದ್ದಕ್ಕಲ್ಲ ದಾನೆ ಬುಡ್ಡನೆ ಬಲಿ ಬಲಿ
ಹಲೋ ಓ ಓ ರಡ್ಡು ಜೊತೆ ಇರ್ಲೇನಾಗಲ್ಲ ಸರ್ವಿಸ್ ತಗಲಿ, ಗಿಡವನ್ನಾಗಲ್ಲ ಸರ್ವಿಸ್ ತಗಲಿ, ಯಜಮಾನ್ರನ್ನಾಗಲ್ಲ ಸರ್ವಿಸ್ ತಗಲಿ. ಪಲಾಯ್ಡ್ ಪಣಂದ ಜ ಪರವಲ್ಲಿ ಎಂಚ ಪಂಡ ಇನ್ನು ವಿನ್ಸೆಂಟ್ ಪೆಂಟೋರ್ನ ಪುದಾಡಿರ್ತದೆ ಆರು ಎಂಚಿನ ಇರಲಿಲ್ಲ ಒಂದು ತರಬೇತಿ ಮಲ್ಪನ ಅಂಚಿನ ವ್ಯಕ್ತಿ ಐತೊಟ್ಟಿಗೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ ಅಡ್ಡಪಲಾಯದ ವಿಭಾಗಡು ಕಣಪಲಾಯದ ವಿಭಾಗಡು ಮಲ್ಲ ಪುದರ್ ಇನಿ ಮಿಯಾರ್ದ ಕಂಬಳಕ್ಕೆ ಬರ್ನಾಗ ಇರ್ಲೊವ್ವೇ ವ್ಯಕ್ತಿಲಾಗಲಿ ವಿನ್ಸೆಂಟ್ ಪಿಂಟಲು ತೋಜೊಂದುಲ್ಲೇರು ಕರೆಕ್ಟೆ ಅದೇ ನಮ್ಮ ಕುಡ್ಲದಾಗಲ ಒಂಜಿ ಗಮನಗೆ ಪ್ರಶಾಂತ್ ಬಲಿ ಬಲಿ ಲೈವ್ ಬರೋದುಂಡು ವಾಯ್ಸ್ ಕ್ಯಾನ್ ಜಿಗೆ ನಾರೆ ಗೊತ್ತು ಕುವೆತ್ತ ಬೈಲು ಸಂತೋಷ್ ರೈ ಬೋಳಿಯಾರನ್ನೆರಲು ಕುಶ ಕರೆಕ್ಟ್ ಅಲ್ಲಿ ಪದೇ ಕಡೆಗೆ ಮನೆ ವಿನ್ಸೆಂಟ್ ಪಿಂಟರ್ನೆರಲು ಲವ ಕರೆಕ್ಟ್ ನಾರೆ ಗೊತ್ತು ಕುವೆತ್ತ ಬೈಲು ಸಂತೋಷ್ ರೈ ಬೋಳಿಯಾರನ್ನೆರಲು ಕುಶ ಕರೆಕ್ಟ್ ಅಲ್ಲಿಪಾದ ಕೆಳಗೆ ಮನೆ ವಿನ್ಸೆಂಟ್ ಪಿಂಟರ್ನೆರಲು ಲವ ಕರೆಕ್ಟ್ ಅಟಪಳ ವಿಭಾಗದ ಕೊಡೊಂಜಿ ಸೆಮಿಫೈನಲ್ ಸ್ಪರ್ಧೆ ಫೈನಲ್ ಪ್ರವೇಶವನ್ ಪರ ಸ್ಪರ್ಧೆಡುಲ್ಲೇರು ನಾರೆ ಗೊತ್ತು ಕುವೆತ್ತ ಬೈದ ಕುಶ ಕರೆಕ್ಟ್ ಲವ ಕರೆಕ್ಟ್ ಅಲ್ಲಿಪಾದ ಕೆಳಗೆ ಮನೆ ತಾಕಲಿ ಬಲಿ ಏನಾಯ್ತು? ಏನಾಗಿಲ್ಲ. ಬಿಡುವ ಹಂತಕ್ಕೆ ಬರುವುದಿಲ್ವಾ? ರಡ್ಡು ಮಾದಕಲ ಬಿಟ್ರೆ ದಾದ ಬಿಟ್ರಜ್ಜ ಒಂಜಿ ಬಾದಕ ತುಂಬ ಬರ ಒಂಜಿ ಬಾದಕ ಪಿರಂತು ಬರ ರಡ್ಡು ಬಾದಕ ಒಟ್ಟಿಗೆ ಬಲೆಗೆ ಅಂತ ಅಂತಾರೆ ತುಕ ಅಣ್ಣ ಬರ್ಪುಣಾಕಲ ಬಾರಿ ಬಲೆ ಲವ ಕರ್ತ ಬರಟ್ಟು ಬರೀ ಬಲೆ ಹಲೋ ಓ ನನತ್ತು ದುಂಬುಪಿರ ಪವರಜ್ಜಿ ಅಂತ ಜಾಗ್ರತೆ ಮಲ್ಪಡು ರಡ್ಡ ಬಾದಕಲ ಬುಡ್ರನೆ ಬರೋಡು ದಾದ ಅಂತು ಹೊರ ಉಂತಲೆ ಬಣ್ಣ ಉಂತಾರ ಜನಕ್ಕೆ
ಜಪ್ಪರ್ಸಿ ಪನಂದೆ ಇರ ಬರ್ರೋಂಡ ಭಾರಿ ಬರ್ತಾನೆ ಮಗಳು ಲೆಕ್ಕ ಮುಂದೆ ಅಡ್ಡ ಬಲ್ಲದ ಸಾಲ ಭಾರಿ ಬೇಗ ಬರ್ತುಂಡು ಹಲೋ ಓ ಪ್ರಕಾಶರೇ ಓ ಒಂದೊಂದು ಚೂರು ಪೊರ್ತಾ ಇಲ್ಲ ಕಾಂಡ್ ಪೊರ್ತ ಅಂಡೆ ನಮ್ಮ ದಾದ ಪನ್ನಿಗೆ ಆತ ನಮ್ಮ ದಾಲ ಮಲ್ಪಿಲಿಕ್ಕೆ ಒಂಜು ಬಾದಾಗ ತುಂಬ ಒಂಜು ಬಾದಾಗ ಬೀರ ಉಂತನತ್ತು ಏರುಲ್ಲೇರು ಫ್ಲಾಗ್ ಡೇ ಸಿದ್ದಗಟ್ಟ ಕರ್ಪ ಜನಾರ್ದನ್ ನಾಯ್ಕೇರು ಇರಬೆಟ್ಟ ಆಕಾಶ ಇರಬರೋಡು ನಾರ್ಯಗುತ್ತು ಕುವೆತ್ತ ಬಯಲು ಸಂತೋಷ್ ರೈ ಬೋಳಿಯಾರನ್ನೆಲ್ಲ ಕುಶ ಕರೆಕ್ಟ್ ಅಲ್ಲಿಪದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟರ್ನೆಲ್ಲ ಲಭ ಕರೆಕ್ಟ್ ಬಡ್ಕಲ ಪಾಂಡು ನಾರ್ಯಗುತ್ತು ಕುವೆತ್ತ ಬಯಲು ಸಂತೋಷ್ ರೈ ಬೋಳಿಯಾರನ್ನೆಲ್ಲ ಪಲೈಡ್ ಮುಟ್ಟುವೇರು ಮಂದಾಡ್ತಿ ಮುದ್ದು ಮನೆ ಭರತ್ ನಾಯ್ಕರು ಅಲ್ಲಿಪಾದೆ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟರ್ನೆಲ್ಲ ಪಲೈಡ್ ಮುಟ್ಟಿನಾರು ಬಲಿ ರಡ್ಡು ಬಾದಕ್ಲ ಬಲಿ ರಡ್ಡು ಬಾದಕ್ಲ ಬಿಟ್ರಾನೆ ಬಲಿ ಜಾಗ್ರತೆ ಮಂತೋಡು ಬಲಿ ಪೊರ್ತಾಂಡು ರಡ್ಡು ಬಾದಕ್ಲ ಬಿಟ್ರಾನೆ ಒಂದು ಸೆಕೆಂಡ್ ಏರ್ಲಿ ಉಂಟಾದ ಕೊರ್ಲಿ ಬಲಿ ನಿತ್ಯ ಬರೀ ಸಾಲಾಗ್ಲು ಉಳ್ಳೇರತೆ ಉಳ್ಳೇರು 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 ನಿಖಿಲ್ ದಾಟಿ ಉಂತ ದಾಳಿ ದುಂಬು ಬೀರ ಒಬ್ಬರು ದಾದ ಅಂದು ಅಣ್ಣ ಕುಸಗಾರ ತಾಕಲು ಪಲೆಯರ್ ಜಪ್ಪರು ಎಕರಂಜಿ ಪಣಂದು ಪಲೆಯರ್ ಜಪ್ಪರ್ಜಿ ಪಣಂದೆ ಅಂದು ಬುಡ್ಪೆಂಡ ಪಲ್ಲೆ ಭಾರಿ ಒಂಜಿ ಶೋಕಾದು ಬಲೆ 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 ಹಲೋ ಓ ಯಾವ ಹಂತದಲ್ಲಿ ಉಂಟು ಬಿಡ್ಲಿಕ್ಕೆ ಬರ್ತಾ ಇದ್ದಾರೆ ಹಾ ಬಿಡುವ ಲಕ್ಷಣ ಉಂಟಾ ಲಕ್ಷಣ ತುಂಬಾ ಇತ್ತು ಒಬ್ಬರಿಗಾದ್ರೆ ಒಬ್ಬರಿಗಾಗುದಿಲ್ಲ ಅಲ್ವಾ ಈಗ ಬಿಡ್ಲಿಕ್ಕೆ ಕಂಬಳದ ಕೋಡೆ ಬತ್ತಿದ್ದು ಪೋತಿರು ಪಾಪ ಪಂಗಾಳ ಇನ್ನಿಲ್ಲ ಉಮೇದು ಉಂಡತೆ ಈ ಪ್ರಾಯಡ್ಲ ಅವು ಮೆಚ್ಚು ನಂಚಿನ ವಿಷಯ ಕಂಬಳದ ಬಣ್ಣ ಅಂಚಿನೆ ಆ ಮಣ್ಣದ ವಾಸನೆ ಉಂಡತೆ ಕೆಸರು ವರ ಮೆತ್ತುಂಡ ಆ ಮರಳು ಬೊಕ್ಕ ಆತುಲ ಬಡಗುಡು ಪುಚ್ಚಿ ವಿಶೇಷವಾದ ಆಸಕ್ತಿಗೆ ಮರಳು ಹುದಾರೆ ಹಲೋ 21ನೇ ವರ್ಷಡು 223 ಜೊತೆ ಇರಲು ಕಣೆಪಲ 5 ವಿಭಾಗಡು 7 ಜೊತೆ ಅಡ್ಡಪಲ 5 7 ಜೊತೆ ಬಲುದ ಎಲ್ಲಿಯ ವಿಭಾಗಡು 32 ಜೊತೆ ಬಲುದ ಮಲ್ಲ ವಿಭಾಗಡು ಇರುವ ಜೊತೆ ಆಂಡ ನಿಕನ ಅರಪಾಯಿಡು ಆಂಡ ಆತಮಂತೇರು ಮಕ್ಕಳು ಎಂಚಿನ ಉಂತಾಜ್ಜೇರು ಮಕ್ಕಳ ಅರಪಾಯಿಡೆ ಹೋಯ್ನ ಏರು ನಿಕ್ಲೆ ಒಂಚೂರು ಮನುಷ್ಯತ್ತ ಬಳ್ಗು ಎರಡು ಪಟ್ಲ ಮತ್ತೆ ಇರ್ಬೋದು ನಿಗ್ಲಿ ಒಕ್ಕಾಡ್ಲ ಕಾದವು ಕುಶಾಲ ಬಲೆ ಫಿರ ಬಲೆ ನೆಕ್ಸ್ಟ್ ತಗಲ ಲೆತ್ತೋನಿ ನೆಕ್ಸ್ಟ್ ತಗಲ ಓ ಕರೆಕ್ಟ್ ಏನು ಬೇಡ ಸರ್ ಬೇಗ ಬಾಡು ಕೂಡ್ಲೆ ಅಡೆಗೆ ಅಡೆಗೆ ಗಂತಿಗೆ ಸೆಮಿಫೈನಲ್ ದ ಸ್ಪರ್ಧೆ ಈ ನಮೂನಿ ಆಂಡ ನಾವಿರ್ದ
ಮಲ್ಲ ವಿಭಾಗಡು 22 ಜೊತೆ ನಾವಿರದ ಎಲ್ಲಿ ವಿಭಾಗ 129 ಜೊತೆ 223 ಜೊತೆ ಇರಲು ಅಣ್ಣ ಬೇಗಪಾಡು 21ನೇ ವರ್ಷದ ಮಿಯಾರಿನ ಲವಕುಶ ಜೋಡುಕರೆ ಕಂಬಳೋತ್ಸವ ಕ್ಷೇತ್ರದ ಗೌರವಾನ್ವಿತ ಶಾಸಕರು ಕಂಬಳ ಸಮಿತಿಯ ಅಧ್ಯಕ್ಷರಾಗಿರುವಂಥ ಸನ್ಮಾನ್ಯ ಪಿ ಸುನಿಲ್ ಕುಮಾರ್ ಅವರ ಅಧ್ಯಕ್ಷತೆಯಲ್ಲಿ ಕಾರ್ಕಳ ಜೀವನದಾಸ್ ಷಡ್ಯಂತಾಯರ ಕಾರ್ಯಾಧ್ಯಕ್ಷತೆಯಲ್ಲಿ ಇಡೀ ಕಂಬಳದ ತಂಡದ ಪರಿಶ್ರಮದ ಫಲವಾಗಿ ಮಿಯಾರ್ನಲ್ಲಿರುವಷ್ಟು ಮೂಲಭೂತ ಸೌಕರ್ಯಗಳು ಯಾವುದೇ ಕಂಬಳದಲ್ಲಿ ಇಲ್ಲ. ವೇದಿಕೆಯಲ್ಲಿ ಬಹಳಷ್ಟು ಜನ ಕಂಬಳ ಮುಗಿಸಿಯೇ ಹೋಗುವುದು ಅಂತ ಕೂತಿದ್ದಾರೆ. ಅದರೊಟ್ಟಿಗೆ ಪೊಲೀಸ್ ಇಲಾಖೆಯವರು ಕಾಣ್ತಾ ಇದ್ದಾರೆ. ನಮಗೊಂದು ಭಾಳ ಸಂತೋಷ ಅಂತ ಹೇಳಿದರೆ, ನನ್ನ ಒಂದು 55 ವರ್ಷದ ಕಂಬಳದ ಅನುಭವದಲ್ಲಿ ಒಂದೇ ಒಂದು ಕಂಬಳದಲ್ಲಿ ಒಂದೇ ಒಂದು ಪೊಲೀಸ್ನವರಿಗೆ 5 ನಿಮಿಷ ಕೂಡ ಕೆಲಸ ಬರಲಿಲ್ಲ. ಕಂಬಳದ ಜನ ಅತ್ಯಂತ ಶಿಸ್ತುಬದ್ಧವಾಗಿ ನಡ್ಕೊಂಡು ಹೋಗುವವರು. ಬಲೆ ಬಲೆ ಬೇಗ ಬಲೆ ಅಡ್ಡ ಬಲೆ ತಗಲಿ ಬೇಗ ಬತ್ಮಲ್ಲಿ ಗೊಬ್ಬೆ ಪಾಠ ಬಲ್ಲಿ ಕೇಂದ್ರಿ ರಾಜು ಶೆಟ್ರು ಉಪ್ಪಿನಂಗಡ್ಡ ಗಲಾಟೆ ಅನಾಗ ಗಲಾಟೆ ಆತನ ಎನ್ನ ಮಿತ್ಲತ್ ಎನ್ನ ಮಿತ್ತೆ ಐದು ಬಕ್ಕನೆ ಅವಳು ಜತೆ ಪಾಡ್ನಾಗ ಚೇಂಜ್ ಮಾಡ್ಕೊಡು ಒಂದು ಪಂಡ್ಯರು ಪೊಲೀಸ್ ತಗಲಿ ಬೌದ್ಯರ ಆನಿಲ್ಲ ನಮ್ಮ ಜವಾನಿಯರ ಇತ್ತರು ಚೇಂಜ್ ಮಲ್ತು ಜನ ಸಾಲು ಎನ್ನ ಮಿತ್ತು ಏಟಾಕಿಗೆ ಬತ್ತೀರಿ ಬೆರಿತ ಕಂಬಳಡೆ ಬಾರಾಡಿಡಿ ಚೀಟಿದ ಪ್ರಶ್ನೆ ಬತ್ತನು ದಯನ್ ಪಂಡ ಕ್ರಮಬದ್ಧವಾದ ಮಲ್ತುಂಡ ಆಪೂಜಿಯಿಂದ ಅಂಡ ಚೀಟಿ ಪಾಡ್ದೆ ಆ ನಿಡಿದ ಬಕ್ಕ ಸುರಾತನು. ಹಲೋ, ವಿಶೇಷವಾದ 21ನೇ ವರ್ಷದ ಮಿಯಾರ್ದ ಲವಕುಶ ಜೋಡುಕರೆ ಕಂಬಳಗೆ ಊರ್ದ ಪರವರ್ದ ಮಾತಾ ಕಂಬಳದ ಅಭಿಮಾನಿಗಳು ಕಂಬಳದ ಮಿತ್ತ ವಿಶೇಷ ಅಭಿಮಾನಿಗಳು ಈ ಕಂಬಳ ಕೊಟ್ಟು ನಡಪವರ ವಿಶೇಷವಾಗಿ ಮಹಾಪೋಷಕರಾದ ನಮಗೆ ಸಹಕಾರ ಕೊಡ್ತೀರಿ. ನಿರಂತರವಾದ 20 ವರ್ಷ ನಡತನ ಈ ಕಂಬಳ ಕೊಟ್ಟಗೂ ಡಾಕ್ಟರ್ MN ರಾಜೇಂದ್ರ ಕುಮಾರ್ CDCC ಬ್ಯಾಂಕ್ ಚಾರಿಟೇಬಲ್ ಟ್ರಸ್ಟ್ ಮಂಗಳೂರು ಮೇಲೆ 2 ಲಕ್ಷ ರೂಪಾಯಿದ ಕೊರದು ಈ ವರ್ಷದ ಕಂಬಳ ಕೊಟ್ಟಲ ಅತ್ಯಂತ ಯಶಸ್ವಿಯಾದ ನಡಪಡಿನ ಹಾರೈಕೆದ ಒಟ್ಟಿಗೂ ಈ ಮಲ್ಲ ಕೊಡುಗೆನೆ ಕೊಡ್ತಾರೆ MN ರಾಜೇಂದ್ರ ಕುಮಾರ್. ಒಂಜಿ ಪವಂದ ಕೊಡುಗೆನೆ ಹುರ್ಲಾಡಿ ರಘುವೀರ್ ಶೆಟ್ರ್ ಮಾರುತಿ ಎಸ್ಟೇಟ್ ನಲ್ಲೂರು ಮೇರೆ ಪೂರ್ಣ ಸಹಕಾರ ಕೊಡ್ತಾರೆ. 21ನೇ ಪವಂದ ಹುರ್ಲಾಡಿ ರಘುವೀರ್ ಶೆಟ್ರ್ ನಮ್ಮಡಪ್ಪ ಅಂಚನೆ ಕಾರ್ಕಳದ ಒಂದು ಪ್ರತಿಷ್ಠಿತ ಇಂಜಿನಿಯರ್ ಸುಜಯ್ ಕುಮಾರ್ ಶೆಟ್ರು SKS ಇಂಪ್ರಾ ಪ್ರಾಜೆಕ್ಟ್ ಪ್ರೈವೇಟ್ ಲಿಮಿಟೆಡ್ ಕಾರ್ಕಳ 50,000 ರೂಪಾಯಿದ ಕೊಡುಗೆನ ಕೊರ್ದು ಈ ಕಂಬಳಗೂ ಪ್ರೋತ್ಸಾಹ ಕೊರ್ದು ನಮ್ಮಡಪ್ಪ ಸಹಕಾರ ಮಲ್ತೊಂದುಲ್ಲೇರಿ. ಅಂಚನೆ ಸನ್ಮಾನ್ಯ ವಿ ಸುನಿಲ್ ಕುಮಾರ್ ಶಾಸಕರು ಮಾಜಿ ಸಚಿವರು ಕರ್ನಾಟಕ ಸರ್ಕಾರ 25,000 ರೂಪಾಯಿದ ಕೊಡುಗೆನ ಕೊಡ್ತೇನೆ. ಆನಂದ ಎಂ ಶೆಟ್ಟಿ ಮಂಜಿಮನೆ ಮಿಯಾರು ಬಹುಶಃ ಮಿಯಾರ್ದ ಬ್ರಹ್ಮಕಲಶೋತ್ಸವ ಸಂದರ್ಭಡ್ಲ ಮಾತಾ ಸಹಕಾರ ಕೊಡ್ತೀನಾಗಲು ಅವೇ ವರ್ಷ ಈ ಕಂಬಳ ನಡತಂಡಲ ಈ ಕಂಬಳ ನಿತ್ಯ ನಿರಂತರ ಇಪ್ಪಡು ಎಂಕಲ ಊರ್ದ ಕಂಬಳ ಓವೆ ಅಡಚಣದ ನಡಪುಡಿಂಪುನ ಒಂಜಿ ಮನಸ್ಥಿತಿ ನಿಧಿ ಒಂದು ಮುಂಬೈದ ಅಂಚನೆ ಊರುಡಿಪ್ಪುನ ಅನೇಕ ಜನ ಐಟು ವಿಶೇಷವಾದ ಆನಂದ ಎಂ ಶೆಟ್ರು ಮಂಜಿಮನೆ ಮಿಯಾರು ಮೇರೆ 25,000 ರೂಪಾಯಿದ ಕೊಡುಗೆನ ಕೊರ್ದು ಈ ಕಂಬಳಗೂ ಸಹಕಾರ ಮಲ್ದೇರೆ. ಅಂಚನೆ ಗುಲಾಬಿ ಮಹಾಬಲ ಪೂಜಾರ್ ಸುಭಾಷ್ ಎಲೆಕ್ಟ್ರಿಕಲ್ಸ್ ಪ್ರೈವೇಟ್ ಲಿಮಿಟೆಡ್ ಕಂಬಳ ಪ್ರಾರಂಭ ಆಯ್ನಡಿಂಚಿಲ ಈ ಕಂಬಳ ಕೂಟಕ್ಕೂ ವಿಶೇಷವಾದ ಸಹಕಾರ ಮಲ್ತಿನಕಲೆ ಇನ್ನಿತ್ತ ದಿನ 25,000 ರೂಪಾಯಿದ ಕೊಡುಗೆನ ಕೊರ್ದು ಈ ಕಂಬಳಗೆ ಸಹಕಾರ ಮಲ್ತಿದ್ದೇವೆ. ಮಲ್ಲಿಕಾ ಯಶವಂತ ಶೆಟ್ರು ಬಳಕುಂಜೆ ಗುತ್ತು ಬಳಕುಂಜೆ ಕಂಬಳದ ಅಧ್ಯಕ್ಷರಾದ ஒரு ಕಂಬಳ ನಡಪಾಯನಂಚಿನ ಮಹಿಳೆಯಾದ ನಮನ ಕಂಬಳಗಳ 25,000 ರೂಪಾಯಿದ ಕೊಡುಗೆನ ಕೊಡ್ತಾರೆ. ಮಲ್ಲಿಕಾ ಯಶವಂತ ಶೆಟ್ಟಿ ಬಳಕುಂಜೆ ಗುತ್ತು ಅಂಚನೆ ರಮೇಶ್ ಟಿ ಶೆಟ್ಟಿ ಮುದಲಾಡಿ ಮನೆ ಸಾಣೂರು ಈ ಕಂಬಳ ಪ್ರಾರಂಭ ದಿನಕ್ಕೆಲ್ಲ ನಮ್ಮಕ್ಕ ಈ ಕಂಬಳಗೂ ಸಹಕಾರ ಮಲ್ತಿನ ಮಹಾಪೋಷಕರು
20,000 ಕೊಡುಗೆಯನ್ನು ಕೊರ್ದು ಈ ವರ್ಷದ ನಮ್ಮಡಪ್ಪ ಸಹಕಾರ ಮಲ್ತಿನಾರು. ಭಾಸ್ಕರ ಕೋಟ್ಯಾನ್ ಕೊಳಕ್ಕೆ 20 10,000 ಸಹಕಾರ ಕಂಬಳ ಕೊಟ್ಟಗು ಶುಭ ಹಾರೈಕೆ ಮಲ್ತಿದ್ದೀರಿ. ಉದಯ ಕೋಟ್ಯಾನ್ ಕೊಳಕ್ಕೆ 20 10,000 ಕೊಡುಗೆಯನ್ನು ಕೊಡ್ತೇವೆ. ಪ್ರಭಾಕರ್ ಶೆಟ್ಟಿ ಅನುಗ್ರಹ ನಿರಂತರವಾದ ಈ ಕಂಬಳ ಕೊಟ್ಟಗು ಸಹಕಾರ ಮಲ್ತಿಟ್ಟು ಪ್ರಭಾಕರ್ ಶೆಟ್ಲವರಿ 10,000 ಕೊಡುಗೆಯನ್ನು ಕೊರ್ದು ಪ್ರಭಾಕರ್ ಶೆಟ್ಟಿ ಅನುಗ್ರಹ ಬೋರ್ಕಟ್ಟೆ ಮೇರೆ ಸಹಕಾರ ಮಲ್ತಿದ್ದೀರಿ. ತಿಲಕ್ ರಾಜ್ ಜೈನ್ ಬಲಿಪಾರ ಮನೆ ಮೀಯಾರು 10,000. ಜಯಶೆಟ್ಟಿ ಬಾರ್ದೊಟ್ಟು ರೆಂಜಾಳ ಉದ್ಯಮಿ ಪೂನಾ ಮೇರ್ಲ 10,000. ಸದಾಶಿವ ಶಾಲೆನ್ ಗೋಳಿದಡಿ ಮುಡಾರು ಉದ್ಯಮಿ ಪೂನಾ 10,000. ವಿಜಯ ಶೆಟ್ಟಿ ಕಟ್ಟಣಿಗೆ ಮನೆ ಬೋರ್ಕಟ್ಟೆ ಉದ್ಯಮಿ ಪೂನಾ 10,000 ಕೊಡುಗೆ. ಜಯ ಶೆಟ್ಟಿ ಕಾಂಗಾಜೆ ಮಾಲ ಉದ್ಯಮಿ ಪೂನಾ 10,000 ಕೊರ್ದು ನಮಗೆ ಸಹಕಾರ ಮಲ್ತಿದ್ದೀರಿ. ಪ್ರಕಾಶ್ ಶೆಟ್ಟಿ ಶೆಟ್ಟಿ ಕಾಂಪೌಂಡ್ ಬಜಗೋಳಿ ಉದ್ಯಮಿ ಪೂನಾ 10,000 ಕೊಡುಗೆಯನ್ನು ಕೊಡ್ತೇನೆ. ರಘುರಾಮ್ ಶೆಟ್ಟಿ ಬೊಕ್ಕ ಇಲ್ಲದಕ್ಕಲು ಜಯಲಕ್ಷ್ಮಿ ನಿವಾಸ ಮಾಳ ಉದ್ಯಮಿ ಮುಂಬೈ 10,000 ಕೊಡುಗೆಯನ್ನು ಕೊಡ್ತೇನೆ. ಸುರೇಶ್ ಶೆಟ್ಟಿ ಹರಿ ಮೀನಾಕ್ಷಿ ನಿವಾಸ ಮಿಜಾರು ಮೂಡುಬಿದ್ರೆ ಉದ್ಯಮಿ ಎಲ್ಲ ಯಜಮಾನರಲ್ಲಂದು ಮುಂಬೈದ ಉದ್ಯಮಿಲಂದು 10,000 ಕೊಡುಗೆಯನ್ನು ಕೊಡ್ದು ನಮಗೆ ಈ ಕಂಬಳ ಕೊಟ್ಟಗು ಸಹಕಾರ ಮಲ್ತಿದ್ದೇವೆ. ರಾಜು ಎಂ ಶೆಟ್ಟಿ ರಾಯಿಮನೆ ಮೀಯಾರು ಉದ್ಯಮಿ ಪೂನಾ ಈ ಕಂಬಳ ಕೊಟ್ಟಗು ನಿರಂತರವಾದ ಸಹಕಾರ ಮಲ್ತಿನಾರು. ಇನಿ 10,000 ಕೊಡುಗೆಯನ್ನು ಕೊರ್ದು ಈ ವರ್ಷದ ಕೂಟಗಳು ನಮ್ಮಡಪ್ಪ ಸಹಕಾರ ಮಲ್ತಿದ್ದೇವೆ. ಜೀವನ್ ದಾಸ್ ಅಡ್ಯಂತಾಯ ಕಾರ್ಯಾಧ್ಯಕ್ಷರು ಲವಕುಶ ಜೋಡುಕರೆ ಕಂಬಳ ಕೂಟ 10,000. ಗುರ್ಮೆ ಸುರೇಶ್ ಶೆಟ್ಟರು ಶಾಸಕರು ಕಾಪು ವಿಧಾನಸಭಾ ಕ್ಷೇತ್ರ 10,000 ಕೊಡುಗೆಯನ್ನು ಕೊರ್ದು ನಮಗೆ ಕಂಬಳ ಕೊಟ್ಟಗು ಸಹಕಾರ ಮಲ್ತಿದ್ದೇವೆ. ಕಾರ್ಕಳದ APMC ಆಡಳಿತ ಮಂಡಳಿ ಅಂಚನೆ ಕಾರ್ಯದರ್ಶಿ ಮಕ್ಕಳು ಸೇರೊಂದು ಬಹುಶಃ ಕರಿನ ವರ್ಷಲ ಆಯ್ತ ದುಂಬುದ ವರ್ಷಲ ನಿರಂತರವಾದಿ ಕಂಬಳ ಕೊಟ್ಟಗು ಸಹಕಾರ ಮಲ್ತನಗಲು 10,000 ಸಹಕಾರವನ್ನು ಕೊರ್ದು ನಮಗೆ ಕಂಬಳ ಕೊಟ್ಟಗು ಶುಭ ಹಾರೈಕೆ ಮಲ್ತಿದ್ದೀರಿ. ಮನೋಹರೇಶ್ ಶೆಟ್ಟಿ ರಾಧಾ ಮೆಡಿಕಲ್ಸ್ ಉಡುಪಿ ಮಂಗಳೂರು ಮೊಕುಲ್ಲ ಪ್ರತಿ ವರ್ಷದಲ್ಕನೆ ಈ ವರ್ಷಲ 10,000 ಕೊಡುಗೆಯನ್ನು ಕೊರ್ದು ನಮ್ಮನ್ನ ಕಂಬಳ ಕೊಟ್ಟಗು ಸಹಕಾರ ಮಲ್ತಿದ್ದೀರಿ. ಅಶೋಕ್ ಶೆಟ್ಟಿ ಕೆಳಗಿನ ಪಡುಮನೆ ಉದ್ಯಮಿ ಮುಂಬೈ. ಗಿರಿಜಾ ಅಪ್ಪು ಶೆಟ್ಟಿ ಗಿರಿಜಾ ನಿವಾಸ ಗಾಂಧಿಗಡ್ಡೆ ಮುಡಾರು 10,000 ಕೊಡುಗೆಯನ್ನು ಕೊಡ್ತೀರಿ. ರಾಜೇಂದ್ರ ಎಂ ಶೆಟ್ಟಿ ನಲ್ಲೂರು ಪ್ರೇಮ ನಿವಾಸ ನಲ್ಲೂರು 10,000. ಸುರೇಂದ್ರ ಶೆಟ್ಟಿ ಆಡಳಿತ ಮುಕ್ತೇಶ್ವರರು ಕೊಲ್ಲೂರು ಶ್ರೀ ಮುಕಾಂಬಿಕಾ ದೇವಸ್ಥಾನ 10,000. ಬಿ ರಾಘು ಶೆಟ್ಟಿ ಉದ್ಯಮಿ ಮೂಡಿಗೆರೆ 10,000 ಕೊಡುಗೆಯನ್ನು ಕೊಡ್ತೇನೆ. ಸದಾನಂದ ಶೆಟ್ಟಿ ಗುರುಕಿರಣ್ ಬಿಳುವಾಯಿ ಉದ್ಯಮಿ ಗೋವಾ 10,000. ಶಾಮಯ್ಯ ಶೆಟ್ಟಿ ನಲ್ಲೂರು ಕೋಶಾಧಿಕಾರಿ ಕಂಬಳ ಸಮಿತಿ ಮೀಯಾರು 10,000. ಅಂಚನೆ ಶೇಖರ್ ಶೆಟ್ಟಿ ಸ್ನೇಹಬಾರ್ ಮಿಲಾಯಿ ರೋಡ್ ಮುಂಬೈ 11,000. ಅಮಿತ್ ಶಿವಣ್ಣ ಶೆಟ್ಟಿ ರಂಜಾಳ ಉದ್ಯಮಿ ಗುಜರಾತ್ 15,000. ಕರಿಯಣ್ಣ ಶೆಟ್ಟಿ ಹಿನ್ನೊಟ್ಟುಗುತ್ತು ಮುಡಾರು ಉದ್ಯಮಿ ಮುಂಬೈ 11,000. ಉಮೇಶ್ ರಾವ್ ಹೋಟೆಲ್ ಚಿರಾಗ್ ಬಜಗೋಳಿ ಕೆ ಸತೀಶ್ ರಾವ್ ಹೈವೇ ಬಾರ್ ಜೋಡುಕಟ್ಟೆ ಮೀಯಾರು 11,111 ಗಿರೀಶ್ ಶೆಟ್ಟಿ ತೆಲ್ಲಾರು ಜೊತೆ ಸಂಘ 15,000 ಕೊಡುಗೆಯನ್ನು ಕೊಡ್ತು ನಮ್ಮಡಪ್ಪ ಕಂಬಳ ಕೊಟ್ಟಗು ಸಹಕಾರ ಮಲ್ತಿದ್ದೀರಿ. ಮೊಹಮ್ಮದ್ ಗೌಸ್ ಅಧ್ಯಕ್ಷರು ಉಡುಪಿ ಜಿಲ್ಲಾ ಅಲ್ಪಸಂಖ್ಯಾತರ ಕಾರ್ಕಳ ಘಟಕ 15,000 ಕೊರ್ದು ಸಂತೋಷ್ ರಾಯ್ ಬೋಲಿಯರ್ನಲ್ಲೂ ಕುಶ ಕರೆಕ್ಟ್ ಅಲ್ಲಿಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟರ್ನಲ್ಲೂ ಲವ ಕರೆಕ್ಟ್ ಅಡ್ಡಬಲ ವಿಭಾಗದ ಸೆಮಿಫೈನಲ್ ಸ್ಪರ್ಧೆ ಲವ ಕರೆತ್ತ ಅಲ್ಲಿಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟರ್ನಲ್ಲೂ 21ನೇ ವರ್ಷದ ಮೀಯಾರುದ ಲವಕುಶ ಜೋಡುಕರೆ ಕಮಲ ಕುಟ್ಟಡು ಭಾಗವಹಿಸಿನ ಅಡ್ಡಬಲ ವಿಭಾಗದ 7 ಜತೆಗಳಡೆ ಕುಡಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದರೆ ಅಲ್ಲಿಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟೋರನ ಅಡ್ಡಬಲ ಇದ್ದರು 11.99 12.81 ಕುಶಕರತ್ತ ಪ್ರವೇಶ ಮಲ್ದನ ಅಲ್ಲಿಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟೋರನ ಅಡ್ಡಬಲ ಇದ್ರಲಿನ ಪಲಾಡಿ ಮುಟ್ಟಿನಾರೆ ಮಂದಾರ್ತಿ ಮುದ್ದು ಮನೆ ಭರತ್ ನಾಯ್ಕರು ಅರಗಿ ಚಪ್ಪಾಲಿದ್ದ ಚಪ್ಪಲೆ ಬೊಟ್ಟೋಡತ ಮಿಜಾರು ಐ ಮೀನಾಕ್ಷಿ ತೋಟ ಅರಿಯಪ್ಪ ಶೆಟ್ಟಿ ಉದಯ ಕುಮಾರ್ ಶೆಟ್ಟಿ ಬ್ಲಾಕ್ ಕಾಂಗ್ರೆಸ್ ಕಾರ್ಕಳ 5,000 ಮಹೇಂದ್ರ ವರ್ಮಾ ಪವರ್ ಪಾಯಿಂಟ್ ಮೂಡುಬಿದ್ರೆ 5,000 ಮಾತ ಕಂಬಳ ಬಂಧುಲು ಕಂಬಳದ ನಿರಂತರವಾದ ಪ್ರೋತ್ಸಾಹ ಮಲ್ತನಗಳಿಗೆ ಕಂಬಳ ಸಮಿತ ಬರವಾದ ಕಂಬಳ ಅಭಿಮಾನ ಮಿತ್ತದ ದಿನಕುಲರಿಗೆ ದೇವರನ ಅನುಗ್ರಹ ತೆಗೆದು ಈ ಕಂಬಳ ನಡಪನಲ್ಪ ಮಗುಲ ಕೊಡುಗೆ ಇಪ್ಪಾಡಿ ದೇವರ ಬಲ್ಲದ ಮಲೆ ವಿಭಾಗದ ಸಾಲು
ಕೊಳಕೆರತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಆಂಡ್ರನ 2 ನಂಬರ್ದಲ್ಲಿಗಳ ಮಾಲಾ ಆನಂದ ಶೇಖರೇಶ್ವರನ 2 ನಂಬರ್ದಲ್ಲಿಗಳ ನಂದಲಿಕೆ ಶ್ರೀಕಾಂತ ಭಟ್ನ 1 ನಂಬರ್ದಲ್ಲಿಗಳ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ನ 1 ನಂಬರ್ದಲ್ಲಿಗಳ ಅಡ್ಡಪಲೈದ ಬಲದ ಮಲ್ಲ ವಿಭಾಗದ ಸೆಮಿಫೈನಲ್ ಸ್ಪರ್ಧೆ. ಬಲದ ಮಲ್ಲ ವಿಭಾಗದ ಸ್ಪರ್ಧೆದ ವೇದಿಕೆ ఇక్కడ ಸಮ ಬತ್ತನಕಲಿನಲ್ಲಿ ನೋಡು. ಕುಕ್ಕಂದೂರು ಬಸ್ರಿ ದಕ್ಕಲ ಕೊಡವೂರು ಕಂಬಲಕಟ್ಟ ದಕ್ಕಲ ಬರಡು ಧೈರ್ಯ ನಿಖಲ ಬರಿಕ್ ಪೋಡಣ ನಾಯರ್ದಲ್ಲಿ ವಿಭಾಗ ಸಮ ಆಯ್ನಕಲು ಕುಕ್ಕಂದೂರು ಬಸ್ರಿ ಗಾಣ್ವಿ ಲಾಸ್ಯ ಪ್ರಕಾಶ್ ಶೆಟ್ಟನ 2 ನಂಬರ್ದಲ್ಲಿರುವ ಕೊಡವೂರು ಕಂಬಲಕಟ್ಟ ಪಂಚರತ್ನ ಬೈಲುಮನೆ ಸಂತೋಷ್ ಶೆಟ್ಟನೇರುಳ ಸಮ ಆಯ್ನಕಲ್ ತಯಾರಾದ ಬರೋಡೆ. ಅಡ್ಡಪಲಾಯದ ವಿಭಾಗಡು ಫೈನಲ್ ಪ್ರವೇಶ ಮಲ್ತನ ಕಾಂತಾವರ ಬೇಲಾಡಿ ಬಾಬಾ ಡಾಕ್ಟರ್ ಪ್ರಜೋತ್ ಶೆಟ್ಟನಲ್ಲ ಅಲ್ಲಿಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟರ್ಲ ದಯದೀದು 21ನೇ ವರ್ಷದ ಲವಕುಶ ಜೋಡುಕರೆ ಕಂಬಳದ ಅಡ್ಡಫಲಾಯದ ವಿಭಾಗದ ಕರೆದೆಪ್ಪರ ಬರಡು ಫೈನಲ್ದ ಕರೆದೆಪ್ಪರ ಬರಡು ಕರೆಟುಳ್ಳಿರಿ ಮುನಿಯಾಲ್ ಉದಯ ಎಲ್ ಶೆಟ್ಟಿ ನಲ್ಲೂರು ಈ ಪುರ್ತೂರು ನಮ್ಮಡಪ್ಪ ಕುಶಕರೆ ಮೀಜಾರು ಮಾಳ ಸಹಕಾರಿ ಸೊಸೈಟಿದ ಅಧ್ಯಕ್ಷರಾಯ್ತನ ಕೃಷ್ಣ ಜೇಲ್ ಶೆಟ್ಟರು ಈ ಪುರ್ತೂರು ನಮ್ಮಡಪ್ಪ ಒಳ್ಳಿರ ಅರಿನ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಲ್ಲ ಅಲ್ಲಿ ಗೌರವದ ಸಾಲನ್ನು ಪಾಡುವಂತ ವಿನಂತಿ ಮಲ್ತೊಂದಲ್ಲ. ನಾವೆರ್ದೈಲಿ ವಿಭಾಗದ ಕ್ವಾರ್ಟರ್ ಫೈನಲ್ ಗುಂಡೆಡ್ಕ ಬೋಳ ಶ್ರೀನಿವಾಸ್ ಕಾಮತೇರ್ 10,000 ರೂಪಾಯಿದ ಕೊಡುಗೆಯನ್ನು ಕುರಿತು ನಮ್ಮನ ಕಂಬಳ ಕುಟ್ಟಗೂ ಏಪಲ್ ಲೆಕ್ಕ ಸಹಕಾರ ಕೊಡ್ತೀರ ಅದೆಲ್ಲ ಆತ್ಮೀಯವಾದ ಅಭಿನಂದನೆ ಸಲ್ಲಿಸೋದಿಲ್ಲ. ಪಟ್ಟಿ ಉದ್ದಜ್ಜ ನಲ್ಲೊಂತ ಪಟ್ಟಿ ಉಂಡು ಹೊರಾನೆ ಬಿಡ್ಚಿಂದ ಅಲ್ಪ ಕಂಬಳಕ್ಕೆ ತೊಂದರೆ ಬಲ್ಲಿ ಕಂಬಳಕ್ಕೆ ತೊಂದರೆ ತೀರ್ಪುಗಾರನಾಗ್ಲಿ ತೊಂದರೆ ಬಲ್ಲಿ ಒಂದು 12 ಸೇರೊಂದು ಬರಡು ಸೇರೊಂದು ಬರಡು ಅನ್ನಂದು ನೋಡು ಬಿಡ್ರನೆ ಬಲಿ ರೆಡ್ ಬಾಲ್ ತಕ್ಕಲ್ಲ ಬಲಿ ಬಿಟ್ರನೆ ಬಲಿ ರೆಡ್ ಬಾಲ್ ತಕ್ಕಲ್ಲ. ಹಲೋ ಅಪಲ್ಲೆ ಕರೆತ ಬರಿಯ ಪುರ ಪ್ಲಾಸ್ಟಿಕ್ ಬಾಟ್ಲಿ ಪುರ ಬೂಡ್ತನತಿ ಸ್ವಚ್ಛತದ ಬಗೆಟ್ ಪ್ರಕಾಶ್ ಬಲಿ ಪೇರ ಇಟ್ಟು ಎತ್ತಿದ ಕೈ ಆರ್ನ ತಂಡ ಇತ್ತಂದ ಆ ಒಂಜಿ ಸ್ವಚ್ಛತೆನ ಮಂತೊಂದು ಪುಂಡ ಬಾರಿ ಎಡ್ಡೆ ಬಂದು ವ್ಯವಸ್ಥಾಪಕರನಕಲ್ ಪಣಂದುಳ್ಳಿರು ಪ್ಲಾಸ್ಟಿಕ್ ಬಾಟ್ಲಿ ಪುರ ಬೂಡ್ತು ಕರೆತ ಬರಿಯ ಐದು ಪ್ರಕಾಶ್ ಬಲಿಪೇರೆನಲ್ಲಿ ಎತ್ತುಂಡ ಆನಮನಿ ಬಣ್ಣ ಹಿಡಿದು ಪ್ರಕಾಶ್ ಬಲಿಪೇರೆ 2 ಒಂದು ಸ್ವಚ್ಛತಾ ಕಾರ್ಯಕ್ರಮ ಅಭಿಯಾನ ಪ್ರಾರಂಭ ಅವರು ಪ್ಲಾಸ್ಟಿಕ್ ಉಪಯೋಗ ಮಲ್ಪರ್ನೇ ಬಲ್ಲಿ ಎಂದುಂಡು ಅಂಡ ಪ್ಲಾಸ್ಟಿಕ್ದ ಬಾಟ್ಲಿಲು ಪರ್ಣ ಮಲ್ಲೆತ್ತಣ್ಣ ಅಂಡ ನಿಖಿಲಿಗೆ ಜವಾಬ್ದಾರಿಯಿಂದ ಇಜ್ಜ ಒಟ್ಟು ದಕ್ಕುನ ನನ್ನ ಒಂತೆ ಗಾಳಿ ಬತ್ತಂಡ ಪ್ಲಾಸ್ಟಿಕ್ ಕರೆಕ್ಟ್ ಬೂರ ಸುರಾಪ ಬಲಿ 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 ರವೀಂದ್ರಣ್ಣ ಪಟ್ಟಿ ತನ್ನ ಒಂಚೂರು ದುಂಪಾಡು ನನ್ನ ಸೇರೊಂದು ಬತ್ತಂಡ ಕೂಡ ಕರೆತ ಬರಿಟ್ಲ ಪ್ಲಾಸ್ಟಿಕ್ ದ ಬಾಟ್ಲ್ ಓ ರೆಡ್ ಕರೆತ ಬರಿಟ್ಲ ಕಂಡಾಪಟ್ಟೆ ಪ್ಲಾಸ್ಟಿಕ್ 21ನೇ ವರ್ಷದ ಲವಕುಶ ಜೋಡುಕರೆ ಕಂಬಳ ಮಿಯಾರ್ ಕಂಬಳ ಸಮಿತಿ ಬೊಕ್ಕ ನವೋದಯ ಗ್ರಾಮ ವಿಕಾಸ ಚಾರಿಟೇಬಲ್ ಟ್ರಸ್ಟ್ದ ಸಹಯೋಗಡು ಎಂಗ್ಲಿ ಏಪ ಬುಡ್ಪರ ಅಪಗುತ್ತ ಬೆಂಗಳು ಬಟ್ ಹಲೋ ಒಂದು ಮಿನಿಟ್ ಸೂಚನೆ ಒಂಜಿ ಬತ್ತಂಡೆ ಪ್ರಾಬ್ಲಮ್ ಏರ್ ಎದುರು ಬತ್ತೀರ ಅವಳು ಪ್ಲಾಸ್ಟಿಕ್ ಬಜ್ಜಾರ ಜತ್ತೇರಾ ಏರ್ಲ ಜತಿಜೇರಿ ತನ್ನಾತಿಗೆ ಏರ್ಲ ಬತ್ತಿಜೇರಿ ಅಂದತೆ ತುಲೆ ತುಲೆ ಸಮಸ್ಯೆದ ತುಲೆ ಓಕೆ ಬಿಡಲಿ 21ನೇ ವರ್ಷಡು ಬಜಗೋಳಿ ಕಂಬಳದ ಮುಂದುವರಿದ ಭಾಗ ತಯನ್ ಬಂಡ ಬುಡ್ಪೆರ್ನ ಪಲ್ಲೆ ಉತ್ತ ಬೆಂಗಲು ಇನ್ನು ಜಿಲ್ಲೆಡ ಅಪನಂಚಿನ ಮಾತ ಪ್ರಸಿದ್ಧ ಕಂಬಳಲ್ಲ ಅವೇ ಪುದಾರ್ಡ್ ಮುಂದುವರಿತೊಂದುಂಡು
25 ವರ್ಷ ಪಜೀರಿಕೆಯದಕ್ಕೆ ಬೈಲ್ದ ಕಂಬಳ ನಡಪುಡ್ದು ಲವಕುಶ ಪುದಾಡ್ ನಡಪುಡ್ದು ಅವು ನರಿಂಗಾಣದ ಕಂಬಳಕ್ಕೆ ಬರ್ನಾಗಲ್ಲ ಲವಕುಶ ಡೇ ಪುದಾಡ್ ಬರ್ತನೆ ಲವಕರೆಟ್ಟು ಮುನಿ ಉದಯ ಕುಮಾರ್ ಶೆಟ್ಟನ ಒಂಜನ ನಂಬರ್ ತೆರಲು ಕುಶಕರ ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರಿಗೆ ಲವಕರೆತ್ತ 11:75 12:42 ಲವಕರೆತ್ತ ಮುನಿಯಾಲಿ ಉದಯ ಕುಮಾರ್ ಶೆಟ್ಟನ ಒಂಜನೇ ನಂಬರ್ ದಿರ್ಲು ಒಂದು ಕ್ವಾರ್ಟರ್ ಫೈನಲ್ ಸಾಲು ಸೆಮಿಫೈನಲ್ ಸಾಲತ್ತೆ ಮಿಜಾರ್ ಪ್ರಸಾದ್ 11:75 ಮಿಯಾರ್ ಬೋರ್ಕಟ್ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ಟನ 2 ನಂಬರ್ ಲವಕರೆಟ್ ನೆತ್ತ ಬೆರಿಕೆ ಕೊಳಕಿರತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ 2 ನಂಬರ್ ಬಾಳ ಆನಂದ ಶೇಖರೇಶ್ 2 ನಂಬರ್ ನನ್ನ ತಡಮಲ್ಪರಬಲಿ ಐತ ಬೆರಿಕೆ ನಂದಲಿಕ ಶ್ರೀಕಾಂತ ಭಟ್ನ 1 ನಂಬರ್ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟ 1 ನಂಬರ್ ಐತ ಬೆರಿಕೆ ಸಮ ಆಯ್ನಾಕ್ಲು ಕೊಡಗೂರು ಕಂಬಲಕಟ್ಟ ಪಂಚರತ್ನ ದಾಖಲ್ಲ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟನೆರ್ಲು ಸೆಮಿಫೈನಲ್ಗೆ ಕ್ವಾಲಿಫೈ ಆಯ್ರು ಪುರಿ ಸ್ಟ್ರಕ್ಚರಲ್ ಇಂಜಿನಿಯರ್ ಆದ ಉದ್ಯಮಿ ಆದ ನಿರಂತರವಾದ ಕಂಬಳ ಕ್ಷೇತ್ರದೊಳಗೆ ನೆನಪಲ್ಪುಡಿತನ ಹೆಚ್ಚಿನ ನಾವೃತಿಯಲ್ಲಿ ವಿಭಾಗ ಈ ವರ್ಷದ ಕೂಟೋಡು ಅತ್ಯಂತ ಹೆಚ್ಚು ಬಹುಮಾನ ಪಡೆಯಬಹುದನಾರೆ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ರು ಭಾಸ್ಕರ್ ಕೋಟ್ಯಾನ್ರು ಅಂಚನೆ ಜೀವಂದರ ಹೆಗಡೆರೆ ಅರಂತೆ ನಡಪೊಡು ಅನ್ನಲ್ಲ ಅತ್ತತ್ತು ಜೀವಂದರ ಜೈನ್ ಒಂತೆ ನಡಪೊಡಿರು ಅಂದ ಮಿಜಾರ ಪ್ರಸಾದ್ ನಿಲಯ ಅಮರ್ನಾಥರು ಶಾಂತಿರಾಜ್ ಜೈನರು ನಿಖಿಲಾಂಡ್ಲ ಬರೀಕ್ ಪೋಯಿ ಬೊಕ್ಕನಲ್ಲ ಅಂತ ಬೇಗ ಬಿಡ್ಪವರ ಆಪಣ ತೂಕ ಅಂದ ಹಲೋ ಅಡ್ಡಬಲ್ಲ ದೈಬಾಗಡು ಫೈನಲ್ ಪ್ರವೇಶ ಮಲ್ತನ ಕಾಂತವರ ಬೇಲಾಡಿ ಬಾಬಾ ಡಾಕ್ಟರ್ ಪ್ರದ್ಯೋತ್ ಶೆಟ್ರಲ ಅಲ್ಲಿಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟೋರಿ ಫೈನಲ್ ದ ಕರಂಡಿನ ಮಲ್ಪರ ಈ ತಾರೀಕು ಬರೋಡು ಅಲ್ಲಿಪಾದ ಕೆಳಗಿನ ಮನೆ ತಗಲು ಕಾಂತವರ ಬೇಲಾಡಿ ಬಾಬಾ ತಕ್ಕು ಹಲೋ ಬಲ್ಲೆ ನಾವರದಲ್ಲಿ ಅಕ್ಕಿರಿದ ಸಾಲದಲ್ಲೂ ಕರೆಕ್ಟ್ ಇಲ್ಲ ಬರೀಕ ಬಲ್ಲದ ಮಲ್ಲ ವಿಭಾಗದ ಸಾಲು ಮಾಳ ತಕ್ಕಲು ಕರೆಕ್ಟ್ ಇಲ್ಲ ಕೊಳಕ್ಕಿರುವತ್ತೂರದಕ್ಕೂ ಕೂಡ್ಲೆ ಕರೆಕ್ಟ್ ಇಲ್ಲ ಬರೋಡು ಕೊಳಕ್ಕೆ 20 ಭಾಸ್ಕರ್ ಕೋಟೆ ಅಂಚ ಬತ್ತೇರ ಬರೀ ಕಂಚಾದ ಎರ್ಲು ತಡ ಮಲ್ಪ ಗೇಟದಲ್ಲಿ ಪೊಲ್ಲೇರ್ಗೆ ದಯ ಗೊತ್ತುಂಡೆ ಅರು ಜಿಲ್ಲಾ ಕಂಬಳ ಸಮಿತಿ ಅಧ್ಯಕ್ಷರು ಮಾತ್ರ ಶಿಸ್ತು ಸಮಿತಿದ ಅಧ್ಯಕ್ಷರ್ಲ ಖಂಡಿತ ಆ ಶಿಸ್ತು ಅಲ್ಪ ಖಂಡಿತ ಕಡ್ಡಾಯವಾಗಿ ಪರಿಪಾಲನೆ ಆವುಡೆ ಅಂದಂದು ನನ್ನ ಬೆರಿತ ಶಾಲೆ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂದ್ರಲ್ಲ ಮಾಳ ಆನಂದ ನಿಲಯ ಶೇಖರ್ ಶೆಟ್ರನ್ನ 2 ನಂಬರ್ ದರ್ಲಾಗಿಲ್ಲ ದಯದು ಕೂಡ್ಲೆ ಬರೋಡು ಬಲ್ಲದ ಮಲ್ಲ ಕುಡಂಜಿ ಸಾಲ ತಕಲು ನಂದಲಿಕ ಶ್ರೀಕಾಂತ ಭಟ್ರನ 1 ನಂಬರ್ ತೆರಳ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ರನ 1 ನಂಬರ್ ತೆರಳ ನಿಕೋಲ ತಯಾರಿಪಡು ಕುಕ್ಕುಂದೂರು ಬಸ್ರಿ ಗಾನ್ವಿ ಲಾಸ್ಯ ಪ್ರಕಾಶ್ ಶೆಟ್ರನ 2 ನಂಬರ್ ತೆರಳ ಕೊಡಗೂರು ಕಂಬಳಕಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ರನೆರ್ಲು ನಿಕೋಲ ತಯಾರಿಪಡು ಬಲ್ಲುದ ಮಲ್ಲ 2 ಸಾಲದ ಬೆರಿಕೆ ನಾವರದಲ್ಲಿಯ ವಿಭಾಗದ ಸಮಾಯನಕಲನ್ನ ನಿಕೋಲ ತಯಾರಿಪಡು ಆತ ಅನ್ನಂದು ಲವ ಕರೆಟುಲ್ಲರೆ ಮಿಯಾರ್ ಬೋರ್ ಕಟ್ಟೆ ಅನುಗ್ರಹ ಪ್ರಥಮ ಪ್ರಭಾಕರ್ ಶೆಟ್ಟಿನ 2 ನಂಬರ್ ಕುಶ ಕರೆಟೆ ಮಿಜಾರು ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶೆಟ್ಟಿನ ಇರಲಿಲ್ಲ ನಾವಿರ್ದ ಎಲ್ಲಿಯ ವಿಭಾಗದ ಇರಲು ಸೆಮಿಫೈನಲ್ ಪ್ರವೇಶ ಮಲ್ಪರ ನಾವಿರ್ದ ಎಲ್ಲಿಯ ವಿಭಾಗದ ಅಖೇರಿದ ಸಾಲ ದಾಖಲೆ ಕುಶಕರ ಮಿಜಾರು ಪ್ರಸಾದ್ ನಿಲಯ ದಾಖಲೆಗೆ ಲವಕರ ಮಿಯಾರ್ ಬೋರ್ ಕಟ್ಟೆ ದಾಖಲೆಗೆ ಬಲೆ ರಡ್ಡು ಬಲ್ಲಕ ಬಿಡ್ರಾಣ ಬಲೆ ಉಂತವರ ಬನಡ ಉಂತವಡು ಕೂಡ್ಲೆ ಬಿಟ್ರಾನೆ ತಡ ಮಲ್ಪರಜಿ ನೆತ ಬೆರಿಕೆ ಸಮಸಮ್ಮತ್ನಂಗ್ ಬರ್ಬೇರಾ ನೆತ್ತ ಬೆರಿಕೆ ಬಲ್ಲದ ಮಲ್ಲ 2 ಸಾಲು ಅಂದ 5 ಪಕ್ಕ ಬಲ್ಲದ ಮಲ್ಲ 2 ಸಾಲದ ಬೆರಿಕೆ ಸಮಯನಕಲು ಬರೋಡೆ ಒಬ್ಬೇ ಕಾರಣಕ್ಕೂ ತಡ ಮಲ್ಪರಜಾಗಲ್ಲ ಅಂದಂದು ಬಾಕಿದ ಮಾತ ವಿಭಾಗದಾಗಲು ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಆತೇರು ಆತ ಈ ವಿಭಾಗದಾಗಲು ಅಂತ ಪಿರೋಲ್ಲೇರು ಅನ್ನಂದು ಅಂಚ ತಡಮಲ್ತಂಡ ಬೊಕ್ಕಲ ಪಿರಾಪೇರು ಅಂಚ ಅದು ಕುಕ್ಕುಂದೂರು ಬಸ್ರಿದಾಗುಲ್ಲ ಕೊಡಗೂರು ಕಂಬಳ ಕಟ್ಟದಾಗಲು ಈ ಒಂಜಿ ಶಾಲ್ದ ಬೆರಿಕ್ ಬಲ್ಲುದ ಮಲ್ಲ ಒಂಜಿ ಶಾಲು ಐತ ಬೆರಿಕ್ ನಿಗಲು ಬರೋಡೆ ಅತ್ತ ಅನ್ನಂದನ್ ಬಿಡ್ರಾನೆ
ಅಡೆಗೆ ಒಂಚೂರು ಒಂಚೂರು ಗಟ್ಟಿ ಮಲ್ ತುತ್ತಲೆ ಅಡೆಗೆ ಅಡ್ಡಬಲ ಆಯ್ದ ವಿಭಾಗದ ಫೈನಲ್ ಕರೆದೆತ್ತೀರಿ ಎಂಚ ಪನ್ಪ ನಡಪ್ಪ ಹೊರ್ಚು ಒಂಚೂರು ಅಡೆಗೆ ಉಂತಲೆ ತುಕ ಲವಕರೆ ಒಂಜೆ ನಿಮಿಷ ಅಲೆ ಜಪ್ಪನಗೆ ಒಂಚೂರು ಮುಲ್ ಸಿಗ್ನಲ್ ಅಪ್ಪನು ಕ್ರಾಸ್ ಅಂಡ ಬುಡಪ್ಪ ಒಂಜೆ ನಿಮಿಷ ಲವಕರೆ ಅಲ್ಲಿ ಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟೋರೆಗೆ ಕುಶಕರೆ ಕಾಂತಾವರ ಬೇಲಾಡಿ ಬಾವ ಪೋಯರ್ ಕರೆಕ್ಟ್ ಅಂಚ ಪತೊಂದು ಬಂಡ ಆಪಣ ಅಡಿಕಲು ಉಂತವರ ಬನ್ನಡೆ ಉಂತ ಹೊಡತ ಬಲೆ ಬಿರವಲೆ ಸಮಸ್ಯೆದಾದ ಪಂಡ ಊರ್ದುನ ಪ್ಲಾಸ್ಟಿಕ್ನ ಪೆಜ್ಜರದ ಅಪ್ಪನಾಗ ಮೂಲ ಶೇರನ ಆಪಣಂಗೆಲ್ಲ ಸಿಗ್ನಲ್ ಕೂಡ ಸುರು ಉಡ್ದು ಆಪಣ ಆ ಪೊರ್ತುಡು ಇರ್ಲೇನು ಬುಡಿಯರ್ಡ ಕಷ್ಟ ಇತ್ತೆ ಪ್ರಕಾಶ್ ಬಲಿಪೇರು ಜವಾಬ್ದಾರಿ ಬಾರಿ ಪೊರ್ಲು ಮಲ್ಪೇರು ಎಂದು ನಿಖಿಲ್ ಪಂಡಾರ ಮಲ್ಪೇರಾರ್ ಮಲ್ಪಂದ ಕೊಲ್ಲೆಯರ್ ಅತ್ತ ಪ್ಲಾಸ್ಟಿಕ್ ನನ್ನ ಗಾಳಿಗೆ ಪೋಂದೇ ಇಪ್ಪುಣವು ಸುರೂಕು ಒಂಜಿ ಗೋಣಿಡು ರಡ್ಡು ಬರೀಟ್ಲ ಸ್ವಯಂ ಸೇವಕರನಗಳು ಪ್ಲಾಸ್ಟಿಕ್ ಪೆಜ್ಜಿ ಎರಡಾಗ ಪೊರ್ಲು ಬಿಡ್ರೆ ಎರಡು ಪಾಲ್ತಗಳು ಬಿಡ್ರೆ ಮಿಜಾರು ಪ್ರಸಾದ್ ನಿಲಯದಾಗಲು ಕುಶ ಕರಿಟು ಲವ ಕರಿಟು ಮಿಯಾರ್ ಬೋರ್ ಕಟ್ಟದಾಗಲು ದುಮ್ಮು ಬೋರ್ನಾಗ ಪ್ಲಾಸ್ಟಿಕ್ ಅಂತ ಹಗುರ ಹಾಕೊಂಡದನ್ನ ಗಾಳಿ ಬರ್ನಾಗ ಪ್ಲಾಸ್ಟಿಕ್ ಕರೆಕ್ಲಾಗಿ ಒಂಚೂರು ಗಟ್ಟಿ ಮಲ್ ತುತ್ತಲೆ ನಡಪ ಹೊರ್ಚು ಉಂತಲೆ ತುಕ ಅಡಗೆ ಉಂತಲೆ ಮುಲು ರಡ್ಡು ಜನ ಬತ್ತ ತೊಟ್ಟೆ ಬಂದಿರು ತೊಟ್ಟೆ ಪನಿ ಬಂದಾತನು ಅಡೆ ಉಂತಲೆ ನಡಪ ಹೊರ್ಚು ಉಂತಲೆ ತುಕ ಉಂತಲೆ ಅಡೆಗೆ ಬಿಡ್ಪೇರ ಬಲದ ಮಲ್ಲಾಕುಲು ಗೇಟ್ ತಲ್ಪ ಉಳ್ಳೇರತ್ತ ಒಂಜಿ ಪಾಲಕಲು ಕರೆತವಲೈ ಬತ್ತಾತನ ಅಂದ ನಾನೊಂಜಿ ಪಾಲಕಲು ಕರೆತವಲೈ ಬರೋಡು ಒಂದು ಎರಡು ಪಾಲಕಲ ನಿಗಳು ನಡಪ ಒಂದು ಪತ್ತೊಂದು ಮಂಡ ಆಪುಣೆ ಬಿಡ್ರ ಬಾರಿ ಉಂಟವರ ಬನ್ನಡೆ ಉಂಟದು ಕೊರೋಡ ತನಗಲು ಪ್ರತಿ ಸರ್ತಿ ತುಂಬ ಪತ್ತೊಂದು ಮಂಡ ಆಪುಣ ದಾಯ ತಡ ಮಲ್ಪೋರು ಅಣ್ಣ ರಡ್ಡು ಪಾಲ್ದಾಗಲ್ಲ ಒಂಚೂರು ಸಾಕಾರ ಕೊರ್ಲಿ ಕೋಟದ ದಿನಕ್ಕೆ ಮೂಲೆ ಉಂಟಲ್ಲ ತುಕ ದಾಯ ಎದುರು ಪತ್ತೊಂಬತ್ತು ಮೂಲೆ ಉಂಟಲೆ ಎರಡು ಪಾಲಕಲ ಮೂಲೆ ಉಂಟಲೆ ಇಂಕಲ್ಲ ನಿರೀಕ್ಷೆ ಮೀರ್ದು ಅಂತೆ ತಡ ಒಂದುಂಡು ನಾನು ಅಂಡಲ ಒಂತೆನಿಗಳು ಸಹಕಾರ ಕೊರಡು ಬಲೆ ಎದುರುಲೆ ಬಲೆ ಉಂತಲೆ ಲೆತ್ತು ಉಂತಲೆ ಅಡೆಗೆ ನಡಪ ಹೊರ್ಚು ಉಂತಲೆ ಉಂತವರಪ್ಪ ನಡೆ ಉಂತಲೆ ಮಿಜಾರು ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶೆಟ್ಟರ್ನರ್ಲು ಕುಶ ಕರೆಟ್ ಮಿಯಾರ್ ಬೋರ್ ಕಟ್ಟ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ಟರ್ನರ್ 2 ನಂಬರ್ದಲ್ಲೂ ಲವ ಕರೆಟ್ ಲವ ಮಿಯಾರ್ ಬೋರ್ ಕಟ್ಟ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ಟರ್ನರ್ 2 ನಂಬರ್ದಲ್ಲೂ 1186 ಬಲಡ ಬಲದ ಬಲಕ ಬಲೆ ಕೊಳಕ್ಕೆ 20 ಬಲೆ ಕರಕ ಬಲೆ ಹಲೋ ಓ ಬಲ್ಲುದ ಮಲ್ಲ ವಿಭಾಗದ ಭಾಗವಹಿಸಾದನ ಇರುವ ಜೊತೆ ಇರಲೇಡು ಸೆಮಿಫೈನಲ್ ಪ್ರವೇಶ ಪಡೆದು ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಕರೆಕ್ಟ್ ತಯಾರ ಹೊಂದಲರೆ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಆಂಡ್ರನ 2ನೇ ನಂಬರ್ದಲ್ಲ ಅವ ಕರೆಕ್ಟ್ ಮಾಳ ಆನಂದ ನೆಲೆಯ ಶೇಖರ ಶೆಟ್ಟರ್ನ 2 ನಂಬರ್ದಲ್ಲ ಕುಶ ಕರೆಕ್ಟ್ ಕಕ್ಕಬದ ಪರಂಗಾಲ ಕೃತಿಕ್ ಗೌಡ್ರ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಆಂಡ್ರನ 2ನೇ ನಂಬರ್ದಲ್ಲ ಗಿಡವರೆ ಬರ್ಕಳ ಶಂಕರ್ ಮಾಳ ಆನಂದ ನೆಲೆಯ ಶೇಖರ ಶೆಟ್ಟರ್ನ 2ನೇ ನಂಬರ್ದ ಬಲ್ಲುದ ಮಲ್ಲರನ ಗಿಡವರೆ ಲವಕರ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಆಂಡ್ರನ 2ನೇ ನಂಬರ್ದಲ್ಲಿಗೆ ಕುಶಕರ ಮಾಳ ಆನಂದ ನೆಲೆಯ ಶೇಖರ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿಗೆ ರಾಜೆ ಬೊಕ್ಕ ಮಿನಿತಾಟೆ
ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ನ 2ನೇ ನಂಬರ್ ಇರ್ಲಡಿ ಪುನರ್ಲು ಶಬರೀಶ ಬೊಕ್ಕ ರಾಜೆ ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂಟನ 2ನೇ ನಂಬರ್ದ ಇರ್ಲಡಿ ಪುನಃ ಇರ್ಲು ಆತ 21ನೇ ವರ್ಷದ ಈ ಕೂಟೋಡು ಇರುವ ಜೊತೆ ಬಲ್ಲುದ ಮಲ್ಲ ಈ ಭಾಗದಲ್ಲಿ ಕೂಟೋಡು ಪಾಲ್ಪಡುತ್ತಿರು ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಯಲ್ಲಿ ಸೆಮಿಫೈನಲ್ದ ಒಂಜಿ ಮಗಡು ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂಟಿನ 2ನೇ ನಂಬರ್ದಲ್ಲೂ ಲವಾಕರಿಟ್ಟು ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟಿನ 2ನೇ ನಂಬರ್ದಲ್ಲೂ ಕುಶಕರಿಟ್ಟು ಕಕ್ಕೆ ಬದ್ದವ ಪೆರಂದೋಳು ಕೃತಿಕ್ ಗೌಡರು ಕೊಳಕ್ಕೆ 20 ಇರ್ಲಿಲ್ಲ ಬಡ್ಕಳ ಶಂಕರ್ ಮಾಳ ಆನಂದ ನಿಲಯದ ಇರ್ಲೇನ್ ಗಿಡಪ್ಪನ ಓಟಗಾರರು ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂಡು ಸುಮಾರು 5 ದಶಕಗಳು ಹೆಚ್ಚು ಕಾಲ ನಾವೆದ್ದ ವಿಭಾಗಗಳು ಅಡ್ಡಪಲಾದ ವಿಭಾಗಗಳು ಅಂಚೆನೆ ಕಿರಿಯ ವಿಭಾಗಡ್ಲ ಇರ್ಲೇನ್ ಕಟ್ಟದು ನಿರಂತರವಾದ ಕಂಬಳ ಕೊಟ್ಟೋಡು ಪಾಲ್ಪಡೆದು ಬಹುಮಾನ ಪಡೆದು ಬತ್ತನ ಇರ್ಲೇನ್ ಯಜಮಾನರು ಜಿಲ್ಲಾ ಕಂಬಳ ಸಮಿತಿದ ಅಧ್ಯಕ್ಷರಾದ ವಿಶೇಷವಾಯಿನ ಕಂಬಳಗೊಂಜಿ ಹೊಸ ಆಯಾಮನು ಕರತನಾರು ಕಂಬಳ ಕಷ್ಟ ಕಾಲೋಡಿಪ್ಪನಾಗ ಹೋರಾಟದ ಒಟ್ಟಿಗೂ ಪುಗಿಯಲ್ ಕೊರ್ದು ಬೆಂತನಾರು ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂಡರ್ 2ನೇ ನಂಬರ್ದಲ್ಲೂ ಅವಕರಿಟ್ಟರು ಮಾಳ ಆನಂದ ನಿಲಯ ಶೇಖರ್ ಶೆಟ್ರು 2ನೇ ನಂಬರ್ದಲ್ಲೂ ಕುಶಕರಿಟ್ಟುಲ್ಲ ಒಂಜಿ ಸಹೋದರರು ಇಲ್ಲದಾಕಲ ಉದ್ಯಮಿಲಾದ ನಿರಂತರವಾದ ಕಂಬಳ ಕುಟ್ಟೋಡು ಪಾಲ್ಪಡಿತ ನಕಲು ಕಿರಿಯ ವಿಭಾಗೋಡು ಪ್ರಾರಂಭ ಮಾಡ್ತದೆ ಸುಮಾರು 10-15 ವರ್ಷದಿಂಚಿ ನಿರಂತರವಾದ ಕಂಬಳ ಕುಟ್ಟೋಡು ಪಾಲ್ಪಡೆದು ಬಹುಮಾನ ಪಡೆದು ಬರ್ತನೆ ಇಲ್ಲದ ಯಜಮಾನರ ನಕಲು ಮಾಳ ಆನಂದ ನಿಲಯ ಶೇಖರ್ ಶೆಟ್ಟಿನ 2ನೇ ನಂಬರ್ದಲ್ಲೂ ಕುಶಕರಿಟ್ಟುಲ್ಲ ಈ ಕಂಬಳದ ಜವಾಬ್ದಾರಿ ಉಂಡಾಗಲಿ ಈ ಕಂಬಳೋಡು ಪದಾಧಿಕಾರಿ ಅದಿಪ್ಪನಗಲು 2 ಜನ ಮೆಗ್ಗೆಪಲೆ ಈ ಕಂಬಳದ ಜವಾಬ್ದಾರಿ ಇತ್ತನಗಲು ಮಾಳದಕಲು ಇನಿ ಸೆಮಿಫೈನಲ್ದ ಬಲ್ಲುದ ಮಲ್ಲ ವಿಭಾಗದ ಸ್ಪರ್ಧೆ ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಡು ಮಾಳದಕ್ಕಲ್ಲ ಕೊಳಕ್ಕೆ 20 ಕಕ್ಕೆಬದ ಪರಂಗಾಲು ಕೃತಿಕ್ ಗೌಡರು ಕಂಬಳ ಸಾಧನೆ ಮಲ್ತನ ಮನೆತನದ ಉದಯೋನ್ಮುಖ ಓಟಗಾರ ಈ ವರ್ಷದ ಕೂಟುಲಡು ನಾವರ್ದ ಮಲ್ಲ ವಿಭಾಗಡ್ಲ ಬಲ್ಲುದ ಮಲ್ಲ ವಿಭಾಗಡ್ಲ ನಿರಂತರ ಬಹುಮಾನ ಪಡೆಯಿನಾರು ಕಕ್ಕೆಬದ ಪರಂಗಾಲು ಕೃತಿಕ್ ಗೌಡರು ಇನ್ನು ಕೊಳಕ್ಕೆ 20 ಇರ್ಲೇನು ಗಿಡ ತಂದುಳ್ಳರು ಬಡ್ಕಳ ಶಂಕರ್ ಉರಿ ಉದಯೋನ್ಮುಖ ಓಟಗಾರೆ ಇಂಚ ಪದ ದಿನಕ್ಲೆಡೆ ಬೇತ ವಿಭಾಗೋಡು ಇರ್ಲೇನು ಗಿಡತದ ಬಹುಮಾನ ಪಡೆದಿಪ್ಪನವ್ರಿ ಉದಯೋನ್ಮುಖ ಓಟಗಾರ ಬಡ್ಕಳ ಶಂಕರ್ ಮಾಳ ಆನಂದ ನಿಲಯದ ಇರ್ಲೇನು ಗಿಡಪ್ಪನರು ಕುಕ್ಕುಂದೂರು ಗ್ರಾಮ ಸಮಿತಿ ಅಧ್ಯಕ್ಷ ರುಕ್ಮ ಶೆಟ್ಟಿಗಾರರು ಕಂಬಳದ ಮಿತ್ರ ಅಭಿಮಾನೋಡೆ ಈ ಪುರ್ತುಡು ಬತನ ಮಾಡಪ್ಪ ಆಶಿಂದಾತೇರಿ ರುಕ್ಮ ಶೆಟ್ಟಿಗಾರನಿ ಕಂಬಳ ಕೂಟೋಗು ಆತ್ಮೀಯವಾದ ಎತ್ಕೊಂಡೊಂದಿಲ್ಲ ಅವ್ರ ವೇದಿಕೆಡೊಲ್ಲಿರಿ ಅಂಚನೆ ನಮ್ಮನ ಸಂತೋಷ್ ಡಿಸಿಲ್ವೇರ್ ಸಾಣೂರು ವ್ಯವಸಾಯ ಜಾನ್ ಡಿಸಿಲ್ವೇರ್ ಸಾರಿ ಮೆಗ್ಗೆ ಬಲೆ ಒಂಜೆ ಲೆಕ್ಕಾಗಲು ಎನ್ನ ಆತ್ಮೀಯರಾರೆ ಜಾನ್ ಡಿಸಿಲ್ವೇರ್ಲ ಈ ಪುರ್ತುಡು ನಮ್ಮಡಪ್ಪ ವೇದಿಕೆಡು ಆಶಿಂದಾತೇರು ಜಾನ್ ಡಿಸಿಲ್ವೇರ್ ಇರೋಂತ ಹೆಂಗ ಆತಾರ ಅಂತ ಹಿಂಗೆ ಪಕ್ಕ ಅಂದಾಜಾಜಿ ಜಾನ್ ಡಿಸಿಲ್ವೇರನ್ನೇ ಈ ಕಂಬಳ ಕುಟ್ಟಗು ಉದ್ಯಮಿಯಾದ ಇಪ್ಪನಂಚಿನ ಆತ್ಮೀಯರು ಜಾನ್ ಡಿ ಸಿಲ್ವಾ ಮೇರೆಲ್ಲ ಆತ್ಮೀಯವಾದ ಈ ಕಂಬಳ ಕುಟ್ಟೋಗಿ ಎತ್ಕೊಂಡೊಂದಿಲ್ಲ ಹಲೋ ಓ ನೆತ್ತ ಬೆರೆತ ಸಾಲದಕ್ಕಲು ಬರೋಡು ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಭಜನಾ ನಂಬರ್ದಲ್ಲ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಭಜನಾ ನಂಬರ್ದಲ್ಲೋ ನೆತ್ತ ಬೆರಿಕ್ ಬಲದ ಮಲ್ಲ ಒಂಜಿ ಸಾಲು ಐತ ಬೆರಿಕ್ ಸಮಯನಕಲು ತಯಾರದ ಬರಡು ಈ ಸಾಲದ ಬೆರಿಕ್ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಭಜನಾ ನಂಬರ್ದಲ್ಲ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಭಜನಾ ನಂಬರ್ದಲ್ಲ ಐತ ಬೆರಿಕ್ ನಾವರ್ದ ಇಲ್ಲೇ ವಿಭಾಗದ ಸಮಯನಕಲನ ಕುಕ್ಕಂದೂರು ಬಸ್ರಿ ಗಾನ್ವಿ ಲಾಸ್ಯ ಪ್ರಕಾಶ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲ ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬೈಲುಮಾನೆ ಸಂತೋಷ್ ಶೆಟ್ಟರ್ನೆಲ್ಲೋ ಬಲ್ಲುದ ಮಲ್ಲ 2 ಸಾಲದ ಬೆರಿಕೆ ನಿಕಲ್ತಾ ಇರಪ್ಪಡು ಐತ ಬೆರಿಕ ಬಲ್ಲುದ ಎಲ್ಲಿ ಅಲ್ಲನ ಸಾಲ್ ನಲೂರು ಬದಿಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರಗಲ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ಗಲ ಬೊಮ್ಮರಬೆಟ್ಟು ಯುವ ಬಾಂಧವರಿಗಲ ಮಿಯಾರು ಹೆನಪಾಡಿ ಬ್ರಿಜೇಶ್ ಪಡಿವಾಳ್ರನ 1ನೇ ನಂಬರ್ದಲ್ಲಗಲ ಬಲೆ ಪಿರಬಲೆ 2 ಬಲ್ಲಕಲ ಹಲೋ ಓ ಕಂಬಳ ಏತು ಪೊರ್ತುಗು ಮುಗ್ಗಿ ಒಂದೊಂಜಿ ಜನಕ್ಕುಳ್ಳ ಒಂಜಿ ಜಿಜ್ಞಾಸೆ ಉಂಡು ಎಂಕಲು
ಒಂಜಿ ಪನುಲಿ ವಿಷಯ ಮಾತೆರ್ ಸಹಕಾರ ಕೊರಿಯರ್ಡ 4 ಗಂಟೆ ಹಿಡ್ದು 6 ಗಂಟೆದೊಳಗೆ ಕಂಬಳ ಮುಗಿಪೋಲಿ ಅವೆಡ ದುಮ್ಮ ಮುಗ್ಗಿಡ ಬಾರಿ ಎಡ್ಡೆ ಮುಗ್ಗಿಂಡ ಎಡ್ಡದೆ ಸಹಕಾರ ಕೊರಿಯರ್ನ ಎಡ್ಡೆ ಇಂದ ಮಂಜೊಟ್ಟಿಗೆ ಫೈನಲ್ ತಗಲ್ ಬರ್ರ ಒಂಜ ಟೈಮ್ ದೆತೊನ್ ಬೇರೆ ಫೈನಲ್ ಇರ್ಲಿನ ಜಪಡವನೇ ಒಂತೆ ಹೊರತು ಹೋಗ್ಬಿಡು ಒಂಜೊಂಜಿ 10 ನಿಮಿಷದಲ್ಲ ಇರ್ಲಿನ ಬುಡಿಯರ್ಂಡ ಬಾರಿ ಎಡ್ಡೆ ಇಜಿಂದ 2 to 4 ಅವ ಆಪುಜಿ 4 to 6 ಲೈಟ್ ಮಾಡಂದ ಅಂಡ ಪೊರ್ಲು ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಆಂಟ್ರನ 2 ನಂಬರ್ದಲ್ಲವ ಕರೆಕ್ಟ್ ಮಾಳ ಆನಂದನಳೆಯ ಶೇಖರ ಶೆಟ್ಟರ್ನ 2 ನಂಬರ್ದಲ್ಲ ಕುಶ ಕರೆಕ್ಟ್ ಬಲ್ಲದ ಮಲ್ಲ ವಿಭಾಗದ ಸುರುತ್ತ ಸೆಮಿಫೈನಲ್ ಸ್ಪರ್ಧೆ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಲವಕರ ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಆಂಟ್ರನ 2 ನಂಬರ್ದಲ್ಲಿ ಕುಶಕರೆ ಮಾಳ ಆನಂದನಳೆಯ ಶೇಖರ ಶೆಟ್ಟರ್ನ 2 ನಂಬರ್ದಲ್ಲಿ ಅಂದು ಬಾರಿ ತಡಮಲ್ಪರಜ್ಜಿ ದಯಬಂಡ ತಡಮಲ್ಪರಜ್ಜಿ ರಡ್ಡು ಪಾಲ್ ತಗಲ ಈ ಕಂಬಳದ ಜವಾಬ್ದಾರಿ ಇಪ್ಪನಗಳು ಆತಾ ಈ ಕಂಬಳ ಎಂಚೆ ಪೊಡು ಎದಾಗ ಮುಗಿಯೋಡು ದಾನೆ ಕತ್ತೆ ಪೂರ ರಡ್ಡು ಪಾಲ್ದ ಜವಾಬ್ದಾರಿ ರಡ್ಡು ಪಾಲ್ದ ತಡಮಲ್ಪರಜ್ಜಿ ತಡಮಲ್ಪರಜ್ಜಿ ರಡ್ಡು ಪಾಲ್ದಕ್ಕುಲ ಮುಲ್ಪ ಉಳ್ಳೇರು ಕರೆಕ್ಟ್ ಉಳ್ಳೇರು ಕರೆಕ್ಟ್ ಮಿತ್ತಿಡ್ಲ ಕುಲೊಂದುಳ್ಳೇರು ಹೆಚ್ಚ ತಡ ಮಲ್ಪಾಯರು ಮಲ್ಪಾಯರ್ ಇಂಪ ನಿರೀಕ್ಷೆ ನಮ್ಮಲ್ಲ ಕೊಳಕ್ಕೆ 20 ಕರೆಕ್ಟ್ ಕುಶ ಕರೆಕ್ಟ್ ಮಾಳಾನಂದ ನಿಲಯದಗಳು ಬಲೆ ಬುಡ್ರಣ ಬಲೆ ರಡ್ಡು ಪಾಲ್ದಕ್ಕಲ ಬಲೆ ಬರ ಉಂತಲೆ ಬಲೆ ಉಂತಲೆ ಬಿಡ್ರಾನೆ ಎಲ್ಲ ಮುಂತವರ 12 ಉಂತ ಹೊಡ್ನಿಕ್ಲ ಬಿಡುಪುನ ಅಂತ ಬರ್ತಾರಾ ಹೊರ ರಡ್ಡು ಪಾಲ್ದಕ್ಕಲು ಪಿರ ಮಲ್ಪರ ಓ ಇತ್ತ ರಡ್ಡು ಪಾಲ್ದಕ್ಕಲ ಹೊರ ಪಿರ ಮಲ್ಪರ ಹೊರ ಪಿರ ಮಲ್ತ ರಡ್ಡು ಪಾಲ್ದಕ್ಕಲ ಒಟ್ಟು ಬಿಡ್ರನೆ ಬರಡು ಹೊರ ಮಾತ್ರ ಇತ್ತ ಹೊರ ಪಿರ ಮಲ್ಪರ ಬಲೆ ಪಿರ ಬಲೆ ಇತ್ತ ಹೊರ ಪಿರ ಮಲ್ತ ರಡ್ಡು ಪಾಲ್ದಕ್ಕಲ ಒಟ್ಟು ಬಿಡ್ರನೆ ಬರಡು ಇರ್ಲೇನು ಮುಂತವರ 12 ಮುಂತಾದ ಕೊರಡು ತಡ ಮಲ್ಪಂದ ಈ ಸಾಲ ಬಿಡ್ಬಾಡು ಆಯ್ತು ಬರಿತ ಸಾಲದಕ್ಕಲನ ನಿಖಲ್ತಾ ಇರೋದು ಬಲೆ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ವಜನ ನಂಬರ್ದಲ್ಲೋ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ವಜನ ನಂಬರ್ದಲ್ಲೋ ಅಣ ಬಲೆ ಕರಕ ಬಲೆ ನಿಖಲ್ ಬಲೆ ಎಂಕುಲು ತಡಮಲ್ಪುಜ ಅಂತ ಪಂತನಗುಲ್ಲು ರೈಟ್ ಆತಾ ತಡಮಲ್ಪರ ಬಲ್ಲಿ ಅಡೆ ಉಂತಲೆ ಒಂಚೂರು ಸರಿ ಮಾಡಿ ಉತ್ತಲೆ ಅಡೆಗೆ ಅಡೆಗೆ ಉಂತಲೆ ಲೆತ್ತು ಉಂತಲೆ ಅಡೆ ಉಂತಲೆ ಚೂರು ಸರಿ ಮಾಡಿ ಉತ್ತಲೆ ಅಡೆಗೆ ಸರಿ ಮಾಡಿ ಉತ್ತಲೆ ಅಡೆ ಉಂತೋಡು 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 ಬಕ ಉಂತೋಡು ಅಂದು ಆತಾ ನಡಪ ಒಂದು 11 ಪೊಂಡ ಆಪುಜಿ ಅಲ್ಲ ಜಾಗ್ರತೆ ಮಲ್ಪಲೇನ್ ಫನಿಯರ್ ಲಜ್ಜಿ ಅತ್ತ ಜಾಗ್ರತೆ ಹೆಚ್ಚಾಂಡ ಪಕ್ಕ ಬಿಡ್ಪುನ್ ಲಜ್ಜಿ ಬಕ ಅಕುಲ್ ಜಾಗ್ರತೆ ಡೆಪ್ಪುವೇರು ಆತಾ ಬಕ ಈ ಗಾಳಿಗೆ ತೊಟ್ಟೆ ಮತ್ತಲ್ಲ ಕೊಂದಿಪುಂಡು
ದುಂಬು ತೊಟ್ಟೆದ ಉಪದ್ರ ಬಿಡ್ತಿಂದು ಸರ್ಕಾರ ಬಂದ್ ಮಲ್ತೀರಿ ದುಂಬ ತಾವು ದುಂಬವು ಇಂತ ತೊಟ್ಟೆ ಬಂದಾತನೆ ಇತ್ತೆ ಕಂಬಳದಲ್ಪ ಈ ಕೆಲವು ರಾಪನ ತೊಟ್ಟೆಲ್ಲ ನೆಕ್ಕಲ ಉಪದ್ರ ಸುರಾತನ ಅಥ ಅಲ್ಪನೆ ಉಂತ ಒಂದು ನಿಂಗ್ ವೇರ್ ಅಲ್ಪನೆ ಪಾಡುವೇರು ಅನ್ನಂದು ತಪ್ಪು ತೊಟ್ಟೆದತ್ತು ನಮನನಿ ಓ ತೊಟ್ಟೆದ ತಪ್ಪತ್ತವು ತೊಟ್ಟೆದ ತಪ್ಪತ್ತಪ್ಪ ತೊಟ್ಟೆ ದಕ್ಕಿನಗನ ತಪ್ಪವು ದಕ್ಕಿನಕ್ಲ ತಪ್ಪು ತಿಂದಿನ ಓಲ್ ದಕ್ಕೋಡು ಗೊತ್ತಿ ಬಿಡ್ತಾ ಬಾ ಇತ್ತ ಬಿಟ್ರನೆ ಬರೋದಿಲ್ಲ ರೀ ಗುಂಡೆಡ್ಡೆ ಉಂತಲೆ ಉಂತಲೆ ಅಡೆಗೆ ಉಂತಲೆ ನಡಪ ಒಂದು ಪೂರ್ಚಿ ಉಂತಲೆ ಉಂತಲೆ ಇರ್ಲೆ ಉಂತಲೆ ಎರ್ಲೇನ್ ಸರಿ ಮಲ್ಪಲೆ ಬೊಬ್ಬೆ ಬಾಡು ಎರ್ಲೇನ್ ಸರಿ ಮಲ್ ತುತ್ತಲೆ ಅಡೆಗೆ ಅಂಚ ಪತ್ತೊಂದು ಫೋನ್ ಆಪುಡ ಕೊಳಕ್ಕೆ ರಸ್ತುರ್ದಗುಲ್ಲವ ಕರೆಕ್ಟ್ ಉಳ್ಳದು ಕುಶ ಕರೆಕ್ಟ್ ಮಾಳ ಆನಂದ ನಿಲಯದಕ್ಕಲ್ಲೇ ರಡ್ಡು ಪಾಲ್ತಗಳು ಗಂತಡು ಉಂತಲೆ ತುಕ ಮೂಲೆ ಉಂತಲೆ ರಡ್ಡು ಪಾಲ್ತಗಳು ಗಂತಡು ಉಂತಲೆ ಎದುರು ಎದುರು ಪತ್ತೊಂದು ಬರಜ್ಜಿ ಎಲ್ಲ ಉಂತವರ ಪನ್ನಡು ಉಂತದ್ದು ಕೊರೋಡು ರಡ್ಡು ಕರೆ ತಗೊಲ್ಲ ಬಿಡ್ರಾನೆ ಬಿಡ್ರಾನೆ ಲೆತ್ತ ಉಂತಲೆ ಲವಕರೆಟ್ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯ ರಡ್ಡ ನಂಬರ್ ದೆಲ್ಲುಲ್ಲ ಕುಶಕರೆಟ್ ಮಾಳ ಆನಂದ ನಿಲಯ ಶೇಖರ ಸಿಟ್ಟಿನ ರಡ್ಡ ನಂಬರ್ ದೆಲ್ಲುಲ್ಲ ಬಲ್ದಮಲ್ಲ ವಿಭಾಗದ ಇರಲು ಸೆಮಿಫೈನಲ್ ಒಂಜಿ ವಿಭಾಗಡು ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಡುಲ್ಲರೆ ಕೊಳಕೆ 20 ದಗುಲ್ಲ ಮಾಳ ಆನಂದ ನಿಲಯದಕಲು ಯಾಕಂದ್ರೆ ಅಂಚನೆ ಪನೊಂದುಲ್ಲಾರು ದೊಂಬುಡು ಕಂಟು ನಗುಲು ಕಂಟು ಒಂದಿಲ್ಲರಿ ಇರ್ಲನ ಕತೆ ನಮಗ್ ಅಲ್ಲೇ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯ ರಡ್ಡ ನಂಬರ್ ಲವ ಕರೆಕ್ಟ್ ಮಾಳ ಆನಂದ ನಿಲಯ ಶೇಖರಿಯ ಶೆಟ್ಟರ ರಡ್ಡ ನಂಬರ್ ಕುಶ ಕರೆಕ್ಟ್ ಬಲ್ಲುದ ಮಲ್ಲ ವಿಭಾಗದಲ್ಲಿನ ಸೆಮಿಫೈನಲ್ ಸ್ಪರ್ಧೆ ಸಮ 11:64 11:64 ಹೊರ ಚಪ್ಪಾಳೆ ಕೊರಡು ಪೂರ ತಡಾಣಂದ
ಬಾರಿ ಬರ್ಲದ ಸ್ಪರ್ಧೆ ಆಯ್ತಾ ಆಹಾ ಹಲೋ ಓ ಓ ಭಾರಿ ಬಾಯಿನ ಒಂದು ಬಿರುಸಿನ ಸ್ಪರ್ಧೆ ಕಂಬಳ ಏತ್ ವರ್ತಕ್ಕೆ ಮುಗ್ಗಿ ಒಂದು ಪನ್ನಾಗ ಯಾನು ಒಂದು ಟೈಮ್ ಪನ್ನೀಕೆಯನ್ನ ಸಹೋದ್ಯೋಗುలు ಪೂರ ಇಂಕಿನ ತಮಾಷೆ ಮಲ್ಪಾರ ಸುಡು ಮಲ್ತೇನೆ ಅವು ಎಂಚ 4 to 6 ಎಂಚ ಪನ್ನೀರಿ ಬುಡ್ಚಿ ಅಂಚತ್ತೆ ಬಲೆ ಮೆಜಾರ್ ಪ್ರಸಾದ್ ನಿಲಯದಗಳು ಬಲೆ ಕರೆಗಲೆ ಎಂಕಿಲ್ ಏಪಲ ಬಲ್ಲು ಮೆಜಾರ್ ಪ್ರಸಾದ್ ನಿಲಯದಗಳು ಸುರುಕು ಸ್ಪರ್ಧೆ ಮರ ಬಿಗಿತ್ತದಾಗ್ಲೂ ಟೈಮ್ ಉಡು ಬರ್ರ ಆಪಣ ತಂದು ಈ ಸ್ಪರ್ಧೆನೇ ಇತ್ತ ಕಡೆಗೆ ಮಲ್ಪಡ ಆಪಣತೆ ಹಾ ಏರ್ ಹಾಕೋನು ಏರೇ ಕೃತಿಕ ಅಣ್ಣ ಹಾ ಅವಲಾನ್ ನಿಖಿಲ್ನೇರ್ಲೆ ಹಾಕರ್ನೆ ಬಲ್ಲಿ ಶಿಶು ಸಾಮಿತ್ತಾಗಲ್ ನಮ್ಮ ಅಂಚಿ ಪೋದು ಮಿನಿ ಏರಾಂಡಲ ಹಾಕ್ಯಾರಡ ಇನ್ ಫೋಟೋ ತೆತ್ತದು ನಿಖಿಲಿಗೆ ಹಲೋ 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 ಬಲ್ಲದ ಮಲ್ಲ ವಿಭಾಗದ ಭಾಗವಹಿಸಾದನ ಇರುವ ಜೊತೆ ಇರಲೇಡು ನಣನ್ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಕರೆಕ್ಟ್ ತಾರ ಒಂದಲರೆ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ವಜಿನ ನಂಬರ್ದಿರಲ್ಲ ಅವ ಕರೆಕ್ಟ್ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ರನ ವಜಿನ ನಂಬರ್ದಿರಲ್ಲ ಖುಷ ಕರೆಕ್ಟ್ ಬಮ್ರಾನ ಬೈಲು ವಂದಿತ್ ಶೆಟ್ರ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ವಜಿನ ನಂಬರ್ದ ಬಲ್ಲದ ಮಲ್ಲ ರಂಗಿಡಬೇರೆ ಮಿಜಾರ್ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡ್ರ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ರನ ವಜಿನ ನಂಬರ್ದ ಬಲ್ಲದ ಮಲ್ಲ ರಂಗಿಡಬೇರೆ ಲವಕರ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ವಜಿನ ನಂಬರ್ದಲ್ಲಿಗೆ ಕುಶಕರ ವಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ರನ ವಜಿನೇ ನಂಬರ್ದಲ್ಲಿಗೆ ನೆತ್ತ ಬರಿತ ಸಾಲಕ್ಕಲನ ನಾವು ಸಮ ಸಮಯನಾಗಲ್ಲ ಬಲೆ ಕರೆಕ ಬಲೆ ಕುಕ್ಕಂದೂರು ಬಸ್ರಿ ಗಾನ್ವಿ ಪ್ರಕಾಶ್ ಶೆಟ್ರನೆಲ್ಲ ಕಡೂರು ಕಂಬಳಕಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ರನೆಲ್ಲ ನಿಕಲ್ಲ ಬಲೆ ಕರೆಕ ಬಲೆ ಈ ವರ್ಷದ ಕಂಬಳ ಕೂಟೋಡು ಬಲದ ಮಲ್ಲ ವಿಭಾಗಗಳು ಅತ್ಯಂತ ಹೆಚ್ಚು ಬಹುಮಾನವನ್ನು ಪಡೆಯಬಹುದು ನಕಲಿ ನಂದಳಿಕೆ ಶ್ರೀಕಾಂತ್ ಭಟ್ರನಾಗಿ ಬಲದ ಮಲ್ಲ ವಿಭಾಗಗಳು ಎ ಬಿ ಸಿ ಮೂರು ಜೊತೆ ಇರಲೇನೆ ಕೂಟಡು ಜಪಡದೆ ಕೆಲವು ಸಂದರ್ಭಗಳು ಸೆಮಿಫೈನಲ್ ಕೆಳಗೆ ಸಾಲುಬೂರು ನಂಚಿನ ಪ್ರಸಂಗ ಎಲ್ಲ ಬರ್ತದೆ ಕರಿನ ರಡ್ಡು ಕಂಬಳದ ಬೊಕ್ಕ ಅತ್ಯಂತ ಬಿರುಸಿನ ಸ್ಪರ್ಧೆ ಕೊಳಕೆ 20 ರೂಗಳ ನಂದಳಿಕೆ ದಗಲಿಗಳೈತನ ಕರೆ ರಿಪೇರಿ ಆ ಒಂದುಂಡು ಹಲೋ ಓ ಓ ಕರೆ ರಿಪೇರಿ ಆ ಒಂದುಂಡು ಆವ್ ನಂದಳಿಕೆ ಶ್ರೀಕಾಂತ ಭಟ್ನ ಒಂಜ ನಂಬರ್ ತೆರಲೇನು ಗಿಡ್ಪೇರಿ ಬಂಬ್ರಾಣ ಬೈಲು ವಂದಿತ್ ಶೆಟ್ರು ಅಣ್ಣ ನಾವರದಲ್ಲಿ ಸಮ ಸಮಯ ಬಲೆ ಕರೆಕ ಬಲೆ ಕುಕ್ಕಂದೂರು ಬಸ್ರಿದಕ್ಕಲ್ಲ ಕೊಡಗೂರು ಕಮ್ಮಳ ಕಟ್ಟದಕ್ಕಲು ಬಲೆ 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 ನೆತ್ತ ಬರೀಕ್ ನಿಗ್ಲಿಕ್ಕೆ ಸಾಲು ಎತ್ತ ಬರೀಕ ಬಳುದಲ್ಲಿ ಸಾಲಗಳಣ್ಣ ಹಲೋ ಓ ದಾನಿ ಕತೆ రెండు పాలకులు వంజి పాలకులు బల్లు బిచ్చ కొడతాను వంజಿ ಪಾಲಕರು ಬಲ್ಲು ಬಿಚ್ಚ ಕೊರೋನೋಲೇರಿ ಹಲೋ ಓ ಪಲ್ಲೆ ಕಡಂಬೇರು ಪಂಡಿರತ್ತಿತ್ತೆ ಆ ಮೂಲ ಮತ್ತೆ ತಮಾಷೆ ಮಲ್ತುಲ್ಲಿರಂದು ಹಾ ಈಕುಲ್ ತಮಾಷೆ ಮಲ್ದುಜ ಪಕ್ಕ ಯಾನ್ ಪಂಡೆ ಜನ 3:30 ಗಂಟೆದೊಳೆ ಕಂಬಳ ಮುಗಿದ ಆಪುಣು ಯಾನ್ ಪಂಡೆ ಆತ 4 ಗಂಟೆದ ಟೈಮಿಂಗ್ ಇತ್ತು ಯಾನ್ ಕೆಲವು ಸರ್ತಿ ಪಣ್ಣ ಸತ್ಯ ಆಪುಣು ಉಂಡು ಆತ ಮೂಜೆ 3:15 ಗಂಟೆ ಉಂಡು ಮೂಜೆ 3:15 ಗಂಟೆ ನಾವು ಆ ಕಂಬಳದ ಕೆಲವು ಸರ್ತಿ ಎಂಚಾಪುಣು ಗೊತ್ತುಂಡೇರಿಗೆ
ಇಂಚಿತ್ತಿನ ಒಂದು ಸಂದರ್ಭಗಳು ಮಾತ್ರ ಬನ್ನಗ ಹಲೋ ಓ ಈ ಸಾಲದ ಬೆರಿಕೆ ಬಲ್ಲುದ ಎಲ್ಲಿರ ನಡ್ಡು ಸಾಲ ಉಂಡು ಬಲ್ಲುದ ಎಲ್ಲಿರ ನಡ್ಡು ಸಾಲದ ಬೆರಿಕೆ ಸಮ ಬತ್ತನಾಗ್ಲಿ ಬರೋಡು ಈ ಸಾಲದ ಬೆರಿಕೆ ಬಲ್ಲುದ ಎಲ್ಲಿರ ನಡ್ಡು ಸಾಲ ಐದು ಬೆರಿಕೆ ಬಲ್ಲುದ ಮಲ್ಲರನ್ನ ಸಮ ಬತ್ತನಾಗ್ಲಿ ತಯಾರಾದ ಬರೋಡು ಅದು ಸಮ ತಯಾರಾಗಿರ್ಬೇಕ ಬೇತೆ ಏರ್ ಬರ್ಬೋದು ಅದಾ ನಾವೇರ್ದಲ್ಲಿ ಒಂದು ಸಮ ಉಂಟು ಈ ನೆತ್ತ ಬೆರಿಕಾಗಲೇ ಐದು ಪಕ್ಕ ಮುಕ್ಕಲೆ ಪಕ್ಕ ಐದು ಪಕ್ಕ ಕಂಬಳಲ್ಲಿ ಮುಗಿಡತ್ತೆ ಐದು ಪಕ್ಕ ಬಲ್ಲುದ ಎಲ್ಲಿ ಎರಡು ಸಾಲದ ಬೆರಿಕೆ ಆಗಲಿ ಬರೋಡು ಕೂಡ ಬಲ್ಲುದ ಎಲ್ಲಿ ಎರಡು ಸಾಲ ಉಂಡು ಬತ್ತಿನ ಉಪಾಯ ಬೊಕ್ಕ ಉಪಾಯ ಬರೋಡೆ ಹಲೋ ಓ ನಾವ್ರದ್ದು ಎಲ್ಲಿ ಇರಲಿ ಸಾಲು ನೇತ ಬೆರಿಕೆ ನಾವ್ರದ್ದು ಎಲ್ಲಿ ಸಾಲ ಆವಡು ನೆತ್ತ ಬೆರಿಕೆ ನಾವ್ರದಲ್ಲಿ ಸಮ ಏನಕಲ್ ಐತ ಬೆರಿಕೆ ಬಲ್ಲುದ ಇಲ್ಲಿ ಎರಡು ಸಾಲು ಬಲ್ಲುದಲ್ಲಿ ಎರಡು ಸಾಲ ಬೆರಿಕೆ ಸಮ ಏನಕಲ್ ತಯಾರದು ಬರಡು ಅವು ಕ್ರಮ ಬಲೆ ಲೆಪ್ಪಲೆ ಬಲೆ ರಡ್ ಬಲ್ಕ ಬಲೆ ಮಂಗಳಿಕೆ ಶ್ರೀಕಾಂತ್ ಭಟ್ರನ ವಜಿನ ನಂಬರ್ದಿರಲ್ಲ ಅವ ಕರೆಕ್ಟ್ ಮೆಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ವಜಿನ ನಂಬರ್ದಿರಲ್ಲ ಕುಶ ಕರೆಕ್ಟ್ ಹಲೋ ಮಲ್ಲೆ ಕೋಡೆವರಿ ಬೈಕದ ಕೀ ದಕ್ಕದ ಬೊತ್ತು ನಾಡೊಂದು ನಿತ್ತೀರಿ ಇನಿ ಒಂಜಿ ಕೀ ತಿಕ್ಕದ ನಿಂದು ಮೂಲೆಯರ ಪಣೊಂದುಲ್ಲೇರು ತಿಕ್ಕಣ ಅಪ್ಪಗ ಆರ್ನತ್ತಿಯವು ಅಪ್ಪ ದಕ್ಕುದು ಪೋದು ಬೇಜಾರಾದ ಪಣಪಿನಕುಲ್ಲ ಉಳ್ಳೇರು ದಕ್ಕದ ಪೋದು ಮರಲೆಲ್ಲ ತಿರುಗುಣಕಲ್ಲ ಉಳ್ಳೇರು ನಿಂಗೆ ದಾದ ಪಾಡು ಮೂಲ ಬಲಿಪೇರ ಬೈಕದ ಕೀ ಇಜ್ಜಿಗೆ ನೀನು ಉಪಯೋಗ ಮಲ್ಪೇರ ಪಣ ತೂಕ ಹಲೋ ಬಲೆ ಬಲೆ ಓ ಓ ಮೀಯಾರದ ಕಂಬಳ 10 ಗಂಟೆ ಮುಗಿಯೋದು ಪಣಪಣ ಸಂಕಲ್ಪ ಮಲ್ತೊಂದು ಕೋಡಿಡ ಬೊಕ್ಕ ಉದಯ ಕೋಟಿ ಅಂದ್ರೆ ಅರ್ನ ಇಡೀ ತಂಡ ಅಂದು ಅಲ್ಪ ಏರು ಬುಡುಪು ಅಲ್ಪ ಬಾರಿಯಾತ ಪ್ರಯತ್ನ ಬರೋದು ಉಳ್ಳೇರಿ ಇತ್ತೆಲ್ಲ ಉಳ್ಳೇರು ಅನ್ನಂದು ಕಂಬಳನ್ ಪಣಪಣ ಕೆಲಸ ಸರ್ತಿ ಅನಿವಾರ್ಯ ಪರಿಸ್ಥಿತಿ ರೀತಿ ಸಮಾಸಮ ಬರುಡು ಪಣಪಣ ಕಲ್ಪನೆ ನಮ್ಮಡ ಪೂಜೆ ಪಾರ್ನು ಎರ್ಲು ಪಾರದ ಸಮಾಸ ಬಾಂಡ ಕಂಬಳ ಗೊತ್ತಿಜನ್ನೇ ತಡಾಪುಡು ಒಂದು ಜನಕುಲೆಲ್ಲ ಗೊತ್ತುಂಡು ಆ ನಮೂನೆ ಆದ ಕಂಬಳ ತಡಾಂಡ ಏರ್ಲ ದಾಲ ಪಾತಿರು ದಾಲ ವಿಷಯ ಜನ ತಡಾಂಡ ಜನ ಪಾತಿರು ದಾಯಕ ತಡಾಂಡ ಖಂಡಿತ ಇತ್ತು ಏರು ஒரு ಯಕ್ಷಗಾನಡು ಮಲ್ಲ ಪಾತಿರ್ನ ವಾಗ್ಮಿ ಇಪ್ಪೇರು ಆರು ಪಾತಿರ್ನ ತಪ್ಪು ನಾಡ್ದು ಬತ್ತೇರು ಸುಲಭ ಅಂಡ್ ಆತ ಪಾತಿರ ನಂಗೆ ಸಾಧ್ಯ ಉಂಡಂದು ಆಲೋಚನೆ ಮಲ್ಪುಂಡ ನಮ್ಮ ಅಂಚಾದು ಕಂಬಳಗ ಒಟ್ಟಾರೆ ಟೀಕೆ ಮಲ್ಪನಕ್ಲು ಇಜ್ಜಿರು ಓ ಮುಲ್ಪ ಜವಣಿರು ಮತ್ತೆ ನೀರದ ಬಾಟ್ಲಿ ಕೈಟೇ ಪತ್ತ ತೊಂದಿರು ಕಂಬಳ ತೂವಂದೆ ಉಪಾಯ ಇಜ್ಜಿ ಅಪ್ಪಗ ಈ ದೊಂಬುಗುಲ ಕಂಬಳ ತೂವಡು ಪಂಪಿನ ಉಮೇದು ಉಂಡು ಪಂಡ ಕಂಬಳದ ಮಿತ್ತಿತ್ತಿನ ಒಂಜಿ ಪ್ರೀತಿ ನಿಗಲ್ ದೂರ ಐಟೆ ಸಾಧ್ಯ ನಂದು ಐಟೆ ಉಲ ಸಾಧ್ಯ ಬೋಲಿ ಅವೇ ಅಂಚ ಕಂಬಳದ ಮಿತ್ತಿತ್ತಿನ ಉಮೇದು ಜನಕಲೇನು ಒಲೆ ಆ ದೊಂಬುಡು ಮಾತ್ರ ಉಂಟು ತುಲೆ ಅಕುಲು ನಿಜವಾದ ಕಂಬಳದ ಒಂಜಿ ಪ್ರೇಕ್ಷಕರು ಕಂಬಳನ ಆರಾಧನೆ ಮಲ್ಪನಕಲು ನಮ್ಮ ಎನ್ನೋಡು ಬಲೆ ಬಲೆ ಪುಡಣ ಬಲೆ ರಡ್ಡು ಪಾಲ್ಕ ಪುಡಣ ಬಲೆ ತಡ ಮಲ್ಪರಜಿ ಬಲೆ ಅಣ್ಣ ಸಮ ಬಲೆ ಕರೆಕ ಬಲೆ ಕುಕ್ಕೊಂದೂರ ಬಸ್ರದಕಲ್ಲ ಕೊಡವರು ಕಂಬಳ ಕಟ್ಟದಕಲ್ಲ ಒಂಜಿ ಪಾಲ್ದಕಲ್ಲ ಕರೆಕ ಬತ್ತಿಜಾರ ನಿಕಲು ನೆತ್ತ ಬರೆಗೆ ನೆಗಲಾಗ ಸಾಲು ಕೂಡ ಬಲೆ ಓ ಮೂಲ ತಿಕ್ಕದಿನ ದಕ್ಕದಿನ ಬೊಕ್ಕೊಂಜಿ ಕುಡೊಂಜಿ ಪೂರ ಕಂಬಳ ಸಮಿತಿ ಆಫೀಸರು ಕೊರ್ತ ಏರು ದಕ್ಕದು ಬೋತಾರು ಏರು ತಿಕ್ಕದು ಬೋತಾರು ಗೊತ್ತುಜ್ಜಿ ಅಗತ್ಯ ಇತ್ತಿನ ಕಂಬಳದ ಆಫೀಸರ್ ಕೇಣ್ಲಿ ನಾನೊಂದು ಮೂಜಿ ತಿಂಗಳದ ಬೊಕ್ಕ ಬತ್ತ ಕೇಣ್ಲಿ ಆಫೀಸ್ಲ ಭದ್ರ ಮುಲ್ತ ಜನಕುಲ್ಲ ಭದ್ರ ಐತೆ ವಿಷಯ ದಾಲ ತರಬೇತಿ ಮಲ್ಪೊಡ್ಜಿ ಅಂಡ ಬೀಗದ ಕೈ ಬಿರ್ಕೆರ್ ದುಂಬು ನಿಕುಲು ಆಲೋಚನೆ ಮಾಡ್ಬಿಟ್ಟು ನಿಕ್ಲೆ ಮಂಡೆ ಸಮ ಉಂಡಜ್ಜ ಬೀಗದ ಪತ್ತೊಂಡೆ ತೀರಂದ ಬುಕ್ಕ ಇಂಜಿನಿಯರ್ ಪತ್ತೊಂಡ ನಿಕುಲು ಒಂಜಿ ಮುಡಿಯಾರಿ ಮೀನು ಕೋರ್ನ ಪತ್ತೊಂದು ಪೋರ ಇಲ್ಲಡಿ
ఆయన అంగడి అప్పని మరది ಇಲ್ಲ ದುಡ್ಡು ಅವು ಏತು ದುನ್ನಯ ದುಡ್ಡೆ ಬತ್ತ ಮತ್ತೇನು ಅಂಚ ಆಪುಣದ ಕತೆ ಓ ಓ ಇದು ಎಂಜಿನ ಬಿಡ್ಪೇರ ಓ ಹಲೋ ಹಲೋ ದಾದ ಮಣಿ ಪೂಜಾರಿ ಕೇನೊಂದಿಜ್ಜಿ ಕೇನೊಂದಿಜ್ಜಿ ಕೇಳೊಂದಿಜ್ಜಿ ಅತ್ತ ಮೈಕದ ಕತೆ ಗೊತ್ತು ನೀರೇ ಎಂಚ ಈ ಕಮ್ಮಳದ ಕರೆಕ್ಟ್ ಉಲಾಯ್ ಬಣ್ಣ ಪಿದೈ ಬಣ್ಣ ಮೈಕಡ್ ದಾದ ಪಾತಿರು ಒಂದು ಏರೆಗ್ಲ ಅರ್ಥ ಇತ್ತ ಮೂಲಕ್ಕೆ ಏನೊಂದಿಜ್ಜಿ ಇರು ಪಾತಿರ ಕರೆಕ್ಟ್ ಸರಿಯಾದ ಸ್ಪಷ್ಟತೆ ಬರೊಂದಿಜ್ಜಿ ಥ್ಯಾಂಕ್ ಯು ಮೋಣಪ್ಪನ ಓಲಾರು ಹಾ ಆರ್ಕೆದ ಮೋಣಪ್ಪನ್ನೇ ಹೋಲಿತ್ರಲ್ಲ ಇಡ ಬರೋಡು ಮೋನಪ್ಪಣ್ಣ ಕೋಡೆ ಪಂಟೆ ಅಂತ ಬರೀಕ್ ಈ ತರಕ್ಕೆ ಸರಿಯಾದ ಕೇನೊಂದಿಜ್ಜಿ ಸಭೆಕ್ಕೆ ಮೈಕ್ ಕೇಳು ಅಂದ್ ಕೇಳಲಿಂದ ಮೋನಪ್ಪಣ್ಣ ಕೋಡೆ ಪಂಟೇನು ಹಾ ಆರ್ಕೆ ಭಟ್ರಿಡ ಪುತ್ತೂರು ಪಂಟೆ ಹಾ ಸಭೆಟ್ಟು ಸ್ಪಷ್ಟತೆ ಕೇಳೊಂದಿಜ್ಜಿ ಅಂದು ಆ ಕ್ಯಾಂಟೀನ್ ಕುಳ್ಳ ಮೂಲ ದಾದ ಪಾತಿರೊಂದುಲ್ಲ ಅನ್ಪಂಡು ಕ್ಯಾಂಟೀನ್ ಕೇಳೊಂದಿಜ್ಜಿ ಅದಕ್ಕೆ ದಾದ ಆರ್ಕೆ ತಗೊಳ್ಳು ಹೊಸತ ಮೈಕ್ ತಿಕ್ಕವನು ಕಂಬಳಗ್ ದಾದ ಧರ್ಮಣ್ಣ ಬಲೆ ಬಲೆ ಅಣ್ಣ ಸಮ ಎಂದಕ್ಲು ಕರೆಕ್ ಬಲೆ ಹಲೋ ಓ ಇತ್ತೆ ಕೇಂಡ ಕೇಂಡು ಇತ್ತೆ ಕೇಂಡು ಒಂದು ಬಣ್ಣ ಕೇಂಡ ಇತ್ತೆ ಕೇಂಡ ಬಟ್ಟ ಕೇಂಡು ಕೆಲವು ಸರ್ತಿ ಯಾನ್ ಏಪಲ BSN ನಕ್ಲಿ ನೆರೊಂದಿಪ್ಪು ನಕಲು ದಾದ ಮಲ್ಪೇರ ಮಲ್ಪಡ ಹೋಗಿ ವಿಷಯ ಅತ್ತೆ ಟವರ್ದ ಕೈತಲೇ ಒಂದು ಕಾಲ್ ಕೊರನಲ್ಲ ನಾಟ್ ರೀಚಬಲ್ ಬರೋದಿಪ್ಪುನು ನೆಟ್ವರ್ಕ್ ಇಪ್ಪು ಜೊತೆ ನೀವು ಕರೆ ಮಾಡುತ್ತಿರುವ ಚಂದಾದಾರರು ವ್ಯಾಪ್ತಿ ಪ್ರದೇಶದ ಹೊರಗಿದ್ದಾರೆ ಅಂಚಾದು ಹಲೋ ಓ ಕಂಬಳದ ಮೈಕ ಒಂಜಿ ಕಾಲೋಡು ಓ ಕಂಬಳದ ಮೈಕ ಒಂಜಿ ಕಾಲೋಡು ಎಂಚೈತಿ ಪಂಡ ಎಂಚ ಇನಿ ಮೊಬೈಲ್ ಬೊಕ್ಕೊಂಜಿ ಕುಡೊಂಜಿ ಮಾತ ಬತ್ತದು ಸುದ್ದಿ ಇಜ್ಜಿ ಒಂಜಿ ಕಾಲೋಡು ಎಂಚ ಟೆಂಪ ಪಿದಾಡು ಏನ್ವೇ ಮೈಕೊಡು ಪನೋಡು ಅವಳು ಜ್ಯೂಸಿ ಖಾಲಿ ಹಣ್ಣ ಬಣ್ಣಲ್ಲಿ ನೀವೇ ಮೈಕೊಡು ಪನೋಡು ಇಡೀ ಕಂಬಳ ಕಂಟ್ರೋಲ್ ಇತ್ತೀನಿ ಮೈಕಡು ಅಂದು ಕಂಬಳದ ಮೈಕ ಅಂತ ಪಂಡ 25ನೇ ವರ್ಷದ ಮೀಯಾರುದ ಲವಕುಶ ಜೋಡುಕೊರೆ ಕಂಬಳದ ಈ ಪುರ್ತೂರು ನಮ್ಮಡಪ್ಪ ಬತ್ತಿದೆ ವೇದಿಕೆಗೆ ಉಪಸ್ಥಿತರಾವುನುಲ್ಲೇರೆ ಪ್ರಶಾಂತ್ ಗುತ್ತುಮನೆ ಬೈಲೂರು ಅರಣ್ಯ ಸೆಡತನ ಸಮಸ್ತ ಬಂಧುನ ಪರ್ವದ ಆತ್ಮೀಯವಾದೆ ಸ್ವಾಗತ ಮಲ್ತಂದ್ರೆ ಅವರಿ ಉದ್ಯಮಿಯಾದೆ ಸಂಘ ಸಂಸ್ಥೆದ ಕಾರ್ಯಕ್ರಮ ಪ್ರಶಾಂತ್ ಗುತ್ತುಮನೆ ಬೈಲೂರು ಬೇರೆಣ್ಯ ಸೆಡತನ ಸಮಸ್ತ ಬಂಧುನ ಪರ್ವದ ಆತ್ಮೀಯವಾದೆ ಸ್ವಾಗತ ಮಲ್ತಂದ್ರೆ ಲಂಚನೆ ಗುರುಪ್ರಸಾದ್ ಜಾರ್ಕಳ ಆರ್ಲ ಈ ಪುರ್ತೂರು ಆತ್ಮೀಯವಾದೆ ಸ್ವಾಗತ ಮಲ್ತಂದ್ರೆ ಲಂಚನೆ ನತೇಶ್ ಶೆಟ್ಟಿ ಜಾರ್ಕಳ ಅರೆಗಲ ಸೇರಿದ ಸಮಸ್ತ ಬಂಧುನ ಪರವಾದ ಕಾರ್ಯಕ್ರಮದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯ ಸ್ವಾಗತ ಸಂದೀಪ್ ಶೆಟ್ಟಿ ಕಾರ್ಕಳ ಅರೆಗಲ ಸೇರಿದ ಸಮಸ್ತ ಬಂಧುನ ಪರವಾದೆ ಈ ಕಾರ್ಯಕ್ರಮದ ವ್ಯವಸ್ಥಾಪಕನ ಪರವಾದೆ ಆತ್ಮೀಯವಾದ ಸ್ವಾಗತ ಸುಸ್ವಾಗತ ಹಲೋ ಅಶೋಕ್ ನಾಯಕ್ ಅರೆಗಲ ಸೇರಿದ ಸಮಸ್ತ ಬಂಧುನ ಪರವಾದೆ ಆತ್ಮೀಯವಾದ ಸ್ವಾಗತ ಮಲ್ತದ ಇರ್ಲು ಎಡಮುಗ ಬನ್ನಗ ಸೆಮಿಕ್ ಬನ್ನಗ ಸ್ಪರ್ಧಿದ ತೀವ್ರತೆ ದೃಷ್ಟಿಡು ನಮ್ಮಲ್ಲ ಒಂದು ಆಲೋಚನೆ ಮಲ್ತೊಂದಾದ ಪಂಡ ಒಂಚೂರು ರಿಯಾಯಿತಿ ಪಂಡ ಉಂಡತಿ ಮತ ಟಿಕೆಟ್ಲ ಅಂಡ ರಿಯಾಯಿತಿ ಮಲ್ಲ ರಿಯಾಯಿತಿ ಆಯ್ರ ಬಲ್ಲಿ ಅವಪ್ಪ ಅಡೆಗೆ ಉಂಟಲ್ಲ ಒಂಚೂರು ಸರಿ ಮತ್ತೆ ಉತ್ತಲ್ಲ ಅಡೆಗೆ ನಡಪ್ಪ ಒಂದು ಪೊರ್ಚಿ ಅಂಚ ಪತ್ತೊಂದು ಪೊರಜ್ಜಿ ಉಂತವರ ಪನಡೆ ಉಂತ ಹೊಡತೆ ದುಮ್ಮುದುಮ್ಮ ನಡಪ ಒಂದು ಪೊರಜ್ಜಿ ನಡ ಕರ್ತಕಲ್ಲ ಮಂಜೊಟ್ಟಿಡು ಪಿರ ಉಂತುಲಿ ಪಿರ ಪೋಲೆ ಪಣಪಣ ಒಂಜಿ ಸಂಗತಿ ಇತ್ತನು ಇತ್ತದುಲಿ ಏರ್ಲ ಪಣಂದೆ ಪಿರ ಪೋದುಕುಲು ಒಂದಿರು ಒರೆಲೆ ಜರತೆ ಎಂಕುಲು ಕಾವಲುಗಟ್ಟಿಡು ಒಂದು ಶೇಟ್ ನೆಟ್ ಮಾತ ಪಾಡ್ದಿತ್ತ ಕಾವಲುಗಟ್ಟೆ ಬಂಟ್ವಾಳು ಅವಳು ಎಂಚಿನ ಅಭಿಪ್ರಾಯ ಬತ್ತ ನೋಡ ಕಡಿಮೆ ಇರಲ ಪಂಡಿ ತರೇಡ್ತಾರೆ ಶೇಟ್ ನೆಟ್ ಕರೆಕಲ ಪಂಡೆ ಎಂಚ ಅಂದ್ ಮಲ್ಪುಣ ಏರಂದು ಬುಡ್ಚ ಮಲ್ತಿನ ಸೋಕ ಅವು ಬೇತೆ ವಿಷಯ ಅಂಡ
22ನೇ ವರ್ಷದ ಕೂಟಗೂ ಮುಲ್ಲ ಅಂತೊಂಡಿಸೋದರೆ ವೇದಿಕೆ ಗೊಂಜಿ ಶೇಟ್ ನಿಟ್ಟುಪಾಡು నుంచిన ಕಾರ್ಯಕ್ರಮ ಅವಡು ಇರು ಉಪಾಧ್ಯಕ್ಷರತಿ ಪರ್ಮನೆಂಟ್ ಪಾಡ್ಲಿ ತಡೆ ಪಾಡ್ಲಿ ದಾಲ ಬೇಜಾರಿಜಿ ಅಂಡ್ ಅಟ್ಲೀಸ್ಟ್ ಮಂಜುಟ್ಟಿ ಕಾಣಲ ಪಾಡು ಈ ದೊಮ್ಮಗು ಪಾಪ ತೂಲೆ ಕೆಲವೊಂದು ಶಿಸ್ತು ತೂಲೆ ದೊಂಬಿತ್ತಿನ ನರಮಣಿ ಎಂಚ ಅಂದ್ ಬಂಡ ಆತ ಶಿಸ್ತು ಆರಾಮಡ್ ಕೊಲ್ಲೊಂದಿರು ತೂಲೆ ಬಲೆ ಉಂತಲೆ ಬಲೆ ಅಣ್ಣ ಸಮ ಏನಕಲ್ ಬಲೆ ಕರೆಕ ಬಲೆ ಈ ಒಂಜಿ ದುಂಬು ಈ ಟೆಂಪರೇಚರ್ ಮಧ್ಯುಡು ನಮ್ಮ ಕಂಬಳ ಮಲ್ಪಿರ್ನೆ ಸಾಧ್ಯದ ಅಂತ ನನ್ನ ಚಿತ್ತನ ನಂಗೆ ಮಾತ ಆದೇಶಲ್ ಮಾತ ಉಲ್ಲ ಅಂಡ ಇನ್ ಮಾತ ಉಪಯೋಗ ಮಲ್ತೊಂದು ಏರೆಗ್ಲ ಗೊತ್ತಾ ಒಂದು ಲೆಕ್ಕ ನಮ್ಮ ಕಂಬಳ ಮಲ್ತೊಂದುಲ್ಲ ಅಂಡ ಮಾತೆರೆಗ್ಲ ಗೊತ್ತಾಪಣ ಅವು ಬೇತಿ ವಿಷಯ 40 ಡಿಗ್ರಿ 41 ಡಿಗ್ರಿ ಸೆಲ್ಸಿಯಸ್ ಎರಲಿನ ಗಿಡ ಏರೆ ಬಲ್ಲಿಂದೆ ನಂಗೆ ಆದೇಶ ಉಂಡು ಆದೇಶ ಪಾಲನೆ ಮಲ್ಪನ ಅಲ್ಪ ನಮ್ಮ ಓಲು ತತ್ವ ಪೋತ ಅಂದ ಆತ್ಮವಿಮರ್ಶೆ ನಮ್ಮ ಮಲ್ಪೋಡು ಈ ಪರಿಸರ ಮುಪ್ಪಣ್ಣು ಏರ್ ಬಣ್ಣಿರಿ ಅಂದ್ ಈರು ಬಣ್ಣ ಇನ್ನು ಒಪ್ಪೇರ ಬಣ್ಣ ಅಕಲ್ ಬಣ್ಣೋಡು ಅನ್ನಂದು ಇತ್ತೆ ಕಂಬಳನಾಗ ಮೂಲ 30 ಸೆಲ್ಸಿಯಸ್ಗೆ 30 ಡಿಗ್ರಿ ಸೆಲ್ಸಿಯಸ್ ನಮ್ಮ ಅನುಕೂಲಗೂ ನಮ್ಮ ಅನುಕೂಲ ಶಾಸ್ತ್ರ ಅಂದೇ ಉಂಡು ಉಂತಲೆ ನಡಪ ಹೊರಚು ಉಂತಲೆಡಿ ಹಲೋ ಓ ಮೈಕ್ ಏನೊಂದುಂಡ ಓ ಕೇಳಿ ಜವಿ ನೇರ ಪ್ರಸಾರ ಕೇಳೊಂದುಜ್ಜಿ ಕೂಡಿಗೆ ವೇದಿಕೆ ಹಿಡಿತಿನ ಒಂಜಾತ್ ಬಿನ್ನೇರು ಮಾತ ಪಂಡೇರು ಮೀಯಾರದ ಕಂಬಳ ಅಂದ್ ಪಂಡ ಅವು ಕಂಬಳದ ಕಾಶಿಯಿಂದ ಪಂಡ್ಪನ ಒಂದು ಸಂಗತಿ ನಿರಂತರವಾದ ಕಂಬಳದ ಚಟುವಟಿಕೆ ಹಿಡಿಪುನಂಚಿನ ಜಾಗ ಮೀಯಾರದ ಕಂಬಳ ಖಂಡಿತ ಮೀಯಾರದ ಕಂಬಳದ ನೇರ ಪ್ರಸಾರ ಈ ಜನಕುಲಕ್ಕೆ ಏನೊಂದಿಜ್ಜಿಂದ ಪಂಡ ಅದಕ್ಕೆ ಏನು ಮೀಯಾರದ ಜವಾಬ್ದಾರಿ ಮೋನಪ್ಪಣ್ಣೆ ಬತ್ತಾರ ತರಕು ಬತ್ತೇರು ಉಳ್ಳೇರು ಪಾಪ ಐನೈತೆ ಐಕ್ಯ ಜೋರು ಮಲ್ತನ ಅಂದಿರು ಅವು ದುಂಬೆ ಮೂಜರೆ ಫಿಟ್ ಇಪ್ಪುನು ಅಂದು ನನ್ನ ನೆತ್ತಿಗೆ ಬಿಟ್ಟು ರಡ್ಡೆ ಫಿಟ್ ಹಾಪಡು ಹೀರ ಅಣ್ಣಲ್ಲ ಹಾತು ಜೋರು ಮಲ್ಪನ ಬಕ್ಕಲ ರಡ್ಡು ಬಿಟ್ಟು ಹಾಪೇರ ಬಂಗಾರ ಲೆಕ್ಕಂತ ಹುಡುಗೆ ಹುಡುಗೆನಾ ಬಲೆ ಬಲೆ ಹಲೋ ಓ ಓ ನಾನೇ ಇಂಚಿನ ಕತೆ ಇಂಚಿನ ಉಳಿತೆ ಬಿಡ್ರಣ್ಣ ಬರುದಿಲ್ಲ ರಡ್ಡು ಪಾಲ್ ತಕೊಲ್ಲ ಯಾಕಡೆ ಕೈನೇ ಮಾಡ್ತೀರಿ ಅಣ್ಣ ರಡ್ಡು ಪಾಲ್ ತಕೊಲ್ಲ ಬಲೆ ಇತ್ತ ಬಿಡ್ರಾಗಿ ನಂದಳಿಕ್ಕಿದಕ್ಕಲು ಲವಕರಿಟ್ ಮಿಜಾರ್ದಕ್ಕಲು ಕುಶಕರಿಟ್ ಹಲೋ ಓ ಓ ಸ್ಪರ್ಧೆ ಎಂದು ಪಂಡ್ಪೋನು ನಮಕ್ ಮಾತು ಗೊತ್ತುಂಡು ತಡಮಲ್ಪಡು ಬೇಗ ಬುಡಡು ಪಾರ್ನು ಏರ್ಲು നമ്മുടെ ಸ್ಪಷ್ಟತೆ ದಾದಕೆಂಡ ಯಾನ್ 11 ಏರು ಎಂಚ ಉಂಡು ಆ ಪೊಸಿಷನ್ ಬುಡುಪುನ ಪೊಸಿಷನ್ ಎಂಚ ಉಂಡು ಆಲೋಚನೆ ಮಲ್ಪಡು ಹೊರತದೆ ಅಂದು ಆಪೆದ ಏರು ಆ ಪೊಸಿಷನ್ ಉಂಡು ಪಿನತ್ತು ಅವು ಅತ್ತು ಬಿಡಪ್ಪ ಉಂತವರ ಪನ್ನಡ ಉಂತಲೆ ರಡ್ಡು ಕರ್ತಕಲ ಈ ನಮೂನೆ ಸಂಗತಿಯ
ಹಲೋ ಓ ಓ ಓ ಬೆರಿತು ಸಾಲದ ಉಂತವರ ಪನ್ನಡೆ ಉಂತಲೆ ರಡ್ಡು ಕರ್ತಕಲ್ಲ ಎದುರು ನಡಪ ಒಂದು ಪಂಡ ಆಪಜಿ ನಡಪ ಒಂದು ಪೋಲಿ ಬುಡ್ರೆ ಆಪಜಿ ಓ ಹಲೋ ಓ ಒಂಜಿ ಕುಸಿದಾದ ಕೆಂಡ ಎಂಚ ಮಿಯಾರ್ದ ಕಮ್ಮಡಿ ಎರಲು ಕರೆಕ್ಕೆ ಬಂದಾಗ ಇದ ಮುಟ್ಟ ತಡಾತಜಿ ಅಂದು ಬೇತೆ ಮಾತ ಕಮ್ಮಳಲು ಮಾತ ಒಂತೆ ತಡ ಆತನ ಕಾರಣ ಎರಲು ಕರೆಕ್ಕೆ ಬರಂದ ತಡ ಆತನ ಪಂಪನ ಕಾರಣ ನಮ್ಮ ಕೊರಳಿ ಮಾತ ಮಿಯಾರ್ದ ಕಮ್ಮಳದ ಒಂದು ಸಂಗತಿ ಪನ್ನೋಡಂಡ ಎರಲು ಕರೆಕ್ಕೆ ಬೈಜ ಅಂದ್ ಪಂಡ ತಡ ಆತಜಿ ಸ್ಪರ್ಧೆ ವ್ಯತ್ಯಾಸ ಆಪನು ಇನ್ನು ಮಾನಸಿಕವಾದ ಒತ್ತೊಂದಂಚಿನ ಪರಿಸ್ಥಿತಿ ನಮ್ಮಲ್ಲ ಉಪ್ಪು ಇಜ್ಜಿಂದ ಅತ್ತು ಅಂಡ ಏತಲ ಅತ್ತು ಅಣ್ಣ ಸಮಸಮಯನಕಲು ಬಲೆ ಕರೆಕ ಬಲೆ ಕುಕ್ಕೊಂದೂರು ಬಸ್ತ್ರ ತಕಲ್ಲ ಕೊಡವೂರು ಕಂಬಳ ಘಟ್ಟದ ಬಲೆ ಕರೆಕ ಬಲೆ ಕರೆಕ ಬಲೆ ಕಂಬಳದ ಕಾಶಿ ಮಿಯಾರ್ ಪಂಪನ ಜಾಗೇಡು ದಾನೆಲ್ಲ ನಿಯಮ ಪಾಲನೆ ಆಪನೊಂಡ ಈ ಜಾಗೇಡಿದ ಸುರುವಾಂಡ ಬಾಕಿ ಒರಿದಿನ ಮಾತ ಕಂಬಳಗಳು ಒಂಜಿ ದಾರಿ ದೀಪ ಆಪುಡು ಇದ್ದಪ್ಪ ಉಡುಪರಂದು ಪಂಡ ನಮ್ಮ ಆಕ್ಷೇಪ ಅಂದ ಉಂತಲೆ ಒಂಚೂರು ಒಂದು ಬುಡುಪ ಅದೇ ಹಲೋ ಕಂಬಳದ ಮಾತು ಒಂದು ನಮ್ಮ ಪಾತ್ಯರ ಉಂದ ಒಂದು ನಿಯಮ ಅಂತ ಪಂಡ್ಪಡಿಲ್ಲ ಬಹಳ ಪ್ರಾಮುಖ್ಯವಾದ ಅಂದಾದ ಪನ್ನೋಡು ಪಂಡ ಕಂಬಳದ ನಿಯಮ ಅಂದತ್ತು ಸ್ವಯಂ ಪಾಲನೆ ಮಲ್ಪನೆಗೆ ನಿಯಮ ಅಂತ ಪಂಡ್ಪಡು ಗಂತಲು ಬೊಬ್ಬೆ ಪಾಟ್ನಾಗ ಮಾತಿರಲ್ಲ ಬೊಬ್ಬೆ ಪಾಟ್ರಿ ಇಜ್ಜಿ ಅವನಿ ಕ್ರಮ ಅಂದ್ ನಮ್ಮ ಮಲ್ತೊಂದ ಖಂಡಿತ ಅವು ಏರ್ನ ಮಿತ್ತಲ ಹೇರಿಕೆ ಎತ್ತು ಅತ್ತ ಐನ ಅರ್ಥ ಮಲ್ತೊಂದು ವ್ಯವಹಾರ ಮಲ್ತನ ಕಂಬಳ ಪೊರ್ಲಾ ಪೂಜಾ ಖಂಡಿತ ಬಲೆ ರಡ್ಡು ಪಾತಕಲು ಬಲೆ ಉಂತವರ ಬನ್ನಡೆ ಉಂತಲೆ ಬಲೆ ಒಂಚೂರು ಗಟ್ಟಿ ಮಲ್ಸ್ಬಿಳೆ ಅಂತ ಬಂದಾಗ ಬಲೆ ಬಿಡ್ರಾಣೆ ನಮ್ಮ ಕುಡ್ಲ ಧೈರ್ಯದ ಗಮನಿಸಲೇ ಲೈವ್ಡು ವಾಯ್ಸ್ ಕೇನೊಂದಿಜ್ಜಿಗೆ ಒಂಚೂರು ದಾದ ಅಂತ ತೂಲೆ ಜನ ಕಂಬಳಡ್ ಏತ್ ಜನ ಉಳ್ಳಿರನ್ ಪಣಪನ ಹಿಡ್ಲ ಕಂಬಳನ್ ಟಿವಿಡ್ ಮೊಬೈಲ್ ವೀಕ್ಷಣೆ ಮಲ್ಪನ ಒಂದು ಜಾತಿ ಜನ ಮುಲ್ತಡದು ಡಬಲ್ ಜನ ತೂ ಒಂದು ಉಪ್ಪೇರು ಅಕಲೆಗೆ ಮಾತ ಇಂತ ಒಂದು ಪಂಡ ಶಬ್ದಕ್ಕೆ ಎಂಜಿನ ಪಾಪ ಖಾಲಿ ಟಿವಿದೇ ಎದುರುಕೊಳ್ಳೊಂದು ಮೊಬೈಲ್ದೇ ಎದುರುಕೊಳ್ಳೊಂದು ಮರಲೆಲ್ಲ ಕೈಪರ ಆಪುಂಡ ಆಪು ಜಾತ ಒಲೆ ಲತ್ತು ಪ್ರಾಯದ ಜೋಕುಲು ಮಾತ ಪಂಡ್ಪುಣು ಮರಲೆಲ್ಲ ಕನೆ ಆಪುಣಿಗೆ ಏನು ತೂನಗ ಸುದ್ದಿ ಜಿ ಎಂಚಿನ ಕತೆ ಮಕ್ಕಳು ನಾನು ನೀರು ದುಂಬು ತಿರ್ಗೋಡ್ತೀರಿ ತರೆ ಮಾತ ಪರಂದದು ಪೂಜಾಲ್ ಮಾತ ದಾನಕ್ಕೆ ದಾನೆ ಆತೇನೆ ಹಲೋ ಓ ದಾದ ಎಂಚಿನ ಕತೆ ಅಣ್ಣ ರಡ್ಡು ಪಾದಕಲು ನನ್ನ ದುಮ್ಮ ಪೆರೆಜ್ಜಿ ಎಕಾಡದ ಬಕ್ಕ ದುಮ್ಮ ಪೆರ ಮಲ್ತ ದಾಂಡು ರಡ್ಡು ಪಾದಕಲು ಬಿಡ್ರಾಣೆ ಬರಡು ಬಲೆ ದುಮ್ಮ ಪೆರೆಜ್ಜಿ ಅಣ್ಣ ನಮ್ಮ ಕುಡ್ಲದಕ್ಲೆ ಒಂದು ಧನ್ಯವಾದ ದಯಮಾಡಿ ವಾಯ್ಸ್ ಪೂರ ಸರಿಯಾನ ಪಂಡು ಇತ್ತೆ ಏತು ಕುಸಾಲು ಪಂಡ ಸರಿ ಇಜ್ಜಿಂದ ಪಂಡಿ ಕೂಡಲೇ ಸರಿ ಆಯ್ ಕೂಡಲೇ ಪನ್ಪುರಂಚನ ಎಡ್ಡೆ ಮನಸ್ಸುದಕ್ಲು ಟಿವಿದ ವೀಕ್ಷಕರು ಉಳ್ಳೇರು ನಂದಳಿಕೆ ಶ್ರೀಕಾಂತ ಭಟ್ರ ಒಂಜಿನ ನಂಬರ್ ದಿರಲ್ಲ ಕರೆಕ್ಟ್ ವಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಚಟ್ರ ಒಂಜಿನ ನಂಬರ್ ದಿರಲ್ಲ ಕುಶ ಕರೆಕ್ಟ್ ಅವೇನೇ ಇರಲು ರಡ್ಡ ಪಾಲ್ದಾಗಿಲ್ಲ ಒಂಜಿ ಗಂತಡು ಒಂಜಿ ಪುರ್ತರು ಉತ್ತದ ಕೊರ್ಕಾಂದ ಯಾಕಡೆ ಬಕ್ಕಲ್ಲ ಹಾಕಲೇನಾ ಅಕಲೆ ರಡ್ಡ ಬಾಲ್ದಾಗಲಿ ಇತ್ತೆ ರಮ್ಮಿ ಮಾಡೋದು ಇತ್ತರೆ ನನವತ್ತು ಬುಡ್ರಾಣಿ ತಯಾರದ ಬಲೆ ಬುಡ್ರಾಣಿ ತಯಾರದ ಬಲೆನಾ ರಡ್ಡ ಬಾಲ್ದಾಗ
ಹಲೋ ಓ ಅಪ್ಪಣ ಒಂಜಿ ಸೆಕೆಂಡ್ ಉಂತ ಟೈಮ್ ಕೊರ್ಲಣ್ಣ ಉಂತ ಟೈಮ್ ಕೊರ್ಲಿ ಚೂರು ಗಂಟಲು ಉಂತಲಿ ಒಂಜಿ ಸೆಕೆಂಡ್ ಟೈಮ್ ಕೊಡ್ತೀನಿ ಫನ್ಪುನಲ್ಲ ಎಂಚ ಒಂದು ತಡ ಅಂಡ ಎರ್ಲು ಗಂತುಡು ಅಂತಾರೆ ಕೇಂಜ ಐಕ್ ಒಂದು ನಿಘಂಟದ ಒಂಜಿ ಟೈಮ್ ಒಂದು ಉಂಡು ಆ ಟೈಮ್ ಉಂಡು ಎರ್ಲು ಮಾತ ಎರ್ಲು ಗಂತುಡು ಉಂತುವ ಗುರ್ತಾರೆ ನಂದಳಿಕೆ ದಕ್ಕಲು ಲವಕರಡು ಕುಶಕರಡು ಮಿಜಾರು ಪ್ರಸಾದ್ ನಿಲಯ ದಕ್ಕಲು ಕುಶಕ್ ಕರೆತ ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 1 ನಂಬರ್ದಲ್ಲೂ ಬಲ್ಲದ ಬಲ್ಲ ವಿಭಾಗಗಳು ಭಾಗವಹಿಸದನ 20 ಜೊತೆಯಲ್ಲಿ ಸುರುತ್ತ ಸೆಮಿಫೈನಲ್ ಡೇ ಫೈನಲ್ ಪ್ರವೇಶ ಮಲ್ದಿರೆ 11:72 11:78.06 ಫೈನಲ್ ಪ್ರವೇಶ ಮಲ್ದಿನ ವಿಜಾರ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 1 ನಂಬರ್ದ ಬಲ್ಲ ಬಲ್ಲ ಗಿಡ ಏನಾರೆ ಮಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರು ಕುಕ್ಕುಂದೂರು ಬಸ್ರಿ ಗಾನ್ವಿ ಲಾಸ್ಯ ಪ್ರಕಾಶ್ ಶೆಟ್ಟರ್ನ 2 ನಂಬರ್ದಲ್ಲ ಕುಶಕರೆಟ್ ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬಯಲು ಮನೆ ಸಂತೋಷ್ ಶೆಟ್ಟರ್ನಲ್ಲೋ ಲವಕರೆಟ್ ವರ ಸಮಭತ್ತದ ಪಿರವರ ಸ್ಪರ್ಧೆಡೊಳರೆ ಕುಶಕರೆಟ್ ಕುಕ್ಕುಂದೂರು ಬಸ್ರಿ ಗಾನ್ವಿ ಲಾಸ್ಯ ಪ್ರಕಾಶ್ ಶೆಟ್ಟರ್ನ 2 ನಂಬರ್ದಲ್ಲೋ ಲವಕರೆಟೆ ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬಯಲು ಮನೆ ಸಂತೋಷ್ ಶೆಟ್ಟರ್ನಲ್ಲೋ ನೇತ ಬೆರಿಕ್ ಬಲ್ಲುದೆಲ್ಲ ಸಾಲದಗಳನ್ನ ಬಲೆ ಬಲ್ಲುದೆಲ್ಲ ಸಾಲಗಳು ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ ನೆರಳ ಮಾಳಕಲೇರಿ ಭರತ್ ಶರತ್ ಶೆಟ್ಟರ್ನಲ್ಲೋ ನಿಗಲ್ ಬಲೆ ಐತ ಬರೀಕ್ ಬೊಮ್ಮರ ಬೆಟ್ಟಿ ಹೋಗಂದು ಬರಲ ಮಿಯಾರು ಏನಪ್ಪಾಡಿ ಬ್ರಿಜೇಶ್ ಪಡಿವಾಳ್ರನ್ನ 1 ನಂಬರ್ದಲ್ಲೋ ನಿಖಲ ಬರಡು ಬಲ್ಲುದೆಲ್ಲ 2 ಸಾಲದ ಬರೀಕ್ ಬಲ್ಲುದ ಮಲ್ಲ ವಿಭಾಗದ ಸಮಾಸಮೈನಕ್ಲನ್ನ ನಿಖಲ ತಯಾರಾದ ಬರಡು ಕೊಳಕಿರ್ಬತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿಗಾಂಡ್ರನ್ನ 2ನೇ ನಂಬರ್ದಲ್ಲ ಮಾಳಾನಂದ ನಿಲಯ ಶೇಖರೇಶ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲ ತಯಾರಾದ ಬರಡು ಹಲೋ ಓ ಸಮ ಬತ್ತನಾಗಿ ಗೀಡ್ತೊಲೆ ಬತ್ತೀರಾ ಬರ್ತೀರಿ ಕೊಕ್ಕುಂದೂರು ಬಸ್ರಿ ಗಾನ್ವಿ ಲಾಸ್ಯ ಪ್ರಕಾಶ್ ಶೆಟ್ಟರ್ 2ನೇ ನಂಬರ್ದಲ್ಲೂ ಕುಶಕರಿಟ್ಟು ಕೊಡವೂರು ಕಂಬಳಗಟ್ಟ ಪಂಚರತ್ನ ಬಾಯಿಲು ಮನೆ ಸಂತೋಷ್ ಶೆಟ್ಟರ್ನೆರಲು ಲೊಲವ ಕೆರೆಟ್ ಕುಕ್ಕುಂದೂರ್ದಾಗ್ಲೆ ಕುಶಕರೆ ಕೊಡವೂರ್ದಾಗ್ಲೆಗಿ ಲವಕರೆ 12.26 ಸೆಕೆಂಡ್ ಪಾರ್ದೆ ಸಮ ಮಲ್ತೊಂದನಾಗಲಿ ಕುಕ್ಕುಂದೂರ್ದಾಗೆಲ್ಲ ಕೊಡವೂರ್ದಾಗೆಲ್ಲ ಬಜಗೋಳಿ ಸಂತು ಈ ತರಕ್ಕೆ ಬರೋಡು ಹಲೋ ಓ ಏರ್ ಸಂಬತ್ತು ನಕಲ ಅಣ್ಣ ಬಲ್ಲುದಲ್ಲ ಸಾಲ ಬಲ ಕರೆಕ್ ಬಲೆ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ತಕಲ್ಲ ಮಾಳ ಕಲ್ಲೆ ತಕಲು ನೇತ ಬೆರಕ್ ನೆಗಲಕ್ ಸಾಲ ಕೂಡಲೇ ತೆರೆದು ಬಲೆ ಹಲೋ ಬಲೆ ಬಲ್ಲದಲ್ಲಿ ಸಾಲದ ಬೆರಕೆ ಸಮಬತ್ತನ ಬಲ್ಲ ಮಲ್ಲೆ ಇರಲು ತಯಾರಾವಡು ಅಂದು ಅದ ಅನ್ನೊಂದು 20 ತಕಲ್ಲ ಮಾಳ ಆನಂದ ನಿಲಯ ತಕಲು ಅಕುಲ್ ತಡ ನಲ್ಲೂರಲ್ಲಿ 2 ಸಾಲದ ಬೆರಕೆ ನೆಗಲ್ ತಯಾರಾವಡು ಕಮಲ ಮತ್ತೆ ಕಮಲ ಬೇಗ ಆವಡನ್ ಪಂಡ ದೃಷ್ಟಿಡು ಬಲ್ಲದ ಮಲ್ಲೆ ಇರ್ಲಿಕ್ಕೆ ನಮ್ಮ ದುಂಬೆ ಸೆಮಿಫೈನಲ್ಸ್ ಮಲ್ಪುವ ದಾಯಿ ಮರ ಸುತ್ತೇರೆ ಉಂಡು ಇರ್ಲೇನ ಒಂಚೂರು ರಕೋಲೆ ಮಲ್ಪಡು ಮಾತ ಇಪ್ಪುಣತ್ತ ಅಂಡ ಈ ಅನಿವಾರ್ಯ ಪರಿಸ್ಥಿತಿ ಕಮಲಾಡ್ ಮಾತ ಎದುರಾಪುಂಡು ಬಂಡ ನಿಂಚ ನಾನೈತೆ ಯಾಕಲು ಸಮಾಸಮ ಬತ್ತ ನಕಲು ಫೈನಲ್ಗೆ ಬಂದಾಗ ನಾನು 4 ಗಂಟೆ ಕೂಡ ತಡಾಪುಂಡು ಅಂಡ
నేను ప్రామాణికವಾದ ಒಪ್ಪುನಂಚಿತ್ತಿನ ಸಂಗತಿಲೊಂದು ಮಾತ ಆತ ಕಂಬಳ ತಡಾಪುನು ಬೇತೆ ತಡ ಮಲ್ಪುನು ಬೇತೆ ಕಂಬಳ ತಡ ಮಲ್ಪುಡೊಂದು ಏರೆಗ್ಲ ಉಮೇದಿ ಇಪ್ಪುಜಿ ಬೇಗ ಆವಡುಂದೇ ಇಪ್ಪುನು ಅಂಡ ಅನಿವಾರ್ಯ ಪರಿಸ್ಥಿತಿ ಎರಲು ಸಮಾಸ ಬಂದಾಗ ಉಡೊಂಜಿ ಸ್ಪರ್ಧೆ ನಿಘಂಟ ಅನಗ ಅರ್ಧ ಮುಕ್ಕಾಲು ಗಂಟೆ ಒಂಜಿ ಕಂಬಳಗ ತಡಾಪುನು ಇದು ಮಾತ ಕತೆ ದಾಯಗಂದು ಕೆಂಡ ಯಾನ್ ಎಕಡೆ ಪಣ್ಣಲೆಕ್ಕ ಮೇಯಾರ್ದ ಕಂಬಳ ಅವು ಪುಸ್ತಕದ ಲೆಕ್ಕ ಒಂದನೇ ಕ್ಲಾಸ್ ಬೋಪಿನ ಬಾಲೆ ಒಂದು ಪುಸ್ತಕ ಓದುನಗ ಕಂಬಳದ ಸಬ್ಜೆಕ್ಟ್ ಬನ್ನಗ ಮಿಯಾರ್ಡ್ ಕಂಬಳ ಎಂಚ ಆನಂದ್ ಪಣ್ಪನ ಒಂದು ಸಂಗತಿನ ಓದು ಒಂದು ಪೋಪುಣ ಬಾಲೆ ಮಾತಿರಗಳ ಅರ್ಥ ಆಯರೆ ಪನ್ನೊಂದು ಇಪ್ಪು ನಾನು ಒರಿನ 24 ಕಂಬಳಲ ಮಿಯಾರ್ ಕಂಬಳದ ನೀತಿ ನಡತೆ ರೀತಿ ರಿವಾಜಿ ಎಂಚ ಐತ ಮಿತ್ತು ಕಂಬಳದ ಮತ ಆವಡೊಂದು ಪಣ್ಪನ ಒಂದು ಹಿನ್ನೆಲೆ ಪ್ರತೀತಿ ಮಾತ ಮಿಯಾರ್ ಕಂಬಳದೇ ಶುರುವಾಯಿನಿ 272 ಜೊತೆ ಇರಲ ಪಾಲು ಪಡೆದಿನ ಕೂಟಲ ಪುಲ್ಪ ಗಾಜರ ಗಂಟೆ ಮುಗಿತನ ಚರಿತ್ರೆ ಇತ್ತಂದವು ಮಿಯಾರ್ ಕಂಬಳ ನೇಕ ಮಾತು ಸಾಕಾರ ಎಂಜನ ಕೇಂಡ ಈ ಕಾರ್ಕಳ ತಾಲೂಕು ಇಟ್ಲ ಬಹಳ ಸ್ಪಷ್ಟವಾದ ಈ ಬಜಗೋಳಿ ಮಿಯಾರ್ ಈ ಪರಿಸರ ಎಂಚ ಕೇಂಡ ಮಿಯಾರದ ಕಂಬಳರು ಎರಲು ಜಾಸ್ತಿ ಪಾಲು ಪಡೆಪ ಅವು ದಾಯದಿಂದ ಕೇಂಡ ಈ ಪರಿಸರಡೆ ಅತಿ ಹೆಚ್ಚು ಕಂಜೂಲು ಮಾತ ಇಪ್ಪುನು ಒಂಜಿ ಬೆಳ್ವಾಯಿಲ ಮುಟ್ಟ ಮೊಗಲೆಗ್ ಪುಣೆ ಎರಲ ಸುಲಭ ಆಪುಂಡು ಒಂಜಿ ಅಂಚಲ ನನೊಂಜಿ ಈ ಪರಿಸರಡು ಎರ್ಲೆನ್ ತಾಂಕು ನಂಚಿನ ಎರ್ಲೆನ್ ಗಿಡವು ನಂಚಿನ ಒಂಜಾತು ಕುಟುಂಬ ಮಾತ ಉಲ್ಲ ಖಂಡಿತ ಅಂಚಾದ ಮಿಯಾರ್ ಕಂಬಳಡಿ ಎರಲು ಜಾಸ್ತಿ ಸೇರುವ ಪುತ್ತೂರು ಕಂಬಳಗೆ ಎರಲು ಕಮ್ಮಿ ದಾಯಗ ಬಂಡ ಮಿಯಾರ್ದ ಅಡೆಮುಟ್ಟ ಬರ್ರೆಗೆ ಬಾರಿ ದೂರ ಆಂಡವು ಬಾರಿ ದೂರ ಉಂಡು ಬರ್ರೆ ಉಮೇದ್ ಇಪ್ಪುಂಡು ಅಂಚಂದ ಎರ್ಲೆನ ಸಂಖ್ಯೆ ಜಾಸ್ತಿ ಮಲ್ತದ ಕಂಬಳತ್ತು ವಾಸ್ತವ ಸಂಗತಿದಾದ ಕೆಂಡ ಕಡಂಬೇರು ಫೋನ್ ಬಾತೆ ಒಂದು ಎನ್ಬಕ ಬಾತಿರು ಅಂಡ ಹಲೋ ಮಾಲಕಲ್ಲಿರದಕ್ಕಲು ಕರೆಕ್ ಬತ್ತೇರು ನಲ್ಲೂರು ಬಜಗೋಳಿ ತಕ್ಕಲ ನೆನಕಲು ಬರಡು ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ ನೆರಳು ಬಲೆ ಅಕುಲ್ ದಾನೆ ಬೈಜೀರು ಓ ಅಕುಲ್ ದಾನೆ ಬೈಜೀರು ಬರಡು ಬರಡು ಅಣ್ಣ ಬಲೆ ಲೆಪ್ಪಲೆ ಬಲೆ ಯಾನ್ ಎಕಡೆ ಓಲು ಉಂತಾಯಿನಿ ಎಕಡೆ ಮಿಯಾರ್ ಕಂಬಳೋಡು ಉಂತಾಯರು ಮಿಯಾರ್ ಕಂಬಳೋಡು ಉಂತದ ಜನ ಸಂಖ್ಯೆ ಎರ್ಲೆನ ಸಂಖ್ಯೆ ಜಾಸ್ತಿ ಆಯ್ತು ಏತು ಸಂಖ್ಯೆಡೆ ಎರಲು ಪಾಲು ಪಡೆದ ಪಣ್ಪುನವು ಗಣತಿಗೆ ಲೆಕ್ಕ ಗೊತ್ತವು ಆತ ಜೊತೆ ಇರ್ಲೇನ ಎಂಚ ಕಂಬಳ ಸುಧಾರ್ತೆರನ್ ಪಣ್ಪುನ ಲೆಕ್ಕಾಚಾರ ಮಾತ ಬರ್ತಾನೆ ಬುಡಪ್ಪ ಓ ಬುಡಪ್ಪೇರು ಏಪೈತೆ ಅಡೆಗುಂತಲೆ ಎದುರ್ಕೊಂಡು ಜೀವಂತಲೆ ಒಂದು ನಿಮಿಷ ಇನ್ನೊಂದು ಸಾಲು ಬರೋಣ ಬ್ಯಾಂಡ್ ದಕ್ಲು ಇತ್ತೆ ಬುಡ್ಚಿ ಸರಿ ಮಸುತ್ತಲ್ಲ ಅಡೆಗೆ ಗ್ರಾಮ ಪಂಚಾಯತ್ನ ಉಪಾಧ್ಯಕ್ಷರಾಗಿರುವಂತಹ ಕುಕ್ಕುಂದೂರು ದಕ್ಲು ಕುಶಕರೆಟ್ ಲವಕರೆಟ್ ಪರವಾಗಿ ಸ್ವಾಗತವನ್ನು ಕೊಡ್ತಾ ಕೊಡವೂರು ಕಂಬಳ ಕಟ್ಟಿ ದಕ್ಲು ಸುನೀಲ್ ಕುಮಾರ್ ಅವರು ಶಲ್ಯವನ್ನು ತೊಡಿಸಿ ಗೌರವಿಸಬೇಕಾಗಿ ಕೇಳ್ಕೊಳ್ತಾ ಇದ್ದಾರೆ. ಹಲೋ ಕುಕ್ಕುಂದೂರು ಬಸ್ರಿ ಗಾನ್ವಿ ಲಾಸ್ಯ ಪ್ರಕಾಶ್ ಶೆಟ್ಟರ್ 2ನೇ ನಂಬರ್ ಇರಲು ಕುಶಕರೆಟ್ ಲವಕರೆಟ್ ಕೊಡವೂರು ಕಂಬಳಕಟ್ಟೆ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ಟರ್ನ ಇರಲು ನಾಯರ್ದ ಎಲ್ಲಿ ವಿಭಾಗದ ಕ್ವಾರ್ಟರ್ ಫೈನಲ್ ಸಾಲ್ಡು ಅವರ ಸಮಾಸ 9 ಕೊಡವರ ಸ್ಪರ್ಧೆಡುಲೇರಿ ಕುಕ್ಕುಂದೂರು ಬಸ್ರಿದ ಕುಲ್ಲ ಕೊಡವೂರು ಕಂಬಳಕಟ್ಟೆದ ಕುಲ್ಲ ಹಲೋ ದಾದ ಎಂಚಿನೊಂದು ಕತೆ ಬುಡ್ಪೆರೆ ಬುಡ್ರೆ ಬರ್ರೆ ಎಂದ್ ಪಂಡರಿ ಬುಡ್ಪೇರೆ ಎಂದ್ ಪಂಡರಿ ಅಡೆಗೆ ಉಂತದೇರು ಅಂದ್ ಏರ್ಲೆನ ಮೋನೆ ದೇಕೊಂದುಲೇರು ನಂಗೆ ಗೊತ್ತಾಪಜವು ಒಂಜೇರೋ ಹೊರ ದುಂಬು ಹೊರ ಪಿರ ಮಲ್ಪುಂಡು ಐಕೊಂಚೂರು ಐ ನಡೆಗೆ ಮೇನತ್ ಮಲ್ಪುಂಡು ಅಂದ ಒಂಚೂರು ಸರಿ ಅವಡ ತಡೆಗೆ
ಸೆಕೆಂಡ್ ಟೈಮ್ ಕೊರ್ನ ಬಿಡ್ರಾನೆ ಆಯ್ದೀಗ ಬಿರವತ್ತಿರಕಲ್ ಇರ್ಲಿಕ್ಕೆಲ್ಲ ಗೊತ್ತಾಗ್ಬಿಡು. ಹಾ ಬಲೆ ಬಲೆ ಬಿಡೋಣ ಬಲೆ ಚೂರು ಗಟ್ಟಿ ಮಲ್ಪಳೆ ಗಂತಕ್ಕೆ ಬಂದಾಗ. ಹಲೋ ಓ ಓ ವೀರಕಂಬ ಸೀನಣ್ಣೆ ಅವಳು ಗಂತಡು ಮೈಕಡಿತ್ತೀರು ಅಪ್ಪಗ್ ಮಾತ ಒಂದು ಇರ್ಲೇನು ಲೆಪ್ಪನ ಒಂದು ಕೊಂಡಾಟ ಎಂಚೈತನ್ ಪಂಡ ಎಂಚ ಅವು ಆ ಸೊರಲ ಅಂಚೇನೆ ಐತನ್ರಿ ಬಲೆ ಆ ಜೋಡ್ ದಜ್ಜ ಮೆಲ್ಲ ಬಲೆ ಮೆಲ್ಲ ಆ ಸ್ವರದ ಭಾರ ಬಹುಶಃ ದೇವೇರ ಕೊರ್ತನ ಮಾತ ಒಂದು ಕೊಡುಗೆ ಅವು ಸೀನಣ್ಣನ ಇಲ್ಲ ನೆನಪು ಮಲ್ತಂದುಲದ ಪಂಡ ಆ ಸುಧಾರಿಕೆ ಅಂತ ಪಂಪನ ಒಂದು ಸಂಗತಿ ಬನ್ನಾಗ ಅವು ಕಂಬಳ ನತ್ತು ಮಾತಾ ಕ್ಷೇತ್ರಗಳ ಸೀನಣ್ಣನ ಸುಧಾರಿಕೆ ಅಂದ್ಪಂಡು ಅವು ಐಕೊಂದು ವಿಶೇಷವಾದ ಮಹತ್ವ ಕೊಡ್ತೇನೆ. ಕುಕ್ಕುಂದೂರು ಬಸ್ರಿದಕ್ಕಲ್ಲ ಕುಶಕರಟೆ ಲವ ಕರೆಟೆ ಕೊಡವೂರು ಕಂಬಳ ಕಟ್ಟೆದಕ್ಕಲು ನಾಯರದ ಎಲ್ಲ ವಿಭಾಗದವರ ಸಮಾಜ ಮತ್ತು ಕೊಡೋ ಸ್ಪರ್ಧೆ ಕುಕ್ಕುಂದೂರು ದಕ್ಕಲೆ ಕೊಡವೂರು ದಕ್ಕಲೆಗಳ ಕುಶಕ್ ಕರೆತ್ತ ಕುಶಕ್ ಕರೆತ ಕುಶಕ್ ಕರೆತ ಕುಕ್ಕುಂದೂರು ಬಸ್ರಿ ಗಾನ್ವಿ ಲಾಸ್ಯ ಪ್ರಕಾಶ್ ಶೆಟ್ರ್ 2ನೇ ನಂಬರ್ ತೆರಲು 1187 1224. ಸ್ವರ ಕೊಟ್ಟಿದ್ದಲ್ಲ ಕಣಬೇರೆ ಉಳ್ಳೇರು ಮಾರ ಒಂಚೂರು ಜಾಗ್ರತೆ ಮಲ್ಪಳಿ. ಹಲೋ ಓ ಬಲ್ಲುದ ಇಲ್ಲಿ ವಿಭಾಗಗಳು 32 ಜೊತೆ ಕೂಟೋಡು ಪಾಲ್ಪಡೆಯುತ್ತಾರೆ. ಸೆಮಿಫೈನಲ್ ಪ್ರವೇಶ ಮಲ್ತದ್ದು ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಕರೆಕ್ಟ್ ತಯಾರ ಒಂದಲರೆ ನಲ್ಲೂರ ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ ನೆಲ ಕುಶ ಕರೆಕ್ಟ್ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ ನೆಲ್ಲವ ಕರೆಕ್ಟ್ ಬೈಂದೂರ ವಿಶ್ವನಾಥ್ ದೇವಾಡಿಗೆರೆ ನಲ್ಲೂರ ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ಬಲ್ಲುದ ಎಲ್ಲಿಯ ರಂಗಿಡವರು ಬಜಗೋಳಿ ಜೋಗಿಬಿಟ್ಟು ನಿಶಾಂತ್ ಶೆಟ್ರೆ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ರನ ಬಲ್ಲುದ ಎಲ್ಲಿಯ ರಂಗಿಡವರು ಹಲೋ ಓ ಓ 21ನೇ ವರ್ಷದ ಮಿಯಾರ್ದ ಲವಕುಶ ಜೋಡುಕರೆ ಕಂಬಳ ಕೂಟೋಡು ನಾಯರ್ದಲ್ಲಿ ವಿಭಾಗದ 129 ಜೊತೆಯಲ್ಲಿ ಕೂಟೋಡು ಪಾಲ್ಪಡೆದ 4 ಜೊತೆಯಲ್ಲಿ ಕೂಟೋಡು ವರಿದ ಸೆಮಿಫೈನಲ್ ಕರೆದೆ ಪೆರೆ ಕುಕ್ಕುಂದೂರು ಬಸ್ರಿ ಗಾನ್ವಿ ಲಾಸ್ಯ ಪ್ರಕಾಶ್ ಶೆಟ್ರ್ ಪೇತ್ರಿಕಣ್ಣಾರ ಮಹಾಬಲ್ ನಾಯ್ಕೆರೆ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ರ್ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ರ್ ಇದು ಬರೋಡಣ್ಣ ಹಿರೇಬೆಟ್ಟು ಆಕಾಶ್ ಈ ತರಕ್ಕೆ ಬರೋಡು. ಹಲೋ ಪಲ್ಲೆ ಮಿಯಾರ್ದ ಕಂಬಳಡಿ ಈ ಲೆಪ್ಪುನ ಮಾತ ಕೈದಾವಡು ಇರ್ಲು ಕರೆಕೆ ಬನ್ನಗ ಇರುತ್ತ ಜವಾಬ್ದಾರಿ ಇತ್ತನಕ್ಲು ಕರೆಕೆ ಅಡೆ ಒಟ್ಟಿಗೆ ಬರಡು ಏರೇರು ಮಾತ ಉಳ್ಳಿರಾಕಲ ಮಾತ ಬರಡು ಯಾನು ಒಂಜಿ ಪನ್ನಡ ಇರೇಗ ಎಂಚ ಭಾಸ್ಕರ್ ಕೋಟಿ ಅಂದ್ರ ಅಧ್ಯಕ್ಷರಾದಿಪ್ಪುನಗ ಮೈಕಡಿ ಏರನ ಲೆಪ್ಪುನ ಪರಿಸ್ಥಿತಿ ಎತ್ತಿ ಜವಳು ಅತ್ತ ಅಕಲೆ ಜವಾಬ್ದಾರಿ ನಕ್ಲು ಏರು ಬನ್ನಗ ಬರಡು ಕರೆಕೆ ಅಂದು ಆರು ಬರಡು ಮೇರೆ ಬರಡು ಎಂಚಿನ ಮಕ್ಕಳ ಲೆತ್ತು ಒಟ್ಟು ಮಾಡ್ರಿ ನಮ್ಮ ವಾ ಏರ್ಲು ಕರೆಕೆ ಬರ್ಬಂದು ಗೊತ್ತು ಜಾಕಲೆಗೆ ಇಂದು ಮತ ಕಂಬಳದ ಜವಾಬ್ದಾರಿ ಅಣ್ಣ ಪಣ್ಣಗ ಬೇಜಾರಾರ ಯಾರು ಅಂಡ ಎರ್ಲು ಕರೆಕೆ ಬನ್ನಗ ನಂಗೆ ಸ್ವಯಂ ಜವಾಬ್ದಾರಿ ನಾವು ಪೋಡು ಸ್ವಯಂ ಸೇವಕ ಅಂದ್ ಪಣ್ಪು ನಾವು ಅವು ವರ್ಡ್ ಎತ್ತು ಸ್ವಯಂ ಆದ ನಮ್ಮ ಆಲೋಚನೆ ಮಲ್ತ ಕೆಲಸ ಮಲ್ಪೋನ ಈಗ ಸ್ವಯಂ ಸೇವಕ ಅಂದ್ ಪಣ್ಣಿನಿ ಒಂದು ಏರುತ್ತ ಜವಾಬ್ದಾರಿ ಬತ್ತಿ ಬಕ್ಕ ಅವು ಗಿಡವನ್ನ ಇಪ್ಪೆರೆಯಾರು ಮಾದಾ ಬುಡ್ಪುನ ಕುಲಿಪೆರೆಯಾರು ಐತೆ ಪರಿಚಾರಕ ವರ್ಗದ ಏರ್ಲ ಇಪ್ಪೆರೆಯಾರು ಅವು ನಮ್ಮ ಏರು ಅವು ಇತ್ತ ಕರೆಗೆ ಬೋಂದು ನಾನು ಕರೆಗೆ ಬೋರ್ಡು ಒಂದು ಪಂಡ ಆಲೋಚನೆ ಮಲ್ಪೊಂಡು ನಮ್ಮ ಮೈಕಿಡ್ ಲೆಪ್ಪುನ ಜನ ಪರಿಸ್ಥಿತಿ ನಿರ್ಮಾಣ ಆಯ್ರೆ ಬಲ್ಲಿ ಖಂಡಿತ ಒಂದು ಎಡ್ಡೆಲ್ಲ ಹತ್ತು ಕೋಡೆ ಎಂಕಲ್ಲ ಪುತ್ತೂರು ಸುದರ್ಶನ್ ನಾಯ್ಕರು ಪಂಡೀರು ಬೆಂಗಳೂರದ ಕಂಬಳನಾಗ ಗುರುಕಿರಣ್ ಪಂಡೀರು ನಿಕಲು ಮೈಕಿಡ್ ಲೂಸ್ ಸ್ಟಾಕ್ಸ್ ಪಾತಿರುವರು ಲೂಸ್ ಸ್ಟಾಕ್ಸ್ ಹೂವು ಅಣ್ಣ ಇರ್ಬಾರಡು ಎರಡು ಕರೆಕ್ಟ್ ಇಲ್ಲ ಇನ್ನು ಲೂಸ್ ಸ್ಟಾಕ್ಸ್ ಸಾಕಾರ ಕೊರಡು ಇಂದು ಮಾತ ಲೂಸ್ ಸ್ಟಾಕ್ಸ್ ಎಂದು ಗುರುಕಿರಣ್ ಪಣ್ತೀನಿ ಬಲ್ಲ ಬಿಚ್ಚ ಕೊರಡು ಅವು ಮಾತ ಉಂಡು ಅವು ಬಿಡ್ಲಿ ಅವು ಬೇತಿ ವಿಷಯ ಅಂಡ ಕರೆಕ್ ಬನ್ನಾಗ ಗಿಡವನಲ್ಲಿ ಲೆಪ್ಪುಡು ಮಾದ ಬುಡ್ಪನಲ್ಲಿ ಲೆಪ್ಪುಡು ಬೊಕ್ಕರೇನ್ ಲೆಪ್ಪುಡು ಅವೋ ವಿಷಯ ಹತ್ತು ಅವು ಬರ್ರೆ ಬಲ್ಲಿ ಹೆಂಗ್ ಪಣ್ಯ ಅವು ಗುರುಕಿರಣ್ ಪಂಡಿರಂದ್ ಹತ್ತು ನಮ್ಮ ಕಂಬಳದ ಶಿಸ್ತುದಾದ ಆ ಶಿಸ್ತು ಪ್ರಕಾರ ನಮ್ಮ ಇತ್ತ ನಂಗೆ ಮಾತ್ರ ಗೌರವ ಬರ್ಕೊಂಡು ಕಂಬಳ ಬಂಡ ಮಕ್ಕಳು ಕಂಬಳದ ಕುಲ್ ಬಂಡ ಗೌರವ ಒಲ್ಲ ಸಾದಿಟ್ಟು ಪೋಣ ಏರ್ಲ ಪಂಡ್ರೆ ಬಲ್ಲಿ ಆಯ ಕಂಬಳದ ಅಂಚೆ ಪಂಡ್ರೆ ಬಲ್ಲಿ
ಆರು ಕಂಬಳದಾರ ಪಂಪನ ಗೌರವ ನಂಗೆ ಬರೋಡು ಪಂಡ ಇಡೀ ಕಂಬಳ ಕ್ಷೇತ್ರ ನಾವು ಮಾತ್ರ ನಡಪನ ನಡವಳಿಕೆ ಮಿತ ನಂಗೆ ಗೌರವ ಬರೋಡು ಖಂಡಿತ ಬಲೆ ಬಲೆ ಎದುರ್ಲ ಪ್ಲೇ ಅಣ್ಣ ನೆತ್ತ ಬೆರೆತ ಸಾಲ ಬಲೆ ಬೊಮ್ಮರ ಬೆಟ್ಟು ಯೋಬ ಅಂದ ಬರಲ್ಲ ಮಿಯಾರು ಏನಪಾಡಿ ಬ್ರಿಜೇಶ್ ಪಡಿವಾಳ್ರನ ವಜಿನ ನಂಬರ್ದಲ್ಲ ನೆಗಲ ಕರಕ ಬಲೆ ಆಯ್ತ ಬರೀಕ ಬಲದ ಮಲ ಸಮಾಯ ನೆಗಲ ಕುಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಗಾಂಡ್ರನ ರಡ ನಂಬರ್ದಲ್ಲ ಮಾಳ ಆನಂದ ನಳೆಯ ಶೇಖರ ಶೆಟ್ರನ ರಡ ನಂಬರ್ದಲ್ಲ ನಿಖಲ ಕರಕ ಬಲೆ ಕರಕ ಬಲೆ ಬಲ್ಲುದ ಎಲ್ಲಿ ವಿಭಾಗಡು 32 ಜೊತೆಯಲ್ಲಿ ಭಾಗವಹಿಸಿತ್ತು ಸೆಮಿಫೈನಲ್ದ ಒಂದು ವಿಭಾಗದ ಸ್ಪರ್ಧೆಡೆ ನಲ್ಲೂರು ಬಜೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ್ ನೆರಳು ಕುಶ ಕರೆಕ್ಟ್ ಮಾಳ ಕಲ್ಲೇರಿ ಭರತ್ ಸರಸ್ವಟ್ ನೆರಳು ಲವ ಕರೆಕ್ಟುಲ್ಲ ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಡುಲ್ಲಿರ ನಲ್ಲೂರು ದಕುಲ್ಲ ಮಾಳ ಕಲ್ಲೇರಿ ದಕು ಬೈಂದೂರು ವಿಶ್ವನಾಥ ದೇವಡಿಗಿರಿ ನಲ್ಲೂರು ಬಜೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ್ ನೆರಳು ಗಿಡವೇರಿ ಬಜವಳ್ಳಿ ಜೋಗಿಬೆಟ್ಟು ನಿಶಾಂತ್ ಶೆಟ್ಟು ಮಾಲ ಕಲ್ಲೇರಿ ಭರತ್ ಸರಸ್ವಟ್ಟನ ಇರ್ಲಿನ ಗಿಡವನ ಹೋಟಗಾರ ನಲ್ಲೂರು ಬಜವಳ್ಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರು ಕಿರಿಯ ವಿಭಾಗದ ಇರ್ಲಿನ ಇಂಚಪ್ಪ ದಜನಕ್ಲೇಡ್ ಕಟ್ಟಿದ ಕಂಬಳ ಕುಟ್ಟೋಡು ಪಾಲ್ಪಡೆದು ಬಹುಮಾನಾలు ಪಡೆದು ಬತ್ತನವರಿ ಇರ್ಲಿನ ಯಜಮಾನರು ಉದ್ಯಮಿಯಾದ ಸಾಮಾಜಿಕ ಕ್ಷೇತ್ರೊಡಿತ್ತೊಂದು ಕಂಬಳ ಕ್ಷೇತ್ರೋಡು ಸಾಧನೆ ಮಲ್ತೊಂದು ಇಪ್ಪನ ನಲ್ಲೂರು ಬಜವಳ್ಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ್ ನಿರ್ಲುಲ್ಲ ಕುಶ ಕರೆಕ್ಟ್ ಕಂಬಳ ಕ್ಷೇತ್ರದವರು ಉದಯೋನ್ಮುಖ ಓಟಗಾರರು ನಾವೆರ್ದ ಮಲ್ಲ ವಿಭಾಗಡ್ಲ ಗಿಡತ್ತದೆ ಬಹುಮಾನ ಪಡೆಯಿನಾರು ಕಿರಿಯ ವಿಭಾಗಡ್ಲ ಬಹುಮಾನ ಪಡೆದು ಬತ್ತನವರಿ ಓಟಗಾರೆ ಬೈಲೂರು ವಿಶ್ವನಾಥ ದೇವಾಡಿಗಿರಿ ನಲ್ಲೂರು ಬಜುಗಳಿದೇರ್ಲೇನೆ ಇಡಪ್ಪನ ಓಟಗಾರೆ ಮಾಳ ಕಲ್ಲೇರಿ ಭರತ್ ಸರತ್ ಶೆಟ್ರು ಈ ವರ್ಷದ ಅನೇಕ ಕುಟುಂಬ ಬಲ್ಲುದ ಎಲ್ಲಿ ವಿಭಾಗದ ಬಹುಮಾನ ಪಡೆಯಿನಕಲು ഒരു ഓട്ടക്കാരെ ഈ ഓട്ടക്കാരിക്ക് നിവൃത്തി പടേണ്ടല്ല എർലന യജമാനരാത് കമ്പള കുട്ടോട് പാൽപടുന്നാറ് മാളക്കല്ലേരി ഭരത് ಶೆಟ್ರು ಇನ್ನು ಬೆತ್ತ ಬೆತ್ತ ಕಂಬಳ ಕುಟ್ಟೋಳು ಪುದಾರಡು ಬದಲಾವಣೆತ್ತಂಡಲ್ಲ ಬಹುಮಾನವನ್ನು ಪಡೆದು ಬತ್ತನಾಗಲು ಮಾಳಕಲ್ಲೇರಿ ಭರತ್ ಸರತ್ ಶೆಟ್ಟನ ಇರ್ಲುಲ್ಲ ಲವ ಕರೆಕ್ಟ್ ಓ ಬಜಗೋಳಿ ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ರು ಪ್ರಥಮ ದರ್ಜೆದವರಿ ಓಟಗಾರೆ ಬಲ್ಲದ ಮಲ್ಲ ವಿಭಾಗದಲ್ಲಿ ಗಿಡತ್ತದೆ ಬರಿಯಾತ ಬಹುಮಾನ ಪಡೆಯಿನಾರು ಅತ್ಯಂತ ಸೌಮ್ಯ ಸ್ವಭಾವದ ಸರಳ ಸಜ್ಜನಿಕೆದ ವ್ಯಕ್ತಿತ್ವನ ಬಜಗೋಳಿ ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ರು ಮಾಳ ಕಲ್ಲೇರಿ ಭರತ್ ಸರಸ್ವಟ್ಟನ ಇರ್ಲಿನ ಗಿಡಪ್ಪನ ಓಟಗಾರ ಹಾವು ಹಾವು ಬೊಬ್ಬರ ಬೆಟ್ಟದಾಗಲೇ ಬೋಡು ಬೊಬ್ಬರ ಬೆಟ್ಟದಾಗಲೇ ಕರೆಕ್ಟ್ ಬೋಡು ಆತಾ ಬೊಮ್ಮರ ಬೆಟ್ಟು ಬಾಂಧವರ್ನಗಲ್ ಬರೋಡು ಊಟ ಊಟ ಗಟ್ಟಿ ಮಾಡ್ಬಿಡಿ ಇರುವತ್ತೂರು ಪ್ರಾಥಮಿಕ ಆರೋಗ್ಯ ಕೇಂದ್ರದ ಸಿಬ್ಬಂದಿನ ಗುಲ್ಬಕ್ಕ ವೈದ್ಯಾಧಿಕಾರಿಗಳ ಸಹಕಾರ ಈ ಕಂಬಳ ಕೂಟಗೂ ಕೋಡಿಡ್ದಿಂಚಿ ನಮ್ಮನಪ್ಪ ಸಹಕಾರ ಕೊರೊಂದುಲ್ಲೇರು ನಗರ ಠಾಣೆ ರೂರಲ್ ಪೊಲೀಸ್ ಸ್ಟೇಷನ್ ಕಾರ್ಕಳ ಅಧಿಕಾರಿನಗಳು ಅಂಚೆನೆ ಸಿಬ್ಬಂದಿನಗಳು ನಮನನೆ ಕಂಬಳ ನಮ್ಮೂರಿನ ಕಂಬಳ ಅನ್ಪನ ರೀತಿಯಲ್ಲಿ ನಮ್ಮನೊಟ್ಟು ಕೋಡಿಡಿಂಚಿ ಸಹಕಾರ ಕೊರೊಂದುಲ್ಲೇರು ಪಶು ವೈದ್ಯಕೀಯ ಸೇವೆ ಮಲ್ಪನಗಲ್ಲ ಈ ಭಾಗದಾಗಲು ನಮ್ಮಡಪ್ಪ ಸಹಕಾರ ಕೊರೊಂದುಲ್ಲೇರು ಉಡುಪೇರ ಬುಡಾಡು ಉತ್ತ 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 ಉತ್ತಡು ಉತ್ತಡು ಬೋರ್ಜಿ
ನನ್ನ ಏನು ಬಿರಮಲ್ ಬೆಲೆಜಿ ಈಗ ಬಿರಮಲ್ ಬೆಲೆ ಇತ್ತೇನೆ ಬಲ್ತದು ನನ್ನ ಬಿರಮಲ್ ಬೆಲೆಜಿ ತಿರ್ಗಾ ಎಲ್ಲಜಿ ಹಾ ಮೂಜಿ ಚಾನಲ್ದಾಗಲು ನಮ್ಮ ಕುಡ್ಲದಾಗಲು ನಮ್ಮ ಕಾರ್ಲದಾಗಲು ನಮ್ಮ ಕಾರ್ಲ ಅಂತೇನೆ ನ್ಯೂಸ್ ಕಾರ್ಕಳ ಮೂಜಿ ಮಾಧ್ಯಮದಕ್ಕಲ್ಲ ನೇರ ಪ್ರಸಾರ ಆನಂದ್ ಏರೇನ ಟಿವಿಡಿ ಏತೆ ಜನ ತೂಪ ಇರೋದ ಗೊತ್ತಾಗ್ಬಿಡು ಆನಂದ್ ಮೂಲ ಏತು ಜನ ತೂಪರ ಐತೋ ಪಟ್ಟು ಹೆಚ್ಚು ಜನ ಇಡೀ ಪ್ರಪಂಚದ ಕಂಬಳ ತೂಪನ ಅಂಚಿನ ವ್ಯವಸ್ಥೆ ಆತನು ಇತ್ತೆ ಮಗುಲು ಬಿಡೋಡು ಮಾತ್ರ ಉತ್ತರೆ ಸುಧಣ್ಣ ಒಂಜಿ ಸೇ ಪನ್ರಂಡು ಕಿಂಜ ಪನೋಡ ಬುಡ್ಜಾ ಪನೋಡು ಎದಾಗ ಪನೋಡು ಬುಡ್ದಾಯ್ಕ ಇತ್ತ ಒಂದು ರಡ್ಡು ಸಾಲ ಆಯ್ ಕೂಡ್ಲೆಗೆ ನಾವೆಲ್ಲ ಎಲ್ಲಿ ವಿಭಾಗದ ಒಂಜಿ ಸಾಲ ಇತ್ತ ಮೂಲು ಸಾಲ್ ಪಾದ ಕಡಬುಡಿಯ ಸೆಮಿಫೈನಲ್ದ ಹಲೋ ಅಣ್ಣ ಅಲ್ಪ ಬರೆಗಿತ್ತ ನೋಡು ಹುಷಾಕರೆ ತಗಲು ನನ್ನ ಪಿರಪ್ಪರಜಿ ತಿರ್ಗಾರ್ಲಜ್ಜಿ ದಯದಿ ನಿಗಲು ಅಡೆಗೆ ಉಂತಾವಡು ಏರು ಗಂತಡು ಉಂತಾವಡು ಅವೇ ಕೇನುಜಿ ಏರು ಬೊಕ್ಕ ಒಂಜಿ ಸ್ಟೆಪ್ ದುಂಪೊಂಡ ಕೇನುಜಿ ಗಟ್ಟಿ ಬೆತ್ತೊಡಿತ್ತ ಹಲೋ ಒಂದು ರಡ್ಡ ಸಾಲ ಆಯ್ನ ಕೂಡ್ಲೆಗೆ ನಾವೆರ್ದ ಎಲ್ಲೆ ವಿಭಾಗದ ಒಂಜಿ ಸೆಮಿಫೈನಲ್ ಸಾಲು ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟಿನಲ್ಲ ಮೀಯಾರು ಬೋರ್ಕಟ್ಟೆ ತಗಲ ಐತ ಬೆರಿಕೆ ಸಮ ಬತ್ತನ ಬಲ್ಲದ ಮಲ್ಲ ವಿಭಾಗದ ಸಾಲು ಐತ ಬೆರಿಕೆ ನಾನೊಂಜಿ ನಾವೆರ್ದ ಎಲ್ಲೆ ವಿಭಾಗದ ಸೆಮಿಫೈನಲ್ ಸಾಲು ಇತ ಲಿಸ್ಟ್ ಕಡೋಡ್ಪ ಅವೇ ಆ ತರಕ್ಕೆ ಅಂದ ಒಂಜಿ ಸಾಲ ಅವು ನಾವೆರ್ದ ಎಲ್ಲಿ ದೇವಣ್ಣ ಗಿಡಪ್ಪನಗಲು ಇರುವೆ ಉರಿಯೇ ಅವರ ಪಕ್ಕ ಬರ್ಪೇರಾಗಲು ಬಲ್ದೋಗಲ್ ತಯಾರಾನಾಗ ಮಗಲು ಬತ್ತಾಪ ನಡಿ ಪಂತರ್ ಗಟ್ಟಿ ಬಲ್ಬಡು ನಾನು ಪ್ರತಿ ಸರ್ತಿ ಇಚ್ಚಾಡ ಅಪ್ಪಜವು ಅಡೆ ಉತ್ತಲೆ ನಿಕ್ಲೆ ಮೂಲೆ ಉತ್ತಲೆ ಅಕ್ಷಣ ಲವ ಕರೆಟ್ ಮಾಲ ಕಲ್ಲೇರಿ ಭರತ್ ಸರಸೆಟ್ ನೆಲ್ಲುಲ್ಲ ಕುಚ ಕರೆಟ್ ನಲ್ಲೂರು ಬಜಗುಳಿ ಶಿವಪ್ರಸಾದ್ ನೆಲ ದಿನೇಶ್ ಬಂಡರ್ ನೆಲ್ಲುಲ್ಲ ಬಿರಿಕ್ ಬೊಮ್ಮರ ಬೆಟ್ಟಿಯೋ ಬಾಂಧವೆರ್ಲ ಮೀಯಾರು ಹಿನಪ್ಪಾಡಿ ಬ್ರಜೇಶ್ ಪಡಿವಾಲ್ಡನ ಒಂಜಿ ನಂಬರ್ದೆರ್ಲು ಬಲೆ ನಿಖಿಲ್ ದಾನ ಮಾಡ್ಬಿಡುದು ಬುಡುಪೇಂದು ಭಂಡಾರ ಆ ಕಡೆ ಬುಡುಪುನೇಂದು ಭಂಡಾರ ಎಂತಜ ಇತ್ತ ದಾದಾ ಅಲ್ಪನು ಬುಡುಪಣ್ಣೆ ಹಾ ನಲ್ಲೂರು ಬಜವಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರಿಯಲ್ಲೂ ಕುಚಕರೆಟ್ ಮಾಲಕಲ್ಲೇರಿ ಭರತ್ ಸರಸೆಟ್ಟರು ಲವಕರೆಟ್ ಬಲ್ಲುದ ಎಲ್ಲ ವಿಭಾಗದಲ್ಲಿನ ಸೆಮಿಫೈನಲ್ ಸ್ಪರ್ಧೆ ಲವಕರತ್ತ ಮಾಲಕಲ್ಲೇರಿ ಭರತ್ ಸರಸೆಟ್ಟನೆರಲು 1191
12-06 ಭಾಗವಹಿಸಿನ 32 ಜೊತೆ ಬಲ್ಲುದಲ್ಲಿ ಭಾಗದಲ್ಲಿ 21ನೇ ವರ್ಷದ ಮಿಯಾರ್ದ ಲವಕುಶ ಜೋಡುಕರೆ ಕಂಬಳ ಕುಟ್ಟಡು ಬಲುದ ಎಲ್ಲಿ ವಿಭಾಗದ ಸೆಮಿಫೈನಲ್ ಒಂಜಿ ಭಾಗದ ಫೈನಲ್ ಪ್ರವೇಶ ಮಲ್ತಿರಿ ಮಾಳಕಲ್ಲೇರಿ ಭರತ್ ಸರತ್ ಶೆಟ್ ನೇರ್ಲು ಫೈನಲ್ ಪ್ರವೇಶ ಮಲ್ತಿನ ಮಾಳಕಲ್ಲೇರಿ ಭರತ್ ಸರತ್ ಶೆಟ್ ನೇರ್ಲಿನ ಗಿಡನಾರು ಬಜಗೋಳಿ ಜೋಗಿ ಬೆಟ್ಟು ನಿಶಾಂತ ಶೆಟ್ 1191 ಇವತ್ತೂರು ಸದಸ್ಯ ಬಾಲಕೃಷ್ಣ ಜೆಟ್ರು ನಮ್ಮ ಕಂಬಳೋತ್ಸವಕ್ಕೆ ಬೈದೇರು ಹಾರ್ದಿಕವಾದ ಸ್ವಾಗತವನ್ನು ಬಯಸೋಣ. ಹಲೋ ಗೇಟ್ ಮುಲ್ಪ ಗೋಜಡ್ಡೆ ಒಂದು ಬೇಗ ಅಜ ಎಲ್ಲ ಒಳಗೆ ಸಾಲ್ದ ಬರ್ತದೆ ಉಪದ್ರ ಬಂದ್ರೆ ಆಪಡವು ಗೇಟ್ ಒಂಚೂರು ಬೇಗ ಆನಂದು ನಾನೊಂದು 2-3 ಸಾಲುಂಡು ಐದು ಬೊಕ್ಕ ಮತ್ತೆ ತೂಕ ಅಂದು ತೂಕ ಇತ್ತ ಒಂಚೂರು ಗೇಟ್ ಡೇರ್ಲ ಇತ್ತನಾಗಲು ಪುರುಷರು ಇದ್ದಾರ ಅವಳು ಏನು ಗೇಟ್ ಬೋಜಣ್ಣೆ ಇದ್ದಾರ ಬೋಜಣ್ಣೆ ಪುರುಷರನ್ನೇ ಮತ್ತೆ ಉಲ್ಲೇರು ಬುಡಿಯರ ಬಲ್ಲಿ ಬಂಡ ಬುಡಿಯರ ಬಲ್ಲಿ ಬಲ್ಲಿ ಅಂದ್ ಇತ್ತ ಸೆಮಿಫೈನಲ್ ದೇರ್ಲೇನು ಮಾತ್ರ ಬುಡಿಯಾರ ಬಾಕಿದಾಗ ಆಯ್ತಾ ಬೆರಿಕ್ ಬುಡಿಯಾರ ಅಂದಂದು 100 ಅಜ್ಜಿ ಗೇಟ್ ಅಕ್ರಮ ಪ್ರವೇಶ ಇಜ್ಜಿ ನುಸುಳು ಕೋಡರು ಬರ್ರೆ ಬಲ್ಲಿ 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 ಆಹಾ ಬೊಮ್ಮರಬೆಟ್ಟು ಯೋಬ ಅಂದವರ್ನಿರಲ್ಲವ ಕರಟುಲ್ಲ ಕುಶ ಕರಟ ಮೀಯಾರು ಹಿನಪಾಡಿ ಬ್ರಜೇಶ್ ಪಡಿವಾಲ್ಡನ ಒಂಜಿನ ಮಧ್ಯಲ್ಲ ಬಲುದೆಲ್ಲ ವಿಭಾಗದ ಸೆಮಿಫೈನಲ್ ನನಂಜು ಭಾಗದ ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಯಲ್ಲಿ ಬೊಮ್ಮರಬೆಟ್ಟು ಯೋಬ ಅಂದವರ್ನ ಇರಲು ಲವ ಕರಟು ಕುಶ ಕರಟ ಮೀಯಾರು ಹಿನಪಾಡಿ ಬ್ರಜೇಶ್ ಪಡಿವಾಲ್ಡನ ಒಂಜಿನ ಮಧ್ಯಲ್ಲು ಸೊಳಕೆ 20 ಆನಂದರು ಬೊಮ್ಮರಬೆಟ್ಟು ಯೋಬ ಅಂದವರ್ನಿರಲಿ ಗಿಡವೇರು ಮಾಳ ಆದರ್ಶ್ ಪೂಜಾರು ಮೀಯಾರು ಹಿನಪಾಡಿ ಪ್ರಜೇಶ್ ಪಡಿವಾಲ್ಡನ ಒಂಜಿ ನಂಬರ್ದಲ್ಲಿ ಗಿಡವೇರು ಬೊಮ್ಮರಬೆಟ್ಟು ಯುವ ಅಂದವೇರು ಕಂಬಳ ಕ್ಷೇತ್ರ ಒಂಜಿ ಚಾಪು ಮುಡಿಸಾಯಿನ ಒಂಜಿ ಪುದರ್ ಬಹುಶಃ ಬೊಮ್ಮರಬೆಟ್ಟು ಯುವ ಅಂದವೇರ್ನಗಲು ಆ ರೀತಿಯ ಪುದರ್ ದಿ ಬೊಕ್ಕ ಬಾರಿಯಾತ ಜನ ತಂಡವಾದ ಇರ್ಲೇನು ಕಟ್ಟದು ಮಿತ್ರರ್ನಗಲು ಫ್ರೆಂಡ್ಸ್ ಕ್ಲಬ್ದಾಗಲು ಇಂಚ ಮಾತ ಬಾಂಧವ್ಯರ್ನಗಲು ಇರ್ಲು ಗಿಡ ಪ್ರಾರಂಭ ಮಲ್ತಿರು ಅಭಿಮಾನಿ ಬಳಗ ಇಂಚಪುರ ವಿಶೇಷವಾದ ಬೊಮ್ಮರಬೆಟ್ಟು ಬಾಂಧವ್ಯರ್ನಗಲ ಬಗ್ಗೆ ಪನೋಡದಂಡ ಕಂಬಳ ಕ್ಷೇತ್ರದ ಕಂಬಳ ಶ್ರೇಷ್ಠ ಪ್ರಶಸ್ತಿನ ಸುರೂಕು ಪ್ರಾರಂಭ ಮಲ್ತನಗಲು ಬೊಮ್ಮರಬೆಟ್ಟು ಬಾಂಧವ್ಯರ್ನಗಲು ಐಟೆ ಸರ್ಕಾರಿ ಅಧಿಕಾರಿನಗಳು ಉಳ್ಳೇರು ಶಾಲೆದ ಮಾಸ್ಟರ್ನಗಳು ಉಳ್ಳೇರು ಕೃಷಿಕರು ಉಳ್ಳೇರು ಬೇತೆ ಬೇತೆ ಉದ್ಯಮ ನಡಿಪುನಂಚಿನ ಒಂಜಾತು ಜನ ಜವಣಿಯರು ಸೇರಿದು ನಟರಾಜ್ ಹೆಗ್ಡೆನ ನೇತೃತ್ವಡು ಬೊಮ್ಮರಬೆಟ್ಟು ಯೋಬ ಅಂದವ್ರೇನು ಪುನಃ ಈ ತಂಡ ರಚನೆ ಮಲ್ತದ್ದು ಒಂಜಿ ಕಾಲೋಡು ಬಾರಿ ಆತ ಬಹುಮಾನ ಪಡೆತನಗಲು ಇರ್ಲಿನ ಆಕಾರ ಉಡ್ಲ ಬೊಮ್ಮರಬೆಟ್ಟದ ಇರ್ಲಿನ ಆಕಾರದ ಮಲ್ಲ ಆಕಾರದ ಇರಲು ಎಲ್ಲೇ ವಿಭಾಗ ಹೊಡಿತು ಜಾ ಅಂದು ನಮ್ಮ ತೂತ ಇನ್ನು ಲವ ಕರೆಕ್ಟ್ ಬೊಮ್ಮರಬೆಟ್ಟು ಯೋಬ ಅಂದವೇರ್ನ ಇರಲಿಲ್ಲ ವಿಶೇಷವಾದ ಒಂದು ಹಿರಿಯ ಓಟಗಾರರು ಕರ್ನಾಟಕ ಕ್ರೀಡಾ ರತ್ನ ಪುರಸ್ಕೃತರು ಅತ್ಯಂತ ಅನುಭವಿ ಓಟಗಾರರು ಕೊಳಕೆ 20 ಆನಂದರಿ ಇರ್ಲೇನು ಈ ಪುರ್ತೂರು ಗಿಡ ತಂದುಳ್ಳರು ಮಿಯಾರು ಹಿನಪ್ಪಾಡಿ ಬ್ರಿಜೇಶ್ ಪಡಿವಾಲ್ಡನ ಒಂಜಿನ ನಂಬರ್ದ ಇರ್ಲು ಕುಶ ಕರೆಟುಲ್ಲ ಈ ವರ್ಷದ ಮಾತ ಕೂಟಲಿಡ್ಲ ಕರಿನ ವರ್ಷಲ ಅತಿ ಹೆಚ್ಚು ಬಹುಮಾನ ಪಡೆಯನಕಲು ಬೆತೆ ಬೆತೆ ಪುದಾರ್ಡಿ ತಂದಲ್ಲ ಇನಿ ಮಿಯಾರ್ದ ಹಿನಪ್ಪಾಡಿದ ಪುದಾರ್ಡು ಬ್ರಿಜೇಶ್ ಪಡಿವಾಲ್ಡನ ಪುದಾರ್ಡು ಇರ್ಲೇನು ಗಿಡ ತಂದು ಬಲ್ಲುದ ಎಲ್ಲೇ ಭಾಗಡು ನಿರಂತರ ಬಹುಮಾನ ಪಡೆಯನಕಲು ಮಿಯಾರು ಹಿನಪ್ಪಾಡಿ ಬ್ರಿಜೇಶ್ ಪಡಿವಾಲ್ಡನ ಒಂಜಿನ ನಂಬರ್ದಲ್ಲಿ ಕುಶ ಕರೆಟು ಓ ಹಾ ಗತ್ತಿಗೆ ಬತ್ತಿ ಮುಖ ಈ ಕ್ರಮ ಬರಜ್ಜಿ ಹೊಸತ್ತ ತಿರ್ಗಾರ್ಲಜ್ಜಿ ಹಾಕರಜ್ಜಿ ದಾಲಜ್ಜಿ ಬಾರಿ ಕ್ರಮ ಒಟ್ಟು ಬಿಡೋಡು ನಿಖಲ್ ತಿರ್ಗಾದ್ರೆ ಮುಗಳ ತಿರ್ಗಾಯರು ಮಿಯಾರ್ ದಕ್ಕಲು ಮಾಳ ಆದೀಶ್ ಪೂಜಾರಿ ഒരു ഉദയോന്മുഖ ഓട്ടക്കാരെ ಭರವಸೆದ ಓಟಗಾರೆ ಇನಿ ಮಿಯಾರ್ ಹಿನಪಾಡಿ ಬ್ರಿಜೇಶ್ ಪಡಿವಾಲ್ಡನ ಒಂಜಿ ನಂಬರ್ಲಿರ್ನು ಬಲದಲ್ಲಿ ಬಾಗೋಡು ಗಿಡಪ್ಪೇರು ಫೈನಲ್ ಪ್ರವೇಶ ಮಲ್ಪರ ಪ್ರಯತ್ನಡುಲ್ಲೇರು ನಮ್ಮ ಕೊಡ್ಲದಾಗಲು ಒಂಚೂರು ಗಮನಿಸೋಡು ನಿಖಲ ರಿಲೇ
ಮಿತ್ರದ್ದು ದೆಪ್ನಡ್ದ ಹತ್ರ ಫಿನಿಶಿಂಗ್ ಕವರೇ ಆ ಒಂದು ಇಜ್ಜಿರಿ ರಿಲೇ ಆನಾಗ ದುಬೈ ಹಿಡಿದು ಸುಮಾರು ಕಾಲ್ ಬತ್ತನು ಒಂಚೂರು ತೂಲೆ ಆಗಲಿ ಪನ್ನೈಟ್ ಸತ್ಯ ಉಂಡ ಅನ್ಪಣದೆ ಬೊಕ್ಕ ದಾಲೇಜ್ ಎಂಕ್ಲು ಕೋಡಿಡ್ದು ಬೊಕ್ಕ ಇಡೀ ಹಾಲ್ ಬುಕ್ ಮಲ್ತದೆ ಈತ ಮಾತ್ರ ಜನ ಸೇರ್ತು ಒಂದಿಲ್ಲ ಆ ಮಿತ್ರದ್ದು ದೆಪ್ಪೇರಾಗಲಿ ಫಿನಿಶಿಂಗ್ದ ರಿಲೇ ಕರೆಕ್ಟ್ ಬರೊಂದಿಜ್ಜಿ ಪನ್ನೊಂಜಿ ಅಭಿಪ್ರಾಯ ಬರೋದುಂಡು ದುಬೈ ಹಿಡ್ದು ದಯದಿ ಇದು ಒಂಚೂರು ಗಮನಿಸಲ್ಲ ನಿಗಲು ಅಗಲ್ ಪನ್ನೈಟ್ ಸತ್ಯಾಂಶ ಇತ್ತಂಡ ಐಕ್ ಒಂಚೂರು ನಿಗಲಿ ಐನ್ ಸರಿ ಮಲ್ಪನ ಕೆಲಸ ಮಲ್ಪಡು ಪಣದು ನಿಗಲಿ ಸೂಚನೆಗೆ ಬಿಟ್ಟುಕೊರೊಂದಿಲ್ಲ ನಮ್ಮ ಕೂಡ್ಲದಾಗಲಿ ಬಲೆ ಬಲೆ ಬುಡಿಯನೆ ಬುಡಿಯನೆ ಇದಕ್ಕೆ ಬಿರೋ ಮಲ್ಪಾರು ಉತ್ತಲೆ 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 ಬಲೆ ಬಲೆ ಬುಡಿಯನೆ ಎರಡು ಬಾಲ್ ತಗಲ್ಲ ಓ ಬೊಮ್ಮರ ಬೆಟ್ಟಿಯ ಬಾಂಧವ್ಯನಗುಲ್ಲವ ಕರೆಕ್ಟ್ ಕುಶ ಕರೆಕ್ಟ್ ಮೀಯಾರು ಇನಪಾಡಿದಗಳು ನೆತ್ತ ಬೆರಿಕ್ ಮುನಿಯಾಲ ಉದಯ್ ಕುಮಾರ್ ಶೆಟ್ನ ಒಂಜಿನ ನಂಬರ್ಲೆಲ್ಲ ಮೀಯಾರು ಬೋರ್ ಕಟ್ಟೆದಗಳು ಬರೋಡು ಆಯ್ತ ಬೆರಿಕ್ ಬಲ್ಲದ ಮಲೈ ಬಾಗಡು ಸಮ ಸಮ ಬತ್ನಗಳು ಬರೋಡು ಆಯ್ತ ಬೆರಿಕ್ ಕುಕ್ಕುಂದೂರು ಬಸ್ರಿದಾಗಲ ಪೇತ್ರಿ ಕಣ್ಣಾದಾಗಲ ಬರೋಡು ಬರೋಡ್ಚ ಉಳೈ ಬಲೆ ಕರುತ ಉಳೈ ಬಲೆ ಸಮ ಸಮ ಬತ್ತನಕಲ್ಲ ತಯಾರಾದಿಪ್ಪೋಡು ಆನಂದ್ ಸುರುಕ ನಾಯರ್ದ ಎಲ್ಲಿ ಒಂಜಿ ಜೊತೆ ಬುಡ್ಪ ಆನಂದ್ ಬಲೆ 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 ಸೆಮಿ ಫೈನಲ್ಗೆ ಬರ್ನಾಗ ಒಂಜೊಂಜಿ ಸಂದರ್ಭದಲ್ಲಿ ಒಂದು ಚೂರು ಬದಲಾವಣೆ ಅಪ್ಪ ಅವು ಎಂಗ್ಲೆಗೋಸ್ಕರಲತ್ತು ಇರೇಗೋಸ್ಕರಲತ್ತು ಹೆಂಗೋಸ್ಕರಲತ್ತು ಗಿಡಪ್ಪು ನಗಲ್ನ ಒಂಜಿ ಸಮಸ್ಯೆ ಪುಡು ಬೇರೆ ಬೇರೆಕ್ಕೆ ರಡ್ಡು ಸಾಲು ಸೆಮಿಫೈನಲ್ ಓಟಗಾರರು ಇಪ್ಪೇರು ಅಗಲ ವಿನಂತಿದ ಮಿತಿ ಎಂಕುಲು ಬದಲಾವಣೆ ಮಲ್ಪುಂಡು ಈ ಸಾಲು ಬುಂಡ ನನ್ನ ಮೂಜಿ ಸಾಲುಂಡು ಸೆಮಿಫೈನಲ್ದ ಆ ಪೊರ್ತುಗು ಕಂಬಳ ಒಂಜಿ ಹಂತಗು ಬರ್ತದೆ ಮಾತ ವಿಭಾಗದೆಲ್ಲ ಫೈನಲ್ ಪ್ರವೇಶ ಆಪೇರು ನಾವಿದ್ದ ಎಲ್ಲಿ ವಿಭಾಗಡು ರಡ್ಡು ಸಾಲು ಬಲ್ಲದ ಮಲ್ಲ ವಿಭಾಗಡು ಒಂಜಿ ಸಮ ಸಮ ಬತ್ತನಗಲ್ ಬಿಯಾರು ಬೋರ್ ಕಟ್ಟದಕ್ಕಲ್ಲ ಮುನಿಯಾಳದಕ್ಕಲ್ಲ ಬಲೆ ಕರುತೋಳೈ ಬಲೆ ಬೊಮ್ಮರ ಬಡ್ಡಿಯ ಬಾಂಧವ್ಯನಲ್ಲ ಕರೆಕ್ಟ್ ಮೀಯಾರು ಹಿನಪ್ಪಾಡಿ ಬ್ರಿಜೇಶ್ ಪಡಿವಾಲ್ರ ಒಂಜಿ ನಂಬದಲ್ಲಿ ಕುಶ ಕರೆಕ್ಟ್ ಕುಶ ಕರೆತ್ತ ಮೀಯಾರು ಹಿನಪ್ಪಾಡಿ ಬ್ರಿಜೇಶ್ ಪಡಿವಾಲ್ರನ ಒಂಜಿ ನಂಬರ್ದಲ್ಲೂ ಭಾಗವಹಿಸಾಯಿನ 32 ಜೊತೆ ಬಲ್ಲುದ ಎಲ್ಲಿ ವಿಭಾಗದೆರಳೆಡೆ ಸೆಮಿಫೈನಲ್ ನನಂಜಿ ವಿಭಾಗಡು ಫೈನಲ್ ಪ್ರವೇಶ ಮಲ್ತಾರೆ ಮೀಯಾರು ಹಿನಪ್ಪಾಡಿ ಬ್ರಿಜೇಶ್ ಪಡಿವಾಲ್ಡನ ಒಂಜಿನ ನಂಬರ್ದೆರ್ಲು 11-80 12-77 ಫೈನಲ್ ಪ್ರವೇಶ ಮಲ್ತನ ಮೀಯಾರು ಹಿನಪ್ಪಾಡಿ ಬ್ರಿಜೇಶ್ ಪಡಿವಾಲ್ಡನ ಒಂಜಿನ ನಂಬರ್ದಲ್ಲಿ ಗಿಡನಾರು ಮಾಳ ಆದಿಶ್ ಪೂಜಾರ್ ನಾಯರ್ದಲ್ಲಿ ವಿಭಾಗದಕ್ಕಲ್ಲ ಗುಡ್ಯಾಳದಕ್ಕಲ್ಲ ಬಿಯಾರು ಬೋರ್ ಕಟ್ಟದಕ್ಕಲ್ಲ ಬಲ್ಲುದಲ್ಲಿ ಬಾಗಡು ಫೈನಲ್ ಪ್ರವೇಶ ಮಲ್ತಿನ ಮಾಳ ಕಲ್ಲೇರಿದಕ್ಕಲ್ಲ ಮೀಯಾರು ಹಿನಪಾಡಿದಾಗಲು ಫೈನಲ್ದ ಕರ ನಿರ್ಣಯ ಮಲ್ಪರೆ ಬರೋಡು ಕೊಳಕ್ಕೆದಕ್ಕಲ್ಲ ಮಾಳದಕ್ಕಲ್ಲ ತಯಾರಿತ್ತಿನ ಬಲೆ ಉಳೈ ಹಲೋ ಓ ನಾವೆಡ್ದಕ್ಕಲ್ಲ ಲೆಯ್ದುಂಡು ಅಕುಲ್ ನಲ್ಲ ಕರೆಕ್ಟ್ ಬೈಜೆ ರೀತಿ ಎಂಗುಲು ಓ ಬತ್ತ ಕರೆಕ್ಟ್ ಎಂಗುಲು ಬಿಡ್ಪುರು ಇತ್ತೆಲ್ಲ ಡಿಸೈಡ್ ಮಲ್ದ ಸರಿ ಬತ್ತ ನಲೇರು ಎಂಗುಲು ಬಿಡ್ಪ ಇತ್ತ ಅತ್ತುಂದಾಂಡಾಗಲು ರಡ್ಡೆ ಇರಲ್ಲ ಬರ್ಪುಜೇರದಾಂಡ ಐಕಲೆ ಎಂಗುಲು ರೆಡಿ ಇಲ್ಲ ನಾ ಬರ್ತಾ ಇಲ್ಲ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ನ ಒಂಜಿ ನಂಬರ್ದಿರಲ್ಲ ಮೀಯಾರು ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ಲ ಮೀಯಾರ್ದಾಗಲು ಬರ್ತೇನೆ ಮುನಿಯಾಲ್ ಲಗ್ಲಿ ಬರೋಡು ಮುನಿಯಾಲ್ದಾಗಲು ಬರೋಡು ಅಣ್ಣ ಮುನಿಯಾಲ್ ದಗಲ್ ಬಲೆ ಕರೆಕ ಬಲೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ನ ಒಂಜಿನ ನಂಬರ್ದಲ್ಲು ಅಣ್ಣ ಬಲೆ ಕರೆಕ ಬಲೆ ಮಿಯಾರ್ ಬೋರ್ಕಟ್ಟೆ ದಗಲ್ ಕರೆಕ ಬತ್ತಾತನ್ ಮುನಿಯಾಲ್ ದಗಲ್ ಕರೆಕ ಬರೋಡು ಅಂಚನೆ ಬಲ್ಲದ ಬಲ್ಲ ವಿಭಾಗದಕ್ಕಲ್ಲ ಕೊಳಕ್ಕೆ 22 ದಕ್ಕಲ್ಲ ಮಾಳ ಆನಂದ ನೆಲೆಯದಕ್ಕಲ್ಲ ನಿಗಲ ಕರೆಕ ಬಲೆ
ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟಿಗಾಂಡ್ರನ ಎರಡನೇ ನಂಬರ್ದಲ್ಲ ಮಾಳ ಆನಂದ ನಳೆಯ ಶೇಖರೇಶ್ ಶೆಟ್ಟರ್ನ ಎರಡನೇ ನಂಬರ್ದಲ್ಲೋ ನಿಖುಲ ಬಲಣ್ಣ ಕುಶಕರ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ ಮುಂದಿನ ನಂಬರ್ದಲ್ಲಿ ಲವಕರ ಮಿಯಾರ್ ಬೋರ್ಕಟ್ಟನಗರ ಪ್ರಥಮ ಪ್ರಭಾಕರ್ ಶೆಟ್ಟರ್ ಎರಡನೇ ನಂಬರ್ದಲ್ಲಿ ನನ್ನ ಇಪ್ಪನು ರೆಡ್ ಸೆಮಿಫೈನಲ್ ಸಾಲ್ ಮಾತ್ರ ದಯಮಲ್ತನಿಗೆ ಸಹಕಾರ ಕೊರಡು ಮುನಿಯಾಲ್ದಾಗಲೇ ಸಾಲ್ಗೆ ತಯಾರಾದ ಬರಡು ಅದು ಬರೀಕೆ ಕುಕ್ಕುಂದೂರು ಬಸ್ಸಿದಾಗಲ ಪೇತ್ರಿ ಕಣ್ಣಾರ್ ಮಾಬಲ್ ನಾಯ್ಕರ್ಲ ಬರಡು ಆಯ್ತಾ ಬೆರಿಕೆ ಬಲ್ಲುದ ಮಲ್ಲ ಸಮಬತ್ತನಾಗಲಿ ತಯಾರಾದ ಬರಡು ಕೊಳಕ್ಕೆ 20 ಮಾಳದಾಗಿಲ್ಲ ಬಲೆ ಕರಕ ಬಲೆ ಬರ್ತಿದಾದ ಒಂದು ಹಲೋ ಓ ನಾವರ್ದ ಇಲ್ಲಿ ವಿಭಾಗಗಳು ಇನ್ನಿತ ಕೂಟೋಡು 120 ವರ್ಮ ಜೊತೆಯಲ್ಲೂ ಕೂಟೋಡು ಭಾಗವಹಿಸಿದ್ದಾರೆ ಅಂದೆ ಸೆಮಿಫೈನಲ್ ಪ್ರವೇಶ ಪಡೆದ ಶ್ರೋತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಕರೆಕ್ಟ್ ತಯಾರ ಮುನಿಯಾಲ ಉದಯ ಕುಮಾರ್ ಶೆಟ್ಟರ್ನ 1ನೇ ನಂಬರ್ದೆಲ್ಲ ಕುಶಕರೇಟ್ ಮಿಯಾರ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ಟರ್ನ 2ನೇ ನಂಬರ್ದೆಲ್ಲ ಅವಕರೇಟ್ ಇದು ಬರೀಕೆ ಸಮಾಸಂಬಾತ್ನಾಗಿ ಬರಡು ಕುಂದಬಾರನಾಡಿ ಮಾಸ್ತಕಟ್ಟೆ ಸ್ವರೂಪೇರೆ ಮುನಿಯಾಲ ಉದಯ ಕುಮಾರ್ ಶೆಟ್ಟರ್ನ 1ನೇ ನಂಬರ್ದ ನಾವರ್ದ ಎಲಿಯರ್ಲಿಂಗಿಡವರೆ ಸೋರಾಲು ಪ್ರದೀಪ್ ನಾಯ್ಕರ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ಟರ್ನ 2ನೇ ನಂಬರ್ದ ನಾವರ್ದ ಎಲಿಯರ್ಲಿಂಗಿಡವರೆ ಸರಿ ಕುಶಕರ ಮುನಿಯಾಲ ಉದಯ ಕುಮಾರ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿಗೆ ಲವಕರ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿಗೆ ನೆತ್ತ ಬರೀಕೆ ಬಲದ ಮಲ ಸಾಲಾಗಲ ಕೊಳಕ್ಕೆ 20 ದಕ್ಕಲ ಮಾಳ ಆನಂದ ನಳೆ ದಕ್ಕಲ ಬಲೆ ಕರೆಕ ಬಲೆ ಆಯ್ತು ಬರೀಕೆ ಕುಕ್ಕೊಂದೂರು ಬಸ್ತ್ರೆ ದಕ್ಕಲ ಪೇತ್ರೆ ಕಣ್ಣಾರ ದಕ್ಕಲ ಬಲೆ ಹಲೋ ಬಲೆ ಈ ಸಾಲದ ಬರೀಕೆ ಬಲ್ಲುದ ಮಲ್ಲ ಸಂಪತ್ನಾಗಿ ಬರಡು ಬರಡು ಮಾಳ ಆನಂದ ನಿಲಯ ಶೇಖರ್ ಎ ಶೆಟ್ಟರ್ 2ನೇ ನಂಬರ್ದಿರಲಿಲ್ಲ ಕೊಳಕ್ಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ 2ನೇ ನಂಬರ್ದಿರಲಿಲ್ಲ ಬರಡು ಅಂದು ಅದಾ ಅನ್ನಂದು ಆಯ್ತು ಬೆರೀಕೆ ಕುಕ್ಕುಂದೂರು ಬಸ್ರಿ ಗಾನ್ಮಿ ಲಾಸ್ಯ ಪ್ರಕಾಶ್ ಶೆಟ್ಟರ್ಲ ಪೇತ್ರಿ ಕಣ್ಣಾರ್ ಮಾಬಲ್ ನಾಯ್ಕರ್ಲ ಬರಡು ಊಟ ತಯಾರದು ಬರಡು ಅಡೇ ಸೆಮಿಫೈನಲ್ದ ಸ್ಪರ್ಧೆ ಮುಗಿಡು ఒక ಫೈನಲ್ದ ಸ್ಪರ್ಧೆಗೆ ಐನಾತ್ ಬೇಗ ಮಾತೇರ್ಲಿನಾಗೆಲ್ಲ ತಯಾರಾದ ಬರಡು ಅಣ್ಣ ಸುರತ್ ಕಲ್ ಸರ್ ಬಲೆ ನೇರ್ ಪಗರಿಯರೆ ಒಂಜಿ ಪಾಲಕಲು ಪಗರ್ದೇರಿ ಕುಶಕರ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿ ಲವಕ್ಕರ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ಟರ್ 2ನೇ ನಂಬರ್ದಲ್ಲಿ ಈ ವರ್ಷದ ಕೆಲವು ಕಂಬಳಡು 1ನೇ ಬಹುಮಾನದ ತೀರ್ಪೊಡೈನಾಗಲೇ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ಟರ್ಲ ಈ ವರ್ಷದ ಇಡಮುಟ್ಟದ ಕಂಬಳಡು ನಾಬರದಲ್ಲಿ ವಿಭಾಗದ ಅತಿ ಹೆಚ್ಚು ಬಹುಮಾನ 1ನೇ ಬಹುಮಾನ ಪಡೆಯಿನಾಗಲೇ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ ನೆರಳು ರೆಡ್ ಇರ್ಲಿಲ್ಲ ಸೆಮಿಫೈನಲ್ ಹಂತದ ಸ್ಪರ್ಧೆ ಇಡಲಿಲ್ಲ ಅನಲ್ಲ ಸೆನ್ಸರ್ ಸರಿ ಮಲ್ಪಲೆ ಸೆನ್ಸರ್ ಆನ್ ಆತನ್ರಿ ವಾರು ಎದುರು ಬತ್ತೀರಿ ಇರ್ಲು ತುಂಬತ್ತಾನ ಅಂದನ್ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ ಏರ್ಲೆಗೆ ಕುಶಕರೆ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ಟರ್ 2ನೇ ನಂಬರ್ದಲ್ಲಿ ಲವಕರೆ ಕುಂದಬಾರಂದಾಡಿ ಮಾಸ್ಟಿಕಟ್ಟೆ ಸ್ವರೂಪೇರು ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿ ಗಿಡಬೇರೆ ಸೂರಾಲ್ ಪ್ರದೀಪ್ ನಾಯ್ಕರು ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿ ಗಿಡಬೇರೆ
ಬಿರಿಕ್ ಕೊಳಕಿರುವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾಂಡ್ರಲ ಮಾಳ ಆನಂದ ನಿಲಯ ಶೇಖರ್ ಎ ಶೇಟ್ರಲ್ಲ ತಯಾರಾದ ಬರೋಡು ಬಲ್ಲುದ ಮಲ್ಲ ಸಮಬತ್ನಗ್ಲೆ ಹಲೋ ಬಲ್ಲುದ ಮಲ್ಲ ತಯಾರಲ್ಲಿರತ್ತ ಒಂಜಿ ಪಾಲ್ದಕ್ಕಲು ತೋಜು ಬೇರೆ ಹಾ ಬರ್ತಾರಣ ಮಾಳ ಆನಂದ ನಿಲಯದಕ್ಕಲು ಸರಿ ಮಾಳ ಆನಂದ ನಿಲಯದಲ್ಲಿ ಬರೋಣ ಕೂಡಲೇ ಬರೋಡು ನೆತ್ತ ಬರೀತ ಸಾಲ್ ನಿಗಲಿಗೆ ಕುಶಕ್ಕರೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ರಿಗೆ ಲವಕರೆ ಮಿಯಾರ್ ಬೋರ್ಕಟ್ಟೆದಗಲಿಗೆ ಪರವಲೆ ಅಣ್ಣ ಮಾಳ ದಕ್ಕಲು ಬರ್ತಾರಣ್ಣ ಮಾಳ ಆನಂದ ನಿಲಯ ದಕ್ಕಲು ಅಣ್ಣ ಬಲೆ ನೆತ್ತ ಬ್ರೇಕ್ ನಿಗ್ಲಿಕ್ಕೆ ಸಾಲು ಕೂಡ್ಲೆ ಬಲೆ ಅಣ್ಣ ಲೈವ್ ಬರೋದು ಈಜಿಗೆ ಗಾಡಿದಲ್ಲ ಇದಾರಲ್ಲ ನಿದ್ರೆಡೊಲ್ಲವಿನೇ ಹಾಂ ಮುಂಬೈಡು ದುಬೈಡು ಬರೋದು ಈಜಿಗೆ ನೇರ ಪ್ರಸಾರ ತೂಮುನ ಕ್ಯೂರಿಯಾಸಿಟಿ ಉಳ್ಳೆ ಸರಿ ಮಲ್ಪೇರು ನಮ್ಮ ಕುಡ್ಲ ಎಡ್ಡೆ ಬತ್ತನ ನಮ್ಮ ಕುಡ್ಲ ಲೈವ್ ಒತ್ತುಂಡ ಕುಡ್ಲ ಮಾತ್ರ ನಮ್ಮ ಇಲ್ಲಲ್ಲಿ ಇತ್ತದಿಲ್ಲ ಕಂಬಳ ತೋಡು ನನ್ನ ಉಮೇದಾಗಲೇ ನಿಖಿಲಕ್ಕೆ ಡೈರೆಕ್ಟ್ ರಿಲೇ ಪೋಂದುಂಡ ಇಜ್ಜಾನ್ ನಿಖಿಲೆ ಗೊತ್ತಾವಡು ದುಬೈಡ್ಲ ಬರ್ಪುಂಡು ಬಾಂಬೆಡ್ಲ ಬರ್ಪುಂಡು ರಿಲೇನೆ ಬರೊಂದು ಇಜ್ಜೇನು ಎಕ್ಕಡೂರಿ ಮಲ್ತೇರು ದುಬೈಡ್ದು ಅಗ್ಲಿ ಮಿತ್ರ ದ್ಯಾಂಗಲ್ ದೀಪರಿ ಎಂಗ್ಲಿ ಫಿನಿಶಿಂಗ್ ತೋಜ್ಜೆಂದು ಸತ್ಯಾಂಶ ಒಂದು ತೆರಿಯೊಂದು ಎಗ್ಬೋಡಿತ್ಲಕ್ಕೆ ಮಲ್ಪಲೆ ಅಂತ ಬನ್ನಿ ಎಂಗ್ಲಾತಿ ಕುಶಕ್ಕರೆ ಮುನ್ಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನ ಒಂಜಿನ ನಂಬರ್ದಿರಲಿ ಲವಕರೆ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ ಪ್ರಭಾಕರ್ ಶೆಟ್ಟರ್ ಎರಡನೇ ನಂಬರ್ದಿರಲಿ ಸೂರಾಲ್ ಪ್ರದೀಪ್ ಬೇರೆ ಮಿಯಾರ್ದಿರಲಿ ಗಿಡ ಬೇರೆ ಮಾಸ್ಟಿಕಟ್ಟೆ ಸ್ವರೂಪ್ ಬೇರೆ ಮುನ್ಯಾಲ್ದಿರಲಿನ ಗಿಡ ಬನಾರ್ ಅಣ್ಣ ಮಾಳದಕ್ಕಲು ಬಲೆ ಮಾಳ ಆನಂದ ನಿಲಯದಕ್ಕಲು ಬರ್ತಾರಾ ಬರೋಡು ಬರ್ಪೇರು ಕೊಳಕ್ಕೆ ರೋತರದಕ್ಕಲು ಬರ್ತದ ಗಿಡದಲ್ಲಿ ತಯಾರಲ್ಲ ಸರಿ ಮಾಳದಕ್ಕಲು ಕೂಡಲೇ ಬರೋಡು ಪುಟ್ರನೆ ಅಡೆ ಗುಂತಲೆ ಕುಶಕ್ಕರೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ ಒಂಜಿನ ನಂಬರ್ದಿರಲಿಕ್ಕೆ ಲವಕರೆ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ ಪ್ರಭಾಕರ್ ಶೆಟ್ಟರ್ ಎರಡನೇ ನಂಬರ್ದಿರಲಿಕ್ಕೆ ಲವಕರತ್ತ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ ಪ್ರಭಾಕರ್ ಶೆಟ್ಟರ್ ಎರಡನೇ ನಂಬರ್ದಿರಲು ಭಾಗವಹಿಸಿನ 129 ನಾವೆರ್ದ ಎಲ್ಲೆರಲೆಡೆ 21ನೇ ವರ್ಷದ ಮಿಯಾರ್ದ ಲವಕುಶ ಜೋಡ್ಕರೆ ಕಂಬಳಕೂಟದ ನಾವೆರ್ದ ಇಲ್ಲಿ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ದಿರೆ 11:64 12:10 ಅಣ್ಣ ಸಮಯ ದಕ್ಕಲು ಬಲೆ ಅಣ್ಣ ಮಾಳ ದಕ್ಕಲು ಬತ್ತಿಚಾರ
ಫೈನಲ್ ಪ್ರವೇಶ ಮಲ್ದನ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ಟರ್ 2ನೇ ನಂಬರ್ದಲ್ಲಿ ಗಿಡ ಏನಾರೆ ಸೂರಾಲ್ ಪ್ರದೀಪ್ ನಾಯ್ಕೆರೆ. ಅಣ್ಣ ಮಾಳ ಆನಂದ ನಳೆ ದಕ್ಕಲು ಬರ್ತಾರ ಕೊಳಕ್ಕೆ ಹೊತ್ತೂರ್ದಕ್ಕಲು ಕರೆಕ್ ಬೈದೇರಿ ಮಾಳ ದಕ್ಕಲು ಅಣ್ಣ ಬಲೆ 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 ಕರೆಕ್ ಬಲೆ. ಹಲೋ ಓ ಬಲ್ಲದ ಮಲ್ಲಲ್ಲಿ ಬರ್ತೀರಾ ಒಂಜಿ ಪಲ್ದಕ್ಕಲು ಬೈದೇರಿ ಬುಕ್ಕೊಂಜಿ ಬಲ್ಲಗ್ಲಿ ಬರೋಡಣ್ಣ ಇನ್ನೊಂಜಿ ಪಲ್ದಕ್ಕಲು ಕೂಡಲೇ ಬರೋಡು ಏರ್ ಬರೋಡು ಏರ್ ಬತ್ತೇರಿ ಮಾಳ ದಕ್ಕಲು ಬರೋಡು ಮಾಲದಗ್ಲಿ ಬರೋಡು ಬತ್ತರಿಗೆ ಬತ್ತರಿಗೆ ಹಾ ಕೊಳಕ್ಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನರ 2ನೇ ನಂಬರ್ದಲ್ಲಿ ಗೆಲವಕರೆ ಮಾಳ ಆನಂದ ನಿಲಯ ಶೇಖರ್ ಈಶ್ವರ 2ನೇ ನಂಬರ್ದಲ್ಲಿ ಕುಶಕರೆ. ಬಲ್ಲದ ಮಲ್ಲ ವಿಭಾಗದ ಸೆಮಿಫೈನಲ್ದ ಸ್ಪರ್ಧೆ ಇಡುವರ ಸಮ ಬತ್ತದ ನನರ ಸ್ಪರ್ಧೆಗೆ ಕರೆಕ್ ತಯಾರಾಗೊಂದುಲ್ಲ ಕಕ್ಕೆಪದ ಪೆರಂಗಾಲ್ ಕೃತಿಕ್ ಗೌಡರು ಕೊಳಕ್ಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನರ 2ನೇ ನಂಬರ್ದಲ್ಲಿ ಗಿಡ ಬೇರೆ. ಭಟ್ಕಳ ಶಂಕರ್ ಮಾಳ ಆನಂದ ನಿಲಯ ಶೇಖರ್ ಈಶ್ವರ 2ನೇ ನಂಬರ್ದಲ್ಲಿ ಗಿಡ ಬೇರೆ. ಅಣ್ಣ ಬಲೆ ಕರೆಕ್ ಬಲೆ ಮಾಳ ದಕ್ಕಲು ಬಲೆ ಇನ್ನು ಬಿರಿ ಕುಕ್ಕುಂದೂರು ಬಸ್ ಇದಾಗಲ ಪೇತ್ರಿ ಕಣ್ಣಾರ್ದಾಗಲ ಇರ್ಲು ಕರೆಕ್ ಬರಡೆ. ಅದು ಬರೀಕ್ ಕುಕ್ಕುಂದೂರು ಬಸ್ರಿ ಗಾನ್ವಿ ಲಾಸ್ಯ ಪ್ರಕಾಶ್ ಶೆಟ್ರಲ್ಲ ಪೇತ್ರಿ ಕಣ್ಣಾರ್ ಮಾಬಲ್ ನಾಯ್ಕಿರ್ಲ ಅಕುಲ ತಯಾರಪಡು ಅಂದ ಅಂದ ಸೆಮಿಫೈನಲ್ ದ ಬಲ್ಲದ ಮಲ್ಲಿರ್ಲೇನು ಕೊಳಕ್ಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ ನೇರ್ಲೇನು ಗಿಡ ಬನಾರ ಕಕ್ಕೆ ಪದವು ಪೆರಂಗಾಲ್ ಕೃತಿಕ್ ಗೌಡರು ಕುಶಕರಿತ ಮಾಳ ಆನಂದ ನಿಲಯ ಶೇಖರ್ ಈಶ್ವರ 2ನೇ ನಂಬರ್ದಲ್ಲಿ ಗಿಡ ಬನಾರೆ. ಭಟ್ಕಳ ಶಂಕರ್ ಹಲೋ ಓ ಬತ್ತರಾ ಇರು ಬತ್ತೇರಿ ಮುಲ್ಜು ಮಾಳದಾರ ಬತ್ ಬಂಡೇರು ಇರ್ಲು ಬತ್ತೇರಿ ಬರುವೇರು ಬರ್ತೀರಿ ಬತ್ತೇರಿ ಮಾಳದ ಜನ ಬತ್ತೇರ ಬರ್ತೀರಪ್ಪ ಬರ್ತೇರಿ ಬರುವ ಬರುವ ಸರಿ ಸರಿ ಭಾರತ್ ವರ್ಷ ಸರ್ವಿಸ್ ತಗಲಿ ಬಗ್ಗ ನೇರ ಪ್ರಸಾರಡೆ ದಾಲ ತೊಂದರೆ ಇಜ್ಜಿಗೆ ನೇರ ಪ್ರಸಾರ ಬರೋದೊಂದಿಗೆ ಕಚೇರಿ ತಗಲಿ ಫೋನ್ ಮಂತದೆ ಕೂಡ ಇನ್ನು ಎಂಕ್ವೈರಿ ಮಾಡ್ತೀರ ನಮ್ಮ ಕುಡ್ಲದ ನೇರ ಪ್ರಸಾರ ಬರೋದೊಂಡು ಏರಿ ಪನ್ನಿ ಬ್ಯಾರಿಕೇಡ್ ಪಾಡ್ದು ನಡೆದಾತ್ರೆ ಎಂಗಳಿಗೆ ದೆತ್ತರ ಸರಿ ಆ ಒಂದು ಜೀನ ಒಂಜಿ ಮೆಸೇಜ್ ನಮ್ಮ ಕುಡ್ಲಾಡ್ದು ಪೋಣ ಈರೇ ಪನ್ಯ ಓಲ್ಡ್ ಬ್ಯಾರಿಕೇಡೆಡ್ ಸಮಸ್ಯೆ ಆತಂಡೆಂಗಳಿಗೆ ಧೈರ್ಯದ ಗಮನಿಸಲೆ ಅವು ಸಮಸ್ಯೆ ಆತಂಡ ಎಂಗಳ ಪನೋಡತ್ತೆ ಬ್ಯಾರಿಕೇಡ್ ಹಿಡ್ದಾತ್ರ ಅಂದ ಒಂಜಿ ಸೊಲ್ಯೂಷನ್ ಆವಡತ್ತಾ ಬೇಜಾರು ಮೇಲೆ ಪೋಡ್ಚಿ ಅಣ್ಣ ಬಲೆ ಕರೆಕ್ ಬಲೆ ಹಲೋ ಓ ಬಲ್ಲದ ಮಲ್ಲ ವಿಭಾಗದ ವರ ಸಮ ಬರ್ತದೆ ಸೆಮಿಫೈನಲ್ ಸಾಲದ ಸಮ ಬರ್ತದೆ ಪಿರವರ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಕರೆಕ್ಟ್ ತಯಾರ ಒಂದಲೇ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನರ 2ನೇ ನಂಬರ್ದಲ್ಲ ಕರೆಕ್ಟ್ ಮಾಳಾನಂದ ನಳೆಯ ಶೇಖರ ಶೆಟ್ಟರ್ನ 2ನೇ ನಂಬರ್ದಲ್ಲ ಕುಶ ಕರೆಕ್ಟ್ ಸರಿ ಕಕ್ಕಪದ ಪೆರಂಗಾಲ್ ಕೃತಿಕ್ ಗೌಡ್ರ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನರ 2ನೇ ನಂಬರ್ದ ಎಲ್ಲ ಗಿಡವರೆ ಭಟ್ಕಳ ಶಂಕರ್ ಮಾಳಾನಂದ ನಳೆಯ ಶೇಖರ ಶೆಟ್ಟರ್ನ 2ನೇ ನಂಬರ್ದ ಬಲ್ಲುದ ಮಲ್ಲ ರಂಗಿಡವರೆ ಗಿಡ ಬೇರೆ ಲವಕರ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನರ 2ನೇ ನಂಬರ್ದಲ್ಲಿಗೆ ಕುಶಕರ ಮಾಳಾನಂದ ನಳೆಯ ಶೇಖರ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿ ಅನ್ನ ಕುಕ್ಕುಂದೂರು ಬಸ್ರದಕ್ಕಲ್ಲ
ಪೇತ್ರ ಕನ್ನಡ ತಗೊಳ್ಬಲೆ ನೆತ್ತ ಬ್ರೇಕ್ ನಿಕ್ಲೆಕ್ ಸಾಲ್ ಕುಕ್ಕುಂದೂರು ಬಸ್ರಿ ಗಾನ್ವಿ ಲಾಸ್ಯ ಪ್ರಕಾಶ್ ಶೆಟ್ಟರ್ನ ರಡ ನಂಬರ್ದಿರಲ್ಲ ಪೇತ್ರ ಕಣ್ಣಾರ ಮಹಾಬಾಲ್ ನಾಯ್ಕರ್ನ ನಾವರ್ದಲ್ಲಿ ಇರಲು ಬಲೆ ಕೊಳಕಿ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ ರಡ್ಡ ನಂಬರ್ದಲ್ಲಿಗೆ ಲವಕರೆ ಮಾಳಾನಂದ ನಿಲಯ ಶೇಖರಿ ಶೆಟ್ಟರ್ ರಡ್ಡ ನಂಬರ್ದಲ್ಲಿ ಕುಶಕರೆ ಅಣ್ಣ ಪೆಟ್ಟಜ್ಜಿ ಹಾ ಕರಜ್ಜಿ ಕರೆಕ್ಟ್ ತೊಲೋದು ಬತ್ತಿ ಬಕ್ಕ ಹಾ ಕರಜ್ಜಿ ಅಣ್ಣ ತಿರ್ಗ ಅವರಜ್ಜಿ ಬಲೆ ಎಡೆಗೆ ಉಂತಲೆ ಬಲೆ ಶುಭ ಸರ್ ಶುಭ ಸರ್ ಲವಕ್ಕರೆ ಕೊಳಕಿ 20 ಕುಶಕರೆ ಮಾಳಾನಂದ ನಿಲಯದಾಗಲಿ ಬಲೆ ಬಲೆ ಉಂಟಲ್ಲ ಬಲೆ ತಿರ್ಗ ಅವರ ಮಾತಾಜಿ ಬಲೆ ಅಣ್ಣ ನಾವರದಲ್ಲಿ ಸಾಲ ತಗೊಳ್ಳ ಬಲೆ ಕರೆಕ ಬಲೆ ಕುಕ್ಕೊಂದೂರು ಬಸ್ರ ತಗೊಳ್ಳ ಪೇತ್ರ ಕನ್ನಡ ತಗೊಳ್ಳ ಬಲೆ ಕರೆಕ ಬಲೆ ನೇತವರೆಗೆ ನೆಗಲಿಕ್ಕೆ ಸಾಲ್ और फिर बले रेड बॉल तक फिर बले बले निकलो बले फिर बले रेड बॉल तक बिಟ್ಟು ಬರೋಡು ಬಿಟ್ರನೆ ಬರೋಡು रेड बॉल तक ಬಲೆ ಲವಕ್ಕರೆ ಕೊಳಕಿ 20 ಕುಶಕರೆ ಮಾಳಾನಂದ ನಿಲಯದಾಗಲಿ ನೇರ ಪ್ರಸಾರದಾಗಲಿಗೆ ದೂರುಡು ಮತ್ತು ತೂಬನಗಳಿಗೆ ಫಿನಿಶಿಂಗ್ ದೈನ ತೂಡು ನನ್ನ ಆಸಕ್ತಿ ಪುನು ಅವ್ರು ಪಿದಾಯ ಪಡು ಓ ಗೇಟ್ ತೊಲೈ ಬತ್ತದೇರಿ ಏರು ಕುಶಕರತ ಬರಿಟೆ ಅಂದ ಮೂಲ ಅರವಣ ಪಿರ ಪೋರವಲ್ಲಿ ಅಥವಾ ಲವಲು ಟಿವಿ ತೂನಕ್ಕೆ ಪಿದಾಯ ಬತ್ತಿರ್ದು ನಾನು ಓಯ್ ಅವಲೊಂಜಿ ಪಿರ ಪೋರವಲ್ಲಿ ಕರೆತ ಬರಿಟ್ ರೆಡ್ ಸೈಡ್ ದ ಕರೆತ ಬರಿಟ್ಲ ನೀವು ಬರಬಲ್ಲ ಅಡೆ ಉಂಟು ಲವಕರೆ ಕೊಳಕಿ ಕುಚಕರೆ ಮಾಳಾನಂದ ನಿಲಯದಾಗಲಿ ಬಲ್ಲುದ ಮಲ್ಲಿರ್ಲೆ ಸೆಮಿಫೈನಲ್ ದ ಸಾಲ್
11:64 ಸಮಬತ್ತನಾಗಲಿ. ಈ ವರ್ಷದ ಇದು ಮುಟ್ಟದ ಕಂಬಳಡು 4 ಪ್ರಥಮ ಬಹುಮಾನ ಪಡೆಯಿನಾಗಲಿ ಕೊಳಕ್ಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನರ್ಲು ಕರಿನ 2 ಕಂಬಳಡ್ಲ ಒಂದನೇ ಬಹುಮಾನದ ತೀರ್ಪು ಪಡೆಯಿನಾಗಲಿ. ಇಂಥ ದಿನ ಸೆಮಿಫೈನಲ್ದ ಸಾಲ್ಡ್ ಸಮ ಬರ್ತದೆ ನನ್ನವರ ಸ್ಪರ್ಧೆಗೆ ತಯಾರಾಗೊಂದುಳ್ಳರೆ ಲವಕ್ಕರೆ ಕೊಳಕ್ಕೆ 20 ಕುಶಕರೆ ಮಾಳ ಆನಂದ ನಿಲಯದಗಳಿಗೆ ಬಲೆ ಬಿಡ್ರಣೆ ರಡ್ಡು ಬಲ್ತಕ್ಕೆ ಬಿಡ್ರಣ ಬಲೆ ಎಕಡಂತ ಪುರ್ತ ಹತ್ರ ತಡಮನ್ ಪ್ರೈಜಿ ಬಿಡ್ರಣೆ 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 ರಡ್ಡು ಬಲ್ತಕ್ಕೆ ಬಿಡ್ರಣೆ ಉಂತವರ 12 ಉಂತವಡು ದುಮ್ಮು 11 ಬೋದು ಉಂತವರ 2 ಕರ್ತಕಲ್ಲ ಬಲೆ ಪಿರವಲೆ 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 ರಡ್ಡು ಬಲ್ತಕ್ಕೆ ಪಿರವಲೆ ಅಬ್ಜಿ ಅದೇ ಆಬಜಿ ದಾಯ ಆತಿ ಎದುರು 11 ಬೋಟ ಬಗ್ಗೆ ಎಂಚಾಪು ಒಂಜಿ ಕಾಂಡೆ ಪ್ರಾರಂಭ ಆಯ್ನ ಕಮ್ಮಳು ಬಯ್ಯಗೆ ಮುಗಿ ಹೊಂದಿತ್ತ ಕತ್ತಲದ ಪುರ್ತುಡು ಏತ್ ಬೇಗ ಬಿಡ್ರೆಲ್ಲ ರೆಡಿ ಆಗೊಂದಿತ್ತೇರು ಲೈಟ್ ಜಮನ ಕಂಬಳಡು ಕತ್ತಲೆಡು ದುಂಬು ಕಂಬಳ ಮುಗಿನಂಚಿನ ಪ್ರಯತ್ನಲಿತ್ತ ಜತ್ತಿನ ಸುತ್ತುಡು ಮುಜಿ ಸರ್ತಿ 4 ಸರ್ತಿಲ ಗಿಡದ ಸಾಲ್ಗೆ ಪತ್ತದನ ದಿನಕ್ಲಿತ್ತ ಇನ್ನು ಒಂಜೇ ಸರ್ತಿ ಚಾನ್ಸ್ ಗಿಡರ ಅವಕಾಶ ಇರ್ಲಿನ ಸಂಖ್ಯೆ ಜಾಸ್ತಿ ಆತಂದ್ರೆ ಸ್ಪರ್ಧೆದ ತೀವ್ರತೆ ಉಂಡ ಇನ್ನೊತ್ತೊನ್ಗ ಒಂಜಿ ಸಮಯದ ಒಂಜಿ ಸುತ್ತಲ ತಿರ್ಗ ಒಂದೈತೆ ಇರ್ಬಿಡ್ರ ಅಂತ ಬರ್ತದೆ ತಯಾರದ ಬಲೆ ರೆಡ್ ಬಾಲ್ದಾಗಲ ತಯಾರದ ಬಲೆನಾ ರೆಡ್ ಬಾಲ್ದಾಗಲ ಬಿಡ್ರ ಬಿಡ್ರಣ ಬಿಡ್ರಣ ಈ ದೊಂಬುಡ್ಲ ಜನ ಕಲುತ್ತಿರತೆ ಹಲೋ ಹಲೋ ಈ ದೊಂಬುಡ್ಲ ಜನ ಕಲುತ್ತೊಂದು ಕಂಬಳ ತೋನಲೇರಿ ಉಮೇದದ ಪುರ್ತಂಚ ಹೂವಿ ದುಂಬಿತ್ತಿನ ಲೆಕ್ಕ ಹೋಗಿದ್ದಿ ಆ ಸ್ಪರ್ಧೆ ಹೊಂಜಿತ್ತು ಓಡ್ನಂಗೆ ಈತ್ ಪುರ್ತುಲ ಅವು ತೋಂದು ಕಂಬಳ ತೂಪಿರಂದಾಂಡ ಇದು ಮಿತ್ತಿತ್ತಿನ ಆಸಕ್ತಿ ಆ ಸ್ಪರ್ಧೆದ ತೀವ್ರತೆ ಆಯ್ದ್ಯಾ ಆಪಜಿ ರಡ್ಡು ಬಾಲ್ದಗಳು ಗಂತಡು ಉಂತಲ್ಲ ನೆಗಲು ಎದುರೆದುರು 11 ಎಂಚ ಆಪುಂಡು ಗಂತಡು ಉಂತಲ್ಲ ರಡ್ಡು ಬಾಲ್ದಗಳು ಬಲೆ ಪಿರಬಲೆ ಪಿರಬಲೆ ಮೂಲೆ ಉಂತಲೆ ರಡ್ಡು ಕರ್ತಕಲ ಮೂಲೆ ಉಂತಲೆ ರಡ್ಡು ಪಾಲ್ದ ಇರ್ಲೆನಗಲ್ಲ ಇರ್ಲುತ್ತುವ ಒಡೆ ಬೋಡೆ ಉತ್ತವರ್ಲ ಗೊತ್ತುಂಡು ಸಮಾ ಕೈ ಟಿಪ್ಪನಗ ಮುಟ್ಟ ಬರ್ನಾಗ ಚೂರು ಗಡಿ ಬಿಡಿ ಅಜೇ ಎಂಚಿನ ಐಜಿನಿಗೆ ಅಂದಾಗ ಸರಿ ಪನ್ನರ್ಲ ಗೊತ್ತಿಜ್ಜಿ ಅಂತ ಇತ್ತದರಕ ಐಜಿನ ಮನ್ ಬುಡ್ರಲ್ಲ ಗೊತ್ತುಂಡು ಇರ್ಲೇನು ಉತ್ತವರ್ಲ ಗೊತ್ತುಂಡು ಪುರ್ತುಡು ಸಮಾಸ ಮಟ್ಲಿ ಇಪ್ಪು ಅಂದ್ಲ ಗೊತ್ತುಂಡು ಖಂಡಿತ ಈತ ಮಾತ ಗೊತ್ತಿತ್ತದು ಹೀಗೆ ತಡ ಯಾಕೆ ಬಲೆ ಎತ್ತ ಬಿಡ್ರಣ ಬಲೆ ಗಂತಡು ಉಂತಲ್ಲ ಎರಡು ಬಾಲ್ದ ಗಂತಡು ಉಂತಲೆ ಮೂಲೆ ಉಂತಲೆ ಹೋಯ್ತಾ ಬಲೆ ಬಲೆ ಮೇಲ ಲೆಪ್ಪಲೆ ಬಲೆ
ಅಣ್ಣ ಉಂತೋಡು ಅಡೆಗೆ ಉಂತೋಡು ನಿಖಲು ಎದುರು ಪತ್ತೊಂದು ಬರ ಜಡೆ ಉಂತೋಡು ನನ್ನ ದುಮ್ಮುಕೊಂಡವರು ಜಡೆಗೆ ಉಂತವ್ರು ನಿಖಲು ಚಪ್ ಪಿರಬಲಿ ಅಣ್ಣ ರಡ್ಡು ಪಾಲ್ದಕ್ಕಲು ಗಂತಡೆ ಉಂತಲ್ಲ ತುಗ ಎದುರು ಪತ್ತೊಂದು ಬಂಡು ಆಪುಜಿ ಒಂದು ಗಂತಡು ಉಂತಲ್ಲ ಬಲೆ ರಡ್ಡು ಪಾಲ್ದಕ್ಕಲು ಉಂತ ಸಹಕಾರ ಕೊರಲೆ ಇರ್ಲೇನು ಉಂತವ್ರ ಪನ್ನಡ ಉಂತಲೆ ತುಂಬ ಪತ್ತೊಂದು ಹೊರಜ್ಜಿ ಸೀದ ಪತ್ತೊಂದು ಬರ್ಪುನೇನಾ ಪುಟ್ರಾಣಿ ಲಭ ಕರೆ ಕೊಡಕ್ಕೆ ಇರುವತ್ತರೆಗೂ ಖುಷಿಕರೆ ಮಾಳ ಆನಂದನೇ ಇಲ್ಲದಾಗಲಿ ಬಲ್ಲದ ಮಲ್ಲೆಲ್ಲನ ಸೆಮಿ ಫೈನಲ್ ಸಾಲ್ ಅಡೆಗುಂತೊಡು ನಿಖಲ್ ಅಂಚ ಪತ್ತೊಂದು ಪೌಂಡ್ ಆಪುಣ ಉಂತದು ಒಂಜಿ ಸೆಕೆಂಡ್ ಟೈಮ್ ಕೊರ್ಲತ್ತ ರಡ್ಡು ಕರ್ತಕಲ್ಲ ಒಂಜಿ ಸೆಕೆಂಡ್ ತನ್ನ ಎರ್ಲು ಕರೆಕ್ಟ್ ಉತ್ತುವ ಏತು ಪುರ್ಲು ಉತ್ತ ಬೇರೆ ಅವಳು ಉಂಡು ಅಂಡ ಸಮ ಕೈಗೆ ಬರ್ನಾಗ ದಾಯಂಚ ఎవరో మాతాబడుపునకలు రాడు జన గిడ ఉన్నకలు మాత్ర ఆపుండల ఆపుజనలు పండ్ర మాతేర్ల బొబ్బె బండ ఆపుజుందు మాతేర్ల బొబ్బె బండ ఆపుజతే ఏరో గిడ ఉన్నారు అత్తండ రెండు జన మాతాబడుపునకలు పన్నాడు మాతేర్ల ఆయిజాయిచింది పండ ఏరేనందు పనం అడుగుంతోడు ఉంతోడు ಇತ್ತ ಬಿಡ್ರಾನೆ ರಡ್ಡು ಬಾಲ್ದಗಳು ಬಿಡ್ರಾನೆ ರಡ್ಡು ಕರ್ತಕಲು ಅಂತ ಜಾಗ್ರತೆ ಪಡು ಬಿಡ್ರಾನೆ
ದೇವರ ಉಂತಲೆ ಅಡೆಗೆ ಉಂತಲೆ ಜೋರು ಗಟ್ಟಿ ಮಾಡಿ ಉತ್ತಲೆ ಅಡೆಗೆ ಅಡೆಗೆ ಉಂತವರ ಪಂಡಿಕುಲ್ಲೆ ತುಂತಲಣ ಅಡೆಗೆ ಉಂತೋಡು ಇಂಚಿನ ಫ್ಲಾಗ್ ದಾರಿ ಚಾಪರ್ ದೋರ್ಪೆರಿಗೆ ಏನದಾಗತ್ತೆ ಒಂದು ಬ್ರೇಕ್ ಡ್ಯಾನ್ಸ್ ಲೆಕ್ಕ ಆಗ್ಬಿಡು ಈತ್ ಬಗ್ಗದಿ ಈತ್ ಸರ್ತ ಅಂಡಲ್ಲ ಸಮ ಉಂಡು ಅಂದ ಜನಗ ಆಯ್ತು ಅನ್ಪೇರು ಕೆಲವು ಸಲ ಇರ್ಲುತ್ತು ಜವುಪ್ಪುಗ ಇರ್ಲು ಸಮ ಇಜ್ಜನ ಪುರ್ತುಡ ಇನ್ ಸಾಕಾರ ಕೊರ್ಕ ಸಮ ಇತ್ತನ ಪುರ್ತುಡ್ಲ ದಾಯಿ ನಮ್ಮಂಜಿ ತಡ ಮಲ್ಪುವ ವಿಜಯಣ್ಣ ಓ ವ್ಯವಸ್ಥಾಪಕರು ಬಂಡೇರು ಸರಿ ನನ್ನ ವಾ ಕಾರಣಗಳ ಎದುರು ಉಪಯೋಗಿ ಸರಿ ಕಂತಿನ ಉತ್ತಾಗಿ ಅಲ್ಪ ಮತ್ತೆ ಎರ್ಲಿ ರಡ್ಡು ಬಾಲ್ ತಗಲ್ಲ ಉತ್ತಾದು ಕೊಡು ರಡ್ಡು ಬಾಲ್ದಾಗಿಲ್ಲ ಎದುರು ಹೋಯ್ತೊಂದು ಬಯರಜ್ಜಿ ಸರಿ ಜನ ಬಣ್ಣಗನೆ ಸರಿ ಬಲ್ತದ ಬಲೆ ಬಲೆ ಕಡೆತ ಅವಕಾಶ ಜಾಗ್ರತೆ ಮಲ್ತೊಂದು ತಯಾರಾಗಿ ಪೋಡು ಬಲೆ ಉತ್ತಾಡು ಗಂತಿನ ಉತ್ತಲೆ ಎಲ್ಲ ಬಕ್ಕರೆ ಕೊಳಕೆ ಇರುವತ್ತರೆಗೂ ಪುಷ್ಕರ ಮಾಡಲಾಗಿದೆ ಮಾತ ಅಪ್ಪಣ್ಣ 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 ಅದು ಬಣ್ಣಗನೆ ರಡ್ಡು ಬಾಲ್ ತಗಲ್ಲ ಫಲೊಂದು ಬಾರಿ ಎರಡು ಆಡೆಗೆ ಪರಡು ಚೀಡೆ ಪರಡು ಫಣಿ ಎಲ್ಲ ಇಚ್ಛಿಸಿಕಲ್ಲ ಈಡೆಗೆ ಸರಿ ಮಲ್ಪೆ ಹೊರತುಕ ದಾಮಣ್ಣ ಇರು ಹೋಯ್ತು ತುಂಬ ಪೋರ್ಚಿ ದಾಮಣ್ಣ ಏನು ಉತ್ತಾದು ಕೊಡುವಾರ ಕುಶಕ್ಕರೆ ಮಾಳಾನಂದ ನಿಲಯ ಶೇಖರೇಶ್ವರ ರಡ್ಡನ ಬರ್ದರೆ ಲವಕರೆ ಕುಳಕಿರುತ್ತರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ ನೆರ್ಲೆಗೆ ಮುಂತವರ್ಣಿ ಆಬಜಿಂದ ಅಂಡ ದಾದಕ್ಕತೆ ಒಂಜಿ ಅಂತೋಡು ಬಾರಿ ಪುರ್ಲು ಒತ್ತುವ ಉತ್ತಾರೆ ಉತ್ತಾರೆ ಅಲ್ಪನೆ ಉತ್ತಾರೆ ಅಲ್ಪನೆ ಉತ್ತಾರೆ ಉತ್ತಲೆ ಉತ್ತಲೆ ಅಲ್ಪ ಉತ್ತಲೆ ಲವಕರೆ ಕೊಳಕೆ ಇರುವತ್ತರ ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ ರಡ್ಡನ ಬರ್ದರ್ಲೆಗೆ ಕುಶಕ್ಕರೆ ಮಾಳಾನಂದ ನಿಲಯ ಶೇಖರೇಶ್ವರ ರಡ್ಡನ ಬರ್ದರ್ಲೆಗೆ ಬಲ್ಲದ ಮಲ್ಲರನ ಸೆಮಿಫೈನಲ್ ಸಾಲೆ
ಲವಕರತ್ತ ಲವಕರತ್ತ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ 2ನೇ ನಂಬರ್ದಲ್ಲೋ 1176 1194 ಲವಕರಡು ಬರ್ತನ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ 2ನೇ ನಂಬರ್ದಲ್ಲೋ ಭಾಗವಹಿಸಿದ ಇರುವ ಜೊತೆ ಬಲದ ಮಲ್ಲಿರಲಿಡೆ 21ನೇ ವರ್ಷದ ಮಿಯಾರು ಲವಕುಶ ಜೋಡುಕರೆ ಕಮಲಕೂಟದ ಬಲ್ಲಮಲ್ಲ ವಿಭಾಗದ ಫೈನಲ್ ಪ್ರವೇಶ ಮಾಡ್ತಾರೆ. ಫೈನಲ್ ಪ್ರವೇಶ ಮಾಡಿದ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ 2ನೇ ನಂಬರ್ದಲ್ಲಿ ಗಿಡ ಏನಾರು ಕಕ್ಕೆಬದ ಪೆರಂಗಾಲ್ ಕೃತಿಕ್ ಗೌಡರ್ ಬಲ್ಲದ ಮಲ್ಲೆಲ್ಲರನ್ನ ಫೈನಲ್ ಕರೆದಪ್ಪರ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರಲ್ಲ ನಿಜಾರ್ ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ರಲ್ಲ ಬರ್ತಾರ. ಅಣ್ಣ ಬಲೆ ಕುಕ್ಕುಂದೂರು ಬಸ್ರಿ ಪೇತ್ರ ಕಣ್ಣರ್ ಕರೆಕ್ಟ್ ಬಲೆ ಇರ್ಲು ಬರಡ ಗಿಡ್ಪುನ ಅರಿತ ಮೇಲೆ ಬರೋಡು ತೋಜುನು ಅದೇ ಹಲೋ ಕುಕ್ಕುಂದೂರು ಬಸ್ರಿಲ್ಲ ಪೇತ್ರಿ ಕಣ್ಣಾರ್ಗಲ್ಲ ಗಿಡ್ಪುನ ರೀತಿ ಗಿಡ ಬರೋಡು ಎರ್ಲು ಕರೆಕ್ಟ್ ಬರಡೆ ಬರಡು ಒಂದೊಂಜಿ ಸೆಮಿಫೈನಲ್ ಸಾಲ್ ಮುಗಿಂಡ ಮಾತ ಇರಲಿಲ್ಲ ಫೈನಲ್ ಪ್ರವೇಶ ಮಲ್ದನಾಗ್ಲು ಆಯ್ನಾತ್ ಬೇಗ ಅಣ್ಣ ಬಲ್ಲುದ ಇಲ್ಲಿ ಬಲ್ಲುದ ಮಲ್ಲರನಾಗ್ಲಿ ಆಯ್ನಾತ್ ಬೇಗ ನಿಗ್ಲು ಇರ್ಲೇನು ರೆಡಿ ಮಲ್ತಂದು ಬರೋಡು ಬಲ್ಲುದ ಇಲ್ಲಿ ಬಲ್ಲುದ ಮಲ್ಲಿರ್ಲು ಮರಸಂದುದು ಒಂದು ಅರ್ಧ ಗಂಟೆ ಪುರ್ಸೋತದ ಉಲಾಯಿ ನಿಗ್ಲು ಫೈನಲ್ ಇರ್ಲು ಕರೆಕ್ಟ್ ಜಪ್ಪರ ತಯಾರಾದ ಬರೋಡು. ಕುಕ್ಕುಂದೂರು ಬಸ್ರಿ ಗಾನ್ವಿ ಲಾಸ್ಯ ಪ್ರಕಾಶ್ ಶೆಟ್ರಲ್ಲ ಪೇತ್ರಿ ಕಣ್ಣಾರ್ ಮಾಬಲ್ ನಾಯ್ಕರ್ಲ ನಾಬರ್ದೆ ಇಲ್ಲಿರ್ಲಿನ ಸೆಮಿಫೈನಲ್ ಸಾಲ್ಗೆ ಕರೆಕ್ಟ್ ಕೂಡಲೇ ತಯಾರಾದ ಬರೋಡು. ಹಲೋ ವಿಜಯಣ್ಣ ಪನ್ಲೆ ಬಾಕಿ ದಕ್ಕಲು ಫೈನಲ್ಗೆ ತಯಾರಾದಿಪ್ಪಾಡು ಅಂದ ಅಂದ ಪನ್ಯವನ್ನೇ ಬಲ್ಲುದ ಇಲ್ಲಿ ಬಲ್ಲುದ ಮಲ್ಲರನಾಗ್ಲಿ ಮರಸಂದು ರೆಡಿ ಆಯ್ತ ಬೊಕ್ಕದಾಗಿ ಪೂರ ತಯಾರುಳ್ಳೇರು ನುಗುತ್ತಿರುಕು ತಯಾರವರ ದಲಜಿ ಒಂಜಿ ಅರ್ಧ ಗಂಟೆ ಪುರ್ಸೋತಿ ಕಣ್ಣ ಇತ್ತೆ ಕಡಿತ ಬಲ್ಲುದ ಸೆಮಿಫೈನಲ್ ಬತ್ನಾಗ್ಲಿ ಒಂಜಿ ಅರ್ಧ ಗಂಟೆ ಪುರ್ತು ಓಡಾಬನು ಒಂಜಿ ಟೆಂಟ್ಗೆ ಬೋದು ಅವರ ಮರ ಗೆತ್ತದ ಪಿರ ಮರ ಸುಂದುಡು ಬರ್ರ ಒಂದು ಅರ್ಧ ಗಂಟೆದ ಸಮಯ ಕಾಲಾವಕಾಶ ಕೊರ್ಕ ಅದೇ ಒಂದು ಒಂದೇನು 2:45 ಗಂಟೆಗೆ ಸ್ಪರ್ಧೆ ಮುಗಿಪಡು 3:15 ಗಂಟೆಗೆ ಸರಿಯಾದ ಫೈನಲ್ ದೇರ್ಲು ಕರೆಕ್ ಜಪ್ಪರ ತಯಾರಾದ ಬರಡು ವಿಜಯರೇ ಓ ಮಾತಾ ಕಂಪ್ಲೇಂಟ್ ನಮ್ಮ ತೋಂದಿಲ್ಲ ಅಂದೆ ಫೈನಲ್ ದ ಇರ್ಲು ಸುಮಾರು ವರವರ ಅರ್ಧ ಗಂಟೆ 3/4 ಗಂಟೆ 1 ಗಂಟೆ ಆತ ನಲ್ಲುಂಡು ಅಂದ ಅಂದ ಅಂಚವರ ಬಲ್ಲಿ ಮೂಲಿ ನಮ್ಮೊಂಜಿ ಸಮಯ ಕೊರ್ಕ ಕರೆಕ್ಟ್ ಸಮಯ ಕೊರಡಿ ಸಮಯ ಕೊರ್ದು ಅಗ್ಲಿನ ತಯಾರಾರ ಪನ್ಕ 7 ಗಂಟೆಗೆ 2 ಗಂಟೆಲ 32 ನಿಮಿಷ ಅಂಡ 3 ಗಂಟೆಲ 15 ನಿಮಿಷಗು 3/4 ಗಂಟೆದ ಪುರ್ತುಂಡು ಒಂದು ಅರ್ಧ ಗಂಟೆ ಮಿನಿಮಮ್ ಬೋಡುದಣ್ಣ ಸರಿ ಸರಿ ದಯಬಂಡ ಇತ್ತ ಗಿಡದ ಬತ್ತನ ಎರು ಬಲ್ಲದರು ಟೆಂಟ್ಗೆ ಬೋದು ಮರ ಗಿತ್ತದ ಪಿರ ಮರ ಸುಂದರು ಬರ್ನಾಗ್ಲು ಸರಿ ನಮ್ಮ ಬೇಗ ಪಂಡಲ ಬರ್ಪುಜೇರೆ ಅಂಚಾದ 3/4 ಗಂಟೆದ ಟೈಮ್ ಕೊರ್ಕ 3:15 ಗಂಟೆಗೆ ಸರಿಯಾದ ಫೈನಲ್ ಇರ್ಲನಾಗ್ಲಿ ಕರ್ಕಿ ಜಪ್ಪರ ಮಂಜೂರು ತಡೆ ತಯಾರಾದ ಬರೋಡು ಸರಿ ಬಲ್ಲುದ ಮಲ್ಲ ಕರೆದಪ್ಪರ ಬರ್ನಾಗ ನಮ್ಮ ಪನ್ಪ ಮೂರು ಕಾಲು ಗಂಟೆಗೆ ಮಾತ್ರ ಇರ್ಲನಾಗಲ್ಲ ದಯದೀದಿ ಗಮನಿಸಲಣ್ಣ ಬಲ್ಲುದ ಇಲ್ಲಿ ಫೈನಲ್ ಪ್ರವೇಶ ಬೇಗ ಮಲ್ದರೆ ಬಲ್ಲುದ ಮಲ್ಲರು ಫೈನಲ್ ಪ್ರವೇಶ ಮಲ್ದನಾಗಲಿಗೆ ಒಂದು ಸಮಯ ನಮ್ಮ ಕೊರ್ತಾ 3 ಗಂಟೆಲ 15 ನಿಮಿಷಗೂ ಸರಿಯಾದ ನಿಗಲೆ ಫೈನಲ್ ದೇರ್ಲು ಕರೆಕ್ಟ್ ಜಪ್ಪರ ತಯಾರಾದ ಬರೋಡು
ಈ ಕಂಬಳ ಯಶಸ್ವಿ ಕೂಟಾವಡನಂದ ಏರು ಸಹಕಾರ ಕುರಿಯರು ಪನ್ಮುನ ಹಿಡಿದಿಲ್ಲ ನಮ್ಮ ಮಾತೆರ್ಲ ಸಹಕಾರ ಕೊಟ್ಟು ಮಾತ್ರ ಸಾಧ್ಯ. ಎರ್ಲೇನ ಯಜಮಾನರಾಗಲಿ, ಎರ್ಲೇನ ಪತ್ತು ಬಿಡುಪನಾಗಲಿ, ಎರ್ಲೇನ ಗಿಡಪ್ಪನಾಗಲಿ, ತೀರ್ಪುಗಾರನಾಗಲಿ, ಕಂಬಳದ ವ್ಯವಸ್ಥಾಪಕರನಾಗಲಿ ಈ ಮಾತೆರ್ಲ ಒಂಜಿ ತಂಡ ಅದು ಒಂಜಿ ಕಂಬಳ ಪುರ್ತುಗು ಮುಗಿಪರ ಸಾಧ್ಯ ಉಂಡು ಒಂದು ಪಂಡ ಅತ್ಯಂತ ಹೆಚ್ಚು ಬಾರಿ ನಮ್ಮ ಮಿಯಾರ್ದ ಕಂಬಳದ ಆಯೋಜನೆ ಮಂತದ ಅವೇ ಇರ್ಲು, ಅವೇ ಜನಕ್ಲು, ಅವೇ ಫ್ಲಾಗ್ದಾಗಲೇ ಮಾತ ಕಂಬಳ ಡಿಪ್ಪನಾಗಲೇ ಇಪ್ಪನ ಅಂಡ ಒಂಜಿ ಸುಧಾರಣೆಗೆ ಬರೋಡು ನನ್ನಗ ಒಂಜಿ ಪುರ್ಲುದ ಸಹಕಾರ ಕುರ್ನಂಚಿನ ಮಲ್ಲ ಮನಸ್ಸು ಮಲ್ತಂಡ 230 ಜತೆಯರ್ಲು ಪಾಲ್ಪಡೆಂಡಲ್ಲ 223 ಜತೆ ಪಾಲ್ಪಡೆಂಡಲ್ಲ ಒಂಜಿ 3 ಗಂಟೆದ ಉಲೈ ಫೈನಲ್ ಹಂತದ ಸ್ಪರ್ಧೆಗೆ ನಂಬರನಲ್ಲ. ಕೆಲವು ಸಂದರ್ಭ ಕೆಲವು ಸಮಾಸಮ ಬರ್ತದೆ, ಕೆಲವು ಇರ್ಲು ಉತ್ತಂದನ ಹಿಡಿದತ್ರ ಕೆಲವು ಕಡೆ ತಡಾತನ ಉಂಡು. ಆ ಬುಂಡ 125 ಜತೆ ಇರ್ಲಿ ಇತ್ತಂಡ 24 ಗಂಟೆಡೆ ಕಂಬಳ ಮುಗಿತನೆಲ್ಲ ಉಂಡು. ವಾಮಂಜುರದ ಕಂಬಳ, ಜಪ್ಪಿನ ಮಗರದ ಕಂಬಳ ಈ ವರ್ಷ 24 ಗಂಟೆ 25 ಗಂಟೆದ ಉಲೈ ಕಂಬಳ ಮುಗಿತದೆ. ಕಂಬಳ ಮುಗಿಪರಾಬುಡು ಅಂತ ಸಹಕಾರ ಕುರ್ನಂಚಿನ ಆ ಮಲ್ಲ ಮನಸ್ಸು ಕ್ರೀಡಾ ಸ್ಫೂರ್ತಿ ಇತ್ತನ್ನು ಮಾತ್ರ ಸಾಧ್ಯ. ಈ ವರ್ಷ ಏಕಳದ ಕಂಬಳೆಲ್ಲ 21 ಗಂಟೆಡೆ ಮುಗಿತದೆ. ಮಂಗಳೂರದ ಕಂಬಳೆಲ್ಲ 30 ಗಂಟೆಡೆ ಮುಗಿತದೆ. ಈ 2 ಕಂಬಳ ಒಂಜಿ ಸಮಯ ಮೀರ್ದು ಪೋತುಂಡು. ಕೆಲವು ಕಡೆ ಇರ್ಲಿನ ಸಂಖ್ಯೆ ಜಾಸ್ತಿ ಆದ, ಕೆಲವು ಕಡೆ ಕೆಲವು ತಾಂತ್ರಿಕ ಅಡಚಣೆ ತಡಾತನೆಲ್ಲ ಉಂಡು. ಅಂಡ ಇರ್ಲಿನಗಳಿಗೆ ಒಂಜಿ ಬೇಗ ಕಂಬಳ ಮುಗಿಂಡ ಬಾರಿ ಪೊರ್ಲು. ಬಲ್ಲುದ ಎಲ್ಲಿರನಾಗ್ಲಿ ಮರ ಸುಂದರ ಸುರ್ಮಲ್ ಪ್ಲಾಣ 3:15 ಗಂಟೆಗೆ ಸರಿಯಾದ ಫೈನಲ್ದ ಇರ್ಲು ಕರೆಗೆ ಜಪ್ಪರ ತಯಾರಾದ ಬರೋಡು ಬರಲೇತಾ ಬಲ್ಲುದಾಗಲಿ ಪಂಡಾಟ ಬಲ್ಲುದ ಮಲ್ಲರ್ನ ಫೈನಲ್ ದಕ್ಕರ ಜಪ್ಪರ ಕೊಳಕ್ಕೆ 20 ಮಿಜಾರ್ ಪ್ರಸಾದನ ಇಲ್ಲದಾಗಲ ಬರಡು ಕೊಳಕ್ಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನರನ್ನ ಬಿಯರ್ಲನ್ನ ಪರವಾದ ಕೊಳಕ್ಕೆ 20 ಮಿಜಾರ್ ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ರನ್ನ ಏರ್ಲನ್ನ ಪ್ರವಾದ ಮಿಜಾರ್ ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ರೆ. K01 MD 0968 ಒಂಜಿ ಗಾಡಿ ಅಡ್ಡದೀತರ್ಗೆ ಅಣ್ಣ ಆ ಗಾಡಿ ನಲ್ಪರ್ದು ತೆರ ಮಲ್ಪಡು. K01 ಬೆಂಗಳೂರು ಗಾಡಿ ಇರ್ಬೋದು, ಆದರೆ ಈ ಊರಿನವ್ರು ಪರ್ಚೇಸ್ ಮಾಡಿರ್ಬೋದು. ಒಂದು ವೇಳೆ ನೀವು ಕನ್ನಡದವರಾದರೂ ಕೂಡ ಆ ನಂಬರದ ಗಾಡಿ ನೀವು ತೆಗಿಬೇಕಲ್ಲಿಂದ. ಇಲ್ಲಿ ಕಂಬಳಕ್ಕೆ ಬರೋವರಿಗೆ ತೊಂದರೆ ಆಗ್ತಾ ಇದೆ, ದಾರಿ ಮಧ್ಯದಲ್ಲಿ ನೀವು ನಿಲ್ಲಿಸಿದ್ದೀರಿ. K01 MD 0968 ಯಾವ್ದು ಗಾಡಿ ಅಂತ ನೀವು ಆಲೋಚನೆ ಮಾಡಿ ನೀವು ತಕ್ಷಣಕ್ಕೆ ಆ ಗಾಡಿ ಅಲ್ಲಿಂದ ತೆರವು ಮಾಡಬೇಕು. ಮತ್ತೆ ಹಲೋ ಹಲೋ ಬರ್ತಾರ ಗಿಡಪ್ಪನಾರಲ್ಲ ಇರ್ಲೇನಾಗಲ್ಲ ಓ ಬತ್ತೀರ ಅಂಚ ಕೆಲವು ಸಾರಿ ಸಮಸ್ಯೆలు ಪಂಡ ನೆಡ್ ದುಂಬು ಗಿಡ್ತಾನೆ ಆ ಇರ್ಲೇನ ಗಿಡ ಬರಬರೋಡು. ನಮ್ಮ ಕಂಬಳೋತ್ಸವಗೂ ಹಿರ್ಗಾನದ ಸಂತೋಷ್ ಶೆಟ್ರು ಅಧ್ಯಕ್ಷರು ಬೈದೇರು ಅರೆಗಿಲ ಕಂಬಳೋತ್ಸವದ ಪರವಾದ ಸ್ವಾಗತವನ್ನು ವಹಿಸೋಣ. ಕುಕ್ಕುಂದೂರು ಬಸ್ರಿ ತಾನ್ವಿ ಲಾಸ್ಯ ಪ್ರಕಾಶ್ ಶೆಟ್ರನ 2ನೇ ನಂಬರ್ದಲ್ಲೂ ಕುಶಕರಕ್ಕೆ ಪೇತ್ರಿ ಕಣ್ಣಾರ್ ಮಾಬಲ್ ನಾಯ್ಕರ್ನೆಲ್ಲವ ಕರೆಕ್ಕೆ ಸುರಾಲ್ ಪ್ರದೀಪ್ ನಾಯ್ಕರ್ ಪೇತ್ರಿ ಕಣ್ಣಾರ್ದಿರಲಿಲ್ಲ ಭಟ್ಕಳ ಶಂಕರ್ ಕುಕ್ಕುಂದೂರ್ದಿರಲಿಲ್ಲ ಗಿಡಪು ಬೇರೆ ಭಾಗವಹಿಸಿದ 129 ಜತೆ ಎರಲೆಡಿ
ಸೆಮಿಫೈನಲ್ದ ಸ್ಪರ್ಧೆಡಿ ಕುಕ್ಕುಂದೂರು ಬಸ್ರದಾಗಲ ಪೇತ್ರಿ ಕಣ್ಣಾರ್ದಾಗಲ ಉಳ್ಳೇರು 21ನೇ ವರ್ಷದ ಮಿಯಾರ್ದ ಲವಕುಶ ಜೋಡುಕರೆ ಕಂಬಳ 223 ಜೊತೆ ಎರಲಿನ ಪಾಲ್ಗೊಳ್ಳುವಿಕೆಡಿ ಸರ್ಕಾರದ ಇಂಜಿನಿಯರ್ ಸದಾನಂದ ನಾಯ್ಕರು ಆರ್ಲ ನಮ್ಮ ಈ ಕಂಬಳೋತ್ಸವ ಬಂದಿದ್ದಾರೆ. ಪ್ರೀತಿಪೂರ್ವಕವಾದ ಸ್ವಾಗತವು ನಿಮಗೆ. ಭಾರಿ ಪೊರ್ಲುಡು ಫೈನಲ್ ಪ್ರವೇಶ ಮಲ್ತೊಂದುಲ್ಲ ಒಂಜಿ ಜೊತೆ ಬತ್ತಂಡ ಫೈನಲ್ ಪ್ರವೇಶ ಕಂಬಳನ ಮುಗಿಪುನ ಪ್ರಯತ್ನ ನಮ್ಮ ಗೈಟ್ ಬೊಕ್ಕ ಏತ್ಪೊರ್ತುಗು ಆಪುಂಡ ಬಲ್ಲುದ ಎರಲಿನ ಸ್ಪರ್ಧೆ ಸುರುಕು ದಾದಿಗೆ ಈತನ ಉದ್ದೇಶದಾದ ಪಂಡ ಆಗ್ಲಿ ಮರಬಗಿತ್ತದು ಫೈನಲ್ಗೆ ಬರ್ನಾಗ ತಡವರ ಬಲ್ಲಿನ ಉದ್ದೇಶ ಹೊಡೆದು ಈತನ ಅಂಡ ಅಕ್ಲಿನ ಸ್ಪರ್ಧೆನೇ ಕಡೆಗೆ ಬತ್ತನ ಹಿಡ್ದಾತ್ರ ವರ ಸಮ ಅದು ಐಟ್ಲ ಮುಕ್ಳನ್ ಗಿಡ್ತನೇನೆ ಈತನ ಗಿಡ್ಪರ್ಲ ಇಪ್ಪುನೆ ఆయన ಹಿಡ್ದಾತ್ರ ಅಲ್ಪಲ ಒಂಜಿ 10 ಮಿನಿಟ್ ತಡ ಆಪುನು ಎಂಕೆ ಎಕಡೆ ಸ್ಟೇಜಿಗ್ಲ ನಿಗಲ್ ಕೂತೊಂದಿತ್ತರ ದಾನ್ನ 4 to 6 ಅಂತ ಬಂತೆ ಇನ್ ಬಿಟ್ವೀನ್ 4 and 6 ಅಂದ ಎಕಡೆ నేను ప్రెడిక్ట్ మల్దా దాని బండ ప్రతిష్ఠితమైన కంబಳ అన్న పెట్టిజ్జి గిಡ್ತನೇ ತೊಂದ್ರೆಜ್ಜಿ ಈ ಪ್ರತಿಷ್ಠಿತವಾಯಿನ ಕಂಬಳ ಇಲ್ಲ ಮೀಯಾರ್ದ ಕಂಬಳ ಅಂತ ಪಂಡ 2 ಪವನ್ 1 ಪವನ್ದ ಕೂಟ ಮೂಲವರ್ಪನಂಚಿನ ಎರಲಿನ ಸಂಖ್ಯೆ ಪ್ರಾಯಶಃ ಜನವರಿ 4ನೇ ತಾರೀಕಿಗೆ ಹೊಡಿತನಂಚಿನ ಈ ಕಂಬಳ ಮೀಯಾರ್ದ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಬ್ರಹ್ಮಕಲಶದ ಕಾರ್ಯ ನೋಡಿದಾತ್ರ ಮಾತ ಭಕ್ತರನ್ನ ಅಭಿಪ್ರಾಯ ಮಣ್ಣನೆ ಕೊರ್ದು ಅವನ್ನು ಮುಂದುವರ್ಸೋಣ ತುಲೆ ಇಂಥ ದಿನ ಕೊಡದ ದಿನ ನಿಜವಾದ ಬಂಗಾಡಿ ತಗಲಿನ ಕಂಬಳದ ದಿನವು ಅಲ್ಪದ ಸಮಸ್ಯೆ ಡಗ್ಲಿಗೆ ಮಲ್ಪರ ಸ್ವಲ್ಪ ಇತ್ತನ ಹಿಡ್ದಾತ್ರ ಆ ದಿನ ನಮಕ್ಕೆ ತಿಕ್ಕಿನ ಹಿಡ್ದಾತ್ರ ಪೂರ್ಣ ಪ್ರಮಾಣದ ಕಂಬಳ ಮಲ್ಪನಂಚಿನ ಒಂಜಿ ಅವಕಾಶ ನಮಗೆ ತಿಕ್ಕಣ ಮರ ಬಿಗಿಪ್ಪರ ಬಾಕಿ ಇತ್ತನಕಲ್ ಆಯ್ನಾತ ಬೇಗ ಮರ ಬಿಗಿತ್ತದು ಫೈನಲ್ ದೇರ್ಲಿನ ಕರೆಕ್ಕೆ ಜಪ್ಪರ ಒಂಜಿ ನಿರೇಲ್ಡು ಕೋಣ ತುತ್ತಲೆ ಇರುನೂತ್ತ 23 ಜೊತೆ ಎರಲಿನ ಪಾಲ್ಗೊಳ್ಳುವಿಕೆಡೆ ಕಂಬಳ ಅಂತಿಮ ಹಂತದ ಪ್ರವೇಶಕ್ಕೆ ಬರ್ತನೆ. ಭಾಗವಹಿಸೋದನ್ನ 7 ಜೊತೆ ಕಣಪಲಾಯದ ಎರಲಿಡೆ ಕೊಡದಿನೊಟ್ಟು ಆಜರಕೋಲ್ ನಿಶಾನಿಗೆ ಅಂಕರ್ಜಾಲು ಶ್ರೀನಿವಾಸ ವಿರ್ಮಣ್ಣ ಶೆಟ್ಟರ್ನ ಎರಲು ನಿಶಾನಿಗೆ ನೀರು ಪಾಡ್ತಾ ఆయన ಹಿಡ್ದಾತ್ರ ಕುಡರ ನೀರು ತೂದು ಕೊರ್ಪುನಂಚಿನ ಪ್ರಶ್ನೆದಲ್ಲ ಇಜ್ಜಿ ಬಹುಮಾನ ಏತಂದು ಬಂಡ ಆಜರಕೋಲ್ ನಿಶಾನಿಗೆ ನೀರು ಪಾಡ್ನಾಗಲಿಗೆ ನಿಗದಿತವಾಯಿನ ಬಹುಮಾನ 1 ಪವನ ಆ 1 ಪವನ ಅಗಲಿಗೆ ಕೊರಡಿಪ್ಪುನ ಧರ್ಮ ಬಲದ ಮಲ್ಲ ವಿಭಾಗಗಳು ಭಾಗವಹಿಸಾಯಿನ ಇರುವ ಜೊತೆ ಇರಲಿರಿ ಫೈನಲ್ ಪ್ರವೇಶ ಮಲ್ತೀರಿ ಕೊಳಕೆ ಇರುವತ್ತವರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅನ್ನೋ 2ನೇ ನಂಬರ್ದಿರಲಿಲ್ಲ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ನ 2ನೇ ನಂಬರ್ದಿರಲಿಲ್ಲ ಕಕ್ಕೆ ಪದವ ಪರಂಗಾಲ ಕೃತಿಕ್ ಗೌಡರು ಕೊಳಕೆ ಇರುವತ್ತೂರ್ದಿರಲಿಲ್ಲ ಮಿಜಾರ್ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರು ಮಿಜಾರು ಪ್ರಸಾದ್ ನಿಲಯದಿರಲಿಲ್ಲ ಗಿಡಪುವೇರಿ ಇರ್ಲಿನ ಪುದರ್ಲ ಕೆಲವು ತಗಲು ಕೊರ್ಪೇರಿ 500 ಪನ್ಪ ಬಲದ ಎಲ್ಲಿ ವಿಭಾಗಗಳು ಭಾಗವಹಿಸೋದನ್ನ 32 ಜೊತೆ ಇರಲೇಡಿ ಫೈನಲ್ ಪ್ರವೇಶ ಮಲ್ತಿದ್ದೀರಿ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ರಲ ಮಿಯಾರ್ ಹಿನಪ್ಪಾಡಿ ಬ್ರಿಜೇಶ್ ಪಡಿವಾಳ್ರನ್ನ 1 ನಂಬರ್ದಿರಲ್ಲ ಬಜಗೋಳು ಜೇಗ ಬೆಟ್ಟು ನಿಶಾಂತರು ಮಾಳ ಕಲ್ಲೇರಿದಿರಲಿಲ್ಲ ಮಾಳ ಆದೀಶ್ ಪೂಜಾರರು ಮಿಯಾರದಿರಲಿಲ್ಲ ಇಡಪುವೇರಿ ಬತ್ತೀರ ಕೊಳಕೆ 20 ಬತ್ತೀರಿ ಕರೆದೆಪ್ಪರ ಕೊಳಕೆ 20 ಬತ್ತೀರಿ ಮಿಜಾರ್ ಪ್ರಸಾದ್ ನಿಲಯದಾಗಲಿ ಬರಡು ಕೊರ್ಪೆ ನಿಖಿಲಿ ಸಮಯಕ್ಕೆ ಸಹಜ ನಾನ್ಯಾತು ಅಂತ ಕಡಿಮೆ ಸಮಯ ಮುಗಿತು ಬತ್ತಾರ ಪೊರ್ಲು
ತಿರ್ಗಾ ಒಂದೇ ಬುಂಡ ಎರ್ಲಿನ ಸ್ಪೀಡ್ ಜಾಸ್ತಿ ಇನ್ನು ದಾಖಲೆಯಲ್ಲಿ ಪೂರ ಆತನ ಇತ್ತಂದ ತಿರ್ಗಾ ಒಂದೇ ಬುಡ್ ನೀಡಿದ ಆ ಥರ ಇನ್ನು ಕಕ್ಕೆ ಬದವದ ಕಂಬ್ಲಡು ಲಾಸ್ಟ್ 100 ಮೀಟರ್ಸ್ ಮಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡ್ರು ಮಿಜಾರದ ಏರ್ಲೇನು ಗೆಡ್ತದು ಲಾಸ್ಟ್ 100 ಮೀಟರ್ಸ್ ರೆಕಾರ್ಡ್ ಇಪ್ಪು ನಮ್ಮ 8.78 ಸೆಕೆಂಡ್ಸ್ ಲಾಸ್ಟ್ 100 ಮೀಟರ್ಸ್ ರೆಕಾರ್ಡ್ ಇಸ್ 8.78 ಸೆಕೆಂಡ್ಸ್ ಎಂಚ ಆನಂದ್ ಬಂಡ ಅಗಲ ಎ ಬೊಕ್ಕ ಬಿ ರಡ್ಡಿ ಎರಲ ಫೈನಲ್ ಪ್ರವೇಶ ಮಲ್ತಿತ್ತ ತಿರ್ಗಾ ಒಂದೇನೆ ಬೇಗ ಬುಡಿಯರಿ ಅಂಚ ಅದು ವೇಗ ಹೆಚ್ಚಾಂಡಿ ದಾಖಲೆ ಆಡಿ ನಿಖಲಿ ಯೋಚನೆ ಮಲ್ಪಲೆ ಜಾಗತಿಕ ರೆಕಾರ್ಡ್ ಏತೈಟುಂಡು ಏತೈಟ್ ಬಾರಿ ಇರ್ದಾನೆ ಕತೆ ಹಲೋ ಬತ್ತರ ಈ ಪುರ್ತುಡಾನ್ಲ ಬತ್ತರ ಓ ತುಲೆ ಗಿಡವನ್ನ ಗೆಲಗಿ ಅನುಕೂಲ ಮಲ್ಪರಬಹುದು ದಾಯ ಕಂಬಳ ತಡಾಣನ್ ಪಂಡ ಎರ್ಲಿನ ಸಂಖ್ಯೆ ಜಾಸ್ತಿ ಉಂಡು ಗಿಡವನಗಲಿನ ಸಂಖ್ಯೆ ಕಮ್ಮಿ ಉಂಡು ಬಲದ ಮಲ್ಲ ವಿಭಾಗದ ಫೈನಲ್ ದ ಕರೆದೆತ್ತರೆ ಲವಕೆರೆ ಕೊಳಕೆರೆ ಒತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂದ್ರೆ 2ನೇ ನಂಬರ್ ದರ್ಲಗಿ ಕುಶಕೆರೆ ಮಿಜಾರ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ನ 2ನೇ ನಂಬರ್ ದರ್ಲಗಿ ರಾಜೇ ಬಕ್ಕ ಶಬರೀಶರಿ ಭಾಸ್ಕರ ಕೋಟೆ ಅಂದ್ರೆ ಇರ್ಲಿನ ಪುದಾರಿ ಉದ್ಯಾವರ ಮೋಡಲ ನಾಗುಲ ಮಿಜಾರ್ದ ಇರ್ಲಿನ ಪುದಾರಿ ಲವಕೆರೆ ಕೊಳಕೆರೆ ಒತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂದ್ರೆ ನಿರ್ಲಗಿ ಕುಶಕೆರೆ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ನ ನಿರ್ಲಗಿ ಕಕ್ಕೆ ಪದವು ಪೆರಂಗಾಳು ಕೃತಿಗೌಡರು ಕೊಳಕೆರೆ ಒತ್ತೂರು ತರಲಿನ ಮಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರು ಮಿಜಾರ್ ಪ್ರಸಾದ್ ನಿಲಯದಲ್ಲಿರಲಿನ ಗಿಡ್ಪೇರಿ ಮಾಳೆಕಲ್ಲೇರಿ ಭರತ್ ಶರತ್ ಶೆಟ್ನ ಚೆನ್ನ ಬೊಕ್ಕ ಅಪ್ಪು ಲವಕರಕ್ಕೆ ಮಾಳೆಕಲ್ಲೇರಿದಾಗಲೇ ಎಲ್ಲೆನ್ ಗಿಡ್ಪೇರು ಬಜಗೋಳಿ ಜೋಗಿಬೆಟ್ ನಿಶಾಂತ್ ಶೆಟ್ರು ಕುಶಕರಕ್ಕೆ ಮಿಯಾರು ಹಿನಪ್ಪಾಡಿ ಬ್ರೇಶ್ ಪಡಿವಾಳ್ರನ 1 ನಂಬರ್ ತೆರಲು ಪಕ್ಕು ಬೊಕ್ಕ ಚೀಂಕರೆ ಎರ್ಲೆನ ಪುದಾರು ಮಾಳ ಆದೀಶ್ ಪೂಜಾರು ಮಿಯಾರಿನಪ್ಪಾಡಿದ ಎರ್ಲೆನ ಗಿಡ್ಪೇರು ಅಡ್ಡಬಲಾದ ವಿಭಾಗಗಳು ಭಾಗವಹಿಸಾಯನೆ 7 ಜತೆ ಇರಲಿಡಿ ಫೈನಲ್ ಪ್ರವೇಶ ಮಧ್ಯರಿ ಕಾಂತಾವರ ಬೇಲಾಡಿ ಬಾವ ಡಾಕ್ಟರ್ ಪ್ರಜೋತ್ ಶೆಟ್ರನೆರ್ಲು ಬಾಬು ಬೊಕ್ಕ ಕರ್ಣೆ ಕುಶಕರೆ ಕಾಂತಾವರದಾಗಲಿಗೆ ಬಡ್ಕಳ ಹರೀಶರಿ ಕಾಂತಾವರದ ಇರ್ಲೇನು ಗಿಡ್ಪೇರಿ ಅಲ್ಲಿಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟರ್ನ ಇರ್ಲು ಲವಕರಿಟ್ಟು ದೂಜೆ ಬೊಕ್ಕ ಕಾಟಿ ಮಂದಾರ್ತಿ ಶಿರೂರು ಮುದ್ದು ಮನೆ ಭರತ್ ನಾಯ್ಕರ ಅಲ್ಲಿಪಾದ ಕೆಳಗಿನ ಮನೆ ತೆರಲಿ ನಿಲ್ಪೇರು ಹಲೋ ಬತ್ತೆರ ಬತ್ತೆರ ಅಂಚನೆ ಹೊಸ್ಮಾರ್ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟಿನಲ್ಲ ಕಟೀಲು ಕೊಡತ್ತೂರು ಕೆನ್ನೆಚ್ಚಲ್ ಲತಾ ಪ್ರಸಾದ್ ಶೆಟ್ಟಿನರ್ಲು ಲವಕರ ಕಟೀಲು ಕೊಡತ್ತೂರ್ಗೂ ಕುಶಕರ ಹೊಸ್ಮಾರ್ ಸೂರ್ಯಶ್ರೀಗೆ ಬಂಬ್ರಾಣ ಬೈಲು ಒಂದಿಷ್ಟು ಶೆಟ್ರು ಹೊಸ್ಮಾರ್ ಸೂರ್ಯಶ್ರೀ ಇರಲಿಲ್ಲ ವಿಟ್ಲ ಕುಂಡಡ್ಕ ಕಿಶೋರ್ ಪೂಜಾರು ಕಟೀಲು ಕೊಡತ್ತೂರ್ದರ್ಲಿಲ್ಲ ಗಿಡ್ಪೇರು ಫೈನಲ್ ಒಂಜು ಕಡೆ ಇಟ್ಟು ಮಿಯಾರ್ ಬೋರ್ಕಟ್ಟದಾಗಲಿ ಪ್ರವೇಶ ಮಲ್ತಿದ್ದೀರಿ ನನ್ನ ಏರ್ ಪ್ರವೇಶ ಮಲ್ಪುವರಿ ಪನ್ನೈತ ಬಗ್ಗೆ ನಿರ್ಧಾರ ಮಲ್ಪರ ಸೆಮಿಫೈನಲ್ದ ಕರೆಕ್ಟ್ ಲವಕರೆಕ್ಕೆ ಪೇತ್ರಿ ಕಣ್ಣಾರ್ ಮಾಬಲ್ ನಾಯ್ಕರ್ನಿರಲಿಲ್ಲ ಸೂರಾಲೆ ಪ್ರದೀಪ್ ನಾಯ್ಕರಿ ಪೇತ್ರಿ ಕಣ್ಣಾರ್ದಿರಲಿಲ್ಲ ಕುಶಕರೆಟ್ ಕುಕ್ಕುಂದೂರು ಬಸ್ರಿ ಗಾನ್ವಿಲಾಸ್ಯ ಪ್ರತೀಕ್ಷ್ ಪ್ರಕಾಶ್ ಶೆಟ್ಟರ್ನಿರಲಿಲ್ಲ ಉಲ್ಲ ಭಟ್ಕಳ ಶಂಕರ್ ಗಿಡ್ಬೇರ್ ಹಲೋ ಗಿಡವನಗಳಿಗೆ ವ್ಯವಸ್ಥೆ ಕೊರನ ಮಲ್ತು ಕೊರನ ಉದ್ದೇಶದ ದಾತ್ರ ಕಂಬಳ ತಡಾಯಿನಿ ಖಂಡಿತ ಆಂಡ ಅಗಲ ಆಲೋಚನೆ ಮಲ್ತೋಡು ಎಂಗ್ಲಿಗೋಸ್ಕರ ಒಂಜಿ ಅನುಕೂಲ ಮಲ್ತು ಕೊರನಾಗಿ ತಡಾತನ ಹಿಡಿದಾತ್ರ ನನ್ನ ತಡ ಮಲ್ಪರವಲ್ಲಿ ಎಂಗ್ಲು ಬೇಗ ಬಿಡೋಡು ಒಂದು ಅದೇ ಅಂದ ಮಾತಲದ್ದು ಅಂದ ಅಂದ ಆ ಪೂಜೆ ಏತು ಬಂಗವತ್ತಲ್ಲ ಪೊರ್ತುಗು ಕಂಬಳನ್ನು ಮುಗಿಪೇರ ಆ ಪುಳ್ಳೇಜ್ ಬೆತ್ತ ಬೇತೆ ಸಮಸ್ಯೆ ಇಲ್ಲ ಉಜ್ಜಿ ಮುಗಿನಾಗ ಬುಕ್ಕೊಂಜಿ ಹಲೋ ಮೂರು ಕಾಲುಗು ಅನ್ನೋದು ಪಂತ ಜಪ್ಪರ ಏತು ಪೊರ್ತು ಕೊರ್ನಲ್ಲ ಸಮಾಧಾನ ಇಜ್ಜಿಯರ್ಲೇನಾಗ್ಲಿಗೆ ಅಂಚನೆ ಹಿಡ್ದಾತ್ರ ಮೂರು ಕಾಲುಡ್ದು 3 ವರತ್ತ ಮಧ್ಯ ಜಪ್ಪೊಡೆ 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 ಎರ್ಲು ಜಪ್ಪೊಡು ದಯಪಂಡ ಇನ್ನಿತ್ತ VIP ನಗಲು ಸ್ಟೇಜ್ದ VIP ನಗಲ ಇಡೀ ಕಂಬಳದ VIP ನಗಲಿ ಎರ್ದು ಪಂಡ ಎರ್ಲೇನ ಯಜಮಾನ್ರ ನಗಲು ಎರ್ಲೇನ ಶಾಂಕದ ನಗಲಿ ಆಯ್ತು ಒಟ್ಟುಡೆ
ಪರಿಚಾರಕ ವರ್ಗದಕ್ಕೆಲ್ಲ ಇಂಗ್ಲಿಗೆ ಬಹಳ ಮುಖ್ಯ. 1970 ಇಸ್ವಿಡೆ ಬಜಗೋಳಿಡಿ ಕಂಬಳ ಪ್ರಾರಂಭ ಆದ 30 ವರ್ಷ ಅವು ಟಿಕೆಟ್ ಕಂಬಳವಾದ ನಡತ್ತದೆ. 5 ಬೊಕ್ಕ 1-2-3 ವರ್ಷ ಕಂಬಳ ನಡಪಂದಿತ್ತು. 2004 ಇಸ್ವಿಡೆ ಮೀಯಾರ್ದ ಕಂಬಳ ಪ್ರಾರಂಭಾಣ ಶುರುತ ವರ್ಷ ಬಜಗೋಳಿದ ಕಂಬಳಡೆ ಬಲ್ಲುದ ಮಲ್ಲ ವಿಭಾಗಡು ಫೈನಲ್ ಪ್ರವೇಶ ಮಲ್ತಿತ್ತರೆ ಕಂಕನಾಡಿಜೆ ರಾಮಪ್ಪ ಪೂಜಾರ್ಲ 13 ಆದಪ್ಪ ಚೌಟಿರ್ಲ ಒಂಜಿ ಸಾರಿ ಸಮ ಏನ್ ಹಿಡ್ದಾತರ ನಾನೊಂದು ಸಾರಿ ಗಿಡ್ಪರ ಅಲ್ಪ ಬೆಳಕುದ ಅಭಾವ ಇತನ ಹಿಡ್ದಾತರ ಕತ್ತೇರಿ ಮೆಡ್ಲು ಸಮಾನ ಮೆಡ್ಲು ಕೊರ್ದು ಆನಿಂದ ದಿನೊಟ್ಟು ಕಂಬಳ ಮುಗಿತ್ತದೆ. ಪಿರಪ್ಪ ನೆಕ್ಸ್ಟ್ ಇಯರ್ ಆನಗನೆ 71ನೇ ಇಸ್ವಿದ ಕಂಬಳಗೆ ಟ್ಯೂಬ್ ಲೈಟ್ ದ ಅನ್ವೇಷಣೆ ಉಡ್ಪುಂಡೆ ಎಂಕಲ್ ಉತ್ತಬ ಲವಕರೆಟ್ಟಿ ಪೇತ್ರಿ ಕಣ್ಣಾರು ಮಾಬಲ್ ನಾಯ್ಕರ್ನಿರ್ಲಿಲ್ಲ ಕುಶಕರೆಟ್ಟಿ ಕುಕ್ಕುಂದೂರು ಬಂಗವಾಡಿ ಬಸ್ರಿ ಗಾನ್ವಿ ಲಾಸ್ಯ ಪ್ರಕಾಶ್ ಶೆಟ್ಟನ ರಡ್ಡನ ಬರ್ದಿರಲಿಲ್ಲ ಭಟ್ಕಳ ಶಂಕರ್ ಕುಕ್ಕುಂದೂರ್ದಿರ್ಲಿಲ್ಲ ಸೂರಾಲ್ ಪ್ರದೀಪ್ ನಾಯ್ಕರ್ ಪೇತ್ರಿ ಕಣ್ಣಾರ್ದಿರ್ಲಿಲ್ಲ ಗಿಡ್ಪೇರು. ಹಲೋ ಹಾ ಹಾ ಪೊಲೀಸ್ ಇಲಾಖೆದಾಗಲಿ ಆರೋಗ್ಯ ಇಲಾಖೆದಾಗಲಿ ಪಶುಸಂಗೋಪನಾ ಇಲಾಖೆದಾಗಲಿ ಕೋಡೆ ಬರ್ತೀರಿ ಲವಕರ ಪೇತ್ರಿ ಕಣ್ಣಾರಕ್ಕೆ ಕುಶಕರ ಕುಕ್ಕುಂದೂರು ಬಸರಿಗೆ ಲವಕರೆತ್ತ 1187 12:30 ಲವಕರೆತ್ತ ಪೇತ್ರಿ ಕಣ್ಣಾರ್ ಮಾಬಲ್ ನಾಯಕರ್ನೇರ್ಲು ಭಾಗವಹಿಸೋದನ್ನ 129 ಜೊತೆ ನಾವರ್ದಿಯಲ್ಲಿ ವಿಭಾಗದಿರ್ಲಿಡಿ ನನಂಜು ಸೆಮಿಫೈನಲ್ ಡಿ ಫೈನಲ್ ಪ್ರವೇಶ ಮಲ್ತೀರಿ ಒಂಜಿ ಚಪ್ಪಾಳೆ ಬೊಡ್ಚ ಕಡಲ ಮಿಂದದ ಬಾಬುದು ನಾವು ಫೈನಲ್ ಪ್ರವೇಶ ಮಲ್ತನ ಪೇತ್ರಿ ಕಣ್ಣಾರ್ ಮಾಬಲ್ ನಾಯಕರ್ನೇರ್ಲೇನ್ ನಾಯಲ್ಡಿಗೆ ಇಡ್ತಿನಾರೆ ಸೂರ ಪ್ರದೀಪ್ ನಾಯ್ಕರೇ 1187 12:30 ಕರೆದೆಪ್ಪರ ಮಿಯಾರು ಬೋರ್ ಕಟ್ಟದಾಗಲ್ಲ ಪೇತ್ರಿ ಕಣ್ಣಾರದಾಗಲ್ಲ ದೈದೀದ್ ಕೂಡ್ಲೆ ಕರೆದೆಪ್ಪರ ಬರೋಡಣ್ಣ ಒಂಜು ಕಡೆಟ್ ನಿಖಿಲ್ ಕರೆದೆಪ್ಪರ ಬರೋಡು ಬೊಕ್ಕೊಂಜು ಕಡೆಟ್ ನಿಖಿಲ್ ಎರ್ಲೇನು ಫೈನಲ್ ಕರೆಕ್ಟ್ ಜಪ್ಪರ ತಯಾರು ಮಲ್ಪಡು ಇರ್ದಾದ ಇರ್ನ ಎರ್ಲು ಗಿಡ್ಪು ಇರೈತೆ ಹಾ ಪಂತರ್ ಮಾತ ವ್ಯವಸ್ಥೆ. ಹಲೋ ಗೇಟ್ ಏತ್ ಬರ್ತು ಮುಟ್ಟು ಓಪನ್ ಪುಂಡಿಯೇ ಒಂಜಿ ಚೂರು ಮಂಜೊಟ್ಟೆ ನಿಖಿಲ್ನ ಜನಕ್ಕೂಲೆ ಉಳ್ಳೇರ ತೂಲೆ ಅಂದ ಪೇತ್ರಿ ಕಣ್ಣಾರ್ದಾಗಲ್ಲ ಮಿಯಾರು ಬೋರ್ಕಟ್ಟದಾಗಲ್ಲ ದೈದಿ ಇದೆ ಹಲೋ ಅಣ್ಣ ನನಂಜು ಸರಿ ಹಾಕರಿ ಗಿಡ್ಪರ ಕೊಡ್ತಾರೆ ಹೆಚ್ಚು ವ್ಯಾತನೆ ಕೂಡ ಮಂಜೋಟಿ ಬತ್ತ ಹಾಕಬಾರೆ ತಾನೇ ಭಾಷೆ ಅರ್ಥ ಆಗ್ತಾರೆ ಒಂದು ಬೋಡನಿಗಳಿಗೆ ಪೊರ್ತಡಿ ಪಾತ್ರಗನ್ನ ಗಿಡ ಒಂದು ಬತ್ತನು ಬೇದ ಹೆಚ್ಚಿಗೆ ಇರಗೆ ಹಾಕಾರ ಗೊತ್ತು ನಂದು ಅಂಡ ಹಾಕೋನು ಅವಳು ಇರ್ನ ಇಲ್ಲದ ಕಿದೆಟ್ ಕಟ್ಲಿ ಅವಳು ಹಾಕಿ ಕಂಬಳ ಉತ್ತವ ನನಗೆಲ್ಲ ಪ್ರಯತ್ನ ಪಡ್ತೀಯಾನೆ ಎತ್ತೋ ಸರಿ ಬಂತ ನಿಗಳಿಗೆ
ನಿಖಿಲ್ ಎರ್ಲನ ಬರಿಕ್ ಹಾಕೋಣತ್ತೆ ಒಂದು ನಿಖಿಲ ಬಂಜಿಗೆ ಹಾಕೋಣ ಪೆಟ್ಟು ಬಣದು ಭಾಷಾರ್ಥ ಜಾತ್ಲ ಎರ್ಲಿನ ಯಜಮಾನರನಗಲ ಒಂಚೂರು ಗಮನಿಸೋಡೋಣ ನಿಖಿಲ್ ಎರ್ಲಿನ ಯಜಮಾನರನಗಲ ಗಮನಿಸೋಡ ಅವಕಾಶ ಕೊರಡು ತಂಚಿನ ಈಗ ಮಾತ ಹಲೋ ಆ ಬರೀಟ್ ಉಳ್ಳರ ಗೇಟ್ ಬಂದ್ ಮಲ್ಪಲೆ ಮೂಲ ಅವಕಾಶ ಕೊಡ್ತು ಮಾತ್ರ ಬತ್ಲಕ್ಕೆ ಕೈಕ್ ಬತ್ಲಕ್ಕೆ ಹಾಕೊಂದು ಇರಲಿಕ್ಕೆ ಪೇತ್ರಿ ಕಣ್ಣಾರ್ನವರು ಎಲ್ಲಿದ್ರು ತಕ್ಷಣ ಬರಬೇಕು ನಿಮಗಾಗಿ ಕಾಯ್ತಾ ಇದ್ದಾರೆ ಪೇತ್ರಿ ಕಣ್ಣಾರ್ ಬಾರಿ ಒಂಜಿ ಪೊರ್ಲು ಸುಧಾರ್ತದೆ ಸತೀಶ್ ನಾಯ್ಕರ್ ಪುತ್ತೂರ್ದ ಕಂಬಳ ಮಾತ್ರ ಅತ್ತೆ ಜಿಲ್ಲೆದ ಮಾತ ಕಂಬಳಗಳ ಒಂಜಿ ಪುರ್ತುಡು ಅವಳ ರಾಜೀವ್ ಶೆಟ್ಟರ್ನಲ್ಲ ಆರ್ನೆಲ್ಲ ತಾಳಲ್ಲ ಮೇಳಲ್ಲ ಬಾರಿ ಪೊರ್ಲಾಗಣ ಅಂಚ ಆರು ಈ ಬಾರಿ ಟಿಪ್ನಾಗ ಮೇರೆ ಆ ಬಾರಿ ಟಿಪ್ ಬೇರೆ ಪೇತ್ರಿ ಕಣ್ಣಾರ್ದಾರ ಬತ್ತೀರಾ ಬಂದ್ರಾ ಪೇತ್ರಿ ಕಣ್ಣಾರ್ನವ್ರು ಎಲ್ಲಿದ್ದೀರಿ ಕಂಬಳ ಬೆಳೆದು ಬತ್ತನಂಚಿನ ರೀತಿ ನೆಕ್ಲೆಗೆ ಒಂದು ಕಂಬಳದ ಕಾಶಿಂದಿಮ ನಮ್ಮ ಪನೋಡ ನೆಕ್ ಬಜಗೋಳಿದ ಕಂಬಳ ಮೂಲ ಜಿಲ್ಲಡಿತನ ಅನೇಕ ಕಂಬಳಲಿನಿ ಮೂಲ ಪುದ್ರಾರನ್ನು ಹೊರ್ತೊಂದು ಬತ್ತದ ಬಜಗೋಳಿದ ಲವಕುಶ ಜೋಡುಕರೆ ಕಂಬಳದ ಪುದರ್ಡೆ ಅದ ಮುಂದುವರಿದ ಭಾಗವಾದ ಇನ್ನು ಮೀಯಾರ್ಡ್ ಕಂಬಳ ನಡತ್ತೊಂದುಂಡು ಬಂಟ್ವಾಳದ ಮೂಡೂರು ಪಡೂರು ಕಾವಲ್ ಕಟ್ಟಡ ಹೊಂದಿತ್ತಿನ ಕಂಬಳ 10 ವರ್ಷ ನಡತ್ತು ಉತ್ತಿನ ಅವು ಮೂಡೂರು ಪಡೂರು ಅವೇ ಪುದಾರ್ಡ್ ಬಂಟ್ವಾಳಡ್ ಮುಂದುವರಿಸುವ ಒಂದುಂಡು ಪಜೀರಿ ಖೇದಗೆ ಬೈಲ್ದ 25 ವರ್ಷ ನಡತನಂಚಿನ ಕಂಬಳ ಲವಕುಶ ಅವೇ ಪುದಾರ್ಡ್ ನರಿಂಗಾನಡ್ ಮುಂದುವರಿಸುವ ಒಂದುಂಡು ಅಂಚ ಆ ಮೂಲ ಪುದರ್ ಉಪ್ಪಿನಂಗಡಿ 25 ವರ್ಷ ಆಚರಿಸಿದ ನಂತರ ಕಂಬಳ ಅವೇ ಪುದರಡಿನಿ ಉಪ್ಪಿನಂಗಡಿದ ಪಡ್ಪುಡು ನಡತೊಂದುಂಡು ಪುದರ್ಗಳ ಒಂಜಿ ಮಹತ್ವ ದುಂಬಗೆ ತಲಪ್ಪಾಡಿಡು ಒಂಜಿ ಕಂಬಳ ಆಪಣು ಅವೇ ಪುದರ್ ದುಂಬುದನೇ ಪುದರ್ ಸೂರ್ಯಚಂದ್ರ ಜೋಡುಕರೆ ಇಂದೇ ಎಂಗಲ್ ಪುದರ್ ದೀಪ ತಲಪ್ಪಾಡಿಡೆ ಒಂಜಿ ಜಾಗ ಬಾರಿ ಪೊರ್ಲದತ್ತುವುದು ಕಂಬಳ ಮಲ್ಪರ ಪಿದಾಡ್ದೇರಿ ಕೂಡ ಆಯ್ತು ಟುಡೆ ಎಂಗ್ಲಿಗೆ ಈ ಸಮಯಡು ಡೇಟ್ ತಿಕ್ಕೊಡೋದು ಅಕಲ್ನ ಕಂಡೀಷನ್ ಡೇಟೇ ತಿಕ್ಕುನ ಕಷ್ಟ ಈತ ವರ್ಷದೊಕ್ಕ ಮಲ್ತೊಂದಿಪ್ಪುನಕ್ಲಿಗೆ ಡೇಟ್ ಕೊರೋಡ ಅದು ಫಸದ್ದಕ್ಲಿಗೆ ಡೇಟಾ ಪೇತ್ರಿ ಗಂಡಾರನವ್ರು ನೀವು ಎಲ್ಲಿದ್ದೀರಣ್ಣ ಯಾರಿಲ್ವಾ ಇಲ್ಲಿ ಮಂಜೊಟ್ಟಿಯಲ್ಲಿ ಇಲ್ವಾ ಪೇತ್ರಿ ಕಣ್ಣಾರ್ನವ್ರು ಯಾರಿದ್ದೀರಣ್ಣ ವಾ ಪೇತ್ರಿ ಕಣ್ಣಾರ್ನವರು ಬಂದರ ಒಂದ್ಸಲ ಅವರನ್ನು ಹಿಡ್ಕೊಂಡು ಬನ್ನಿ ಮರ ಇಲ್ಲಿಗೆ ಮತ್ತೆ ಅವರನ್ನು ಬಿಡಿ ನಿಮ್ಮನ್ನು ಕಾಯ್ತಾ ಇದ್ದೇವೆ ನಾವಿಲ್ಲಿ ಕಂಬಳ ಕೋಣ ಬರುವಾಗ ನಿಮ್ಮ ಕೋಣ ಓಡಿಸೋರು ಒಬ್ಬರೇ ಅಂತೇಳಿ ನಿಮಗೆ ಸಹಾಯ ಮಾಡೋ ಉದ್ದೇಶದಿಂದ ಅದನ್ನು ಮಾಡಿದ್ವಿ ಇಲ್ಲಿ ಕರೆಯುವಾಗ ಕೂಡ ನೀವು ಬರ್ತಾ ಇಲ್ಲ ಹೌದು ಮಾರ್ರೆ ನೀವು ಕರ್ಕೊಂಡು ಬನ್ನಿ ಅವರನ್ನು ಬರ್ತಾರೆ ಅಂತ ಹೇಳಿದ್ರೆ ಕೋಣವ ಒಬ್ಬ ಮನುಷ್ಯ ಬರ್ಲಿಕ್ಕೆ ಎಷ್ಟು ಕಷ್ಟ ಆಗ್ತದ ಏರ್ ಪಾಂಡಲ್ಲ ಯಾನೇ ಪಾಡೋದು ಬಾಣು
ನಾವರದ ಫೈನಲ್ದ ಕರೆದಿತ್ತೀರಿ ಇಲ್ಲ ಲವಕರೆ ಮೀಯಾರ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ ಶೆಟ್ಟಿ ನೇರ್ಲಿಗಿ ಕುಶಕರೆ ಪೇತ್ರಿ ಕಣ್ಣಾರು ಮಹಾಬಲ ನಾಯಕರ ಕೋಣಗಳಿಗೆ ಹಲೋ ఆయన ಯಾಕೆ ಬೇಕಾ ಎರ್ಲಿನ ಕಟ್ಟಲು ಬರೋಣ ಅದ ಮುಟ್ಟ ಈ ಕಂಬಳದ ಇತಿಹಾಸನ ಬಗ್ಗೆ ಒಂಚೂರು ತೂಕನಮ್ಮ ಒಂದು ಕಂಬಳ ಪ್ರಾರಂಭ ಆದ ಆ ಕಂಬಳನೇ ಯಶಸ್ವಿ ಆದ ಇರುವ 25 ವರ್ಷ ಮಲ್ತನಾಗಲಿ ನನ್ನವರ ಆ ಬಾಗಡೆ ಶುರು ಮಲ್ಪನಾಗ ಅವೇ ಪುದರ್ಡು ಮುಂದುವರಿಲೆಕ್ಕನಿ 30 ವರ್ಷ ಬಜಗೋಳಿದ ಕಂಬಳ ಈ ಬಾಗಡು ಅತ್ಯಂತ ಯಶಸ್ವಿಯಾದ ಸಂಘಟಿಸದ್ದು 2004ನೇ ಇಸ್ವಿ ಹಿಡಿದ ಬೊಕ್ಕ ಇನ್ನು 21ನೇ ವರ್ಷ ಅತ್ಯಂತ ಯಶಸ್ವಿಯಾದ ನಡತನೆ ಪ್ರಾಯಶಃ ಇನ್ನು ಮಾತ ವೇದಿಕೆಡ್ ಬಾರಿ ಪೊರ್ಲುಡು ಕುಳ್ಳುದು ಮಾಳಿಗೆಡ್ಲ ತೂಪೇರಿಂದಾಂಡ ನಮ್ಮನ ಕಂಬಳ ಸಮಿತಿದ ಅಧ್ಯಕ್ಷರ್ಲ ಕ್ಷೇತ್ರದ ಶಾಸಕರ್ಲ ಮಾಜಿ ಮಂತ್ರಿಲಾದಿಪುನ ಸನ್ಮಾನ್ಯ ವಿ ಸುನಿಲ್ ಕುಮಾರ್ನ ಒಂಜಿ ಪ್ರಯತ್ನೋಡು ಮಟ್ಟಾರು ರತ್ನಾಕರ ಹೆಗ್ಡೆರ್ನ ಅವಧಿಡಿ ಸುಮಾರು 5 ಲಕ್ಷ ರೂಪಾಯಿ ಅಂದಾಜು ವೆಚ್ಚಡು ಈ ವೇದಿಕೆ ಬೊಕ್ಕ ಆಯ್ತ ಮಾಳಿಗೆದ ನಿರ್ಮಾಣ ಕಾರ್ಯ ಉದಯ ಕೋಟಿ ಅಂಡ್ರ ಮುಲ್ಪನೆ ಉಳ್ಳೇರು ಮಲ್ತನಾರು ಆ ಕಾಲುಡು ಶ್ರೀರಾಮುಲು ಮೀಯಾರ್ದ ಕಂಬಳಕ್ಕೆ ಬತ್ತನದಾಗ ಸನ್ಮಾನ್ಯ ಸುನಿಲ್ ಕುಮಾರ್ನ ವಿನಂತಿದ ಮಿತ್ತು 84 ಲಕ್ಷ ರೂಪಾಯಿ ವೆಚ್ಚಡು ಗ್ಯಾಲರಿ ಬೊಕ್ಕ 4 ಕಡೆತ 4 ಗೋಪುರಗಳನ್ನ ನಿರ್ಮಾಣ ಆಡು ನನ್ನ ನೀರಿನ ವ್ಯವಸ್ಥೆಗೋಸ್ಕರ ಈ ವರ್ಷ ಒಂಚೂರು ತಡಾದ ನೀರು ಟ್ಯಾಂಕರ್ ಪಾಡ್ಲ ನೀರಿನ ವ್ಯವಸ್ಥೆ ಬೊಕ್ಕ ನೀರಾವರಿ ಸರಬರಾಜಿದ ವ್ಯವಸ್ಥೆಗೋಸ್ಕರ ಕೋಟ ಶ್ರೀನಿವಾಸ ಪೂಜಾರಿನಿ ಬೊಲ್ಪುಗೆ ಬತ್ತಿರ ಆರ್ನ ಮೂಲಕ 25 ಲಕ್ಷ ರೂಪಾಯಿ ನೀರಾವರಿಗೆ ಕೊಡುಗೆಯಾದ ಬರ್ತನೆ ಸನ್ಮಾನ್ಯ ವೀರಪ್ಪ ಮೊಯ್ಲಿಯರು ಕೇಂದ್ರ ಸಚಿವರಾದಿಪ್ಪನ ಸಂದರ್ಭಡು BHELನ ಮೂಲಕ ಸುಮಾರು 35 ಲಕ್ಷ ರೂಪಾಯಿ ಅಂದಾಜು ವೆಚ್ಚದ ಲವಕರತೆ ಭರಿತ ಗ್ಯಾಲರಿದ ನಿರ್ಮಾಣ ಸನ್ಮಾನ್ಯ ಶಾಸಕರನ್ನ ಅಭಿವೃದ್ಧಿ ನಿಧಿಡಿದು ಯಜಮಾನರ ಚಾವಡಿ ಸುಮಾರು 7 ಲಕ್ಷ ರೂಪಾಯಿ ಅಂದಾಜು ವೆಚ್ಚದ ನಿರ್ಮಾಣ ಬಾರಿ ಪೊರ್ಲುದ ಕರೆ ಆಂಡ ಇನಿಕ್ಕೆಲ ಒಂದು ತಾಲೂಕು ಪಂಚಾಯತ್ ದಾಂಡರ್ಡು ಉಂಡು ಗೇಟ್ ಇಡುತ್ತು 2 ಕಾರ್ಕಳ ತಾಲೂಕು ಪಂಚಾಯತ್ದ ಪುದರುಂಡು ಬೇತ ದಿನಕ್ಕಲಡ್ತು 2 ಮೂಲು ಪಾಲೆದ ಫ್ಯಾಕ್ಟ್ರಿ ನೆಟ್ ನಡತೊಂದು ಇಪ್ಪು ಒಂದು ಜನ್ಮದಿನ ದುಂಬಾಕಲಿ ನಮ್ಮಕ್ಕ ಬಿಡ್ತು ಕೋರ್ನ್ಯ ಮಾತೆರ್ನ ಸಹಕಾರಡು ಇನಿ ಟ್ಯೂಬ್ ಲೈಟ್ ಹಿಡ್ದು ಫ್ಲಡ್ ಲೈಟ್ ಬರ್ತದೆ ವಿಡಿಯೋ ಫಿನಿಶಿಂಗ್ ಹಿಡ್ದು ಲೇಸರ್ ಬೀಮ್ ನೆಟ್ವರ್ಕ್ ಸಿಸ್ಟಮ್ ವಿತ್ ಎಲೆಕ್ಟ್ರಾನಿಕ್ ಟೈಮಿಂಗ್ಸ್ ಬರ್ತದೆ ಪಾಪದಾಯಕಲ ಏರ್ಲ ಕಟ್ಟಂಡು ಆಗಲ ಕೊಂಚ ಪಾರದರ್ಶಕವೈನ ತೀರ್ಮಾನ ತಿಕ್ಕುನಂಚಿನ ಕಂಬಳದ ಪೋನಗ ಬೇನೆ ಬತ್ತೊಂದು ಪೋನಂಚಿನ ಒಂಜಿ ವಾತಾವರಣ ನಿರ್ಮಾಣ ಬಂದುಲೆ ಮಿತ್ತಿಗೆ ಏರ್ಲೇನು ಬುಡುಪು ನಲ್ಪಲ ಒಂಜಿ ಆಟೋಮೆಟಿಕ್ ವ್ಯವಸ್ಥೆದ ಪ್ರಯತ್ನ ಮಲ್ತೊಂದುಲ್ಲ ಮಣಿಪಾಲದ ಯೂನಿವರ್ಸಿಟಿ ಆರ್ಟಿಫಿಷಿಯಲ್ ಇಂಟೆಲಿಜೆನ್ಸ್ ಸೆಕ್ಷನ್ ಪೋದು ಮೂಜು ಸರಿ ಸಿಟ್ಟಿಂಗ್ ಆದ ದೊಡ್ಡ ಮೂಜು ಗಂಟೆ ಡಿಸ್ಕಷನ್ ಮಲ್ತದೆ ಎಂಚ ಆಟೋಮೆಟಿಕ್ ಸ್ಟಾರ್ಟಿಂಗ್ ಪಾಯಿಂಟ್ ಮಲ್ಪೊಲಿ ತೊನ್ನೇನು ಕಂಡುಹುಡುಕೋದು ಕುದಿಕ್ಕಲಿಡಿ ಐತ ಪ್ರಯೋಗ ಮಲ್ತದೆ
అవన్నీ అనుష్ಠಾನ మల్పునంచిన ప్రయత్ನ ಬರ್ಪನ ವರ್ಷದ ಕಂಬಳಡಿ ಮಲ್ಪೋಲು ಈ ಪ್ರಯತ್ನಡುಲ್ಲ ಅನ್ನ ಈ ಪ್ರಯತ್ನನು ನಿಖಿಲ್ನ ಗಮನ ಕೊಣಲ್ಲ ಈ ಮಧ್ಯೆ ಮೂಡುಬಿದಿರೆಡಿ ಕಂಬಳ ಲೋಕ ಅಂತ ಪನ್ಪುನ ಒಂಜಿ ಕಂಬಳ ಮ್ಯೂಸಿಯಂ ಸುಮಾರು 2 ಕೋಟಿ ರೂಪಾಯಿ ಅಂದಾಜು ವೆಚ್ಚಡು ಇತ್ತನೇ ಐತ ಪ್ಲಾನ್ ಎಸ್ಟಿಮೇಟ್ ಪೂರ ತಯಾರಾತಂಡೆ ನಮ್ಮನ ಪ್ರಮೋಲ್ ಆರ್ಕಿಟೆಕ್ಟ್ ಐತ ವ್ಯವಸ್ಥೆ ಪೂರ ಮಲ್ತೊಂದುಲ್ಲೇರೆ ಐತ ಕೆಲಸ ಕಾರ್ಯಲ್ಲ ಪ್ರಾರಂಭ ಮಲ್ಪಡು ಪಂಡ ಈಗ ಬೋಡಿತಿನ ಮೂಲಭೂತ ಸೌಕರ್ಯಗಳನ್ನ ವ್ಯವಸ್ಥೆ ಮಲ್ತೊಂದುಲ್ಲ ಕಂಬಳ ಇನಿ ಕಂಬಳಾದೇ ಒರಿಯೋಡು ಅನೇಕ ಚರ್ಚೆಲು ಜಿಜ್ಞಾಸೆలు ನಡತೊಂದುಂಡು ಪಿದಾಯೂರು ನಿಗಿಲು ಕಂಬಳ ಮಲ್ಪನ ಸರಿಯಾ ಒಂದು ವರ್ಗ ರಾಜಕಾರಣಿಲಿಡ್ದು ಲೋಕಸಭಾ ಸದಸ್ಯರಿಡ್ದು ಪತ್ತಿನ ಏಕಮುಖ ಅಭಿಪ್ರಾಯಲುಲ್ಲ ನಿಖಿಲ್ನ ಊರ್ದ ಕಂಬಳಗಳನ್ನು ಚುರುಕು ಸರಿ ಮಲ್ತೋನಿ ಕಂಬಳ ವ್ಯಾಪಾರೀಕರಣ ಅವರ ಬಲ್ಲಿ ಪ್ರದರ್ಶನದ ವಸ್ತು ಅವರ ಬಲ್ಲಿ ಅವು ಆಚರಣೆ ಆರಾಧನೆ ನಂಬಿಕೆಗಳನ್ನ ಒಂದು ತಾಯಿ ಬೇರು ಬಂದುಲ ನಿಗಲೆ ಮಾತು ಗೊತ್ತಿಪ್ಪರ ಯಾರು ಒಂದು ಕಾಲೋಡು ಪುಂಜವು ಕಂಬಳ ತೂವರ ಬತ್ತೆರಡ ಆ ತೂನೆಗೋಸ್ಕರ ತಪ್ಪುಗಳು ಪಾಪ ಪ್ರಾಯಶ್ಚಿತ್ತವಾದ ಜೋಡುನ ರಂಗಪೂಜೆ ಮಲ್ಪವಡನ್ನ ಕಾಲು ಒಂಜಿ ಇತ್ತನಿಗೆ ನೆನೆಪ್ ಮಲ್ಪೋಯಾನೆ 1995ನೇ ಇಸ್ವಿಡಿ ಉಭಯ ಜಿಲ್ಲೆದ ಜಿಲ್ಲಾ ಪಂಚಾಯತ್ ಅಧ್ಯಕ್ಷರಾತನಾರು ಒಂಜಿ ಪೊಂಜೋವು ಪುದರ ಅನ್ಪಂಡ್ರ ಪೋಪ್ ಜಿಯಪಲ ಸರಿಯಾದ ಜಾರಿಗಳು ಬೇನಾವು ಆರೇ ಕುಲದಿನ ಮುಲ್ಕಿದ ವೇದಿಕೆ ಪಂಡೇರು ಯಾನು ಉಭಯ ಜಿಲ್ಲೆದ ಜಿಲ್ಲಾ ಪಂಚಾಯತ್ ಅಧ್ಯಕ್ಷ ಆದಿತ್ತಂಡಲ್ಲ ಎಂಕ್ ಕಂಬಳಕ್ಕೆ ಬರ್ರ ಆಯ್ಜಿ ದಾಯನ್ ಪಂಡ ಪೊಂಜವು ಕಂಬಳಗೆ ಬರಂದನ ದಿನಕುಲವು ಆಗಲೇ ಪ್ರವೇಶ ಇಜ್ಜಂದನ ದಿನಕುಲು ಸರಿ ತಪ್ಪುದ ವಾದ ಬುಡ್ಚಿ ಐದು ಬಕ್ಕ ನಮಕ್ಕೆ ಮಸ್ತು ಜನ ಕಲ್ಲಡ್ಕ ಶೇಷಮ್ಮ ಪೂಜಾರ್ತಿ ಆವಡು ಕಂಕನಾಡಿ ಕಮಲಾಜಿರಾಮಪ್ಪ ಆವಡು ಅತ್ತಂಡ ಕಣೆಪಲಾಯದ ವಿಭಾಗಡು ದುಲಾರಿ ಭಂಡಾರಿ ಆವಡು ಮೊಗಲು ಮಾತ ಪೊಂಜವು ಎದುರುತ್ತದು ಕಂಬಳ ಸಹಕಾರ ಮಲ್ಪನೈ ತೊಟ್ಟು ಇನ್ನಿತ್ತ ದಿನಟ್ಟು ಬಳ್ಕುಂಜೇಡು ಒಂಜಿ ಪೊಂಜವೇ ಮಲ್ಲಿಕಾ ಯಶವಂತ ಶೆಟ್ಟರ್ನ ಅಧ್ಯಕ್ಷತೆ ಇನ್ನು ಒಂಜಿ ಕಂಬಳ ಒಂದುಂಡು ಒಂದು ಪಂಡ ಏತು ಮಾತ ಬೆಳವಣಿಗೆ ಆತಂಡೆ ಮಹಿಳೆಯರಿಗೆ ಪ್ರತ್ಯೇಕವಾಗಿ ಕಾದಿರಿಸಿದ ಸ್ಥಳ ಅವಲ ಮೂಡು ಮಿನ್ನಮನ ಮೀಯಾರ್ದ ವ್ಯವಸ್ಥೆದ ಅಥವಾ ವ್ಯವಸ್ಥೆ ಇದ್ದಿ ಮಿತ್ರದ ಭಾಸ್ಕರ್ ಶೆಟ್ರ್ ಏರು ಪೂನದ ಉದ್ಯಮಿಯಾದ ನಮ್ಮ ಕಂಬಳದ ಮಹಾ ಪೋಷಕರು ಬಹುಮಾನಗಳ ಪ್ರಾಯೋಜಕರು ಈ ಪೊರ್ತುಡು ನಮ್ಮ ಕಂಬಳದ ವೇದಿಕೆ ಉಲ್ಲೇರು ಆರೇನು ಕಂಬಳ ಸಮಿತಿದ ಪರವಾದ ಒಂಜಿ ವಿಶೇಷತೆ ಬಂಡ ಮೀಯಾರ್ದ ಈ ಮಣ್ಣದ ಜೋಕುಲ ಆದಿತ್ತದು ಈ ಮಣ್ಣದ ವಾಸನೆಯನ್ನು ಬಿಡಂದೆ ಈ ಊರುಡಾಪನ ಉವೇ ಜಾತ್ರೆ ಉತ್ಸವ ಕಂಬಳ ಇತ್ತನಲ್ಲ ಐಕ್ ಕೊಡುಗೈ ದಾನಿಲ ಸಹಕಾರ ಮಲ್ಪನು ಮಾತ್ರ ಅತ್ತೆ ನಮ್ಮ ಮೀಯಾರ್ದಾಗಲ ವಿಶೇಷ ಅಂದ್ಪಂಡ ಆಕಲಿ ಸ್ವತಃ ಭಾಗವಹಿಸಬೇರೆ ನೆಟ್ಟು ಪಾಲ್ಪಡಬೇರೆ ಅಂದ್ಪಣ್ಣ ಒಂಜಿ ಅಭಿಮಾನದ ಸಂಗತಿ ಅವು ಒಂಜಿ ರೀತಿಲಿ ಯಾಲ್ನ ಮೀಯಾರ್ದ ಏನೇ ಎನ್ನ ಪೂರ್ವಜರನ್ನ ಇಲ್ಲಿ ಮೀಯಾರೇ ಪೊಟ್ಟದು ಬುಳೆದನ ಎನ್ನ ಊರು ಒಂದು ಪಣದಿ ಎಂಕಲ ಒಂಜಿ ಚೂರು ಊರು ಸುಮಾರುಂಡು ಆಂಡ ಎನ್ನ ಹಿರಿಯಗಲ್ನ ಊರು ಮೀಯಾರು ಈ ಊರುಡು ಮಾತ ಪಟೇಲ್ರು ಮತ್ತು ಆದಿತ್ಯನಕಲಕಲ ಆ ಕಾಲೋಡು ಸ್ವಾತಂತ್ರ್ಯ ಪೂರ್ವಡು ಈ ಜಾಗ ಆಯ್ಕೆ ಮಲ್ಪನ ಸಂದರ್ಭಡು ಕಾರ್ಕಳ ಜೀವನ್ದಾಸ್ ಅಡ್ಡಿ ಅಂತ ಇರಲ್ಲ ಎಲ್ಲ ಎಂಗ್ಲ ಕಾರ್ದ ಲೈಟ್ ಪಾಡ್ದು ಜಾಗ ಆಯ್ಕೆ ಮಲ್ತಿದ್ದು ಮುಡಾಯಿ ಪಡ್ಡ ಆಯ್ತಾನೆ ಅಲ್ಲಿ ಕೊಂಚ ಹೈ ಟೆನ್ಷನ್ ವೈರ್ಲ ಪೋಂದಿತ್ತಂದು ಅಂಡ ವೈಜ್ಞಾನಿಕವಾದ ಮೆಷನರಿ ಕುಣತ್ತು ತೋನಾಗ 7 ಫೀಟ್ ಈ ಬರಿ ಹಿಡ್ದು ಆ ಬರೀಕೆ ಎತ್ತರ ಇತ್ತಾನೆ ಅಂಚ ಅದು ಮುಡಾಯಿ ಪಡ್ಡಾಯದ ಕೆರೆನ ತೆನ್ಕಾಯಿ ಬಡಕಾಯಿ ಮಲ್ಪೊಡಾದು ಬತ್ತಂಡೆ ಈ ಕೆರೆ 145 ಮೀಟರ್ ಓಟರ್ ಪಾರ್ರ 145 ಮೀಟರ್ ಉಂಡು 125 ಮೀಟರ್ ಸೆನ್ಸಾರ್ ಎಲ್ಲ ಬಿಡಿಸೋದನ್ನು ಇತ್ತೆ ಬರ್ಪುನ ಸೆಕೆಂಡ್ಲು ಪೂರ 125 ಮೀಟರ್ಗೆ 7 ಸೆಕೆಂಡ್ ಪಾರ್ಯರು
ಇದಮುಟ್ಟದ 21ನೇ ವರ್ಷದ ಕಂಬಳಡಿ ಇದಮುಟ್ಟದ ಬೆಸ್ಟ್ ಟೈಮಿಂಗ್ಸ್ ಪಂಡ 125 meters the best timing is 11.40 11.40 seconds 40 ಮಂಡ ಸೆಕೆಂಡುದ 100 ಭಾಗಡು ಅವು ನಂದಳಿಕೆ ಶ್ರೀಕಾಂತ ಭಟ್ರನ್ನ ಬಲ್ಲುದ ಇರಲು ಆ ರೆಕಾರ್ಡ್ ಟೈಮಿಂಗ್ ಇದಮುಟ್ಟ ಮಲ್ತನ ನನೈತೆ ಫೈನಲ್ ನನಗ ಟೈಮಿಂಗ್ಸ್ ಬ್ರೇಕ್ ಮಲ್ತಿರ ನಾವು ಅಗ್ಲಿಗ ಗೌರವ ಸಲ್ಲುಂಡು ತಾಯಪಂಡ ಇನಿ ಹಿನಪ್ಪಾಡ್ದಾಗೆಲ್ಲ ನಮ್ಮ ಪೌಲೇರ್ ಮಲ್ಲು ಒಂದು ಟೈಮುಡು ಹಿನಪ್ಪಾಡಿಡ್ಲ ಕಂಡು ಕಂಬಳಡು ಆತನು ಏನು ಪೋತೆ ಎಲ್ಲಿ ಎಪ್ಪನ ಟೈಮು ಎಂಗ್ಲಿಗೆ ಒಂದು ದೊಡ್ಡೊಟ್ಟಿಗೆ ಮುಟ್ಟಾಯ್ತು ನಾವು ಆಯ್ನ ಹಿಡ್ದ ಆ ಥರ ಅಪಗೆಂಚೇತನ ಬಂಡ ಭಜಗೋಳಿದ ಕಂಬಳ ಸುರುಕು ನಾವೆರಡು ಗಿಡ್ತಿದ್ದು ಸೋತುಂಡ ಕುಡಾಕಲಿ ಬಲ್ಲುಗು ಬರಲಿ ಆ ದಿನಕ್ಕೂ ಲಂಚ ಇತ್ತಂದ್ರೆ ಇತ್ತದ ಲೆಕ್ಕ ಈ ವರ್ಷದ ಕಂಬಳಲ್ಲಡೆ ಅತ್ಯಂತ ಹೆಚ್ಚು ಎರಲು ಸೇರಿದ ಇದಮುಟ್ಟ ಅವು ಸಬ್ ಜೂನಿಯರ್ ವಿಭಾಗಲೈತನು ನರಿಂಗಾಣದ ಕಂಬಳಡಿ 268 ಜೊತೆ ಐದು ಪಕ್ಕ 4 ವಿಭಾಗ ಇತ್ತನೈತಿ ಅತ್ಯಂತ ಹೆಚ್ಚು ಎರಲು ಸೇರಿದನ ಮೂಡುಬಿದ್ರದ ಕಂಬಳಡಿ 244 ಜೊತೆ ಸಬ್ ಜೂನಿಯರ್ ಇಜ್ಜಂದೆ ಮೇರ್ಡು ಈ ಪೊರ್ತುರು ದಯ ಸೇರ್ಜ ಬಂಡ ಸೆಕೆತ ಟೈಮ್ ఒక ಜನವರಿ ಫಸ್ಟ್ ವೀಕ್ ಅನಾಗ ಹೆಚ್ಚು ಕಂಬಳಲ ಆದಿಪೂಜಿ ಅಂಚಾದ ಮೇಯರ್ದ ಕಂಬಳಡಿ 223 ಜೊತೆ ಇರಲು ಈ ವರ್ಷಡು ಸೇರಿದ ಮೂಲಭೂತ ಸೌಕರ್ಯಗಳು ಮೂಲ ಬೋಡಿತನ ಲೆಕ್ಕಕೊಂಡು ಅಂಡ ಸೌಕರ್ಯಗಳು ಹೆಚ್ಚಾಯ್ಲಕ್ಕನೆ ಗ್ರೌಂಡಲು ಹರಾಜು ಆಯ್ಲಕ್ಕನೆ ಹೆಚ್ಚಿಗೆ ಅಕಲ್ನ ಸಮಸ್ಯೆలు ಹೆಚ್ಚಾಪಂದ 3 ಜೊತೆ ಇರಲಿ ನಗಲು ಬತ್ತದ ಪಂಡೇರು ಮೂಲು ಒಲ್ಪನ ಒಂಜಿ ಬರಿಟ್ಟು ಕೋರಿದೆಯಲ್ಲ ಮಿತ್ತನಿಗೆ ಅಕಲ್ನ ಮೈಕ್ ಹಿಡ್ದಾತ್ರ ಎರ್ಲೆ ನಗಲಿಗೆ ಈ ಮೈಕ್ ಕೇನ್ನ ಹೆಜ್ಜಿ ಅನ್ಪನ್ನ ಒಂದು ರಡ್ನೆ ಕಂಬಳಡ ಅಕಲ್ನ ಬಗ್ಗೆ ಬರ್ಪಂಚಿನ ಆಕ್ಷೇಪ ಹಲೋ ಕಂಬಳನ್ ಪಂಡ ಬೇಗ ಮುಗ್ಗಿಣ ಒಂದು ಪಂಡ ತನ್ನಾತಿಗೆ ಮುಗ್ಗಿಸಿ ಕಂಬಳದ ಅನುಭವದಾಗಲಿ ಸುದರ್ಪನಗೆಲ್ಲ ಅಂಚಿನ ಬಾರಿ ರಾಶಾರ್ ಬೋಬ್ಜರು ಗರ್ವಡು ಪಾತಿರ್ದ ಆತೆ ಪ್ರೀತಿದ ಪಾತಿರ್ದ ಕಂಬಳ ಸುದರ್ಪನ ಅಂಚಿನ ನಮ್ಮ ಕಂಬಳ ಮೀಯಾರ್ದ ಕಂಬಳ ಅನ್ಪನ್ನ ಭಾವನೆಡೆ ನಮ್ಮನ ಉದಯ ಕೋಟ್ಯನ್ನ ಒಂಜಿ ನೇತೃತ್ವಡು ಅಲ್ಪ ಮಾತ ಜವನೇರಿ ಸಾಕಾರ ಮಲ್ದ ನಗಲ್ನ ಪುದರ್ನ ನೆತ್ತೊನ್ನ ಎಂಗಲ್ನ ಕರ್ತವ್ಯ ಶಾಂತಿರಾಜ್ ಜೈನ್ ಶಿರ್ಲಾಲು ದಿನಕರ ಶೆಟ್ಟಿ ಮಾಳ ವಿಶ್ವನಾಥ್ ಶೆಟ್ಟಿ ಸಾಣೂರು ಸೂಸ್ ಹೆಗ್ಡೆ ಹತ್ತೂರು ಎಂಜಿನ ಸುಭಾಷ್ ಹೆಗ್ಡೆ ಹತ್ತೂರು ಅರುಣ್ ಶೆಟ್ಟಿ ಮುಡಾರು ಉಮೇಶ್ ಶೆಟ್ಟಿ ರೆಂಜಾಳ ಅಣ್ಣಾಜು ರೆಂಜಾಳ ಶಿಶುಪಾಲ್ ಜೈನೇರಿ ಸುಧಾಕರ್ ಶೆಟ್ಟಿ ತೆಳ್ಳಾರು ಭರತ್ ಶೆಟ್ಟಿ ಮಾಳ ಕಲ್ಲೇರಿ ಶಂಕರ್ ಮಾಳ ಸತೀಶ್ ಮುಡಾರು ಸುಕೇಶ್ ಕರಿಮಾರಕಟ್ಟೆ ಜಯಾಕರ್ ಮಡಿವಾಳರು ಮಂಜುನಾಥ ಭಂಡಾರರು ನಿತೇಶ್ ಬಜಗೋಳಿ ಕಿರಣ್ ಶೆಟ್ಟಿ ಬೋಳ ಭೋಜಣ್ಣ ಮುಡಾರು ಪುರುಷೋತ್ತಮ ಆಚಾರ್ಯ ಪ್ರವೀಣ್ ಶೆಟ್ಟಿ ಸಾಣೂರು ರಾಘು ಬಿಳುವಾಯಿ ಏರ್ನೆಲ್ಲ ಪುದಾರ ಬುಡ್ಬೋದಿತ್ತನ್ನ ದಯದೀದು ನಿಗಲು ಸಾಕಾರ ಕೊರಡು ಈತ ಮಾತ ಜನ ರಾತ್ರಿ ಪಗೆಲು ಪುರ್ಮಿನ ಹಿಡ್ದಾತ್ರ ಒಂದು ಎಂಗೆಲ್ನ ಕಂಬಳ ಅನ್ಪಣ್ಣ ಭಾವನೆ ಆಗಲ್ದ ಇತ್ತನ ಹಿಡ್ದಾತ್ರ ಒಬ್ಬೇ ಒಂಜಿ ಕಿಟಿಲಿ ಇಜ್ಜಂದೆ ಇತ್ತಂಡಲ ಆ ಪೊರ್ತುಡ ಏನು ಸರಿ ಮಲ್ಪುನಂಚಿನ ಸಾಮರ್ಥ್ಯ ಇತ್ತನ ಸಂಘಟನಾ ಚತುರರಿ ನಮ್ಮಡ ಪೈತನ ಹಿಡ್ದಾತ್ರ ಒಂದು ಆಬರಿಟ್ಟು ಎರ್ಲೆನ್ನು ಬುಡ್ಪವನಲ್ಪ ಪೂರ್ತಿ ಆಯ್ತು ಒಂಜಿ ನಿಯಂತ್ರಣ ಇದು ಅಚ್ಚು ಕಟ್ಟಿಡು ಕಂಬಳನ್ನು ಸುಧಾರ್ಥ ಕೊಡ್ತಾನಾಗಲ್ಲ ಅಣ್ಣ ಮೂಜೆ ಕಾಲು ಹಿಡ್ದು ಮೂಜೆ ಅರತ್ತ ಮಧ್ಯ ಅಂದು ಪಂಟು ಗಡಿಯಾರ ನಡತ್ತೊಂದುಂಡು ನಿಗಿಲೆ ಎಂಗಲ್ನಾಥ ಎಂಗಲು ಪಾತೆರೊಂದುಲ್ಲ ನಿಗಿಲೇನು ಮದತ್ತು ಬಿಡುತ್ತಾ ಅಂದೆ ನುಣಬಡ್ಚಿ ದೈದೀದ ನಿಗಿಲೆ 3 ಕಾಲು ಹಿಡ್ದು 3 ಅರತ್ತ ಮಧ್ಯ ನಿಗಿಲೆ ಕಟ್ಟದು ಬರಡು ಬಲ್ಲುದ ಮಲ್ಲ ವಿಭಾಗದ ಇರ್ಲಿನ ಏಪಲ 3 ಕಾಲ ಆತಂದು
ಇನಿ ನಿಶಾನಿದ್ದ ನೀರು ತೂಪುನಲ್ಪ ನಂದಿಕೂರ್ದ ದಿನೇಶ್ ಪೂಜಾರ್ ಭಾರಿ ಸಹಕಾರ ಕೊಡ್ತೀರಿ ದಯನ್ ಬಂಡ ಒಂದು ಪೂರ ಕಂಬಳದ ಮಿತ್ತದ ಪ್ರೀತಿ ಇತ್ತು ನಡೆದಾತರ ಮಲ್ಪರ ಸಾಧ್ಯ ನನ್ನ ಜವಾಬ್ದಾರಿಯುತ ಸ್ಥಾನ ಹೊಡುತ್ತನಕಲ್ನ ಪುದಾರ್ಪ ನೋಡೊಂದು ಇಜ್ಜೆ ಹಾಕಲ್ಲ ಮಲ್ಪ ಹೊಡುತ್ತಾನೆ ಕರ್ತವ್ಯ ಆಗಲ್ಲ ఆయన ಹಿಡ್ದಾತರ ಭಾರಿ ಮುಖ್ಯವಾದ 223 ಜೊತೆ ಎರಲೇನ ಯಜಮಾನರಾಗಿ ಕೊಡ್ತಾನೆ ಸಹಕಾರವನ್ನು ಕೃತಜ್ಞತಾಪೂರ್ವಕವಾದ ಸ್ಮರಿಸೋಡು 42 ಡಿಗ್ರಿ 40 ಡಿಗ್ರಿ ಇಡು ಈ ಬೆಚ್ಚೊಡ್ಲ ಉಲಾಯ್ದ ಬೆಚ್ಚೋನು ಎರೆಗಲ ತೋಜ ಒಂದು ಪಿದಾಯದ ಬೆಚ್ಚೋನು ತಡೆತೊಂದು ಕೂಟೋಡು ಪಾಲ್ಪಡೆದು ಬಹುಮಾನ ಪಡೆವಡಿ ಪಡೆಯೊಂದಿ ಪಡೆ ಸ್ಪರ್ಧೆ ಕೊಡ್ತು ನಂಚಿನ 223 ಜೊತೆ ಇರ್ಲಿನ ಯಜಮಾನರನ್ನಾಗಲಿ ಅಗಲ್ನ ಇರ್ಲಿನ ಗಿಡತನಾಗಲಿ ಅಗಲ್ನ ಸಹಕಾರಿ ವರ್ಗದಾಗಲಿ ಮೊಗಲಿಗೆ ಮಾತೆರಗಲ ಈ ಸಂದರ್ಭಡು ಕೃತಜ್ಞತಾಪೂರ್ವಕವಾದ ಸ್ಮರಿಸೋವ ತೀರ್ಪುಗಾರ ಮಂಡಳಿ ಅತ್ಯಂತ ಜವಾಬ್ದಾರಿಡು ಆಗಲೇ ಪೂರ್ವ ವೇದಿಕೆ ನನ್ನ ಗೌರವಿಸುವಂಚಿನ ಕಾರ್ಯಕ್ರಮ ಉಂಡು ಅಗಲಗಲ್ನ ವಹಿಸೋದನ ಜವಾಬ್ದಾರಿನ ಅತ್ಯಂತ ಯಶಸ್ವಿಯಾದ ಅತ್ಯಂತ ತಾಳ್ಮೆಡು ದಯನ್ ಪಂಡ ಆ ತೀರ್ಪುಗಾರನ ಜವಾಬ್ದಾರಿನ ಪಂಡ ಅವನು ನಿಷ್ಪಕ್ಷಪಾತವಾದ ಮುಲ್ಪ ಸೆನ್ಸರ್ಗಳ ಕೆಲವು ಸಾರಿ ಒಂಜಿ ಲೈಟ್ ಆಪುಂಡು ಬೊಕ್ಕೊಂಜಿ ಲೈಟ್ ಆಪುಂಡು ಇನ್ನಿತ್ತು ದಿನ ದಾಲ ಅಂಚೆ ಆತಿಜಿ ಅಂಚಿನ ಸಂದರ್ಭಡು ನೇರ ಸ್ಪರ್ಧೆ ಇತ್ತನದಾಗ ರಡ್ಡು ಕಡಿತ ಟೈಮಿಂಗ್ನ ತೂದು ಬೊಕ್ಕ ಡಿಸಿಷನ್ ಕೊರ್ಪುನಂಚಿನ ಒಂಜಿ ತಪ್ಪುಲ ದಲೈದ ಮುಟ್ಟ ಆತಿಜಿ ಭಾಳ ಎಚ್ಚರಿಕೆ ಇಡಿ ವಿದ್ಯಾಧರ್ ಜೈನ್ ಮೂಲುಲ್ಲೇರಿ 3 ಗಂಟೆಲ 15 ನಿಮಿಷ ಆಂಡೆ ಅಣ್ಣ ಮಲ್ಲ ಇರ್ಲನಾಗಲಿ ಇಂಚು ಎಂಗಿಲೆನಲ್ಲಿ ಎತ್ತಿಜೇರಿಂದ ಬಂದ್ಬಿಡ್ಚಿ ಬ್ಯಾಂಡ್ದಾಗಲಿ ಉಲ್ಲರತೆ ಇತ್ತಿಂದ ಬ್ಯಾಂಡ್ದಾಗಲಿ ಇತ್ತಿಂದ ದೋಲ್ದಾಗಲಿ ಕದೋನಿದಾಗಲಿ ಗರ್ನಾಲ್ದಾಗಲಿ ಕೊಂಬುದಾಗಲಿ ಇತ್ತನಾಗಲಿ ಎಂಗ್ಲು ಹೆಚ್ಚಿ ಪನ್ಪೂಜೆ ದಯಬಂಡ ಈ ಕಂಬಳಗ್ ಬತ್ತನ್ನ ಮನದಾನದ ಮದ್ಮೆ ವಿಷಯ ಇಜ್ಜಾಗಲಿ ವಾ ಕಾರ್ಯಕ್ರಮಲ ಈಜಿ ಫೈನಲ್ ಪ್ರವೇಶ ಮಲ್ತನಾಗಲ ನೆನಪು ಮಲ್ತೊಂದಿಲ್ಲ ಬಲ್ದ ಮಲ್ಲ ವಿಭಾಗದ ಕೊಳಕೇರು ಒತ್ತೂರದಾಗಲ್ಲ ಮಿಜಾರ್ ಪ್ರಸಾದ್ ನಿಲಯದಾಗಲ್ಲ ಆಯ್ನಾತಿ ಬೇಗ ಬೇಡ 3 ಗಂಟೆಗೆ ನಿಗಲಿಗೆ ಅವಧಿ ಕೊಡ್ತಾ 3 3 ವರತ ಮಧ್ಯ ಅಂತ ಪಣದಾಯಿನ ಒಂದು 1 ಗಂಟೆಗೆ ಸೇರ್ಸಾದ ಪಂಡ ಹೆಂಗಲು ಕೊಳಕೇರು ಒತ್ತೂರು ಭಾಸ್ಕರ ಸುಬ್ಬಾಯಿ ಕೋಟೆ ಅಂಡ 2ನೇ ನಂಬರ್ದಿರಲ್ಲ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ 1ನೇ ನಂಬರ್ದಿರಲ್ಲ ಕಕ್ಷ ಪದವ ಪರಂಗಾಲ ಕೃತಿಕ್ ಗೌಡಿರಿ ಕೊಳಕೇರು ಒತ್ತೂರ್ದಿರಲಿಲ್ಲ ಮಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡಿರಿ ಮಿಜಾರದಿರಲಿಲ್ಲ ಗಿಡ್ಬೇರಿ ಬಲ್ದ ಮಲ್ಲಗಲಿ ಬೇಗ ಮುಗಿತದೆ ಅಗಲಿಗೆ ಅವಕಾಶ ತಿಕ್ಕೊಡು ಪಣದು ಯೋಚನೆ ನಮ್ಮ ಮಲ್ತುಂಡಲ್ಲ ತೆಯ್ವಲಿಲ್ಲ ಬೇತೇನೆ ಇತ್ತಂದು ಬರ ಸಮ ಬಾತನ ಹಿಡ್ದಾತ್ರ ಆಗಲಿ ಕಡೆಗೆ ಕೂಡ ಚಾಲು ಕೂರಡಾಂಡು ಕಡೆಗೆ ಚಾಲು ಕೂರ್ನ ಹಿಡ್ಬೇಕ 3/4 ಗಂಟೆ ಅಂಡ್ಲ ಆಗಲಿ ಬುಡುನ್ ಪನ್ಪೇರಿ ಅರ್ಧ ಗಂಟೆ ಪನ್ಪೇರಿ ಬೊಕ್ಕ 3/4 ಗಂಟೆ ಎಲ್ಲ ಮಲ್ಪುಬೇರಿ ಬೊಕ್ಕ ಬತ್ತನ ಬರ್ತು ಅಣ್ಣ ಉಂಜಿನ ನೆಪ್ಪುದಿವನಣ್ಣ ಈತು ಸಾವಿರ ಸಂಖ್ಯೆಡಿ ಈ ಪುರ್ತುಡ್ಲ ಜನಕ್ಕುಲು ಕಂಬಳಡು ತುದೇ ಪೋಪುನ ಎಂಗಲು ಸ್ಪರ್ಧೆ ಎಂದು ತುದನ ನಿಗಲಿಗೆ ಎಂಗಲು ವಿಶೇಷವಾದ ಕೃತಜ್ಞತೆ ಕೊರಡು ತಾಯಬಂಡ ಕಂಬಳಡು ಈತ ಜನತೆ ಎದುರುಡು ನೇರ ಪ್ರಚಾರಾಪನಂಚಿನ ಈ ಪೊರ್ತುಡು ನಿಗಿಲಿನ ಎರಲು ಪಾರ್ಬರ್ನಲ್ಲ ಒಂಜಿ ಯೋಗ ಈ ಪೊರ್ತುಡು ಅತ್ಯಂತ ತಾಳ್ಮೆಡು ನಿಗಿಲಿ ಬಹುಶಃ ಕೆಲವು ದಗಲು ಕೋಡೆ ಬೋದು ನಗಲು ಪೂರ್ತಿಜೇರಿ ಒಕ್ಕ ಕೆಲವು ದಗಲು ಪಂಡಯಾನಲ್ಲ ಸೇರಿದ್ದು ಒಂತೆ ವಿರಾಮಕ್ಕೆ ಪೋದು ಕೂಡ ಬತ್ತದನೆ ಬೊಕ್ಕಲ ಒಂಜಿ ವರ್ಗ ಉಳ್ಳೇರಿ ಅಗಲಿಗೆ ಕೆಲವು ದಗಲಿ ಪೋರ ದುಡ್ಡು ಇಚ್ಚಿ ಮುಗ್ಗಿದನು ನನ್ನ ಪೂಪನ ಲಾರಿಡ
ಜೀಪುಡ ಕೈ ಪತ್ತದ ಅಗಲ್ ಪೋಪುನ ಆಲೋಚನೆ ಓ ಆ ಬರೀಟ ಚಪ್ಪರ ಉಂಡತ್ತೆ ಬುಡುಪುನ ಅಲ್ಪ ಇಪ್ಪುನ ಅಗಲಗಲಿ ಅಗಲಿನ ಬಗ್ಗೆ ಹೆಚ್ಚಿ ಪನ್ಪುಜಿ ಅಂಡ ಆ ವರ್ಗದ ಜನಕ್ಕೂ ಇನಿ ಹತ್ತು ಬಜಗೋಳದ ಕಂಬಳ ಅನ್ನಗಲ ಅವೇ ಜಾಗಡಿಪ್ಪೆದಿರು ಚಪ್ಪರದ ಮಿತ್ತು ನೇಲೊಂದು ಅಗಲನೇ ಪ್ರಪಂಚ ಬೇತೆ ಅಗಲ ಕಂಬಳತ್ತು ಹೊರ ಉತ್ತುದೇರು ಕಾರಣ ಮಸ್ತಿ ಪರ್ಯಾವ್ ಹೆಚ್ಚಾದ ಮಹಿಳೆಯರು ಇನಿ ಹೆಚ್ಚಿನ ಸಂಖ್ಯೆಯುಳ್ಳರು ದಯನ್ ಪಂಡ ಮಸ್ತ್ ಜನ ವಿಮರ್ಶೆ ಮಲ್ಪನಾಗಲಿ ಪನ್ಪೇರು ಪುಂಜವು ಇರ್ಲೇನು ಸಾಂಕುನ ಇಲ್ಲಡಾಗಲಿ ಉಸ್ತುವಾರಿ ತೂಪುನ ಆಗಲಿ ಆಂಡ ಪ್ರಾಥಮಿಕ ಆರೋಗ್ಯ ಕೇಂದ್ರ 20 ನೆತ್ತ ವೈದ್ಯಕೀಯ ತಂಡ ಕೋಡೆ ಕಾಂಡಿಡ್ದು ಇದ ಮುಟ್ಟಲ ಅತ್ಯಂತ ಪ್ರಾಮಾಣಿಕವಾದ ಅಗಲ ಜವಾಬ್ದಾರಿಯನ್ನು ನಿರ್ವಹಿಸಿದರೆ ನೆತ್ತ ಒಟ್ಟುಡೆ ಏರೆಗಳು ಹೆಚ್ಚಿನದಲ್ಲ ತೊಂದರೆ ಆತಿಜಿ ಆಂಡಲ ಐಕ್ ಬೋಡಿತನಂಚಿನ ವ್ಯವಸ್ಥೆ ಆಂಬುಲೆನ್ಸ್ ಮಾತು ದೀದು ಐಕ್ ಮಲ್ತ ವ್ಯವಸ್ಥೆ ಮಲ್ತಿದ್ದಾರೆ ಪ್ರಾಥಮಿಕ ಆರೋಗ್ಯ ಕೇಂದ್ರದ ವೈದ್ಯಕೀಯ 20 ಎನ್ನ ಊರವು ಅವಲ ಎನ್ನ ಊರೇ ಅನ್ನಂತ ಅವಲ ಕೊಳಕೆ 20 ಎಂಗಿನ ಊರು ಅಂದೆ ಭಾಸ್ಕರ್ ಕೋಟೆ ಜನರಲ್ಲ ಊರವು ಅನ್ನಿಡ್ದ ಹತ್ರ ಅಗಲಿಗೆ ಮಾತೆರಗಲ ವಿಶೇಷವಾದ ಈ ಸಂದರ್ಭಗಳು ಅಭಿನಂದನೆಯನ್ನು ಸಲ್ಲಿಸಬ ಅಂಚೆನೆ ವೆಟರ್ನರಿ ಡಿಪಾರ್ಟ್ಮೆಂಟ್ ಪಶುವೈದ್ಯಕೀಯ ಇಲಾಖೆದಾಗಲಿ ಬೋಡಿತನಾಥ್ ಸಹಕಾರ ಕೊಡ್ತೀರಿ ಒಂದು ದಿನ ಆನಿ ನಮ್ಮ ಕರ್ನಾಟಕ ಸರ್ಕಾರದ ಆರೋಗ್ಯ ಸಚಿವರಾದ ಪುನಂಚನ ಆರ್ ಅಶೋಕ್ ಈದುದ ಕಂಬಳಗೆ ಬತ್ತನದಾಗ ಆರೋಗ್ಯ ಮನವಿ ಮಲ್ತ ಪ್ರಕಾರ ಸರ್ಕಾರದ ಆರ್ಡರ್ ಆತಂದ್ರೆ ಪ್ರತಿ ಕಂಬಳಗೆ ಈ ಸಹಾಯ ಕೊರಡಾಂಡ ಆ ಕಂಬಳ ವ್ಯವಸ್ಥಾಪಕರನಾಗಲಿ ಆಮಂತ್ರಣದೊಟ್ಟಿಗೆ ಒಂಜಿ ಮನವಿಲ ಮಲ್ಪೋಡಾಗಲಿಗೆ ಅಗ್ಲಿ ಬೋಡಿತನ ವ್ಯವಸ್ಥೆಲ ಮಲ್ತು ಕೊರಡು ಪಣದ ಆಂದ್ಯ ದಿನಕ್ಕುಲೆಡಿ ಆರ್ ಅಶೋಕ್ ಆರೋಗ್ಯ ಮಂತ್ರಿ ಆದಿಪ್ಪನ ಸಂದರ್ಭಡು ಈ ಒಂಜಿ ಸರ್ಕಾರದ ಅಜ್ಞಲ ಆಂದ್ಯ ದಿನಕ್ಕಾತಂಡ ಆಂಡ ಎಂಗ್ಲಿಗೆ ತಿಕ್ಕುನ ಇರ್ನ ಅಕಾಡೆಮಿದ ಆಯ್ಕೆಗಲ 20 ತಿಕ್ಕುನು ಡಾಕ್ಟರ್ನಾಗಲಿ ಇನ್ನಿತ್ತ ಈ ವ್ಯಾಪ್ತಿಗೆ 20 ವ್ಯಾಪ್ತಿಗೆ ಒಂದು ಮೀಯಾರು ಬರೊಂದಿಪ್ಪುನ ಹಿಡಿದ ಹತ್ರ ಆರೋಗ್ಯ ಕೇಂದ್ರದ ಅಗಲ ಸೇವೆಲ ಭಾರಿ ಪ್ರಾಮಾಣಿಕವಾದ ಸಲ್ಲಿಸ್ತಿದ್ದಾರೆ ಪೊಲೀಸ್ ಇಲಾಖೆದಾಗಲಿ ಅಧಿಕಾರಿಗಳು ಬೊಕ್ಕ ಸಿಬ್ಬಂದಿ ವರ್ಗದಾಗಲಿ ಬೇತೆ ಕಡೆ ಟೆನ್ಷನ್ ಪನ ಮೂಲ ಪೊಲೀಸ್ ತಕಲಿಗೆಲ್ಲ ಕಂಬಳತ್ತು ಹೊರ ಬೋಡ್ತಾನ ಅದು ಪುರುಸೊತ್ತಿಕ್ಕುನು ದಯನ್ ಬಂಡ ಏನೋ ಒಂದು 55 ವರ್ಷದ ಕಂಬಳದ ಅನುಭವಡು ಪೊಲೀಸ್ ತಕಲಿಗೆ ಅರ್ಧ ಗಂಟೆ ಎಲ್ಲ ಕೆಲಸ ಬರ್ತದೆ ನಜ್ಜಿ ಕಂಬಳ ಸ್ವಯಂ ಶಿಷ್ಟಡು ಅನ್ಯಾತ್ ಸಹಕಾರ ಕೊರ್ದು ನಡಪುಣಂಚಿನ ಕಂಬಳದ ಯಜಮಾನನಾಗಲಿ ಎರ್ಲೆನಾಗಲಿ ಪ್ರೇಕ್ಷಕ ವರ್ಗದಾಗಲಿ ಮೊಗ್ಲೇನು ಮಾತ್ರ ಲಾ ಆ್ಯಂಡ್ ಆರ್ಡರ್ದ ಉವೇ ಸಮಸ್ಯೆ ಬರಂದ್ಲಕ್ಕೆ ಸಹಕಾರ ಕೊಡ್ತೀರಿ ನಾನು ನೆನೆಪುಡಿತನ ಬೊಕ್ಕ ಭಾರಿ ಮುಖ್ಯವಾಯಿನ ಪಟ್ಟಿ ಮೂಲ ಬತ್ತಿಜಿ ಪಾರ್ಕಿಂಗ್ದ ವ್ಯವಸ್ಥೆದಾಗಲಿ ಅಂಚೆ ಇಲಾಖೆದಾಗಲಿ ಪಾಡ್ದಿನ ಆಮಂತ್ರಣವನ್ನು ಪೂರ ಒಲ್ಲಾದಿ ಬಂದೆ ಮಾತೆರಿಗೆ ಮುಟ್ಟವನಂಚಿನ ಕೆಲಸನೂ ಅಗಲ ಕರ್ತವ್ಯವನ್ನು ಮಲ್ತೀರಿ ಅಗಲಿಗೆಲ್ಲ ವಿಶೇಷವಾದ ಅಭಿನಂದನೆ ಸಲ್ಲಿಸೋ ಒಂದು ಮುಖ್ಯವಾದ ಪಾರ್ಕಿಂಗ್ ದಲ್ಪ ಒತ್ತಡ ಒಡೆಮುಟ್ಟೈತನ ಬಂಡ 1 ಕಿಲೋಮೀಟರ್ ಮುಖ್ಯ ರಸ್ತೆ ಇಟ್ಲ ಕಾರ್ಲು ವಾಹನಲು ಪಾರ್ಕಿಂಗ್ ಇತ್ತಂದ್ರೆ ಆ ಬರೀಟು ಈ ಬರೀಟು ಮಾತ ಕಡೆ ಇಟ್ಲ ಬರಂದೇ ಇತ್ತೀರಿ ಪೋಂದೇ ಇತ್ತೀರಿ ಆ ಸಂದರ್ಭಡು ಒಂಚೂರ್ಲ ತಾಳ್ಮೆ ಕೆಳವನಂದೆ ಪಾರ್ಕಿಂಗ್ ಹಿಡ್ದ ಹತ್ರ ಸಮಸ್ಯೆಯಲ್ಲಿ ಬರಂದೆ ಏತಿತ್ತಂಡಲ್ಲಿ ಈ ಜನಕುಲ್ನ ಕತೆ ಗೊತ್ತುಂಡದೆ ಟ್ಯಾಂಕಿ ಪೋವನ ಅಲ್ಪ ಕಾರು ಉತ್ತದಿರಿ ಮಾರ್ಗೋಡೆ ಮಧ್ಯೊಡು ಬರೀಟು ಕಾರು ಉತ್ತವನು ಅಗಲ ನಂಬರ್ 19 ಅಗಲೇ ಉತ್ತವನ್ ಲೆಕ್ಕ ಸುಗಮವಾದ ಪೂರ ವ್ಯವಸ್ಥೆ ಆಪ್ ಲೆಕ್ಕ ಸಹಕಾರ ಕೊರ್ತನಗಲಿ ನಮಕ್ಕೆ ಪಾರ್ಕಿಂಗ್ ವ್ಯವಸ್ಥೆದ ಮಾತೆ ಹಿರಿಯರಿರ್ತಾರಣ್ಣ ವಾವಾ ತಂಡದಾಗಲಿರ್ತಾರೆ ನಿಗಲೇನು ಮಾತೆರಿಲ್ಲ ಈ ಸಂದರ್ಭಡು ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾದ ಪ್ರೇಕ್ಷಕ ವರ್ಗದ ಪರವಾದ ಅಭಿನಂದನೆಯನ್ನು ಸಲ್ಲಿಸವ ನಮಕ್ಕೆ ನಮ್ಮ ಕುಡ್ಲ ನಮ್ಮ ಕಾರ್ಲ ನ್ಯೂಸ್ ಕಾರ್ಕಳ ಈ ಮೂಜಿ ಚಾನೆಲ್ದಾಗೆಲ್ಲ ಅಗಲಗೆಲ್ಲನೇ ರೀತಿಡಿ ನೇರ ಪ್ರಸಾರ ಮಲ್ತಿದ್ದೀರಿ ಅಗಲಿಗೆಲ್ಲ
ಮಿತ್ತಿಡ ಆವಡಿತನಂಚಿನ ದಾಲ ಸಲಹೆ ಸೂಚನೆ ಇತ್ತನಲ್ಲ ಕೊರ್ದು ಮುಖ್ಯವಾದ ನಮ್ಮ ಕುಡ್ಲದಾಗಲಿ ಕಂಬಳದ ಒಂದು ಹೊಸ ಕ್ರಾಂತಿನ ಮಾಡಿದ್ದಾರೆ. ಪ್ರತಿ ಭಾನುವಾರದ ನಡಪನ ಶನಿವಾರ ಭಾನುವಾರ ನಡಪನ ಕಂಬಳದಾಗಲಿನ ಬಗ್ಗೆ ಅಂಗಾರೈ ಜನ ಬುಧವಾರ 3 ಗಂಟೆ ಹಿಡಿದು 4 ಗಂಟೆ ಮುಟ್ಟ ನಮ್ಮ ಕುಡ್ಲಡೆ ಕಂಬಳದ ಪರಿಚಯಾತ್ಮಕವಾಯಿನ ವಿಚಾರನು ಮಾತೆರೆಗೆ ತೀರ್ಪವನಂಚಿನ ಕೆಲಸನು ಅಕಲ್ ಮಲ್ತೇರಿ. ಬ್ಯಾಂಡ್ದಾಗಲೇನು ದೋಲ್ದಾಗಲೇನು ಮದಪ್ಪರ ಸಾಧ್ಯ ಇಚ್ಚಿ ಈತ ಜನ ಮತದ ಪನ್ನೆರಡು ಬೊಕ್ಕ ಕಂಬಳಗೆ ಭಾರಿ ಮುಖ್ಯ ಬ್ಯಾಂಡ್ ದೋಲು ಕೊಂಬು ಅಗಲೆಲ್ಲ ಈ ಸಂದರ್ಭ ಈ ಪೊರ್ತು ಮುಟ್ಲ ಉಲ್ಲಿರ್ತುಲೆ ಅಗಲೇನೆ ಏನು ವಿಶೇಷವಾದ ಅಭಿನಂದನೆ ಮಲ್ತೊಂದುಲ್ಲ ಕಂಬಳದ ಪರವಾದ ಮಾಧ್ಯಮ ಮಿತ್ರರನಗಳಿಗೆ ವಿಶೇಷವಾದ ಕೃತಜ್ಞತೆಯನ್ನು ಕೊರ್ದು RK ರಾಮಕೃಷ್ಣ ಮೊಣಪಣ್ಣನಿ ಎತ್ತುವರ್ತುಗಳಲ್ಲಿ ಎಪ್ಪು ನಮ್ಮ ಪ್ರಾಮಾಣಿಕವಾದ ಪ್ರಯತ್ನ ಮಲ್ಪುವೇರಿ ಅಂಡ ವ್ಯವಸ್ಥೆ ಭಾರಿ ಮಲ್ಲ ಆತ್ ಸುಲಭಡು ಬಗ್ಗೆ ಅವರ ಆಬಿಜವು ಅಗ್ಲೆಗೆ ಅಂಚನೆ ಸ್ಕೈವ್ಯೂದ ರತ್ನಾಕರ್ ಬೊಕ್ಕ ತಂಡ ಸ್ಕೈವ್ಯೂ ಬೊಕ್ಕ ಅಂದ್ ಅಕಾಡೆಮಿದ ನಿರ್ದೇಶಕರು ನಮ್ಮಡಪ್ಪ ರವೀಂದ್ರ ಕುಮಾರ್ಲ ಮೂಲೆ ಉಳ್ಳೇರಿ ದಾದ ಮಾತ ಈ ಪ್ರಾರಂಭ ದಿನಕ್ಕಳೋಡು ಆಯ್ತು ಹೋರಾಟ ಮಲ್ದಾನ್ ಪಣದು ಇನಿ ವಿದ್ಯಾಧರರು ನಮ್ಮಡಪ್ಪ ಉಳ್ಳೇರಿ ಎರ್ಲು ಬರೋದಿಲ್ಲ ಬರೋಡ ಆಯ್ನಂತ ಬೇಗ ಬರಡು ಹಿನಪ್ಪಾಡಿದಾಗಲಿ ಐತ ಒಟ್ಟುಗು ಒಂಜಿ ಪರ್ಸು ತೆಗೆದನು ಎಡ್ರೆಸ್ ಉಂಡೈಟ್ ಸಂದೇಶ್ ನಾಯ್ಕರ್ ಪುತ್ತು ಮೆಟಲ್ಸ್ ಮೇನ್ ರೋಡ್ ಸಾಲೆ ಗ್ರಾಮ ಅಣ್ಣ ಏರಂಡಲ 6 ಪೋದಿತ್ತೇರಂಡಲ್ಲ ಊರುಗು ಸಾಲಿಗ್ರಾಮದಾಗಲಿ ಏರ್ಲೆ ಇತ್ತಂಡ ದಾದಂಡಲ ಐಟ್ ಬೋಡಮ್ನ ಡಾಕ್ಯುಮೆಂಟ್ಸ್ ಯಾರಿಗೆ ಬೋಡವು ಅಣ್ಣ ನಿಗಿಲ್ 11 ಬೋರ್ಡ್ ಭಾರಿದಾಲ ದುಡ್ಡು ಜೈಟ್ ಅಂತ ಪರ್ಸು ಒಂಜಿ ಅರೆಗೆ ಕೊನೊಂದು ಮುಟ್ಟವನ ವ್ಯವಸ್ಥೆ ಸಾಲಿಗ್ರಾಮದಾಗಲ ಅಂಚಿದ್ ಮಸ್ತ್ ಏರ್ಲೇನ್ ಗಿಟ್ಪನಾಗ್ಲು ಉಲ್ಲಾರಣ್ಣ ಏರ್ಲೇನ್ ಯಜಮಾನನಾಗ್ಲು ಉಲ್ಲಾರ ನಿಗ್ಲೆ ಏರಂಡಲ ಬತ್ತದ ಕೌಂಟರ್ ಬತ್ತದ ಬೋರ್ಡು ಪುತ್ತು ಮೆಟಲ್ಸ್ ದ ಸಂದೇಶ್ ನಾಯ್ಕರ್ ಸಾಲಿಗ್ರಾಮ ಅಣ್ಣ ಮೂಜೆ ಕಾಲ ಹಿಡಿದು 3 ಗಂಟೆದಲ್ಲ ನಿಗ್ಲಿಕ್ಕೆ ಸಮಯ ಕೊಡ್ತಾನೆ ನಿಗ್ಲ ಸಮಯ ಮುಗ್ಯೋನ್ ಬರ್ತಾನೆ ಆಯ್ನ ಹಿಡ್ದ ಹತ್ರ ಬಲ್ಲದ ಮಲ್ಲಾಗಲಿ ಮುಲ್ ಭಾಸ್ಕರ ಕೊಟ್ಟಿ ಅನ್ರಕ್ಕೆ ಅನ್ನೋದಿಲ್ಲ ದಾನಿನ ಮನೆ ಇರ್ಲು ಬತ್ತಿ ಜಾನ್ ಅಂದಪ್ಪ ಮಿಜಾರದಾರ ಮುಲ್ಪನ ಇತ್ತೇರಿ ಅವರು ಮುಂಬೈಟ್ಲ ಉದ್ಯಮ ಪ್ರಾರಂಭ ಮಾಡಿದ್ದೇರಿ ಅಣ್ಣ ಕೊಳಕೆ 20 ಮಿಜಾರ್ ಪ್ರಸಾದ್ ನಿಲಯದಾಗೆಲ್ಲ ಕೂಡ್ಲೆ ಬರೋಡ ತಣ್ಣ ಕೂಡ್ಲೆ ಬರೋಡು ಕರೆಕ್ ಜಪ್ಪನಾಗ ಕಣೆಪಲಯದಾಗಲಿತ್ತನ ಕಣೆಪಲಯದಾಗಲಿ ಸುರುಕು ಜಪ್ಪರ ಕಂಬಳದ ಗೌರವ ಕ್ರಮ ಇಂಚವಂಡ ಸುರುಕು ಬಲ್ಲದ ಮಲ್ಲಾಗಲಿ ಜಪ್ಪರ ಐತೆ ಬೆರಿಕೆ ಬಲ್ಲದ ಎಲ್ಲಿಯರ್ಲು ಜಪ್ಪರ ಮರತ ಇರ್ಲಿಗೆ ಸುರುತ ಗೌರವ ಐತೆ ಬೆರಿಕೆ ಅಡ್ಡಬಲ ಐದೇರ್ಲು 5 ಬೊಕ್ಕ ನಾವಿರದ ಮಲ್ಲ 5 ಬೊಕ್ಕ ನಾವಿರದ ಎಲ್ಲಿ ಆಗಲಿ ಜಪ್ಪರ ಪರ್ಸು ತಿಕ್ಕಿನ ಬೈಕ್ದ ಕೀ ತಿಕ್ಕದಂಡು ಬೈಕ್ ಉಂಡಜ್ಜನ್ ಗೊತ್ತಿಜ್ಜಿ ಕೀ ತಿಕ್ಕದಂಡು ಮೂಲು ಆರೇ ಪನೊಂದಿತ್ತೇರಿ ಅವರಿ ಅವ್ರು ಡೈರೆಕ್ಟರ್ ಮಲ್ತದ ಕೊಣವ್ರು ಆಪಣೊಂದು ಆರ್ಯರ ಆಯ್ತನಾರು ಕೊಣತ್ತಿರ ಜೇರಿ ಗೊತ್ತು ಫೈನಲ್ ದೇರ್ಲು ಬರೋಡಣ್ಣ ನಿಖಿಲ್ ಸುರ್ ಮಲ್ಪಿ ಬ್ಯಾಂಡ್ದಾಗಲಿ ಇತ್ತಂಡ ಒಂಜಿ ಬ್ಯಾಂಡ್ ಕೋಲ್ಪಾಡ್ಲೆ ಇಜ್ಜಂಡ ನಿಖಿಲ್ ಕೋಡಿದ ಬಕ್ಕ ಇತ್ತನೈಕೆ ನಿಖಿಲಿಗೆ ಒಂದು ವಿಶೇಷ ಕೃತಜ್ಞತೆ ಅರ್ಪಿಸಬ 21ನೇ ವರ್ಷದ ಮಿಯಾರದ ಲವಕುಶ ಜೋಡುಕರೆ ಕಂಬಳ ಕ್ಷೇತ್ರದ ಶಾಸಕರಾದ ಸನ್ಮಾನ್ಯ ವಿ ಸುನಿಲ್ ಕುಮಾರ್ನ ಅಧ್ಯಕ್ಷತೆಯಲ್ಲಿ ಸ್ವತಃ ಇರ್ಲಿನ ಯಜಮಾನರಲ್ಲ ಕೃಷಿಕರಲ್ಲ ಆದಿಪುನ ಉದ್ಯಮಿಲ್ಲ ಆದಿಪುನಂಜನ ಜೀವಂತ ಷಡ್ಯಂತರ್ನ ಕಾರ್ಯಾಧ್ಯಕ್ಷತೆಯಲ್ಲಿ ಸಮಸ್ತ ಕಂಬಳ ಅಭಿಮಾನಿ ಬಳಗದ ಪದಾಧಿಕಾರಿಗಳ ಮಾತಿನ ಸಹಕಾರಗಳು ಅತ್ಯಂತ ಯಶಸ್ವಿಯಾದ ಅಂತಿಮ ಸುತ್ತದ ಸ್ಪರ್ಧೆದ ಕ್ಷಣಟ್ಟು ನಮ್ಮ ಮಾತ ಉಲ್ಲ ಇನಿ ಚುರುಕು ಕಣಪಲಾಯದಾಗಲಿ ಇತ್ತಂಡ ಕಣಪಲಾಯದಾಗಲಿ ಜಪ್ಪರ ಈಜಿ ಅಣ್ಣ ಗೇಟ್ ಬಂದ್ ಮಲ್ಪೋಟ್ ನಾನು ನಿಖಿಲ್ ಗೇಟ್ ಓಪನ್ ದಿಯಾರ್ಡ ಮುಳು ಮಂಜೊಟ್ಟೆಡಿ ಎರ್ಲು ಬರ್ನಾಗ ನಿಖಿಲ್ ಗೇಟ್ ಓಪನ್ ದಿಯಾರ್ಡ ಬೆಲೆ ಬಂದೊಂದು ನನ್ನ ಒಂದ್ ಜೊತೆ ಇರಲು ತೋಜುನತೆ ಬಲ್ದ ಮಲ್ಲಾಗಲಿ ಬರೋಣ ಬಲ್ದ ಮಲ್ಲಾಗಲಿ ಈ ದೊಂಬುದ ಪೆಟ್ಟಿಗೆ ಹೆಚ್ಚು ಬರ್ತು ಉತ್ತಾವುಜಿ ಎರ್ಲೇನಲ್ಪ ಪೊಂಜೋಲ ಒತ್ತುದು ಫೋಟೋ ತೆತ್ತೊಂದುಲ್ಲೇರಿ ದಯಬಂಡ ಆ ಪ್ರೀತಿ ಸಾಂಕದ ನಂಚನೆ ಇರಲು
ಇನ್ನು ಮಿಯಾರ್ದ ಕಂಬಳದ ಫೈನಲ್ ಪ್ರವೇಶ ಮಲ್ದಾನ್ ಪನ್ನಗ ಪ್ರಾಯಶಃ ಆ ಚಾಂಕದ ನಗಲಿಗೆ ಹಿಡಿದು ಮಿತ್ತು ಧನ್ಯತಾ ಭಾವನೆ ಯುಜಿ ಕೊಳಕೇರು ಒತ್ತೂರ್ದಾಗಲ್ಲ ಮಿಜಾರ್ದಾಗಲ್ಲ ಬರೋಡ ತಣ್ಣ ಇತ್ತು ಹೊರ್ತು ಬಹುದೊಡ್ಡ ನಿಗಿಲು ಪನ್ಯ ಟೈಮ್ ಕೊಡ್ದಲ್ಲ ಖರೀದು ತಾಂಡು ಭಲೆ ಭಲೆ ಕೊಂಬುಕೇನು ಜಿನಿಗಿಲ್ಲ ಓಲ್ಲ ಕೊಂಬುಕೇನು ಗೆಜ್ಜತೆ ಮಿಯಾರಿನ ಪಾಡಿದಾಗಲೂ ರೆಡಿಯಾದ ಬರ್ತದೆ. ಈ ವರ್ಷದ ಕೂಟಡು ಬಲ್ಲುದ ಇಲ್ಲಿ ವಿಭಾಗಡು ಹೆಚ್ಚಿನ ಪ್ರಥಮ ಬಕ್ಕ ದ್ವಿತೀಯ ಬಹುಮಾನದ ಗೌರವದ ತೀರ್ಪು ಪಡೆದ ನಕಲು ಇನಿ ಹಿನಪ್ಪಾಡಿದ ಅರ್ಲ ಒಂಜ ಟೀಮದ ಅವಿಭಾಜ್ಯ ವ್ಯಕ್ತಿ ಆಯ ನಡೆದಾತ್ರ ಪ್ರತಿ ಕಂಬಳಗ್ಲ ಆರು ಎರಳೆಡೆಪ್ಪನೆ ಜತ್ತದೆ ಐತ ಮಾರ್ಗದರ್ಶನ ಕೊರೊಂದು ಇಪ್ಪು ನಡೆದಾತ್ರ ಇನ್ನು ಮಿಯಾರು ಹಿನಪ್ಪಾಡಿ ಮಿಯಾರು ಗ್ರಾಮಡು ಇಪ್ಪು ನಡೆದಾತ್ರ ಇನಿ ಹಿನಪ್ಪಾಡಿದಾಗಲ ಪುದಾರ್ಡೆ ಆ ಎರಳುಳ್ಳ ಅನೇಕ ಬಹುಮಾನಗಳನ್ನು ಪಡೆದ ನಂಚಿನ ಎರಲು ಇನ್ನಿಲ್ಲ ಫೈನಲ್ ಪ್ರವೇಶ ಮಲ್ದರೆ ಬಲೆಣ್ಣ ಬಲ್ಲುದ ಮಲ್ಲಾಗಲು ಸುರುಕು ಬಲೆ ಬಲ್ಲುದ ಎಲ್ಲಿ ಆಗಲು ಬತ್ತೇರು ಬಲೆ ಬಲೆ ಬಲ್ಲುದ ಮಲ್ಲಾಗಲು ಬಲೆ ಅಣ್ಣ ಅಣ್ಣ ಗೇಟ್ ಬಂದ್ ಮಾಡ್ತಾನತೆ ದಯದಿ ಎಲ್ಲ ಕೊಣ ಹೊಡ್ಚು ನನ್ನ ಉಲಾಯಿ ಬಲ್ಲುದ ಮಲ್ಲಾಗಲ್ಲ ಬಲ್ಲುದ ಕೊಳಕೇರು ಒತ್ತೂರ್ದಾಗಲ್ಲ ಮೀಜಾರ್ದಾಗಲ್ಲ ಬತ್ತಜಾರತಣ್ಣ ಅಂಚನೆ ಅಡ್ಡಬಲ ಇದ್ದ ಕಾಂತಾವರ ಬೇಲಾಡಿ ಬಾವಲ ಅಲ್ಲಿಪ್ಪಾದ ಕೆಳಗಿನ ಮನೆಯಲ್ಲ ಹೊಸಮಾರು ಸೂರಶೀಲ ಕಟೀಲು ಕುಡತ್ತೂರು ಗಿಣ್ಣೆಚ್ಚಲ್ದಾಗಲ್ಲ ಪೇತ್ರಿ ಕಣ್ಣಾರ್ದಾಗಲ್ಲ ಮಿಯಾರ್ ಬೋರ್ ಕಟ್ಟದಾಗಲ್ಲ ನಿಕ್ಲು ಬರೋಡತ್ತ ಹೆಂಗದನೆ ಪುಂಡಿನಿ ಕರೆಕ್ಕೆ ಜಪ್ಪನಾಗ ಸುರುಕು ಮಿಯಾರ್ ಬೋರ್ ಕಟ್ಟದ ಇರ್ಲು ಜಾತಿತ್ತ ನಾವೆರದ ಇಲ್ಲಿ ವಿಭಾಗದ ಇರ್ಲು ಬಲೆ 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 ಬಲ್ಲುದ ಮಲ್ಲಾಗಲೇ ಕಂಬಳ ನೆಗ್ಲೆಡ್ದಾತ್ರ ತಡಾಣ ಒಂಜಿ ಅಪವಾದ ಬತ್ತೊಂಬ ಬಂದ್ಬಿಡ್ಚಿ ಇನಿ ಸನ್ಮಾನ್ಯ ವೀರಪ್ಪ ಮೊಯ್ಲಿಯರು ಮಂತ್ರಿಲಾದಿ ಪುನಗ ಕ್ರೀಡಾ ವಿಭಾಗಕ್ಕೂ ಏಕಲವ್ಯ ಪ್ರಶಸ್ತಿಯನ್ನು ಪ್ರಾರಂಭ ಮಾಡ್ತಾರೆ ಅವನ ಶಿಷ್ಯ ಶ್ರೀ ಕೆ ಅಭಯಚಂದ್ರ ಜೈನರು ಮಂತ್ರಿಲಾದಿಪುನ ಯುವಜನ ಸೇವಾ ಇಲಾಖೆದ ಮಂತ್ರಿಲಾದಿಪುನಗ ಸುಮಾರು 14 ವಿಭಾಗಕ್ಕೂ ಕ್ರೀಡಾರತ್ನ ಪ್ರಶಸ್ತಿ ಕೊರನಾಗ ಕಂಬಳದ ಗೆಲೆಗಳ ಒಂದು ಕ್ರೀಡಾರತ್ನ ಪ್ರಶಸ್ತಿ ದೀತಾರೆ ನಮ್ಮ ಕೆನಿಮುಟ್ಟ ಓಟಗಾರರು ಎಡಮ್ಮ ಜನ ಓಟಗಾರನಗಳಿಗೆ ಕ್ರೀಡಾರತ್ನ ಪ್ರಶಸ್ತಿ ದಿಕ್ಕಿದ್ರೆ 3 ಜನ ಅದು ಕುಳಚೂರುಕೊಂಡು ಸುಕುಮಾರ್ ಶೆಟ್ಟರಿಗೆ 5 ಬಕ್ಕ ಸುರತ್ಕಲ್ದಾರಿಗೆ ಬಾರಾಡಿದ್ದಾರೆ ಕ್ರೀಡಾರತ್ನ ಪ್ರಶಸ್ತಿಲು ತಿಕ್ಕದಂದ್ರೆ ಇನಿ ಹೆಚ್ಚಿನ ಕ್ರೀಡಾರತ್ನ ಪ್ರಶಸ್ತಿದಾಗಲು ಪೂರ ಪಾರೊಂದುಲ್ಲೇರಿ ಸಾಧನೆ ಮಲ್ತೊಂದುಲ್ಲೇರಿ ಬಹುಮಾನ ಪಡೆಯೊಂದುಲ್ಲೇರಿ ಐತೊಟ್ಟಿಗೆ ಈ ಪೊರ್ತುಡು ಒಂಜಿ ಬಹಳ ಸಂತೋಷ ಸುದ್ದಿನ ಪ್ರಕಟಣೆ ಮಲ್ತೊಂದುಲ್ಲ ಈ ವರ್ಷ ಮಹಾಲಯ ಸುರಾಪುಣಾನಿ ಮಹಾಲಯ ಏಪ ಸುರಾಪುಣ ಆನಿ ಕಂಬಳ ಅಕಾಡೆಮಿದ ತರಬೇತಿ ಶಿಬಿರ ಪ್ರಾರಂಭ ಮಲ್ಪುವ ಮುರಾಣದ ಪುತ್ತೂರದ ಕಂಬಳಡು ರಾಜ್ಯ ಮಟ್ಟದ ಕೆಸರುಗದ್ದೆದ ಓಟಡು ರಾಷ್ಟ್ರ ಮಟ್ಟದ ಓಟಗಾರನಾಗಲು ಭಾಗವಹಿಸದಿರಿ ಸುಮಾರು ಮುಲ್ಪ ರವೀಂದ್ರ ನೆಲವುಲ್ಲಿರಿ ಆರ್ಲೆಲ್ಲ ಸೇರಿದು ಹೊಂದಿಪ್ಪುನು ಒಂದು 30 ಜನ ಹೊಡೆದು 35-40 ಜನ ಯುವಕರನ್ನ ಇವರು ತಯಾರು ಮಲ್ಪುನ ಅಂಚಿನ ಒಂಜಿ ಸ್ಕೀಮ್ ಪಾಡೊಂದಲ್ಲ ಅಂಚನೆ ಅಡ್ಡಫಲ ಕಣ್ಣೆಫಲ ಇಟ್ಲ ಈ ಭಾಗದಗಲಿಗೆ ತರಬೇತಿ ಕೊರಪುನಂಚಿನ ಎರ್ಲನ ಯಜಮಾನನಾಗಲಿ ದಯದೀದ ಗಮನಿಸೋಡು ಮರಬಿಗಿಪ್ಪುನಂಚಿನ ಒಂಜಿ ತರಬೇತಿ ನಿಗಿಲ್ನ ಎರ್ಲನಗಲಿಗೆ ಕೊರಡೊಂದಾಂಡ ನಿಗಿಲಿ ಆ ಶಿಬಿರಕ್ಕೂ ನಿಗಿಲ ಜವನಿಯರನ್ನು ಕಡಪಡಿ 5 ಜನ ಎರ್ಲೆಲ್ಲ ಕೊರ್ರಸ ಪ್ರಯತ್ನ ಮಲ್ಪಲೆ ಮರಬಿಗಿಪ್ಪುನಲ್ಲಿ ತಿಳಿದ ಪತ್ತಿನ ಬಲ್ಲು ನೇಪುನಂಚಿನ ಪತ್ತಿನ ಯೋಗ ವ್ಯಾಯಾಮ ಫಿಸಿಯೋಥೆರಪಿ ನ್ಯೂಟ್ರಿಷನ್ ಮಾತ ರೀತಿಯ ತರಬೇತಿಲ
ಎಂಗಲ ಶಿಬಿರ ತಿಕ್ಕೊಂಡು ಏರೆಗಲ ಶುಲ್ಕ ಇಜ್ಜಿ ಫೀಸ್ ಇಜ್ಜಂದೆ ಉಚಿತವಾದ ಮಲ್ಪುನಂಚಿನ ಶಿಬಿರ ಈ ವರ್ಷ ಮುಟ್ಟ ಆಜಿ ವರ್ಷ ಇಂಚಿನ ಶಿಬಿರ ಮಲ್ತದ ಸುಮಾರು 150 ಜೊತೆ ಜವನಿಯರನ್ನು ತಯಾರು ಮಲ್ತದ ಅನುಭವದ ಹಿನ್ನೆಲೆಟ್ಟು ಕೃಷಿ ಮಾತ್ರ ನೆಕ್ಟಿತ್ತೆ ಹೊರತಂದಿಲ್ಲ ಅಣ್ಣ ಬಲ್ಲದ ಮಲ್ಲಾಗಿ ಓಲರಣ್ಣ ಕೊಳಕೇರು ಒತ್ತೋರ್ದಾಗಲ್ಲ ಮಿಜಾರ್ದಾಗಲ್ಲ ಬತ್ತಿಜಾರ ನಿಗಲ್ನಲ್ಲ ಬೇಗ ಮುಗ್ಗ್ಯಾರಲ್ಲ ಬಲ್ಲಿ ಅಂತೂ ಎಂಗಲೊಂಜಿ ಕಂಬಳ ಮುಗಿಪಂದು ಪೋಪುಜ ನಿಗಿಲ್ಲ ಕಂಬಳ ತೂ ಅಂದ ಪೋಪುಜಿಂದ ಉತ್ತಲಕ್ಕೆ ತೋಜುಣ ಎಂಗಿಲಿಗೆ ಈತ ಬರ್ತು ಬೇಯಿನೆಟ್ಟ ಕುಲ್ಲದು ಬೆಚ್ಚಾರಪ್ಪನಾಗ ಪೋರ ಆವಣ ಆಬ್ಜ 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 ಕಂಬಳ ಕ್ಷೇತ್ರದ ದಿಗ್ಗಜಕ್ಕಲ್ನಾಗಲಿ ಕಂಬಳ ಕ್ಷೇತ್ರಕ್ಕೆ ಅಮೂಲ್ಯವಾದ ಸೇವೆ ಕೊರ್ತನಾಗಲಿ ಅಣ್ಣ ಆ ಬಾಲೆ ಏರ್ನ ಒಂಚೂರು ಆ ಮಗು ಯಾರ್ದು ಸ್ವಲ್ಪ ಮಗುವಿಗೆ ಹೇಳಿ ಅರಣ್ಯಲ್ಲಿ ಪಡ್ಲಕ್ಕಲೆ ಅಲ್ಲಿ ನಿಲ್ಬಾರ್ದು ಅಲ್ಲ ನೀವು ಕೂಡ ನಿಲ್ಬಾರ್ದು ದಾರೆ ಕರ್ಬ ಬತ್ತೊಂದು ಒಂಚೂರು ಬಿಡ್ರವಲ್ನೇ ರವೀಂದ್ರಣ್ಣ ಆರ ಕರ್ಬ ಬತ್ತೊನ್ನ ಏನು ಒಂಚೂರು ಬಿಡ್ರವಲ್ನೇ ಅಲ್ಲಿ ನಿಲ್ಬಾರ್ದು ನೋಡಿ ಕಂಬದಿಂದ ಈಚೆ ನಿಲ್ಬೇಕು ಬರ್ಪನ ಶನಿವಾರ ಬರ್ಪನ ಶನಿವಾರದ ನೀವು ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ 25 ವರ್ಷ ತುದೆಟ್ಟು ಮಲ್ತದ ಹಿಡಿದು ಬಕ್ಕ ಪಡಪಡು ಸನ್ಮಾನ್ಯ ಅಶೋಕ್ ಕುಮಾರ್ ರೈಕಲ್ನ ಸಾರಥ್ಯೋಡು ಕಂಬಳಾಭಿಮಾನಿ ಬಂಧುಲ್ ನೈಟ್ ನಮ್ಮ ಬೆಳ್ಳಿಪ್ಪಾಡಿದ ಅಗಲ್ಲ ಬಾರಿ ಮುಖ್ಯ ಪಾತ್ರ ಹೊಡಲಿರ ಅಗಲ ಮಾತ ಭಾಗಿತ್ವಡು ಉಪ್ಪಿನಂಗಡದ ಕಂಬಳ ಬರ್ಪನ ಶನಿವಾರದ ನಡಪುಡು ಅಯ್ಯನ ಬೆರೀಕಿ ಐತಾರ್ದಾನಿ ವೇಣೂರು ಪೂರ್ಣದ ಕಂಬಳ ನಡಪುಡು ಅಯ್ಯನ ಬೆರೀತ ಶನಿವಾರದಾನಿ ಬಲ್ಕುಂಜದ ಕಂಬಳ ನಡಪುಡು ಅಯ್ಯನ ಬೆರೀತ ಶನಿವಾರದಾನಿ ಗುರುಪುರದ ಕಂಬಳ ನಡಪುಡು ಬಲ್ದ ಮಲ್ಲಗಲಿ ಓಲರಣ್ಣ ಉದಯಕೋಟೆ ಅಂದ್ರೆ ಬಲೆ ಬತ್ತೇರಿ ಏರ್ ಬತ್ತೇರಿ ತುಲೆ ಒಂದು ಪಾವಡೆ ಎರ್ಲಿನ ಬೆರಿಕಿ ಪಾವಡೆ ಪಾಡ್ದು ಸುರು ಎಂಕಿಲ ತೂತನ ಕಲ್ಲಡ್ಕ ಶೇಷಮ್ಮ ಪೂಜಾರ್ತಿ ಆ ಪಾವಡದ ಮಿತ್ತ ಎರ್ಲಿನ ಯಜಮಾನರನ್ನ ಪುದರಿಪ್ಪೇದನೆ ಕರೆಕ್ಕೆ ಜಪ್ಪನಾಗ ಪಾವಡೆ ದೆಪ್ಪೇರಿ ನಿಖಿಲಿಗೆ ಏತು ಜನಕ್ಕೂ ಗೊತ್ತುಂಡ ಇಜ್ಜ ಗೊತ್ತಿಜ್ಜಿ ದುಂಬು ವಾಹನೋಡು ಎರ್ಲೇನ ಕುಣಪೆಜ್ಜೇರಿ ಒಂಜಿ ಊರುಡ್ದು ಬೊಕ್ಕೊಂಜಿ ಊರಿಗೂ ನಡಪ ಅಂದು ಪೋನಾಗ ಎರ್ಲೇನ ಕಾರುಗಳ ಗಗ್ಗರ ಇತ್ತಂಡೆ ಎರ್ಲೇನ ಕಾರುಗಳ ಗಗ್ಗರ ಇತ್ತಂಡೆ ಇನಿ ಪಾದೂರು ದಲ್ಪದ ಅರಮನೆ ಅಗಲ ಶೋಕೇಶ್ವರಿ ಗಗ್ಗರಮಯ ಆಗ್ತದೆ ಮಿತ್ತಿಗೆ ಬಾರಿ ಪೊರುಡಾಯ್ತ ಚಿತ್ರಣ ಕೊಣಪ ಒಂದು ದಿನ ಒಂದು ಊರು ಕೊಂಜೂರು ಪೋನಾಗ ಕಾಡೂರು ನಡತನ್ ಪೋನಾಗ ಆ ಪೊಂದೂರು ಶಬ್ದ ಅಂದ ಅಡ್ಡಬಲಾಯ್ತಾಗಿ ಬರ್ತೇವೆ ವಿಶೇಷ ಪ್ರಕಟಣೆ ಒಂದು ಬೇಡಿಕೆ ಇತ್ತಂದ್ರೆ ತರಡೆ ಬುಕ್ಕ 4th ಪ್ರೈಸ್ ಇಲ್ಲ ತೋರಡು ತರಡೆ ಬುಕ್ಕ 4th ಪ್ರೈಸ್ನೇ ಪ್ರಾಶ ಕೋಡೆ ಪ್ರಭಾಕರ್ ಶೆಟ್ಟಿ ಬೋನರ್ ಕೊಡ್ತಾರೆ ಅಂಚನೆ ಗಿಡವನ್ನಾಗ್ಲಾಗಲ್ಲ ಬಹುಮಾನ ಒಂದು ತರಡೆ ಬುಕ್ಕ 4th ಬಹುಮಾನಕ್ಕೆ ದಯವಿದೆ ಮದಪ್ಪ ಅಂದ್ರೆ ನಿಗಲಿ ಸಂಬಂಧಪಟ್ಟ ಶೀಲ್ಡಿನ ಪಟ್ಟಂತು ಬಲದ ಮಲ್ಲಗಲಿ ಅಡ್ಡ ಬಲ ಇದ್ದಾಗಲಿ ಬತ್ತದಾಂಡಿ ನಾವಿರದ ಮಲ್ಲಗಲಿ ಬತ್ತದಾಂಡಿ ಬಲ್ಲದ ಎಲ್ಲಿಯಾಗಲಿ ಬತ್ತದಾತಂದೆ ನಾವಿರದ ಬರೋಣ ನಿಖಿಲ್ ಬರೋಣ ಬರುದಾನೆ
ಮರ ಅದೊಳುತ್ತದೆ. ಸ್ವಲ್ಪ ನಿಲ್ಲಿಸಿ. ನಿಮಗೆ ಹಂತ ಕೊಣ ಒಂದು ಉತ್ತರ ರಾಜ್ಯ ಕರೆಕ್ಟ್ ನಿಯಮ ಅಣ್ಣ. ಕಾಂತಾವರ ಬೆಲಾಡಿ ಬಾಬಾ ಡಾಕ್ಟರ್ ಪ್ರದೋಷ್ ಶೆಟ್ಟರ ಓಡ ಅಲ್ಪಡ್ದು ಕೈ ಎಸ್ ಅಲ್ಲಿಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟೋ. ಅಲ್ಲಿಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟೋ ಬತ್ತಿದ್ದಾರೆ. ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ರು ಕೈದಿರ್ತೀರಿ. ಮಿಯಾರ್ ಹಿನಪ್ಪಾಡಿ ಬ್ರಿಜೇಶ್ ಪಡಿವಾಳ್ರು ಉಳ್ಳರೆ. ಅಲ್ಲಿಪಾದದಾಗಲಿ ಬರೋಣ. ಅಲ್ಲಿಪಾದದಾಗಲಿ ಬತ್ತಿದ್ದಾರೆ. ಹೊಸ್ಮಾರು ಸೂರ್ಯಶ್ರೀ ಉಳ್ಳಿರಿ. ಕಟೀಲ್ ಕೊಡತ್ತೂರು ಕಿನ್ನಚ್ಚಲ್ ಓಲು ಅಂದ ಅಲ್ಪಡ್ದ ಕರೆಕ್ಟ್ ಬಲ್ಲ ಟೀಮೇ ಉಳ್ಳಾರು ಕರೆಕ್ಟ್. ಅಲ್ಲಿಪಾದದಾಗಲಿ ಬರ್ತಾರಾ ಏಜಿ. ಬಲ್ದಮಲ್ಲ ವಿಭಾಗದ ಮಿಜಾರ್ ಪ್ರಸಾದ್ ನಿಲಯದಾಗಲಿ ಬತ್ತೇರಿ. ಕೊಳಕೇರಿ ಒತ್ತೂರ್ದಾಗಲಿ ಬರೋಡು. ಏರಾಂಡಲ ಕರೆಕಿ ಜಪ್ಪನಾಗ್ಲಿತ್ತಂದ್ರೆ ನಮ್ಮನ್ನ ಸ್ವಯಂ ಸೇವಕರನಾಗಲಿ ಹಲೋ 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 ಪೂಜೆ ಕಾಲಿಗೆ ಸಮಯ ಕೊಡ್ದಿತ್ತು ಅಂದಿತ್ತೆ. ನಮ್ಮನ ವಾಚ್ ನಡತೊಂದೇ ಉಂಡು. ಜನಕ್ಕೂ ನಿರೀಕ್ಷೆ ಮಲ್ತೊಂದೇ ಉಳ್ಳೇರಿ. ಎಲ್ಲಿನಾಗಲಿ ಕಟ್ಟ ತಯಾರು ಮಲ್ಪರ ಪ್ರಯತ್ನ ಮಲ್ತೊಂದುಳ್ಳೇರಿ. ಒಂಜಿ ಕಡೆಟ್ ಇದೀ ಕುಟುಂಬದಾಗಲಿ ಮಾತ ಸೇರ್ದು ಊರ್ದಾಗಲಿ ಸೇರ್ದು ಫೋಟೋ ಫಂಕ್ಷನ್ ಒಂದುಂಡು. ಓ ಮೂಲೆ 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 ಈ ವಿಭಾಗಕ್ಕೂ ಸಂಬಂಧಪಟ್ಟನೆ ನಾನೊಂಜಿ ಕಡೆಟ್ 2-3 ಜೊತೆ ಇರ್ಲೇನಾಗಲಿ ಬಲ್ಲುದ ಮಲ್ಲ ಕೊಳಕೇರಿ ಒತ್ತೂರ್ದಾಗಲಿ ಬತ್ತಿಜೇರಿ. ಅಡ್ಡಪಲ ಹಿಡ್ದು ಬತ್ತಿಜೇರಿ. ಒಂದ್ ಜೊತೆ ತಗಲಿ ಅಣ್ಣ ಆಯ್ನ ಆತ ಬೇಗ ಒಂಜಿ ಬರೋಡ್ ನಿಗ್ಲಿ. ಬತ್ತೇರಿ ಆತು ಕೊಳಕೇರಿ ಒತ್ತೂರ್ ಹತ್ತು ನಮ್ಮನ್ನ ಮುಗ್ಗುಲ್ ಬತ್ತೇರಿ. ಅಲ್ಲಿ ಪಾಜೆ ವಿನ್ಸೆಂಟ್ ಪಿಂಟೋರ್ ಬತ್ತೇರಿ. ಕೊಳಕೇರಿ ಒತ್ತೂರ್ದಾಗಲ್ಲ ನಾನು ಏರ್ಲ ಬರ್ರ ಬಾಕಿ ಏರ್ ನನ್ನ ನಾವೆರದ ಎಲ್ಲಿಯ ಅವಳು ಉಳ್ಳೇರು ಒಂಜಿ ಪಾರ್ಟಿ ಅವಳುಂಡು. ಜಪ್ಪುನಾಗ ಬಲ್ಲದ ಮಲ್ಲಾಗಲಿ ಸುರುಕು ಐನ ಬೆರೀಕ ಬಲ್ಲದ ಎಲ್ಲಿ ಆಗಲಿ ಐನ ಬೆರೀಕ ಅಡ್ಡ ಬಲ ಇದಾಗಲಿ ಐನ ಬೆರೀಕ ನಾವೆರದ ಮಲ್ಲಾಗಲಿ ಐನ ಬೆರೀಕ ನಾವೆರದ ಎಲ್ಲಿ ಆಗಲಿ ಜಪ್ಪರ. ಸಣೂರು ವ್ಯವಸಾಯ ಸೇವಾ ಸಹಕಾರಿ ಸಂಘದ ಉಪಾಧ್ಯಕ್ಷರು ರಘುಚಂದ್ರ ಜೈನ್ ಇರುವತ್ತೂರು ಹೊರ ವೇದಿಕೆಗೆ ಬರೋಡಿಗೆ. ರಘುಚಂದ್ರ ಜೈನ್ ಇರುವತ್ತೂರ್ದಾರ ರವೇ ಒಂಜ್ ಮನ್ಲೆ ರಘುಚಂದ್ರ ಜೈನ್ ಇರುವತ್ತೂರ್ದಾರ. ರಘುಚಂದ್ರ ಜೈನ್ ಇರುವತ್ತೂರು ಎದುರು ಬಲೆ ನಾವೆರ್ದಾಗ ಎದುರು ಬಲೆ ಜಪ್ಪರ ಪನ್ಪ ಮಾತೇರ್ನವರ ಹಾದಿರ್ಲೆಪ್ಪುಗ ಅಣ್ಣ ದೋಲ್ದಾಗ್ಲಿ. ಶ್ರೀ ಮಹಾಲಿಂಗೇಶ್ವರ ದೇವರನ್ನು ಭಕ್ತಿಪೂರ್ವಕವಾದ ಸ್ಮರಿಸ ಒಂದು ಈ ಜಾಗದ ಮಾತ ದೈವದೇವರಿಗೆ ಕೈ ಮುಗ್ಗಿದೆ. 21ನೇ ವರ್ಷದ ಮಿಯಾರ್ದ ಲವಕುಶ ಜೋಡುಕರೆ ಕಂಬಳ ಗೌರವಾನ್ವಿತ ಶಾಸಕರನ ಅಧ್ಯಕ್ಷತೆಡೆ ಜೀವನದಾಸ್ ಅಡ್ಡಂತರ್ನ ಕಾರ್ಯಾಧ್ಯಕ್ಷತೆ ಸಮರ್ಥವಾಯಿನ ಕಂಬಳ ತಂಡ ಇನಿ ಫೈನಲ್ ಪ್ರವೇಶ ಮಲ್ತೊಂದುಂಡು. ಬಲ್ಲಮಲ ವಿಭಾಗಡು ಫೈನಲ್ ಪ್ರವೇಶ ಮಲ್ತರು. ಕೊಳಕೇರಿ ಒತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನ್ರ ಮಿಜಾರ್ ಪ್ರಸಾದ್ ಪ್ರಸಾದ್ ಶಕ್ತಿ ಪ್ರಸಾದ್ ಶೆಟ್ರಲ್ಲ ಕಟ್ಟಪದವು ಪರಂಗಾಲ ಕೃತಿಕ್ ಗೌಡರ್ಲ ವಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರ್ಲ ಇರಲಿ ಅಡ್ಡಂತ ಇರ್ರಿ ಹೊರ ಉದಯ ಕೋಟ್ಯಾನ್ರ ಮಾತ ಪೊರ್ಲು ಇರ್ಲೇನು ಫೈನಲ್ ಇರ್ಲೇನು ಜಪ್ಪನಾಗ ನೆಗಿಲಲ್ಪ ಇತ್ತಾಡ ಪೊರ್ಲು ಒಂತ ದುಂಪಾಡು ಒಂತ ಅಮ್ಮ ನಾನು ಒಂಚೂರು ಒಂತ ದುಂಬುತ್ತದಾಡ ಎಡ್ಡೆ ಮಲ್ಲಿಜ್ ಇದು ಭಾಗ್ಯವಯ್ಯ
ಇದು ಭಾಗ್ಯವಯ್ಯ ಇದು ಭಾಗ್ಯ. ಈ ಪೊರ್ತುಡು 223 ಜೊತೆ ಇರಲು ಭಾಗವಹಿಸಂಡಲ್ಲ ಓವೇ ಒಂಜಿ ಸಮಸ್ಯೆలు ಇಜ್ಜಂದೆ ಸಮ ಅಂಡಲ ಜನಕಲ್ನ ನಿರೀಕ್ಷೆಗೆ ಒಲ್ಪಲ ತಪ್ಪ ಒಂದು ಲೆಕ್ಕ ಬಲ್ಲದ ಮಲ್ಲ ವಿಭಾಗದ ಇರಲು ಫೈನಲ್ದ ಕರೆಗೆ ಎತ್ತಂದಿಲ್ಲ. ಬಲ್ಲದ ಎಲ್ಲಿ ವಿಭಾಗದಲ್ಲಿ ಕರೆಗೆ ಜಪ್ಪರ ತಯಾರಾಗುಲ್ಲೇರಿ. ಬಲ್ಲದ ಎಲ್ಲಿ ವಿಭಾಗಗಳು ಮಾಲಕಲ್ಲೇರಿ ಭರತ್ ಶರತ್ ಶೆಟ್ರಲ ಮಿಯಾರ್ ಹನಪ್ಪಾಡಿ ಬ್ರಿಜೇಶ್ ಪಡಿವಾಳ್ರಲ್ಲ ಬಲೆ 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 ಜಪ್ಪಲೆ. ಹಾ ಮಿಜಾರ್ದಾಗ್ಲಿ ಒಂತ ದುಂಪೋಯ ಅನ್ನ. ಮಿಯಾರೇನಪ್ಪಾಡಿ ಬ್ರಿಜೇಶ್ ಪಡಿವಾಳ್ರನ್ನ ಏ ಪಕ್ಕುಲ ಚಿಂಕ್ರೆಲ ಚೆನ್ನೆಲ ಪುಲ ಬಜಗೋಳಿ ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ರು ಮಾಳ ಕಲ್ಲೇರಿದಿರ್ಲಿಲ್ಲ. ಮಾಳ ಆದಿಶ ಪೂಜಾರರು ಮಿಯಾರು ಹಿನಪ್ಪಾಡಿದಿರ್ಲಿಲ್ಲ ಗಿರ್ಪುವೇರೆ. ಅಣ್ಣ ನೀಕ್ಲು ಒಂಚೂರು ಜಾಗ ಬಿಡ್ಲಿ ಎಲ್ಲಿ ಜಪ್ಪರ ಸ್ವಲ್ಪ ಹಿನ್ನನೆಯಲ್ಲಿ ನೀವು ಹಿನ್ನನೆಯಲ್ಲಿ ನಿಮ್ದು ಏನು ಕೆಲಸ ಉಂಟು ನಿಮ್ಗೆ ಅಲ್ಲಿ? ಅಡ್ಡಪಲಾಯದ ವಿಭಾಗಗಳು ಫೈನಲ್ ಪ್ರವೇಶ ಮಲ್ತೇರೆ. ಕಾಂತಾವರ ಬೇಲಾಡಿ ಬಾವ ಡಾಕ್ಟರ್ ಪ್ರಜ್ಯೋತ್ ಶೆಟ್ರಲ ಅಲ್ಲಿಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟೋಲ. 1 ಮಿನಿಟ್ ಆಗಲಿ ಒಂಚೂರು ದುಂಪಾಡೆ. ಭಾರಿ ಪೂರ್ವದ ಈ ಪುತ್ತೂರ್ಲ ಸಭೆ ತಿರ್ತಿರ್ದು ಮಿತ್ತಿರ್ದು ಆ ಬರಿಟಿ ಈ ಬರಿಟಿ ಜನ ಈ ದೊಂಬುದ ಪೆಟ್ರೋಲ್ನ ತಡೆತೊಂದು ಈ ಕಂಬಳನ ವೀಕ್ಷಣೆ ಮತ್ತೊಂದು ಪಂಡ ಒಂಜಿ ಒವೇ ಒಂಜಿ ಜಾತಿ ಮತ ಭೇದ ಇಜ್ಜಂದೆ ಶ್ರೀಮಂತರ ಬಡವರು ಪನ್ನ ತಾರತಮ್ಯ ಇಜ್ಜಂದೆ ಆಚರಣೆ ಆರಾಧನೆ ನಂಬಿಕೆಯಲ್ಲಿ ಪೂರ ಸೇರ್ಸ ಒಂದು ಸಕುಟುಂಬ ಸಮೇತರಾದ ಲಕ್ಷ ಲಕ್ಷ ಸಂಖ್ಯೆಯ ಜನಕ್ಕೂ ಸೇರಿದು ಇಪ್ಪನಂಚಿನ ಒಂಜಿ ಕ್ರೀಡೆ ಇತ್ತನ ಕರಾವಳಿ ಕರ್ನಾಟಕದ ವೀರ ಜಾನಪದ ಕ್ರೀಡೆ ಕಂಬಳ ಮಾತ್ರ. ಐವತ್ತೈದು ವರ್ಷ ಕಂಬಳ ಕ್ಷೇತ್ರಗಳು ನಿರಂತರವಾದ ಸಾಧನೆ ಮಲ್ತನಂಚಿನ ಸ್ವರ್ಗೀಯ ಸುಬ್ಬಯ್ಯ ಕೋಟ್ಯಾನ್ರನ್ನ ಸುಪುತ್ರರು ಭಾಸ್ಕರ ಎಸ್ ಕೋಟ್ಯಾನ್ರ ಬೊಕ್ಕ ಮಕ್ಕಳ ತಂಡದಗಲ್ನ ಬಲ್ಲದ ಮಲ್ಲ ವಿಭಾಗದಲ್ಲೂ ಇನ್ನು ನಿರಂತರವಾದ 3ನೇ ಕಂಬಳದ ಫೈನಲ್ ಪ್ರವೇಶ ಮಲ್ಪನ. ಇನ್ನು ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರು ಜೂನಿಯರ್ ವಿಭಾಗ ಸೀನಿಯರ್ ವಿಭಾಗ ಬಹುಮಾನ ಪಡೆದು ಇನಿ ಗಿಡಬನಂಚನಕಲಿ ಕೋಟ್ ನಮ್ಮ ಮಿಜಾರ ಶ್ವತ್ತಪುರ ಶ್ರೀನಿವಾಸ ಗೌಡರು ನಿಗಲಿ ಆಭರಣ ಜ್ಯುವೆಲ್ಲರ್ಸ್ದ ರಾಯಭಾರಿಯಾದ ಇನಿ ಕೋಟ ನಮ್ಮ ಮಿಜಾರ ಶ್ವತ್ತಪುರ ಶ್ರೀನಿವಾಸ ಪೂಜಾರಿ ನಿಗಲ್ತು ಒಂದುಳ್ಳಾರ ಬಲೆ ಬಲೆ ವಿನ್ಸೆಂಟ್ ಪಿಂಟೋ ಅಲ್ಲಿಪಾದ ಕೆಳಗಿನ ಮನ ವಿನ್ಸೆಂಟ್ ಪಿಂಟೋರ್ಲ ಕಾಂತಾವರ ಬೇಲಾಡಿ ಬಾಬಾ ಡಾಕ್ಟರ್ ಪ್ರಜ್ಯೋತ್ ಶೆಟ್ರಲ. ಈ ವರ್ಷದ ಕಂಬಳಡೆ ಅಡ್ಡಪಲಾಯಡ್ ಹೆಚ್ಚಿನ ಪುರ ಬಹುಮಾನಲ್ಲಿಗೆ ಪಾತ್ರ ಕಾಂತಾವರ ಬೇಲಾಡಿ ಭಾವದಾಗಲಿ ಕುಶಕರೆಟುಳ್ಳರಿ ಅಡ್ಡಪಲಾಯಡ್ ಅಂಚನೆ ಕಣಪಲಾಯಡ್ ಹೆಚ್ಚಿನ ಬಹುಮಾನ ಪಡೆದ ವಿಭಾಗಕ್ಕೆ ಒಂದು ಗೌರವವನ್ನು ಕೊಣತು ಕೊರ್ತನಂಚಿನ ಅಲ್ಲಿಪಾದ ಕೆಳಗಿನ ಮನ ವಿನ್ಸೆಂಟ್ ಪಿಂಟೋ ನಮ್ಮಡೊಳ್ಳಿರಿ. ಅಣ್ಣ ಅಣ್ಣ ಒತ್ತು ದೀಪನ ಬೋಳಾರ ತ್ರಿಶಾಲ್ಕೆ ಪೂಜಾರ ಮೆಗ್ಗೆಪಲ ಇರಲಿರಲ್ಲ ಕರೆಕ್ಟಿ ಉಳ್ಳಿರಿ ಗಣಪಲಾಯ ಅಡ್ಡಪಲಾಯ ಹೇಳ್ತಿದೆ ಅಣ್ಣ ಒವ್ವೇ ಇರ್ಲಿತ್ತಂದಲ್ಲ ಎಂಗೆಲ್ಲ ವಿನ್ಸೆಂಟ್ ಪಿಂಟರ್ನ ಕೈಗೆ ಬತ್ತರಂದ ಅವೇನು ಭಾರಿ ಪೊರ್ಲು ಪಳಗಿಸದು ಅವೇನು ಸರಿಮಂತದ ಕೊರ್ಪನಂಚಿನ ಅನುಭವಿ ಒಟ್ಟುಗಾರೆ ಇರಲಿ ಯಜಮಾನರಲ್ಲ ದಿಪ್ಪುನಾರೆ ನಾರಾವಿದಗಲ ಪಣ ನಾರಾವಿದಗಲಿ ಬನಿಯನ್ಲವ್ವೇ ದನಿಕಲ್ನಾಗಲಾಗಲಿ ರಕ್ಷಿತ್ ಜೈನ್ ಮೂಲರೆ ಆದ ಇಡೀ ತಂಡ ಉಂಡು ಈ ವರ್ಷದ ಅಡ್ಡಪಲಾಯದ ಕೂಟೋಡು ಅತ್ಯಂತ ಹೆಚ್ಚು ಸುಮಾರು 10-12 ಬಹುಮಾನಗಳನ್ನು ಪಡೆದ ನಂಚಿನ ರಕ್ಷಿತ್ ಜೈನ್ ಆರ್ ಹೈಕೋರ್ಟದ ನ್ಯಾಯವಾದಿ ನೆಪ್ಪಿಪ್ಪಡ್ನಿಗಳಿಗೆ ಕಂಬಳದ ಸಮಸ್ಯೆ ಬತ್ತನದಾಗ ದೆಹಲಿ ಮುಟ್ಟಲ್ಲ ನಮ್ಮನ ಕಂಬಳದ ಫೈಲ್ 19 ಡೆಲ್ಲಿದ ವಕೀಲರನಗಳಿಗೆ ಕೊರ್ತುನಾರು ಮೇರೆ ಐತೆ ಬೆತ್ತಡ್ಡು ಇಂಗಿಲ್ ಬೋತುನಾತೆ ಬಲಣ್ಣ ನಾವೆರದ ಮಲ್ಲ ವಿಭಾಗಗಳು ಭಾಗವಹಿಸೋದನ್ನ 22 ಜೊತೆ ಇರಲಿ
ಲವಕರಕ್ಕೆ ಕಡಿಯಲ್ಲಿ ಕೊಂಡೆತ್ತೋರು ಕುಶಕರಕ್ಕೆ ಹೊಸಮಾರು ಸೂರ್ಯ ಶ್ರೀರತ್ನ ಸದಾಶಿವ ಶೆಟ್ಟನ ಇವಡ್ದ ಕಂಬಳ ಕೂಟೋಡು ನಾವೆರ್ದ ಮಲ್ಲ ವಿಭಾಗಡು ಅತ್ಯಂತ ಪ್ರಬಲವಾದ ಸ್ಪರ್ಧೆ ಕೊರದು ಇಂಚ ಪದ ಹೆಚ್ಚಿನ ಪ್ರಥಮ ಅಂಚಿನ ದ್ವಿತೀಯ ಬಹುಮಾನಗೂ ಪಾತ್ರರಾತನಾಗಲಿ ಹೊಸಮಾರು ಸೂರ್ಯ ಶ್ರೀರತ್ನ ಸದಾಶಿವ ಶೆಟ್ಟನೇರ್ಲನಾಗಲಿ ಬಂಬ್ರಾಣ ಮೈಲು ಒಂದಿತ್ ಶೆಟ್ರು ಹೊಸಮಾರು ಸೂರ್ಯ ಶ್ರೀದೇರ್ಲನ್ಗಿಡ್ಬೇರೆ ಕಟೀಲ್ ಕೊಡತ್ತೂರು ಕಿನ್ನತಿಲ್ ಲತಾ ಪ್ರಸಾದ್ ಶೆಟ್ಟನೇರ್ಲುಲ್ಲ ಲವಕರಿಟ್ಟಿ ವಿಟ್ಲ ಕೊಂಡಡ್ಕ ಕಿಶೋರ್ ಪೂಜಾರು ಒಂಜಿ ಭರವಸದ ಓಟಗಾರೆ ಫೈನಲ್ ಪ್ರವೇಶ ಮತ್ತದಿನಿ ಫೈನಲ್ ಪಾರ್ನಂಚಿನ ಮಿಯಾರ್ಡೆ ಸುರು ಪಾರ್ನಂಚಿನ ಒಂಜಿ ಅವಕಾಶ ಸಿಕ್ಕದನ್ನ ದೇವರ ಮಿತ್ತಿಗೆಡ್ಡೆ ಒಳಪಾಡು नासिक से आया हुआ हमारा दोस्त है, हमारे लिए स्वीट लाया है आज इधर, उधर भी दिया था इधर भी दिया, लेकिन ये थोड़ा छोटा है पैक दिस बहुत बड़ा था ಎಂಕದಾನೆ ಗೊತ್ತು ನಾಸಿಕ್ ಎಂದು ಬಂಡಾರೆ ಅಂಚ ಬಂಡಾನೆ ಪೋಯಿನ ಕಂಬಳೆಲ್ಲ ಕೊಡ್ತೀರಿ ಇನ್ನಿತ ಕಂಬಳೆಲ್ಲ ಬೇತೆ ತರತ ಸ್ವೀಟ್ ಕೊರಿಯರ ಅರೆಗೆ ದೇವರ ಎಡ್ಡೆ ಮಾಡ್ಕೊಂಡು ನಾನು ಮಾತೆರೆಗಳ ಕೊರಕು ನಂಚು ನಂಜು ಯೋಗ ಬರಲ್ಲ ದಯನ್ ಬಂಡ ಒರಿನಗಲು ಕಟ್ಟದ ಮೆತ್ತಿ ಕಣ್ಣು ಬರ್ದೇರಿ ಬಲಣ್ಣ ಹಾ ಕುಶಕರಕ್ಕೆ ಮಿಯಾರ್ ಬೋರ್ಕಟ್ಟ ಅನುಗ್ರಹ ಪ್ರಥಮ ಪ್ರಭಾಕರ್ ಶೆಟ್ಟನ ಮತ್ತು ಪೇತ್ರಿ ಕಣ್ಣಾರು ಮಾಬಲ್ ನಾಯಕರನ್ನೆಲ್ಲ ಕುಶಕರಕ್ಕೆ ಲವಕರಕ್ಕೆ ಮಿಯಾರ್ ಬೋರ್ಕಟ್ಟ ಅನುಗ್ರಹ ಪ್ರಥಮ ಪ್ರಭಾಕರ್ ಶೆಟ್ಟನ ಭಾರಿ ವಿಶೇಷ ಬಂಡ ಪೇತ್ರಿ ಕಣ್ಣಾರ ಮಾಬಲ್ ನಾಯಕರನ್ನಿರಲಿಲ್ಲ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ ಪ್ರಭಾಕರ್ ಶೆಟ್ಟರನ್ನ ಇರಲಿಲ್ಲ ಗಿಡಪುನಾರು ಉರಿ ಸೂರಾಲೆ ಪ್ರದೀಪರು ಅಗಲೇ ಪಂಡ್ ಬರ್ತದೆ ಬರೆಪದ ಪೋತನು ಎಂಗಲ್ ಪನ್ನ ನಿಗಿಲಿ ಎನ್ನಡೆ ಬೋರ್ಕಟ್ಟೆ ಪ್ರಭಾಕರ್ ಶೆಟ್ಟರು ನೆನಪಿನಂಗೆ ಕೋಡೆ ಕಾಂಡೆ ಚುರುಕು ಕರೆಕೆ ಜೌದನ ಇರಲು ಇನಿ ಒಂದು ಉದ್ಯಮಿಯಾದ ಮಿಯಾರ್ದ ಕಂಬಳಡೆ ಅನೇಕ ಪ್ರಯೋಗಗಳು ಸ್ನೇಹಕೂಟವನ್ನು ಪ್ರಾರಂಭ ಮಲ್ಪನಲ್ಪ ಅವ್ರನ್ನ ಪಾತ್ರ ಬಾರಿ ಮಲ್ಲ ಆನೆ ದಿನಿಮುಟ್ಟಲ್ಲ ಮಿಯಾರ್ದ ಕಂಬಳದ ಬಗ್ಗೆ ವಿಶೇಷವಾದ ಅಪಾರ ಗೌರವ ಮಾತ ಕಂಬಳದ ಬಗ್ಗೆ ಎಲ್ಲ ಗೌರವ ಉಂಟು ಅಣ್ಣ ಮಿಯಾರ್ದ ಬಗ್ಗೆ ವಿಶೇಷ ಗೌರವ ಇಪ್ಪುನಂಚನ ಮಿಯಾರ್ ಬೋರ್ಕಟ್ಟ ಅನುಗ್ರಹ ಪ್ರಥಮ ಪ್ರಭಾಕರ್ ಶೆಟ್ಟನ ಇರ್ಲಂಗಿಪ್ಪೇರು ಸೂರಾಲ್ ಪ್ರದೀಪ್ ನಾಯ್ಕರು ಲವಕರಕ್ಕೆ ಮಿಯಾರ್ ಬೋರ್ಕಟ್ಟದಾಗಲಿ ಕುಶಕರಕ್ಕೆ ಪೇತ್ರಿ ಕಣ್ಣಾರ್ದಾಗಲಿ ಭಾಗವಹಿಸೋದನ್ನ ಅಣ್ಣ ನಿಖಿಲ್ ಒಂಚೂರು ಪಿರಪೊಲೆ ಭಾಗವಹಿಸಿದ 223 ಜೊತೆ ಕೋಣಗಳಲ್ಲಿ ಅಂತಿಮ ಸುತ್ತಿನ ಸ್ಪರ್ಧೆ ಕಣಕ್ಕೆ ಆಯ್ಕೆಯಾದಂತಹ ಕೋಣಗಳನ್ನು ಸಂಪ್ರದಾಯದ ಪ್ರಕಾರ ಕಂಬಳನಲ್ಲಿ ನಡೆದು ಬಂದ ಸಂಪ್ರದಾಯ ಪ್ರಕಾರ ಒಂದು ಸಲ ಕರೆಗೆ ಇಳಿಯುವಾಗ ಪ್ರಾರಂಭದಲ್ಲಿ ಇಳಿದರೆ ಮತ್ತೊಮ್ಮೆ ಅವರಿಗೆ ಇಳಿಯುವಂತಹ ಅವಕಾಶ ಮಂಜೂಟಿಯಿಂದ ಫೈನಲ್ ಪ್ರವೇಶ ಮಾಡಿದ ಅಂತಿಮ ಸುತ್ತಿಗೆ ಆಯ್ಕೆಯಾದ ಕೋಣಗಳಿಗೆ ಮಾತ್ರ ಈ ವಿಶೇಷ ಅವಕಾಶ. ಹಲೋ ಹಲೋ ದಾನಿ ಬಂದ್ಪೇರು ವಾಯರ್ಲೇನ್ ಬಿಡ್ಪ ಅವನಿಗೆ ಸುರುಕು ಈ ಭಾಗದ ಗ್ರಾಮ ಪಂಚಾಯತ್ ಸದಸ್ಯರಾದ ರಾಜೇಶ್ ನೆಲ್ಸನ್ ಶಬೀರ್ ಈ ಮಿಯಾರ್ ಗ್ರಾಮ ಪಂಚಾಯತ್ ಸದಸ್ಯರು ಅಣ್ಣ ಕಂಬಳೋತ್ಸವದ ವೇದಿಕೆಯಲ್ಲಿ ಅಗಲಿಗೆ ವಾಯರ್ಲೇನ್ ಸುರುಕು ಬಿಡ್ಪ ಬೇರೆ ಸಮಿತಿದ ಪರವಾದ ಕಂಬಳಾಭಿಮಾನಿಗಳ ಪರವಾದ ಆಗಲ ನಾವು ಉಪಸ್ಥಿತಿಯನ್ನು ಗೌರವಿಸೋದಿಲ್ಲ ಆಗಲಿಗೆ ಹಾರ್ದಿಕವಾದ ಸ್ವಾಗತ ಬಯಸೋದಿಲ್ಲ. ಭಾರಿ ಪೊರ್ಲುದ ಸಭೆ ಪಿರಪ್ಪ ಈತ್ ಪೊರ್ಲುಡು ನಿಖಿಲಿ ಈ ಪೊರ್ತು ಮುಟ್ಟಲ ಉತ್ತುದನೈಕೋಸ್ಕರ ಅಭಿಮಾನಿ ಪ್ರೇಕ್ಷಕ ವರ್ಗ ನಾನೊಂದು ರೀತಿ ಪಂಡ ಸಹೃದಯ ಪ್ರೇಕ್ಷಕ ಬಳಗ ಅಗ್ಲಿಗೆ ವಿಶೇಷವಾದ ಅಭಿನಂದನೆಯನ್ನು ಸಲ್ಲಿಸಬ ನಿಖಿಲಂತೂ ವೇದಿಕೆ ಇತ್ತಿನಾಗಲಿ ಕಮಲ ಮುಗ್ಗಿಯಂದೆಲ್ಲಕ್ಕೂ ಜನಂಗೆ ಕೊಂಚ ಅಭಿಪ್ರಾಯ ಉಂಟು ಅಂಚನೆ ಶಬೀರ್ ಅರೆಗಲ ನಮ್ಮ
ಗಿರೀಶ್ ಅಮೀನ್ ಬೇರೆ ಶಾಲು ಪಾಡ್ದು ಸ್ವಾಗತಿಸ ಒಂದುಲ್ಲೇರು. ಹಲೋ ಹಲೋ ಆ ಬರಿತ ಮೈಕ್ದಾಗಲಿ ನನ್ನ ಪಾತೆ ರಸೂರು ಮಲ್ಪೋಡು ಒಂಚೂರು ಏರಿ ಉದಯ ಕೋಟೆ ಅಂದ್ರ ಬರಿಕ್ ಬಹುದರಾ ಹಲೋ ಹಲೋ ಓವಿ ಇರ್ಲೇನು ಸ್ವಲ್ಪ ಒಂದು ಮಿನಿಟ್ ವಾ ಹಲೋ ಹಾ ಸುರುಕು ನಾವರದಲ್ಲಿ ವಿಭಾಗ ಓ ನಾವರದಲ್ಲಿ ಎಲ್ಲೋ ಸುರುಕು ಬಿಡಪ ನಾವೆರ್ದ ಎಲ್ಲಿ ಅಲ್ಲೇನು ಸುರುಕು ಬಿಡಪ ಬರ ಭಾಗವಹಿಸುವ 126 ಜೊತೆ ನಾವರದಲ್ಲಿ ಇರಲೇಡಿ ಫೈನಲ್ ಪ್ರವೇಶ ಪಡೆದ ವಜನ ನಟನೆ ಬಹುಮಾನದ ಸ್ಪರ್ಧೆಗೆ ಕರೆಕ್ಟ್ ತಾರಾಮೂಲ ಪೇತ್ರಿಕಣ್ಣಾರು ಮಹಾವಲ್ಲಾಕೆರ್ನೆಲ್ಲ ಕುಶಕರೆಟ್ಟು ಮಿಯಾರ್ ಬೋರ್ಕಟ್ಟ ಅನುಗ್ರಹ ಪ್ರಥಮ ಪ್ರಭಾಕರ್ ಶೆಟ್ಟನ ನಡ ನಂಬರ್ದಲ್ಲಿ ಲಾವಕರೆಟ್ಟು 120 ವರ್ಂಬ ಜೊತೆ ಅವೇ 22 ಮಾತು 22 ಮಂದಿ ಬನ್ನಿ ಸರಿ ಲವಕರೆ ಮಿಯಾರ್ ಬೋರ್ಕಟ್ಟೆಗೆ ಕುಶಕರೆ ಪೇತ್ರಿಕಣ್ಣಾರಿಗೆ ಪೇತ್ರಿಕಣ್ಣಾರ ಮಾಬಲ್ ನಾಯಕರ ಕೋಣಗಳು ಕುಶಕರೆಯಲ್ಲಿವೆ. ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ ಪ್ರಭಾಕರ್ ಶೆಟ್ಟರ ಕೋಣಗಳು ಲವಕರೆಯಲ್ಲಿವೆ. ಓಡಿಸುವವರು ಸೂರಾಲ್ ಪ್ರದೀಪ್ ನಾಯಕ್. ಪ್ರಾಯಶಃ ಅವರೇ ಹೇಳಿದ ಪ್ರಕಾರ ಅಲ್ಲಿ ಸಾಲು ಹಿಡಿಯುವುದಿಲ್ಲ. ಅವರು ಒಬ್ಬರು ಮತ್ತೊಬ್ಬರಿಗೆ ಬಿಟ್ಟು ಕೊಟ್ಟು ಒಬ್ಬರೇ 2 ಕೋಣಗಳನ್ನು ಓಡಿಸುವವರಾದ್ದರಿಂದ ಒಂದು ಮಿನಿಟ್ ಲವಕರೆಡ್ಡಿ ಮಿಯಾರ್ ಬೋರ್ಕಟ್ಟ ಅನುಗ್ರಹ ಪ್ರಥಮ ಪ್ರಭಾಕರ್ ಶೆಟ್ಟನ ನಡ ನಂಬರ್ದಲ್ಲಿ ಕೂಡ ಬರೀ ಸೂರಾಲ ಗುಂಡಿ ಬೈಲಿ ಪ್ರದೀಪ್ ನಾಯಕರಿ ಪೇತ್ರಿಕಣ್ಣಾರು ಮಹಾಬಲ್ ನಾಯಕರು ಸಾಲಪತ್ತನ್ನರವರ ಮಿಯಾರ್ ಬೋರ್ಕಟ್ಟ ಅನುಗ್ರಹ ಪ್ರಥಮ ಪ್ರಭಾಕರ್ ಶೆಟ್ಟನ ಎರಡನೇ ನಂಬರ್ದ ನಾಮದಲ್ಲಿ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ ಪ್ರಭಾಕರ್ ಶೆಟ್ಟನ 2ನೇ ನಂಬರ್ದಲ್ಲಿಗೆ 21ನೇ ವರ್ಷದ ಭಾಗವಹಿಸಿದ 129 ಜೊತೆ ಇರಲಿದೆ. 1ನೇ ಬಹುಮಾನ ಪ್ರಥಮ ಪ್ರಭಾಕರ್ ಶೆಟ್ಟನ ಇರಲಿಗೆ 1ನೇ ಬಹುಮಾನದ ತೀರ್ಪಡಿನ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ ಪ್ರಭಾಕರ್ ಶೆಟ್ಟನ ಇರ್ಲನ್ಗಿಡ್ತಾರೆ ಸೂರಾಲ್ ಪ್ರದೀಪ್ ನಾಯ್ಕರಿ. ಪ್ರದೀಪ್ ನಾಯ್ಕರ್ ಅಡೆ ಪೌಡ ಕೂಡ ನೀವು ಅಲ್ಲಿ ಹೋಗ್ಬೇಕಾ ಓಡಿಸ್ಲಿಕ್ಕೆ ಅವರನ್ನು? ಆಯ್ತು. ಹಲೋ ಇದು ಬಲ್ಲದ ಬಲ್ಲ ಬಿಡ್ಪಾರ ಸರಿ. ಬಲ್ಲದ ಮಲ್ಲವಿ ಬಾಗಡು ಭಾಗವಹಿಸೇನೆ ಇರುವ ಜೊತೆ ಬಲ್ಲದ ಮಲ್ಲರ್ಲೇಡಿ 1ನೇ ಬಕ್ಕರ 2ನೇ ಬಹುಮಾನದ 2ನೇ ಬಹುಮಾನ ಪಡೆಯವರ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ 2 ನಂಬರ್ದಲ್ಲಿ ಲವಕರೆ ಮಿಜಾರು ಪ್ರಸಾದ್ ಬೆಲೆಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ 1ನೇ ನಂಬರ್ದಲ್ಲಿ ಕುಶಕರೆಟ್ ಸರಿ ಬಿಡ್ಲೆ ಕಕೆಬದ ಪರಂಗಾಲ ಕೃತಿಕ್ ಗೌಡ್ರ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ 2 ನಂಬರ್ದಲ್ಲಿ ಎಂಗಡವರು ಮಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡ್ರ ಮಿಜಾರು ಪ್ರಸಾದ್ ಬೆಲೆಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ 1ನೇ ನಂಬರ್ದಲ್ಲಿ ಎಂಗಡವರು. ಸರಿ ನನ್ನದೇನು ಎಂಗಿಲ್ ಪನ್ಪ ಇರುತ್ತದೆ. ಹಲೋ ಲವಕರೆಟ್ಟುಳ್ಳರಿ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ 2ನೇ ನಂಬರ್ದಿರ್ಲು ರಾಜು ಬೊಕ್ಕ ಶಬರೀಶೆ ಎರ್ಲೆನ ಪುದರೆ ಕುಶಕರೆಟ್ಟುಳ್ಳರಿ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ 2ನೇ ನಂಬರ್ದಿರ್ಲು. ಹಲೋ ಸುಮಾರು ಕಂಬಳ ಕ್ಷೇತ್ರಡು ಹಲೋ ಈತ ಬತ್ತನ ಸಮಯ 12.03 ಕಂಬಳ ಕ್ಷೇತ್ರಡು ಸುಮಾರು 5.5 ದಶಕದ ಕಂಬಳ ಇತಿಹಾಸ ಇತ್ತನಕಲಿ ಕೊಳಕೆ 20 ಸ್ವರ್ಗೀಯ ಸುಬ್ಬಯ್ಯ ಕೋಟೆ ಅಂದ್ರನ್ನ ಪರಂಪರೆಯನ್ನು ಮುಂದುವರ್ಸ ಒಂದು ಬರ್ತದೆ. ಆ ದಿನ ಕೂಡ ಬೊಂಬೆ ಹಿಡಿದೇ ಲಾರಿಡ್ 12 ಜೊತೆ 13 ಇರ್ಲೇನು 13 ಇರ್ಲು 19 ಆ ಕಂಬಳ ಕೂಟೋಡು ಪಾಲ್ಪಡಿದ ನಕಲಿ ನಾವಿರದ ವಿಭಾಗಡು ಅಡ್ಡಪಲಾಯದ ವಿಭಾಗಡು ಇತ್ತ ಬಲದ ವಿಭಾಗಡು ಸ್ಪರ್ಧೆಕರೊಂದು ಕಂಬಳ ಕ್ಷೇತ್ರದ
ಅಭಿವೃದ್ಧಿಗೋಸ್ಕರ ಕಂಬಳ ಸಮಿತಿ ಅಧ್ಯಕ್ಷರಾದ ಶಿಸ್ ಸಮಿತಿ ಅಧ್ಯಕ್ಷರಾದ ಕಂಬಳಗ ಸಮಸ್ಯೆ ಬತ್ತನ ಸಂದರ್ಭಡು ಇಡೀ ಕುಡ್ಲದ ಪೇಟೆಡಿ ಸುಮಾರು 125 ಜೊತೆ ಹಿಡಿದು ಹೆಚ್ಚು ಎರಲೇನು ಸೇರಿಸಾದು ಬೆತ್ತ ಪತ್ತಂದೆ ಮೆರವಣಿಗೆ ಮಲ್ತದೆ, ಶಾಂತಿಯುತ ಮೆರವಣಿಗೆ ಮಲ್ತದೆ. ಸರ್ಕಾರದ ಗಮನವನ್ನು ಸೆಳೆಯವರ ನೇತೃತ್ವ ವಹಿಸೊಂದನಾರು ಭಾಸ್ಕರ ಕೋಟ್ಯಾನ್ರು ಇತ ಶಿಶ್ ಸಮಿತಿ ಅಧ್ಯಕ್ಷರಾದ ಲೈಪುನಾರು ಅರ್ನ ಇರ್ಲುಲ್ಲ ಲವಕರೆಟ್ಟಿ ಕಕ್ಕೆ ಪದವು ಪೆರಂಗಾಲ ಕೃತಿಕ್ ಗೌಡರ್ ಉದಯೋನ್ಮುಖ ಓಟಗಾರೆ ಕಕ್ಕೆ ಪದವುದ ಇಲ್ಲಡೆ ಎರ್ಲು ಆ ಎರ್ಲಿನೇ ಗಿಡ್ಪುವೇರಾರು ಈ ವರ್ಷದ ಕೊಳಕೆ 20 ಪ್ರಥಮ ಬಹುಮಾನಲ್ಲೂ 6 ಗಿಡ್ತದ ಬರ್ತದ ನನ್ನ ಪನ್ನೈನು ಈ ಸಂದರ್ಭ ನೆನಪು ಮಲ್ಪರ ಭಾಳ ಸಂತೋಷ ಆಪಣು. ಕುಶಕರೆಟ್ವರು ನಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ರು ಈ ಮೇರ್ನ ಪುದರ್ ಪನ್ನಗ ಕಕ್ಕೆ ಪದವುದ ಕಂಬಳಡೆ ಕಡೇತ 100 ಮೀಟರ್ ಓಟನ್ನು ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರನ ಇರ್ಲೆಡ ಒಂದೇ ಮಿಜಾರಶ್ವತ್ತಪುರ ಶ್ರೀನಿವಾಸ ಗೌಡರಿ ಗಿಡ್ತದೆ. ಜಾಗತಿಕ ದಾಖಲೆ 8.78 ಸೆಕೆಂಡ್ಸ್ ದಾಖಲೆ ಮಲ್ದನ ಯಜಮಾನರಲ್ಲ, ದಾಖಲೆ ಮಲ್ದನ ಓಟಗಾರರಲ್ಲ. ಇನಿ ಕುಶಕರೆಟ್ಟುಳ್ಳರೆ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ರು ಎಲ್ಲಿ ವಿಭಾಗಡು ಬಹುಮಾನಗಳನ್ನು ಪಡೆದೆ. ಮಲ್ಲ ವಿಭಾಗಡ್ಲ ಚಾಂಪಿಯನ್ ಆಫ್ ದ ಇಯರ್ ಆಪನಂಚಿನ ಆತ್ ಪ್ರಶಸ್ತಿಲೇನು ಪಡೆದಿನಾರು. ಉದ್ಯಮಿಯಾದ ಕೋಡೆ ಪಾತ್ರೆ ಹಲೋ ಎಂಕಲ್ ರೆಡಿ ಆದಿಲ್ಲ ಪಾತ್ರ ನಾಲ್ಕಲ್ನ ಪೂರ ಹೆಚ್ಚಿನ ಪಣದ ನನ ಅಗ್ಲಿ ಎಂಚಿನ ಅಂದದ ಕರೆಕ್ಟ್ ಪಾರ್ದು ಬರ್ನೇನು ಪ್ರೇಕ್ಷಕ ವರ್ಗ ತೂಪೇರು ಅನ್ ನಿಜಾರಶ್ವತ್ತಪುರ ಶ್ರೀನಿವಾಸ ಗೌಡರು ಕ್ರೀಡಾರತ್ನ ಪ್ರಶಸ್ತಿ ಪುರಸ್ಕೃತರು. ಹರಿನ ಕ್ರೀಡಾರತ್ನ ಪ್ರಶಸ್ತಿನೇ ಎಂಗ್ಲ ಏಪಲ ಮದ ಪರಾಬ್ಜಿ ದಯನ್ ಬಂಡ ಅರೆನ ಆಯ್ಕೆ ಮಲ್ಪರ ಬಲ್ಲಿನ್ ಪನ್ನ ಒಂಜಿ ವರ್ಗ ಎನ್ನಮಿತ್ತು ಒತ್ತಡ ಪಾಡ್ದು ಅಧ್ಯಕ್ಷರನ ಅನುಮತಿ ಸಿಗ್ನೇಚರ್ ಪಡೆಯೊಂದು ವೇಣೂರದ ಕಮಲಡು ಮಾನಹಾನಿಕರ ಲೆಕ್ಕ ಎನ್ನ ವಿರುದ್ಧವಾದ ಪ್ಯಾಂಪ್ಲೆಟ್ ಹಂಚಿನ ಆ ಕ್ಷಣ ಇನ್ನಲ ನೆನಪುಂಡ ಆಂಡ ಅವೇ ಶ್ರೀನಿವಾಸ ಗೌಡ್ರು ಇನಿ ಪಾರ್ದು ಹಲೋ ಹಲೋ ಬುಡ್ಪನ್ ಬಂಡರ್ ಇರಿಯ ಕಡೆ ಅವರ ಪಿಲವು ಪೋಯರ ಅವಕಾಶ ಇತ್ತಂಡು ಅಪ್ಪಣ್ಣ ಹಾ ಫ್ಲಾಗ್ ಅಪ್ಪಣ್ಣ ಒಳ್ಳೆಯರು ತೋಜಿವರಾ ತೋಜಿ ಬೇರೆ ಆರು ಬರೇ ಅಪ್ಪಣ್ಣತ್ತೆ ಬಾರಿ ಮಲ್ಲ ಕ್ರಿಕೆಟ್ ಪ್ಲೇಯರ್ ಲಾರು ನಮ್ಮೇರು ಮಿಂಗಲ್ ಶೇಣಿಯರಿಂದ ಅಡ್ಡಪಲಾಯ್ಡು ಸ್ವತಃ ಇರು ಕಟ್ಟಿದ ಅಡ್ಡಪಲಾಯ್ಡು ರಡ್ಡಿ ಮೀಸೆಗೆಲ್ಲ ಕೈ ಪಾಡ್ದು ಕೈ ಬಿಡ್ದು ರಡ್ಡು ಮೀಸೆ ಕೈ ಪಾಡ್ದು ಅಡ್ಡಪಲಾಯಿ ಗಿಡ್ತೊಂದಿತ್ತನಾರು ಅಂದು ಅಂಚಿನ ಅಪ್ಪಣ್ಣೆ ಮೂಲ್ಕಿ ಬೈಯಟ್ಟು ಶಾಲ್ಯಾನ್ರು ಮಿಯರ್ ಮೂಲ್ಕಿದ ಕಂಬ್ಳಡ್ ಏರ್ಲ ತೀರ್ಪುಗಾರನಾಗಲಿ ಸಹಕಾರ ಕೊರಂದಿಪ್ಪನಾಗ ಬೌದ್ಧನಾಗೆಲ್ಲ ಫೋನ್ ಬತ್ತನಂದು ಮೈಕ್ ತೀರ್ತಿದ್ದು ಬತ್ತನಂಚಿನ ದಿನಕ್ಕೂ ಸಂದರ್ಭಡು ಮೂಲ್ಕಿ ಬೈಯಟ್ಟು ಶಾಲ್ಯಾನ್ರು ಅಪ್ಪಣ್ಣನ ಜತದು ಫ್ಲಾಗ್ ಗಾರನ ಕೈಟ್ ಕೊರಿಯರು ಆ ನಿಟ್ಟು ದಿನಿ ಮುಟ್ಟಲ್ಲ ಭಾರಿ ಪೊರ್ಲುಡು ಬಲೆ ಇನ್ನೊಂದು ಸಾಲು. ಹಲೋ ಹಲೋ ಎಂಗ್ಲೆಗದಲ್ಲ ಅಮ್ಮಸರಜ್ಜಿ ಎಂಕಲ ಬಾರಿ ಗಡಿಬಿಡಿಟ್ಟುಲ್ಲ ಅತ ಯಾನ ಕೊಡ್ತುನ ಟೈಮೇ 4 to 6 ಅಂದು ತುಕೆ ಗಂಟೆ ತಾಂಡು ನಾನು 4 to 6ಗೆ ಎಕಡೆ ಪನ್ನಗೆ ತಮಾಷೆ ಅಂತೀರಿ ಇಂಕ
ಹಲೋ ಹಲೋ ಗುಡ್ಪೆರತ ಗುಡ್ಪಳ್ಳಿ ಲವಕ್ಕರಿಟ್ಟು ಕೊಳಕೆ ಇರುವತ್ತೂರ್ದಾಗಲಿ ಕಕ್ಕೆ ಬದವು ಪೆರಂಗಾಲು ಕೃತಿಗೌಡರಿ ಕೊಳಕೆ ಇರುವತ್ತೂರ್ದರ್ಲೇನೆ ಕುಶಕರಿಟ್ಟಿ ಮಿಂಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ 2ನೇ ನಂಬರ್ದಲ್ಲ ಮಿಜಾರ ಶ್ವತ್ತಪುರ ಶ್ರೀನಿವಾಸ ಗೌಡರಿಗೆ ಇಡುಪುವೇರೆ ಬಲೆ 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 ಕುಶಗಳ ತಗಲು ಬಲೆ ಬಲೆ ದಿಗ್ಲು ಕುಶಗಳ ತಗಲು ಎತ್ತೋಡಿ ಹಲೋ ಬಹುಜನರ ಅಪೇಕ್ಷೆಯ ಮೇರೆಗೆ ದೂರದ ದೇಶದಿಂದ ಬಂದಂತಹ ಕರೆಯ ಮೇರೆಗೆ ನಮ್ಮ ಕುಡ್ಲ ಚಾನೆಲ್ನವರು ಇವತ್ತು ಹತ್ತಿರದಿಂದ ಕೋಣಗಳ ಓಟವನ್ನು ಸೆರೆ ಹಿಡಿದು ನೇರ ಪ್ರಚಾರದಲ್ಲಿ ಬರುವ ಹಾಗೆ ಪ್ರಯತ್ನ ಮಾಡ್ತಾ ಇದ್ದಾರೆ. ಅಭಿನಂದನೆಗಳು. ಭಾರಿ ಕಾಲ್ ಬತ್ತನು ದುಬೈ ಹಿಡ್ದು ಬೇತೆ ಬೇತೆ ದೇಶಗಳು ಹಿಡ್ದು ಫಿನಿಶಿಂಗ್ ದ ಕರೆಕ್ಟ್ ತೋಜೊಂದು ಇಜ್ಜಿ ಅಂಗ್ಲೆಗೊಂದು ಭಾರಿ ಒಂಜಿ ಪೊರ್ಲುಡು ಪ್ರಯತ್ನ ಮಲ್ತೊಂದುಲ್ಲೇರಿ. ಹಲೋ ಹಲೋ ಎಂಗ್ಲು ಮನ್ಪಂದಗಳು ದುಜಾ ನಿಗ್ಲ ದಾದ ದಾನೆ ಬಂದ್ಪೇರು ಉದಯ ಖುಷಿತ್ತು. ಹಲೋ ಫೈನಲ್ ಸ್ಪರ್ಧೆ ಚೂರು ತೀವ್ರತೆ ಉಂಟು. ಉಡುಪುನ ಪ್ರಯತ್ನ ಉಳ್ಳ. ಹಲೋ ಬಲೆ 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 ಕೆಲವು ಮಾತ ಸುದ್ದಿಲು ಬರ್ಪ ಇತ್ತೆ ಒಂದು ಸುದ್ದಿ ಬತ್ತಂದು ಅವು ಪನೋಡ ಎರ್ಲೇನು ಬುಡ್ಪವರ ಬೊಕ್ಕ ಬನ ನೆನಪು ಮಲ್ಪೆ ಪನೋಡು ಓ ಬೊಕ್ಕ ನೆನಪು ಮಲ್ಪೆ ನನ್ನೆಲ್ಲ ನಿಖಿಲಿಗೆ 7 ನಿಮಿಷ ಬೋಡು ಕೆಂಡೆ. ಹಲೋ 7 ಮಿನಿಟ್ 3 ಮಿನಿಟ್ ಮುಗ್ಗಿಂಡೆ ಏತು ಜನ ಪನ್ಪುನಕಲಿ ಪ್ರತಿಷ್ಠಿತ ಸ್ಪರ್ಧೆ. రెండు బాల్ దగ్గర కలిసినే ఉంటాయి. మూలే అవుతాయి దగ్గర పిలవాలి. ರಡ್ಡು ಕರೆತ್ತ ಬರಿಟ್ಲ ತಜ್ಞರ್ನಗಲುಲ್ಲೇರು, ಅನುಭವಿಲ್ನಗಲುಲ್ಲೇರು, ಮಾರ್ಗದರ್ಶನದಗಲುಲ್ಲೇರು ಕರೆತ್ತ ಮಿತ್ತುಡ್ದಲ ಭಾರಿ ಪುರ್ಲುಡು ತೋಲ ಕಟ್ಟೆ ದುಬ್ಬ ಬರೋಡ್ಚಿ ರಡ್ಡು ಬಾಲ್ ತಗಲ್ಲ ತೋಲ್ಲೆ ಗಟ್ಟಿ ಮಲ್ದೋಲ್ಲೆ
ಐತೆ ಬರೀಟಿ ಇತ್ತನಕಲ್ ಮಾತಿರದೆ ಆಕ್ಟಿವ್ ಆದುಲ್ಲೇರು ನನ್ನ 3 ಮಿನಿಟ್ ಮಾತ್ರ ಬರೀತು 4 ಮಿನಿಟ್ ಮುಗ್ಗಿನ ಇಟ್ಲ ಎರಡ್ಲ ಉರಿ ಪನಿ ಅಣ್ಣ 2 ಜನ ಮಾತಿರ್ಲ ಬೊಬ್ಬೆ ಪಾಡಿ 2 ಎಂಚೆ ಬಿಡ್ಪ ಕಿತ್ತೂರ್ತು ಪಂತೋಲಿ ಅಂದ್ ಮಾರ್ರೆ ಪನ್ಪುನೈನ ಲವ ಕ್ಯಾರೆಟ್ ಕೊಳಕೆ 20 ತಗಲು ಕುಶ ಕ್ಯಾರೆಟ್ ಮಿಜಾರ್ ಪ್ರಸಾದ್ ನಿಲಯ ತಗಲೆ ಲವ ಕ್ಯಾರೆಟ್ 11:41 11:50 ಲವ ಕ್ಯಾರೆಟ್ ಬತ್ತನ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾರ್ನ 2ನೇ ನಂಬರ್ ಇರಲೇಡಿ ಭಾಗವಹಿಸಿದ 20 ಜೊತೆ ಬಲದ ಮಲ್ಲ ವಿಭಾಗದ ಇರಲೇಡಿ 21ನೇ ವರ್ಷದ ಇನಿತ ಕೂಟದ ಬಲದ ಮಲ್ಲ ವಿಭಾಗದ 1ನೇ ಬಹುಮಾನ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನ್ 2ನೇ ನಂಬರ್ ಇರಲಿ 1ನೇ ಬಹುಮಾನದ ಗೌರವದ ತೀರ್ಪಡಿನ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನ್ 2ನೇ ನಂಬರ್ ಇರಲಿ ಕಿಡ್ತಾನೆ ಕಕ್ಕೆ ಪದವು ಪೆರಂಗಾಲು ಕೃತಿಕ್ ಗೌಡರೇ ಇನಿತ 21ನೇ ವರ್ಷದ ಈ ಕೂಟೋಡು ಭಾಗವಹಿಸೋದನ 20 ಜೊತೆ ಇರಲಿ ನಾವೆರ್ದ ಬಲ್ಲದ ಮಲ್ಲ ವಿಭಾಗಡು 2ನೇ ಬಹುಮಾನದ ಗೌರವದ ತೀರ್ಪಡಿನಾಗಲಿ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ನೇರ್ಲು ಮೊಗಲ ಚಪ್ಪಾಳೆ ಜನಿಗಲ 2ನೇ ಬಹುಮಾನದ ಗೌರವದ ತೀರ್ಪು ಪಾತ್ರ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ನ ಇರ್ಲನಿಗಿಡ್ತಾನೆ ಮಿಜಾರ ಸೊತ್ತಪುರ ಶ್ರೀನಿವಾಸ ಗೌಡರೇ ರಾಜು ಬಲ ಬಲಣ್ಣ ಹಲೋ ಬಲ್ಲೆ ಒಂಜಿ ನಾವರ್ದಲ್ಲಿ ಬಿಡ್ಪ ಅಲ್ಲೇ ಯಾಕಡೆ ನೆನೆಪ್ ಮಲ್ಪ ಅನ್ಪಂಡಾರಿ ಒರಿಯನ ಒಂಜಿ ಮಹಾಬಲ್ ನಾಯಕರ್ನೆಲ್ಲು ಕುಶಕರ ಟುಳ್ಳೇರು ಹಲೋ ಸೂರಾಲ ಪ್ರದೀಪ್ ನಾಯಕರು ಪೇತ್ರ ಕನ್ನರು ಮಹಾಬಲ್ ನಾಯಕರ್ನ ನಾವರ್ದಲ್ಲಿ ಎಂಗಡಬೇರು 1 ಮಿನಿಟ್ ಪುರ್ಸತ್ ಕೊರ್ಪರ ಪಲ್ಲೆ ಪಲ್ಲೆ ಮೂಲ ಒರಿಯನ ಒಂಜಿ ಬಂಗಾರದ ಚೈನ್ ಕಂಟೆಲ್ ಹಿಡಿದು ಪೋತನು ನಿಖಿಲ್ ಕಂಟೆ ಹಿಡಿತ ಉಂಡ ಅಂತೂ ಒನ್ನೆಡ್ಡೆ ಕರ್ಮಾರ್ ಕಟ್ಟ ಸಂತೋಷ್ 6 ಮೂಲ ಉಳ್ಳೇರ ಬಾರಿ ಚಪ್ಪುರದ ಉಂಡು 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 ಕರ್ಮಾರ್ ಕಟ್ಟ ಸಂತೋರ ಬಲಿ ఆయన ಹಿಡ್ದಾತ್ರ ಬಾರಿ ಬೇಜಾರ್ಡು ಉಳ್ಳೇರ್ ಮುಲ್ಪ ಸತ್ಯದ ಜಾಗೆ ಮಾಲಿಂಗೇಶ್ವರನ ಅನುಗ್ರಹ ನಡಪುನಂಚಿನ ಕಂಬಳ 10 ಮೋಸೋಡಿ ಎರಗಲ ನಿಗಲಿಗೆ ಕೈಗೆ ತಿಕ್ಕದಿತ್ತಂಡ ಕೊರ್ಲೆ ಹಲೋ ಹಲೋ ಭಾಗದಲ್ಲಿ 1 ಮಿನಿಟ್ ಅಣ್ಣ ಉದ್ದೇಶಪೂರ್ವಕವಾದ ಏರ್ಲ ಆ ಕೆಲಸ ಮಲ್ತಿತ್ತಾಡ ನಿಗಲಿಗೆ ಪನ್ಪ ಇಲ್ಲಡೆ ಮುಟ್ಟು ಜರ ನಿಗಲಿ ಎತ್ತತೆ ಒತ್ತೇವರ್ಲತೆ ಹಲೋ ನಾವರ್ದ ಎಲ್ಲಿ ಒತ್ತೇರ್ವತ ಅಂದು ಬುಡ್ಪಲೆ ಅವೇ ಬನ್ನಿ ಬುಡ್ಪಲೆ ಪೇತ್ರಿ ಕಣ್ಣಾರು ಮಹಾಬಲ್ ನಾಯಕರನ್ನ ನಾವರ್ದಲ್ಲೇ ಭಾಗದ ಪೇತ್ರಿ ಕಣ್ಣಾರು ಮಹಾಬಲ್ ನಾಯಕರ ಕೋಣಗಳಿಗೆ ಭಾಗವಹಿಸಿದ 129 ಜೊತೆ ಕೋಣಗಳ ಪೈಕಿ 2ನೇ ಬಹುಮಾನ ಚಪ್ಪಾಳಿಜ್ಜ 2ನೇ ಬಹುಮಾನದ ಗೌರವದ ತೀರ್ಪಡೆ ನೇರ್ಲಿನಾಗಿರ್ತಾರೆ ಸುರಾಲ್ ಪ್ರದೀಪ್ ನಾಯ್ಕೆರೆ 11:60 ವಿಶೇಷವಾದ ಕೂಟೋಡು ಭಾಗವಹಿಸಾದನ ಇರಲಿಗೆ 3ನೇ ಬೊಕ್ಕ 4ನೇ ಬಹುಮಾನದ ಟ್ರಾಫಿ ಉಂಡು ಗಿಡವನಗಳೆಗಳ ವಿಶೇಷವಾದ ಬಹುಮಾನದ ವ್ಯವಸ್ಥೆ ಉಂಡು ದಯದೀದು ನಿಗಲಿ ಆ ಬಹುಮಾನ ಸ್ವೀಕಾರ ಮಲ್ಪಡು 1ನೇ ಬಹುಮಾನದ ಎರಲೆಡಪ್ಪ ಸೋತುನಾಗಲಿಗೆ 3ನೇ ಬಹುಮಾನ 2ನೇ ಬಹುಮಾನದ ಎರಲೆಡಪ್ಪ ಸೋತುನಾಗಲಿಗೆ 4ನೇ ಬಹುಮಾನ ನೆನಪುದಿಲ್ಲ ಬಲ್ಲದಲ್ಲಿ ಭಾಗವಹಿಸಿದ 32 ಜೊತೆ ಬಲ್ಲದಲ್ಲಿ 1ನೇ 2ನೇ ಬಹುಮಾನ ಪಡೆವರ ಕರೆಟ್ ತಾರ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ರನೆಲ್ಲೂ ಲವ ಕರೆಟ್ ಮಿಯಾರು ಏನಪಾಡಿ ಬ್ರಿಜೇಶ್ ಪಡೆವಾಳರ 1ನೇ ನಂಬರ್ದಲ್ಲೂ ಕುಶ ಕರೆಟ್ ತಾರ
ಬಜಗೋಳು ಜೋಗ ಬಿಟ್ಟು ನಿಶಾಂತ್ ಶೆಟ್ರು ಮಾಳ ಕಲ್ಲೇರಿ ಭರತ್ ಶರತ್ ಶೆಟ್ರಿನಲ್ಲಿ ಎಂಗಡಬೇರೆ ಮಾಳ ಆದೀಶ್ ಪೂಜಾರು ಮಿಯಾರು ವಿನಪಾಡಿ ಬ್ರಿಜೇಶ್ ಪಡಿವಾಳರನ್ನ ಉದಯನ ನಂಬರ್ದಲ್ಲಿ ಎಂಗಡಬೇರೆ. ಹಲೋ ಓ ಬಲ್ಲದಲ್ಲಿ ಸಾಲತ್ತಿ ಓ ಮಾಳಕಲ್ಲೇರಿ ಭರತ್ ಶರತ್ ಕರೆಟುಲ್ಲ ಕುಶ ಕರೆಟ್ ಮಿಯಾರು ಹಿನಪಾಡಿ ಬ್ರಿಜೇಶ್ ಪಡಿವಾಳರನ್ನ ಒಂದಿನ ನಂಬರ್ದಿರಲಿಲ್ಲ ಪಕ್ಕುಲ ಚೀಂಕ್ರೆಲ್ಲ ಮಿಯಾರು ಹಿನಪಾಡಿ ಬ್ರಿಜೇಶ್ ಪಡಿವಾಳರನ್ನ ಒಂದಿನ ನಂಬರ್ದಿರಲು ಚಿನ್ನೆಲ ಅಪ್ಪುಲ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ನ ಇರಲು ಒಂದು ಭಾರಿ ವಿಶೇಷದಾಯ ಗೊತ್ತುಂಡ ಇರೇಗ. ಹಲೋ ಹಲೋ ಕಂಬಳ ಕ್ಷೇತ್ರಡು ಚೆನ್ನಗ ಸನ್ಮಾನ ಸುರು ಕಾಯಿನಿ ಐದು ಬೊಕ್ಕ ರಾಜವಣ್ಣ ಓ ಕರೆಕ್ಟ್ ಒಂಜಿ ಪ್ಲಾಸ್ಟಿಕ್ ಉಂಟಿಗೆ ಆ ಕರೆಕ್ಟ್ ಲವ ಕರೆ ತಕ್ಕಲು ಬತ್ತು ಒಂಜಿ ಬೆಜೆ ರೇಟ್ ಇರ್ತದೆ ಜನಕ ಕಡಪಡಿ ಎತ್ತೇಳಿ ಬರೋಂದುಲ್ಲಿರ್ ಅವು ಕುಸ ಕರೆಕ್ಟ್ ಬರೋದು ಲವ ಕರೆ ತಕ್ಕಲು ಬರ್ತದೆ ಪ್ಲಾಸ್ಟಿಕ್ ಉಂಟು ಮಾಡಿ ಲವ ಕರೆ ತಗೊಳ್ಳಿ ಪ್ಲಾಸ್ಟಿಕ್ ಉಂಟು ಮಾಡಿ ಪೆಜ್ಜಿಲೆ ಅದು ಪಣ್ಪುಡು ಮಾತ್ರ ಇಂಜಿನ बोलो तुका पारले तुका बीसा बोले हाँ 1 2 3 बल्बले आप जा क्या करना बीसा बोले होते हाँ अंचा तान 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 इरेगे मित्ते पोदो ऐटे जत्तो लेता अत्ता कार्य मित्ते बत्तल पे जत्तो प्लास्टिक पे जोले कड़ा मेरे दूर विदर नेर वो मूलोंजी बाले तूले याव वा पोडिगे लज्जी वा संगति लज्जी हे जोर मल पड़ जोरे बा बाले ते वो इवो एंजल वा ईरना बाले ना जोर मल दोरा पिपरावन बुढ़िया रे बका हेलो हेलो ಒಂಜಿ ಪೊಣ್ಣು ಬಾಲೆ ಮಂಜೊಟ್ಟಿರ್ ಪಾರ್ ಬತ್ತನು ಅಕಲು ಓಲ್ ಉಳ್ಳಿರಿ ಎಂಚ ಉಳ್ಳಿರೋ ಪ್ರಶ್ನೆ ಎತ್ತರವು ಜೋಕುಲು ಎಂಚ ಅಂದ್ಪಂಡ ಜೋಕುಲೇನು ದೇವಿರ ಅಂತು ಓಡ್ಗೆ ಸುಮಾರು ಜನ ಮತ್ತೆ ಉಳ್ಳಿರು ಜೋಕುಲೇನು ಹಿರಿಯಕಲ್ನ ಮತ್ತೆ ಕಾರ್ ಪತ್ತವನ ಅಕಲು ಉಳ್ಳಿರು ಅವು ನಿಜವಲ್ಲ ತಪ್ಪು ಕಾರ್ ಪತ್ತುನೇ ಏಪ ಅಂದ್ಪಂಡ ಪ್ರೌಢಾವಸ್ಥೆಗೆ ಬತ್ತಿ ಬೊಕ್ಕ ಆಯ್ ಮನುಷ್ಯಂದ ಆಯ್ ಬೊಕ್ಕ ಪ್ರೌಢಮೆ ಬತ್ತಿ ಬೊಕ್ಕ ಅವ್ರಿಗೇನ ಕಾರ್ ಪತ್ತುಲಿ ಬೊಕ್ಕ ಕಾರ್ ಬತ್ತು ಜೀರಕಳು ಆ ಎಲ್ಲೆ ಬಾಲ್ಯ ಮತ್ತೆ ಕಾರ್ ಬತ್ತವ ನಾವು ಏತು ದೋಷ ಬಂಡ ಆ ಕಾರ್ ಪತ್ತವಣ್ಣ ಏನಕ್ಕೆ ದೋಷ ಉಂಡು ಖುಷಿಯಾಪಣವರ ಜೋಕಲ್ ಮತ ಕಾರ್ ಬತ್ತೆ ಆ ವಿಷಯ ಬಲ್ಯವು ಎನ್ನ ಬೊಕ್ಕ ನೀನು ಸಂಸ್ಕೃತ ಮತ್ತೆ ಓದುದು ಪಣ್ಣೆತ್ಯಾನ ಎಲ್ಲೆ ಬಾಲ್ಯ ಮತ್ತೆ ಕಾರ್ ಬತ್ತ ಇರ ಬಲ್ಲಿ ದೇವರನ್ನು ದಾದ ಪೂಜನೆ ಮಲ್ಪೋನ ದೇವರಿಗೆ ದಾದ ನಮ್ಮ ಮಾನಸಿಕವಾದ ಪ್ರಾರ್ಥನೆ ಮಲ್ಪೋನ ಆ ಜೋಕಲಿಡ ದೇವರನ್ನು ತೂವಳು ಒಂದು ಪಣ್ಪೋನ ಹಿರಿಯಾಕಲ್ನ ಮತ್ತೆ ಪಾತ್ಯರ ಓ ಒಂದು 16 ವರ್ಷ ಮುಟ್ಟ ಜೋಕುಲು ದೇವರಿಗೆ ಸಮಾಗೆ ಐದು ಬೊಕ್ಕ ಐದು ದುಃಖ ಪಣೀತು ಬುದ್ಧಿ ಮಾತ ಬರ್ಪಡೆ ಸರಿ ಅವು ಅವೇ ಪಣ್ಣೆ ಚೂದಂಡ ಯಾನ್ ದಾದ ಪಣ್ಪಿನ ಪಂಡ ಆ ವರ್ಷ ಮುಟ್ಟ ಜೋಕುಲಿ ನಮ್ಮ ದೇವರ ಲೆಕ್ಕ ತೋಡು ದಾಯಗನ್ ಪಂಡ ದೇವರಡಲ್ಲ ಅವರ ಚಾಲೆಂಜ್ ಮಲ್ಪುನಂಚಿನ ತಾಕತ್ ಒಂಜಿ ಭಕ್ತಗೆ ಬತ್ತನ ಪಂಡ ದೇವರ್ಲ ಅವರ ಒಂಜಿ ಅಧೀರ ಪರಿಸ್ಥಿತಿಗೆ ಬರೋಡು ದಾಯಿ ಇಂಬೆಡ ನಿಷ್ಕಲ್ಮಶ ಭಕ್ತಿ ಇತ್ತಂಡ ದೇವರಡಲ್ಲ ಅವರ ಚಾಲೆಂಜ್ ಮಲ್ಪೋಲಿ ಈ ಏರಿಯಾ ಈ ನಿನ್ನ ಈತ ವರ್ಷೋಡು ನಮ್ಮೊಂದು ಉಲ್ಲೆತ್ತ ಇದಾದ ಮಲ್ತ ಹೆಂಕಂದು ಕೇಳಿನ ತಾಕತ್ತು ಭಕ್ತನ ನಿಷ್ಕಲ್ಮಶ ಭಕ್ತಿಡ್ ಬರೋಡು ಹೊರತದು ಕಾಟಾಚಾರ ಕೈ ಮುಗಿದ ಭಕ್ತಿಲ್ ಬರ್ಪೂಜ ಇನಿ ದೈವದ ಆರಾಧನೆ ಐತೊಟ್ಟು ಕೆಲಸ ಮಲ್ಕೊಂಡು ಒಂದು ಜಾತಿ ಜನ ಅಕುಲ್ ನಿಶ್ಚಯ ಬಿಡ್ಚ ಏತ್ ಜನ ಪರಂಪರೆ ಬತ್ತನ ಸಂಗತಿಲ್ ಮತ್ತೆ ಉಲ್ಲ ಆ ಪರಂಪರೆಯನ್ನು ಮುಂದುವರೆತೊಂದು ಪೋಪನ ಒಂದು ಜಾತಿ ಜನ ಉಲ್ಲಿರು ಓ ಹಲೋ ಓ ಕಜೋ ನಲ್ಲ ಮುಗಿತೀಜಿ ಓ ಕರೆಕ್ಟ್ ಕಜೋ ನಲ್ಲ ಮುಗಿತೀಜಿ ಅವಳು ನಿಖಲ ಕೈತಲೆ ಇಪ್ಪನ ಅಲ್ಪ ಎರಡು ದೆಪ್ಪಡ ಇನ್ನು ಕಜಾವುದ
ಸೆನ್ಸರ್ ಖರೀದಿ ಒರಿ ಬರ್ಪೇರು ಲೈಟ್ ಬತ್ತುಡು ಹಲೋ ಸೀದಾ ಪನುಡಾಂಡ ಇರ್ಲ ಬೇಜಾರು ಮಲ್ತು ಜಾರ್ಡ ಕರೆಕ್ಟ್ ಪ್ಲಾಸ್ಟಿಕ್ ತೊಟ್ಟೆತ್ತು ಬೊಕ್ಕೊಂಜಿತ್ತನ್ಲೆ ಇರ್ಲು ಪಾರ್ ಬರ್ಪ ಬರ್ಪಾತ ಸಬೇಟ್ ನೂಕದ ಪಾಡೊಂದು ಪಾರ್ವ ಇರ್ಲು ದಾಯಿ ಏರು ಅಡ್ಡ ಕಡಿದೆ ರೈಟ್ ಹಲೋ ರತ್ನಾಕರ್ ಓಕೆನಾ ಇಟ್ಟೆ ದಾನೆ ಕತೆ ಮುಗುಳ ಕತೆ ದಾನೆ ಕುಡಿಯರೆ ಬತ್ತೇರು ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ನೆರ್ಲು ಲವ ಕರೆಟು ಲಕುಶ ಕರೆಟು ಮಿಯಾರು ಹಿನಪಾಡಿ ಬ್ರಿಜೇಶ್ ಪಡಿವಾಳ್ರನ ಒಂಜಿನ ನಂಬರ್ ಇರಲಿಲ್ಲ ಬಜಗೋಳಿ ಜೋಗಿ ಭಟ್ ಶರತ್ ಶೆಟ್ಟರೆ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ನ ಬಲ್ಲದ ಎಲ್ಲೇನ ಗಿಡವಿರೆ ಮಾಳ ಆದೀಶ್ ಪೂಜಾರ ಮಿಯಾರು ಹಿನಪಾಡಿ ಬ್ರಿಜೇಶ್ ಪಡಿವಾಳ್ರನ ಒಂಜಿನ ನಂಬರ್ ಎಲ್ಲ ಗಿಡವೇರು ಹಲೋ ಅಂದ ನಾನು ಕಡಂಬೇಡ ಬಂದಿದ್ದೆ 3:45 ಗಂಟೆಗೆ ಇರ್ಲು ಫೈನಲ್ ಜಪ್ಪು ಅದು ಏತ್ ಗಂಟೆ ಜತ್ತಿನ ಇರ್ಲು ಏತ್ ಗಂಟೆ ಜತ್ತೀನಿ 3:45 ಎತ್ತ ಬುಕ್ಕ ಕೆಲವು ಸರ್ತಿ ಮೀಯಾರ್ದ ಕಂಬಳ 10 ಗಂಟೆ ತತ್ತನ 16 ಗಂಟೆ ಕಂಬಳ ಮುಗಿಪೋಡು ಅಪೇಕ್ಷೆ ಮಾತೆರಡಲ್ಲ ಇತ್ತು ಅನಿವಾರ್ಯ ಪರಿಸ್ಥಿತಿ ಕೆಲವು ಸರ್ತಿ ಸಮಾಸಮ ಬರ್ಪ ಅಂಚನ ಕಂಬಳ ತಡ ಹಾಕೊಂಡು ಅನಿವಾರ್ಯ ಅವು ಅಂಚಂದು ಯಾರು ಇತ್ತೆಲ್ಲ ಬಂಟೆ ಎಕಡ್ಲ ಬಂಟೆ ಕೋಡೆಲ್ಲ ಬಂಟೆ ಮೀಯಾರ್ದ ಕಂಬಳ ಎರಲು ಕರೆಕ ಬಂದಾಗ ತಡ ಮಲ್ದುಜೀರು ಮಾತ ಎರಲ ನಕಲಿಲ್ಲ ಈತ ಜೊತೆ ಎರಲ ನಕಲು 223 ಜೊತೆ ಎರಲ ನಕಲು ಪಾಲ್ ಪಡೆದಾರಣ್ಣ ಕರೆಕ ಬಂದಾಗ ಮಿಯಾರ್ದ ಕಂಬಳ ಎಲ್ಲ ತಡ ಮಲ್ತಿಜಾರು ಐತ ಅರ್ಥ ನಂದ ಕಂಬಳ ತಡ ಮಲ್ಪೊಡ್ಚಿಂದಿ ಕಂಬಳ ತಡ ಏನಿ ಎರಲು ಕರೆಕ ಬಂದಾಗ ಇರುತ್ತ ನಿರೂಪಣೆ ಎರಲಿನ ಯಜಮಾನರು ಮತ್ತೆ ಎರಲ ತಡ ಮಲ್ತಿಜೀರು ಏರೆಗ್ಲ ಅಂಗಲ ಪುಜ್ಜಿ ನೋಡ ಗಂತಲೆ ಉತ್ತದ ಗೋಡು ದುಬ್ಬು ದುಬ್ಬು ಓಡಿಸಿ ಗಂತಲೆ ಉತ್ತಲೆ ಹಲೋ ಹಲೋ ಉಡುಪೇರು ಹಲೋ ಮಾತಾದ ಬುಡುಪು ನಕಲು ಮಾತಾ ಸುಧಾರಣೆ ಆತೇರು ನಮ್ಮ ಏರೆಲ್ಲ ದೂರ ತಯಾರಿಜ್ಜ ಏತು ಸರಿ ಆತೇರನ್ ಬಂಡ ಕಂಬಳ ಮುಗಿಯೋಡು ಅಕಲೆಗಿತ್ತ ನಾ ತುಮೇದಿ ಏರೆಗ್ಲೆಜ್ಜಿ ಅಕ್ಲೆನ್ ದೂರಿಗೆ ಇಜ್ಜಿ ಇರ್ಲು ಉಂತೊಡತಿ ಅವೇ ಅವೇ ಅಪಗ ಮಾತಾ ಬುಡುಪು ನಕಲಿ ನಮ್ಮ ಪಂಡ ದಾದ ಪ್ರಯೋಜನ ಪಾಪ ಏತು ಪ್ರಯತ್ನ ಅಕಲ್ನ ಪೊರ್ಮುನ ಪೆಟ್ಟಿ ಎಂಚಿನ ನರಮಣಿ ಏರನ್ಲ ತುಂಡೆ ಎನ್ನೋಡು ಪಾಪ ಇದು ಮಾತ ಪೊರಂಬೇರೆ ಇರ್ಲು ಉಂತು ಜನೇನ್ ಅತ್ತ ಒಳ್ಳೆ ಐತೆ ಪಿರಗುಣ ಇಂದು ಪ್ರಯತ್ನ ಅತ್ತ ಪ್ರಯತ್ನ ಎಡ್ಡೆ ವಿಷಯ ಎಡ್ಡೆಂದು ಪನೋಡತಿ
ಮಾಳಕಲ್ಲೇರಿದಕಲು ಲವಕರೆಟ್ ಕುಶಕರೆಟ್ ಮಿಯಾರು ಹಿನಪ್ಪಾಡಿದಕಲು ಬಲುದ ಎಲ್ಲ ವಿಭಾಗದ ಫೈನಲ್ ಸ್ಪರ್ಧೆ ಕುಶಕ್ಕರೆತ ಮಿಯಾರ್ ಹಿನ್ಪಾಡಿ ಬ್ರಿಜೇಶ್ ಪಡಿವಾಳ್ರನ 1ನೇ ನಂಬರ್ದಲ್ಲಿಗೆ 21ನೇ ವರ್ಷದ ಮಿಯಾರ್ದ ಲವಕುಶ ಜೋಡುಕರೆ ಕಂಬಳಕೂಟದ ಬಲದಲ್ಲಿ ವಿಭಾಗದ 1ನೇ ಬಹುಮಾನ ಲವಕರೆಟ್ ಬತ್ತಿನ ಮಾಳಕಲ್ಲೇರಿ ಭರತ್ ಶಳಶೆಟ್ಟನಲ್ಲಿಗೆ ಬಲ್ಲದಲ್ಲಿ ವಿಭಾಗದ 21ನೇ ವರ್ಷದ ಕೂಟದ 2ನೇ ಬಹುಮಾನ ಪುರುಷೋತ್ತಿ ಇತ್ತನಗೂ ಚಪ್ಪಾಳೆ ಬೊಟ್ಲಿ ಹನ್ನೊಂದು 72 1202 1ನೇ ಬಹುಮಾನದ ತೀರ್ಪು ಪಡೆಯಿನ ಮಿಯಾರ್ ಹಿನ್ಪಾಡಿ ಬ್ರಿಜೇಶ್ ಪಡಿವಾಳ್ರನ 1ನೇ ನಂಬರ್ದಲ್ಲಿ ಗಿಡ ಏನಾರು ಮಾಳ ಆದೀಶ್ ಪೂಜಾರ್ ಏರಣ್ಣ ಚಪ್ಪಾಳೆ ಬಿಟ್ರು ಜಾಗ್ರತೆ ನಿಗ್ಲಿಗೆ ಐನು ಗಡಿ ಪನ್ನೋಡ ಚಪ್ಪಾಳೆ ಬಿಟ್ರೆ ಬೇತೆ ಎಂಜನ ಕಸಬಿಟ್ಟು ನಿಗ್ಲಿ ಮುಳು ಕಮಲ ಬತ್ತಿ ಏರ್ಲಿಂದ ಪಾರ ಮತ್ ಮಲ್ಪ 2ನೇ ಬಹುಮಾನದ ತೀರ್ಪು ಪಡೆಯಿನ ಮಾಳಕಲ್ಲೇರಿ ಭರತ್ ಶರಶೆಟ್ರ ಗಿಡ ಏನಾರು ಬಜಗೋಳಿ ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ರ್ ಈ ಪರಾಮರತ ಪುಳಿ ಗುರುಕಲೇಕ ನೇಟ್ರಲ್ಲ ಒಂದು ಈತ ಕುರೆಪಟ್ಟು ಮಲ್ಪೋರ್ ಬಂಡ ಬೇತೆ ದಾದ ನಿಕುಲು ಜನಕುಲೆ ಕೂರುವರಣ್ಣ ಹಲೋ ರಾಜವಣ್ಣ ಓ ನಾಯರದ ಮಲ್ಲ 1ನೇ ಬಹುಮಾನದ ಸ್ಪರ್ಧೆಗೆ ಉಸ್ಮಾರು ಸೂರ್ಯಶ್ರೀದಕ್ಲ ಕಟೀಲ್ ಕೊಡುತ್ತಿರುವುದಕ್ಲ ತಯಾರಾಗುತ್ತದೆ ಹಲೋ ನಾಬಿರ್ದ ಮಲ್ಲರ್ಲಿನ ಫೈನಲ್ ಸಾಲ್ ಕುಶಕ್ಕರೆ ಉಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ರನೆರ್ಲೆಗ್ ಲವಕರೆ ಕಟೀಲ್ ಕೊಡುತ್ತರು ಕಿನ್ನೆಚ್ಚರು ಲತಾ ಪ್ರಸಾದ್ ಶೆಟ್ರನೆರ್ಲೆಗ್ ಕಂಬಳದ ಆಧುನಿಕ ಕಂಬಳ ಪ್ರಾರಂಭ ಆಯ್ನ ಸೃತೋರ್ಷ ನಾವರದ ಮಲ್ಲ ವಿಭಾಗದ ಬಹುಮಾನ ಪಡೆಯಿನಾರ ಕೌಡೋಡಿ ಕಾಂತಪ್ಪ ಪುಷಾರ ನಾವರದ ಮಲ್ಲರ್ಲು ಸತತ ಆಜಿ ವರ್ಷ ಬಹುಮಾನ ಪಡೆಯಿನಾಗಲು ಈ ವರ್ಷದ ಇದಮುಟದ ಕಂಬಳದ ಅತ್ಯಂತ ಹೆಚ್ಚು 1ನೇ ಬಹುಮಾನದ ತೀರ್ಪು ಪಡೆಯಿನಾಗಲೇ ಉಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ರನೆರ್ಲು 4 ವರ್ಷ ಪಿರಪ್ಪ ಇಂಡೋನೇಷ್ಯಾದ ಉದ್ಯಮೆದಾರರಾದಿತ್ತನಾರು ಊರದ ಕಂಬಳಡ್ಲ ನಂಗೆ ಪಾಲ್ಪಡೆಯೋಡು ಊರದ ಕಂಬಳಡ್ಲ ನಮಕ್ ನಮ್ಮನ ಅಪ್ಪ ಅಮ್ಮನ ಬುದ್ಧಲ್ಲಿ ಇರ್ಲಿನ ಗಿಡ ಹುಡು ನನ್ನ ಉಮೇದ ಇಲ್ಲದಾಗಲೇ ಒಬ್ಬ ಕ್ರೀಡಾಪಟುವಾದಿತ್ತದು ಸ್ವತಃ ಒಬ್ಬ ಆಟಗಾರದಿತ್ತನರಿಗೆ ಕಂಬಳ ಕ್ಷೇತ್ರದ ಪರಿಚಯ ಇಲ್ಲಿಪ್ಪನಗನಿ ಹೈಸ್ಕೂಲ್ ದಿನಟ್ಟೆ ಕಂಬಳಗೆ ನಮ್ಮನೊಟ್ಟಿಗೆ ಬರೋದಿದ್ದಾರೆ ಒಂದು ಸಂದರ್ಭ ಹೊಸ್ಮಾರು ಪಾದ ಮನೆ ಬಾಬು ಹೆಗಡೆರ್ನೆರ್ಲು ನಾವರದ ಮಲ್ಲ ವಿಭಾಗಡೆ ಹೊಸ್ಮಾರದ ಊರಿಗೊಂಜಿ ಪುದರ್ ಕಣತನಾಗಲು ಈ 4 ವರ್ಷದ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ರನೆರ್ಲು ಭಾಗವಹಿಸಿ ಹೆಚ್ಚಿನ ಕಂಬಳಡೆ ಬಹುಮಾನ ಪಡೆ ಒಂದು ಪುನಃ ಇರುತ್ತೆ ಯಜಮಾನ್ರೆ ಇನ್ನಿತ್ತ ದಿನ ಫೈನಲ್ದ ಕುಶಕರಡು ತಯಾರಾವೊಂದುಲ್ಲರೆ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ರ ನಾಬಿರದ ಮಲ್ಲರ್ಲು ಕಟೀಲ್ ಕೊಡುತ್ತರು ಕಿನ್ನೆಚ್ಚರು ಲತಾ ಪ್ರಸಾದ್ ಶೆಟ್ರ್ ನಾಬಿರದ ಎಲ್ಲಿ ವಿಭಾಗಡೆ ಇರ್ಲಿನ ಕಟ್ಟದ ಗಿಡ ಒಂದು ಬಹುಮಾನ ಪಡೆ ಹೊಂದಿತ್ತನಾರೆ ಕಂಬಳ ಕ್ಷೇತ್ರಕ್ಕೆ ಬರ್ತದೆ ಇಂಚೆ ಪದ 4 ವರ್ಷದ ಜೂನಿಯರ್ದ ವಿಭಾಗದ ಬಹುಮಾನ ಪಡೆ ಹೊಂದಿತ್ತದೆ ಇನ್ನಿತ ದಿನ ನಾಯರದ ಮಲ್ಲ ವಿಭಾಗಡ್ಲ ಫೈನಲ್ದ ಪ್ರವೇಶ ಮಲ್ತದೆ ಲವಕರಟ್ ತಯಾರಾವೊಂದುಲ್ಲರೆ ಕಟೀಲ್ ಕೊಡುತ್ತರು ಕಿನ್ನೆಚ್ಚಿಲ್ ಲತಾ ಪ್ರಸಾದ್ ಶೆಟ್ರನ ನಾಯರ್ದ ಮಲ್ಲೆರ್ಲು ಬಂಬ್ರಾಣ ಬೈಲು ಒಂದಿತ್ ಶೆಟ್ರ್ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ರನೆರ್ಲನ ಗಿಡ ಬೇರೆ ಒಂದು 4 ದಿನ ಪಿರಪ್ಪ ಅರ್ನ ಮದುವೆ ಅದು ಸಂಸಾರ ಜೀವನಕ್ಕೆ ಪ್ರವೇಶ ಮಂತನಾರು ಹೊಸ ಮದುವೆ ಆದಿತ್ತನಾರು ಅತ್ಯಂತ ಎತ್ತರದ ವ್ಯಕ್ತಿ ಈ ವರ್ಷ ಇದಮುಟ್ಟದ ಕಂಬಳದ ಅತಿ ಹೆಚ್ಚು 1ನೇ ಬಹುಮಾನದ ತೀರ್ಪು ಪಡೆಯಿನ ಒಬ್ಬ ಓಟಗಾರೆ ನಾವರದ ಮಲ್ಲ ವಿಭಾಗಡ್ಲ ಬಲ್ಲದ ಮಲ್ಲ ವಿಭಾಗಡ್ಲ ಇರ್ಲಿನ ಗಿಡದೆ 1ನೇ ಬಹುಮಾನದ ಅತಿ ಹೆಚ್ಚು ಬಹುಮಾನ ಪಡೆಯಿನ ಒಬ್ಬ ಓಟಗಾರೆ ಬಂಬ್ರಾಣ ಬೈಲು ಒಂದಿತ್ ಶೆಟ್ರೆ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ರನೆಲ್ಲ ಗಿಡ ಬೇರೆ ವಿಟ್ಲ ಕುಂಡರ್ಕ ಕಿಶೋರ್ ಪೂಜಾರ್ ಉಷ ಮಲ್ಲ ಕಮಲಡ ಸುರುತ ಫೈನಲ್ ಪ್ರವೇಶ ಬಲೆ ಕರೆಕ್ಟ್ ಇತ್ರ ಒಂಜಿ ಪ್ಲಾಸ್ಟಿಕ್ ಇದೆ ಪರಲ್ಲೇರೆ ಹೊಸ ಜಾವನೆಗೆ ಸುರುತ ಫೈನಲ್ ಪ್ರವೇಶ
ಉಮೇದಿಡ ಗಿಡದ ತಾನು ಗಿಡತ್ತನ ಇರೋಣಂಜಿ ಫೈನಲ್ ನೋಡುದನ್ನ ಚಲಟ್ಟು ಗಿಡತ್ತನಂಚಿನ ಓಟಗಾರೆ ವಿಟ್ಲ ಕುಂಡರ್ಕ ಕಿಶೋರ್ ಪೂಜಾರ್ ಕಡಿಯಲ್ ಕೊಡತ್ತವ್ರ ಕಿನ್ನತ್ತಿ ಲತಾ ಪ್ರಸಾದ್ ಶರಣರ್ಲಿನ ಗಿಡ ಬೇರೆ ಕಂಬಳ ಕೂಟಾಂಚ ಒಂಜಿ ಓಟಗಾರಗೆ ಒಂಜಿ ಬಹುಮಾನ ಬತ್ತಿ ಬುಕ್ಕ ಭಾರಿ ಅತಿಶನ ಆಡ ಗಿಡಪ ಹೊಡೋದು ನನ್ನ ಉಮೇದಿಡ್ ಬರಪೇರೆ ಒಂಜಿ ಬಹುಮಾನ ತಿಕ್ಕನೇಟದ ಪ್ರಯತ್ನ ಬಾರಿ ಬೋಡು ಕುಶಕ್ಕರೆ ಹೊಸಮಾರು ಸುರೇಶ್ ರತ್ನ ಸದಾಶಿವ ಶೆಟ್ಟರಿಗೆ ಲಬಕರೆ ಕಟೀಲ್ ಕೊಡತೂರು ಕಿನ್ನಚ್ಚಲ್ ಲತಾ ಪ್ರಸಾದ್ ಶೆಟ್ಟ ನೇರ್ಲೆ ನಾನು ಬುಡ್ರನೆ ತಯಾರಾದ ಬಲೆ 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 ಕುಸಗಾರ ತಗಲೆ ಬಲೆ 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 ಮುಖೇಶ್ ಬುಕ್ಕ ಬಾರ್ಗಿ ಹೊಸಮಾರು ಸುರೇಶ್ ರತ್ನ ಸದಾಶಿವ ಶೆಟ್ಟ ನೇರ್ಲು ಕಟೀಲ್ ಕುಟ್ಟಿ ಬುಕ್ಕ ಕೆಪಿ ಬೊಲ್ಲೆ ಕಟೀಲ್ ಕೊಡತ್ತೂರು ಕಿನ್ನಚ್ಚಲ್ ಲತಾ ಪ್ರಸಾದ್ ಶೆಟ್ಟ ನೇರ್ಲು ಬಲೆ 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 ನೀವು ಉಂಟಾವಡಿ ಇಡೆಗೆ ಉಂಟಾವರಾ ನಿಜ ഇരുപത്തഞ്ചನೇ ವರ್ಷದ ಮಿಯಾರು ಲವಕುಶ ಜೋಡುಕರೆ ಕಂಬಳದ ಫೈನಲ್ದ ನಾವಿರದೇ ಇರಲಿನ ನಾಯರ್ದ ಮಲ್ಲಿರಲಿನ ಫೈನಲ್ದ ಸಾಲ್ಟ್ ಕರೆಕ್ಟ್ ತಯಾರಾವಂದುಲ್ಲಿರಿ ಹೊಸ್ಮಾರದಾಗಿಲ್ಲ ಕಟೀಲ್ ಕುಡೆತ್ತೂರದಾಗಿಲ್ಲ ಕುಶಕರಿ ಹೊಸಮಾರದಾಗಲಿ ಲವಕರೆ ಕಟೀಲ್ ಕೊಡೆತ್ತೂರದಾಗಲಿ ಬುಡ್ರಾಣಿ ಬರೋದಿಲ್ಲರೇ ಹಲೋ ಹಲೋ ಬುಡ್ರಾಣಿ ಬರೋದಿಲ್ಲರಾ ಒಂಜಿ ಹೊರ ಫಿರ ಮಲ್ತೊಂದು ಬೇರೆ ಒಕ್ಕರೆ ಬುಡ್ರಾಣಿ ಕಂಬಳಗೆ ಕುಲ್ಲುದು ತೂಪನ ಗ್ಯಾಲರಿದ ವ್ಯವಸ್ಥೆ ಇಪ್ಪನಂಚಿನ ಕಂಬಳ ಈ ಕಂಬಳಗೆ ನಾಲ್ಕು ರೆಫ್ರಿ ಕೌಂಟರ್ದ ಇಪ್ಪನಂಚಿನ ಕಂಬಳ ವೇದಿಕೆದ ಆ ಪುರ್ಲುದ ವೇದಿಕೆ ನಿರ್ಮಾಣ ಆಯ್ನ ಕರಿನ ವರ್ಷ ನಮ್ಮ ಮಿಯಾರದ ಕಂಬಳ ಈ ವರ್ಷ ಮಾಲಿಂಗೇಶ್ವರ ದೇವರನ್ನ ಬ್ರಹ್ಮಕಲಶೋತ್ಸವ ಇತ್ತ ನಡೆದಾತರ ಜನವರಿ ಡಾಪನ ಕಂಬಳ ಮಾರ್ಚ್ ತಿಂಗಳ ಒಂದೊಂದು ಈ ಸೆಕ್ಕೆತ್ತ ಪುರತುಡ್ಲ ಈತ ಮಾತ ನೀರಾವರಿದ ವ್ಯವಸ್ಥೆ ನಂಗೆ ರೆಡ್ ಟ್ಯಾಂಕರ್ ವ್ಯವಸ್ಥೆ ಮಲ್ತು ಕೊಡ್ತಾನ ಬಿಡ್ತಾರ ಕುಷ್ಟಕರೆ ಹೊಸಮಾರು ಸುರೇಶಿ ರತ್ನ ಸದಾಶಿವ ಶೆಟ್ಟರಿಗೆ ಲವಕರೆ ಕಟೀಲ್ ಕೊಡ್ತರು ಕಿನ್ನಚ್ಚು ಲತಾ ಪ್ರಸಾದ್ ಶೆಟ್ಟರಿಗೆ ನಾಯರ್ದ ಮಲ್ಲರನ ಫೈನಲ್ ಸಾಲು ಕುಶಕರತ್ತ ಹೊಸಮಾರು ಸುರೇಶಿ ರತ್ನ ಸದಾಶಿವ ಶೆಟ್ಟ ನೆರಳಿಗೆ 21ನೇ ವರ್ಷದ ಮಿಯಾರು ಲವಕುಶ ಜೋಡುಕರೆ ಕಂಬಳಕೂಟದ ನಾಯರ್ದ ಮಲ್ಲ ವಿಭಾಗದ 1ನೇ ಬಹುಮಾನದ ತೀರ್ಪಡೆಯ ಹೊಸಮಾರು ಸುರೇಶಿ ರತ್ನ ಸದಾಶಿವ ಶೆಟ್ಟ ನೆರಳಿನ ಗಿಡ ಏನಾರೆ ಬಂಬ್ರಾಣ ಬೈಲು ವಂದಿತ್ ಶೆಟ್ರೆ ಲವಕರಟ ಬತ್ತನ ಕಡೀಲ್ ಕೊಡತ್ತರು ಕಿನ್ನಚ್ಚಲು ಲತಾ ಪ್ರಸಾದ್ ಶೆಟ್ಟ ನೆರಳಿಗೆ 21ನೇ ವರ್ಷದ ಮಿಯಾರ್ದ ಲವಕುಶ ಜೋಡುಕರೆ ಕಂಬಳಕೂಟದ ನಾಯರ್ದ ಮಲ್ಲ ವಿಭಾಗದ 2ನೇ ಬಹುಮಾನದ ಕಡೀಲ್ ಕೊಡತ್ತರು ಕಿನ್ನಚ್ಚಲು ಲತಾ ಪ್ರಸಾದ್ ಶೆಟ್ಟ ನೆರಳಿಗೆ ಏನಾರೆ ವಿಟ್ಲ ಕುಂಡಡ್ಕ
ಕಿಶೋರ್ ಪೂಜಾರ್ 11:52 11:65. ರಡ್ಡು ಪಾಲ್ದಕ್ಕೆಲ್ಲ ನನ್ನ ಹಾಕ್ಯಾರೇಜಿ ನಾವೆರದ ಮಲ್ಲರ್ಲನ ಮೂಜನೇ ಬಹುಮಾನ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಮೂಜನೇ ನಂಬರ್ ತೆರಲಿಗೆ. 4ನೇ ಬಹುಮಾನ ಬಂಗಾಡಿ ಪರಂಬೇಲು ನಾರಾಯಣ ಮಲಕುಡಿಯರ್ ನೆರಳಿಗೆ. ಅಡ್ಡಪಲದ ವಿಭಾಗಡು 7 ಜೊತೆಯಲ್ಲೂ ಕೂಟೋಡು ಪಾಲ್ಪಡುತ್ತೀರಿ. ಫೈನಲ್ದ ಸ್ಪರ್ಧೆಡು 1ನೇ ಬೊಕ್ಕ 2ನೇ ಬಹುಮಾನದ ತೀರ್ಪುಗೂ ಸ್ಪರ್ಧೆಡುಲ್ಲರಿ ಕಾಂತವರ ಬೇಲಾಡಿ ಬಾಬಾ ಡಾಕ್ಟರ್ ಫಜೂಸ್ ಶೆಟ್ನೆರ್ಲು ಕುಶ ಕರಿಟುಲ್ಲ ಲವ ಕರಿಟ ಅಲ್ಲಿಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟೂರ್ ನೆಲ್ಲುಲ್ಲ ಬಾಬು ಬೊಕ್ಕ ಕರ್ಣೆ ಕಾಂತವರ ಬೇಲಾಡಿ ಬಾಬಾದ ಏರ್ಲು ದೂಜೆ ಬೊಕ್ಕ ಕಾಟಿ ಅಲ್ಲಿಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟೂರ್ನ ಏರ್ಲು ಲವ ಕರಟಿಪ್ನ ಅಲ್ಲಿಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟೂರ್ನ ಏರ್ಲಿನ ಗಿಡವನಾರು ಮಂದಾರ್ತಿ ಶಿರೂರು ಮುದ್ದು ಮನೆ ಭರತ್ ನಾಯ್ಕೇರಿ ಕಾಂತಾವರ ಬೇಲಾಡಿ ಬಾಬಾ ಡಾಕ್ಟರ್ ಪ್ರಜ್ಯೋತ್ ಶೆಟ್ಟನ ಏರ್ಲಿನ ಗಿಡಪ್ಪನಾರು ಬಡ್ಕಲ ಹರೀಶರ್ 7 ಜೊತೆಯಲ್ಲೂ 21ನೇ ವರ್ಷದ ಮಿಯಾರ್ದ ಲವಕುಶ ಜೋಡುಕರೆ ಕಂಬಳ ಕುಟ್ಟೋಡು ಅಡ್ಡಪಲಾದ ವಿಭಾಗಡು ಪಾಲ್ಪಡೆದಿರು. ಕಾಂತಾವರ ಬೇಲಾಡಿ ಬಾಬಾ ಡಾಕ್ಟರ್ ಪ್ರಜ್ಯೋತ್ ಶೆಟ್ರು ವಿಶೇಷವಾದ ಕನಪಲಾದ ವಿಭಾಗದಲ್ಲ ಅಡ್ಡಪಲಾದ ವಿಭಾಗದ ಮಲ್ಲ ಸಾಧನದ ಪುದರು ಕನಪಲಾದ ವಿಭಾಗಡು ಎಲ್ಲೇನು ಕಟ್ಟದ ನಿರಂತರ ಬಹುಮಾನ ಪಡೆದನಾಗಲು ಅಡ್ಡಪಲಾದ ವಿಭಾಗಡ್ಲ ಬಹುಮಾನ ಪಡೆದು ಬರ್ತನ ಇಲ್ಲದ ಯಜಮಾನ್ರು ಕಾಂತವರ ಬೇಲಾಡಿ ಬಾವದಕ್ಕಲು ಇನಿ ಅಲ್ಲಿಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟೇರು ಬೋಳರ ತ್ರಿಸಾಲ್ ಪೂಜಾರ್ನ ಒಟ್ಟುಡಿತೊಂದು ವಿಶೇಷವಾದ ಈ ವರ್ಷದ ಅನೇಕ ಕುಟುಲಡೆ ಕಾಂತವರ ಬೇಲಾಡಿ ಬಾವ ಈತ ಕರೆಟಿಪ್ಪು ನೇರ್ಲುಲ ಅಲ್ಲಿಪಾದದಗಲು ಸರ್ಟಿಫಿಕೇಟ್ ಕಡೆ ಪಡೆದುಕೊಳ್ಳ ನಿರಂತರವಾದ ಈ ವರ್ಷದ ಕೂಟಲಡೆ ಫೈನಲ್ದ ಸ್ಪರ್ಧೆ ಹಿಡಿತನಾಗಲು ಅತಿ ಹೆಚ್ಚು ಬಹುಮಾನ ಪಡೆಯನಾಗಲು ಕುಶಕರ ಟಿಪ್ಪನ ಕಾಂತವರ ಬೇಲಾಡಿದ ಪುದಾರಡು ಬದಲಾವಣೆ ತಂದಲ್ಲ ನಾರಾವಿದ ಪುದಾರಡು ಇರಲು ಗಿಡತದ ಬಹುಮಾನ ಹೆಚ್ಚು ಪಡೆಯನಾಗಲು ಆಯ್ತಾ ಒಟ್ಟುಡು ಲವಕರೆಟ್ಟು ಅಲ್ಲಿಪಾದ ಕೆಳಗಿನ ಮನೆ ತಗಲ್ಲ ಈ ವರ್ಷದ ಕೂಟಲಡು ನಿರಂತರವಾದ ಬಹುಮಾನ ಪಡೆದನಾಗಲು ಕಳೆದ ವರ್ಷ ಬಹುಮಾನ ಪಡೆದ ಬರ್ತನ ಇರಲಿನ ಯಜಮಾನನಾಗಲು ಅಂತಿಮದ ಸ್ಪರ್ಧೆಡುಳ್ಳರು ಬಡ್ಕಳ ಹರೀಶರಿ ಕಾಂತವರ ಬೇಲಾಡಿ ಬಾವ ಡಾಕ್ಟರ್ ಪ್ರಜ್ಯೋತ್ ಶೆಟ್ಟನ ಇರಲಿನ ಗಿಡಪ್ಪೀರು ஒரு ಉದಯೋನ್ಮುಖ ಓಟಗಾರರಾದ ಅಡಬಲದ ವಿಭಾಗೋಡ್ಲ ಇತರ ವಿಭಾಗೋಡ್ಲ ಪಾರ್ ನಂಚಿನ ಒಂಜಿ ಉದಯೋನ್ಮುಖ ಓಟಗಾರೆ ಬಡ್ಕಲ ಹರೀಶ್ ಮಂದಾರ್ತಿ ಶಿರೂರು ಮುದ್ದು ಮನೆ ಭರತ್ ನಾಯ್ಕ್ ಮಂದಾರ್ತಿ ಶಿರೂರು ಗೋಪಾಲ ನಾಯ್ಕರಂಜಿತೇರೆ ಉಷಾಯನಿ ಕ್ರೀಡಾರತ್ನ ಪ್ರಶಸ್ತಿನೇ ಪಡೆಯಿನವರಿ ಓಟಗಾರೆ ಮಂದಾರ್ತಿ ಶಿರೂರು ಮುದ್ದು ಮನೆ ತಾರೆ ಗೋಪಾಲ್ ನಾಯ್ಕೇರೆ ಆರ್ನ ಇಲ್ಲದ ஒரு ಉದಯೋನ್ಮುಖ ಓಟಗಾರೆ ಭರತ್ ನಾಯ್ಕ್ ಅಲ್ಲಿಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟರ್ನ ಇರ್ಲಿನ ಗಿಡಪ್ಪನಾರ್ ನಾರಾವಿ ಯುವರಾಜ್ ಜೈನ್ರೆ ವಿಶೇಷವಾದ ಕರ್ನಾಟಕ ರಾಜ್ಯದ ಕ್ರೀಡಾರತ್ನ ಪ್ರಶಸ್ತಿನ ಪಡೆಯಿನಾರಲ್ಲ ಈ ತಂಡದಾರ ಈ ಇರ್ಲಿನ ವಾರಿಸಿದಾರ ವಿಶೇಷವಾದ 7 ಜೊತೆಯಲ್ಲಿ ನೀ ಭಾಗವಹಿಸದ ಫೈನಲ್ದ ಸ್ಪರ್ಧೆಡುಲೇರಿ ಕಾಂತವರ ಬೇಲಾಡಿ ಭಾವದಾಗಲ ಅಳ್ಳಿಪಾದ ಕೆಳಗಿನ ಮನೆ ತಗಲು ಅಡ್ಡಪಲಾಯ್ದ ಈ ಭಾಗಡು ಒಂಜಿ ಸಂದರ್ಭಡು ಈ ಭಾಗಡು ಬಾರಿಯಾತ ಇರ್ಲಿನಗಲು ಸ್ಪರ್ಧೆ ಮಲ್ತೊಂದಿತ್ತೇರಿ ನೆಟ ಕೈತಲ್ದ ಊರದ ನೆಲ್ಲಿಕಾರ ಕುಂಟಡ್ಕ ಜಿಂಡ್ರಸ್ ಟ್ರಿಪ್ಪು ಮುಡಾರ್ ಶಾಂತಾಜ ರತ್ನೋರ್ಬ ಜೈನ್ ರಿಪ್ಪು ಈದು ಮಕ್ಕಿಲ ಸನತ್ ಕುಮಾರ್ ಜೈನ್ ರಿಪ್ಪು ವಿಶೇಷವಾದ ಕೊಳಕೆ 20 ಅಡ್ಡಪಲಾಯ್ದ ವಿಭಾಗದ ಇರಲಿತ್ತ ಒಂಜಿ ಸಂದರ್ಭಡು 12 13 14 ಜೊತೆ ಇರಲಿಲ್ಲ ಅಡ್ಡಪಲಾಯ್ದ ವಿಭಾಗಡು ಸ್ಪರ್ಧೆ ಮಲ್ತೊಂದಿತ್ತ ಈ ಕಾಲಘಟ್ಟಡು ಅಡ್ಡಪಲಾಯ್ದ ವಿಭಾಗದ ಇರಲಿನ ಸಂಖ್ಯೆ ಅಂತ ಕುಸಿತ ಆತಂಡಲ್ಲ ನಿರಂತರವಾದ ಮಾತ ಕೂಟೋಡು ಪಾಲ್ಪಡೆದು ಬಹುಮಾನ ಪಡೆದು ಬತ್ನಾಗಲು ಕಾಂತವರ ಬೇಲಾಡಿ ಭಾವದಾಗಲು ಅಳ್ಳಿಪಾದ ಕೆಳಗಿನ ಮನೆ ತಗಲು ಫೈನಲ್ದ ಸ್ಪರ್ಧೆಡು 1ನೇ ಬಕ್ಕ 2ನೇ ಬಹುಮಾನದ ತೀರ್ಪುಗೂ ಸ್ಪರ್ಧೆಡುಲ್ಲೇರು ಬೋಳಾರ ದಕ್ಕಲು ಲವಕರೆಟ್ಟಲ ಒಂದು ಜಂಟಿ ಪ್ರಯತ್ನದ ಹುಟ್ಟುಗು ಈ ವರ್ಷದ ಕೂಟಲೆಡುವರು ಯುವ ಉದ್ಯಮಿಯಾದ ಕನಪಲಾದ ವಿಭಾಗಡ್ಲ ಅಡ್ಡಪಲಾದ ವಿಭಾಗಡ್ ಇರ್ಲಿನ ಕಟ್ಟದ ಮಾತ ಕುಟ್ಟುಡು ಬಾಲ್ ಪಡೆದು ನಿರಂತರ ಬಹುಮಾನ ಪಡೆದ ನಕಲು ತ್ರಿಶಾಲ್ ಪೂಜಾರ್ ಈ ಕಂಬಳ ಕುಟ್ಟಲಡು ಈ ಸ್ನೇಹ ಸಂಬಂಧದೊಟ್ಟು ಪುದರಡು ಬದಲಾವಣೆ ಆಂಡಲ ಎರ್ಲು ಸ್ಪರ್ಧೆ ಡವು ಇಪ್ಪ
ಬಹುತೇಕ ಕಂಬಳಡ್ ಪ್ರಥಮ ದ್ವಿತೀಯ ಬಹುಮಾನ ಪಡೆನ ಇರ್ಲೆನ ಕುಳಿತ ಸ್ಪರ್ಧೆಡುಲ್ಲೇರು ಲವಕರ ಅಲ್ಲಿಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟರ್ನ ಅಡ್ಡಪಲಾದ ವಿಭಾಗದಲ್ಲೂ ಕುಶಕರ ಕಾಂತವರ ಬೇಲಾಡಿ ಬಾವ ಡಾಕ್ಟರ್ ಪ್ರದ್ಯೋತ್ ಶೆಟ್ಟನೇರ್ಲಿ ಓಯ್ ಓಯ್ ದಿಗಳ ಹಾಕೋಚಿದ್ ಬೇಡ ಗುಡ ಗುಡ ಹಾಕೋದಿಲ್ಲರತ ಇತ್ತೆ ಹಾಕೊಂದುಲ್ಲರ ಹಾಕರಿಜ್ಜತ ಹಾಕಿರಿಜ್ಜಿ 21ನೇ ವರ್ಷದ ಮಿಯಾರ್ದ ಲವಕುಶ ಜೋಡುಕರ ಕಮ್ಮ ಕೂಟ ಪಕ್ಕ ಪಕ್ಕ 223 ಜೊತೆ ಇರ್ಲೇನ ಭಾಗವಹಿಸಿ ಪ್ರಾರಂಭ ಆಗ್ತದೆ ಈ ಪೊರ್ತುಗು ಮಾತ ಕಂಬಳ ಪದಾಧಿಕಾರಿನಗಳನ್ನ ಸಲಹೆಗಾರನಗಳನ್ನ ಮಾರ್ಗದರ್ಶಕಗಳನ್ನ ಕ್ಷೇತ್ರದ ಶಾಸಕರನ್ನ ಒಂದು ವಿಶೇಷವಾದ ಮುತುವರ್ಜಿಡಿ ಕಂಬಳ ಅತ್ಯಂತ ಯಶಸ್ವಿಯಾದ ಈ ಪೊರ್ತುಗು ಮುಗಿತಲದ ಅಂತಿಮ ಸ್ಪರ್ಧೆಗೆ ಬತ್ತ ಹಾವು ಕಾರ್ಯಾಧ್ಯಕ್ಷರಾಯನ ಜೀವನ್ ದಾಸ್ ಅಡ್ಡಂತೇರು ಪುರ್ಲದ ಸಹಕಾರನ ಕೊರ್ದು ಈ ಕಂಬಳ ಕೊಟ್ಟ ಯಶಸ್ವಿಯಾದ ನಡಪನಲ್ಪ ವಿಶೇಷವಾದ ಮುತುವರ್ಜಿಯನ್ನು ವಹಿಸಿದರು ಲವಕರಿಟ ಅಲ್ಲಿಪಾದ ಕೆಳಗಿನ ಮನೆ ತಗಲು ಕುಶಕರಿಟ ಕಾಂತವರ ಬೇಲಾಡಿ ಬಾವ ದಾಖಲು ಆಂಟೋನಿ ಪರ್ಬಲು ಆಂಟೋನಿ ಡಿಸೂಸ್ ಹೊರಗಡೆ ಬರೋದು ಜಗಣ್ಣೆಲೆ ತೊಂದಲೇರು ಲವಕರಿಟ ಅಲ್ಲಿಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟರ್ ನೆಲ್ಲುಲ್ಲ ಕುಶಕರಿಟ ಕಾಂತವರ ಬೇಲಾಡಿ ಬಾವ ದಾಖಲು ಅಡ್ಡಪಲಾಯ್ದ ವಿಭಾಗದ ಫೈನಲ್ದ ಸ್ಪರ್ಧೆಡು ರಜತ ದಿನ ಕಂಬಳ ಪುರ್ತುಗು ಸರಿಯಾದ ಮುಗ್ಗಿನ ನಿರೀಕ್ಷೆ ಇತ್ತನ ಜನ ಅಂತಿಮ ಹಂತದ ಸ್ಪರ್ಧೆಡ್ಲ ಬಾರಿ ಆತ ಪ್ರೇಕ್ಷಕ ವರ್ಗ ಅಭಿಮಾನೋಡು ಕಂಬಳ ವೀಕ್ಷಣೆ ಮಲ್ತೊಂದಲೇರು ಬಾರಿ ಬೇಗ ಆತಡ್ಲ ಬಾರಿ ತಡಲ ಆತಜಿ ನಡತನ ಕಂಬಳಲೆಡೆ ಅನೇಕ ಕಂಬಳಲು ಕತ್ತಲೆ ಆತನುಂಡು ಕೆಲವು ಕಂಬಳಲು ಮಧ್ಯಾಹ್ನ 16 ಗಂಟೆದಲ್ಲಿ ಮುಗಿದಿನಲ್ಲುಂಡು అని మియార్ద దాఖಲೆ ತುಂಡ 20 ವರ್ಷಲಾಗೈತೆ 2 ವರ್ಷ ಮಾತ್ರ ತಡ ಆತಂದೆ ಬಾಕಿದ ಕಂಬಳಲು ಪೂರ ಬೊಲ್ಪುಗು 10 ಗಂಟೆದೊಲೆ ಮುಗಿದ್ನ ದಾಖಲೆನ ಮಾಡೋಣ ಇತ ಬಿಡ್ಪುಜಾರ ಫ್ಲಾಗ್ ಡೇ ಇರ್ಲಾರಣ್ಣ ಬಿಡ್ಲಿ ಯಾಕೆ ಇರಿದ ಸಾಲು ಬಿಡ್ಕ ನನ್ನದಾಯ್ ತಡ ಮಲ್ಪನು ವಿಶ್ವನಾಥ ಪ್ರಭುಕುಲು ಶಿರುವ ವಿಶ್ವನಾಥ ಪ್ರಭು ಫ್ಲಾಗ್ಡ ತೆರಟುಲ್ಲಿರು ಓ ಪ್ಲಾಸ್ಟಿಕ್ ಬುರ್ದುನ್ಗೆ ಬತ್ತೇರು ಪ್ಲಾಸ್ಟಿಕ್ ಇಡ್ದಾಲ ಆಪುಜಿ ಆಂಡಲ ದೆಪ್ಪುಡೈನ ಕರ್ತವ್ಯ ಲಕ್ಕಿ ಡೀಪ್ ರಂಜನ್ ರೌಂಡ್ಗೆ ಒಂದು ಫೈನಲ್ ಆಯ್ಬೇಕು ಕೂಡ್ಲೆಗೆ
ಒಂಜಿ ಇರುತ್ತ ಬಹುಮಾನದ ಲಕ್ಕಿ ಡಿಪ್ ರೌಂಡ್ಗೆ ಈ ಫೈನಲ್ದ ಸ್ಪರ್ಧೆ ಆಯ್ ಕೂಡ್ಲೆಗೆ ₹100 ಒಂಜಿ ಗೋಣಂಜಿ ಮಲ್ಲೇರುವ ಪರುಪಾಡದ ಕಂಜಿ ಬರ್ಪೇಸದ ಕಂಬಳಗ ಆಪುಂಡು ಈ ವರ್ಷದ ಅನೇಕ ಕಂಬಳಡೆ ಎರ್ಲೆನ ಲಕ್ಕಿ ಡಿಪ್ ಇತ್ತುಂಡು ಒಂಜಿ ಗೋಣಂಜಿಗೆ ₹100 ಮಾತ್ರ ಬಿಡ್ಲಿ ಲವ ಕರೆಕ್ಟ್ ಅಲ್ಲಿ ಪಾದ ಕೆಳಗಿನ ಮನೆ ತಗಲು ಕುಶ ಕರೆಕ್ಟ್ ಕಾಂತಾರ ಬೇಲಾಡಿ ಬಾವು ದಾಖಲೆ ಡಾಕ್ಟರ್ ಪ್ರಜ್ಯೂತ್ ಶೆಟ್ಟಿ ಕಂಬಳದ ಕೂಟೋಡು ಡಾಕ್ಟರ್ ನಗಲ ಪುದಾರ್ಡಿ ಇರಲಿಲ್ಲ ವಕೀಲರ ನಗಲ ಪುದಾರ್ಡಿ ಇರಲಿಲ್ಲ ಪೊಲೀಸ್ ನಗಲ ಪುದಾರ್ಡ್ಲ ಇರಲು ಇತ್ತ ಸರ್ಕಾರಿ ಅಧಿಕಾರಿ ನಗಲ ಪುದಾರ್ಡ್ಲ ಇರಲು ಗಿಡತದ ಬಹುಮಾನ ಪಡಿತ ನಗಲು ಬಾಬು ತನಿಯಾ ಮುಖಾರೆಂದು ಸರ್ಕಾರಿ ಅಧಿಕಾರಿ ಆದಿತ್ಯರು ಆರ್ನ ಇರ್ಲು ಕಂಬಳ ಕುಟುಡಿತ್ತ ಬಲ್ಲದ ಮಲ್ಲ ವಿಭಾಗಡು ಪೆರ್ಲ ಬಾಬು ತನಿಯಾ ಮುಖಾರ್ ಮಾಲಾಡಿ ಕೊಲ್ಪೆದ ಬೈಲು ಬೇಬಿ ಮಧುರೇರು ಸರ್ಕಾರಿ ಅಧಿಕಾರಿ ಆದಿ ಇರ್ಲೇನು ಕಟ್ಟದನಾರು ಬಲ್ಲದಲ್ಲಿ ವಿಭಾಗಡು ಬಹುಮಾನ ಪಡೆಯುತ್ತಾರೆ ಅಂಚೆ ಕಚೇರಿ ಇತ್ತಿನ ಪೋಸ್ಟ್ ಮಾಸ್ಟರ್ ನಗಲ್ ಬೆಳುವ ಹಿಡಿತೀರು ಅಕಲ್ನ ಪುದರ್ಲೆ ಇರ್ಲಿತ್ತ ಪೋಸ್ಟ್ ಮಾಸ್ಟರ್ ಇತ್ತೆಲ್ಲ ಉಲ್ಲ ಕಂಬಳ ಸರ್ವವ್ಯಾಪಿ ಸರ್ವ ಸ್ಪರ್ಶಾತನ್ ಎರಗಲ ಬುಡ್ತಿಂದಿಜ್ಜಿ ಬೋರ್ಡೊಂದು ಮಾತರೆ ಉಂಡು ಅಂಡ ಕ್ರಮೋಟ್ ಇತ್ತಂಡ ಶಿಸ್ತಿಡಿತ್ತಂಡ ಮಾತರೆಗೆಲ್ಲ ಬೋರ್ಡು ಜೋಕ್ಲೇಟ್ ಪತ್ತಿನ ಬಾರಿ ಪ್ರಯಾದಾಗ್ಲೆಲ್ಲ ಕಂಬಳದ ಮಿತ್ತ ಆಕರ್ಷಣೆ ಆತನ ಕಂಬಳಗೆ ಬರ್ರೆ ಆಜಿದ ಇಲ್ಲಾಡ ತೂಪುನಂಚಿನ ವ್ಯವಸ್ಥೆ ಇಲ್ಲ ಆತನ ಕಾಂತವರ ಬೇಲಾಡಿ ಬಾವ ಡಾಕ್ಟರ್ ಪ್ರಜ್ಯೋತ್ ಶೆಟ್ ನೇರ್ಲು ಕುಶ ಕರೆಕ್ಟುಲ್ಲ ಅಲ್ಲಿಪದ ಕೆಳಗೆ ಮನೆ ವಿನ್ಸೆಂಟ್ ಪಿಂಟೂರ್ ನೇರ್ಲೆಲ್ಲ ಕರೆಕ್ಟುಲ್ಲ दादा तिकडे सरी मला बुडियाला उठायच्या बुडबुजारा काय अखेरीದ ಸಾಲಿಂದ ತಡ ಮಲ್ಪನು ಕಪಳ ಭಯ್ಯಗೆ ತುಂಬ ಮುಗಿಪುಣ ಅಂತಾಗಿ ಆತನ ನಿಗಳಿಗೆ ಆತಾ ಲೈಟ್ ಪಾಡ್ನ ವ್ಯವಸ್ಥೆ ಮಲ್ಪಕಾದ ಲೈಟ್ ಪಾಡುಜಿ ಬಿಡೋಡು ಲೈಟ್ ಪಾಡು ಬೋರ್ಚ ಬಾ ಎಚ್ಚ ಬೋಡಚ್ಚ ಸರಿ ಮಲ್ತದೆ ಕುಣದಲ್ಲಿ ಅಂದಿ ಹಂಕರ್ಜಾಲ್ ಶ್ರೀನಿವಾಸ್ ಬಿರ್ಮಣ್ಣ ಸೆಟ್ನೆಲ್ಲೂ ಆಜರಕೋಲ್ ನಿಶಾನಿಗೆ ಕೋಡದ ದಿನ ನೀರು ಪಾಡ್ದೇರು ಕನಪಲಾದ ವಿಭಾಗದ ಸ್ಪರ್ಧೆಡೆ ಹಂಕರ್ಜಾಲ್ ಶ್ರೀನಿವಾಸ್ ಬಿರ್ಮಣ್ಣ ಸೆಟ್ನೆರ್ಲು ಆಜರಕೋಲ್ದ ನಿಶಾನಿಗೆ ನೀರು ಪಾಡ್ದೆ ಬಹುಮಾನಿತರು ಹತ್ತೇರು ಬಲೆ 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 ರಡ್ಡು ಹೋದಕಲ್ಲ ಬಲೆ ಬಲೆ ಉತ್ತಾಯಿರವನ್ನ ಅಲ್ಪ ಉತ್ತಾವಡು ಉತ್ತೋಡು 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 ಉತ್ತೋಡು
ಓ ಅಲ್ಲಿ ಕಾಂತಾರ ಬೇಲಾಡಿ ಬಾಬಾ ಡಾಕ್ಟರ್ ಪ್ರಜೋತ್ ಶೆಟ್ಟರಲ್ಲೂ ಕುಶ ಕರೆಕ್ಟ್. ಅಲ್ಲಿ ಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಟ್ಟರ್ ಲವ ಕರೆಕ್ಟ್. ಅಡ್ಡಬಲಾದ ವಿಭಾಗದ ಎರಡನೇ ಫೈನಲ್ ಸ್ಪರ್ಧೆ. ಲವಕರಟ ಬರ್ತನ ಅಲ್ಲಿ ಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟರ್ನ 12-03 12-12 ಭಾಗವಹಿಸೋಣ 7 ಜೊತೆ ಅಡ್ಡಪಲಾದ ವಿಭಾಗದ ಎರಲೆಡೆ ಫೈನಲ್ ಪ್ರವೇಶ ಒಂದನೇ ಬಹುಮಾನ ಪಡೆಯಿರಿ. ಅಲ್ಲಿಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟರ್ ನೆರ್ಲು ಒಂದನೇ ಬಹುಮಾನ ತೀರ್ಪಡಿನ ಅಲ್ಲಿಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟರ್ ಎಲ್ಲೆನ ಗಿಡ ಏನಾರು ಮಂದಾರ್ತಿ ಸಿರೂರು ಮುದ್ದು ಮನೆ ಭರತ್ ನಾಯ್ಕಿರು ಕುಶ ಕರಡು ಬತ್ತನ ಕಾಂತವರ ಬೇಲಾಡಿ ಬಾವ ಡಾಕ್ಟರ್ ಪ್ರಜೋತ್ ಶೆಟ್ಟರ್ ಗಿನಿತ ಕೊಡದ ಅಡ್ಡಪಲಾದ ವಿಭಾಗದ ಎರಡನೇ ಬಹುಮಾನದ ತೀರ್ಪಡಿನ ಕಾಂತವರ ಬೇಲಾಡಿ ಬಾವ ಡಾಕ್ಟರ್ ಪ್ರಜೋತ್ ಶೆಟ್ಟರ್ ಗಿಡ ಏನಾರು ಬಡ್ಕಲ ಹರೀಶ್ ಶೇರ್. ಈ ಕಂಬಳಕೂಟದ ಯಶಸ್ವಿಗೆ ನಮ್ಮನೊಟ್ಟು ಸಹಕಾರ ಮಲ್ತಿನ ಮಾತಾ ತೀರ್ಪುಗಾರರೇ ಏರ್ಲನ ಯಜಮಾನರನಗಳು ಅಂಚನೆ ಸಮಸ್ತವಾದ ಕೋಡೆಡ್ದಿನಿ ಮುಟ್ಟ ಪುರ್ಲುಡು ಸಹಕಾರ ಮಲ್ತಿನ ಮಾತಾ ಕಂಬಳಾಭಿಮಾನಿ ಬಂದಲು ಕಂಬಳದ ಪದಾಧಿಕಾರಿ ಬಂದಲು ಬಹುಮಾನ ವಿತರಣಾ ಕಾರ್ಯಕ್ರಮಕ್ಕೂ ವೇದಿಕೆ ದಡ ಬರುವ ವಿನಂತಿ ಮಲ್ತೊಂದಲ್ಲ. ತೀರ್ಪುಗಾರನಗಳು ಏರ್ಲನ ಯಜಮಾನರನಗಳು ಅಂಚನೆ ಕಂಬಳದ ಮಾತಾ ಪದಾಧಿಕಾರಿಗಳು ಹಿತೈಷಿ ಬಂದಲು. ಈ ಕಂಬಳದ ಮುಗಿತಲದಲ್ಲಿ ಸಿಡಿ ಸಮಾರೋಪ ಸಮಾರಂಭದ ಬಹುಮಾನ ವಿತರಣಾ ಕಾರ್ಯಕ್ರಮ ಪಾಲ್ಪಡುವ ವಿನಂತಿ ಮಲ್ತೊಂದಲ್ಲ. ಏರ್ಲೈನ್ ಯಜಮಾನರು ಅಂಚನೆ ಏರ್ಲೈನ್ ಗಿಡಾಯನಗಲಿ ತೀರ್ಪುಗಾರನಗಲಿ ದಯದಿದ್ದು ವೇದಿಕೆಗೆ ಬರಡು. ಸಮಾರೋಪ ಸಮಾರಂಭ ಭಾಸ್ಕರ್ ಕೋಟಿ ಅನ್ರಲ್ಲ ವೇದಿಕೆ ಬರಡು. ರಾಜೀವ್ ಶೆಟ್ರೆ ಬಲೆ ಜೀವನದ ಸಡ್ಡೆ ಅಂತ ಇರ್ತಿರತ್ತ ಮುಂಚೆ ಬೇರೆ ಬಲೆ ಬಲೆ ರವೀಂದ್ರಣ್ಣ ಬರ್ಬರತ್ತ 3rd 4th ಮಾತ್ರ ಇಟ್ಟು ಉಂಡತ್ತ ಸರಿ ಬಲೆ. ಹಲೋ ಇರುತ್ತ ಲಾಟ್ರಿದ ಅಲ್ಪ ದೆಪ್ಪೋರೆ ಈ ಗ್ರಾಮದೇವರು ಅನಿಶ್ಚರ ಶ್ರೀ ಮಾಲಿಂಗೇಶ್ವರ ಸ್ವಾಮಿನ ಪೂರ್ಣ ಅನುಗ್ರಹಗಳು 21ನೇ ವರ್ಷದ ಮಿಯಾರ್ದ ಲವಕುಶ ಜೋಡುಕರೆ ಕಂಬಳಕೂಟ ಕೊಡ ಬೊಲ್ಪುಕು ಪ್ರಾರಂಭ ಆದ 232 ಜೊತೆ ಇರಲಿನ 223 ಜೊತೆ ಇರಲಿನ ಭಾಗವಹಿಸುವಿಕೆಡೆ ಅತ್ಯಂತ ಯಶಸ್ವಿಯಾದ ನಡೆತದೆ. ಒಂದು ಮುಗಿತಲದ ಹಂತಗೂ ಬರ್ತದೆ ನಮ್ಮ ಬಹುಮಾನ ವಿತರಣಾ ಸಮಾರಂಭದಡೆ ದುಂಬು ಪೋಂದುಲ್ಲ. ವಿಶೇಷವಾದ ಈ ಒಂಜಿ ಕಂಬಳದ ಯಶಸ್ಸುಗೂ ಈ ವರ್ಷದ ಕಂಬಳದ ಯಶಸ್ಸುಗೂ ನಮ್ಮನೊಟ್ಟು ಸಹಕಾರ ಮಲ್ತಿನಂಚಿನ ಮಾತಾ ತೀರ್ಪುಗಾರನಗಲ ಅಂಚನೆ ಏರ್ಲೆನ ಯಜಮಾನರನಗಲು ಬಹುಮಾನ ಪಡೆಯನಂಚಿನ ಏರ್ಲೆನ ಯಜಮಾನರಗಲು ಅಂಚನೆ ಕಂಬಳದ ಕಾರ್ಯಾಧ್ಯಕ್ಷರೇ ಬೊಕ್ಕ ಪದಾಧಿಕಾರಿಗಳು ವೇದಿಕೆ ದಡೆ ಬರೋದು ವಿನಂತಿ ಮಲ್ತೊಂದುಲ್ಲೆ. ಈ ಕಂಬಳದ ಅಧ್ಯಕ್ಷರಾದಿಪುರ ಮಾನ್ಯ ಸುನಿಲ್ ಕುಮಾರ್ ವಿಶೇಷವಾದ ತನ್ನ ತುರ್ತು ಕಾರ್ಯಕ್ರಮ ನಿಮಿತ್ತ ಈ ಪೊರ್ತುಡು ನಮಗೆ ಲಭ್ಯತೆ ಇದ್ದೇರೆ ಕಾರ್ಯಕ್ರಮವನ್ನು ಮುಂದುವರೆಪರ ಅನುವುಕೇನೊಂದಾರಡ ಈ ಪೊರ್ತುಡು ಬಹುಮಾನ ವಿತರಣಾ ಸಮಾರಂಭಕ್ಕೂ ನಮ್ಮ ದುಂಬು ಪೋಂದುಲ್ಲ. ದಯದೀದು ಏರ್ಲೆನ ಯಜಮಾನರಗಲು ಏರ್ಲೆನ ಗಿಡತ್ತಿನಗಲು ಅಂಚನೆ ತೀರ್ಪುಗಾರಾದ ಸಹಕಾರ ಕೋರಿನ ಮಾತ ನಮ್ಮ ತೀರ್ಪುಗಾರ ಮಂಡಲದಾಗಲು ವೇದಿಕೆ ಬರೋದು ವಿನಂತಿ ಮಲ್ತೊಂದುಲ್ಲ. ಆಯ್ತಾ ನಡುಟು ಒಂದು ಎರುತ್ತ ಲಕ್ಕಿ ಡೀಪದ ಕಾರ್ಯಕ್ರಮ ಮಲ್ದೇರೆ ಆ ಲಕ್ಕಿ ಡೀಪದ ಡ್ರಾ ಆಯ್ತಾ ಒಂದುಂಡು ಕಾರ್ಯಾಧ್ಯಕ್ಷರಾಯನಂಚಿನ ಜೀವನ್ ದಾಸ್ ಹಡ್ಡಿ ಅಂತ ಇರಿ ಆ ಲಕ್ಕಿ ಡೀಪದ ಡ್ರಾ ಮಲ್ತೇರಿ ಆಯ್ತಾ. ₹100 ಟಿಕೆಟ್ಗೆ ರಫೀಕ್ ಬೆಳ್ವಾಯಿ ಮೇರೆಗೆ ಈ ಬಹುಮಾನ
ಆತಂಡೆ ಒಂಜಿ ಕಂಜಿ ಬಾರಿ ಸೋಕುದ ಎಡ್ಡ ಜಾತಿದ ಕಾಲೆ ಕಂಜಿ ರಫೀಕ್ ಬೆಳ್ವಾಯಿ ಮೆರೆಗೆ ಅರ್ನ ವಿಳಾಸ ಕೊಡ್ತುಜೇರಿ ಫೋನ್ ನಂಬರ್ ಕೊಡ್ತೀರಿ 89 04 67 2 014 ಈ ಫೋನ್ ನಂಬರ್. ಕನಪಲದ ವಿಭಾಗಡು ಆಜಾರಕೋಲ್ ನಿಶಾನ್ ಪಾಂಡ್ನಗಲು ಹಂಕಾರಜಾಲ ಶ್ರೀನಿವಾಸ ಬಿರ್ಮಣ್ಣ ಸೆಟ್ರು. ರಡ್ಡು ಏರುಗೆ ಇಂಕ್ಲೆ ಗೊತ್ತಿಜ್ಜಿ ಒಂಜೇರು ನಿನ್ನೆ ಕುಡಂಜಾಯ್ತ ಬಹುಮಾನ ವಿಜೇತರು ನವೀನ್ ಕುಮಾರ್ ನೆಲ್ಲಿ 9663108437 ಆರ್ನ ಫೋನ್ ನಂಬರ್ ದಯದಿದೆ ಏರು ವಿಜೇತರ ತರ ಬಹುಮಾನ ಏರ್ಲೆನ ಅಗುಲ್ ಮೂಲ ಪಡೆಯ ನೋಡ ವಿನಂತಿ ಮಲ್ತೊಂದಲ್ಲ. ಈ ಕಂಬಳದ ಯಶಸ್ಸುಗೂ ನಮ್ಮಡಪ್ಪ ಪ್ರಮುಖವಾದ ಆತರೆಟ್ಟು ಸಹಕಾರ ಕೊಡ್ತಿರಗಳು ದಯದೀದ ವೇದಿಕೆ ಬತ್ತದ ಗೌರವನು ಪಡೆಯೋಡು ಬಂದು ವಿನಂತಿ ಮಲ್ತೊಂದಲ್ಲ. ವಿಶೇಷವಾದ ಉದಯ ಕೋಟ್ಯಂಡ್ರೊಟ್ಟು ತಂಡೊಡೀತದೆ ಗಂತಡು ಏತ ನಮ್ಮ ಕೆಲಸ ಮಲ್ತಾನ ಏತ ಶ್ರದ್ಧೆಡೆ ಅಲ್ಪ ಎರ್ಲೇನು ಬಿಡುಪಾನೊಪ್ಪ ಕೆಲಸ ಮಲ್ತಾನ ಆತ ಬೇಗ ಕಂಬಳ ಮುಗಿತಲೆ ಹಾಪುಡು. ನೀವು ಆ ಕಂಬಳ ಸರಿಯಾನ ಪೊರ್ತುಗು ಮುಗಿಪೊಡ್ಡಲ್ಲ ಗಂತಡು ಎರ್ಲೇನು ಬಿಡುಪನ ಅಲ್ಪ ಪ್ರಾಮುಖ್ಯವಾದುಂಡು ಅಂಚಾದಿ ನಿತ್ತ ನಮ್ಮನ ಈ ಒಂಜಿ ಕೂಟದ ವಿಶೇಷವಾದ ಆ ಗಂತಡಿತದ ಅಲ್ಪ ಸಹಕಾರ ಕೊನೆಗಳು ದಯದಿದ ವೇದಿಕೆ ಬರೋಣ ವಿನಂತಿ ಮಲ್ತೊಂದಲ್ಲ. ವಿಶೇಷವಾದ ಉದಯ ಕೋಟಿ ಅಂಡ ತಂಡೊಡಿತನಗಳು ಶಾಂತಿರಾಜ್ ಜೈನ್ರು ಸಿರ್ಲಾಲ್, ವಿಶ್ವನಾಥ ಶೆಟ್ಟಿ ಶಾನೂರು, ಸುಭಾಷ್ ಹೆಗ್ಡೆ ಹತ್ತೂರು, ಅರುಣ್ ಶೆಟ್ಟಿ ಮುಡಾರು, ಉಮೇಶ್ ಶೆಟ್ಟಿ ರಂಜಾಳ, ಅಣ್ಣಾಜೀರ್ ಶಿಶುಪಾಲ್ ಜೈನ್ರು, ಸದಾಶಿವ ಶೆಟ್ರು ತೆಲ್ಲಾರು, ಭರತ್ ಶೆಟ್ಟಿ ಮಾಳ ಕಲ್ಲೇರಿ, ಶಂಕರ ಮಾಳ, ಸತೀಶ್ ಮುಡಾರು, ಸಂತೋಷ್ ಕರಿಮಾರ್ಕಟ್ಟೆ, ಜಯಕರ್ ಮಡಿವಲ್ ನಕ್ರೆ, ಮಂಜುನಾಥ ಭಂಡಾರಿ ನಕ್ರೆ, ನಿತೇಶ್ ಬಜಗೋಳಿ, ಕಿರಣ್ ಶೆಟ್ಟಿ ಬೋಳ, ಬೋಜಣ್ಣ ಮುಡಾರು, ಪುರುಷೋತ್ತಮ ಆಚಾರ್ಯ ಅಲ್ಪ ಇಂಕ್ಲೆ ಗೇಟದಲ್ಪ ಸಹಕಾರ ಕೊಡ್తున్నారు. ಬೋಜಣ್ಣೆಲ್ಲ ಪುರುಷೋತ್ತಮ ಇರಲ, ಪ್ರವೀಣ್ ಶೆಟ್ಟಿ ಶಾಣೂರು, ರಾಘು ಕರರಿಪೇರಿ ಮಲ್ಪನಲ್ಪ ವಿಶೇಷವಾದ ಎಂಕ್ಲೆ ಸಹಕಾರ ಕೊಡ್తున్నారు. ಬೆಳವಾಯಿ ರಾಘು, ದಿನೇಶ್ ಪೂಜಾರಿ ನಂದಿಕೂರು ಎಂಕಲ ಸಹಕಾರ ವರ್ಗುಡಿತನಗಳು ದಯದಿದ ವೇದಿಕೆ ಬರ್ತದೆ ಗೌರವದ ಸಾಲನ್ನು ಪಡೆಯೋದು ವಿನಂತಿ ಮಲ್ತೊಂದಲ್ಲ. ಆಯ್ತಾ ಒಟ್ಟುಗು ಎಂಕ್ಲೆಗೆ ಪೊರ್ಲುದ ಪಾರ್ಕಿಂಗ್ ವ್ಯವಸ್ಥೆ ಮಲ್ದಿನ ಸುಕೀರ್ತಿ ಬೊಕ್ಕ ತಂಡದಕ್ಲು ಅಕುಲ್ಲ ಬತ್ತದ ಗೌರವವನ್ನು ಪಡೆಯಲು ವಿನಂತಿ ಮಲ್ತೊಂದುಲ್ಲ. ಅಂಚನೆ ಪ್ರಾಥಮಿಕ ಆರೋಗ್ಯ ಕೇಂದ್ರದಕ್ಕಲು ಕೋಡೆಡ್ದಿಂಚ ಎಂಕ್ಲೆಗೆ ಆರೋಗ್ಯದ ನಿಗಾ ವಹಿಸನಕ್ಲೆ ವಿಶೇಷವಾದ ಅಕಲ ಪ್ರತಿನಿಧಿ ಅಧಿಯರಂಡ 20 ಪ್ರಾಥಮಿಕ ಆರೋಗ್ಯ ಕೇಂದ್ರದಾಗಲ ಬತ್ತದ ಗೌರವವನ್ನು ಪಡೆಯಲು ವಿನಂತಿ ಮಲ್ತೊಂದುಲ್ಲ. ದಯದಿದೆ ತೀರ್ಪುಗಾರನಗಳು ದಯದಿದ ವೇದಿಕೆ ಬರೋಡು ಮಾತ ತೀರ್ಪುಗಾರನಗಳು ಎಂಗಲ್ಲ ಈ ಕೂಟೋಗು ಸಹಕಾರ ಮಲ್ತಿನಂಚಿನ ಪ್ರಧಾನ ತೀರ್ಪುಗಾರನಕ್ಕೆ ಗುಣಪಾಲ ಕಡಂಬೇರಿ, ತೀರ್ಪುಗಾರರ ಸಂಚಾಲಕರಾಯನ ವಿಜಯಕುಮಾರ್ ಕಂಗಿನಮನೆ, ರಾಜೀವ್ ಶೆಟ್ಟಿ ಎಡ್ತೂರು, ಸುಧಾಕರ್ ಶೆಟ್ಟಿ ಮುಗುರೋಡಿ, ವಿದ್ಯಾಧರ ಜೈನ್ ರೆಂಜಾಳ, ಸತೀಶ್ ಕುಮಾರ್ ಹೊಸ್ಮಾರ್, ಬರವಣಿಗೆಡು ಸಹಕಾರ ಮಲ್ತಿನಂಚಿನ ನಗರಿ ಸಂಕಪ್ಪ ಶೆಟ್ರು, ಶ್ರೀಧರ್ ಆಚಾರ್ಯರು, ಜಗನ್ನಾಥ ಭಟ್ ಕಟ್ಪಾಡಿ, ದಿನೇಶ್ ಕಕ್ಕೆಬದಾವ್, ವಿಲಾಸ್ ಕುಮಾರ್ ಅಂಚನೆ ಎರ್ಲೇನ್ ಬಿಡುಪಾನ ಅಲ್ಪ ವಿಶೇಷವಾದ ಎಂಕ್ಲೆ ಸಹಕಾರ ಕೊರ್ನಿ ಅಂಚನ ಅಪ್ಪು ಯಾನೆ ಒಲೆರೆಂಡೇಶ ಅಲ್ಲಿಪಾದೆ, ಸುಧೀಶ್ ಕುಮಾರ್ ಆರಿಗ ಬಂಗಾಡಿ, ಅಜಿತ್ ಕುಮಾರ್ ಜೈನ್ ಈದು, ವಿಶ್ವನಾಥ ಪ್ರಭು ಶಿರುವ, ಕರ್ಪೆ ಜನಾರ್ದನ್ ನಾಯ್ಕ್ ಎರ್ಲೇನ್ ಬಿಡುಪಾನ ಅಲ್ಪ ಪ್ರಕಟಣೆಗಾರರಾದ ಮಹಾವೀರ್ ಜೈನ್ ಕಜೆ,
ಸುದೀಪ್ ಹೆಗ್ಡೆ ಶಿರ್ಲಾಲ್, ಪ್ರಕಾಶ್ ಕಜಕಾರ, ಯಶವಂತ ಕಟ್ಪಾಡಿ ಅಂಚನೆ ಆಕಾಶ್ ಜೈನ್ ಬೊಕ್ಕ ಅಶ್ವಥ್ ಕೆಲ್ಲಪುತ್ತಿಗೆ ಮುಗುಲ್ಲ ಎಂಕಲೊಟ್ಟು ಸಾಕಾರ ಮಲ್ತಿನಕಲೆ ದಯದಿದ್ದು ವೇದಿಕೆ ಬರೋದು ವಿನಂತಿ ಮಲ್ತೊಂದುಲ್ಲ ಗಂತಡೆ ಸಾಕಾರ ಕೊರಿನಂಚಿನ ಮಾತ ಎಕಡರ ಪುದರ್ ಪಂತೆ ದಯದಿದ್ದು ನಿಕಲು ಉದಯ ಕೋಟಿ ಅಂಡನ ತಂಡಾಡಿತನಕಲು ಮಾತೆಲ್ಲ ವೇದಿಕೆ ಬರ್ತದೆ ಗೌರವವನ್ನು ಪಡೆಯೋದು ವಿನಂತಿ ಮಲ್ತೊಂದುಲ್ಲ. ಪೊಲೀಸ್ ಇಲಾಖೆ ದಾಖಲು ಪೊರ್ಲದ ಸಹಕಾರ ಕೊಡ್ತೀರಿ ಅಗಲ ಪರವಾದ ಒರಿ ಅಧಿಕಾರಿ ಬರ್ತದೆ ರಾಜೇಶ್ ASI ದಯದಿದ್ದು ನಿಗಲು ಪೂರ್ಣ ಸಹಕಾರ ಕೊಡ್ತಾರನ್ನ. ನಿಮ್ಮ ಸಹಕಾರದಿಂದ ಕಂಬಳ ಅತ್ಯಂತ ಯಶಸ್ವಿಯಾಗಿ ನಡೆದಿದೆ. ಎಲ್ಲರ ಪರವಾಗಿ ನಿಮ್ಮವರು ಒಬ್ಬರು ಬಂದು ನಮ್ಮ ಗೌರವವನ್ನು ಸ್ವೀಕರಿಸಬೇಕಂತ ನಿಮ್ಮಲ್ಲಿ ಕಳಕಳಿಯ ವಿನಂತಿಯನ್ನು ಮಾಡ್ತಾ ಇದ್ದೀನಿ. ಹಿರಿಯ ನಲ್ಲೂರು ಬಜಗೋಳಿ ಕೈಂದೂರು ವಿಶ್ವನಾಥ್ ವಿಶೇಷವಾದ ಇನಿತಾಯಿ ಕಂಬಳ ಕುಟ್ಟುಡು ಮೂಜಿನ ಬೊಕ್ಕ 4ನೇ ಬಹುಮಾನ ಐಕೊಂಜಿ ಟ್ರೋಪಿನ ಕೊರ್ದು ಸಾಕಾರ ಮಲ್ತಿದ್ದೇರೆ ಎಣ್ಣೊಳೆ ಹೆಂಡಿಬೆಟ್ಟು ಭಾಸ್ಕರ್ ಶೆಟ್ರು ಅರೆಲ್ಲ ಈ ಸಂದರ್ಭ ಇತ್ತಾರೆ ನನ್ನ ವೇದಿಕೆಗೆ ಬರೋದು ವಿನಂತಿ ಮಲ್ತೊಂದಿಲ್ಲ. ಬಹುಮಾನ ವಿತರಣಾ ಸಮಾರಂಭ ಇರಲ್ಲ ಭಾಗಿಗಳವಡು ಮೂಜಿನ ಬೊಕ್ಕ 4ನೇ ಬಹುಮಾನ ಪಡೆನಂಚಿನ ಎರಲಿನ ಯಜಮಾನರುಗಳಿಗೆ ವಿಶೇಷವಾದ ಆಕರ್ಷಣೀಯ ಟ್ರೋಪಿನ ಕೊರ್ಪುರ ಮುಖಾಂತರ ಮೀಯಾರ್ದ ಕಂಬಳೊಡೊಂಜಿ ಮೂಜಿನ ಬೊಕ್ಕ 4ನೇ ಸ್ಥಾನಗಳ ಗೌರವ ಕೊರ್ಕಾಯಿನ್ಪುನ ನೆಲೆಟ್ಟು ಎಣ್ಣೆ ಹೊಳೆ ಹೆಂಡಿಬೆಟ್ಟು ಭಾಸ್ಕರ್ ಶೆಟ್ರು ಆಯ್ತಾ ಒಂಜಿ ಪ್ರಯೋಜಕ ಪಡೆದೇರು ಆರ್ಲ ವೇದಿಕೆಗೆ ಬರೋದು ವಿನಂತಿ ಮಲ್ತೊಂದಿಲ್ಲ. ತೀರ್ಪುಗಾರರಾದಿತ್ನಾಗಲು ದಯದಿದ್ದು ವೇದಿಕೆ ಬರಡು ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಈ ಒಂಜಿ ಕಂಬಳಕೂಟದ ಯಶಸ್ಸಿಗೆ ಪುಗೇಲು ಕೊರದು ಬೆಂತಿನ ಮಾತ ಎಂಕಲ್ನ ಪದಾಧಿಕಾರಿ ಬಂದುಲ್ಲ ವೇದಿಕೆ ಬತ್ತದ ಸಾಕಾರ ಮಲ್ಪುಂಬ ವಿನಂತಿ ಮಲ್ತೊಂದುಲ್ಲ. ಗುಣಪಾಲ ಕಡಂಬರಿಗೆ, ವಿಜಯ್ ಕುಮಾರ್ ಕಂಗಿನ ಮನೆಗೆ, ರಾಜೀವ್ ಶೆಟ್ರಿಗೆ ಅಣ್ಣ ಎರ್ಲೆನ ಯಜಮಾನರಾಗುಲು ಬಹುಮಾನ ಪಡೆನ ಎರ್ಲೆನ ಯಜಮಾನರಾಗುಲು ದಯದಿ ತಡಮಲ್ಪಂದೆ ವೇದಿಕೆ ಬರೋಣ ವಿನಂತಿ ಮಲ್ತೊಂದಿಲ್ಲ. ಓಟಗಾರನಗಳು ಅಂಚನೆ ಗಿಡನಗಳು ಎರ್ಲೆನ ಯಜಮಾನರಾಗಲು ವೇದಿಕೆಗೆ ಬರ್ತದೆ ಬಹುಮಾನ ವಿತರಣಾ ಸಮಾರಂಭ ನಿಗಲು ಭಾಗಿಗಳನ್ನು ವಿನಂತಿ ಮಲ್ತೊಂದಿಲ್ಲ. ಫೋರ್ತ್ ಥರ್ಡ್ ಫಸ್ಟ್ ಸೆಕೆಂಡ್ ಒಟ್ಟಿಗೆ ಹೋಗ್ತಾನ ಗೊತ್ತಾನ ಅವ್ನು ನಮ್ಮನ್ನ ಸಮಿತಿ ಆಗ್ತದ ಮುಗ್ಲಿ ಗೊರ ಕೊಟ್ಟ కొంచెం ಕ್ಲೀನ್ ಇಪ್ಪಡದ ಅದು ಅಣ್ಣ ಎರ್ಲೆನ ಯಜಮಾನರಾಗಲು ದಯದಿದ್ದು ವೇದಿಕೆ ಬರಡು ಹೊರ್ತು ಬೇಗಲತ್ತು ತಡಲತ್ತು ಈ ಸರಿಯಾದ ಸಮಯ ಅಂತ ಪನೋಲಿ ಕಂಬಳ ಮುಗಿತುಂಡು ಅಂತಿಮ ಹಂತಕ್ಕೆ ಬರ್ತುಂಡು ಸಮಾರೋಪ ಸಮಾರಂಭ ನಮ್ಮ ಮಾತೆರಲ್ಲ ಈ ಸಮಾರೋಪ ಸಮಾರಂಭ ವಿಶೇಷವಾದ ಕಾರ್ಯಾಧ್ಯಕ್ಷರಾಯಿನಂಚಿನ ಜೀವನ್ ದಾಸ್ ಅಡ್ಡಿ ಅಂತ ಇರಿ ಪ್ರಧಾನ ತೀರ್ಪುಗಾರರ ಅಂಚಿನ ಗುಣಪಾಲ ಕಡಂಬೇರು ನಮ್ಮನ ಕಂಬಳ ಸಮಿತ ಮಾತಾ ಉಪಾಧ್ಯಕ್ಷರನಗಳು ಕಾರ್ಯದರ್ಶಿನಗಳು ಅಂಚನೆ ಪದಾಧಿಕಾರಿ ಬಂಧುಲು ವೇದಿಕೆ ಹಿಡಿತದೆ ಈ ಕಾರ್ಯಕ್ರಮ ನಡಪಾದ ಕೊರಡು ವಿನಂತಿ ಮಲ್ತೊಂದಿಲ್ಲ. ಏನಲ್ಲ
ಪುದಾರ್ ಬಿಡ್ದು ಓದಿತ್ತಂದ ದಯದಿದು ಬೇಜಾರು ಮಲ್ಪಂದೆ ಈ ಒಂದು ಹೊರತು ನಮ್ಮಡಪ್ಪ ಪೂರ್ಣ ಸಹಕಾರ ಕೊಡ್ತೀನಿ ಮಾತ ಪದಾಧಿಕಾರಿ ಬಂದು ವೇದಿಕೆ ಇಡಿಪಡು ರಾಕೇಶ್ ಕಿರ್ವಾಶೆ ಕೋಡದೆ ದಿನಿಬಿಟ್ಟ ನಮ್ಮಡಪ್ಪ ಈ ಕಂಬಳ ಸುತ್ತೂತ್ರವನ್ನು ನಡಪ ಮಲ್ಪ ಸಹಕಾರ ಕೊಡ್ತಿದ್ದಾರೆ ಅರೆಗ್ಲ ಸಾಲದ ಮಾನದಿಗೆ ಕನಪಲಾದ ವಿಭಾಗಡು ನಮ್ಮನ ಈ ವರ್ಷದ ಕೂಟೋಡು 7 ಜತೆಯರ್ಲು ಕೂಟೋಡು ಪಾಲ್ಪಡೆಯುತ್ತೀರಿ ಆಜಾರಕೋಲು ನಿಶಾನೆಗೆ ನೀರು ಪಾಡಿನಾಗಲು ಹಂಕರ್ಜಾಲ್ ಶ್ರೀನಿವಾಸ ಬಿರ್ಮನ್ ಸೆಟ್ ನೇರ್ಲು ಆಜಾರಕೋಲುಗು ನಿಶಾನೆಗೆ ನೀರು ಪಾಡಿನಾರು ಹಂಕರ್ಜಾಲ್ ಶ್ರೀನಿವಾಸ ಬಿರ್ಮನ್ ಸೆಟ್ ಏರ್ಲು ಈ ಎರ್ಲೇನ ಗಿಡ ಆಯ್ನಾರು ಬೈಂದೂರು ರಾಂಪೈತ್ಲು ರಾಘವೇಂದ್ರ ಪೂಜಾರ್ ಹಂಕರ್ಜಾಲ್ ಶ್ರೀನಿವಾಸ ಬಿರ್ಮಣ್ಣ ಸೆಟ್ನೇನೆ ಎರ್ಲು ಆಜಾರಕೋಲ್ನ ನಿಶಾನೆಗೆ ನೀರು ಪಾಡ್ದು 21ನೇ ವರ್ಷದ ಮಿಯಾರ್ದ ಲವಕುಶ ಜೋಡುಕರೆ ಕಂಬಳ ಕೂಟಾಡಿ ಕನಪಲಾದ ವಿಭಾಗದ ಬಹುಮಾನ ಪಡಿತೀರಿ ಎರ್ಲೇನ ಗಿಡತ್ನಾರ ಬೈಂದೂರು ರಾಂಪಹಿತ್ಲು ರಾಘವೇಂದ್ರ ಪೂಜಾರ್ ಸಾಂಪ್ರದಾಯಿಕವಾದ ಡೋಲು ವಾದನ ಮಲ್ತನಗಳು ರವಿ ಬೊಕ್ಕ ತಂಡದಗಳು ಎರಲವರಿ ವೇದಿಕೆ ಬತ್ತ ಗೌರವ ಪಡೆಯೋದು ನೀನಂತಿ ಮಲ್ತೊಂದಿಲ್ಲ ರವಿ ಬೊಕ್ಕ ತಂಡದಗಳು ಸಾಂಪ್ರದಾಯಿಕವಾದ ಡೋಲು ವಾದನದ ಒಟ್ಟುಕು ಕಂಬಳ ಮೆರುಗುನ ಹೆಚ್ಚಾಯಿನಗಳು ರವಿ ಬೊಕ್ಕ ತಂಡದಗಳು ಎರಲವರಿ ಇದು ಬರೋಡು ಬಲದ ಮಲ್ಲ ವಿಭಾಗದ ಇರುವ ಜತೆಯಲ್ಲೂ ಕೂಟೋಡು ಪಾಲ್ಪಡೆಯುತ್ತೀರಿ 1ನೇ ಬಹುಮಾನದ ತೀರ್ಪಡೆನಗಳು ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡನ 2 ನಂಬರ್ದಿರ್ಲು ಇರುವ ಜತೆಯಲ್ಲೂ ಕೂಟೋಡು ಪಾಲ್ಪಡೆಯುತ್ತೀರಿ 1ನೇ ಬಹುಮಾನದ ತೀರ್ಪಡೆನಗಳು ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡನ 2ನೇ ನಂಬರ್ದಿರ್ಲು ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡನ 2ನೇ ನಂಬರ್ದ ಇರ್ಲಿನ ಗಿಡ ಏನಾರು ಕಕ್ಕೆ ಬದಾವು ಪೆರ್ಗಾಲ್ ಕೃತಿಕ್ ಗೌಡರಿಗೆ 1ನೇ ಬಹುಮಾನದ ಅಭಿನಂದನೆ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡನ 2ನೇ ನಂಬರ್ದ ಇರ್ಲಿನ ಗಿಡ ಏನಾರು ಕಕ್ಕೆ ಬದಾವು ಪೆರ್ಗಾಲು ಕೃತಿಕ್ ಗೌಡರ್ ಭಾಸ್ಕರ ಕೋಟ್ಯಾನ್ರಿ ಬಲ್ಲುದ ಮಲ್ಲ ವಿಭಾಗದ 2ನೇ ಬಹುಮಾನ ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ 1ನೇ ನಂಬರ್ದಲ್ಲಿಗೆ ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ 1ನೇ ನಂಬರ್ದಲ್ಲಿಗೆ ಬಲ್ಲುದ ಮಲ್ಲ ವಿಭಾಗದ 2ನೇ ಬಹುಮಾನ ಮಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ್ ಗೌಡರು ಈ ಎರ್ಲೇನ ಗಿಡ ಓಟಗಾರೆ ಮಿಜಾರ್ ಅಶ್ವತ್ಥಪುರ ಶ್ರೀನಿವಾಸ್ ಗೌಡ ಬಲದ ಮಲ್ಲ ವಿಭಾಗದ 2ನೇ ಬಹುಮಾನ ಪಡೆಯಿನ ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟ ಇರ್ಲಿನ ಗಿಡ ಏನಾರು ಮಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ್ ಗೌಡರ್
ಬಲ್ಲುದ ಎಲ್ಲೆ ಈ ಬಾಗೋಡು 32 ಜತೆಯಲ್ಲೂ ಕೂಟೋಡು ಪಾಲ್ಪಡೆಯುತ್ತೀರಿ. ಒಂಜನೇ ಬಹುಮಾನದ ತೀರ್ಪಡೆ ನಕಲು ಮಿಯಾರು ಹಿನಪ್ಪಾಡಿ ಬ್ರಿಜೇಶ್ ಪಡಿವಾಲ್ಡನ ಒಂಜಿನ ಮಧ್ಯರ್ಲು. ಒಂಜನೇ ಬಹುಮಾನದ ತೀರ್ಪಡೆ ಮಿಯಾರು ಹಿನಪ್ಪಾಡಿ ಬ್ರಿಜೇಶ್ ಪಡಿವಾಲ್ಡನ ಒಂಜಿನ ಮಧ್ಯದಲ್ಲಿ ಗಿಡೈನಾರು ಮಾಳ ಆದಿಶ್ ಪೂಜಾರ್. ಬಲ್ಲುದ ಎಲ್ಲೆ ವಿಭಾಗದ 2ನೇ ಬಹುಮಾನ ಮಾಳಕಲ್ಲೇರಿ ಭರತ್ ಸರಸೆಟ್ನ ಬಲ್ಲುದ ಎಲ್ಲಿಯ ವಿಭಾಗದ ಇರಲಿಗೆ. ಬಲ್ಲುದ ಎಲ್ಲೆ ವಿಭಾಗದ 2ನೇ ಬಹುಮಾನ ಮಾಳಕಲ್ಲೇರಿ ಭರತ್ ಸರಸ್ ಶೆಟ್ರ್ ನೇರ್ಲೆಗೆ. ಏರ್ಲೇನ್ ಗಿಡೈನಾರು ಬಜಗೋಳಿ ಜೋಗಿಬೆಟ್ಟು ನಿಶಾಂತ್ ಶೆಟ್ರ್. ಬಜಗೋಳಿ ಜೋಗಿಬೆಟ್ಟು ನಿಶಾಂತ್ ಶೆಟ್ರ್ ಮಾಳಕಲ್ಲೇರಿ ಭರತ್ ಸರಸ್ ಶೆಟ್ನ 2ನೇ ಬಹುಮಾನ ಪಡೆನ ಏರ್ಲೇನ್ ಗಿಡೈನ ಓಟಗಾರ. ಅಡ್ಡಬಲಾದ ವಿಭಾಗದ 7 ಜತೆಯಲ್ಲೂ ಈ ವರ್ಷದ ಕೂಟೋಡು ಪಾಲ್ಪಡೆಯುತ್ತಾರೆ. ಅಡ್ಡಬಲಾದ ವಿಭಾಗದ 1ನೇ ಬಹುಮಾನ ಅಲ್ಲಿಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟರ್ನ ಏರ್ಲೆಗೆ. ಅಡ್ಡಬಲಾಡ ಒಂದು ಮುಟ್ಟಿನಾರು ಮಂದಾರ್ತಿ ಶಿರೂರು ಮುದ್ದುಮನೆ ಭರತ್ ನಾಯ್ಕರ್. 7 ಜತೆಯಲ್ಲೂ ಭಾಗವಹಿಸಾಯಿನ 21ನೇ ವರ್ಷದ ಮಿಯಾರ್ದ ಲವಕುಶ ಜೋಡುಕರೆ ಕಂಬಳಕೂಟದ ಅಡ್ಡಬಲಾದ ವಿಭಾಗದ 1ನೇ ಬಹುಮಾನ ಅಲ್ಲಿಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟರ್ನ ಏರ್ಲೆಗ್. ಎರಲೆಡೆ ಪಲಾಡಿ ಮುಟ್ಟಿನಾರ ಮಂದಾರ್ತಿ ಶಿರೂರು ಮುದ್ದುಮನೆ ಭರತ್ ನಾಯ್ಕರ್. ಅಡ್ಡಬಲದ ವಿಭಾಗದ 2ನೇ ಬಹುಮಾನ ಕಾಂತವರ ಬೇಲಾಡಿ ಬಾವ ಡಾಕ್ಟರ್ ಪ್ರಜೋತ್ ಶೆಟ್ ನೇರ್ಲೆಗೆ. ಎಲ್ಲೆನ್ ಗಿಡೈನಾರೆ ಬಡ್ಕಲ ಹರೀಶೀರ್. 2ನೇ ಬಹುಮಾನದ ತೀರ್ಪಡೆನಗಲು ಕಾಂತವರ ಬೇಲಾಡಿ ಬಾವ ಡಾಕ್ಟರ್ ಪ್ರಜೋತ್ ಶೆಟ್ರೆ ಬಡ್ಕಲ ಹರೀಶೇರ್ ಈ ಎರ್ಲೆನ ಗಿಡೈನ ಓಟಗಾರ. ಸ್ಕೈ ವಿವುದ ರತ್ನಾಕರ ವೇದಿಕೆ ಬರಡು. ಸ್ಕೈ ವಿವ್ ರತ್ನಾಕರ ದಯದಿ ವೇದಿಕೆ ಬರಡು. ಮೂಜಿನ ಬೊಕ್ಕ 4ನೇ ಬಹುಮಾನದ ಶೀಲ್ಡನ್ನು ವಿತರಣೆ ಮಲ್ಪಡೋಣ. ದಯದಿದೆ ಬಹುಮಾನಿತರನಗಲು ಸಹಕಾರ ಮಲ್ಪಡೋದು ವಿನಂತಿ ಮಲ್ತೊಂದಲ್ಲ. ನಾವೆರ್ದ ಮಲ್ಲ ವಿಭಾಗಡು 22 ಜತೆಯಲ್ಲೂ ಕೂಟೋಡು ಪಾಲ್ಪಡೆಯುತ್ತೀರು. 1ನೇ ಬಹುಮಾನ ಪಡೆಯನಗಲು ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಸೆಟ್ನೇರ್ಲು ಎರ್ಲನ್ ಗಿಡತ್ತನರ್ ಬಂಬ್ರಾನ ಬೈಲು 1 ಸೆಟ್ರ್. 21ನೇ ವರ್ಷದ ಮಿಯಾರ್ದ ಲವಕುಶ ಜೋಡುಕರೆ ಕಂಬಳಕೂಟದ ನಾವೆರ್ದ ಮಲ್ಲ ವಿಭಾಗದ 1ನೇ ಬಹುಮಾನ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಸೆಟ್ನೇರ್ಲೆಗೆ. ಏರ್ಲೆನ್ ಗಿಡೈನಾರು ಬಂಬ್ರಾಣ ಬೈಲು 1 ಸೆಟ್ರ್. ನಾವೆರ್ದ ಮಲ್ಲ ವಿಭಾಗದ 2ನೇ ಬಹುಮಾನ ಕಟೀಲ್ ಕೊಡೆತೂರು ಕಿನ್ಲಚ್ಚಿ ಲತಾ ಪ್ರಸಾದ್ ಶೆಟ್ ನೇರ್ಲೆಗೆ. ಎರ್ಲೆನ್ ಗಿಡೈನಾರು ವಿಟ್ಲ ಕುಂಡಡ್ಕ ಕಿಶೋರ್ ಪೂಜಾರ್. 21ನೇ ವರ್ಷದ ಮಿಯಾರ್ದ ಲವಕುಶ ಜೋಡುಕರೆ ಕಂಬಳಕೂಟದ ನಾವೆರ್ದ ಮಲ್ಲ ವಿಭಾಗದ 2ನೇ ಬಹುಮಾನದ ತೀರ್ಪೊಡೆನಕಲೆ ಕಟೀಲ್ ಕೊಡೆತೂರು ಕಿನ್ಲಚ್ಚಿ ಲತಾ ಪ್ರಸಾದ್ ಶೆಟ್ ನೇರ್ಲೆ. ಎರ್ಲೆನ್ ಗಿಡೈನಾರು ವಿಟ್ಲ ಕುಂಡಡ್ಕ
ಕಿಶೋರ್ ಪೂಜಾರ್. ನಾವೇರ್ದ ಎಲ್ಲಿಯ ವಿಭಾಗಡು 126 ಜತೆಯಲ್ಲೂ ಕೂಟೋಡು ಪಾಲ್ಪಡೆಯಿತ್ತು. ಒಂಜನೇ ಬಹುಮಾನದ ತೀರ್ಪಡೆನಕಲು ಮಿಯಾರು ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ಟರ್ನ 2ನೇ ನಂಬರ್ದರ್ಲು ಮಿಯಾರು ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ಟರ್ನ 2ನೇ ನಂಬರ್ದರ್ಲಿಗೆ ಇನ್ನಿತ ಕೂಟದ ಒಂಜನೇ ಬಹುಮಾನ ಕಂಬಳ ಸಮಿತ ಉಪಾಧ್ಯಕ್ಷರ್ಲಂದು ಈ ಕಂಬಳಗೂ ಸಹಕಾರ ಮಲ್ತನಾರ್ಲಂದು ಈ ಎರ್ಲೆನ ಗಿಡತ್ನಾರ್ ಸೂರಾಲು ಪ್ರದೀಪ್ ನಾಯ್ಕರ್. ನಾವೇರ್ದ ಎಲ್ಲಿಯ ವಿಭಾಗದ 2ನೇ ಬಹುಮಾನ ಪೇತ್ರಿ ಕಣ್ಣಾರ ಮಹಾಬಲ ನಾಯ್ಕರ್ನ ಏರ್ಲೆಗೆ. ನಾವೇರ್ದ ಎಲ್ಲಿಯ ವಿಭಾಗದ 2ನೇ ಬಹುಮಾನ ಪೇತ್ರಿ ಕಣ್ಣಾರ ಮಹಾಬಲ ನಾಯ್ಕರ್ನ ಏರ್ಲೆಗೆ. ಎರ್ಲೆನೆ ಗಿಡತನಾರು ಸೂರಾಲು ಪ್ರದೀಪ್ ನಾಯ್ಕರ್ ಕಡೆತ ಸುತ್ತುಡು ರಕ್ಷಿತ್ ಜೈನ್ ಗಿಡತ್ತೇರು. ಸೂರಾಲು ಪ್ರದೀಪ್ ನಾಯ್ಕರ್ ವಿಶೇಷ ಸಂದರ್ಭನೆ ಫೈನಲ್ ಪ್ರವೇಶ ಮಲ್ತನ ರಡ್ಡು ಇರಲಿಲ್ಲ ಒರಿಯ ಜವಣೆ ಪ್ರಥಮ ಬೊಕ್ಕ ದ್ವಿತೀಯನ ಪಡೆಯಿನ ಸೂರಾಲು ಪ್ರದೀಪ್ ನಾಯ್ಕರಿಗೂ ಮಲ್ಲ ಕೈತಾಟಿ ಅಪರೂಪದ ಕ್ಷಣ ಒಂದು ಪ್ರಥಮ ಬೊಕ್ಕ ದ್ವಿತೀಯ ರಡ್ಡು ಇರಲಿಲ್ಲ ಗಿಡತನಾರ್. ಈ ಪೊರ್ತುಡು ವಿಶೇಷವಾದ ಎಣ್ಣೋಳೆ ಹೆಂಡಿಬೆಟ್ಟು ಭಾಸ್ಕರ ಶೆಟ್ರ್ ತೃತೀಯ ಬೊಕ್ಕ ಚತುರ್ಥ ಬಹುಮಾನನ ಶೀಲ್ಡ್ ಕೊರ್ದು ನಮಕ್ ಸಹಕಾರ ಮಲ್ದೇರೆ ದಯದಿದೆ ಎರ್ಲನ ಯಜಮಾನರಾಗಲು ಈ ಒಂದು ಬಹುಮಾನವನ್ನು ಪಡೆಯುವ ವಿನಂತಿ ಮಲ್ತೊಂದಿಲ್ಲ. ಬಲುದ ಮಲ್ಲ ವಿಭಾಗದ 3ನೇ ಬಹುಮಾನದ ತೀರ್ಪು ಮಾಳ ಆನಂದ ನಿಲಯ ಶೇಖರಿಯ ಶೆಟ್ನ ಒಂಜಿನ ಬದ್ದರ್ಲೆಗೆ ಬಡ್ಕಳ ಶಂಕರ್ ಎರ್ಲೆನ ಗಿಡತ್ನಾರು. ಮಾಳ ಆನಂದ ನಿಲಯ ಶೇಖರಿಯ ಶೆಟ್ಟನ ಒಂಜಿನ ಬದ್ದರ್ಲೆಗೆ ಬಲುದ ಮಲ್ಲ ವಿಭಾಗದ 3ನೇ ಬಹುಮಾನದ ತೀರ್ಪು ಗಿಡನಾರು ಬಡ್ಕಳ ಶಂಕರ್ ಎಲ್ಲ ಯಜಮಾನ ವಂಚನೆ ಗಿಡನಾಗ್ಲು ಒಟ್ಟು ಬತ್ತದ ಸ್ವೀಕಾರ ಮಲ್ಪಡ ವಿನಂತಿ ಮಲ್ತೊಂದಿಲ್ಲ. 4ನೇ ಬಹುಮಾನ ನಂದಳಿಕೆ ಶ್ರೀಕಾಂತ್ ಭಟ್ನ 1ನೇ ನಂಬರ್ದಲ್ಲಿಗೆ ಬಂಬ್ರಾನ ಮೇಲೆ ಒಂದಿಸ್ ಶೆಟ್ರು ಈ ಎರ್ಲಿನ ಗಿಡನಾರು. ನಂದಳಿಕೆ ಶ್ರೀಕಾಂತ್ ಭಟ್ನ 1ನೇ ನಂಬರ್ದಲ್ಲಿಗೆ ಬಲುದ ಮಲ್ಲ ವಿಭಾಗದ 4ನೇ ಬಹುಮಾನ. ಬಲ್ಲುದ ಎಲ್ಲಿ ವಿಭಾಗದ 3ನೇ ಬಹುಮಾನ ಬೊಮ್ಮರಬೆಟ್ಟು ಯುವ ಬಾಂಧವರನೆರ್ಲೆಗೆ ಕೊಳಕ್ಕೆ 20 ಆನಂದಿರು ಈ ಎರ್ಲಿನ ಗಿಡನಾರು. ಬಲ್ಲುದ ಎಲ್ಲೆ ವಿಭಾಗದ 3ನೇ ಬಹುಮಾನ ಬೊಮ್ಮರಬೆಟ್ಟು ಯುವ ಬಾಂಧವರನೆರ್ಲೆಗೆ ಎಲ್ಲಿನ ಗಿಡನಾರು ಕೊಳಕ್ಕೆ 20 ಆನಂದಿರು. ವಿಶೇಷವಾದ ಏನೇ ನಮಕ್ ಪೂರ್ಣ ಸಹಕಾರ ಕೊರನೆ ಅಂಚಿನ ಕಂಪ ಸುದರ್ಶನ್ ನಾಯ್ಕರಿಗೆ ಸಾಲು ಬಾರ್ದು ಗೌರವ ವಿನಂತಿ ಮಲ್ತೊಂದಿಲ್ಲ.
ಪೊರ್ಲುದ ದೂರದ ಪುತ್ತೂರದ ಊರುಡು ಬರ್ತದೆ ನಮ್ಮನ ಕಮಲ ಕೊಟ್ಟೋಡು ಪಾಲ್ಪಡೆದು ವಿಶೇಷವಾಯಿನ ಒಂಜಿ ಸಹಕಾರ ಕೊಡ್ತಿನಾರು ಕಂಪ ಸುದರ್ಶನ್ ನಾಯ್ಕರ್ ಅರೆಗಳ ಗೌರವದ ಮನಾದಿಗೆ ಬಲ್ಲುದ ಎಲ್ಲೆ ವಿಭಾಗದ 4ನೇ ಬಹುಮಾನ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ್ನೆರ್ಲೆಗೆ ಬೈಂದೂರು ವಿಶ್ವನಾಥ ದೇವಡಿಗೆರಿ ಏರ್ಲೆನ್ ಗಿಡತ್ನಾರ್ ಬಲ್ಲುದ ಎಲ್ಲೆ ವಿಭಾಗದ 4ನೇ ಬಹುಮಾನ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ್ನೆರ್ಲೆಗೆ ಬೈಂದೂರು ವಿಶ್ವನಾಥ ದೇವಡಿಗೆರಿ ಏರ್ಲೆನ್ ಗಿಡತನ ಓಟಗಾರ್ ಅಡ್ಡಪಲಾದ ವಿಭಾಗದ 3ನೇ ಬಹುಮಾನ ನಾರ್ಯಗುತ್ತು ಕುವೆತ್ತ ಬೈಲು ಸಂತೋಷ್ ಕುಮಾರ್ ರೈ ಬೋಳಿಯಾರ್ನ ಎರ್ಲೆಗೆ ಎರ್ಲೆನ್ ಗಿಡೈನಾರ್ ಬಡ್ಕಲ ಪಾಂಡು ಅಡ್ಡಪಲಾದ ವಿಭಾಗದ 3ನೇ ಬಹುಮಾನ ನಾರ್ಯಗುತ್ತು ಕುವೆತ್ತ ಬೈಲು ಸಂತೋಷ್ ರೈ ಬೋಳಿಯಾರ್ ಎರ್ಲೆನ್ ಗಿಡೈನಾರ್ ಬಡ್ಕಲ ಪಾಂಡು 4ನೇ ಬಹುಮಾನ ಅಡ್ಡಪಲಾದ ವಿಭಾಗದ ರಂಜಾಲ ಸಾನದ ಬಾಕ್ಯಾರು ನಿಮಿಷ್ ಮಹೇಶ್ ಪೂಜಾರ್ ನೆರ್ಲೆಗೆ ಏರ್ಲೆನ್ ಗಿಡೈನಾರ್ ಬಡ್ಕಲ ಪಾಂಡು ಆರ್ಕೆ ದಗಲು ಎಲ್ಲ ಹೊರಿ ವೇದಿಕೆ ಬರಡನ್ನ ಆರ್ಕೆ ದಗಲು ಕಿರಣ್ ಶೆಟ್ಟಿ ಬೋಳ ಯಾಕಡೆ ಎತ್ತಿತ್ತೆ ಅಂಕಲು ಅರೆಕೆಲೊಂಜಿ ಗೌರವದ ಸಾಲ್ ಪಾಡುವ ವಿನಂತಿ ಮಲ್ತೊಂದ ಆ ತರೆಟ್ನ ಮಂಡಪ ಇತ್ತು ಪೂರ್ಣ ಸಹಕಾರ ಕೊಡ್ತಿನಾರು ರಂಜಾಳ ಸ್ಥಾನದ ಬಗ್ಗೆ ಅವರು ನಿಮಿಷ್ ಮಹೇಶ್ ಪೂಜಾರ್ ನೆರ್ಲೆಗೆ 4ನೇ ಬಹುಮಾನ ಅಡ್ಡಪಲಾದ ವಿಭಾಗದ ಬಡ್ಕಳ ಪಾಂಡು ಇಯರ್ಲೆನ ಗಿಡತ್ತಿನಾರು ನಾವಿರ್ದ ಮಲ್ಲ ವಿಭಾಗದ 3ನೇ ಬಹುಮಾನದ ತೀರ್ಪಡೆನಗಳು ಬೋಳದ ಗುತ್ತು ಸತೀಶ್ ಶೆಟ್ನಾರ್ ಅಡ್ಡ ನಂಬರ್ ದರ್ಲು ಏರ್ಲೆನ್ ಗಿಡೈನಾರ್ ಬಾರಾಡಿ ನತೇಶಿರ್ ನಾವಿರ್ದ ಮಲ್ಲ ವಿಭಾಗದ 3ನೇ ಬಹುಮಾನ ಬೋಳದ ಗುತ್ತು ಸತೀಶ್ ಶೆಟ್ನಾರ್ ಅಡ್ಡ ನಂಬರ್ ದರ್ಲೆಗೆ ಬಾರಾಡಿ ನತೇಶರಿ ಏರ್ಲೆನ್ ಗಿಡೈನ ಓಟಗಾರೆ ಇದು ವೇದಿಕೆ ಬರಡು ನಾವಿರ್ದ ಮಲ್ಲ ವಿಭಾಗದ 4ನೇ ಬಹುಮಾನ ಬಂಗಾಡಿ ಪರಂಬೇರು ನಾರಾಯಣ ಮಳೆಕುಡಿಯರ್ ನೇರ್ಲೆಗ್ ಕಕ್ಕೆಬದ ಪೆರ್ಗಾಲ್ ಕೃತಿಕ್ ಗೌಡರಿ ಏರ್ಲೆನ್ ಗಿಡತನ ಓಟಗಾರೆ ಬತ್ತೀರಾ ಆರ್ಕೆದ ರಾಮಕೃಷ್ಣ ಭಟ್ರು ನಿರಂತರವಾದ ಎಂಕಲ್ನ ಕಮಲ ಕುಟ್ಟುಡುಗು ಮಾತಾ ವ್ಯವಸ್ಥೆಯನ್ನು ಮಲ್ತೊಂದು ಧ್ವನಿವರ್ಧಕ ಶಾಮಿಯಾನ ಇತ್ಯಾದಿ ಲೈಟಿಂಗ್ ಪೊರ್ಲುದ ವ್ಯವಸ್ಥೆಯನ್ನು ಮಲ್ತನಾರು ಆರ್ಕೆ ದಕಲು ಅಕ್ಲೆಗ್ಲ ಈ ಸಂದರ್ಭಡು ಅಭಿನಂದನೆ ಸಲ್ಲಿಸ ಒಂದು ಸಾಲ್ದ ಮಾನಾದಿಗೆ ಮಲ್ಪುಡುಂಬ ವಿನಂತಿ ಮಲ್ತೊಂದಲ್ಲ ನಾವಿರ್ದ ಮಲ್ಲ ವಿಭಾಗದ ಬೋಳಗುತ್ತಗಲು 3ನೇ ಬಹುಮಾನಲ ಬಂಗಾಡಿ ಪರಂಬೇರು ದಕಲು 4ನೇ ಬಹುಮಾನ ತೀರ್ಪು ಬಾರಾಡಿ ನತೇಶ್ ಏರ್ಲ ಕಕ್ಕೆಬದ ಪೆರಂಗಲ್ ಕೃತಿಕ್ ಗೌಡೇರು ಏರ್ಲೆನೆ ಗಿಡತನ ಓಟಗಾರ್ ಆರ್ಕೆ ಭಟ್ರೆಗೆ ಎಂಕಲ ಅಭಿನಂದನದ ಶಾಲೆ ಮೊಣಪಣ್ಣೆಲ್ಲ ಅರ್ನ ಒಟ್ಟುಡಿತರ ಜನಕ್ಕಲು ಮಾತ ಹೆಂಗ್ ಲೆಪ್ಪುನಾಗ ಬತ್ತದು ಎಡ್ಡೆಡೆ ಇತ್ತಿದ ವ್ಯವಸ್ಥೆಯನ್ನು ಮಲ್ತು ಕೊಡ್ತೇರು ನಾವಿರ್ದ ಎಲ್ಲೆ ವಿಭಾಗದ ಇನಿತ ಕೊಡದ 3ನೇ ಬಹುಮಾನ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ ನೇರ್ಲೆಗೆ ಕುಂದಬಾರಂದಾಡಿ ಮಾಸ್ತಿಕಟ್ಟೆ ಸ್ವರೂಪೇರಿ ಏರ್ಲೆನ್ ಗಿಡೈನಾರ್ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ ನೇರ್ಲೆಗೆ ಇನಿತ ಕೊಡದ 3ನೇ ಬಹುಮಾನ ನಾವಿರ್ದ ಎಲ್ಲೆ ವಿಭಾಗದ ಕುಂದಬಾರಂದಾಡಿ ಮಾಸ್ತಿಕಟ್ಟೆ ಸ್ವರೂಪ್ ಏರ್ಲೆನ್ ಗಿಡೈನ ಓಟಗಾರೆ ನಾವಿರ್ದ ಎಲ್ಲೆ ವಿಭಾಗದ 4ನೇ ಬಹುಮಾನ ಕುಕ್ಕುಂದೂರು ಬಸ್ರಿ ಗಾನ್ವಿ ಲಾಸ್ಯ ಪ್ರಕಾಶ್ ಶೆಟ್ ನೇರ್ಲೆಗೆ ಬಡ್ಕಳ ಶಂಕರ್ ಏರ್ಲೆನ್ ಗಿಡೈನ ಓಟಗಾರೆ ನಮ್ಮ ಕುಡ್ಲ ಟಿವಿ ಚಾನಲ್ ದಕಲೆ ನಮ್ಮ ಕಾರ್ಲ ಟಿವಿ ಚಾನಲ್ದ ಪ್ರತಿನಿಧಿ ನ್ಯೂಸ್ ಕಾರ್ಕಳದಗಳು ಈ ಕಮ್ಲೋಡು ಪೊರ್ಲುಡು ಊರುಡು ಪರ ಊರುಡಿತ್ತನಗಳಿಗೆ ನೇರ ಪ್ರಸಾರದ ಮುಖಾಂತರ ತೋಜಪಾದ ಪ್ರಚಾರಲ ಪ್ರಸಾರಲ ಕೊರ್ನೆಕಲೆ
ಮೂಜಿ ಮಾಧ್ಯಮದಕ್ಕೂ ದಯದಿದ್ದು ಒರಿಯರಿ ವೇದಿಕೆ ಬರಡು ಪರ ವಿನಂತಿ ಮಲ್ತೊಂದಿಲ್ಲ ನಮ್ಮ ಕುಡ್ಲ ಟಿವಿದ ಪರವಾದ ಸಂತೋಷರೇ ನಮ್ಮ ಕಾರಣದ ಪರವಾದ ಏರಿ ತರಡನ್ನ ದಯದಿದ್ದು ಬರಡು ಅಂಚೆ ನ್ಯೂಸ್ ಕಾರ್ಕಳದ ಪರವಾದ ವೇದಿಕೆ ಬರಡು ಪರ ವಿನಂತಿ ಮಲ್ತೊಂದಿಲ್ಲ. ನವದೆಹಲಿ ವಿಭಾಗದ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟನ ಮೂಜನೆ ಬಹುಮಾನ ದಾಖಲೆ ಅಂಚನೆ ಕುಕ್ಕುಂದೂರು ಬಸ್ ದಾಖಲು ಬಹುಮಾನ ಸ್ವೀಕಾರ ಮಲ್ಪೊಂದು ವಿನಂತಿ ಮಲ್ತೊಂದಿಲ್ಲ. ಪಶು ವೈದ್ಯಕೀಯ ಇಲಾಖೆದಾಗಲು ಏರ್ಲೈತನ ದಯದಿದ್ದು ವೇದಿಕೆ ಬರ ವಿಶೇಷವಾಯಿನ ಇನಿ ಸಹಕಾರ ಪೊಲೀಸ್ ಇಲಾಖೆದಾಗಲು ನಮ್ಮ ಕೊಡ್ತಾರೆ. ಪೂರ್ಣ ಪ್ರಮಾಣದ ಕಂಬಳದ ಆಚರಣೆ ನಮ್ಮ ನೋಟಿತ್ತನಾಗಲು ಆರಕ್ಷಕ ಠಾಣೆ ಕಾರ್ಕಳ ಪೊರ್ಲುದ ಸಹಕಾರ ಕೊರ್ನ್ಯ ಮಾತೆರೆಗಳ ಪಿರಪ್ಪ ಅನಂತ ಅನಂತ ಅಭಿನಂದನೆ ಸಲ್ಲಿಕೆ ಮಲ್ತೊಂದು ಏರ್ ಮಾತ ನಮ್ಮನ ಪದಾಧಿಕಾರಿ ಬಂಧುಲ್ಲಾರ ನಿಕ್ಲು ಮಾತೆರ್ಲ ವೇದಿಕೆಡಿಗೆ ತಂದು ಇವೊಂಜಿ ಪೊರ್ಲುದ ಕ್ಷಣಕ್ಕೂ ಸಾಕ್ಷಿಗಳು ಅವಡು ಕಂಬಳ ಸುಧಾರಿಕೆ ಮಲ್ಪನಲ್ಪ ಕಂಬಳ ಪೊರ್ಲುಡು ಮುಗಿಪಿನಲ್ಪ ನಿಕ್ಲ ಮಾತೆರ್ನಲ ಸಹಕಾರ ಉಂಡು ಏರ್ನಲ ಪುದಾರ ಬಿಡ್ದು ಬೋತಿತ್ತನ್ನ ದಯದಿದೆ ಏರ್ಲ ಬೇಜಾರು ಮಲ್ಪರಲ್ಲಿ ಪ್ರಕಾಶ್ ಬಲಿಪೇರು ರಮೇಶ್ ಹೆಗ್ಡೇರೆ ಸುಕೀರ್ತಿಯರು ಪ್ರತ್ಯಕ್ಷವಾದ ಪರೋಕ್ಷವಾದ ನಿಕ್ಲು ಮಾತೆರ್ಲ ಸಹಕಾರ ಕೊಡ್ತಾರೆ. ರಾಜೇಶ್ ಬಲಿಪೇರೆಲ್ಲ ವೇದಿಕೆ ಡೊಲ್ಲೇರಿ ಶ್ಯಾಮ್ ಶೆಟ್ರು ವಿಶೇಷವಾದ ಸುಮಾರು ದಿನೊಂಚಿ ಜೀವಂದರ ಜೈನ್ರಿ ಮಾತೆ ಅಂಗಲ ಪದಾಧಿಕಾರಿ ಬಂದಲು ಪೂರ್ಣ ಪ್ರಮಾಣಡಿ ಕಂಬಳ ನಡಪನಲ್ಪ ತನ್ನನ್ನು ತಾನು ತೊಡಗಿಸಿದ ಸಹಕಾರ ಕೊಡ್ತ ನಕಲು ನಮ್ಮ ಕುಡ್ಲದಾಗಲು ಬತ್ತಾರ ಸಂತೋಷರು ನಮ್ಮ ಕುಡ್ಲದಕಲು ಸ್ಕೈವ್ಯೂ ದಕಲು ನ್ಯೂಸ್ ಕಾರ್ಕಳದಕಲು ನಮ್ಮ ಕಾರ್ಲದಕಲು ಈ ಕಂಬಳ ಕುಟನು ಬಾರಿ ಪೊರ್ಲುಡು ದೇಶ ವಿದೇಶಗೂ ಪ್ರಚಾರ ಮಲ್ತದಿ ಕಂಬಳದ ಎಡ್ಡೆಪ್ಪನು ಪಟ್ಟಿನಕಲೆ ನಿಗಲಿಗೆ ಅನಂತ ಅನಂತ ಅಭಿನಂದನೆ ಸಲ್ಲಿಕೆ ಮಲ್ತೊಂದಲ್ಲ. ಕೊಳಕೆರುತ್ತರು ಆನಂದೇರ್ನ ಶೀಲ್ಡ್ ಮೂಲುಂಡು ದಯದಿದ್ದಕ್ಕೂ ನೋಡು ನಂದಳಿಕೆ ದಗಲ್ನ ಬಂಬರಣ ಮೇಲೆ ಒಂದಿಸಿಟ್ಟೆ ಕೊರಿಯರ ವಿಶೇಷವಾದ ಕಂಬಳ ಪಂಡಾಯಿಕ ಸಾಂಪ್ರದಾಯಿಕ ದೋಳುವಾದನ ಬೋಡು ಇನ್ನೇ ಸಾಂಪ್ರದಾಯಿಕ ದೋಳುವಾದನದ ಮುಖಾಂತರ ಈ ಕಂಬಳದ ಮೆರುಗಿನ ಹೆಚ್ಚಾಯಿನಗಲು ರವಿ ಮತ್ತು ತಂಡದಾಗಲು ಆಗ್ಲೇ ವಿಶೇಷವಾದ ಈ ಸಂದರ್ಭದ ಗೌರವಿಸೊಂದಲ್ಲ ಬೇತೆ ಒವ್ವೇ ಬಿರುದಾವಳಿಲ್ಲ ಡೋಳುವಾದನ ಇತ್ತಂದ ಈ ಕಂಬಳ ಅಂತ ಪನ್ಪೇರು ತುಂಬದ ಕಾಲೋಡು ಸಾಂಪ್ರದಾಯಿಕ ಕಂಬಳ ಕೊಟ್ಟರೆ ದೋಳುಡು ಮಾತ್ರ ಕಂಬಳ ನಡ್ತೊಂದಿತ್ತಂಡೆ ಇನಿ ಅತ್ಯಂತ ಪುರ್ಲುದೊಂದು ದೋಳುವಾದನ ರವಿ ಬೊಕ್ಕ ತಂಡದಾಗಲು ಮಾತ್ರ ಆಗ್ಲೇ ಅಭಿನಂದನೆ ಸಲ್ಲಿಕೆ ಮಲ್ತದ್ದು ಗೌರವ ಸಮರ್ಪಣೆ ಮಲ್ತೊಂದಿಲ್ಲ. ಸ್ವಚ್ಛತೆದ ಕಾರ್ಯ ಮಲ್ತಿನಂಚಿನ ಕಾರ್ಕಳ ಪುರಸಭೆದ ಸತೀಶ್ ದದಿದಿತ್ತಡ್ಡ ಒಂಚೂರು ವೇದಿಕೆ ಬರೋಡನ್ನ ಸತೀಶ್ ಸ್ವಚ್ಛತಾ ಕಾರ್ಯದಾಗಲೇ ಆಂಜನೆ ಪ್ರತ್ಯಕ್ಷವಾದ ಪರೋಕ್ಷವಾದಿ ಕಂಬಳಗೂಡದ ಯಶಸ್ಸುಗೂ ಪುಗೇಲು ಕೊರ್ತನಾಗಲು ನಮ್ಮ ಮಾತೆಲ್ಲ ಉಲ್ಲ ಏರ್ನಲ ಪುದಾರ ಬಿಡ್ದು ಹೋತಿನ್ನ ದಯದಿದೆ ಬೇಜಾರು ಮಲ್ಪರ ಬಲ್ಲಿ ನಮನ ಕಂಬಳ ನಮ್ಮ ಮಲ್ತಿನ ಕಂಬಳ ನಮನನೆ ಕಂಬಳ ಬತ್ತನಗ್ಲೇನು ಗೌರವ ನಮ್ಮನ ಧರ್ಮದುಂಡು ಪ್ರಕಾಶ್ ಬಲಿಪೇರ್ಲ ನಮ್ಮನೊಟ್ಟು ಇತ್ತೇರೆ ಬರ್ಯಾತ ಜನ ನಮ್ಮನ ಕಂಬಳನು ಸುಧಾರ್ಪನಲ್ಪ ಪೊರ್ಲುಡು ಅತ್ಯಂತ ಯಶಸ್ವಿಯಾದ ಮಲ್ಪನಲ್ಪ ನಮ್ಮ ಮಾತೆರ್ಲ ಸಮಾವೇಶದ ಜನವರಿ ತಿಂಗಳು ಅವಡಾಯಿನ ಕಂಬಳ ಮಾರ್ಚ್ ತಿಂಗಳ ಆನಂದ ಆಂಡಲ ಯಶಸ್ವಿಯಾದ ನಮ್ಮ ಕಂಬಳ ನಡಪದ ಕೊರ್ತ ನಮ್ಮ ಕಂಬಳನ ಪೊರ್ಲುಡು ಸುಧಾರಿತ ಕೊರತೆ ಎಂಗಲ್ಲ ಕೊಕ್ಕುಂದೂರದ ರವೀಂದ್ರ ಕುಮಾರ್ ಎಂಗಲಾರು
ಸೆಕ್ರೆಟರಿ ಮೆರೆಲ್ನ ಒಂಜಿ ಈ ಸಂದರ್ಭದ ನಮ್ಮ ಸಾಲ್ಪಾಡ್ದು ಗೌರವಿಸೋಣ. ಸಾಲ ಪದಾಧಿಕಾರಿಗಳಿಗೆ ಪಾಡಿನ ಕ್ರಮ ಇಜ್ಜಿ ಎಂಕ್ ಬಿಡ್ತಿ ಯಾನ್ ಕೂಡ ಗೆದೊಂದೆ ದಯದಿದು ಭಾಸ್ಕರಣ್ಣ ನಮ್ಮ ಮಲ್ಪುರ ಡ್ಯೂಟಿ ನಮ್ಮ ಮಲ್ಪ ಕೆಲಸ ನಮ್ಮ ನಾವು ಅದೇ ಮುಕ್ತವಾಯಿನ ಮನಸ್ಸು ನಮ್ಮನ ಕೆಲಸ ಅಂದು ನಮ್ಮ ಮಲ್ತಂಡ ಕಂಬಳ ಯಶಸ್ವಿ ಆಪಣಕ್ಕೆ ನಮ್ಮನ 25ನೇ ವರ್ಷದ ಈ ಕಂಬಳ ಕೂಟ ಸಾಕ್ಷಿ ಆತಂದೆ. ವಿಶೇಷವಾದ ಮಾತಾ ರೀತಿಯಲ್ಲ ಸಹಕಾರ ಮಲ್ತನ ಮಾತಾ ಗಣ್ಯ ಮಾನ್ಯರ್ನಗಳಿಗೆ ವಿಶೇಷ ಮಾರ್ಗದರ್ಶನ ಕೋರಿನೆಂಚಿನ ಭಾಸ್ಕರ್ ಕೋಟ್ಯಾನ್ರಿಗೆ ಗುಣಪಾಲ ಕಡಂಬೆರಿಗೆ ಕಾರ್ಯಾಧ್ಯಕ್ಷರಿಗೆ ವೇದಿಕೆ ಮಾತಾಗ್ಲಿಕ್ಕೆ ಒಂಜೇ ಪಾತ್ರೆಡು ಧನ್ಯವಾದ ಸಮರ್ಪಣೆ ಮಲ್ತೊಂದು ಈ ಒಂಜಿ ಕಾರ್ಯಕ್ರಮಕ್ಕೂ ಮುಗಿತಲದ ಸುಕ್ಕಿಂದಿ ಒಂದಲ್ಲ ಮಾತರಿಗೆಲ್ಲ ಸೋಲ್ಮೇಲು ಮಾಲಿಂಗೇಶ್ವರ ದೇವೇರೆ ದುಮ್ಮುಗಳ ಇಂಚೆ ನಡಪಾದ ಕೊರಡು ನಮ್ಮ ಮಾತೆರ್ಲ ಒಗ್ಗಟ್ಟಡೆ ಸಮನ್ವಯತೆ ಈ ಕಂಬಳಕೂಟ ಮುಂದುವರೆದು ಬಾಡನ್ಪುರ ಹರಕೆದ ಒಟ್ಟಿಗೂ ಈ ಕಾರ್ಯಕ್ರಮ ಮುಗಿತೊಂದಲ್ಲ.